ದಿವ್ಯ ಪದ್ಮಾಸನಸ್ಥಂ ವರದಂ ಅಭಯಹಸ್ತಂ ಪಾಪ ವಿಧ್ವಂಸಪಾದಂ ಸುಜನ ನಿಖರ ಸೇವ್ಯಂ ಚಾರು ಕಾರುಣ್ಯ ನೇತ್ರಂ ಕಲಿಕಲುಷ ವಿನಾಶಂ ನೌಮಿ ನಾರಾಯಣಾಖ್ಯಂ ನೌಮಿ ನಾರಾಯಣಾಖ್ಯಂ ನೌಮಿ ನಾರಾಯಣಾಖ್ಯಂ. ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲಿನ ಪುಣ್ಯ ಆಶೀರ್ವಾದದ ಒರಟು ಈ ತಾನಿ ತಂದಾನ ಲೇಸ್ ಪೊರ್ಲ ಪೊಲಿಗೆಡು ನಡತದ ಬರಡು ಪನ್ಪಿಂಚಿ ಮದಿಪುನು ನಟ್ಟೊಂದು. ನಮಿಪೆನು ಗುರುಚರಣಕ್ಕೆ, ಫಲಾಫಲಗಳ ಚೈತನ್ಯಕರಣಕ್ಕೆ. ನಿಮ್ಮ ಜ್ಞಾನದ ಬುತ್ತಿ ಹೊತ್ತು ನಾವು ನಿಮ್ಮೆದುರು ಸಾರುವ ಸಂತನಾಗಿಪೆವು. ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲನ ಆಶೀರ್ವಾದನ ನಟ್ಟೊಂದು. ಮಾತ ಬಿನ್ನೆರೇನು ಘಟಕದ ಅಧ್ಯಕ್ಷರು ಮಿತ್ತ ಮತ್ತರ್ಮೆಗು ಲೆತ್ತೊಂದು ಪೋಬಡೊಂದು ಕೇನೊಂದುಲ್ಲ ಭಿನ್ನಾಯ್ತ ಮಲ್ತೊಂದುಲ್ಲ. ಇನಿತ ಲೇಸನ ಉದಿಪನ ಮಲ್ಪರಿಪುನ ಶ್ರೀ ಪಿಂಚಂದ್ರ ಡಿ ಸುವರ್ಣ, ಅಧ್ಯಕ್ಷರು, ಅಖಿಲ ಭಾರತ ಬಿಲ್ಲವರ ಯೂನಿಯನ್, ಮಂಗಳೂರು. ಅಂಚನೆ ಮಲ್ಲ ಬಿನ್ನೆರಾದ ನಮ್ಮೊಟ್ಟಿಗೆ ಪುನಃ ಶ್ರೀ ಜಯಂತ ನಡುಬೈಲು, ಅಧ್ಯಕ್ಷರು, ಅಕ್ಷಯ ಗ್ರೂಪ್ಸ್, ಪುತ್ತೂರು. ಶ್ರೀ ಪ್ರಹ್ಲಾದ ಶೆಟ್ಟಿ, ಸಂಚಾಲಕರು, ಬಾಲ ವಿಕಾಸ ಆಂಗ್ಲ ಮಾಧ್ಯಮ ಶಾಲೆ, ಮಾಣಿ. ಶ್ರೀ ಲೋಕನಾಥ ಪೂಜಾರಿ ತಿಮರಾಜೆ, ಪ್ರಗತಿಪರ ಕೃಷಿಕರು. ಶ್ರೀಮತಿ ಸುಜಾತ ಸುರೇಶ್, ಅಧ್ಯಕ್ಷರು, ಗ್ರಾಮ ಪಂಚಾಯತ್ ಅನಂತಾಡಿ. ಶ್ರೀಮತಿ ಶಮಿತಾ ನೆಟ್ಲಮುಡ್ನೋರು, ಅಧ್ಯಕ್ಷರು, ಗ್ರಾಮ ಪಂಚಾಯತ್ ನೆಟ್ಲಮುಡ್ನೋರು. ಶ್ರೀ ಸೋಮಪ್ಪ ಪೂಜಾರಿ ಮಾದೇಲು, ಗೌರವ ಸಲಹೆಗಾರರು, ಯುವವಾಹಿನಿ ರಿಜಿಸ್ಟರ್ಡ್, ಮಾಣಿ ಘಟಕ. ಶ್ರೀ ಯಶೋಧರ ಪೂಜಾರಿ, ಮಾಜಿ ಗೌರವ ಸಲಹೆಗಾರರು, ಯುವವಾಹಿನಿ ರಿಜಿಸ್ಟರ್ಡ್, ಮಾಣಿ ಘಟಕ. ಒಟ್ಟುಗು ಶ್ರೀಮತಿ ತ್ರಿವೇಣಿ ರಮೇಶ್ ಮುಜಲ, ಸಾಂಸ್ಕೃತಿಕ ನಿರ್ದೇಶಕರು, ಯುವವಾಹಿನಿ ರಿಜಿಸ್ಟರ್ಡ್, ಮಾಣಿ ಘಟಕ. ಶ್ರೀ ದೀಪಕ್ ಪೆರಾಜೆ, ಸಂಚಾಲಕರು, ತಾನಿ ತಂದಾನ ಸಾಂಸ್ಕೃತಿಕ ಸಂಭ್ರಮ ಕಾರ್ಯಕ್ರಮ, ಯುವವಾಹಿನಿ ರಿಜಿಸ್ಟರ್ಡ್, ಮಾಣಿ ಘಟಕ. ಮಾತೆರ್ಲ ಮಲ್ಲ ವೇದಿಕೆದ ಪೊರ್ಲ ಮತ್ತರ್ಮೇನ್ ಆಸೀನರಾವಡೊಂದು ವಿನಂತಿ ಭಿನ್ನಯ ಮಲ್ತೊಂದುಲ್ಲ. ಲೇಸನ್ ಶುರು ಮಲ್ತೊಂದು. ತಾನಿ ತಂದಾನ ಯುವ ಭಾವಗಳ ಸಾಂಸ್ಕೃತಿಕ ಸಂಭ್ರಮ ಲೇಸ್ ಪೊರ್ಲ ಭಾವಡು ಮೂಡುದು ಬರಡು ಪನ್ಪನಂಚಿನ ನಿರ್ಮಲ ಭಾವದ ಪ್ರಾರ್ಥನೆ ಸಲ್ಲಿಸಾಯರೆ ಬರೊಂದುಲ್ಲೇರು ಘಟಕದ ಸದಸ್ಯರಾಯಿನಂಚಿನ ಜಯಶ್ರೀ ಬೊಕ್ಕ ಪ್ರಜ್ಞಾ. ನಿರ್ಮಲ ನಿರ್ಮಲ ಭಾವದ ಹೊರಟು ಪ್ರಾರ್ಥನೆ ಸಲ್ಲಿಸೈನ ಜಯಶ್ರೀ ಬೊಕ್ಕ ಪ್ರಜ್ಞಾನಿಕ್ಲೆಗ್ ಸೊಲ್ಮೆಲು. ನನ್ನ ದುಂಬುಗು ಈ ಲೇಸಿಗೆ ಅರ್ತಿ ಪಿರ್ತಡ್ ಬತ್ತಿನಂಚಿನ ಮಾತ ಮಲ್ಲ ಬಿನ್ನೆರೇನು ಪ್ರಾಸ್ತಾವಿಕ ಪಾತ್ರದ ಒರಟು ಎದುಕೊನೇರ ಉಲ್ಲೇರು ಶ್ರೀ ದೀಪಕ್ ಪೆರಾಜೆ, ಸಂಚಾಲಕರು, ತಾನಿ ತಂದಾನ ಸಾಂಸ್ಕೃತಿಕ ಸಂಭ್ರಮ ಕಾರ್ಯಕ್ರಮ. ಆತ್ಮೀಯ ಬಂಧುಲೆ, ಮಾಣಿದ ಚಿತ್ತೋ ಉಳ್ಳಾಲ್ತಿ ಅಪ್ಪೆಗ್ ತರೆ ಪೊಡಿಯಾಡೊಂದು, ಈ ಮಣ್ಣದ ಸತ್ಯೋ ಉಜ್ಜಾಲ್ದ ಅಪ್ಪೆ ಅರಸು, ಮೂಜಿ ಗ್ರಾಮದ ಅರಸು ಗುಡಚಾಮುಂಡಿ ಪಂಜುರ್ಲಿ ಮಲೆಕೃತಿ ಸತ್ಯಲನು ಅನುಕೇನೊಂದು ಬ್ರಹ್ಮಶ್ರೀ ನಾರಾಯಣ ಗುರುಕ್ಲೆನ ಅನುಗ್ರಹ ನಟ್ಟೊಂದು ಮಾಣಿ ಪನ್ಪುನವೇ ದೈವದ ಅಪ್ಪಣೆದ ಲೆಕ್ಕ ಮಾಣಿಕ್ಯದ ಕಲ್ಲ ರೂಪಡು ಮಿನಿಕಿನಂಚಿನ ಮಣ್ಣು, ಪುಣ್ಯದ ಮಣ್ಣೊಂದು. ಐಕಾದೆ ಮಾಣಿನ ಮಾಣಿಕ್ಯದ ಮಣ್ಣು ಎಂದು ಪನ್ಪೇರು. ನನೊಂಜಿ ಪಾತೆರ ಉಂಡು, ದಾದಾ ಅಂದ ಕೇಂಡ ಸತ್ಯೋಡಿತ್ತುಂಡ ಮಾಣಿದ ಮಣ್ಣು ಮಾಣಿಕ್ಯಗೆ, ಅವೇ ಅಧರ್ಮದ ಸಾದಿಗು ಅವೇ ಒಂಜಿ ಮಜಿ ಆಪುಂಡು ಪನ್ಪಿನವುಲ ಸತ್ಯ. ಮಾಣಿ ಪನ್ಪಿನಂಚಿನ ಪುದರೆ ಒಂಜಿ ಶಕ್ತಿಯವು. ಒಂಜಾತ್ ಊರುದ ಜನಮಂದೆಲು ತನ್ನ ಪುದರದ ಒರುಟು ತನ್ನ ಪುದರದ ಒತ್ತುಗು ಮಾಣಿಯಿಂದ ಸೇರ್ಸಾಯರ್ನ, ನನೊಂಜಾತಿ ಗ್ರಾಮದ ವ್ಯಕ್ತಿಲು ತನ್ನ ಪುದರದ ಒರಟು ಮಾಣಿಯಿಂದ ಸೇರ್ಸಾದು ಅನೇಕ ಸಾಧನೆ ಮಲ್ತನವು ಉಂಡು. ಮಾಣಿದ ಊರುದಾರೆ ಅದು ಅಂತಾರಾಷ್ಟ್ರೀಯ ಮಟ್ಟದ ಸಾಧನೆ ಮಲ್ತಂಡ ನಮ್ಮ ಕರಿದು ಪೋಯಿನ ಉದಯ್ ಚೌಟ ಮಾಣಿಯಾಂಡ ಅವೇ ನನೊಂಜಾತ್ ವ್ಯಕ್ತಿಲು ಏರಂದು ಕೇಂಡ ನಮ್ಮ ಕಲಾ ರಂಗಡ್ ಸಾಧನೆ ಮಂತಿನಂಚಿನ ಚೇತನ್ ರೈ ಮಾಣಿ, ಮೂಲತಃ ಅನಂತಳಿದಾರಲ್ಲ ಮಾಣಿ ಪನ್ಪುನ ಪುರಪುದೊಟ್ಟಿಗೂ ಎಡ್ಡೆ ಪುದರ ಮಂತದೇರು ಕಲಾ ರಂಗಡ್. ಅವೇ ಚಂದ್ರಹಾಸ ಮಾಣಿ ನನೊಂಜಿ ವ್ಯಕ್ತಿ ಅಂತಾರಾಷ್ಟ್ರೀಯ ಅಥವಾ ರಾಷ್ಟ್ರೀಯ ಮಟ್ಟದ ಸಾಧನೆ ಮಂತನಾರು ಶಶಿಧರ್ ಮಾಣಿ ಕಬಡ್ಡಿಡ್ ಪುದರ್ ಮಲ್ತನಾರು, ಮೂಲತಃ ಕಡೇಶ್ವಾಲ್ಯದಾರು. ಅಂಚಾದು ಒಂಜಾತ್ ವ್ಯಕ್ತಿಲು ಈ ಮಾಣಿ ಪನ್ಪುನ ಪುದರ ದೀವೊಂದಿ ಒಂಜಾತ್ ಸಾಧನೆ ಮಲ್ತಿರು. ಆ ಸಾಧನೆದ ಹೊರಟು ಒಂಜಾತ್ ಸಂಘ ಸಂಸ್ಥೆಲು ಮಾಣಿ ಪನ್ಪಿನ ಈ ಜಾಗಡ್ ನೆಲೆ ಊರ್ದು ಅತನ ಮೂಲೊಂಜಿ ನೆಲೆ ನಾಡ್ದು ಮಾಣಿ ಪನ್ಪಿನ ಪುದರಡ್ದಾದೆ ಒಂಜಿ ಇನಿ ಲೋಕರ್ಮೆ ಪುಗಾರ್ತೆ ಪಡೆತಿನ ಪನ್ಪುನವು ಸತ್ಯದ ವಿಚಾರ. ಆ ರೀತಿಯಾದ ಮಲ್ಲ ಸಾಧನೆ ಮಲ್ತನ ಒಂಜಿ ಸಂಘ ಸಂಸ್ಥೆ ಇತ್ತು. ನನೊಂಜಾತ ಸಂಘ ಸಂಸ್ಥೆಲುಲ್ಲ ಅಶಕ್ತರಿಗೆ ನೆರಳಾತ. ಆ ರೀತಿಯಾದ ಮಾಣಿದ ಕೋಡಿಡು ಸಮಾಜದ ಅಶಕ್ತರಿಗೆ ನೆರಳು ಕೊಡ್ತಿನ ಮಲ್ಲ ಮರಾದ ಬೊಲೈನ ಏತೋ ಸಂಘ ಸಂಸ್ಥೆಲ ಒಟ್ಟುಗು ಈ ಸಾಲಡು ಇಪ್ಪುನಂಚಿನ ಒಂಜಿ ಸಂಘ ಆತನ ಕೂಪೆ ಪೆರ್ಮೆದ ಯುವವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕ. ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯಿನಂಚಿನ ಯುವವಾಹಿನಿ ಕೇಂದ್ರ ಸಮಿತಿದ 26ನೇ ಹೆಗ್ಗೆಯಾದ ಮಾಣಿದ ಕೊಡಿಟ್ಟು ಈ ಕೂಟ ಅವೇತು ಅಸಕ್ತೆರ್ನ ಬದುಕುಗು ಬೊಲ್ಪಾತಂಡು ಅಸಕ್ತೆರ್ನ ಬದುಕದ ಬೊಲ್ಪುದ ಹೊರಟು ತನ್ನನೇ ಒಂಜಿ ಪುದರ್ನ ಜಿಲ್ಲಾ ಮಟ್ಟಡು ಅತನ ಒಂಜಿ ಪುದರ್ನ ಕನತನಂಚಿನ ಒಂಜಿ ಸಂಸ್ಥೆ. ಸಾಂಸ್ಕೃತಿಕವಾದ ಅವಾರ್ಡ್, ಕ್ರೀಡೆಡ್ ಅವಾರ್ಡ್ ಅತನ ಧಾರ್ಮಿಕವಾದ ಮಲ್ಲ ಪುದರ್ನ ಕನೈದನು. ಕ್ರೀಡೆಡ್ ಸತತ 3ನೇ ಬಾರಿ ಕೆಸರಗದ್ದೆದ ಕ್ರೀಡಾಕೂಟಡು ಚಾಂಪಿಯನ್ ಆದ ಪಿದೆ ಬತ್ತಂಡ ಅತನ ಮಿತ್ತ ಮಿತ್ತು ಪುದರ್ ಕನತಂಡ. ಸಾಂಸ್ಕೃತಿಕವಾದ ಕೇಂದ್ರ ಸಮಿತಿದ ಅಟ್ಟನ ನಡುಪುನಂಚಿನ ಡೆನ್ನಾನ ಡೆನ್ನಾನ ಪನ್ಪಿ ಒಂಜಿ ವಿಶೇಷವಾಯಿನ ಕಾರ್ಯಕ್ರಮಡು ವಿಶೇಷವಾಯಿನ ಪುಗಾರ್ತೆನು ಪಡೆಯೊಂದು ಬತ್ತನ ಒಂಜಿ ತಂಡ. ವಿಶೇಷವಾದ ಕೇಂದ್ರ ಸಮಿತಿ ಸಾಂಸ್ಕೃತಿಕ ಸಚಿವಾಲಯ ಅಟ್ಟನೆ ಮಲ್ತಿನಂಚಿನ ಆತ್ಮವಂದನ ಕಿರುಚಿತ್ರಡು ರಾಷ್ಟ್ರ ಮಟ್ಟಡು 10 ಟಾಪ್ 10 ಟೀಮ್ಲೆಡು ಒಂಜಿ ಟೀಮ್ ಆದ ಪುದರ ಪಡೆತನ ಪೆರ್ಮೆ ನಮಕೊಂಡು. ಐಕಾದೆ ಮಾಣಿ ಯುವವಾಹಿನಿ ಘಟಕ ಪಂಡ ಪ್ರತಿಸ್ಪರ್ಧಿಲು ಮಾಣಿ ಘಟಕ ಉಂಡುಗೆನ ಪನ್ಪುನೆಂಚಿನಾತ್ ಮತ್ತ ಒಂಜಿ ಪುದರ್ನಂಚಿನ ಕನೈದನು. ಕ್ರೀಡೆಡು ಮಾಣಿ ಅಂತಾರಾಷ್ಟ್ರೀಯ ಮಟ್ಟಡು ಸಾಧನೆ ಮಲ್ತಂಡ್ಲ ಸಾಂಸ್ಕೃತಿಕವಾದ ಈ ಮಣ್ಣು ಪುದರ್ ಪೋತಿನ ಬಾರಿ ಕಡಿಮೆ. ಒಂಜಿ ಕಾಲಡು ಡೇರೆ ಯಕ್ಷಗಾನ ಅತಂಡ ಅಷ್ಟಮಿದನಿ ನಾಟಕ ನಡತನ ಉಂಡುಗೆ ಸದಸ್ಯರು ಸೇರೊಂದು ನಾಟಕ ಮಲ್ತದೇರಿಗೆ ದುಂಬುದ ಕಾಲಾಡು ಅವು ಬುಂಡ ಮಾಣಿ ಸಾಂಸ್ಕೃತಿಕವಾದ ಮಿತ್ತು ಪೋಯಿನವು ಬಾರಿ ಕಡಿಮೆ. ಒಂಜಿ ಕಡೆಟ್ ಈ ನೆಲೆಟ್ಟು ಈ ನೆಲಟ್ಟು ಗೆಜ್ಜೆ ಕಟ್ಟಿಯರೆ ಬಲ್ಲಿ ಪನ್ಪುಣ ಒಂಜಿ ಪಾತೆರ ಉಂಡುಗೆ. ಆ ನಂಬಿಕೆಲ ಆದಿಪ್ಪು ಸಾಂಸ್ಕೃತಿಕವಾದ ದಾಯ ಮಾಣಿ ಮುಂದುವರಿಜಿ ಪನ್ಪುಣಕ್ಕೆ ಅವೊಂಜಿ ಸತ್ಯಲ ಆದಿಪ್ಪು. ಅವು ಬುಂಡ ಲಯನ್ಸ್ ಕ್ಲಬ್, ರೋಟರಿ ಕ್ಲಬ್ ಅತನ ಸಾರಿ ಜೆಸಿಐ ಈ ಸಂಘ ಸಂಸ್ಥೆಲು ಕೆಲವೊಂಜಾತ್ ಸಾಂಸ್ಕೃತಿಕ ಚಟುವಟಿಕೆನು ಮಾಡಿಡ್ ಮಲ್ತೊಂದಿತ್ತುಂಡು. ಅವು ಇತ್ತೆ ಕ್ರಮೇಣ ಆವೊಂದಿಜ್ಜಿ. ಒಂಜಾತ್ ಶಾಲೆ ಜೋಕ್ಲೇನು ಒಟ್ಟು ಸೇರೊಂದು ಪ್ರತಿಭಾ ಪುರಸ್ಕಾರ ಅಂದು ಮಲ್ತೊಂದುಲ್ಲ. ಅವು ಬುಂಡ ಇತ್ತೆ ಒವ್ವೇ ರೀತಿಯಾದ ಸಾಂಸ್ಕೃತಿಕವಾದ ಚಟುವಟಿಕೆ ಈ ಗ್ರಾಮದ ಭಾಗಡ್ ಆವೊಂದಿಜ್ಜಿ ಪನ್ಪುಣವೇ ಸತ್ಯ. ಈ ಮಾತ ಅಂಶೊಲೆಗ್ ಮನಸ್ಸಿಗೆ ದೀವೊನ್ನಂಚಿನ ಒಂಜಿ ಯುವವಾಹಿನಿ ರಿಜಿಸ್ಟರ್ ಮಾಣಿ ಘಟಕ ನಾರಾಯಣ ಗುರುಕ್ಲೇನ ಜೀವನ ಸಂದೇಶ ಎಂಚಿನ ವಿದ್ಯೆ ಉದ್ಯೋಗ ಸಂಪರ್ಕ ಪನ್ಪಿನ ಆಶಯದ ಹೊರಟು ಮಾತ ಜಾತಿ ಧರ್ಮದಕ್ಲೇನು ಒಟ್ಟು ಸೇರಾವಡು, ಈ ಮಣ್ಣುಡು ಸಾಂಸ್ಕೃತಿಕವಾದ ಮಲ್ಲ ಒಂಜಿ ಜಾತ್ರೆ ಮಲ್ಪುಡು ಪನ್ಪಿ ಒಂಜಿ ಕನಕ್ ಕೈಬಾರ್ದು ಆ ದಿಸೆಟ್ ತಾನಿ ತಂದಾನ ಪನ್ಪಿ ಪುದರಡು ಇನಿಕಾನಗ ಈ ಲೇಸಿನ ಅಟ್ಟನೆ ಮಲ್ತದ. ಎಂಕ್ಲನ ಕೂಟದ ಅಧ್ಯಕ್ಷರಾಯಿನಂಚಿನ ರವಿಚಂದ್ರ ಬಾಬನಕಟ್ಟೆ ಮೇರ್ನ ಪದಗ್ರಹಣದ ಒಂಜಿ ಲೇಸದ ಒಂಜಿ ನೆಂಪುದ ಇರಾದೆಲ ಅಂದು ಆ ನಿಟ್ಟಡು ಸಮಾಜದ ಮಾತ ಜನಮಂದಿನ ಒಟ್ಟು ಸೇರಾವಡು ಮಲ್ಲ ಮಟ್ಟದ ಸಾಂಸ್ಕೃತಿಕ ಉಚ್ಚಯ ಮಲ್ಪೋಡು ಒಂದು ಪಿದಾಡ್ನಗ ಐಕೊಂಜಿ ಚಾವಡಿ ಕೊರ್ನಾರು. ಈ ಗ್ರಾಮಡ್ ಅತನ ಈ ಬಾಗಡು ಮಲ್ಲ ಚಾವಡಿ ಕೊರ್ನಾರು ಶ್ರೀಯುತ ಈ ಕಾ ಬಾಲ ವಿಕಾಸ ಶಾಲೆದ ಸಂಚಾಲಕರಾಯನಂಚಿನ ಪ್ರಹ್ಲಾದ್ ಸರ್ ಅರ್ನ ಹಿಡ್ದಲ ಅರ್ನ ಮಗೇನಂಚಿನ ನಾವು ಮಹೇಶ್ ಜೆ ಶೆಟ್ಟಿ ನಮಕೇನಾಗ ಒತ್ತೊಂದು ಐಡ್ದು ಒಂಜಿ ನಮ್ಮೆಡ್ದು ಒಂಜಿ ಪೆಜ್ಜೆ ದುಂಬು ಪೋದು ಐಕ್ ಆಯ್ನ ಮಸ್ತ್ ಸಹಕಾರನ ಮಲ್ತದೇರು. ಆ ರೀತಿಯಾದ ಇನಿ ಈ ಕಾರ್ಯಕ್ರಮ ಈತ್ ವ್ಯವಸ್ಥಿತ ರೀತಿ ಆವಡುಂದಾಂಡ ಬಾಲ ವಿಕಾಸ ಶಾಲೆ ಆದಿಪ್ಪು ಆಯ್ತಾ ಒಟ್ಟು ಆಡಳಿತ ಮಂಡಳಿ ನಮಕ್ ಭಾರಿಯಾತ್ ಸಕಾಯನ ಕೊಡ್ತನು. ಇನಿಕಾನಗ ಕನ ನಿಜ ಆತನು ಆ ದಿನಟ್ಟೆ ನಮ್ಮ ಉಲ್ಲ ಇನಿತ ರೂಪುರೇಷ ಇಂಚಂಡು ಕೇಂಡ ಈ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆದ 10 ಎಡ್ಡೆ ಕಲಾ ಚಾತುರ್ಪದ ತಂಟೊಲು ಇನಿ ಈ ಸ್ಪರ್ಧೆಡು ಭಾಗವಹಿಸಿರಂಡು 10 ನಿಮಿಷದ ಅವಕಾಶ ಕೊಡ್ತಾ ತೀರ್ಪುಗಾರಿಕೆಗೆ ವಿಶೇಷವಾಯಿನ ಒಂಜಿ ತೀರ್ಪುಗಾರಿಕೆದ ವ್ಯಕ್ತಿಲೇನು ಮಮಲ್ಲ ಸಾಧಕಿರಣ ಎಂಕ್ಲಿನಿ ಇಡಲೆತ್ತದ ಒಂಜಿ ಕಲಾ ತಂದೆ ಅಕ್ಲು ನನೊಂಜಾತ್ ಕಲಟ್ ಮಿನ್ಕನಾಕ್ಲು ಅಂಚಿತ್ತನ ತೀರ್ಪುಗಾರಿಕೆ ತಂಡ ಎಂಗ್ಲೊಟ್ಟಿಕೊಂಡು ಕಾಂಡಿರ್ದು ಬಯ್ಯ ಮುಟ್ಟ ಊಟೋಪಚಾರದ ವ್ಯವಸ್ಥೆ ಆಯರುಂಡು. ಬಯ್ಯಗ್ ಯುವವಾಹಿನಿದ 2023 24 ಪದಗ್ರಹಣದ ಉರುಟು ತಾನಿ ತಂದಾನ ಈ ಸ್ಪರ್ಧೆದ ಪದಗ್ರಹಣದ ಲೇಸದ ಉರುಟು ತಾನಿ ತಂದಾನ ಸ್ಪರ್ಧೆದ ಮುಗಿತಲದ ಲೇಸ ನಡಪಿರಂಡು. ಮಾಣಿದ ಇತಿಹಾಸಡ್ ಒಂದು ಪ್ರಥಮ ಬಾರಿ ಮಾತ ಜಾತಿ ದಕ್ಲಿನ ಸೇರ್ಸ ಒಂದು ಮತ ದಕ್ಲಿನ ಸೇರ್ಸ ಒಂದು ಒಂಜಿ ಸಾಂಸ್ಕೃತಿಕ ಉಚ್ಚಯನ ಪಿರ ಮಾಣಿಡು ಸುರು ಮನ್ಪುಡು ಪನ್ಪುನ ಆಶಯದ ಒರುಟು ಇನಿ ಎಂಕಲ್ ಸಾಂಸ್ಕೃತಿಕ ಉಚ್ಚಯನ ಎಂಕ್ಲು ಇನಿ ಅಟ್ಟನೆ ಮಂತದ ನಿಕ್ಲ ಮಾತ ಸಾಕಾಯ ಇಪ್ಪಡು ಪನ್ಪಿನಂಚಿನ ಒಂಜಿ ಆಶಯದ ಒರುಟು ಇನಿತ ತಾನಿ ತಂದಾನ ಯುವ ರಿಜಿಸ್ಟರ್ ಮಾಣಿ ಘಟಕದ ತಾನಿ ತಂದಾನ ಯುವ ಭಾವಗಳ ಸಾಂಸ್ಕೃತಿಕ ಸಂಭ್ರಮ ಈ ಲೇಸಿಗೆ ಬತ್ತಿನಂಚಿನ ಮಾತ ಮಾನಾಧಿಕದ ಬಿನ್ನೆರ್ ನಕ್ಲಿನ ಎದ್ಕೊಂಡಂಚಿನ ಪೊರ್ತು ಈ ಲೇಸದ ಉದೀಪನಗಾದು ನಮ್ಮೊಟ್ಟಿಗೆ ಸೇರ್ನಾರೆ ನವೀನ್ ಚಂದ್ರ ಡಿ ಸುವರ್ಣ ಗುರ್ಕಾರ್ ಅಖಿಲ ಭಾರತ ಬಿಲ್ಲವರ ಯೂನಿಯನ್ ಕುಡ್ಲ ಅಂಚನೆ ನಾರಾಯಣ ಗುರು ವಿದ್ಯಾಸಂಸ್ಥೆದ ಅಧ್ಯಕ್ಷಿರ್ಲ ಅಂದು ಅಂಚನೆ ದಿವಂಗತ ದಾಮೋದರ್ ಆರ್ ಸುವರ್ಣ ಅರ್ನ ಪೊಪ್ಪನ ಪುದರ್ಡ್ ಒಂಜಾತ್ ಸಮಾಜಮುಖಿ ಕೆಲಸನ ಮನ್ಪುಣ ಒರುಟು ಕುಂಜತ್ತ ಬೈಲಡ್ ಬಿಲ್ಲವ ಹಾಸ್ಟೆಲ್ ಒಂಜಿ ಬಡಪತ್ತದ ಜೋಕ್ಲೆಗ್ ಅರ್ ಬೋಡಾದೆ ಒಂಜಿ ಬಿಲ್ಲವ ಹಾಸ್ಟೆಲ್ ಮಂತೀರ್. ಸೊ ಎಂಕ್ಲ ಪೆರ್ಮೆ ಶ್ರೀ ನವೀನ್ ಚಂದ್ರ ಡಿ ಸುವರ್ಣ ಸರ್ ಇರೇನು ಈ ಲೇಸ್ಗ್ ಮೋಕೆಡು ಎದುಕೊರೊಂದುಲ್ಲ. ಗೌರವಾನ್ವಿತ ಶ್ರೀ ನವೀನ್ ಚಂದ್ರ ಡಿ ಸುವರ್ಣ ಅಂಬೆರೇನು ಘಟಕದ ಸ್ಥಾಪಕ ಅಧ್ಯಕ್ಷರಾಯನ ಶ್ರೀ ರಾಜೇಶ್ ಬಾಬನಕಟ್ಟೆ ಮಿತ್ತ ಮತ್ತರ್ಮೆಗೆ ಬತ್ತದು ಪೂ ಶಾಲುದೊಟ್ಟಿಗೆ ಮಾನಾದಿಗೆ ಮಲ್ಪಡೊಂದಕ್ಕೆ ಏನೊಂದಿಲ್ಲ. ಈ ಲೇಸದ ಗುರ್ಕಾರ್ಮೆನ್ ವಹಿಸೊನ್ನಾರು ನಮ್ಮ ಯುವ ಇಂಡಸ್ಟ್ರಿ ಮಾಣಿ ಘಟಕದ ಇನಿತ್ತ ಕಾರ್ಯಕ್ರಮದ ಯೋಜನೆದ ರೂವಾರಿ ಶ್ರೀ ರವಿಚಂದ್ರ ಬಾಬನಕಟ್ಟೆ ಸರ್ ಇರೇನು ಈ ಕಾರ್ಯಕ್ರಮಕ್ಕೆ ಮೋಕೆಡು ಎದುಕೊನೊಂದಿಲ್ಲ. ಲೇಸದ ಗುರ್ಕಾರ್ರೇನು ಯುವವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕದ ಮಾಜಿ ಗುರ್ಕಾರ್ರಾಯನಂಚನ ಶ್ರೀ ಹರೀಶ್ ಪೂಜಾರಿ ಬಾಕಿಲ ನಿರ್ದೇಶಕರು ಯುವವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಸಮಿತಿ ಮೇರೆನ ವಿನಯ ಮಲ್ತೊಂದಲ್ಲ ಮಿತ್ತ ಮತ್ತರ್ಮೆಗೆ ಬತ್ತದ ಗುರ್ಕಾರೇನು ಪೂಶಾಲದ ಗೌರವ ಮಾನಾದಿಗೆ ಕೊರದು ಎದುಕೊ ನೋಡೊಂದಕ್ಕೆ ಏನೊಂದಿಲ್ಲ. ಈ ಲೇಸದ ಮಾನಾದಿಗದ ಬಿನ್ನೇರು ಯುವ ಐನಿದ ಮಾಣಿದ ಕಾರ್ಯಕ್ರಮಡು ಪ್ರತಿ ಕಾರ್ಯಕ್ರಮಡ್ಲ ಎಂಕ್ಲೊಟ್ಟಿಗೆ ಇಪ್ಪುಣಾರು ಬೆರಿತಟ್ಟದ ಪ್ರೋತ್ಸಾಹ ಮಲ್ಪುಣಾರು. ಅವೇತೋ ತುಳುನಾಡದ ದೈವಾರಾಧನೆದ ಒಂಜಿ ಬ್ರಹ್ಮ ಕಲಸದ ಸಮಿತಿದ ಅಧ್ಯಕ್ಷರಾದ ದೈವದ ಚಾಕ್ರಿದ ಒಂಜಿ ನೆಪತಲಕನೆ ಬ್ರಹ್ಮ ಕಲಸದ ರೂವಾರಿ, ಬ್ರಹ್ಮ ಕಲಸದ ರೂವಾರಿಲಾಂದು ಒಂಜಾತ್ ದೈವಾರಾಧನೆ ಪುತ್ತೂರುಡಿ ಪುಣಂಚಿನ ದೈವಾರಾಧನೆ ಕೂಟ ಒಂಜಾತ್ ನಮ್ಮ ದಕ್ಕನಂಚಿನ ದೈವದ ಪರಿಕರಣ ಒಟ್ಟು ಸೇರಾವನಂಚಿನ ಕೂಟಡು ಆತನ ದೈವಾರಾಧಕರನ್ನು ಒಟ್ಟು ಸೇರ್ಸಾವನ ಕಾರ್ಯನ ಮನ್ಪುಣಾರು ನಮ್ಮ ಆತ್ಮೀಯರು ಅಧ್ಯಕ್ಷರು ಅಕ್ಷಯ ಗ್ರೂಪ್ಸ್ ಪುತ್ತೂರ್ದ ಶ್ರೀ ಜಯಂತನ್ನ ಜಯಂತ್ ನಡುಬೈಲು ಸರ್ ಇರೇಲ್ನ ಈ ಲೇಸ್ಗ್ ಮೋಕೆಡಿ ಎದುಕೊಳೋದಿಲ್ಲ. ಶ್ರೀ ಜಯಂತ ನಡುಬೈಲ್ ಅಂಬೆರೇನು ಶ್ರೀ ರಮೇಶ್ ಪೂಜಾರಿ ಮುಜಲ ಮಾಜಿ ಅಧ್ಯಕ್ಷರು ಯುವವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕ ಅಂಚನೆ ಕಾರ್ಯದರ್ಶಿಲು ಬ್ರಹ್ಮಶ್ರೀ ನಾರಾಯಣಗುರು ಸೇವಾ ಸಂಘ ರಿಜಿಸ್ಟರ್ಡ್ ಮಾಣಿ ಮೇರು ಮಿತ್ತ ಮತ್ತರ್ಮೆಗೆ ಬತ್ತದು ಪೂಪುರ್ಪದ ಗೌರವ ಕೊರಡು ಪಂಡದು ವಿನಯ ಮಲ್ತೊಂದಿಲ್ಲ. ಈ ಲೇಸದ ನನೋರಿ ಬಿನ್ನೆ ಈ ಶಾಲೆದ ಸಂಚಾಲಕರು ಅರೆಲ್ಲ ಈ ಲೇಸ್ ಮೋಕೆ ಹಿಡಿದುಕೊಂಡು ಇನಿ ಈ ಶಾಲೆಡ್ ನಮ್ಮ ಕಾರ್ಯಕ್ರಮ ಮಲ್ಪೊಡು ಅರ್ನ ಸಹಕಾರ ಮಸ್ತು ಉಂಡು. ಈತ ಮಟ್ಟದ ವಿದ್ಯಾಸಂಸ್ಥೆಯನ್ನು ಮನ್ಪುಣಾರು ಸರ್ ಶ್ರೀ ಪ್ರಹ್ಲಾದ ಶೆಟ್ ಸಂಚಾಲಕರು ಬಾಲವಿಕಾಸ ಆಂಗ್ಲ ಮಾಧ್ಯಮ ಶಾಲೆ ಮಾಣಿ ಮೇರೆಲ್ಲ ಈ ಲೇಸ್ಗ್ ಮೋಕೆಡಿ ಎದುಕೊಳೋದಿಲ್ಲ. ಗೌರವಾನ್ವಿತ ಸಂಚಾಲಕರೇನು ಶ್ರೀ ಜಯಂತ ಪೂಜಾರಿ ಪರಿಮಾರು ನಿಕಟಪೂರ್ವ ಅಧ್ಯಕ್ಷರು ಯುವವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕ ಅಂಚನೆ ನಿಯೋಜಿತ ಸಂಘಟನಾ ಕಾರ್ಯದರ್ಶಿಲು ಯುವವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಸಮಿತಿ ಮೇರು ಮೋಕೆಡ್ ಎದುಕೊನಡು ಪಂಡದು ಭಿನ್ನಯ ಮಲ್ತೊಂದಲು. ಈ ಲೇಸದ ನನೋರಿ ಬಿನ್ನೇರಿ ಶ್ರೀ ಲೋಕನಾಥ್ ಪೂಜಾರಿ ತಿಮ್ಮರಾಜ ತಿಮ್ಮರಾಜ ಗುತ್ತುದ ಅಣ್ಣೆ ಬಿರುವೆರೆ ಕಡೇಶ್ವಾಲ್ಯ ನೆತ್ತ ಮಾಜಿ ಅಧ್ಯಕ್ಷರು ಯು ಎನ್ ರಿಜಿಸ್ಟರ್ಡ್ ಮಾಣಿ ಘಟಕ ಅಟ್ಟನೆ ಮಲ್ತನಂಚಿನ ತುಳಸಿ ಪರ್ಬಾಗ್ ಅವಕಾಶ ಮಲ್ತು ಕೊರ್ನಾರು ಸರ್ ಇರೇನು ಈ ಲೇಸ್ಗ್ ಮೋಕೆಡಿ ಎದುಕೊಳೋದಿಲ್ಲ. ಶ್ರೀ ಲೋಕನಾಥ ಪೂಜಾರಿ ತಿಮ್ಮರಾಜ ಎಂಬೆರೇನು ಶ್ರೀ ನಾಗೇಶ್ ಕೊಂಕಣ ಪದವು ಯುವವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕದ ಒಂಜನೆ ಉಪಾಧ್ಯಕ್ಷರು ಅಂಚನೆ ಇನಿ ಬಯ್ಯದ ಪೊರ್ತುಗು ನನ್ನ ದುಂಬುದ ವರ್ಷದ ಯುವವಾಹಿನಿದ ಜಬತಾರಿಗೆದ ಪೊಡಿಪತ್ತುನ ಶ್ರೀ ನಾಗೇಶ್ ಪೂಜಾರಿ ಕೊಂಕಣ ಪದವು ಬೇರು ಪೂರ್ಪ ಶಾಲದ ಮಾನಾದಿಗ ಕೊರಡುನು ಭಿನ್ನಾಯ ಮಲ್ತಂದಲ್ಲ. ಈ ಲೇಸದ ನನೋರಿ ಬಿನ್ನೇರಿ ಶ್ರೀಮತಿ ಸುಜಾತ ಸುರೇಶ್ ಅಧ್ಯಕ್ಷರು ಗ್ರಾಮ ಪಂಚಾಯತ್ ಅನಂತಾಡಿ ಮೇಡಮ್ ಇರೇಲ್ನ ಈ ಲೇಸ್ಗ್ ಮೋಕೆಡು ಎದುಕೊಳೋದಿಲ್ಲ. ಸುಜಾತ ಸುರೇಶ್ ಮೇರೇನು ಶ್ರೀಮತಿ ರೇಖಾ ಮಿತ್ತೂರು ನಿರ್ದೇಶಕರು ಯುವವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕ ಬೇರು ಮಿತ್ತ ಮತ್ತರ್ಮೆಗೆ ಬತ್ತದು ಪೂಪುರ್ಪದ ಶಾಲು ಗೌರವ ಕೊರ್ದು ಎದುಕೊ ನೋಡೊಂದು ಭಿನ್ನಾಯ ಮಲ್ತೊಂದುಲ್ಲ. ನಾನು ನೋಡ್ತಿ ಎಂಗ್ಲ ಬಿನ್ನೇರಿ ಶ್ರೀಮತಿ ಶಮಿತಾ ನೆಟ್ಲಮುಡ್ನೂರು ಅಧ್ಯಕ್ಷರು ಗ್ರಾಮ ಪಂಚಾಯತ್ ನೆಟ್ಲಮುಡ್ನೂರು ಮೇಡಮ್ ಇರೆಲ್ಲ ಈ ಲೇಸ್ಗ್ ಮೋಕೆಡು ಎದುಕೊಳೋದಿಲ್ಲ. ಶ್ರೀಮತಿ ಶಮಿತಾ ನೆಟ್ಲಮುಡ್ನೂರು ಮೇರೇನು ಶ್ರೀಮತಿ ಶಾಲಿನಿ ಜಗದೀಶ್ ನಿಯೋಜಿತ ಕಾರ್ಯದರ್ಶಿಲು ಯುವವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕ ಬೇರು ಮಿತ್ತ ಮತ್ತರ್ಮೆಗೆ ಬತ್ತದು ಪೂಪುರ್ಪದ ಶಾಲದ ಮಾನಾದಿಗೆ ಕೊರಡು ಪಂಡದು ಕೇನೊಂದುಲ್ಲ. ಈ ಲೇಸದ ನನೋರಿ ಬಿನ್ನೇರಿ ಯು ಎನ್ ರಿಜಿಸ್ಟರ್ಡ್ ಮಾಣಿ ಘಟಕದ ಗೌರವ ಸಲಹೆಗಾರರು ಮಾತಾ ಲೇಸುಗಳ ದುಂಬತ್ತ ಎಂಗ್ಲಿಗೆ ಬೆರಿಸಾಯ ಕೊರ್ಪಣಾರು ಶ್ರೀ ಸೋಮಪ್ಪ ಪೂಜಾರಿ ಮಾದೇಲು ಸರ್ ಇರೆಲ್ಲ ಈ ಲೇಸ್ಗ್ ಮೋಕೆಡಿ ಎದುಕೊಳೋದಿಲ್ಲ. ಶ್ರೀ ಸೋಮಪ್ಪ ಪೂಜಾರಿ ಮಾದೇಲು ಮೇರೇನು ಶ್ರೀ ಶಿವರಾಜ್ ಪಿ ಆರ್ ಅನಂತಾಡಿ ರಡ್ನೆ ಒತ್ತು ಗುರ್ಕಾರು ಯುವವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕ ಬೇರೆ ಮತ್ತರ್ಮೆಗೆ ಬತ್ತದು ಪೂ ಶಾಲದ ಗೌರವ ಮಾನಾದಿಗೆ ಕೊರಡೊಂದು ಕೇನೊಂದಿಲ್ಲ. ನನಂಜಿ ಬಿನ್ನೇರು ಶ್ರೀ ಯಶೋಧರ ಪೂಜಾರಿ ಮಾಜಿ ಎಂಗ್ಲ ಗೌರವ ಸಲಹೆಗಾರಲಂದು ಮಾಣಿ ಮಣ್ಣದ ದೈವ ಚಾಕ್ರಿ ಅಂದು ಸರ್ ಇರೆಲ್ಲ ಈ ಲೇಸ್ಗ್ ಮೋಕೆಡು ಎದುಕೊನದಲ್ಲ. ಶ್ರೀ ಯಶೋಧರ ಪೂಜಾರಿ ಬೆರೇನ್ ಶ್ರೀ ರಾಜೇಶ್ ಕೋಟ್ಯಾನ್ ಒತ್ತು ಸಂಚಾಲಕರು ತಾನಿ ತಂದಾನ ಸಾಂಸ್ಕೃತಿಕ ಕಾರ್ಯಕ್ರಮ. ದಯದೀದು ಇರು ವೇದಿಕೆಗೆ ಬತ್ತದು ಶ್ರೀ ಯಶೋಧರ ಪೂಜಾರಿ ಮೇರೇನ ಶಾಲು ಪುರ್ಪದ ಮಾನಾದಿಗೆ ಕೊರತು ಎದುಕೊನೊಡೊಂದು ಕೇನೊಂದುಲ್ಲ. ಈ ಲೇಸ್ದ ಮತ್ತರ್ಮೆಡು ಉಪಸ್ಥಿತಿ ಇಪ್ಪನಾರು ಶ್ರೀಮತಿ ತ್ರಿವೇಣಿ ರಮೇಶ್ ಮುಜಾಲ, ಸಾಂಸ್ಕೃತಿಕ ನಿರ್ದೇಶಕರು. ಮೇಡಮ್, ಇರೆಲ್ಲ ಈ ಲೇಸ್ಗ್ ಮೋಕೆಡು ಎದುಕೊನದಲ್ಲ. ಶ್ರೀಮತಿ ತ್ರಿವೇಣಿ ರಮೇಶ್ ಮುಜಲಾಂಬೆರೇನ್ ಶ್ರೀಮತಿ ಪುಷ್ಪಶ್ರೀ ನಾಗೇಶ್, ನಿರ್ದೇಶಕರು, ಯುವವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕ. ದಯದೀದು ಇರು ವೇದಿಕೆಗೆ ಬತ್ತದು ಪೂ ಪುರ್ಪ ಶಾಲದ ಗೌರವ ಮಾನಾದಿಗೆ ಕೊರಡೊಂದು ಕೇನೊಂದುಲ್ಲ. ಸೇರಂಚಿನ ಮಾತೇರೆಲ್ಲ ತೀರ್ಪುಗಾರರು ಎಂಗ್ಳೊಟ್ಟಿಗೆ ಸೇರೊಂದೇರು, ಜಾತ್ ಕಲತ್ತ ಬಿನ್ನೇರ್ನಾಕ್ಲೆ ಎಂಗ್ಳೊಟ್ಟಿಗೆ ಉಳ್ಳೇರು. ಇಕ್ಲೆ ಮಾತೇರಲ್ಲ ಮಾಧ್ಯಮ ವರ್ಗ ಉಂಡು. ಮಾತೇರೆಲ್ಲ ಈ ಲೇಸ್ಗ್ ಮೋಕೆಡಿ ಎದುಕೊಂದು ಎನ್ನ ಎದುಕೊನ್ನ ಪಾತೆರಗ ಮುಗಿತಲದ ಚುಕ್ಕಿದಿಯೊಂದುಲ್ಲೆ. ಸೊಲ್ಮೇಲು. ತಾನಿ ತಂದಾನ ಯುವ ಭಾವಗಳ ಸಾಂಸ್ಕೃತಿಕ ಸಂಭ್ರಮದ ಜಬದಾರಿಗೆದ ಪುಡಿಪತ್ತನಂಚಿನ ಶ್ರೀ ದೀಪಕ್ ಪೆರಾಜೆ, ಸಂಚಾಲಕರು, ತಾನಿ ತಂದಾನ ಸಾಂಸ್ಕೃತಿಕ ಸಂಭ್ರಮ, ಈರೆಲ್ಲ ಈ ಲೇಸ್ಗ್ ಪ್ರೀತಿಡ್ ಎದುಕೊನೊಂದುಲ್ಲ. ಶ್ರೀ ದೀಪಕ್ ಪೆರಾಜೆ ಎಂಬೆರೆಗ್ ಶ್ರೀ ಜನಾರ್ದನ್ ಕೊಡಂಗೆ, ದಯದೀದು ಇರ್ ಬತ್ತದು ಪೂಪುರ್ಪದ ಶಾಲದ ಮಾನಾದಿಗೆ ಕೊರಡೊಂದು ಕೇನೊಂದುಲ್ಲ. ಲೇಸನು ದುಂಬೊರ್ತೊಂದು ಅವ್ವೇತೋ ಕಲೆ ಕಲಾವಿದರಿಗೂ ಅಪ್ಪೆ ಮಟ್ಟೆಲು ಪಂಡ ಅವು ನಮ್ಮ ತುಳುವ ನಾಡಿಗೆ. ಅವ್ವೇತೋ ಪುದರು ಪುಗಾರ್ತೆದ ಕಲಾ ಬೊಲ್ಪುಲು ದೇಶ ಪರದೇಶುಡು ನಿಚ್ಚ ನಂದಲ ಅದು ಅರ್ಲೊಂದುಂಡು. ಆ ನೆಲೆಟ್ ಇವು ವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕಲ ಕಲಾವಿದರ್ನ ಚಾತುರ್ಪುಗು ಆದೆರ್ಪು ಕೊರಡು ಪನ್ಪು ಪಂಡೊಂದು ಮತ್ತರ್ಮೆ ನಮ ಆವೋಡು ಪನ್ಪಿನಂಚಿನ ಪೊರ್ಲ ಕಂಠದ ತಾನಿ ತಂದಾನ ಯುವ ಭಾವಗಳ ಸಾಂಸ್ಕೃತಿಕ ಸಂಭ್ರಮ ಪನ್ಪಿನ ಪಂತನು ಅಟ್ಟನೆ ಮಂತನು. ಇನಿದ ಮಾಣಿದ ಮಾಣಿಕ್ಯ ಆದು ತಾನಿ ತಂದಾನ ಬೆಳಗೊಡು ಪಂಡೊಂದು ಅಪ್ಪಿ ಶಾರದನ ಪುಣ್ಯ ಮಟ್ಟೆಲು ಪುಣ್ಯ ವಿದ್ಯಾಲಯಡು ಕಲಾ ಬೊಲ್ಪು ಅರ್ಲೊಡು. ತಾನಿ ತಂದಾನ ಯುವ ಭಾವದ ಸಾಂಸ್ಕೃತಿಕ ಸಂಭ್ರಮ ಪಂದ ಉದಿಪನ ಆಪುನಂಚಿನ ಪೊರ್ತು. ಈ ಪೊರ್ತುಡು ನಮ್ಮೊಟ್ಟಿಗೆ ಪುನಂಚಿನ ಶ್ರೀ ನವೀನ್ ಚಂದ್ರ ಡಿ ಸುವರ್ಣ ಗುರಿಕಾರ್ಯರು, ಅಖಿಲ ಭಾರತ ಬಿಲ್ಲವರ ಯೂನಿಯನ್ ಕುಡ್ಲ, ಬೊಕ್ಕ ಲೇಸಿದ ಚಾವಡಿ ಪುನಂಚಿನ ಮಾತ ಬಿನ್ನೆರ್ಲ ಕೈ ಸೇರೋಡು. ನೀನೆ ಅರ್ಲಾದು ತುಡರು ಪೊತ್ತಾದು ತಾನಿ ತಂದಾನ ಯುವ ಭಾವದ ಸಾಂಸ್ಕೃತಿಕ ಸಂಭ್ರಮ ಇಂದೆಕ್ ಪೊರ್ಲ ದೇಕಿದ ಉದಿಪನ ಕೊರಡು ಪಂಡದು ಭಿನ್ನಾಯ್ತೊಂದುಲ್ಲೆ. ಕಲಾಮಾತೆ ಅಪ್ಪೆ ಸರಸ್ವತಿನ ಪುಣ್ಯ ದೇಗುಲಡು ಕಲೆಕ್ ಬೆಲೆ ಕೊರೊಂದು ಯುವ ವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕ ಅಟ್ಟಣೆ ಮಂತಿನ ತಾನಿ ತಂದಾನ ಯುವ ಭಾವಗಳ ಸಾಂಸ್ಕೃತಿಕ ಸಂಭ್ರಮ ಪನ್ಪಿನ ಪೊರ್ಲ ದೇಕಿದ ಪಂತೋ. ಶ್ರೀ ನವೀನ್ ಚಂದ್ರ ಡಿ ಸುವರ್ಣ ಗುರಿಕಾರ್ಯರು, ಅಖಿಲ ಭಾರತ ಬಿಲ್ಲವರ ಯೂನಿಯನ್ ಮಂಗಳೂರು ಬೇರ್ನ ಪುಣ್ಯ ಕೈಟ ಉದಿಪನ ಆಂಡ್. ತಾನಿ ತಂದಾನ ನಲಿಪಿನ ಪಜ್ಜದ ಪೊರ್ಲ ವೈಭವದ ಎಡ್ಡೆ ಲೇಸು ಎಡ್ಡೆ ರೀತಿಡು ಮೂಡುದು ಬರಡು ಪನ್ಪನಂಚಿನ ನಿರ್ಮಲ ಭಾವಡು ಈ ಲೇಸನ ಉದಿಪನ ಮಲ್ತನಂಚಿನ ಶ್ರೀ ನವೀನ್ ಚಂದ್ರ ಡಿ ಸುವರ್ಣ, ಅಧ್ಯಕ್ಷರು, ಅಖಿಲ ಭಾರತ ಬಿಲ್ಲವರ ಯೂನಿಯನ್ ಮಂಗಳೂರು, ದೇದೀದು ಉದಿಪನದ ಪಾತೆರದೊಟ್ಟಿಗೆ ಈ ಲೇಸಿಗೆ ಎಡ್ಡೆಪ್ಪು ಬಯಕೊಡೊಂದು ಭಿನ್ನಾಯ ಮಲ್ತೊಂದುಲ್ಲ ಸರ್. ಯುವವಾಹಿನಿ ಮಾಣಿ ಘಟಕದ 23 20ನೇ ಸಾಲದ ಯುವ ಭಾವಗಳ ಸಾಂಸ್ಕೃತಿಕ ಸಂಭ್ರಮ ತಾನಿ ತಂಧಾನ ಇನಿ ನಿಖಿಲ ಪೂರ ಉಪಸ್ಥಿತಿಡು ಸಂತೋಷಡು ಸಾಂಪ್ರದಾಯಿಕವಾದ ದೀಪ ಬೆಳಗುನ ಮೂಲಕ ಉದ್ಘಾಟನೆ ಮಂಟಪಂದ್ರೆ ಸಂತೋಷ ಒಂದು. ಈ ಕಾರ್ಯಕ್ರಮದ ಅಧ್ಯಕ್ಷರು ಯುವ ವಾಹಿನಿ ಮಾಣಿ ಘಟಕದ ಅಧ್ಯಕ್ಷರಾದ ಪುನಃ ಶ್ರೀಯುತ ರವಿಚಂದ್ರ ಬಾಬನಕಟ್ಟರೆ, ಮುಖ್ಯ ಅತಿಥಿಲಾದ ವೇದಿಕೆ ಆಸೀನರಾದ ಪುನಃ ಅಕ್ಷಯ ಗ್ರೂಪ್ಸ್ ಪುತ್ತೂರು ನೇತ ಅಧ್ಯಕ್ಷರು ಎನ್ನ ಆತ್ಮೀಯರಾದ ಪುನಃ ಶ್ರೀಯುತ ಜಯಂತ್ ನಡುಬೈಲರೆ, ಬಾಲವಿಕಾಸ ಆಂಗ್ಲ ಮಾಧ್ಯಮ ಶಾಲೆದ ಸಂಚಾಲಕರಾದ ಪುನಃ ಶ್ರೀಯುತ ಪ್ರಹ್ಲಾದ್ ಶೆಟ್ಟರೆ, ಪ್ರಗತಿಪರ ಕೃಷಿಕರಾದ ಪುನಂಚಿನ ಶ್ರೀ ಲೋಕನಾಥ್ ಪೂಜಾರ್ಲೆ, ಮಂತ್ರದೇವತಾ ಕ್ಷೇತ್ರ ಸಾನ್ನಿಧ್ಯ ಕಟ್ಟೆಮಾರ್ ನೇತ ಧರ್ಮದರ್ಶಿಲಾದ ಪುನಃ ಶ್ರೀ ಮನೋಜ್ ಕಟ್ಟೆಮಾರ್ರೆ, ಅನಂತಾಡಿ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರಾದ ಪುನಃ ಶ್ರೀಮತಿ ಶಮಿತಾ ನೆಟ್ಲರ್ರೆ, ಯುವ ವಾಹಿನಿದ ಗೌರವ ಸಲಹೆಗಾರದು ಪುನಃ ಶ್ರೀಯುತ ಸೋಮಪ್ಪ ಪೂಜಾರ್ಲೆ, ಕುಡೂರಿ ಗೌರವ ಸಲಹೆಗಾರದು ಅದು ಪುನಃ ಶ್ರೀಯುತ ಯಶೋಧರ ಪೂಜಾರ್ಲೆ, ಉದ್ಯಮಿ ಕುಡೊಂಜಿ ಸಾಂಸ್ಕೃತಿಕ ನಿರ್ದೇಶಕರಾದ ಪುನಂಚಿನ ಶ್ರೀಮತಿ ತ್ರಿವೇಣಿ ರಮೇಶ್ ಮಜಿಲರೆ, ತಾನಿ ತಂದಾನ ಸಾಂಸ್ಕೃತಿಕ ಸಂಭ್ರಮ ಕಾರ್ಯಕ್ರಮದ ಸಂಚಾಲಕರಾದ ಪುನಃ ಶ್ರೀಯುತ ದೀಪಕ್ ಪೆರಾಶೆರೆ, ಯುವ ವಾಹಿನಿದ ಪೂರ ಸದಸ್ಯರ ನಕುಲೆ ಮಿತ್ರರೇ, ನಮ್ಮ ತೂವೊಂದುಲ ಯುವ ವಾಹಿನಿ 33 ಘಟಕೊಡು ಬೇತೆ ಬೇತೆ ಕಾರ್ಯಕ್ರಮಗಳು ಮಂತದ ಸಮಾಜ ಸೇವೆ ಮನ್ಪುನೊಂಜಿ ಭಾರಿ ಸಂತೋಷದ ವಿಚಾರ. ಯುವ ವಾಹಿನಿ ಅವಲ ಬೇತೆ ಸಂಘ ಸಂಸ್ಥೆ ಲೆಕ್ಕತ್ತು ಒಂಜಿ ಶಿಸ್ತುಬದ್ಧವಾದ ಸಮಾಜಗೂ ಬೋಡಿತಿನ ಕಾರ್ಯಕ್ರಮಗಳನ್ನು ರೂಪಿಸೊಂದು ಮನ್ಪುನಂಚಿನ ಭಾರಿ ಎಡ್ಡೆ ಕೆಲಸ ಮತ್ತೊಂದು ಲೇರು. ಈ ಸಂದರ್ಭಡು ಈ ಯುವವಾಹಿನಿದ ಈತ ಅಧ್ಯಕ್ಷರಾದ ಪುನಂಚಿನ ಶ್ರೀಯುತ ರವಿಚಂದ್ರ ಬಾಬನಕೆಟ್ಟೆ ಅದೇ ರೀತಿ ಪೂರ ಪದಾಧಿಕಾರಿ ನಕಲು ಬಕ ಸದಸ್ಯರ ನಕಲಿಗೆ ಹೃತ್ಪೂರ್ವಕ ಅಭಿನಂದನೆಯನ್ನು ಸಲ್ಲಿಸ ಒಂದು ಒಂಜಿ ಸಮಾಜದ ಅಭಿವೃದ್ಧಿಗೆ ವಾ ಸಂಘ ಸಂಸ್ಥೆಲದಲ್ಲ ಮುಖ್ಯ ಉದ್ದೇಶ ಸಮಾಜದ ಒಂಜಿ ಅಭಿವೃದ್ಧಿ. ಅಂಚೆನೆ ನಮ್ಮ ಸಮಾಜದ ಅಭಿವೃದ್ಧಿಗೆ ಮುಖ್ಯವಾದ ಪುನಂಚಿನ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ದಿವ್ಯ ಸಂದೇಶಲು. ಬಹುಶಃ ಈ ದಿವ್ಯ ಸಂದೇಶಲು ನಮ್ಮ ಪೂರ ಪಾಲನೆ ಮಂತನಾಂಡ ನಂಗೆ ವಾ ತೊಂದರೆ ಎಲ್ಲ ಬರ್ರೆಬಲ್ಲಿ ನಮ್ಮ ಪ್ರತಿ ಒರಿ ಸಮಾಜದ ಸದಸ್ಯರ ಒಂಜಿ ಅಭಿವೃದ್ಧಿ ಪತೊಡು ಸಾಗುನ ಖಂಡಿತ. ಇದು ದಾಯ ಪಂಡೆ ಬಂದಾಗ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ದಿವ್ಯ ಸಂದೇಶಲಿಡು ಒಂಜಾದುಪ್ಪನ ಶಿಕ್ಷಣದಿಂದ ಸ್ವತಂತ್ರರಾಗಿ ಬಹುಶಃ ಈ ಒಂಜಿ ಅರ್ನ ದಿವ್ಯ ಸಂದೇಶ ನೆತ್ತ ಪರಿಣಾಮವಾದ ನಮ್ಮ ಈ ಹಿಂದುಳಿದ ವರ್ಗ ಏತ್ತೊಂಜಿ ಅಭಿವೃದ್ಧಿ ಪಥಗೂ ಸಾಗಣ್ಣ ಬಂದು ಗೊತ್ತಾಪಣ. ಒಂಜಿ ಕಾಲಡು ಸಾಮಾಜಿಕವಾದ, ಶೈಕ್ಷಣಿಕವಾದ, ಆರ್ಥಿಕವಾದ, ರಾಜಕೀಯವಾದ ಭಾರಿ ಪಿರವುತ್ತಿನ ಈ ಸಮಾಜ ಬ್ರಹ್ಮಶ್ರೀ ಗುರುನಾರಾಯಣ ಸ್ವಾಮಿನ ಗುರುಕುಲ್ನ ಅರ್ನ ಒಂಜಿ ದಿವ್ಯ ಸಂದೇಶದ ಪರಿಣಾಮವಾದ ನಮ್ಮಡ ಒಂಜಿ ಹೊಸ ಚಿಂತನೆ ಬತ್ತಂಡು, ಹೊಸ ಚೈತನ್ಯ ಬತ್ತಂಡು. ಈ ಮೂಲಕ ನಮ್ಮ ಸ್ವಾಭಿಮಾನಿಲಾದ ಒಂಜಿ ಬದುಕುನ ಸಾದಿ ತೂಪುನ ನಂಗೆ ವಿಷಯ ತೆರಿಂಡು. ನೆತ್ತ ಪರಿಣಾಮವಾದ ನಮ್ಮ ಇತೆ ಸಾಮಾಜಿಕವಾದ ಪಡು, ಶೈಕ್ಷಣಿಕವಾದ ಪಡು, ಆರ್ಥಿಕವಾದ ಪಡು ನಮ್ಮ ಮಸ್ತ್ ಅಭಿವೃದ್ಧಿ ಪಥಕ್ಕೂ ಸಾಗುದ. ಆಂಡ ನಮ್ಮ ಜನಸಂಖ್ಯೆಗೆ ಅನುಗುಣವಾದ ನಮ್ಮ ತೂನಗ ನಮ್ಮ ಕುಡಲ ಮಸ್ತ್ ಅಭಿವೃದ್ಧಿ ಸಾಧಿಸೇರೆ ಉಂಟು. ಅಂಚಾದುಪ್ಪನಗ ನಮ್ಮ ಆಯ್ನಾತಿ ಸಂಘ ಸಂಸ್ಥೆಯಲು ಸಮಾಜಡು ಆರ್ಥಿಕವಾದ ಉಪ್ಪುನಂಚಿನ ನಮ್ಮ ಸಮಾಜದ ಕಷ್ಟೋಡುಪ್ಪುನ ಕುಟುಂಬದ ಕ್ಲೇಗಿ ಶಿಕ್ಷಣ ಕೊರ್ಪುನಂಚಿನ ಒಂಜಿ ವ್ಯವಸ್ಥೆ ಮಂತನಾಂಡ ಬಹುಶಃ ಐತಾತ್ ಎಡ್ಡೆ ಕೆಲಸ ಕುಡೊಂಜಿಚ್ಚಿ. ಶಿಕ್ಷಣ ಏತೊಂಜಿ ಪರಿಣಾಮ ಬೋರುಡು ಬನ್ನಾಗ ಯಾನು ಒಂಜಿ ಉದಾಹರಣೆ ಪನ್ಪೆ. ಯಾನು ಪೋಯಿ ವರ್ಷ ಒಂಜಿ ಸ್ಪೇನ್ ದೇಶದ ಬಾರ್ಸಿಲೋನಾ ಪನ್ಪಿನ ಊರು ಬೋದಿತ್ತೆ. ಅವ್ಲು ಪೋಯಿನ ಬಗ ಎಂಕ್ ಬೆಳ್ತಂಗಡಿ ತಾಲೂಕುದ ನಾರಾವಿ ಗ್ರಾಮದ ನಾರಾಯಣ ಪೂಜಾರಿ ಪಂದ್ ಒಂಜಿ ವ್ಯಕ್ತಿ ಅಲ್ಪ ತಿಕ್ಕೀರು. ಎಂಕಿಜನೆ ಪೋಂದುಪ್ಪನಗಾರ ನಮಸ್ಕಾರ ಬಂದಾಗ ಎಂಕ್ ಆಶ್ಚರ್ಯ. ಈ ಒಂಜಿ ನಮ್ಮ ಬರ್ಪಿನ ಈ ಪರದೇಶೋಡು ನಂಗೆ ಗುರ್ತದಕ್ಕುಲು ಏರು ಉಲ್ಲೇರು ಬಂದದ್ದು ಅರಡಕ್ಕೆ ಪಾತೇರಿ. ಅರಡ ಪಾತೇರಿನಾಗ ಆರು ಬಂಡೇರು ಇರೇನು ಯಾನ ಮರ ಪೆರೆಜ್ಜಿ ದಾಯೆ ಕೇಂಡೆ. ಐಕಾರ್ ಬಂಡೇರು ಎಂಕುಲು ನಾರಾವೀಡ್ ಒಂಜಿ ಮುಳಿತ ಇಲ್ಲಡು ಜೀವನ ಮನ್ಪುನಕುಲಿ ಬಂತೊಂದಿತ್ತ. ಎನ್ನ ಮಗೆ ಆಯ್ಕೆ ಕಲ್ತೊಂದಿತ್ತೆ. ಆಯ್ಕೆ P U C ರೆಡ್ಡ mark ತೀಕೊಂಡು ಐದು ಪಕ್ಕ ಇಂಜಿನಿಯರಿಂಗ್ ಸೇರ್ಸಾದು ಇಂಜಿನಿಯರಿಂಗ್ ಸೇರಿದ್ರೆ ಆಯ್ಕೆ ಫೀಸ್ ಕಟ್ಟರೆ ಸಾಧ್ಯ ಬಂದಪ್ಪನಾಗ ತಿಕ್ಕಿನ ಸೀಟ್ ಎಂಕುಲು ಬುಡೋಡು ಪನ್ಪಿನ ಒಂಜಿ ಅಭಿಪ್ರಾಯ ಉಪ್ಪುನಾಗ ಏರ ಇರ್ನ ಪುದರ್ ಪಂಡೇರು ಇರ್ನ ಕೈತಲ್ ಬತ್ತ ಈರ್ ఆయన ವಿದ್ಯಾಭ್ಯಾಸಕ್ಕೂ ಮಂತಿನ ಸಹಾಯಡು ಆ ಇಂಜಿನಿಯರಿಂಗ್ ಪಾಸ್ ಆದ ಐದು ಬೊಕ್ಕ ಎಡ್ಡೆ ಕೆಲಸ ಕೆಲಸ ದಿಕ್ಕದು ಈತ ಒಂಜಿ ಮೂಲ ಎಡ್ಡೆ ಕಂಪೆನಿಡ್ ಕೆಲಸಗುಲ್ಲಿ ಕೆಲವು ವರ್ಷ ಆಡಿತ್ತೆ. ಆಯ್ತ ಪರಿಣಾಮವಾದ ಆಯ್ತೆ ಎಂಕಲು ಎಂಕಲ ಮುಳಿತ ಇಲ್ಲದೆತ್ತದು ಇನಿ ಟೆರೆಸ್ದ ಇಲ್ಲು ಕಟ್ಟುನ ಸಂದರ್ಭ ತಂದು ಇದು ಟೆರೆಸ್ದ ಇಲ್ಲು ಕಟ್ಟುದು ಸಂತೋಷಡುಲ್ಲ. ಅಂಚ ಎಂಕ್ಲೇನು ತಿರುಗರೆ ಇದೆ ಲೇಯ್ದಿತ್ತೆ. ಅಂಚ ಎಂಕುಲು ಅಪ್ಪೆ ಅಮ್ಮೆ ಇರುವೆರ್ಲ ಈ ಊರು ಬೈದ ಪನ್ಪಿನ ಒಂಜಿ ಬಾರಿ ಸಂತೋಷದ ವಿಚಾರ ಪಂಡೇರು. ಎಂಕ್ ನಿಜವಾದ ಅಪ್ಪ ಕನ್ನಡ ನೀರು ಬರ್ತದೆ. ಎಂಕ್ ನಿಜವಾದ ನೆನಪುಲ ಇಚ್ಚಾರಿಗೆ ಸಹಾಯ ಮಂತಿನ ಆಂಡ ಅಕಲು ಏತು ಒಂಜಿ ನೆನಪು ದೀತೇರು ಬಂದಾಗ ಸುಮಾರು ಒಂಜಿ ಎನ್ಮ 10 ವರ್ಷದ ಯಾನ್ ಮಂತಿನ ಸಹಾಯನು ಎಂಕ್ ಓಲ ಪಿದಾಯಿ ದೇಶ ತಿಕ್ಕಿನ ಅಪ್ಪಗ ಅವಿನಕಲು ಏನನ್ನು ಗುರುತಿಸದೆ ಎಂಕೊಂಜಿ ಕೃತಜ್ಞಾಪನ್ನ ಭಾರಿ ಸಂತೋಷ. ಬಂದುಲೆ ನಮ್ಮ ಸಮಾಜದ ಪೂರಾ ಜೋಕುಲ್ಲ ದುವೇ ರೀತಿ ಕಲ್ತನಾಂಡ ಬಹುಶಃ ಪ್ರತಿ ಒಂಜಿ ಕುಟುಂಬಲ ಆರ್ಥಿಕವಾದ ಮಿತ್ತಬೋಪಿನ ಅಭಿವೃದ್ಧಿ ಸಾಧಿಸುನ ಖಂಡಿತ ಸಾಧ್ಯ ಉಂಡು ಪಂದು ಈ ಸಂದರ್ಭಗಳು ಪನೊಂದು ಕುಡೊಂಜಿ ನಮ್ಮ ಜೋಕುಲು ವಾ ರೀತಿದ ಶಿಕ್ಷಣ ಪಡೆಯುವುದು ಪನ್ಪಿನ ಭಾರಿ ಅಗತ್ಯ. ನಮ್ಮ ಜೋಕುಲಗ ಅಂಚಿನ ಶಿಕ್ಷಣ ವಾ ರೀತಿದ ಶಿಕ್ಷಣ ಕೊರ್ಪುನ ಬಗ್ಗೆ ಹಿರಿಯರ ನಕಲ್ನ ತೆರಿದ ತೆರಿದ ನಕಲ್ನ ಪುರಂತೆ ಯಾಕಂದ್ರೆ ವಿಚಾರ ತೆರಿವೊಂದು ನಾವು ಮುಂದುವರಿಂದ ಭವಿಷ್ಯದ ಬದುಕನ್ನು ರೂಪಿಸುವ ಅಂಚಿನ ಶಿಕ್ಷಣ ಬೋರ್ಡು. ನಂಗೆ ಕೇವಲ ನಮ್ಮ ಬಿ ಎನ ಬಿ ಕಾಮ್ ತಲೆ ಕಲ್ತಿದ್ದು ಕೆಲಸ ಹುಟ್ಟಿಗೆ ನಾಡನೇಕ ಅರ್ಥ ಇಚ್ಚಿ ನಮ್ಮ ದುಂಬುದ ಜೀವನನು ಎಡ್ಡೆ ರೀತಿಡು ಒಂಜಿ ನಿರ್ಮಾಣ ಮನ್ಪುನಂಚಿನ ವಾಸ್ ಶಿಕ್ಷಣ ಉಂಡು. ತಾಂತ್ರಿಕ ಶಿಕ್ಷಣನ ಬೇತೆ ಶಿಕ್ಷಣನ ಐತ ಬಗ್ಗೆ ತೆರಿಯೊಂದು ಐಟ ನಮ್ಮ ದುಂಬು ಪೋಂಡ ನಮ್ಮ ಜೋಕ್ಲೆಗೆ ಕೌಶಲ್ಯ ಪೂರಿತ ಶಿಕ್ಷಣ ಅವು ಕೊಂಡ ಬಹುಶಃ ಅಖಿಲ ಭವಿಷ್ಯ ಎಡ್ಡೆ ಪನ್ಪಿನ ಒಂಜಿ. ರಡ್ನೆ ನಮ್ಮ ಜೋಕ್ಲೆ ನಮ್ಮ ತೋಂದುಲ್ಲ ಇತದ ಈ ಯುವ ಜನಾಂಗ ಜನಾಂಗ ನಮ್ಮ ಈ ಜೀವನದ ಮೌಲ್ಯನು ಪೂರ ಕಮ್ಮಿ ಒಂದು ನಮ್ಮ ದುಮ್ಮಿತ್ತಿನಂಚಿನ ಜೀವನದ ಮೌಲ್ಯರು ಈತ ಯುವ ಜನಾಂಗಗಳು ಇಜ್ಜಿ. ಸಂಸ್ಕಾರ ಸಂಸ್ಕೃತಿ ಪರಂಪರೆ ಆಚಾರ ವಿಚಾರ ನಮ್ಮ ಯುವ ಜನಾಂಗವೇನು ಪೂರ್ತಿ ಮರತಲು ಬಿಡ್ತು. ಐಟ್ ಹಿರಿಯಕಲೆಲ್ಲ ತಪ್ಪುಂಡು ದಯಪನಗ ಹಿರಿಯಕುಲ್ಲ ಈ ಜೋಕ್ಲಿಗೆ ಸರಿಯಾದ ಒಂಜಿ ಐತ ಬಗ್ಗೆ ತಿರಿಪವನ ಸರಿಯಾದ ಒಂಜಿ ಮಾರ್ಗದರ್ಶನ ಮನ್ಪುನಂಚಿನ ಕೆಲಸ ಮನ್ಪಂದಿನ ಹತ್ರ ಬಹುಶಃ ಈ ಯುವ ಜನಾಂಗ ಸಾದಿ ತತ್ವೊಂದುಂಟು. ಇಂಚಾಯರಬಲ್ಲಿ ನಮ್ಮ ಯುವ ಜನಾಂಗಗೂ ನಮ್ಮ ಈ ದೇಶದ ನಮ್ಮ ಈ ನಾಡದ ಅತ್ಯುನ್ನತ ಸಂಸ್ಕೃತಿ ಸಂಸ್ಕಾರ ಆಚಾರ ವಿಚಾರ ನೆತ್ತ ಬಗ್ಗೆ ತಿರಿಪಾದು ಕೊಡ್ದು ಅಕಲ್ನಲ್ಲ ಭವಿಷ್ಯ ಬೆಳಗೋಡು ಐತ ಒಟ್ಟಿಗೆ ನಮ್ಮ ಸಮಾಜದಲ್ಲ ಒಂಜಿ ಎಡ್ಡೆ ರೀತಿಡು ಸಮಾಜದ ಒರಿಯೋಡು ಪನ್ಪಿನ ದೃಷ್ಟಿಡು ಮನ್ಪೋಡು ಬಂದು ಈ ಸಂದರ್ಭಡು ಪನೊಂದು ಯಾನು ಹೆಚ್ಚ ಪಾತೆ ರುಜಿ ದಯಪನಗ ಇನಿ ಭಾರೀ ಕಾರ್ಯಕ್ರಮಲುಂಡು ಸುಮಾರು ಮದ್ಮೇಲುಂಡು ಕುಡ್ಲಡು ಅಂಚಾದುಪ್ಪನಗ ಏನ್ ಕಡೆ ಪೋಡಿತ್ತಿನಡ ಹತ್ರ ಯಾನು ಈ ಯುವವಾಹಿನಿದ ಕೂಡ ಇನಿ ಮಧ್ಯಾಹ್ನ ಬಕ್ಕ ಆಪಿನ ಪದಗ್ರಹಣ ಸಮಾರಂಭೋಡು ಹೊಸ ಅಧ್ಯಕ್ಷರು ಪದಾಧಿಕಾರಿ ನಕಲು ಐರುಂಡೇರು ಈ ಸಂದರ್ಭಡು ಅಕ್ಲೆಗ್ಲ ಶುಭ ಹಾರೈಸೊಂದು ಅಕ್ಲಲ ಅಕ್ಲೆದ್ದು ಎಡ್ಡೆಡ್ಡೆ ಕೆಲಸಲು ಆವಂದು ಆವಡು ಸಮಾಜಗೂ ಕುಡಾತಿ ಹೆಚ್ಚಿನ ಪ್ರಯೋಜನ ತಿಕ್ಕಡೆ ಬಂದು ಹಾರೈಸೊಂದು ಏನನ್ನು ದಯಮಂತದ್ದು ಪೋಯರೆ ಇಂಕ ಅವಕಾಶ ಕಲ್ಪಿಸಿಕೊಂಡು ಬಂದಿಕ್ಕಳಕ್ಕೆ ಏನೊಂದು ಏನ ಎರಡು ಪಾತ್ರ ಉಂತಾವೆ. ಜೈ ಹಿಂದ್. ಒರಿ ಯಶಸ್ವಿ ಉದ್ಯಮಿಯಾದ, ಶಿಕ್ಷಣ ಪ್ರೇಮಿಯಾದ, ಸಂಘಟಕರಾದ ಆರ್ನ ಅವೇತೋ ಸಮಾಜಮುಖಿ ಕಾರ್ಯದ ಮೂಲಕ ರಾಷ್ಟ್ರ ಮಟ್ಟದ ಭಾರತೀಯ ಉದ್ಯೋಗ ರತ್ನ ಪನ್ಪಿಂಚಿನ ಪುಗರ್ತೆದ ಮಾನಾದಿಯನ್ನು ಪಡೆದು ಅವೇತೋ ಬಡಪತ್ತದ ಜೋಕ್ಲೆನ ವಿದ್ಯಾಭ್ಯಾಸದ ಸಾದಿಗು ಬಳ್ಪೂತೋ ಜಾಪಿಂಚಿನ ಶ್ರೀ ನವೀನ್ ಚಂದ್ರ ಡಿ ಸುವರ್ಣ ಇನಿ ನಮ್ಮ ಈ ಲೇಸಿಗೆ ಬತ್ತದು ತಾನಿ ತಂದಾನ ಕಾರ್ಯಕ್ರಮ ಪೊರ್ಲ ಪೊಲಿಗೆಡು ನಡತದು ಬರಡು ಪನ್ಪಿಂಚಿನ ಬೊಳ್ಪುದ ಸಾದಿದ ರಡ್ಡು ಪಾತೆರನು ಆರು ಮಾತರ್ನ ಎದುರುಡು ಪಂಡದು ಇನಿ ಕಾರ್ಯಕ್ರಮಕ್ಕೆ ಲೇಸು ಶುಭ ಹಾರೈಕೆ ಮಲ್ತಿರು ಶ್ರೀ ನವೀನ್ ಚಂದ್ರ ಡಿ ಸುವರ್ಣ ಬೆರಗ್ ಯುವ ವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕದ ಪರವಾದ ಅತ್ಯಂತ ಪ್ರೀತಿದ ಸೋಲ್ಮೇಲೆ ಎಂಕ್ಲ ಸಂದಾಯ್ತ ಮಂತೊಂದಲ್ಲ ಸರ್. ತುರ್ತು ಕಾರ್ಯದ ನಿಮಿತ್ತ ಶ್ರೀ ನವೀನ್ ಚಂದ್ರ ಡಿ ಸುವರ್ಣ ಬೇತೆ ಕಾರ್ಯಕ್ರಮ ಪೋವೆರೆ ಎತ್ತಿನ ಆರೆಗ್ ಈ ಲೇಸದ ಸಭಿ ನೆನಪುದ ಸ್ಮರಣಿಕೆಯನ್ನು ಅಧ್ಯಕ್ಷರು ಪಟ್ಟೋಡೊಂದು ಕೇನೊಂದೊಂದು ಲೇಸದ ಅಧ್ಯಕ್ಷರಾನಂಚನ ಶ್ರೀ ರವಿಚಂದ್ರ ಡಿ ರವಿಚಂದ್ರ ಬಾಬನಕಟ್ಟೆ ಬೇರೆ ನವೀನ್ ಚಂದ್ರ ಡಿ ಸುವರ್ಣ ಬೆರೆಗೆ ನೆಂಪದ ಕಾಣಿಕೆ ಕೊರ್ದು ಗೌರವ ಸಲ್ಲಿಸವಡಂದು ಭಿನ್ನಯ ಮಲ್ತೊಂದಲ್ಲ. ಪ್ರೀತಿಡು ಬತ್ತದು ಲೇಸಿಗೆ ಶುಭ ಹಾರೈಕೆ ಮಂತದು ಇನಿತ ಒಟ್ಟು ಲೇಸದ ಸುರೂತ ಇನಾಮನ ಸ್ಪಾನ್ಸರ್ ಮಲ್ತನಂಚಿನ ಶ್ರೀ ನವೀನ್ ಚಂದ್ರ ಡಿ ಸುವರ್ಣ ಬೆರೆಗ್ ಯುವ ವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕದ ಮಾತೆರ್ನ ಪರವಾದ ಅತ್ಯಂತ ಪ್ರೀತಿದ ಸೊಲ್ಮೇಲೆ ನೆಂಕ್ಲ ಸಂದಾಯ್ತ ಮಲ್ತೊಂದಿಲ್ಲ ಸರ್. ನನ್ನ ದುಂಬುಗು ಮತ್ತೆ ಅರ್ಮೇಡು ಮಲ್ಲ ಬಿನ್ನೆರಾದ ಇಪ್ಪುನಂಚಿನ ಎಂಕ್ಲೆನ ಮಲ್ಲಣ್ಣೆ ಜಯಂತಣ್ಣೆ ಜಯಂತ ನಡುಬೈಲು ಅಧ್ಯಕ್ಷರು ಅಕ್ಷಯ ಗ್ರೂಪ್ಸ್ ಪುತ್ತೂರು ಮಲ್ಲ ಬಿನ್ನೆರ್ನ ಹೊರಟು ರಡ್ಡು ಪಾತೆರ ಪಾತೆರೊಡನ್ನು ಬಿನ್ನಯ ಮಲ್ತೊಂದಿಲ್ಲ ಸರ್. ಓಂ ಶ್ರೀ ಗುರುಭ್ಯೋ ನಮ. ತಾನಿ ತಂದನ ಪನ್ಪಿನ ಯುವ ಭಾವಗಳ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಒಂಜಿ ಪೊರ್ಲ ಕಂಠದ ಲೇಸಿನ ಉಂಡು ಮಂತದು ಇನಿ ಪುಗರ್ಪೆನ್ ಪಡೈನಂಚಿನ ಯುವವಾಹಿನಿ ಮಾಣಿ ಘಟಕದ ಈ ಪೊರ್ಲ ಕಂಠದ ಲೇಸದ ವೇದಿಕೆಯನ್ನು ಉದಿಪನ ಮಂತಿನಂಚಿನ ಎನ್ನ ಆತ್ಮೀಯರು ನವೀನ್ ಚಂದ್ರ ಇನಿ ಇತ್ತ ಅತ್ತ ಪೋಯರು. ಅದೇ ರೀತಿಟ್ ಈ ಕಾರ್ಯಕ್ರಮದ ಗುರಿಕರ್ಮೆ ವಹಿಸೈನಂಚಿನ ಯುವವಾಹಿನಿ ಘಟಕದ ಅಧ್ಯಕ್ಷರಾಯಿನಂಚಿನ ರವಿಚಂದ್ರರೇ, ವೇದಿಕೆ ಇತ್ತಿನಂಚಿನ ಮಹಾಂತ ಮಲ್ಲ ಬಿನ್ನೆರೆ, ಎದುರಿತ್ತಿನಂಚಿನ ಮಹಾಂತ ಆ ಒಂಜಿ ಮಾಣಿ ಘಟಕದ ಎನ್ನ ಆತ್ಮೀಯ ಸದಸ್ಯರೇ, ಯುವವಾಹಿನಿಗಳ ಮಾಣಿ ಯುವವಾಹಿನಿಗಳ ಎಂಕಲ ಅಮಿತಾಂದ ಸಂಬಂಧ ದಯಪಂಡ ಪ್ರತಿ ಒಂಜಿ ಯುವವಾಹಿನಿತ ಮುಲ್ಪದ ಎಂಚಿನ ಚಲನವಲನ ಇತ್ತನಲ್ಲ ಅವು ಎನ್ನ ಮೆಗ್ಯನಗಳಾವಡು ಮೆಗ್ದಿನಗಳಾವಡು ಮಹಾಂತ ಮಾಣಿ ಘಟಕದ ಸದಸ್ಯರೇ ನಟ ಆತ್ಮೀಯತೆ ಪ್ರೀತಿ ಪುನಂಚಿನ ಒಂಜಿ ಮಾಣಿ ಘಟಕ. ಸದನ್ನ ಯುವವಾಹಿನಿ ಕೇಂದ್ರ ಸಮಿತಿಡು 34 ಘಟಕ ಇತ್ತಂಡಲ 25ನೇ ಘಟಕದ ಉದಿಪನಾತ್ ಈ ಮಾಣಿ ಘಟಕ ತನ್ನ ಕಾರ್ಯ ಚಟುವಟಿಕೆಯನ್ನು ಎಂಚ ಕೊಣಪುನು ಪಂಡ ತನ್ನ ಹೊಸ ಹೊಸ ಆಲೋಚನೆಯನ್ನು ಯೋಜನೆ ಯೋಚನೆ ಮೂಲಕ ಆ ಪ್ರತಿ ಒಂಜಿ ವರ್ಷ ಏರು ಅಧ್ಯಕ್ಷರಾತ್ ಬರ್ಪೇರ ಆಗ್ಲಿನ ಬೇತೆ ಬೇತೆ ಆಲೋಚನೆಲು ರೂಪುಗೊಳ್ಳಾತ್ ಈ ಕಾರ್ಯಕ್ರಮವನ್ನು ಕೊಂಡೊಂದುಂಡು. ತನ್ನ ಸಮಾಜ ಸೇವೆ ಮಾಲ್ಪುನ ಮೂಲಕ ತನ್ನ ಇಡೀ ಜೀವನನೇ ತನ್ನ ಸದಸ್ಯರು ಪ್ರತಿ ಒಂಜಿ ದೆಕ್ಲ ಆಗ್ಲಿನ ಮುಡಿಪಾಗಿಟ್ಟುಳ್ಳೇರು. ಒಬ್ಬೇ ಒಂಜಿ ಕಾರ್ಯಕ್ರಮ ವಾರ್ಡ್ ಮುಲ್ಪದ ಮಾಣಿ ಘಟಕದ ಜವನೀರು ಒಂಜಾತ್ ಒಂಜಾತ್ ಸೇರುವಂತು ಪ್ರತಿ ಒಂಜೆಲ್ನ ಅವು ಎಂಚ ಕೊಂಡೋಡೋದು ಪನ್ಪುನೇನು ಒಗ್ಗಾಟ ಆತು ಸಂಘಟನೆದ ಮೂಲಕ ಕೊಂಡೊಂದುಳ್ಳೇರು. ನಿಜವಾತ್ ಮಾಣಿ ಘಟಕದ ಎನ್ನ ಪ್ರತಿಯೊಂಜಿ ಎನ್ನ ಸದಸ್ಯರಿಗೆ ಎನ್ನ ಬಂಧುಲೆಗ್ ಎನ್ನ ಪ್ರಥಮವಾತ್ ಏನು ಅಗ್ಲಿಗೆ ಅಭಿನಂದನೆ ಪಣ್ಣೊಂದುಳ್ಳೆ. ದಯಪಂಡ ಇನಿ ಮಾಣಿ ಘಟಕದ ಒಂಜಿ ಪೊಸ ಇನಿತ್ತ ಕಾರ್ಯಕ್ರಮ ಪಂಡ ಇನಿ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆಟ್ ತನ್ನ ಪ್ರತಿಷ್ಠಿತ ಒಂಜಿ ತಂಡೋನು ಪತೊಂದು ಒಂಜಿ ಲಿಮಿತ ಒಂಜಿ ಕಾಲಾವಧಿಟ್ ಒಂಜಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮೂಲಕ ಅಗ್ಲಿಗೆ ಕೊರ್ಪಿನಂಚಿನ ಮಲ್ಲ ಇನಾಮ ಮೂಲಕ ಇಡೀ ಸಮಾಜ ನಾರಾಯಣ ಗುರು ಸ್ವಾಮಿ ಎಂಚ ಪಂತೇರ ಒಂಜೇ ಜಾತಿ ಒಂಜೇ ಮತ ಒಂದೇ ದೇವರು ಪನ್ಪಿನಂಚಿನ ಖಾಲಿ ಒಂಜೇ ಸಮಾಜಕ್ಕೂ ಸೀಮಿತವಂತೆ ಮಾಂತೆಲ್ಲ ಒಂಜಾತು ಕೊಂಡೋಡು ಪನ್ಪುನ ಒಂಜಿ ದಿಷ್ಟಿಟ್ ಇನಿ ತಾನಿ ತಂದನ ಒಂಜಿ ಕಾರ್ಯಕ್ರಮ ಮಲ್ತೇರು. ಕಾಂಡೆತ ಉದಿಪನಟ್ ಜನ ಇದ್ಯಾಂಡಲ ನನಾತು ಬರ್ಪಣಂಚಿನ ಜನಕುಲು ಮಸ್ತುಲ್ಲೇರು ಎಂದಾಯ ತೂವೊಂದುಲ್ಲೆ ಪ್ರತಿ ಕಾರ್ಯಕ್ರಮಟ್ಲ ಪ್ರಥಮತ್ ಉದಿಪನ ಕಾರ್ಯಕ್ರಮ ಜನಕುಲು ಇಪ್ಪುಜೇರು. ಆಂಡ ನಾನ ಬಯ್ಯಗ್ ಮಲ್ಲ ಕಾರ್ಯಕ್ರಮ ಆರ ಉಂಡು. ಇನಿ ರವಿಚಂದ್ರರು ಒಂಜಿ ವರ್ಷರು ಅವಧಿಟ್ ತನ್ನ ಅವಧಿಟ್ ಮಾಲ್ತಿನ ಕಾರ್ಯ ಚಟುವಟಿಕೆತನ ರೂಪರೇಷನ್ ಮೂಲಕ ಒಂಜಿ ಮಲ್ಲ ಪದಗ್ರಾಣದ ಆ ಲೇಸಿನ ಆಯರ ಉಂಡು. ರವಿಚಂದ್ರ ಕನ್ನಡಿ ಕಟ್ಟೆಲ್ಲ ಒಂಜಿ ತೀಯರ ಆರಿಗೆ ಒಂಜಿ ಪಾತೆರ್ನಗನೆ ತನ್ನ ಕಾರ್ಯಕ್ರಮವನ್ನು ಎಂಚಕೊಂಡು ಒಳ್ಳೆಯ ಆರು ಪ್ರತಿ ಒಂಜಿ ವಿದೊಟ್ಲ ಪಾತೆರ ಒಂದು ಇಪ್ಪೇರು ಅಂಚಿನ ಒಂಜಿ ಸಂಘಟಕ ಚತುರ ಇನಿ ಒಂಜಿ ವರ್ಷಟು ಬೇತೆ ಬೇತೆ ಕಾರ್ಯಕ್ರಮನ ಇನಿ ಮಾಣಿ ಘಟಕಟ ಮಾಂತಿಂತನ ಆರ್ನ ತಂಡ ತಗಲ ಸೇರಂತು. ನನ ಕುಡೋರಿ ನಾಗೇಶಣ್ಣೆ ಈ ಒಂಜಿ ವರ್ಷದ ತನ್ನ ಪಟ್ಟಣು ದೆತೊಣ್ಯರ ಒಳ್ಳೇರು ಒಂಜಿ ವರ್ಷೋಡು ಆರ್ನ ತಂಡ ತಗಲನ್ನ ಒಟ್ಟಿಗೆ ಕೊನಪ್ಪುನಂಚಿನ ಕೆಲಸನ್ನ ಆರು ಮಲ್ಪ್ಯರ ಒಳ್ಳೇರು ಯಾನ ಎಚ್ಚ ಪಾತೇರಿಯರ ಪೋಬುಜಿ ಬಂದುಲೆ. ಇನಿ ಸಮಾಜಟು ಒಂಜಾತ್ ಪೋಯಿ ಒಂಜಾತ್ ನಮ್ಮ ಸ್ವಾರ್ಥ ರಹಿತಾತ್ ಜೀವನ ಮೂಲಕ ನಮಾತ್ ಕೆಲಸನ ಮಲ್ಪಕ ನಮ್ಮ ಏಪ ಕೆಲಸ ಮಲ್ಪಣ ಆ ಕೆಲಸಕ್ಕೂ ಪ್ರತಿಫಲ ಒಂಜಾತ್ ಒಂಜಿ ದಿನ ನಂಗೆ ತಿಕ್ಕೊಂಡು ಆ ತಿಕ್ಕುನ ಮೂಲಕ ನಮ್ಮ ಎಡ್ಡೆ ರೀತಿಲಿ ಪೋಯಿ ದಯಪಂಡ ಇನಿ ನಿಕ್ಲೆಗ್ ಗುರುಕುಲ ಇನ್ನಂಚಿನ ಕಡಿಸೊಲೆ ಈಶ್ವರ ಪೂಜಾರಿ ಉಳ್ಳೇರು ನಾರಾಯಣ ಸಾಲ್ಯನ್ ಉಳ್ಳೇರು ಅಗಲು ನಮ್ಮ ಬಿಲ್ಲವ ಸಂಘದ ಮೂಲಕ ನಿಗ್ಲೇನು ಒಂಜಿ ಹುಟ್ಟು ಪಾರ್ತು ಯುವವಾಹಿನಿನ ಒಂಜಿ ದೆತ್ತು ಪಾಡ್ನಂಚಿನ ಒಂಜಿ ಸಂಘದ ಮೂಲಕ ಇನಿ ಆವಂತುಂಡು. ಇನಿ ವೇದಿಕೆಟ್ಲ ಪ್ರಹ್ಲಾದ ಶೆಟ್ಟಿ ಪನ್ಪುನಾರ್ನ ಒಂಜಿ ಈತು ಮಲ್ಲ ಒಂಜಿ ಸಂಸ್ಥೆನು ವಿದ್ಯಾ ಸಂಸ್ಥೆದ ಮೂಲಕ ನಂಗೆ ಜಾಗನು ಕೊರ್ತೇರು ಅಂಚಿನಗ್ಲೇನು ಮರಪಂತೆ ಬೇತೆ ಬೇತೆ ವಿದೊಟ್ಟು ಗಣ್ಯರು ವೇದಿಕೆರು ಉಳ್ಳೇರು ರಡ್ಡು ಪಂಚಾಯತ್ದ ಅಧ್ಯಕ್ಷರು ನಮ್ಮ ಸ್ತ್ರೀ ಅಧ್ಯಕ್ಷರನಗಳು ಉಳ್ಳೇರು ಒಂಜಿ ಪ್ರಗತಿಪರ ಕೃಷಿಕರ ನಿಂಚಿನ ಲೋಕನಾಥರು ಉಳ್ಳೇರು ಒಂಜಿ ನಮ್ಮ ಶಾಂತಿಲು ಉಳ್ಳೇರು ಇಂಚಾತು ಇಪ್ಪುನಾಗ ನಮಾತು ಒಂಜಿ ದಿನೊಟ್ಟು ಒಂಜಾತು ಕೆಲಸನೊಂದು ಮಂತೊಂದು ಪೋಯಿ ಯಾನ್ಲಾತೆ ಏಪಲ್ಲ ನಿಕ್ಲೆನ ಒಟ್ಟಾತಿಪ್ಪೆ ಎನ್ನವಲ ಒಂಜಿ ತಂಡನು ಕಡಪಡೋಣ ಇತ್ತೇನು ಆಂಡ ಡಿಗ್ರಿತ ಎಕ್ಸಾಮು ಸೆಮ್ ಎಕ್ಸಾಮ್ ಬತ್ತನೆ ಹಿಡ್ದಾತು ಆ ತಂಡನು ಕಡಪುಡಿಯರ ಆಯಿಜಿ ಯಾಲ್ನ ಒಂಜಿ ಏರು ಕಾಲೇಜ್ PUC ಆಯಿ ಬುಕ್ಕ ಪ್ರತಿ ವರಿಯನ ಕೈಕಲ ಕೆಲಸ ತಿಕ್ಕೋಡು ಪನ್ಪುಡಂಚಿನ ಒಂಜಿ ಪ್ರೊಫೆಷನಲ್ ಡಿಗ್ರಿ ಕಾಲೇಜಿನ ಮಾಂತಿನೇ ಒಂದೇ ಉದ್ದೇಶ ನಮ್ಮ ಜವನೇರು ಜವಂತಿಲು ಕೆಲಸ ಇದ್ಯಂತೆ ಬದುಕಿಯರ ಬಲ್ಲಿ ಕೆಲಸ ಇತ್ತದು ಅಗಲು ಇನಿ ಬಾಲಕೈಸಾದನ ಪ್ರ ಪ್ರಹ್ಲಾದನ್ನೇ ಪತ್ನಿ ಮಟ್ಟ ಕಲ್ಪ ಒಂದುಲ್ಲೇರು ಐನಡ್ಕ PUC ಆತು ಐನಡ್ಕ ಡಿಗ್ರಿ ಐನ ಬುಕ್ಕ ಅಗಲ ಸ್ವಂತ ಕೈ ಹಿಡ್ದು ಕೆಲಸ ತಿಕ್ಕುಲೆಕ್ಕ ಆವೋಡು ಪನ್ಪಡ ಒಂಜಿ ಅಕ್ಷಯ ಕಾಲೇಜ್ ಪನ್ಪಡ ಒಂಜಿ ವಿದ್ಯಾಸಂಸ್ಥೆದ ಮೂಲಕ ಇನಿ ಮನಸ್ಸುಡು ನೆಮ್ಮದಿ ಇತ್ತದು ಈ ಕಾರ್ಯಕ್ರಮ ಸಂಸ್ಥೆಯನ್ನು ಮುಂಡು ಬರ್ತೆ ನಿಗ್ಲನ ಸಹಕಾರ ಬೋಡು ನಿಗ್ಲನ ಒಟ್ಟಿಗೆ ಯಾಲ್ನ ಉಳ್ಳೆ ಪನ್ಪಡ ಪಾತೆನೋಡು ಪಣ್ಣಂತೂ ಈ ಕಾರ್ಯಕ್ರಮ ನನ್ನ ಬಯ್ಯ ಮುಟ್ಟ ನಡಪಣಂಚಿನ ಕಾರ್ಯಕ್ರಮ ಎಡ್ಡೆ ಯಶಸ್ವಿಯಾತು ಎಡ್ಡೆ ನಾರಾಯಣ ಗುರುಕುಲನ ಅನುಗ್ರಹ ಇತ್ತದು ಆವಡ್ ರವಿಚಂದ್ರನ ಕಾರ್ಯಕ್ರಮ ಆರು ಏಪಲ ಒಟ್ಟಾತಿ ಇತ್ಪೇರು ನನ್ನ ನಾಗೇಶಣ್ಣಗ್ ಒಂಜಿ ವರ್ಷದ ಶುಭಾಶಯನು ಪಣ್ಣಂತೂ ಅವಕಾಶಕ್ಕಾಗಿ ವಂದನೆಗಳು. ಶಿಕ್ಷಣ ಪ್ರೇಮಿಯಾದ ಯಶಸ್ವಿ ಉದ್ಯಮಿಯಾದ ಸಮಾಜಮುಖಿ ಲೇಸುದೊಟ್ಟಿಗೆ ನಮ್ಮ ಈ ಯುವವಾಹಿನಿದ ಪ್ರತಿಯೊಂಜಿ ಪದ್ಯದ ಬಗೆಟ್ ವಿಶೇಷವಾಯಿನಂಚಿನ ಪ್ರೀತ್ಯಾಭಿಮಾನ ದೀವೊಂದು ಸಹಕಾರ ಕೊರದ್ದು ಎಡ್ಡೆ ಪಾತ್ರದ ಮೂಲಕ ಮಾತರೆಗಳ ಬೆರಿಸಾಂಗ್ ಕೊರೊಂದಿಪ್ಪುನಂಚಿನ ಶ್ರೀ ಜಯಂತ ನಡುಬೈಲು ಅಧ್ಯಕ್ಷರು ಅಕ್ಷಯ್ ಗ್ರೂಪ್ಸ್ ಪುತ್ತೂರು ಈರ್ನ ಎಡ್ಡೆಪ್ಪದ ಪಾತ್ರೆಗೆ ಸೊಲ್ಮೆಲೆ ಸಂದಾಯ್ತ ಅಂತಂದಲ್ಲ ಸರ್. ನಮ್ಮ ಈ ಲೇಸುದೊಟ್ಟಿಗೆ ಶ್ರೀ ಮಹೇಶ್ ಶೆಟ್ಟಿ ಮಾಣಿ ಅಂಚನೆ ಶ್ರೀ ಈಶ್ವರ ಪೂಜಾರಿ ಕಡೇಶ್ವಾಲ್ಯ ಗೌರವಾಧ್ಯಕ್ಷರು ಬ್ರಹ್ಮಶ್ರೀ ನಾರಾಯಣಗುರು ಸೇವಾ ಸಂಘ ರಿಜಿಸ್ಟರ್ಡ್ ಮಾಣಿ ಅಂಚನೆ ಶ್ರೀ ನಾರಾಯಣ್ ಸಾಲ್ಯಾನ್ ಮಂಜಲಹಿತ್ಲು ಅಧ್ಯಕ್ಷರು ಕಟ್ಟಡ ಸಮಿತಿ ಬ್ರಹ್ಮಶ್ರೀ ನಾರಾಯಣಗುರು ಸೇವಾ ಸಂಘ ರಿಜಿಸ್ಟರ್ಡ್ ಮಾಣಿ ಅಂಚನೆ ವಿವಿಧ ಗ್ರಾಮ ಸಮಿತಿದ ಅಧ್ಯಕ್ಷರನ್ನ ಕುಲ್ಲ ಉಲ್ಲೇರು ಅಕ್ಲೇನ ಮಾತ್ರನ ಉಪಸ್ಥಿತಿನ ಎಂಕ್ಲ ಗೌರವಪೂರ್ವಕವಾದ ನೇನವರಿಕೆ ಮಲ್ತೊಂದುಲ್ಲ. ನನ್ನ ದುಂಬುಗು ಒಂಜಿ ಪಾತ್ರ ಉಂಡು. ಕನಸುಗಳಿಲ್ಲದ ಬೆಳಕಿಲ್ಲದ ದಾರಿಯಲ್ಲಿ ನಡೆಯಬಲ್ಲೆ, ಕನಸುಗಳಿಲ್ಲದ ದಾರಿಯಲ್ಲಿ ನಡೆಯಲು ಸಾಧ್ಯ ಇಲ್ಲ. ಇಂಚಿಂತಿ ಲೋಕಮೆಚ್ಚಿನ ಪಾತ್ರದಲ್ಲಿ ಕೊನೆ ಶಿಕ್ಷಣ ಕ್ಷೇತ್ರದ ಅಪ್ರತಿಮ ಕನಸುಗಾರರಾದ ಮಾಣಿದಂಚಿನ ಈ ಗ್ರಾಮೀಣ ಭಾಗಗೂ ಒಂಜಿ ಗುಣಮಟ್ಟದ ಶಿಕ್ಷಣ ಕೊರ್ಪುನಂಚಿನ ಶಿಕ್ಷಣ ಸಂಸ್ಥೆನ ಸ್ಥಾಪನೆ ಮಲ್ತದು ಈ ವಿದ್ಯಾಸಂಸ್ಥೆದ ಸಂಚಾಲಕತ್ವದ ಜವಾಬ್ದಾರಿಗೆನ್ ಪತ್ತೊಂದು ಇನಿತ ಈ ಲೇಸ್ ಮೂಲು ಉಂಡಾಯರೆ ಮಾಮಲ್ಲ ಕಾರಣಕರ್ತರಾಯನಂಚಿನ ಗೌರವಾನ್ವಿತ ಶ್ರೀ ಪ್ರಹ್ಲಾದ ಶೆಟ್ಟಿ ಮಾಣಿ ದಯದೀದು ಈರು ಎಡ್ಡೆಪ್ಪದ ಪಾತ್ರ ಪಾತ್ರ ದೆಂಕ್ಲೆಗ್ ಆಶೀರ್ವಾದ ಮನ್ಪೊಡೊಂದು ಬಿನ್ನಯ ಮಲ್ತೊಂದುಲ್ಲ ಸರ್. ಈ ಸಮಾರಂಭದ ಅಧ್ಯಕ್ಷರೇ, ವೇದಿಕೆಡುಪ್ಪುನಂಚಿನ ಅತಿಥಿ ಅಭ್ಯಾಗತರೇ, ಎನ್ನ ಊರದ ಅಂಚನೆ ಪರಬೂರದ ತೀರ್ಥಕುಲ್ದಿನ ಬಿನ್ನೆರೆ, ಮಾಧ್ಯಮದ ಮಿತ್ರರೇ, ಒಂದೊಂಜೆ ಅಪೂರ್ವವಾಯಿನ ಕಾರ್ಯಕ್ರಮ. ತೂತಿನಕಲೆಗೆ ಜನ ಕಮ್ಮಿ ತೋಚು ನೆಕ್ಕು ಒಂಜಿ ಕಾರಣನು ನಿಗಲ್ನ ಎದುರುದಿ ಒಂದುಲ್ಲೆಯಾನ ಇತ್ತೆ ಬತ್ತಿನಕಲು ಬಯ್ಯ ಮುಟ್ಟ ಕುಲ್ಲೋಡು ಒಂಜಿ ಕಾರಣ ಅಂಡ ಬಹುತೇಕ ಅಭ್ಯರ್ಥಿಲು ಇನಿ ತಾನಿ ತನ್ನಾನ ನೃತ್ಯ ವಿಭಾಗದ ಭಾಗವಹಿಸರ ಬತ್ತಿನಕಲು ಅಕಲ್ನ ವೇದಿಕೆದ ಕಾರ್ಯಕ್ರಮಕ್ಕೂ ತಯಾರಿ ನಡತೊಂದು ನಂಗೆ ತೋಜಂದೆ ಅಡ್ಡೊಡುಲ್ಲೇರು. ಆತ್ಮೀಯ ಬಂಧುಲೆ, ಈ ವಿದ್ಯಾಸಂಸ್ಥೆಡೆ ಇಂದೊಂಜಿ ಕಾರ್ಯಕ್ರಮ ನಡಪುಣು ಎಂಗ್ಲಿಗೆ ಸ್ಥಳಾವಕಾಶ ಕೊರಡು ಪಂಡದು ಮಹೇಶ್ ಶೆಟ್ಟಿಡ ಕೇಣ್ಣಾಗ ಎಂಡ ಪಂಡೆ ಪಪ್ಪ ಯುವವಾಹಿನಿ ಮಾನಿ ಘಟಕದಕಲು ಸಭಾಂಗಣಕ್ಕೆ ಏನೊಂದುಲ್ಲೇರು ದಾದ ಮಲ್ಪೊಡು. ವಿದ್ಯಾಸಂಸ್ಥೆ ಪಂಡಂಡ ಒಂದು ಎಂಕಲ್ ನತ್ತು ನಮ್ಮ ನಂಗೆ ಸಮಾಜಕ್ಕೂ ಸಹಕಾರ ಕೊರಪಿನಂಚಿನ ಸಂದರ್ಭಲು ಬನ್ನಾಗ ಸಹಕಾರ ಕೊರಿಯಂಡ ಮನುಷ್ಯತ್ವದ ಕುರುಹಾದ ಓರಿಯುಂಡು. ಇನಿ ಬಿಲ್ಲವ ಸಮಾಜದ ಕೆಲ ಈ ಕಾರ್ಯಕ್ರಮವನ್ನು ಬಹುತೇಕ ಬೇತೆ ಜಾತಿದ ಕೆಲನ ಗುರ್ತ ಮಲ್ತು ಕೊರಪಿನಂಚಿನ ಕಾರ್ಯಕ್ರಮವನ್ನು ನೆತ್ತ ಒಟ್ಟಿಗೆ ಸೇರಿಸ ಒಂದು ಇನ್ನು ನಮ್ಮ ಮಾತೆರ್ಲ ಈ ಸಮಾಜವು ಒಂಜಾದ ಬದುಕ ಬಾಳಗ ಪನ್ಪಿನ ಇರಾದೆಡು ದುಂಬು ಪೋನಾಗ ಎಂಕ್ಲೆಡ್ದು ತೀರ್ನ ಸಹಕಾರ ಖಂಡಿತ ಏಪಲ ಉಂಡು. ಆತ್ಮೀಯ ಬಂಧುಳೆ, ಯಾನು ಜಂತಿ ಜಾತಿಡು ಬಂಟೆ ಆದುಪ್ಪು ಬಿಲ್ಲವೆರ್ನ ಶ್ರಮದ ಕೆಲಸದ ಬಗ್ಗೆ ಎಂಕ ಬೋಡಿತಿನಾತ ಅರಿವುಂಡು. ದಾಯನ್ ಕೆಂಡ ಬಹುಶಃ ಎನ್ನ ಗೊತ್ತುಡು ಯಾನು ಒರಿಯೇ ಒಂಜಿ 30 ವರ್ಷ ತಾರಿ ಕಟ್ಟಾದೆ. ಮೂಜಿ ಜನ ಎನ್ನ ಇಲ್ಲಲ್ಲಿ ತಾರಿ ಕಟ್ಟೊಂದಿತ್ತಾರೆ. ದಿನ ಒಂಜಕ್ಕೆ ಕಲಿತ ಪೊರ್ತುಗು 350 ಲೀಟರ್ ಹಿಡಿದು ಮಿತ್ತು ಕಲಿಯ ಒಂದಿತ್ತಂದ್ರೆ ಬೆಲ್ಲ ಮಲ್ಪನಾಗ 3.5 ಕಿಲೋ ಬರ್ಪಿನಂಚಿನ ಮಲ್ಲ 13 ಅಂಗಿಲದ ಬೆಲ್ಲ ಇರುವಡ್ದು 25 ಕಟ್ಟ ದಿನ ಒಂಜೆ ಕಾವೊಂದಿತ್ತನು. ಯಾನು ಸಾಮಾನ್ಯ ತೂವೊಂದಿತ್ತೆ ಪೂಜಾರ್ನಕಲ್ನೆಲ್ಲಲ್ಲಿ ಪಾಲಿಗೆ ತಾರಿ ಕಟ್ಟನಾಗ 2 ವರ್ಷ 3 ವರ್ಷ ಕಟ್ಟುವೇರು, 4 ವರ್ಷ ಹಾಕಲು ಪೂಜೆರು. ಎನ್ನ ಇಲ್ಲಡೆ ತಾರಿ ಕಟ್ಟ್ಯಾರ ಬತ್ತಿನಕಲು ಎಂಕ ಆ ಪುದರ್ಲು ಇತ್ತೆಲ್ಲ ನೆನೆಪುಂಡು. ಬಹುತೇಕ ಜನಕುಲು ತೀರು ಪೋತೇರು, ಒರಿ ಮಾತ್ರ ಉಲ್ಲೆ. ಅವು ಪೂರ ಅಪ್ಪನಕಲು ಚಂದಪ್ಪೆ, ಮೋನಪ್ಪೆ, ಗುಡ್ಡಪ್ಪೆ, ಸಂಕಪ್ಪೆ ಪನಪಿನ ಪುದರ್ದಕಲು ಎನ್ನ ಇಲ್ಲಲ್ಲಿ ತಾರಿ ಕಟ್ಟೊಂದಿತ್ತೇರು. ಎನ್ನ ಇಲ್ಲಲ್ಲಿ ತಾರಿ ಕಟ್ಟಿನಕಲು ಬಹುತೇಕ 25 ವರ್ಷ ಮಿತ್ತು ತಾರಿ ಕಟ್ಟೊಂದಿತ್ತೇರು. ದಯಕೆಣ್ಣ ಎಂಕಲ ಅಕಲೆ ಬೇಲೆದಕಲ್ನ ಸ್ಥಾನ ಹೊಡೆದಿವಿ ಒಂದಿಜ್ಜಾಂಡು. ಯಾನ್ ಎನ್ನ ಇಲ್ಲಲ್ಲಿ ಬೇಲೆ ಸುರು ಮಲ್ತಿನತ ಮನದಾನಿ ಆಕಲ್ನ ಪ್ರಾಥಮಿಕ ಸವಲತ್ತನ್ನು ಯಾನ್ ಅಕ್ಲಿಗೆ ಕೊರೊಂದಿತ್ತೆ ಕೇನೊಂದಿತ್ತೆ. ಇಲ್ಲಿ ಸರಿ ಉಂಡ ಸರಿ ಮಲ್ಪಾಲೆ, ಕಿದ ಸರಿ ಉಂಡ ಕಿದ ಸರಿ ಮಲ್ಪಾಲೆ, ನೀರ್ದ ಅಭಾವ ಉಂಡ ಗೂಯಲ್ ತೋಡಲೆ ನೆಕ್ಕ ಪೂರ ಯಾನ ಫೈನಾನ್ಸ್ ಮಲ್ತೊಂದಿತ್ತೆ. ಐನ ಭಾರಿ ಕಿಂಚಿತ್ ರೂಪೋಡು ಐನೆ ವಸೂಲು ಮಲ್ತೊಂದಿತ್ತೆ. ಈ ಸಂಬಂಧ ಭಾರಿ ವರ್ಷ ನಡತನ 31 ವರ್ಷ ಯಾನ್ ತಾರಿ ಕಟ್ಟದೆ. ಇತ್ತ 4 ವರ್ಷೋಡು ಬಾಕಿ ಆತೀನಿ. ಕಾರಣ ಎನ್ನ ಭೂಮಿಡು ಒಂಜಿ 500 ಎಡ್ದು ಮಿತ್ತು ತಾರಿಲಿ ಇತ್ತಂಡೆ ಅಂಚಾದ ಐತ ಸದುಪಯೋಗನು ಪಡೆತ್ತೆ. ಬಿಲ್ಲವಾಸ ಬರ್ಪೆದಿನ ಆ ಬಂಗದ ದಿನಕುಲಿನ ತೂತೆ ಈನಿ ಮಸ್ತ್ ಈ ಸಮಾಜದ ಜನಕುಲು ಮುಂದುವರಿದೇರು. ಈಶ್ವರನ್ನೆಲ್ಲ ಯಾನ್ಲ ಒಂಜೇ ಕ್ಲಾಸ್ ಹಿಡಿತೀನಕಲು ಕಡೇಶ್ವಲ್ಯ ಶಾಲೆಡು. ಎಂಕ್ಲೆಗ್ ಆ ಅನ್ಯೋನ್ಯತೆ ಬಹಾರ ದುಂಬುಡ್ದೇ ಇತ್ತಂಡು. ನಾರಾಯಣ ಸಾಲಿಯನ್ನ ಬೊಕ್ಕ ಪರಿಚಯ ಅಂಡ್ ಬ್ಯಾಂಕ್ಗೆ ಬತ್ತಿ ಬೊಕ್ಕ ಮಾಡಿದ. ನಿನ್ನ ದಾಯ ಪನ್ಪೇಕೇಂಡ ಅನ್ಯೋನ್ಯತೆ ಪ್ರೀತಿ ವಿಶ್ವಾಸ ನಮ್ಮ ಸಮಾಜಡು ನಮ್ಮ ನಡಪುನ ರೀತಿ ನೀತಿದ ಮಿತ್ತುಂಡು. ಇನಿ ಈ ವಿದ್ಯಾಸಂಸ್ಥೆಡು ಬಹುತೇಕ ಜಾತಿವಾರ ಜನಕ್ಕಲಿನ ಲೆಕ್ಕ ಪಾಡ್ಲ ಬಿಲ್ಲವ ಸಮಾಜದ ಜೋಕುಲು ಜಾಸ್ತಿ ಇಲ್ಲ. ಈ ಸಂಸ್ಥೆಡ್ ಯಾನ ಬೋಡಿತಿನಾತ್ ಅಕಲೆಗ್ ಅವಕಾಶಲೇನು ಕೊರ್ತುಂಡು. ಇನಿ ಮಸ್ತ್ ಜನ ವಿದ್ಯಾವಂತರಾದ ಎಡ್ಡೆಡ್ಡೆ ಉದ್ಯೋಗಡುಲ್ಲೇರು. ಈ ಸಂಸ್ಥೆಡ್ ಕೇವಲ ವಿದ್ಯಾಭ್ಯಾಸ ಮಾತ್ರ, ಪಾಠೇತರ ಚಟುವಟಿಕೆಗಳ ಎಂಗಳು ಮಸ್ತ್ ಮಹತ್ವ ಕೊರ್ಪ. ದಯಕೆಂಡ ಭರತನಾಟ್ಯ, ಶಾಸ್ತ್ರೀಯ ಸಂಗೀತ, ಕರಾಟೆ, ಯೋಗ, ಯಕ್ಷಗಾನ, ಅಂಚನೆ ನಾಟಕ, 10 12 ಉಪಸ ವಿಭಾಗಲೆಡೆ ಜೋಕ್ಲೆನ ಭಾಗವಹಿಸುವ. ಒಂದೇ ಈ ಸಭಾಂಗಣೋಡು ಸ್ಕೇಟಿಂಗ್ ಕ್ಲಾಸ್ಲ ನಡಪುಂಡು. ಸಂಪನ್ಮೂಲ ವ್ಯಕ್ತಿಲಾದ ಪಿದೆಯಡ್ದು ಜನಕ್ಲೆನ ಕನತ ದಕ್ಲೆಗ್ ತರಬೇತಿ ಕೊರೊಂದುಲ್ಲ. ಎಂಕ್ ಸಂತೋಷ ಪಂಡ, ಯಾನ್ ಒಂಜಿ 31 ವರ್ಷ ಮಾಸ್ಟರ್ ಆದಿತ್ತನೆ. ಅಪಗನೆ ಈ ವಿದ್ಯಾಸಂಸ್ಥೆನೆ ಪ್ರಾರಂಭ ಮಲ್ತ. ಆನಿಡ್ದು ಇನಿ ಮುಟ್ಟ ಒಂಜಿ ವ್ಯವಸ್ಥೆಡ್ ಈ ವಿದ್ಯಾಸಂಸ್ಥೆ ನಡತೊಂದುಂಡು. ನೆಟ್ ಬಡವೆ ಬಲ್ಲಿದೆ ಪನ್ಪಿನ ತರಬೇತಿ ಇಜ್ಜಂದೆ ಮಾತರಿಗಲೆ ಎಡ್ಡೆ ಅವಕಾಶನ ಕೊರ್ತ. ಮಾತ ಬುಡ್ದು ಯಾನ್ ಶಿಕ್ಷಕ ವೃತ್ತಿಗೆ ಆಯ್ಕೆ ಮಲ್ಪುನಾಗ ಇನಿ ಮುಟ್ಟ ಒವ್ವೇ ಒಂಜಿ ಜಾತಿನ ಅವೊಂಜಿ ನೀತಿ ಪನ್ಪಿನ ರೀತಿಡ್ ತೂವೊಂದಿಜ್ಜಿ. ಯಾನ್ ಮುರಣಿ ಒಂಜಿ ಮೀಟಿಂಗ್ ಮೂಲು ಯುವವಾಹಿನಿದ ಕಾರ್ಯಕ್ರಮ ಉಂಡು ಅಂದ್ ಪಣ್ಣಗ ಶಿಕ್ಷಕ ವರ್ಗೊಡು ಕೇಂಡೆ, ಏತ್ ಜನ ಬಿಲ್ಲವ ಸಮಾಜದಕುಲು ಉಲ್ಲಾರ ಅಂದ್ ಕೈದೆರ್ಪುಲೆ ಅಂದ್. ಎಂಕ್ ಅಪಗನೇ ಗೊತ್ತಾಯಿನಿ ಏತ್ ಜನ ಉಲ್ಲೇರು ಅಂದ್. ದಯಕೇಣ್ಣಗ ಮಾತ ಜಾತಿ ದಾಖಲೆಗಳ ಯೋಗ್ಯತೆದ ಮಿತ್ತ್ ಕೆಲಸ ಕೊರೊಂದು ಬೈದ. ಆ ನಿಟ್ಟಿಡ್ ಒಂಜಿ ಎಡ್ಡೆ ವಿದ್ಯಾಸಂಸ್ಥೆಯಾದ ಒಂದು ಬುಳೆಯೊಂದುಂಡು. ಎಂಕುಲು ಒವ್ವೇ ರೀತಿದ ದಂಧೆ ಮಲ್ಪೊಡು ಪನ್ಪಿನ ಉದ್ದೇಶೋಡು ಈ ಸಂಸ್ಥೆನ ಹುಟ್ಟು ಪಾಡ್ದಿಜ. ಈ ಊರುಡು ಇಂಗ್ಲೀಷ್ ಮಾಧ್ಯಮ ಇಜ್ಜಾಂದಿನ ಕಾಲೋಡು ಜನಕಲ್ನ ಬೇಡಿಕೆದ ಮಿತ್ತು ಎಂಕುಲು ನೆನ್ನ ಸ್ಥಾಪನೆ ಮಲ್ತ. ಇನಿತ್ತ ಪರಿಸ್ಥಿತಿನ ತೂಣುನಾಂಡ ಎಂಕ್ ಬುಡ್ಚಿತ್ತನು ತೋಜುಂಡು. ದಾಯೆಂದ್ ಕೇಣ್ಣಗ ಇನಿ ಮಾಣಿ ಪರಿಸರಡ್ದು 3 ಕಿಲೋಮೀಟರ್ ಅಂತರಡು 9 ಸ್ಕೂಲ್ ಉಂಡು, ಇಂಗ್ಲೀಷ್ ಮೀಡಿಯಂ ಸ್ಕೂಲ್. ಆತ ಜನಕ್ಕೆ ಅಭಿರುಚಿ ಇತ್ತಂಡ, ಆ ಇಂಟ್ರೆಸ್ಟ್ ಇತ್ತದಂಡ ಎಂಕ್ಲೆಗ್ ಬೋರ್ಡ್ ಒಂದು ಇಜ್ಜಾಂಡೆ. ಆಂಡ ವ್ಯವಸ್ಥಿತವಾಯಿನ ಒಂಜಿ ವಿದ್ಯಾಸಂಸ್ಥೆನ ಕಟ್ಟೋಡು ಪನ್ಪಿನ ನೆಲೆಟ್ ಎಂಕುಲು ಮಲ್ತೊಂದುಲ್ಲ. ಯಾನ್ ಹೆಮ್ಮೆಡ್ ಪನ್ನೊಂದುಲ್ಲೆ, ಕರ್ನಾಟಕ ರಾಜ್ಯಡು ಈಚೊಂದು ವ್ಯವಸ್ಥೆನ ಕೊರ್ತಿನಂಚಿನ ನನೊಂಜಿ ಶಾಲೆಯನ್ನು ತೂಪಾಯಾರಂಡ ನಿಕಲು 1 ಲಕ್ಷ ನಗದು ಬಹುಮಾನ ಉಂಡು ಎನ್ನ. ಒಂಜಿ ಹಳ್ಳಿದ ಪರಿಸರಡು ಕಷ್ಟದ ದಿನಕ್ಕುಲೆಡು ಬಂಗೋಡು ಮಲ್ತೊಂದಿತ್ತಿನ ಈ ಸಂಸ್ಥೆಡು ಪೂರ ವ್ಯವಸ್ಥೆನ ಮಲ್ದ. ಈ ಕ್ಯಾಂಪಸ್ ತವಲ ಈ ನಡಪನಂಚಿನ ನೀರು, ಟಾಯ್ಲೆಟ್ಗೆ ಹೋಪಿನ ನೀರಾವಡು, ಗಾರ್ಡನ್ಗೆ ಹೋಪಿನ ನೀರಾವಡು, ಪ್ಯೂರಿಫೈಡ್ ವಾಟರ್, ಶುದ್ಧೀಕರಿಸಿನ ನೀರು. ತೀರ್ಥ ಸೆಕ್ಷನ್ ಇಲ್ಲಿ ಜೋಕುಲಿಗೆ ಪೂರ ಅಟ್ಯಾಚ್ ಬಾತ್ರೂಮ್ ಮಲ್ತದ. ನೀರು ಪರಿಯರೆ ಬೆಚ್ಚ ನೀರ್ಲ ಚವಲ್ ನೀರ್ದೆಲ್ಲ ಸಪ್ಲೈ ಕೊರ್ತಾ. 23 ರೂಮುಡು ಕ್ಲಾಸ್ ಉಂಡು, 23 ರೂಮುಡ್ಲ ಡಿಜಿಟಲ್ ಬೋರ್ಡ್ ಪಾಡ್ದ. ಇನಿ ಮೂಲ ನಡಪನ ಹೂವು ಇಂಜಿನಿಯರಿಂಗ್ ಮೆಡಿಕಲ್ ಕಾಲೇಜ್ ಡಿಕೇನ್ಲೆ ಕ್ಲಾಸ್ಗೆ ಒಂಜಿ ಡಿಜಿಟಲ್ ಬೋರ್ಡ್ ಓಲ್ಲ ಇಜ್ಜಿ. ಉಂದೆನ್ ಮಾತ ದಾಯ ಪನ್ಪೆಕೆಂಡ ಹೆಗ್ಗಳಿಕೆಗೆ ಪನ್ಪಿನತ್ತು, ಬೂಟಾಟಿಕೆಗೆ ಪನ್ಪಿನತ್ತು. ಒಂಜಿ ವ್ಯವಸ್ಥಿತ ಶಾಲೆಗೆ ಏತ್ ವ್ಯವಸ್ಥೆ ಮಲ್ತಂಡಲ ಯಾವುಜಿ ಪನ್ಪುನೆಕ್ ದೃಷ್ಟಾಂತ ಎಂಕುಲೆ. ಎಂಕುಲು ಒಂಜಿ 100 200 ಶಾಲೆಲೆನ ತೂದು ಆ ಶಾಲೆಯಲ್ಲಿ ವಿಶೇಷತೆ ದಾದ ಪಂಡದ 5 ಪೇಜಿದು ಮಾತೆನ್ನ ಒಂಜಿ ಕಡೆ ಕ್ರೋಢೀಕರಿಸದ. ಒಂಜೇ ಒಂಜಿ ಶಿಕ್ಷಕ ನೇಮಕಡು ಇನ್ಫ್ಲುಯೆನ್ಸ್ ಪನ್ಪಿನ ಶಬ್ದಗು ಅರ್ಥ ಎಂಕುಲು ಬದ್ಧರಾತಜ. ಯೋಗ್ಯತೆದ ಮಿತ್ ಶಿಕ್ಷಕರನ್ನ ನಿರ್ಣಯ ಆತಂಡು. ಅಂಚಿನ ಒಂಜಿ ಎಡ್ಡೆ ಸಂಸ್ಥೆಗೆ ಈ ಬಿಲ್ಲವ ಸಮಾಜದ ಕೊಡುಗೆ ಮಲ್ಲ ಉಂಡು ಜೋಕುಲ್ನ ಮುಖಾಂತರ ಪನ್ಪಿನ ಪಾತ್ರವನ್ನು ಪಂಡೊಂದು ಅವಕಾಶಗೂ ಒಂದಿಸಾವೊಂದುಲ್ಲೆ. ಬರ್ಪನ 22 23ನೇ ತಾರೀಕಿಗೆ ಎಂಗಲ್ನ ವಾರ್ಷಿಕ ಉತ್ಸವ ನಡಪೆರಂಡು. ಐಕ್ ನಿಕ್ಲೇನ ಮಾತೆರೆನ್ನ ಕೈ ಮುಗಿದು ಆಮಂತ್ರಿಸ ಒಂದು ವೇದಿಕೆ ರೀತಿಯ ಆಮಂತ್ರಣ ಪತ್ರಿಕೆ ಕೊರೊಂದುಲ್ಲೆ. ಜೀವನದ ಒಂಜಿ ಮಮಲ್ಲ ಗುರಿ ಆಯಿನಂಚಿನ ಸಾಮಾಜಿಕ ಋಣನು ಈ ವಿದ್ಯಾಸಂಸ್ಥೆದ ಒರಟು ಕುಡೋರ ಈ ಸಮಾಜಗೂ ಅರ್ಪಣೆ ಮಲ್ತೊಂದಿಪ್ಪಿನ ಮಾಮಲ್ಲ ಅವಕಾಶ ಪಡೆಯಿನಂಚಿನ ಶ್ರೀ ಪ್ರಹ್ಲಾದ ಶೆಟ್ರೆ ಈರಿನ ಪ್ರೀತಿ ದಿಂಜಿನ ಉಡಲ್ದ ಪಾತ್ರಗೆ ಎಂಕ್ಲನ ಮೋಕೆದ ಸೊಲ್ಮೆಲೆನ ಸಂದಾಯ್ತ ಮಲ್ತೊಂದುಲ್ಲ. ಈ ಮತ್ತರ್ಮೇಡು ನಮ್ಮೊಟ್ಟಿಗೆ ಇಪ್ಪುನಂಚಿನ ನನೊರಿ ಮಲ್ಲ ಬಿನ್ನೆರು ಶ್ರೀ ಲೋಕನಾಥ ಪೂಜಾರಿ ತಿಮ್ಮರಾಜೆ. ಪ್ರಗತಿಪರ ಕೃಷಿಕರು ರಡ್ಡು ಪಾತ್ರದ ಶುಭ ಹಾರೈಕೆ ಮನ್ಪೊಡೊಂದು ಕೇನೊಂದು. ಈ ಪರಿಸರಡ ಮಾತ ದೈವ ದೇವರಿಗೆ ಮನಸಾರ ಸ್ಮರಿಸುವ ಒಂದು ಬ್ರಹ್ಮಶ್ರೀ ನಾರಾಯಣ ಗುರು ಸ್ವಾಮಿಲ್ನ ಪಾದಾರವಿಂದು ಅಡ್ಡಬೂರೊಂದು ತಾನಿ ತಂದಾನ ಕಾರ್ಯಕ್ರಮದ ಯುವವಾಹಿನಿ ಮಾಣಿ ಘಟಕದ ಕಲ್ಮಲ್ಪಣಂಚಿನ ಈ ಕಾರ್ಯಕ್ರಮದ ಉದ್ಘಾಟನಾ ಸಮಾರಂಭಡು ವೇದಿಕೆಡಿತ್ತಿನಂಚಿನ ಮಾತ ಗಣ್ಯರೇ, ಅಂಚನೆ ವೇದಿಕೆಡು ಮುಂಭಾಗೊಡಿತ್ತಿನಂಚಿನ ಮಾತ ಸಭಾಸದರು. ಈ ಸಂದರ್ಭ ಜಾಸ್ತಿ ಪಾತೆರ್ನವತ್ತು ಪಂಡ ನೊಂಜಿ ದುಂಬು ನಡಪೆರೆತ್ತನಂಚಿನ ಸ್ಪರ್ಧೆಗೆ ವೇದಿಕೆ ನೈನಾತ್ ಬೇಗ ಬುಡ್ದು ಕೊರಡು ಅವತ್ತು ಅಂಚನೆ ನೆಕ್ ದುಂಬು ಐನಾತ್ ಹಿರಿಯರ್ ನಕಲು ಬುಡಾಯ್ನ ಎಡ್ಡೆಡ್ಡೆ ಪಾತೆರು ನಮಕ್ ಪಂಡೇರು ಅಂಚನೆ ನನಾತ್ ಜನ ಪಾತೆರು. ಯುವವಾಹಿನಿ ಮಾನಿ ಘಟಕ ತಾನಿ ತಂದನ ಪನ್ಪಿನ ಒಂಜಿ ಕಾರ್ಯಕ್ರಮ ನೀನು ಆಯೋಜನೆ ಮಲ್ತೀನಿ. ಯುವವಾಹಿನಿ ಪನ್ಪಿನ ಒಂಜಿ ಯುವ ಮನಸ್ಸದ ಯುವಕೆರ್ನ ತಂಡ. ಇನಿ ಯುವಕೆರು ಪಾಶ್ಚಾತ್ಯ ಸಂಗೀತ ಅಂಚನೆ ಡಿ ಜೆ ಇಂಚಿನ ಒಂಜಿ ನೃತ್ಯಗೂ ಆಕರ್ಷಿತನ ಅಪ್ಪನಂಚಿನ ಈ ಸಮಯಡು ನಮ್ಮ ದೇಶದ ನಮ್ಮ ರಾಜ್ಯದ ಐಟ್ಲ ನಮ್ಮ ತುಳುನಾಡದ ಸೊಗಡಾಯಿನಂಚಿನ ತಾನಿ ತಂದಾನ ಪನ್ಪಿನಂಚಿನ ಈ ಒಂಜಿ ಜಾನಪದ ನೃತ್ಯನು ಆಯೋಜನೆ ಮಲ್ತಿನ ಯಾನು ತುಂಬ ಹೃದಯದ ಧನ್ಯವಾದ ನಿಕ್ಲ ಕೊರೊಂದಲ್ಲ. ದಯಪಂಡ ಬಾರಿ ಅಪ್ಪುರೂಪ ಒಂದು ತಿಕ್ಕುನು ಇತ್ತೆದ ಕಾಲೋಡು. ಅಂಚನೆ ಊರುಡು ಪರವೂರುಡು ಅನೇಕ ಸಂಘಟನೆಲುಲ್ಲ. ಈ ಸಂಘಟನೆಗೆ ಒಂಜೊಂಜಿ ವ್ಯಾಪ್ತಿ ಉಂಡು. ಪಂಡ ಸಮುದಾಯದ ಸಂಘಟನೆ, ಅಂಚನೆ ಧರ್ಮಾಧಾರಿತ ಸಂಘಟನೆ, ಸಾಮಾಜಿಕ ಸಂಘಟನೆ, ಬೇರೆ ಬೇರೆ ರೀತಿಯ ಸಂಘಟನೆ ಉಂಟು. ಅವವು ಸಂಘಟನೆಗೆ ಅವವು ವ್ಯಾಪ್ತಿ ಉಂಟು. ಸಮುದಾಯದ ಸಂಘಟನೆ ವ್ಯಾಪ್ತಿ ಬಾಜಿ ಎಲ್ಯ ಬರೀ ಎಲ್ಯ ಸಮುದಾಯದ ಮಟ್ಟಡ್ ಕಾರ್ಯವ್ಯಾಪ್ತಿ ಚಟುವಟಿಕೆ ಮಲ್ಪೊಡು ಪನ್ಪಿನವು. ಆಂಡ ನೆನ್ನು ಬುಡ್ದು ಪಂಡ ದೀಪಕೇರು ಪ್ರಾಸ್ತಾವಿಕ ಪಂಡೇರು ಮಾತ ಜಾತಿ ಧರ್ಮನು ಒಟ್ಟಿಗೆ ಮಲ್ತು ಮಲ್ಪಿನ ಅಂಚಿನ ಒಂಜಿ ಕಾರ್ಯಕ್ರಮ ಅನ್ನು ಹಿಂಗೆ ಬಾರಿ ಖುಷಿಯಾನು. ಪಂಡ ಇನಿ ವೇದಿಕೆ ಇಟ್ಟು ಹಿರಿಯರಾಯಣ ಪ್ರಾಳದನ್ನೇ ಏನ ಲೆಕ್ಕೊಡು ಆರ್ನ ಕಾಲಡು ಯುವಕ ಮಂಡಲ ಅಂತ ಪನ್ಪಿನಂಜಿ ಇತ್ತು. ಇನ್ನು ಬಾರಿ ವಿರಳ ಇನ್ನು ಯುವಕ ಮಂಡಲ ಓಲ್ಲ ಇಜ್ಜಿ. ಆ ಯುವಕ ಮಂಡಲಡು ಜಾತಿ ಧರ್ಮ ಭೇದ ಓಲ ಇಜ್ಜಾನು ಸಮಸ್ತ ಸಮುದಾಯದ ಕಲ ಒಟ್ಟಿಗೆ ಸೇರಿದು ಮಲ್ಪಿನಂಜಿನ ಒಂಜಿ ಕಾರ್ಯಕ್ರಮ ಬಾರಿ ಎಡ್ಡೆ ನಡತೊಂದು ನೀನು ಇಜ್ಜಿ. ದಯ ಪಂಡ್ ಯಾನ್ ದಯ ಪನ್ಪೆ ಪಂಡ ಇನಿ ವಿಜ್ಞಾನ ಮಸ್ತ್ ಒಳ್ಳೆಯದು. ಭೂಮಿದಾತಾಗೇಳ ಆಕಾಶದಾತ ಎತ್ತರ ಮಸ್ತ್ ವಿಜ್ಞಾನ ಬೊಳೆದನು. ಅವೇ ರೀತಿ ಮನುಷ್ಯರು ನಮ್ಮ ಬೊಳೆತನ ಇಜ್ಜಿ. ನಮ್ಮ ಒಂಜಾತ ಕಾಲುಡು ಬಾರಿ ಎತ್ತರಡಿತ್ತ ಬಾರಿ ಅಗೇಲೊಡಿತ್ತ. ಇನಿ ಬಾಜಿ ಎಲ್ಲಿಯ ಸಂಕೋಚಿತ ಮನೋಭಾವನೆಡುಲ್ಲ ನಮ್ಮ ಎಲ್ಲಿಗೆ ಸೀಮಿತ ಆತ. ಈ ಎಲ್ಲೆತನನ್ನು ಬುಡ್ದು ನಮ್ಮ ಐನಾತು ದುಮ್ಮದ ಕಾಲದಂತೆಯೇ ಮಾತಕಲ್ಲೆಲ್ಲ ಒಟ್ಟಿಗೆ ಆದ ಮಾತಕಲ ಸಮುದಾಯದ ಒಟ್ಟಿಗೆ ಆದ ಮಲ್ಪಿನ ಬೇಲೆ ದುಂಬದ ಯುವಕ ಮಂಡಲದಂಚಿನ ಬೇಲೆ ಯುವವಾಯಿನಿ ಹಿಡ್ದೀನಿ ಆರ್ನ ಪ್ರಾಸ್ತಾವಿಕಡು ಮಲ್ಪುನಾಗ ಆ ನಿಟ್ಟಿಡು ಬೇಲೆ ಮಲ್ತೊಂದು ನಾವು ಭಾರಿ ಶ್ಲಾಘನೀಯವಾಯಿನ ವಿಚಾರ ಬಂದಲೆ. ಇದು ಜಾಸ್ತಿ ಪಾತ್ಯರಂಜನ ವೇದಿಕೆ ಅತ್ತು ಯಾನ್ ಈ ವೇದಿಕೆ ಈ ಕಾರ್ಯಕ್ರಮಕ್ಕೆ ನಾನು ಲೆಪ್ಪುನಾಗ ರವಿಚಂದ್ರನ್ ನಡಪಂಡ್ಯಾನ್ ಯಾನ್ ಈ ಕಾರ್ಯಕ್ರಮಗೂ ಬರ್ಪುಜಿ ಬರ್ಪುಜಿ ಪಂಡ ಯಾನ್ ಐಕೊಂಜಿ ಸರಿಯಾಯಿನ ಜನತ್ ನಿಕಲ್ ಹಿರಿಯಾಕ್ಲೆನ್ ಪೂರ ಲೆಪ್ಪುಲೆ ಅವತ್ತತ್ತು ಯಾನ್ ಅಧ್ಯಕ್ಷ ಆದ ವಹಿಸೋನ್ನಾಗ ಈರ್ನ ಇಲ್ಲಲ್ಲ ಎಂಕೊಂಜಿ ಕಾರ್ಯಕ್ರಮ ಮಲ್ಪೆರ ಅವಕಾಶ ಮಲ್ತು ಕೊರ್ತಾರೆ. ಆ ಕಾರ್ಯಕ್ರಮದ ಆಯಿ ಬೊಕ್ಕ ಆಯ್ನಾತ್ ಸಮಾಜ ಸೇವೆ ಮಲ್ಪೆರ ಎಂಕ್ ಅವಕಾಶ ತಿಕ್ಕಲು ಐಡಿದಾರೆ ಈರ ಆ ಕಾರ್ಯಕ್ರಮವು ಬರೋಡೆ ಎಂದು ಬಂಡೇರು. ಇನಿ ಒಂಜಿ ಸಂಘಟನೆ ಮುಖಾಂತರ ಸಮಾಜ ಸೇವೆ ಮಲ್ಪುಣ ಆತ್ ಸುಲಭ. ದಯಪಂಡ ಶೋರೂಮ್ ಮುಡಿತನ ಗಾಡಿ ಬಾರಿ ಕ್ಲೀನ್ ಇಪ್ಪುಂಡು ಐಕ ಅವೇ ಡೆಂಟ್ ಗಿಂಟ ಆಪುಜಿ. ಅವೇ ರೋಡು ಜಪ್ಪೆರ ಶುರುವಾಂಡ ಅವು ಮಾನಿಡ್ದು ಕುಡ್ಲ ಪೋನಾಗ ದಾನಾಲ್ ಅಡರ ತಡರಣ ಕೆಲವು ಕ್ರ್ಯಾಚಸ್ ಬೋರ್ನ ಚಾನ್ಸ್ ಉಂಡು. ಅಂಚನೆ ಇನಿ ಸಮಾಜ ಸೇವೆಗೆ ಜನಕಲು ಬರ್ರೆ ಬಾರಿ ಅಮರುವೇರು ದಾಯ ಗೊತ್ತುಂಡ ಅಕ್ಲು ಶೋರೂಮ್ ಮುಡಿತನ ಆತ ಕ್ಲೀನ್ ಉಪ್ಪುವೇರು. ಸಮಾಜ ಸೇವೆಗೆ ಬತ್ತಿ ಕೂಡಲೇ ಅಕ್ಲೆ ಕೆಲವು ಡೆಂಟ್ ಬೂರ್ಲು ಆಯ್ತ ಪಂಡ ಒಂಜಿ ಎಡ್ಡೆ ಗಾಡಿ ಇತ್ತಿನ ದಾಂಡ ಐಕ್ ಡೆಂಟ್ ಪಾಡ್ನಕ್ಲೇ ಒಂಜಿ ಉಲ್ಲೇರು ದಾದಾನ್ಲ ಬೇತೆ ರೂಪಡು ಪಂಡದು ಬೇತೆ ಬೇತೆ ರೂಪಡು ಐನು ವ್ಯವಸ್ಥಿತವಾದ ಕೆಡಿಸೋನ ಪ್ರಯತ್ನಲ ಕೆಲವು ಕಡೆಟ್ಟು ನಡ್ಕೊಡು ಅಂಚ ಅದು ಪುನಗ ಐನು ಪೂರ ನಮ್ಮ ದೂರದೀದು ಸಮಾಜ ಸೇವೆ ನಮ್ಮ ಕುಲ್ಲುನಲ್ಲು ಕುಲ್ಲುಂಡ ನಿಂತಲ್ಲಿ ಒರಿನ ನೀರು ಅವಲೆ ಅಪ್ಪಜಿ ನೆರು ನೀರಿಗೆ ಅರಿವು ಬೋಡು ಅಂಚನೆ ಸ ಮನುಷ್ಯರಿಗೆ ನಂಗೆ ಸಮಾಜ ಸೇವೆ ಮಲ್ತನನೆ ನಾಲು ಜನತೊಟ್ಟಿಗೆ ಬೆರನನೆ ನಾಲು ಕಾರ್ಯಕ್ರಮ ಮಲ್ತನನೆ ನಾಲು ಜನತ ಪರಿಚಯ ಆಪನೆ ನಾಲು ಜನತ ನಂಗೆ ಕಾಂಟ್ಯಾಕ್ಟ್ ತಿಕ್ಕು ದಾಯ ಪಂಡ ಇನ್ನು ಮನುಷ್ಯರು ಕುಲ್ಲುನವಲು ಕುಲ್ಲುನೆತ್ತು ನಮ್ಮ ಗುಣಲ ಅವ್ವತ್ತು ನಮ್ಮ ಸಮಾಜ ಸೇವೆ ಮಲ್ತದೆ ಸಮಾಜಕ್ಕೆ ಆಪ ನಮ್ಮಡ್ದ ಆಪ ನಂಜಿನ ಕೆಲಸ ನಮ್ಮದೇತು ತೀರುಣ ಆ ಕೆಲಸ ನಾವು ಮಲ್ತಂದು ಪೋಡು ಐಕ್ ತುಂಬ ಯಾನು ಯುವಕರಿಗೆ ಒಂಜಿ ಎಲ್ಲೆ ಪಾತ್ರೆದಾದ ಪಂಡ ಈ ಸಂದರ್ಭಡು ನಾವು ಮಾತ ಸಂಘ ಕಟ್ಟುಗ ಸಂಘಟನೆ ಕಟ್ಟುಗ ಸಮಾಜ ಸೇವೆ ಮಾತ ಮಲ್ಪಗ ನೆಕ್ ದುಂಬು ನಮ್ಮ ಇಲ್ಲನ್ನು ನಮ್ಮ ಗಟ್ಟಿ ಮಲ್ಪೋಡು ಇಂದು ಯಾನು ವಿಲ್ಲವ ಸಮಾಜಕ್ಕೆ ಪಂಪಿ ನಂಜಿನ ಒಂಜಿ ಪಾತ್ರ ನಮ ದುಂಬು ನಮ್ಮ ಗಟ್ಟಿದ ಕಾರಡು ಉಂತುಡು ಐದು ಬೊಕ್ಕ ಸಮಾಜ ಸೇವೆಗೆ ನಾವು ಪೋಡು ಪೊಯರ ಬಲ್ಲಿಂದ ಏನು ಪನ್ಪನೆತ್ತು ನಮ್ಮ ಇಲ್ಲಲೂ ನಮ್ಮ ದುಂಬು ಗುರಿಕಾರನಾಕಲಾಕ ಐದು ಬೊಕ್ಕ ಸಮಾಜವು ಗುರಿಕಾರನಾಕಲಾಕ ದಯಪಂಡ ಇನ್ನು ಏತೋ ಸಮಾಜಡು ನಮಕ್ ಕಣ್ಣು ಕಾಣು ಕಣ್ಣುಗೆ ತೋಜಿನಂಚಿನ ದೇವರು ಪಂಡ ನಮ್ಮ ಅಪ್ಪೆಮ್ಮೆ. ಇನ್ನು ಅಪ್ಪೆಮ್ಮನ ಪರಿಸ್ಥಿತಿ ಜೋಕ್ಲೆಗ್ ಅಣ್ಣೆ ಬಂಡೇರು ಶಾಲೆಡು ಕಲ್ತೇರು ವಿದ್ಯಾಭ್ಯಾಸ ಕೊರಿ ಅಕ್ಲೆಗ ನಾನಾ ಥರದ ಉದ್ಯೋಗ ಎಡ್ಡೆಡ್ಡೆ ಉದ್ಯೋಗ ಪೋಯರು ಉದ್ಯೋಗ ಪೋಯಿ ಬೊಕ್ಕ ಅಕ್ಲೇನು ಪುಟ್ಟ ಅಪ್ಪೆಮ್ಮ ನೀನು ಮರಪನಂಚಿನ ಪರಿಸ್ಥಿತಿ ಬೈದಿನಿ ದಯಮಲ್ತದೆ ಯಾನ್ ಪನ್ಪುನ ಈತೆ ನಮ್ಮ ದುಮ್ಮು ನಮ್ಮ ಇಲ್ಲನ್ನು ಗಟ್ಟಿ ಮಲ್ಪಗ ನಮ್ಮ ಗಟ್ಟಿಯಾಕ ಒಂಜಿ ಪತ್ತು ಇರುವ ವರ್ಷ ನಮ್ಮ ಪಿದೈಬೋದು ಬೆನ್ನಲ್ಲ ತೊಂದರೆ ನಮ್ಮ ಗಟ್ಟಿಯಾಕ ಐದು ಬೊಕ್ಕ ಸಮಾಜ ಸೇವೆ ಬರ್ಕ ನಮ್ಮ ಸಂಸಾರ ನಮ್ಮ ಅಪ್ಪೆಮ್ಮೆ ನಮ್ಮನ್ನು ಗಟ್ಟಿಯಾದ ಅಕ್ಲೇನು ತೂದು ಅಕ್ಲೇನು ಪೊರ್ಲುಡು ತೂದು ಐದು ಬೊಕ್ಕ ಸಮಾಜನು ತೂದು ಸಮಾಜ ಎಡ್ಡೆ ಬೇಲೆ ಮಲ್ಪಗ ಪನ್ಪನಕ್ಲು ಮಸ್ತ್ ಜನ ಆಂಡ ಫಲಾಪೇಕ್ಷೆ ಇಜ್ಜಂದೆ ಎಡ್ಡೆ ಒಂಜಿ ರೀತಿ ನೀತಿಡು ನಮಡ್ದು ಮಲ್ಲ ಕೋಟ್ಯಾಧಿಪತಿ ಆವಡು ಯಾನ್ ಪನ್ಪುಜಿ ನಮಕ್ಕು ಉನಿಯರ ತಿನಿಯರ ಬೆನ್ಯರೆ ಬೆಂದದು ಉನಿಯರ ತಿನಿಯರ ಬಂಜಿಗೆ ಬೋಡನಾಥ ಆದು ನಮ್ಮ ಕುಟುಂಬ ಸಂಸಾರಗು ಒಡನಾಥ ಅಕ್ಲೆ ವಿದ್ಯಾ ಬುದ್ಧಿ ಜೋಕ್ಲೆ ಕೊರ್ಪನಾಥ ಆದು ಮಿಕ್ಕಿದೇನು ನಮಕ್ ತೀರ್ನಾತು ನಮ್ಮ ಸಮಾಜವು ಕೊರ್ಕ ನಮ್ಮ ಸಮಾಜಲ ಉದ್ಧಾರ ಆವಡು ಸಮಾಜ వంಡ ಕಾಲು ಒಂಜಿ ಸಮುದಾಯತ್ತು ಟೋಟಲ್ ಸಮಾಜ ಉದ್ಧಾರ ಆವಡು ಏರೇರು ಪಾಪದಾಕ್ಲು ಬಡವಿರುಲ್ಲೆರ ಅತ್ತು ಏರು ಅಕ್ಲೆಗೆ ಅರ್ಹ ವ್ಯಕ್ತಿನಕ್ಲುಲ್ಲೆರ ಅಕ್ಲೆ ನಮಡದಾಪನ ಸಹಕಾರ ಮಲ್ಪುಗ ಒಂಡೊಂದು ಯುವವಾಹಿನಿ ನನಾತ್ ನನ ಬರ್ಪಣ ಸರ್ತಿ ನಮ್ಮ ನಾಗೇಶ್ವರ ಅಧ್ಯಕ್ಷರು ಭಾರಿ ಕ್ರಿಯಾಶೀಲ ವ್ಯಕ್ತಿ ಇಂಬೆರನ ಅಧ್ಯಕ್ಷ ಸ್ಥಾನೋಡು ನನಾತ್ ಎಡ್ಡೆ ಕೆಲಸ ಈ ಯುವವಾಹಿನಿದ ಮುಖಾಂತರ ಆವಡು ಪಂಡೊಂದು ಎನ್ನ ಈ ಒಂಜಿ ಕಾರ್ಯಕ್ರಮ ಲೆತ್ತದು ಎಂಕೊಂಜಿ ಅವಕಾಶ ಕೊರನಿಗೆ ಧನ್ಯವಾದ ಕೊರೊಂದು ರಡ್ಡು ಪಾತ್ರೆ. ಜೈ ಹಿಂದ್, ನಮಸ್ತೆ. ಪ್ರಗತಿಪರ ಕೃಷಿಕರಾದ ನಮನ ಸಂಘಟನೆದ ಪ್ರತಿಯೊಂಜಿ ಕಜ್ಜೊಲೆಗೆ ಸಾಕಾರ ಕೊರೊಂದು ಇನಿತ ಈ ಲೇಸಿಡು ಎಡ್ಡೆಪುದ ಪಾತ್ರದ ಸಬಿಸೇಸನ್ ಬಿರ್ಕಿನಂಚಿನ ಶ್ರೀ ಲೋಕನಾಥ ಪೂಜಾರಿ ತಿಮ್ಮರಾಜೆ ಈರೇನ ಎಡ್ಡೆಪುದ ಪಾತ್ರೆ ಎಂಕ್ಲ ಪ್ರೀತಿದ ಸೊಲ್ಮಲೆನ ಸಂದಾಯಿತ ಮಲ್ತೊಂದುಲ್ಲ. ಅಂಚನೆ ವೇದಿಕೆಡಿಪುನಂಚಿನ ಮಾತ ಗಣ್ಯಮಾನ್ಯರ್ನ ಮೌನ ಪಾತ್ರದ ಎಡ್ಡೆಪುನು ಬಯಕೊಂದು ಇನಿತ ಈ ಲೇಸಿಗೆ ತಾನಿ ತಂದಾನ ಯುವ ಭಾವಗಳ ಸಾಂಸ್ಕೃತಿಕ ಸಂಭ್ರಮದ 10 ಕೂಟಲೆನ ಎಡ್ಡೆ ಕಾರ್ಯಕ್ರಮಲೇನು ತೂದು ಅವೆಕ್ ಜಬದಾರ್ಗೆದ ತೀರ್ಪು ಕೊರ್ರೆ ನಮ್ಮ ಆಯ್ಕೆ ಮಲ್ತನಂಚಿನ 3 ಜನ ತೀರ್ಪುಗಾರರನ್ನು ಇನಿತ ಈ ಪೊರ್ತುಡು ಈ ಕಾರ್ಯಕ್ರಮ ನಮ್ಮ ಎದುಕೊನ್ನಂಚಿನವು ನಮ್ಮ ಜಬದಾರಿಗೆ ಇದು ವಿದುಷಿ ಮಂಜುಳಾ ಸುಬ್ರಹ್ಮಣ್ಯ ಮಿತ್ತ ಮತ್ತರ್ಮೆಗೆ ಬತ್ತದ ಈರು ಎಂಕ್ಲೆನ ಈ ಲೇಸಿಗೆ ಎದ್ಕೊನ್ನಂಚಿನ ಮಾನಾದಿಗದ ಪೂಪುರ್ಪದ ಶಾಲನ್ನು ಸ್ವೀಕಾರ ಮಲ್ತ ನೋಡಿದ ಎಂಕ್ಲ ಭಿನ್ನಯ ಮಲ್ತೊಂದಲ್ಲ ವಿದುಷಿ ಮಂಜುಳಾ ಸುಬ್ರಹ್ಮಣ್ಯ. ಅಧ್ಯಕ್ಷರು ಮೇರೇನು ಈ ಲೇಸಿಗೆ ಎದ್ಕೊನೋಡು ಪಂಡದು ವಿನಯ ಮಲ್ತೊಂದಲ್ಲ ಬೊಳ್ಪೊಡ್ದು ಬಯ್ಯ ಮುಟ್ಟ ನಡಪನಂಚಿನ ಈ ಕಾರ್ಯಕ್ರಮಟ್ ಗತ್ತದ ಭಿನ್ನರಾದ ಎಡ್ಡೆ ತೀರ್ಪುಗಾರಿಕೆಡು ಪುಗರ್ತೆ ಪಡೆಯಿನಂಚಿನ ವಿದುಷಿ ಮಂಜುಳಾ ಸುಬ್ರಹ್ಮಣ್ಯ ಬೇರೆ ಮಂಜುಳಾ ಸುಬ್ರಹ್ಮಣ್ಯ ಬೇರೆ ತೀರ್ಪುಗಾರ ಅದು ನಮ್ಮ ಒಟ್ಟಿಗೆ ಸಹಕಾರ ಕೊರಿಯರುಲ್ಲೇರು. ನನೊಂಜಿ ಮಲ್ಲ ತೀರ್ಪುಗಾರ ಅದು ನಮ್ಮೊಟ್ಟಿಗೆ ಉಲ್ಲೇರು ಶ್ರೀ ಪ್ರಮೋದ್ ಆಳ್ವಾ ಮಂಗಳೂರು. ಶ್ರೀ ಪ್ರಮೋದ್ ಆಳ್ವಾ ಮಂಗಳೂರು ಮುಖಲ್ನ ಮಾತೆರ್ನ ಪರಿಚಯನ ನಮ್ಮ ಬಯ್ಯದ ಪೊರ್ತುಗು ಮುಖಲ್ನ ಮಾತ ಸಾಧನೆಗೆ ನಮ್ಮ ಕೆಬಿಯ ಇರಲ್ಲ. ಶ್ರೀ ಪ್ರಮೋದ್ ಆಳ್ವಾ ಮಂಗಳೂರು ಮೇರೆನ ಈ ತಾನಿ ತಂದಾನ ಯುವ ಭಾವಗಳ ಸಾಂಸ್ಕೃತಿಕ ಸಂಭ್ರಮದ ನನೋರಿ ತೀರ್ಪುಗಾರರಾದ ಈ ಲೇಸ್ಗ್ ಎಂಕ್ಲ ಎದ್ಕೊನೊಂದುಲ್ಲ. ಅಧ್ಯಕ್ಷರಾರಿಗೆ ಪ್ರೀತಿದ ಪೂಪುರ್ಪ ಶಾಲದ ಗೌರವ ಕೊರಡೊಂದು ಕೇನೊಂದುಲ್ಲ. ನಮ್ಮ ಈ ಲೇಸದ ನನೋರಿ ತೀರ್ಪುಗಾರ ದಿಪ್ನಾರು ಶ್ರೀ ಪ್ರಶಾಂತ್ ಉದ್ಯಾವರ ಉಡುಪಿ ಅತ್ಯಂತ ಸಮರ್ಥವಾಯನಂಚಿನ ತೀರ್ಪುಗಾರಿಕೆ ನೆಲೆಟ್ಟು ದೂರದ ಉಡುಪಿಡ್ದು ನಮ್ಮೊಟ್ಟಿಗೆ ಜೊತೆಯಾಗಿರಲಿರು ಶ್ರೀ ಪ್ರಶಾಂತ್ ಉದ್ಯಾವರ ದಯದೀದ ಮಿತ್ತ ಮತ್ತರ್ಮೆಗೆ ಬತ್ತದ ಅಧ್ಯಕ್ಷರಿಡ್ದು ಪೂಪುರ್ಪ ಶಾಲದ ಮಾನಾದಿಯನ್ನು ಪಡೆದು ಎಂಕಲನ ಒಟ್ಟಿಗೆ ತೀರ್ಪುಗಾರಿಕೆಡು ಸಹಕಾರ ಕೊರಡೊಂದು ವಿನಯ ಮಾತೊಂದಿಲ್ಲ. ಮೂಜಿ ಜನ ಸಮರ್ಥ ತೀರ್ಪುಗಾರನ ಜಪತಾರಿಕೆದ ಈ ಲೇಸನ ಪೊರ್ಲುಡು ನೆರವೇರಿಸಿದ ಕೊರಡುಂದು ಎಂಕ್ಲ ನಿಕಲ್ಡ ಭಿನ್ನಯ ಮಲ್ತೊಂದು ನನ್ನ ದುಂಬುಗು ಲೇಸದ ಕಡೆತ ಪಜ್ಜದಂಚಿ ಪಜ್ಜ ಪಾಡೊಂದುಲ್ಲ. ಗುರ್ಕಾರ್ ಮೆದ ನೆಲೆಟ್ ಗುರ್ಕಾರ್ ರಾಯನಂಚಿನ ಶ್ರೀ ರವಿಚಂದ್ರ ಬಾಬನ ಕಟ್ಟೆ ಗುರ್ಕಾರನ ಪಾತೆರ ಪಾತೆರೊಡೊಂದು ಕೇನೊಂದುಲ್ಲ. ಸುರುಕಾದ ಈ ಗ್ರಾಮದ ಮಾತಾ ದೈವ ದೇವರುಗಳ ಅಡ್ಡಬೂರೊಂದು ಅಂಚನೆ ವೇದಿಕೆಡಿತ್ತಿನ ಮಲ್ಲ ಬಿನ್ನೆರೆಗ್ ತರೆ ತಗ್ಗ ಒಂದು ಎನ್ನ ಪ್ರೀತಿದ ಯುವ ಇಂದ ಸದಸ್ಯರೇ, ಅಂಚನೆ ಎನ್ನ ಆತ್ಮೀಯ ಸ್ನೇಹಿತರೇ, ಇನಿ ನಮ್ಮ ಈ ವರ್ಷದ ಕಡೆ ಅಂತ ಬತ್ತು ಉಂತುದ ಅಂಚಾದಿಪ್ಪನಾಗ ನಮ್ಮೊಂಜಿ ತಾನಿ ತಂದಾನ ಪನ್ಪುನ ಒಂಜಿ ಪ್ರೋಗ್ರಾಮ್ ಪನ್ಪುಗ ಪನ್ಪುನ ಚಿಂತನೆ ಬನ್ನಾಗ ವಾ ರೀತಿಡ್ ಆ ಐನ್ ಮನ್ಪೊಲಿ ಪನ್ನಾಗ ಮಾತ ಸಮಾಜದ ಕಲೆಯನ್ನ ನಮ್ಮ ಒಟ್ಟುಗೂಡಿಸಾಗ ಮಾತ ಸಮಾಜದ ಕಲೆಗೆ ಕೋರ್ನ ನಮ್ಮ ನಾರಾಯಣ ಗುರುಕುಲು ಪನ್ಲೆ ಕಣೆ ಎಲ್ಲರನ್ನು ಒಗ್ಗೂಡಿಸು ಪಂಡ ಪನ್ನೆ ಕಣೆ ಮಾತಾ ಸಮಾಜದ ಕಲೆಯನ್ನು ಒಟ್ಟು ಒಟ್ಟು ಸೇರದು ಈ ತಾನಿ ತಂದಾನ ಪ್ರೋಗ್ರಾಮ್ ಮನ್ಪುಗ ಬಂದು ನಮ್ಮ ಈ ಬಾಲ ವಿಕಾಸ ಬತ್ತು ಪಾತಿರ್ನಾಗ ಮಹೇಶ್ ಚಂದ್ ಸರ್ಲ ಪ್ರಹ್ಲಾದ್ ಸರ್ಲ ನಮಕ್ ಭಾರಿ ಸಪೋರ್ಟ್ ಮಂತಿರು. ಒಂಜರೆ ತಿಂಗೋಲ್ ದಿಂಚ ನಮಕ್ ವಾ ರೀತಿ ಬೋಡು ಎಡ್ಡ ರೀತಿಡ್ ಸಪೋರ್ಟ್ ಮಂತೊಂದುಲ್ಲೆರು. ಕೋಡಲಾಂಚನೆ ಮಹೇಶರ್ ನಮ್ಮೊಟ್ಟಿಗೆನೆ 16 ಗಂಟೆ ರಾತ್ರಿ ಮಟ್ಟ ಇತ್ತೀರು ಸರ್. ಸುರುಕಾದ ಯಾನ್ ನಿಕ್ಲೆಗ್ ಅಭಿನಂದನೆ ಪನೊಂದುಲ್ಲೆ ಸರ್. ಅಂಚನೆ ಬಾಲ ವಿಕಾಸದ ಒಟ್ಟಿಗೆ ಎಂಕ್ಲೆ ಮಲ್ಲ ಸಹಾಯ ಮನ್ಪೆರ್ಲ ತೀರ್ಜಿನ್ಲ ಎಲ್ಯ ಸಹಾಯ ಅನ್ಲ ಮನ್ಪ ಈ ಯುವವಾಹಿನಿ ಬಾಲ ವಿಕಾಸದ ಏಪಲ ಸಪೋರ್ಟ್ ಆದು ಇಪ್ಪ ಪನ್ಪ ಪಾತ್ರ ಪನ್ನೊಂದಿಲ್ಲ ಸರ್. ಅಂಚನೆ ಇನಿ ನಮ್ಮ ರಡ್ಡು ಜಿಲ್ಲೆದ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲಾ ಮಟ್ಟದ 10 ತಂಡ ಆಯ್ಕೆ ಮಂತದ ಈ ತಾನಿ ತಂದಾನ ಪ್ರೋಗ್ರಾಮ್ ಅಂತಂದ್ಲ. ಅಂಚನೆ ಆ 10 ತಂಡಗಳ ಎಡ್ಡ ರೀತಿಡ್ ಪ್ರದರ್ಶನ ಕೋರ್ಲೆ. ಅಂಚನೆ ನಿಕ್ಲೆ ಆಲ್ the best ಪಂಡೊಂದು ಎನ್ನ ರಡ್ಡು ಪಾತೆರ ಉಂತ ಒಂದುಲ್ಲೆ. ಮಾಣಿದ ಊರುಗು ಒಂಜಿ ಸಾಂಸ್ಕೃತಿಕ ರಸದೌತಣದ ಅವಕಾಶವನ್ನು ಕೊರಡು ಪನ್ಪುನಂಚಿನ ಮಹತ್ವಾಕಾಂಕ್ಷೆದ ಹೊರಟು ಇನಿತ ಈ ಪದಗ್ರಹಣದ ಲೇಸದೊಟ್ಟಿಗೆ ತಾನಿ ತಂದಾನ ಪನ್ಪುನಂಚಿನ ಕಾರ್ಯಕ್ರಮವನ್ನು ಉಂಡು ಮನ್ಪೆರೆ ಕಾರಣರಾದ ಈ ಲೇಸದ ಗುರುಕಾರ್ಮೆನ ವಯಸ್ಸೊಂದು ಗುರುಕಾರನ ಎಡ್ಡೆ ಮದಿಪು ಪಾತೇರ್ನಂಚಿನ ಶ್ರೀ ರವಿಚಂದ್ರ ಬಾಬನ ಕಟ್ಟೆಂಬೆರೆಗೆ ಅತ್ಯಂತ ಪ್ರೀತಿದ ಸೊಲ್ಮೆಲೆ ನೆಂಕಲ ಸಂದಾಯ್ತ ಮಂತೊಂದುಲ್ಲ. ಕಾರ್ಯಕ್ರಮ ದುಂಬು ಪೋಂದು ಈ ಲೇಸಡ್ ಪಾಲ್ ಪಡೆಯನಂಚಿನ ಮಾತ ಮಲ್ಲ ಬಿನ್ನೆರೆಗ್ ಸಬಿನೆಂಪುದ ಕಾಣಿಕೆನ ಪಟ್ಟೋಡು ಒಂದು ಲೇಸದ ಗುರುಕಾರ್ ರಾಯನಂಚಿನ ಅಂಚನೆ ಯುವವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕದ ಗುರುಕಾರ್ ರಾಯನಂಚಿನ ಶ್ರೀ ರವಿಚಂದ್ರ ಬಾಬನ ಕಟ್ಟೆಂಬೆರಡ ಭಿನ್ನಯ ಮಲ್ತೊಂದುಲ್ಲ. ಈ ಲೇಸಡ್ ಪಾಲು ಪಡೆಯನಂಚಿನ ಮಾತ ಬಿನ್ನೆರೆಗ್ಲ ಸಬಿ ನೆಂಪುದ ಕಾಣಿಕೆಯನ್ನು ಕೊರಡು ಪಂಡದ ಭಿನ್ನಯ ಮಲ್ತೊಂದುಲ್ಲೆ. ಈ ಲೇಸ್ಡ್ ಮಲ್ಲ ಬಿನ್ನೆರಾದ ಪಾಲ್ ಪಡೆಯನಂಚಿನ ಶ್ರೀ ಜಯಂತ ನಡುಮಯಲು ಮಾಜಿ ಅಧ್ಯಕ್ಷರು ಯುವವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಸಮಿತಿ ಅಂಚನೆ ಅಧ್ಯಕ್ಷರು ಅಕ್ಷಯ ಗ್ರೂಪ್ಸ್ ಪುತ್ತೂರು ಅಂಚನೆ ಹಿರಿಯರಾಯನಂಚಿನ ಅಂಚನೆ ಈ ವಿದ್ಯಾಸಂಸ್ಥೆದ ಸಂಚಾಲಕರಾಯನಂಚಿನ ಶ್ರೀ ಪ್ರಹ್ಲಾದ ಶೆಟ್ಟಿ ಮಾಣಿ ಬೆರೆಗ್ಲ ಪ್ರೀತಿದ ಸೊಲ್ಮೆಲು. ಅಂಚನೆ ಮಲ್ಲ ಬಿನ್ನೆರಾದಿಪನಂಚಿನ ಶ್ರೀ ಲೋಕನಾಥ ಪೂಜಾರಿ ತಿಮ್ಮರಾಜ ಬೆರೆಗ್ಲ ಪ್ರೀತಿದ ಸಬಿನೆಂಪುದ ಕಾಣಿಕೆ. ಈ ಲೇಸ್ಡ್ ಪಾಲ್ ಪಡೆದು ಯುವವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕದ ಈ ವರ್ಷದ ಗೌರವ ಸಲಹೆಗಾರರಾಯನಂಚಿನ ಎಂಕ್ಲ ಪ್ರೀತಿದ ಸೋಮಪ್ಪ ಪೂಜಾರಿ ಮಾದೇಲು ಮೇರೆಗೆ ಸಬಿನೆಂಪುದ ಕಾಣಿಕೆ. ಕರಿ ವರ್ಷದ ಗೌರವ ಸಲಹೆಗಾರರಾದ ಬೇಲೆ ಬೆಂದನಂಚಿನ ಹಿರಿಯರಾಯನಂಚಿನ ಶ್ರೀ ಯಶೋಧರ ಪೂಜಾರಿ ಕೊಡಾಜೆ ಅಂಬೆರೆಗ್ಲ ಪ್ರೀತಿದ ನೆಂಪುದ ಕಾಣಿಕೆ. ಅಂಚನೆ ನೆಟ್ಲಮುಡ್ನೂರು ಗ್ರಾಮ ಪಂಚಾಯತಿದ ಗುರ್ಕಾರಾಯನಂಚನ ಶ್ರೀಮತಿ ಶಮಿತಾ ಡಿ ಪೂಜಾರಿ ಮೆರೆಗ್ಲ ಪ್ರೀತಿದ ಸಬಿನಂಪುದ ಕಾಣಿಕೆ. ಅಂಚನೆ ಅನಂತಾಡಿ ಗ್ರಾಮ ಪಂಚಾಯತ್ದ ಗುರ್ಕಾರ ಅಧ್ಯಕ್ಷರಾಯನಂಚನ ಶ್ರೀಮತಿ ಸುಜಾತ ಸುರೇಶ್ ಬಾಕಿಲ ಮೆರೆಗ್ಲ ಸಬಿ ನೆಂಪುದ ಕಾಣಿಕೆನ ಅಧ್ಯಕ್ಷರು ಪಟ್ಟೊಡೊಂದು ಭಿನ್ನಯ ಮಂತೊಂದುಲ್ಲ. ಮಾತೆರೆಗ್ಲ ಸಬಿ ನೆಂಪುದ ಕಾಣಿಕೆ ಪಟ್ಟಣಂಚಿನ ಅಧ್ಯಕ್ಷರಿಗೆ ಸೊಲ್ಮೆಲು. ನನ್ನ ದುಂಬುಗು ಈ ಲೇಸದ ಸಾಂಸ್ಕೃತಿಕ ವಿಭಾಗದ ನಿರ್ದೇಶಕರಾಯನಂಚನ ಶ್ರೀಮತಿ ತ್ರಿವೇಣಿ ರಮೇಶ್ ಮುಜಲ, ಅಂಚನೆ ಈ ಲೇಸದ ಸಂಚಾಲಕತ್ವದ ಜವಾಬ್ದಾರಿ ಪಡೆಯನಂಚಿನ ಶ್ರೀ ದೀಪಕ್ ಪೆರಾಜೆ ಮೆರೆಗ್ಲ ಪ್ರೀತಿದ ಕಾಣಿಕೆ. ಲೇಸದ ಕಡಿತ ಪಜ್ಜದಂಚಿ ಪಜ್ಜ ದೀವೊಂದುಲ್ಲ. ಈ ಲೇಸಡ್ ಪಾಲ್ ಪಡೆಯನಂಚಿನ ಮಾತ ಬಿನ್ನೆರೇನು ಪ್ರೀತಿಡ ಪಾತೆರದೊಟ್ಟಿಗೆ ಸೊಲ್ಮೆ ಸಂದಾಯ ಮನ್ಪೆರೆ ಬರೊಂದುಲ್ಲೇರು ಡಾಕ್ಟರ್ ತ್ರಿವೇಣಿ ರಮೇಶ್ ಮುಜಲ, ಸಾಂಸ್ಕೃತಿಕ ನಿರ್ದೇಶಕರು, ಯುವ ವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕ. ವೇದಿಕೆಯಲ್ಲಿ ಉಪಸ್ಥಿತರಿರುವಂತಹ ಎಲ್ಲ ಗೌರವಾನ್ವಿತರೇ, ಹಾಗೆಯೇ ವೇದಿಕೆಯ ಮುಂಭಾಗದಲ್ಲಿ ಆಸೀನರಾಗಿರುವಂತಹ ಎಲ್ಲ ಹಿರಿಯರೇ ಹಾಗೂ ಕಿರಿಯರಿಗೆ ವಂದಿಸುತ್ತಾ, ಸುಸಂಸ್ಕೃತ ನಾಡಿನ ಶ್ರೀಮಂತ ಸಂಸ್ಕಾರದ ಸಮ್ಯಕ್ ಕೃತಿಯಿಂದಾದ ಸಂಸ್ಕೃತಿಯ ಸಂಪ್ರದಾಯ ವಿವಿಧ ಮಜಲುಗಳನ್ನು ತಮ್ಮ ಮುಂದಿರಿಸಿರುವ ಸಲುವಾಗಿ ಆಯೋಜಿಸಿರುವಂತಹ ಅರ್ಥಪೂರ್ಣ ಕಾರ್ಯಕ್ರಮವೇ ತಾನಿ ತಂದಾನ ಯುವ ಭಾವಗಳ ಸಾಂಸ್ಕೃತಿಕ ವೈಭವ ಇಂದು ಮಾಣಿ ಘಟಕದ ಆತಿಥ್ಯದಲ್ಲಿ ನಡೆಯುತ್ತಿದೆ. ಈ ಉದ್ಘಾಟನಾ ಕಾರ್ಯಕ್ರಮದಲ್ಲಿ ಕೊನೆಯ ಘಟ್ಟವಾಗಿ ಅಕ್ಕರೆಯ ಅಭಿಮಾನಕ್ಕೆ ಓಗೊಟ್ಟು ಆಗಮಿಸಿರುವಂತಹ ಅತಿಥಿಗಳನ್ನು ವಂದಿಸುವಂತಹ ಒಂದು ಸಂದರ್ಭ. ಇವತ್ತಿನ ಈ ಬೆಳಿಗ್ಗೆಯ ಉದ್ಘಾಟನಾ ಕಾರ್ಯಕ್ರಮವನ್ನು ಶ್ರೀ ನವೀನ್ ಚಂದ್ರ ಡಿ ಸುವರ್ಣ ಅಧ್ಯಕ್ಷರು, ಅಖಿಲ ಭಾರತ ಬಿಲ್ಲವ ಯೂನಿಯನ್ ಮಂಗಳೂರು, ಅನಿವಾರ್ಯ ಕಾರಣದಿಂದ ಉದ್ಘಾಟನೆಯನ್ನು ಮಾಡಿ ಶುಭ ನುಡಿಯನ್ನು ಹೇಳಿ ವೇದಿಕೆಯನ್ನು ತೆರವುಗೊಳಿಸಿದ್ದಾರೆ. ಇವರಿಗೆ ನಮ್ಮ ಈ ಕಾರ್ಯಕ್ರಮದ ಪರವಾಗಿ ಹೃತ್ಪೂರ್ವಕವಾಗಿ ನಾನು ವಂದಿಸ್ತಾ ಇದ್ದೇನೆ. ಅಧ್ಯಕ್ಷತೆಯನ್ನು ವಹಿಸಿಕೊಂಡಿರುವಂತಹ ಯುವವಾಹಿನಿ ರಿಜಿಸ್ಟರ್ ಮಾಣಿ ಘಟಕದ ಅಧ್ಯಕ್ಷರು ಶ್ರೀ ರವಿಚಂದ್ರ ಪಾಪಡ್ಕಟ್ಟೆ ಇವರಿಗೂ ಕೂಡ ಹೃತ್ಪೂರ್ವಕವಾದಂತಹ ವಂದನೆಗಳು. ಅದೇ ರೀತಿ ಮುಖ್ಯ ಅತಿಥಿಯಾಗಿ ಶ್ರೀಯುತ ಜಯಂತ ನಡುಬೈಲು ಅಧ್ಯಕ್ಷರು, ಅಕ್ಷಯ ಗ್ರೂಪ್ ಪುತ್ತೂರು, ತಮ್ಮ ಕೂಡ ಹೃತ್ಪೂರ್ವಕವಾದಂತಹ ವಂದನೆಗಳು. ಅದೇ ರೀತಿ ನಾವೆಲ್ಲ ಕಣ್ಣಾರೆ ಕಂಡು ನೋಡಿದ್ದೇವೆ, ಗ್ರಾಮೀಣ ಪ್ರದೇಶದಲ್ಲಿರುವಂತಹ ಒಂದು ಶೈಕ್ಷಣಿಕ ಸಂಸ್ಥೆ ಬೆಳೆಯುತ್ತಾ ಇದೆ. ನಮ್ಮಿ ಮಕ್ಕಳಿಗೆ, ನಮ್ಮ ಈ ಆಸುಪಾಸಿನ ಎಲ್ಲ ಮಕ್ಕಳಿಗೆ ಉತ್ತಮವಾದಂತಹ ವಿದ್ಯಾಭ್ಯಾಸವನ್ನು ಕೊಡಿಸುವ ನೆಲೆಯಲ್ಲಿ ಒಂದು ಸುಸಜ್ಜಿತವಾದಂತಹ ಸಂಸ್ಥೆ ಎಲ್ಲಿ ನಾವು ಇಂದು ನಮ್ಮಿ ಕಾರ್ಯಕ್ರಮವನ್ನು ಹಮ್ಮಿಕೊಳ್ತಾ ಇದ್ದೇವೆ, ಅದರ ಸಂಚಾಲಕರಾಗಿರುವಂತಹ ಪ್ರಹ್ಲಾದ್ ಶೆಟ್ಟಿ ತಮಗೂ ಕೂಡ ಹೃತ್ಪೂರ್ವಕವಾದಂತಹ ವಂದನೆಗಳು ಸರ್. ಅದೇ ರೀತಿ ಕೇವಲ ಶೈಕ್ಷಣಿಕವಾಗಿ ಮಾತ್ರವಲ್ಲದೆ ಪ್ರಗತಿಪರ ಕೃಷಿಕರು ಆಗಿರುವಂತಹ ನಮ್ಮ ಇವತ್ತಿನ ಅತಿಥಿಯಾಗಿರುವಂತಹ ಶ್ರೀ ಲೋಕನಾಥ್ ಪೂಜಾರಿ ತಿಮ್ಮರಾಜೆ ತಮಗೂ ಕೂಡ ಹೃತ್ಪೂರ್ವಕವಾದಂತಹ ವಂದನೆಗಳು ಸರ್. ಅದೇ ರೀತಿ ನಮ್ಮಿ ಯುವ ವಾಹಿನಿಯ ಸದಸ್ಯರಾಗಿದ್ದುಕೊಂಡು ಅನಂತಾಡಿ ಗ್ರಾಮ ಪಂಚಾಯಿತಿಯ ಅಧ್ಯಕ್ಷರಾಗಿರುವಂತಹ ಶ್ರೀಮತಿ ಸುಜಾತಾ ಸುರೇಶ್ ತಮಗೂ ಕೂಡ ಹೃತ್ಪೂರ್ವಕವಾದಂತಹ ವಂದನೆಗಳು. ಮತ್ತೋರ್ವ ನಮ್ಮಿ ಯುವ ವಾಹಿನಿಯ ಸದಸ್ಯರು ನೆಟ್ಲಮುಡ್ನೂರು ಗ್ರಾಮ ಪಂಚಾಯಿತಿಯ ಅಧ್ಯಕ್ಷರಾಗಿರುವಂತಹ ಶ್ರೀಮತಿ ಶಮಿತಾ ತಮಗೂ ಕೂಡ ಹೃತ್ಪೂರ್ವಕವಾದಂತಹ ವಂದನೆಗಳು. ಅದೇ ರೀತಿ ಪ್ರತಿ ಸಂದರ್ಭದಲ್ಲಿಯೂ ಕೂಡ ಯುವ ವಾಹಿನಿಯ ಈ ವರ್ಷದ ಸಲಹೆಗಾರರಾಗಿದ್ದುಕೊಂಡು ನಮ್ಮ ಜೊತೆಗೆ ಬೆನ್ನು ತಟ್ಟಿ ಈ ಒಂದು ಒಂದು ವರ್ಷದ ಪಯಣವನ್ನು ಉತ್ತಮ ರೀತಿಯಲ್ಲಿ ನಡೆಸಲು ಸಲಹೆ ಸೂಚನೆಯನ್ನು ನೀಡಿರುವಂತಹ ಶ್ರೀಯುತ ಸೋಮಪ್ಪ ಪೂಜಾರಿ ಮಾದೆಲು ತಮ್ಮ ಕೂಡ ಹೃತ್ಪೂರ್ವಕವಾದಂತಹ ವಂದನೆಗಳು. ಅದೇ ರೀತಿ ಮಾಜಿ ಗೌರವ ಸಲಹೆಗಾರರಾಗಿ ಇದ್ದುಕೊಂಡು ನಮ್ಮ ಜೊತೆಗೆ ಇದ್ದಂತಹ ಶ್ರೀಯುತ ಯಶೋಧರ ಪೂಜಾರಿ ತಮಗೂ ಕೂಡ ಹೃತ್ಪೂರ್ವಕವಾದಂತಹ ವಂದನೆಗಳು. ಅದೇ ರೀತಿ ತಾನಿ ತಂದಾನ ಕಾರ್ಯಕ್ರಮವು ಯಶಸ್ವಿಯಾಗಲು ಸಹಾಯಕರ್ತರಾಗಿರುವಂತಹ ನಮ್ಮ ಸಂಚಾಲಕರಾಗಿರುವಂತಹ ದೀಪಕ್ ಪೆರಾಜೆ ತಮಗೂ ಕೂಡ ಹೃತ್ಪೂರ್ವಕವಾದಂತಹ ವಂದನೆಗಳು. ಅದೇ ರೀತಿ ವೇದಿಕೆಯ ಮುಂಭಾಗದಲ್ಲಿ ಇರುವಂತಹ ನಾರಾಯಣಗುರು ಸಂಘದ ಗೌರವಾಧ್ಯಕ್ಷರು, ಅಧ್ಯಕ್ಷರು, ಕಟ್ಟಡ ಸಮಿತಿಯ ಅಧ್ಯಕ್ಷರು, ಗ್ರಾಮ ಸಮಿತಿಯ ಅಧ್ಯಕ್ಷರು, ಉಪಾಧ್ಯಕ್ಷರು, ಯುವ ವಾಹಿನಿಯ ಸದಸ್ಯರು, ಹಾಗೆಯೇ ಇಂದಿನ ತೀರ್ಪುಗಾರರಾಗಿರುವಂತಹ 3 ಮಂದಿ ತೀರ್ಪುಗಾರರು ಎಲ್ಲರಿಗೂ ಕೂಡ ಈ ಉದ್ಘಾಟನಾ ಸಮಾರಂಭದ ವಂದನೆಯನ್ನು ಸಲ್ಲಿಸ ನಮ್ಮ ಕಾರ್ಯಕ್ರಮವನ್ನು ಮುಕ್ತಾಯಗೊಳಿಸ್ತಾ ಇದ್ದೇವೆ. ಉದಿಪನ ಲೇಸದ ಮತ್ತರ್ಮೇಡು ಇಪ್ಪನಂಚಿನ ಮಾತ ಬಿನ್ನೆರೇನು ಸಭಿ ಪಾತೆರದೊಟ್ಟಿಗೆ ಸೊಲ್ಮೆ ಸಂದಾಯ ಮಾತನಂಚಿನ ಶ್ರೀಮತಿ ತ್ರಿವೇಣಿ ರಮೇಶ್ ಮುಜಲ ಸಾಂಸ್ಕೃತಿಕ ನಿರ್ದೇಶಕರು ಯುವ ವಾಹಿನಿ ರಿಜಿಸ್ಟರ್ಡ್ ಮಾಣಿಘಟಕ ಮೇರೆಗಳ ಪ್ರೀತಿದ ಸೊಲ್ಮೆಲೆನಂಕ್ಲ ಸಂದಾಯಿತ ಮಂತೊಂದುಲ್ಲ. ಇಡೆಗ್ ತಾನಿ ತಂದಾನ ಯುವ ಭಾವಗಳ ಸಾಂಸ್ಕೃತಿಕ ಸಂಭ್ರಮದ ಉದಿಪನದ ಲೇಸ್ ಮುಗಿತಲ ಒಂದುಂಡು. ಈ ಲೇಸದ ನನ್ನ ದುಮ್ಮದ ಮತ ದುಂಬರ್ಕೆದ ಭಾಗ ಅದು ಈ ಮತ್ತರ್ಮೆಡ್ ವಿವಿಧ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ನಡತದ ಬರಿಯರುಂಡು, ವಿವಿಧ ತಂಡೊಲೆನ ಕಾರ್ಯಕ್ರಮ ನಡತದ ಬರಿಯರುಂಡು. ಈ ಕಾರ್ಯಕ್ರಮನ ನಿರೂಪಣೆ ಮಲ್ಪೆರೊಲ್ಲೆರು ಶ್ರೀಮತಿ ರೇಣುಕಾ ಕಣಿಯೂರು. ನಮ್ಮೊಟ್ಟಿಗೆ ಶ್ರೀ ಸುರೇಶ್ ಸೂರ್ಯ, ಸುರೇಶ್ ಪೂಜಾರಿ ಸೂರ್ಯ ಅಧ್ಯಕ್ಷರು, ಬ್ರಹ್ಮಶ್ರೀ ನಾರಾಯಣಗುರು ಸೇವಾ ಸಂಘ ರಿಜಿಸ್ಟರ್ಡ್ ಮಾಣಿ, ಅಂಚನೆ ಶ್ರೀ ಜಯಪ್ರಕಾಶ್ ತೆಕ್ಕಿಪಾಪು ವೀರಕಂಬ, ಅಂಚನೆ ಶ್ರೀ ಸತೀಶ್ ಪೂಜಾರಿ ಬಾಯ್ಲ ಮುಕ್ಕಲು ಮಾತೆರ್ಲ ಉಲ್ಲೆರ್. ಅಕ್ಲ ಉಪಸ್ಥಿತಿನ ಎಂಕ್ಲ ಗೌರವಿಸವೊಂದುಲ್ಲ. ಪದರಂಗಿತದ ಆಯನ ತಾನಿ ತಂದಾನ ಕಲಾಲೋಕದ ಮಿನ್ಕುಬೊಳ್ಳಿಲಿನ ಚಾತುರ್ಪುದ ತಿಲ್ಲಾನ ಜಿಲ್ಲಾ ಮಟ್ಟದ 10 ಕಲಾ ತಂಡಗು ಯುವ ವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕ ಅಟ್ಟಣೆ ಮಂತಿನ ಪಂಥದ ಬಿನ್ನಾಣೋ ತಾನಿ ತಂದಾನ ಪದ ಪಜ್ಜೆ ರಂಗು ನಲಿಕೆ ಬಿಂಕ ಬಿನ್ನಾಣದ ಪಂಥೋ ಮಾಣಿ ಯುವ ವಾಹಿನಿದ ಅಟ್ಟನೆಡು ನಡಪೆರುಂಡು ಮೋನೆಗು ಬಣ್ಣ ಪಾತ್ರಗು ಜೀವ ತುತ್ತೈತದ ಸಂಗೀತ ಸಾಹಿತ್ಯ ಸ್ವರ ದುನಿಪು ಈತೆ ಅಕ್ಕಸದೆತ್ತರಗೆ ಏರಿರುಂಡು ತಾನಿ ತಂದಾನ 2023 ಗೆಲ್ಮೆನದ ಇನಾಮುದ ಪದಕನು ತನ್ನ ಪುದರದ ಮುಂಡಾಸಗ ಏರಾವುನ ಬಿರ್ಸೇರಿ ಏರು ಅಂಚಿನ ಕಲಾ ತಂಡಲು ಏರು ಪಂಡದು ನಾವು ಮಾತೆರ್ಲ ಕಾಪೆಲ್ಡು ಕಾಪು ನಂಚಿನ ಪೊರ್ತು ಒಂದು ತಾನಿ ತಂದಾನ ಯುವ ಭಾವದ ಸಾಂಸ್ಕೃತಿಕ ಸಂಭ್ರಮದ ಸುರೂತ ತಂಡ ಕಲಾ ಪ್ರದರ್ಶನಗಾದು ತಯಾರಾವಡು. ತಾನಿ ತಂದಾನದ ನಿಯಮಾವಳಿ ಇಂಚ ಉಂಡು. ಪ್ರತಿಯೊಂಜಿ ತಂಡಡ್ಲ ಕನಿಷ್ಠ 10 ಸದಸ್ಯರು ಗರಿಷ್ಠ 30 ಸದಸ್ಯರು ಭಾಗವಹಿಸಲಿ. ಪ್ರತಿ ತಂಡಗಳ 10 ನಿಮಿಷದ ಕಾಲಾವಧಿ. ಈ ಸಮಯದ ಹೊರಟು ತನುಕುಲಿನ ಪ್ರಸ್ತುತಿನ ಮುಕ್ತಾಯ ಮನ್ಪೊಡು. ಸಮಯ ಮೀರಿಂಡ ಕೊರ್ಪುನ ಅಂಕ ಕಡಿತ ಆಪುಂಡು. 8 ನಿಮಿಷಗ ಕಿನ್ಯ ಬೆಲ್ ಆಪುಂಡು. ಅವೇದು ಬೊಕ್ಕ 10 ನಿಮಿಷ ಅನಗ ಲಾಂಗ್ ಬೆಲ್ ಆಪುಂಡು. ಈ 10 ನಿಮಿಷದ ಕಾಲಾವಧಿಡು ಲೈವ್ ಅಥವಾ ಸ್ವರ ಮುದ್ರಿಕೆ ಒವೇ ಕಾರ್ಯಕ್ರಮ ಕೊರಲಿ. ಒಂದೆಟ್ಟು ಹಾಡು, ನೃತ್ಯ, ನಾಟಕ, ಮಿಮಿಕ್ರಿ, ಮೈಮ್ ಓಲ ಗಲಸೊಲಿ. ಅಂಡ ಒವ್ವೇ ರೀತಿಯ ಧರ್ಮ, ಜಾತಿ, ವ್ಯಕ್ತಿನ ಅವಹೇಳನ ಮನ್ಪುನ ದೈವಾರಾಧನೆದ ಬಗ್ಗೆ ಅಂಚನೆ ಅಶ್ಲೀಲ ಕಾರ್ಯಕ್ರಮ ಕೊರ್ರೆ ಕಡ್ಡಾಯವಾದ ಅವಕಾಶ ಇಜ್ಜಿ. ಅಪಾಯಕಾರಿ ತೂ, ಸ್ಫೋಟಕ, ಪ್ರಾಣಿ, ಪಕ್ಷಿ ಇಂಚಿನ ವೇದಿಕೆ ಕನಯರಿಜ್ಜಿ. ನೀರು ಇನ್ನಿತರ ಜಾರುಂಚಿನ ವಸ್ತುನ ವೇದಿಕೆಡು ಚೆಲ್ಲೇರ ಅವಕಾಶ ಇಜ್ಜಿ. ಉಂದೆನು ಕಡ್ಡಾಯವಾದ ನಿಷೇಧಿಸಲಾತನು. ವೇದಿಕೆಗೆ ಕಿನ್ಯ ತುಡರು ಪತ್ತೊಂದು ಬರೋಲಿ. ಪ್ರತಿ ತಂಡಗೂ ಚಾವಡಿ ಸಿದ್ಧ ಮನ್ಪೆರೆ 4 ನಿಮಿಷ. 4 ನಿಮಿಷ ಮುಗಿದ ಕೂಡಲೇ ವೇದಿಕೆದ ಮುಖ್ಯ ಪರದೆ ತೆರವಾಪುಂಡು. 10 ನಿಮಿಷದ ಸಮಯ ಪ್ರಾರಂಭ ಆಪುಂಡು. 10 ನಿಮಿಷ ಮುಗಿನ ಕೂಡಲೇ ರಂಗಸಜ್ಜಿಗೆದ ಸಮಯ ಆರಂಭ ಆಪುಂಡು. ದುಂಬುದ ತಂಡಾಗ 4 ನಿಮಿಷಡು ವೇದಿಕೆ ತೆರವು ಮನ್ಪೊಡು. ಕಾಲರ್ ಮೈಕ್ ಉಪಯೋಗದ ಅವಕಾಶ ಇಜ್ಜಿ. ಅಂಚನೆ ಈ ಪಂತೊಡು ಸುರುತ ನಗದು ಬಹುಮಾನ ರೂಪಾಯಿ 25,000 ಬೊಕ್ಕ ಪ್ರಶಸ್ತಿ, ರಡ್ಡನೆ ಇನಾಮು ರೂಪಾಯಿ 15,000 ನಗದು ಬೊಕ್ಕ ಪ್ರಶಸ್ತಿ. ಅಂಚನೆ ಉತ್ತಮ ನಿರೂಪಕ ಅಥವಾ ನಿರೂಪಕಿ, ಉತ್ತಮ ನಟ, ಉತ್ತಮ ನಟಿ, ಉತ್ತಮ ಸಂದೇಶ ಸಾರುವ ಒಂಜಿ ತಂಡಗು ಪ್ರಶಸ್ತಿ ಕೊರ್ಪ. ಅವತ್ತಂದೆ ಭಾಗವಹಿಸುನ ಮಾತ ತಂಡಲೆಗ್ಲ ಶಾಶ್ವತ ಫಲಕನು ಕೊಡ್ದು ಗೌರವವನ್ನು ಪೆರೊಲ್ಲ. ತೀರ್ಪುಗಾರರ ಬೊಕ್ಕ ಸಂಘಟಕರ್ನ ತೀರ್ಮಾನನೆ ಅಂತಿಮ. ನಮ್ಮ ಮಾತೆ ಲೈನ್ ಗೌರವಿಸಾಗ ಪ್ರದರ್ಶನದ ತಿರುಳುಗೂ ಇರುವ ಅಂಕ, ಹೊಂದಾಣಿಕೆಗೆ ಇರುವ ಅಂಕ, ಪ್ರಸ್ತುತಿಗೆ ಇರುವ ಅಂಕ, ಸೃಜನಶೀಲತೆಗೆ ಇರುವ ಅಂಕ, ಒಟ್ಟು ಪರಿಣಾಮಗ ಇರುವ ಅಂಕ, ಇಂಚ 100 ಅಂಕ ತಾನಿ ತಂದಾನ ಸಂಭ್ರಮದ ಪಂತಗೋ ಪಟ್ಟದ ದೀತ. ಪ್ರತಿ ತಂಡಗಳ ವೇದಿಕೆ ಸಜ್ಜ ಮನ್ಪೆರೆ 4 ನಿಮಿಷದ ಅವಕಾಶ. ಅಂಚನೆ 4 ನಿಮಿಷದ ಉಲ್ಲೈಡ್ ವೇದಿಕೆನು ಕುಡೊಂಜಿ ತಂಡಗ ಬುಡ್ದು ಕೊರಡು. ತಂಡದ ಲೀಡರ್ಸ್ ಮೂಲ್ ಬತ್ತದ ತಂಡ ಸಿದ್ಧಾರ್ಥನದು ಪನ್ಪಿನ ಸೂಚನೆಯನ್ನು ಕೊರನೆದು ಬೊಕ್ಕ ಸಮಯ ಶುರು ಆಪುಂಡು. ತಂಡ ಒಂಜಿ ಇರುವಿಕೆನ ಮೂಲ ಪನೋಡು ತಂಡ ಒಂಜಿ. ಮಾತಾ ದೈವ ದೇವರೆಗ್ಲ ತರತಗ್ಗವನು ಈ ಸುರೂಕು ಬಚ್ಚರಿ ತಿನ್ಪಣವಂತಲ್ಲಿ ಬಾಬಾಮ ಕುಮಾರ ತಾನಿ ತಂದಾನ ಯುವ ಭಾವದ ಸಾಂಸ್ಕೃತಿಕ ಸಂಭ್ರಮ ಉಂದೆತ ಸುರೂತ ತಂಡದ ಕಲಾ ಪ್ರದರ್ಶನಗ ಸಮಯ ಆತಂಡು. ಸುರುಕಾದ ಕಲಾ ತಂಡ ಒಂಜಿ ನಿಕ್ಲ ಸಮಯ ಇತ್ತಿ ಶುರು ಆಪುಂಡು. ಅಡ್ಡಬೂರೊಂದು ಮಾತಾ ದೈವ ದೇವರೆಗ್ಲ ತರತಗ್ಗ ಒಂದು ಮೂರು ಸೇರಿದ ಮಾತೆರಡಲ ಅಣ್ಣು ನಟ್ಟೊಂದು ಈ ಚಾವಡಿನ ಸುರು ಮಾಡ್ತಂದ್ರು. ಅಜ್ಜ ಅಜ್ಜ ಈರು ಸುರೂಕು ಬಚ್ಚರಿ ತಿನ್ಪಣವಂತಲ್ಲಿ ಯಾನು ಮಾನಿಗೆ ಪೋದಿತ್ತೆ. ಅಲ್ಪ ಇವಾಯಿಂದ ಕಡು ತಾನಿ ತಂದಾನ ಪಂತ ನಡತೊಂದಿತ್ತನು. ಅಲ್ಪ ಈ ಕೊಡೆ ಪತ್ತೊಂದು ಮೋನಿಗೆ ಬಣ್ಣ ಪಾಡೊಂದು ಈ ನಲಿಪು ತುಯ್ಯೆ ಅವೆತ ಒಟ್ಟುಗು ಕುಡರಡ್ಡು ನಲಿಪಿತ್ತನು. ಒಂಜಿ ಪೊಂಜವು ಬಾಲೆನ ಪತ್ತೊಂದು ಅವೆತ ಸುತ್ತ ನಾಲೈನು ಪೊಂಜನಕಲು ಮುಟ್ಟಲೆದಿ ಒಂದು ಜನವೇಸ ಪಾಡೊಂದು ಸಿರಿ ಕಟ್ಟೊಂದು ನಲಿತೊಂದಿತ್ತೇರು. ಅವು ಓವು ನಲಿಪಜ್ಜ ಬಲೆ ಈ ಸುರೂಕೊಂಜಿ ನಲಿಕೆದ ಬಂಡತ್ತ ಬಲೆ ಕೈಟ್ಟು ಕೊಡೆ ಪತ್ತೊಂದು ಮೋನೆಗೆ ಬಣ್ಣ ಪಾಡೊಂದು ನಲಿಪೇರಂದು ಐಕ್ ಆಟಿಕಲೆಂಜಿ ಎಂದು ಪನ್ಪೇರು ಬಾಲೆ. ಕೈಟ್ಟು ಇಪ್ಪುನ ಕೊಡೆ ಅತ್ತವು ಐಕ್ ಪನ್ನೆ ಕೊಡೆ ಅಂದ ಐನನೆ ಐನಂಚಿನ ಪುದರುಂಡು ಬಾಲೆ. ಒಂದೇನು ಮುಂಡಾಲ ಜನಾಂಗದಾಗ ಆಟಿ ತಿಂಗಳು ವೇಷ ಪಾಡೊಂದು ಊರುಗು ಪೋದು ಊರುಗು ಬತ್ತಿನಂಚಿನ ಸೀಕು ಸಂಕಟಲೇನು ಮಾತ ದೂರ ಮಲ್ಪೇರು ಬಾಲೆ. ಕುಡೊಂಜಿ ನಲಿಕೆ ಬಂಡತ್ತ ಒಂಜಿ ಪೊಂಜವು ಬಾಲೆನ ಪತ್ತೊಂದು ಆ ಪೊಂಜವನ ಸುತ್ತ ನಾಲೈನು ಪೊಂಜನಾಕಲು ನಲಿಪುನ ನಲಿಕೆ ಆ ನಲಿಕೆಗೆ ಚೆನ್ನು ನಲಿಕೆ ಅಂದ ಪನ್ಪೇರು ಬಾಲೆ. ಈ ಚೆನ್ನು ನಲಿಕೆ ಬಂಡ ಚೆನ್ನು ಪನ್ಪುನ ಪೊಣ್ಣು ಮಾಯಿದ ಪುಣ್ಣಮೆಡು ಮಾಯಾದು ಸುಗ್ಗಿದ ಪುಣ್ಣಮೆಡು ನಟ್ಟೊಂದು ಬರ್ಪುನ ಒಂಜಿ ಸಾಂಪ್ರದಾಯಿಕ ನಲಿಕೆನೆ ಈ ಚೆನ್ನು ನಲಿಕೆ ಬಾಲೆ. ಇಂದ ಬಾಲೆ ನನ್ನ ನಿಕ್ಕು ಬೋಡೈನ ಕಡ್ಯತ ಅಜ್ಜನ ವೇಷ ಪಾಡೊಂದು ಸಿರಿ ಕಟ್ಟೊಂದು ನಲಿತೊಂದು ಬರ್ಪುನ ಅಂಚಿನ ನಲಿಕೆ ಐಕ ಕಂಗಿಲು ನಲಿಕೆ ಅಂದು ಪನ್ಪೇರು ಬಾಲೆ. ಬೆರ್ಮೆರೆ ಸೃಷ್ಟಿದ ಈ ತುಳುನಾಡು ಧರ್ಮ ಜಾರದು ಅಧರ್ಮ ದಿಂಜಿನ ಪೊರ್ತುಡು ಅಪ್ಪೆ ಆದಿಮಾಯಿ ಪ್ರತಿ ಒಂಜಿ ಊರುಗಳ ಮಾರಿ ಮೈಲಿಗೆ ಕೋರಕೋಟಲೆ ಮಬ್ಬು ಬೆಲೆಂಗೆರೆ ಗೋನೆರೆ ಸಾವು ಪನ್ಪುನ ಅಂಚಿನ ರೋಗದ ಬೀಜನ ಬಿತ್ತುವೇರು. ಆ ಪೊರ್ತುಡು ಶ್ರೀಕೃಷ್ಣ ಪರಮಾತ್ಮೆ ಕೊರಗಜ್ಜನ ಏಸಾಡು ಬತ್ತದು ಊರುದ ಪ್ರತಿ ಒಂಜಿ ಇಲ್ಲ ಬಾಕಿಲಿಗಳ ಪೋದು ಅವಳು ಮನ್ಪನೆಂಚಿದ್ದನ ದಾನನು ಸ್ವೀಕಾರ ಮಲ್ತದು ಊರುಗು ಬತ್ತಿಂಚಿದನ ಮಾರಿ ಬೀರಿನ ದೂರ ಮಲ್ಪುವೆರು. ಉಂದೆನ ತೋಪವನ ಸಾಂಪ್ರದಾಯಿಕ ನಲಿಕೆನೆ ಕಂಗಿಲು ನಲಿಕೆ ಬಾಲೆ. ಕತೆ ಪೂರ ಪಂಡದಾಂಡು ನಾನು ಆ ನಲಿಕೆಲೆಲ್ಲಂಜಿ ತೂದು ಬರ್ಕನಾ. ಕಳಂಜೆ ಕಳಂಜನ ಕಳಂಜೆ ಬೇರೆ ಮಗೆನ ಕಳಂಜೆ ಮಾಯ ಮಗಿ ಕಳಂಜೆ ಮಾಯಡು ಹುಟ್ಟುಂಡಿ ಪತ್ತ ಕಳ್ಳುಡು ಕಳಂಜ ಪತ್ತಜಿ ಪ್ರಯೋಡು ಕಳಂಜ ಮಾರಿ ಕಳೆವುಳ ಮಾರಿದಾನೆ ಉಂಡು ಕಳಂಜ ಬೀರಿದಾನೆ ಉಂಡು ಕಳಂಜ ಪತ್ತಜಿ ಕೊಟ್ಟಮಲ ಕಳಂಜಗೆ ಪಂಜೆ ಗೊತ್ತಿರಿ ಮಂದಿಗೆ ಮಾಣಿಗೆ ಕಳಂಜ ಮಾರಿ ಕಳೆವುಳ. పుట్టినొలుగలే చెన్ను బలటినొలుగలే, పుట్టినొలుగలే. ಮಾಯಿದ ಪುಣ್ಣಮೆ ಮಾಯಿದ ಪುಣ್ಣಮೆ ತಂಗಿಲೋ ಬಂದಿ ಕಾಲೋಡೆ ಬಂದಿ ನಾವು ಕರ್ಮೋಡೆ ಪೋವಾಡಿ ಕೂಡೆ ಬಂದಿ ನಾವು ಪುಲ್ಪಾದೆ ಪೋವಾಡಿ ಓ ಓ ಓ ಓ ಆದರದಯಾ. ಕಡಿಗಣವೋ ಕಡಿಗಣವೋ ಬಾರ ಬಾರ ಕಡಿಗಣ ಬಾರ ಬಾರ ಕಡಿಗಣಗೆ ಬಪುರಗಾನ ಕಡಿಗಣ ಹೊಟ್ಟ ಕುಂಟ ಕಡಿಗಣಗೆ ಸಿರಿಮೊಣಕೆಲು ಕಡಿಗಣ ಐಕ ನಂಚ ಕಡಿಗಣಗೆ ಕಾಂತ ನಂಚ ಕಡಿಗಣ ಓ ಓ ಆ ಯಾವೂರ ಕಡಿಗಣವೋ ಮಠದ ಮೇಲಿನ ಕಡಿಗಣ ಮಠದ ಮೇಲಿನ ಕಡಿಗಣಗೆ ತುಳುರಾಜ ಕಡಿಗಣ ಯಾವೂರ ಕಡಿಗಣವೋ ಮಠದ ಮೇಲಿನ ಕಡಿಗಣ ಮಠದ ಮೇಲಿನ ಕಡಿಗಣಗೆ ತುಳುರಾಜ ಕಡಿಗಣ ಓ ಓ ಆದರದಯಾ. ತುಯ್ಯನ ಬಾಲೆ ತುಳುನಾಡದ ಜನಪದ ನಲಿಕೆ ಈ ತತ್ತು ನನಲಾತ ತುಳುನಾಡದ ಜನಪದ ನಲಿಕೆಲುಲ್ಲ ಅವು ಮಾತ ಒರಿಯೋಡು ಮನ್ಪುಣ ನಮ್ಮ ಮಾಂತೇರ್ನಲ್ಲ ಆಸೆ ಬಾಲೆ. ಅಂದಜ್ಜ ಆ ಬಾಮ ಕುಮಾರಗ್ ಸುರುಕ ಕಲಾತಂಡ ಸುರುತ ಪ್ರದರ್ಶನ ಕೊಡ್ತುಂಡು ಮಾತ ಸದಸ್ಯರ್ಲವರ ವೇದಿಕೆದ ಮುಂಭಾಗಡು ಉಂತುಡು ಕಲಾ ಪ್ರದರ್ಶನ ಕೊರ್ನಂಚಿನ ಮಾತ ಕಲಾತಂಡಲ ಪರದದ ಎದುರುದ ಭಾಗಡುಂತುಡು. ಈ ಪೊರ್ತುಡು ನಮ್ಮೊಟ್ಟಿಗೆ ಜತೆಯಾತೆರ ವಿಶೇಷ ಆಹ್ವಾನಿತರಾದ ಶ್ರೀ ಕುಶಲ ಎಂ ಪೆರಾಜೆ ಗುರಿಕಾರ್ಯರ ಗ್ರಾಮ ಪಂಚಾಯತ್ ಪೆರಾಜೆ, ಶ್ರೀ ಸುಂದರ ಬೋಳಂಗಡಿ ಮಾಜಿ ಗುರಿಕಾರ್ಯರ ಯುವವಾಹಿನಿ ಡಿಸ್ಟ್ರಿಕ್ಟ್ ಬಂಟ್ವಾಳ ತಾಲೂಕು ಘಟಕ, ಅಂಚನೆ ಶ್ರೀ ಜನಾರ್ದನ ಕುಲಾಲ್ ಗುರಿಕಾರ್ಯರ ಸತ್ಯಶ್ರೀ ಗೆಳೆಯರ ಬಲಗ ಅಡ್ಲಬೆಟ್ಟು, ಅಂಚನೆ ಮಹೇಶ್ ಜೆ ಶೆಟ್ಟಿ ಕಾರ್ಯದರ್ಶಿಲು ಬಾಲವಿಕಾಸ ವಿದ್ಯಾಸಂಸ್ಥೆ ಮಾಣಿ ಮುಕುಲ್ ಮಾತಿರ್ಲ ಲೇಸ್ದ ಚಾವಡಿಗ್ ಬರಡು ಪಣ್ಣದ ಈ ಪೊರ್ತುಡು ಭಿನ್ನಾಯ್ತಂದುಲ್ಲೆ. ಅಂಚನೆ ಯುವವಾಹಿನಿ ಸ್ಟೇಟ್ ಮಾಣಿ ಘಟಕದ ಉಂಡು ಗುರಿಕಾರರ ಎನ್ನಂಚಿನ ರಾಜೇಶ್ ಬಾಬಣಕಟ್ಟೆ ಬತ್ತದು ಮುಕುಲೆಗ್ ಶಾಲದ ಮಾನಾದಿಗೆ ಅಂಚನೆ ಸ್ಮರಣಿಕೆಯನ್ನು ಕೊರದು ಗೌರವ ಸಂದಾಯ್ತ ಮನ್ಪೊಡೊಂದು ಕೇನೊಂದುಲ್ಲೆ. ಆಯ್ತ ಒಟ್ಟಿಗೆ ಸುರುತ ಕಲಾ ಪ್ರದರ್ಶನ ಕೊರ್ನಂಚಿನ ಕಲಾ ತಂಡಗಳ ಸ್ಮರಣಿಕೆ ಬೊಕ್ಕ ಶಾಲನ ಕೊರದು ಮಾನಾದಿಗೆ ಮನ್ಪೊಡು. ಶ್ರೀ ಕುಶಲ ಎಂ ಪೆರಾಜೆ ಗುರಿಕಾರ್ಯರ ಗ್ರಾಮ ಪಂಚಾಯತ್ ಪೆರಾಜೆ ಚಾವಡಿಗೆ ಬರಡು, ಅಂಚನೆ ಶ್ರೀ ಸುಂದರ ಬೋಳಂಗಡಿ ಮಾಜಿ ಗುರಿಕಾರ್ಯರು ಯುವವಾಹಿನಿ ಡಿಸ್ಟ್ರಿಕ್ಟ್ ಬಂಟ್ವಾಳ ತಾಲೂಕು ಘಟಕ, ಮಹೇಶ್ ಜೆ ಶೆಟ್ಟಿ ಕಾರ್ಯದರ್ಶಿಲು ಬಾಲವಿಕಾಸ ವಿದ್ಯಾಸಂಸ್ಥೆ ಮಾಣಿ, ಶ್ರೀ ಜನಾರ್ದನ್ ಕುಲಾಲ್ ಗುರಿಕಾರ್ಯರು ಸತ್ಯಶ್ರೀ ಗೆಳೆಯರ ಬಲಗ ಅಡ್ಲಬೆಟ್ಟು ಚಾವಡಿಗೆ ಬರಡು. ತೀರ್ಪುಗಾರರ ಗಮನಕ್ಕೆ ತಂಡ ತೆಗೆದುಕೊಂಡಂತಹ ಸಮಯ 9 ನಿಮಿಷ 47 ಸೆಕೆಂಡು. ರಾಜೇಶ್ ಬಾಬಣಕಟ್ಟೆಂಬೇರ್ ಅತಿಥಿ ನಕ್ಲೆಗ್ ಶಾಲು ಪಾರ್ದು ಸ್ಮರಣಿಕೆ ಕೊರಡೊಂದು ಕೇನೊಂದುಲ್ಲೆ. ಅಂಚನೆ ಕಲಾತಂಡ ರಡ್ ನಿಕ್ಲ ಪ್ರದರ್ಶನದ ತಯಾರಿದ ಸಮಯ ಶುರುವಾತುಂಡು. ನಡುಕು ಬಲೆ ಚೂರು ಸರ್. ಶ್ರೀತ ಸುಂದರ ಬೋಳಂಗಡಿ ಮಾಜಿ ಗುರಿಕಾರ್ಯರು ಯುವ ವಾಹಿನಿ ರಿಚಿಡ್ ಬಂಟ್ವಾಳ ತಾಲೂಕು ಘಟಕ ಅಂಚನೆ ಶ್ರೀ ಜನಾರ್ದನ ಕುಲಾಲ್ ಗುರಿಕಾರ್ಯರು ಸತ್ಯಶ್ರೀ ಗೆಳೆಯರ ಬಲಗ ಅಡ್ಲಬೆಟ್ಟು ಮಹೇಶ್ ಜೆ ಶೆಟ್ಟಿ ಕಾರ್ಯದರ್ಶಿಲು ಬಾಲವಿಕಾಸ ವಿದ್ಯಾಸಂಸ್ಥೆ ಮಾಣಿ ಇನಿ ವಿಶೇಷ ಆಹ್ವಾನಿತರಾದ ನಮ್ಮ ಲೇಸಿಗೆ ಬೈದಿರು ಸೆರಿಂಚಿ ಮಾತಿನ ಪರವಾದ ಮೋಕೆಡ್ ಅಕ್ಲಿನ ಈ ಲೇಸಿಗೆ ಎದುಕೊನೊಂದು ಯುವ ವಾಹಿನಿ ರಿಚಿಡ್ ಮಾಣಿ ಘಟಕದ ಪರವಾದ ಅಕ್ಲಿಗೆ ಗೌರವದ ಶಾಲಬಕ ಸ್ಮರಣಿಕೆನ ಸಂದಾಯಿತ ಮಂತಂದುಲ್ಲ. ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿದ ಮಾನಾದಿಗೆ ಪಡೆಯಿನ ಯುವ ವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕ ಅಟ್ಟಣೆ ಮಂತಿನ ತಾನಿ ತಂದಾನ ಯುವ ಭಾವದ ಸಾಂಸ್ಕೃತಿಕ ಸಂಭ್ರಮ ಒಂದೆಟ್ ಸುರುತ ಕಲಾ ತಂಡ ಪ್ರದರ್ಶನ ಕೊರ್ದಾದ ನನ್ನ ದೊಂಬುಗು ರಡ್ನೆ ಕಲಾ ತಂಡ ಪ್ರದರ್ಶನಗ ಅಟ್ಟಣೆ ಆವೊಂದುಂಡು. 4 ನಿಮಿಷದ ಕಾಲಾವಕಾಶಡ್ ನಿಖಿಲ್ನ ವೇದಿಕೆನ ನಿಖಿಲ್ ತಯಾರು ಮನ್ಪೊಡು. ತಾನಿ ತಂದಾನ ತಾನಿ ತಂದಾನ ತಿಟ್ಟಿರಿ ಪಕ್ಕಿಲೆ ಸೊರನು ಕೆಲೆ ತಾನಿ ತಂದಾನ ತಾನಿ ತಂದಾನ ಮಾಣಿ ದುರುಡು ಮಿನ್ಕುನ ಯುವ ವಾಹಿನಿ ಕೋಪೆಯೇ ಪತ್ತು ಕೂಟದ ಬಿಸಿರೆಗು ಅಟ್ಟನೆ ಮದಿ ಪಂತೋಯೇ ಗರ್ದು ಬಿಡ್ದಲೇಸೆಯೇ ಬಾಲ ವಿಕಾಸ ಶಾಲೆಡೆಯೇ ರಂಗ ಚಾವಡಿ ಬೋಲ್ಸೋಯೇ ತೋಲೆ ಕಾಲೆ ತಜಲ್ಸೆಯೇ ಮಾತಿರ್ಲಾ ಸಿರೊಂದು ತುಯರೆ ಬಲೆ ತಾನಿ ತಂದಾನ ಪೋಲೆ ಕೊರೊಂದುಲ್ಲ ಬಲೆ ಅಣ್ಣ ಬಲೆ ಅಕ್ಕ ಕೊರ್ಲು ತಿರ್ಲದ ಲೇಸನ ತುಯರೆ ಮಾಣಿ ಗೊರ ಬಲೆ ಮಾತಾ ಮೋಕೆದಲೆ ಪೋಲೆ ಕೊರೊಂದುಲ್ಲ ಬಲೆ ಅಣ್ಣ ಬಲೆ ಅಕ್ಕ ಕೊರ್ಲು ತಿರ್ಲದ ಲೇಸನ ತುಯರೆ ಮಾಣಿ ಗೊರ ಬಲೆ ಮಾತಾ. ಕೈಲುದ ಪಜ್ಜೆನ ತೂಲೆ ತಾನಿ ತಂದಾನ ತಾನಿ ತಂದಾನ ತಿಟ್ಟಿರಿ ಪಕ್ಕಿಲೆ ಸೊರೊನು ಕೆಲೆ ತಾನಿ ತಂದಾನ ತಾನಿ ತಂದಾನ ಮಾಣಿ ದೊರುಡು ಮಿನ್ಕುನ ಯುವ ವಾಹಿನಿ ಕೂಪೆಯೇ ಪತ್ತು ಕೂಟದ ಬಿಸಿರೆಗು ಅಟ್ಟನೆ ಮಲ್ದಿ ಪಂತೋಯೆ ಗರ್ದು ಬಿಡ್ದದ ಲೇಸೆಯೇ ಬಾಲ ವಿಕಾಸ ಶಾಲೆಡೆಯೇ ರಂಗ ಚಾವಡಿ ಪೊಲ್ಸುಯೇ ಕಲಾತಂಡ ರಡ್ಡೆತ ಅಟ್ಟಣೆದ ಸಮಯ ಒಂದು ಬೈದುಂಡು ಐನತ ಬೇಗ ತಯಾರಾವಡು. ಹಲೋ ಹಲೋ ತಾನಿ ತಂದನ ಕಲಾ ಪಂಥದ ರಡ್ನೆ ಕಲಾ ತಂಡದ ಸಮಯ ಇತ್ತೆ ಶುರುವಾಪುಂಡು. ಸೇರಿದಿನಂಚಿನ ತುಳುನಾಡದ ಸರ್ವಧರ್ಮ ಬಂಧುಲಿಗೆ ಉಡಲ್ದಿಂಚಿನ ಮೊಕ್ಕಿದ ಸೊಲ್ಮೆಲನ ಸಂದ ಒಂದು ಬಂಧುಲೆ ದುಂಬುದ ಕಾಲ ಎಂಚೆತ್ತುಂಡು ಇನಿತ ದಿನ ಎಂಚುಂಡು ತುಂಡ ಇನಿತ ದಿನಟ್ ನಮ್ಮ ಆಧುನಿಕ ಬದುಕಡು ನಮ್ಮ ಮಸ್ತ್ ಮುಂದುವರಿದ ಈ ಮುಂದುವರಿದ ಜೀವನಡು ನಮ್ಮ ಬದಲಾವೊಂದು ಪೋಯಿಂದ ಕಲೆ ಅತಿ ಸಮಸ್ಯೆಲ್ಲ ಎದುರಿಸೊಂದಿಲ್ಲ. ಅಪ್ಪೆಮ್ಮೆ ತನ್ನ ಜೋಕುಲು ಎಡ್ಡೆ ಅವಡು ಅಕಲ ಭವಿಷ್ಯಕ್ಕೆ ಬಡಾದು ರಾತ್ರಿ ಪಗೆಲು ಬೆಂದದು ಎಡ್ಡೆ ವಿದ್ಯಾಸಂಸ್ಥೆ ತೇರಾದು ಅಕಲಿಗೆ ಉತ್ತಮ ಸ್ಥಾನಮಾನ ಕೊರಳು ಪಂದು ಯೋಚನೆ ಮಾಡ್ಪೇರು. ಅಂಡ ಅಕಲಿಗೆ ಒಂಜಿ ಎಡ್ಡೆ ಸಂಸ್ಕಾರ ಸಂಸ್ಕೃತಿನ ಕೊರಳು ಪಂದು ಕೆಲವೊಂಜಿ ಕಡೆ ನಮ್ಮ ದದನ ಎಡವೊಂದುಲ್ಲ ಅಂದು ಎನ್ನ ಅನಿಸಿಕೆ ಅಂದು ಬಂದಲ್ಲ. ನಿಕ್ಕ ಕಾರಣ ಈ ಆಧುನಿಕ ಬದುಕ, ಈ ಆಧುನಿಕ ಬದುಕಡು ಈ ಒತ್ತಡ ಜಂಜಾಟದ ಕೆಲಸನಂದು ನಮ್ಮನೆ ಒಂದು ವಿಮರ್ಶೆ ಮಂತ ನೋಡು. ಇತ್ತೆ ನಮ್ಮ ತುಯ್ಯರಪ್ಪನಂಜಿ ಕಲಾವಿದನ ಬದುಕು. ಈ ಕಲಾವಿದೆ ತನ್ನ ಪದ್ಯದ ಮುಖಾಂತರ ಅವೇತೋ ಜನಕ್ಕೆ ಖುಷಿ ಕೊರ್ತೆ, ನೆಮ್ಮದಿ ಕೊರ್ಪೆ. ಆಂಡ ಈ ಪ್ರಪಂಚನ ತೂಪಿನ ಪೊರ್ಲುನ ತೂಪಿನ ಕಣ್ಣು ಆ ಕಲಾವಿದ ಗಿಜ್ಜಿ. ಆ ಕಲಾವಿದ ಗೊಂಜಿ ಕಣ್ಣಾದ ಒಂಜಿ ಪೊಣ್ಣು ಬರ್ಪಲು ಅಲ್ಲ ఆయన ದಾಂಪತ್ಯ ಜೀವನಡು ಅಲ್ಲ ಸಾಕಾರಡು ಅವಂಜಿ ಎಡ್ಡೆ ಕಲಾವಿದೆ ಅದು ಪ್ರತಿ ಕಡೆಟ್ಲ ಕಾರ್ಯಕ್ರಮನ ಕೊರ್ದು ಒಂಜಿ ಪ್ರಸಿದ್ಧಿ ಪಡಿನ ಪುರುಸೋತಿ ದಾಂತಿನ ಕಲಾವಿದೆ ಆಬ್ದು ನಿರೂಪೆ. ಹುಟ್ಟಿದರೆ ಕನ್ನಡ ನಾಡಲು ಹುಟ್ಟಬೇಕು, ಮೆಟ್ಟಿದರೆ ಕನ್ನಡ ಮಣ್ಣ ಮೆಟ್ಟಬೇಕು. ಬದುಕಿದ್ದು ಜಟಕ ಬಂಡಿ, ಇದು ವಿಧಿಯೋಡಿಸುವ ಬಂಡಿ. ಬದುಕಿದ್ದು ಜಟಕ ಬಂಡಿ, ವಿಧಿ ಅಲೆದಾಡಿಸುವ ಬಂಡಿ. ಹುಟ್ಟಿದರೆ ಕನ್ನಡ ನಾಡಲು ಹುಟ್ಟಬೇಕು, ಮೆಟ್ಟಿದರೆ ಕನ್ನಡ ಮಣ್ಣ ಮೆಟ್ಟಬೇಕು. ಉಂದಾನೆ ಕಾಲೇಜ್ ಬಾರಿಜ್ಜಾ ಇನಿ ರಿವಿಷನಲ್ ಹಾಲಿಡೇ. ರಿವಿಷನಲ್ ಹಾಲಿಡೇ ಅಂಡ ಇಲ್ಲ ದುಲೈ ಕುಲ್ದು ಕಲ್ಪೊಡು. ಒಂದು ಎಂಚಿನದ ಅರ್ಧಂಬರ್ಧ ಡ್ರೆಸ್ ಮಾಡ್ದು ದೂರ ಬಿದಣ್ಣಿ. ಪಾಟಿ ಉಂಡಿ ಪಾಟಿಯಾ? Okay mummy, bye bye. Swathi, ಏ ಸ್ವಾತಿ, ಅಂಕರತುಲಲ್ಲ ಕೇನೊಕ್ಳು ಪತ್ತನೊಕ್ಳು ಏರ್ಲಿ ಇಜ್ಜಿ ಬಂದ ಎನ್ನದಲ್ಲ ಅಲ್ಲು ಮಾತ ಎನ್ನ ಕರ್ಮ ಪೋದು ಬೋದು ಬಂದ್ಪೆತ್ತ ಮಕ್ಳೆ ಬುದ್ಧಿ ತುಯರೇ ದಾದಾಂಡಿಯಾ ದಾಯಗ ಗೊಬ್ಬೆ ಪಾಡೊಂದುಳ್ಳೆ. ದಾಯಗ ಬೊಬ್ಬೆ ಪಾಡೊಂದುಲ್ಲೇನಾ? ಆ ಎರಿಕೋಡೆ ಬಯ್ಯ ಪೋತೆ ಇನಿ ಕಾಂಡಾಂಡು ರಾತ್ರಿ ಮತ್ತ ಓಲ್ ಮರ ಕಟ್ಟದೇನೋ ಹೊಣೆ ಬರ ಕಟ್ಟಿನಾಯೆ ಮಾನ ಮರ್ಯಾದಿದ್ದೆತ್ತೆ. ಮೊರನೊರಿ ಬತ್ತಿತ್ತೆಯ 25,000 ಕೊರ್ರುಂಡೊಂದು ಬಂಡಿ ಓಕೆ ಯಾನೆ ಕೊರ್ತು ಕಡಪುಡಿಯ ದಾದೆ 25,000 ಕೊರಿಯರ ಅಂದಿಯ ಎಂಚಿನ ಪಾತೆರುಂದುಲ್ಲರಿಯರು ಎಂಚಿನ ಮಗಕ್ಕೆ ಜನ್ಮ ಕೊರಿಯ ಯಾನು. ಗೀತಾ ಈ ದಾಯಗ ಬುಲಿಪಯ ಬುಲಿ ಪೊರ್ಚಿಯ ಬುಲಿ ಪೊರ್ಚವ ದಾದ ಮಾರೆ ಕೋಡೆ ಪಣ್ಣತ ಕೋಡೆ ಆಸ್ಟ್ರೇಲಿಯಾ ಇಡಿತ ಇನ್ ಇಂಗ್ಲೆಂಡ್ ಉಲ್ಲೆ ನಮ್ಮೆವೋ ಇಲ್ಲ ಅಡಿತದ ಆಸ್ಟ್ರೇಲಿಯಾ ಇಂಗ್ಲೆಂಡ್ ಎಂದು ಸುಳ್ಳು ಬನ್ಬಾರೆ. ಅವು ಬೆಟ್ಟಿಂಗಿಯಾ ದಾದಾ ಬೆಟ್ಟಿಂಗ ದೇಬಾಲೆ ಚೂರು ಪನ್ಪುನಕ್ಕೆ ಏನ್ ಮಗ ಬೆಟ್ಟಿಂಗ್ ಇಡು ಮಲ್ತಿನ ಕಾಸು ಏಪಲ ಶಾಶ್ವತ ಅತ್ತು ನಮ್ಮ ಬೆಗರು ಸೀಂಟದ ಬೆಂತಿನ ಕಾಸೆ ಶಾಶ್ವತ ಮಗ ಪನ್ಪುನಕ್ಕೇನಿಯ ಬಾಲೆ ಬುಡ್ಲೆ ಕೈ ದೇಬಾಲೆ ಪನ್ಪುನಕ್ಕೇನಿಯ ಮಗ they ಪೊಕ್ಕಡು ಕುಲ್ಲೆ ಇರೋರ ಎಂಚಿನ ಕಿರಿಕಿರಿ ಇನ್ ಇಂಗ್ಲೆಂಡ್ ವಿನ್ ನೋಡ್ ಬಕ್ಕ ತುಲಿಯರು ಕೇಂಡರಿ. ಗೀತಾ ಎನ್ನ ರಡ್ಡು ಕಣ್ಣಿಜ್ಜಿನಲ್ಲ ಎನ್ನ ರಡ್ಡು ಚೂಕುಲು ಎನ್ನ ರಡ್ಡು ಕಣ್ಣಿಂದ ಎಣ್ಣದಿತ್ತೆ ಆಡ ನನ್ನಲ್ಲಿ ಇಲ್ಲಾಗ ಬೈಜಲ್ ಏತು ಪೊರ್ತಾಂಡು ಓಟೆ ಪೋತಲಪ್ಪ ಮೋಲು. ಶೇ ಕಾಪುನನೆ ಅಂಡಿ ಜೀವನಡಿ. ಗೀತಾ, ಸ್ವಾತಿ ನಲ್ಲ ಬೈದಿಜಾಲ? ಇಚ್ಚಿ 11 ಗಂಟೆ ಅಂಡಿ ನನ್ನೆಲ್ಲ ಬೈಚಲು. ದಾದ ಪನ್ಪಯ್ಯ. ಹಾಯ್ ಮಮ್ಮಿ, ನಲ್ಲ ಜೈದಿಜಾರ? ದಾದೆ ಹಾ ಇಲ್ಲ ಬರ್ಪಣ ಪೊರ್ತೊಂದು ಗಂಟೆ 11 ಅಂಡು ದೂರ ಹೋಗ್ತೀನಿ ಗಿರಿಯರೇ. Don't disturb me mummy. Swathi ಬರ್ತಾನ? ಸ್ವಾತಿ ಬರ್ತಾನ ಬನ್ನ? ಏ ಮಾಮ್, ದಾದ ಪಾತ್ರಂದುದಾರು ಪರ್ಪಿನ ಎಂಗ ಪರ್ದಲ ಗೊತ್ತುಜಿ ನಾಲಿತದಲ ಗೊತ್ತುಜಿ. ಸ್ವಾತಿ ದಾದೆ ಒಂದು ಅಬತರ ಕಟ್ಟೊಂದಿಲ್ಲ ಸ್ವಾತಿ. ಅವಿ ಟಿವಿ ಮತ್ತ ಬರ್ಪಣತ್ತ ಆಣುಲು ಪೊಣ್ಣುಲು ಮತ್ತ ಸೇರೊಂದು ದಾದನ ತಿತ್ತಲಿರ್ಗತ್ತ. ಓ ಡ್ರಗ್ಸಾ? ಹಾ ಡ್ರಗ್ಸಾ. ಏ ಇಚ್ಚಿ ಈ ಎಂಚಿ ಇಂಚಿನ ಪಾತ್ರ ರುಚಿ ಎನ್ನ ಬಾಲ ಅಂಚ ಮತ್ತ ಮಲ್ಪುನಲ್ಲ ತಪ್ಪ. ಸ್ವಾತಿ ನ ಅಂಚ ಮತ್ತ ಇಜ್ಜತೆ ಮಗ. ಹಾ ನದ ತುಲಗೆ ತುಲಗೆ ಇಜ್ಜತೆ ಬಾಲೆ ದಾಗಿಂಚ ಮಲ್ತಂದುಲ್ಲ ಪನಿಯ ಮಗ ವರ. ಮಮ್ಮಿ ಅವ್ ಮತ್ತೆ ಸಿಲ್ಲಿ ಮಮ್ಮಿ. ಸಿಲ್ಲಿ ದಾದ ಪಾತ್ರದುಲ್ಲ ಸ್ವಾತಿ. ಸ್ವಾತಿ ದಾದಿ ನಮ್ಮ ಮಗಲಿಂಚ ಮತ್ತ ಮತ್ತಂದುಲ್ಲಲ್ಲಿ. ಸ್ವಾತಿ ನೀ ಬಾಲೆ ತೂಲ ಮಗ. Mummy I love you mummy. ಅಯ್ಯೋ ದೇವರೇ. ದಾದಿ ಸ್ವಾತಿ ಸ್ವಾತಿ ಆಜಿ ತಿಂಗಳೊಡೆದ ಬೊಕ್ಕ ಇನಿ ಬೈಯದಲೆ ಕಾಸು ನಿನ್ನ ಕೊರ್ಚು ನೋಡತಾ ನಾ ಕೈಕಾರ್ ಬಲ್ತು ಮಾಡುವೆ ಮೂಜಿ ಕಾಸ್ತಾಯ. ಅತ್ಯ ನಿಕ್ಕ ಕಾಸು ಕೊರೆ ಗತ್ತಿಜ್ಜಿನ ಬೆಟ್ಟಿಂಗ್ ದಾಯ ಪಾಡ್ಡು ಮಾರೆ ದಾ ಮರ್ಯಾದಿರ್ ಕಾಸು ಕೊರಿಯ ಕೊರಿಯ ಇನ್ನು ಇಲ್ಲು ಪೊಗ್ಗುವೆ. ಬೆಟ್ಟಿಂಗ್ ಮಲ್ತಿನ ಕಾಸು ಏಪಲ ಶಾಶ್ವತ ಅತ್ತು. ನಮ್ಮ ಬೆಗರ್ ಸೀಂಟದ ಬೆಂತಿನ ಕಾಸೆ ಶಾಶ್ವತ ಮಗ. ನಂಬೆ ಕಾಸು ಕೊರ್ರಾಜಿಟ ಮಲ್ಲೆಜ್ಜಿ ನಿನ್ನ ಮೆಗ್ದಿಲ್ಲಲತ ಅಲಿನ್ ಕಡಪುಡು ಅಡ್ಜಸ್ಟ್ ಮಲ್ಪುಗ. ಕಂಡಲ್ಲೆಲ್ಲ ಖಂಡಿಸು, ನಿನ್ನ ಕಂಡರೆ ರಕ್ತ ಕುಡಿತಿದೆ. ಅಮ್ಮ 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 ಓಲರ್ ಅಮ್ಮ ಓಲರ್ ಅಮ್ಮ ಇಂಕ ಆವು ನಿಜಮ್ಮ ಅಮ್ಮ ಅವರ ಬಾಲಮ್ಮ ಪ್ಲೀಸ್ ಅಮ್ಮ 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 ಸ್ವಾತಿ ಸ್ವಾತಿ ಅಮ್ಮ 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 ಇಂಕ ಡ್ರಗ್ಸ್ ಬೋಡಮ್ಮ ಅಮ್ಮ ದಾದ ಬಾದ್ರದಿಲ್ಲ ಮಗ ಇಂಕ ಆವು ನಿಜಮ್ಮ ಪ್ಲೀಸ್ ಅಮ್ಮ ದಾದೆ ಬಾಲೆ ಅಮ್ಮ ಪ್ಲೀಸ್ ಎಂಕ ಡ್ರಗ್ಸ್ ಬೋಡಮ್ಮ ಪ್ಲೀಸ್ ಅಮ್ಮ ಎಂಚಲ್ಲ ಮಂದು ಕಂದುಕೋರಮ್ಮ ಪ್ಲೀಸ್ ಎಂಚಿನ ಪಾತ್ರದಲ್ಲ ಮಗ. ಅಮ್ಮ ಅಮ್ಮ నేను మా ಎನ್ನ ಕೈ ತುಲಮ್ಮ ಬಾಲೆ. ತೂಲಮ್ಮ ಎಂಕ ಎಂಕ ಆವು ನಿಜ ಇಂಕ ಸೈಯುಡು ತಾವಡುಂದಮ್ಮ ಪ್ಲೀಸ್ ಇಂಚ ಮತ ಪಾತ್ರ ರುಚಿ ಮಗ ಇಂಚ ಮತ ಅಮ್ಮ ನಿಜಮ್ಮ ಪ್ಲೀಸ್ ಎಂಚಲ್ಲ ಕಂದುಕೋರಮ್ಮ ಪ್ಲೀಸ್ ಅಮ್ಮ ಇವ ಕಾರ್ ಬತ್ತಮ್ಮ ಪ್ಲೀಸ್ ಎಂಕ ಆವು ನಿಜಮ್ಮ ಪ್ಲೀಸ್ ಮಗ ನೀರು ಕಲಕ ನೀರು ಕಲಕ ಮಗ. ಅಮ್ಮ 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 ನೀರು ಬರ್ಚ ಇಂಕ ಅಮ್ಮ ಪ್ಲೀಸ್ ಅಮ್ಮ ಯಾ ತಪ್ಪಂತಮ್ಮ ಎಂಕಿಂದ ನೆಡ್ದು ಬಿದೈ ಬರ ಆವು ನಿಜಮ್ಮ ಮಲ್ಲಿಜಿ ಮಗ ಯಾವ ಅಮ್ಮ ಎಂಚಲ್ಲ ಕಂದುಕೋರ್ಲ ಪ್ಲೀಸ್ ನೀರು ಕಲಕ ಇಂಕ ನೀರು ಬರ್ಚಮ್ಮ ಅಮ್ಮ ಇಂಕ ಡ್ರಗ್ಸ್ ಬೋಡು ಅಮ್ಮ ಪ್ಲೀಸ್ ಅಮ್ಮ ಇಂಕ ಡ್ರಗ್ಸ್ ಬೋಡು ಆತೆ ಎಂಕ ಆವು ನಿಜ ಪ್ಲೀಸ್ ಅಮ್ಮ ಪ್ಲೀಸ್ ಅಮ್ಮ ಎಂಚಲ್ಲ ಕಂದುಕೋರಮ್ಮ ಪ್ಲೀಸ್ ಎಂಚಿನ ಪಾತ್ರದಲ್ಲ ಬಾಲೆ. ಅಮ್ಮ ಯಾನ್ ಬನ್ನರ್ತಾ ಒಂದುಂಡೆ ನಿನಗೆ ಎಂಕ್ ಡ್ರಗ್ಸ್ ಬೋಡು ನೀರು ಕರ್ಕರಮ್ಮೆ ನೀರು ಬರ್ಚೆಕ್ಕ ಪಪ್ಪ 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 ಇಂಕ ಈರಳ್ನ ಕಂತುಕೋರ್ಲೆ ಪಪ್ಪ ಪಪ್ಪ ಇಂಕ ಆವು ನಿಜ ಪಪ್ಪ ಎನ್ನ ಕೈಕರ್ ಮತ್ತೆ ನಡುಕೊಂದುಂಡು ಪಪ್ಪ ಪ್ಲೀಸ್ ಪಪ್ಪ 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 ಪ್ಲೀಸ್ ಪಪ್ಪ ಎಂಚಾಲ ಮಂತ್ ಕಂತುಕೋರ್ಲೆ ಪಪ್ಪ ಪ್ಲೀಸ್ ದಾಯಿಗೆ ಬಾಲೆ ಬುಲಿಪೋ ದಾದ ನಿಕ್ ಬಾಲೆ ನಿನ್ನ ಪಪ್ಪ ತುಲಗೆ ತುಲಗೆ ಏನು ಮೋಕೆದ ಮಗನ ತಮಗ ಬುಲಿ ಪೋರ್ಚಿ ಬಾಲೆ ಬುಲಿ ಪೋರ್ಚಿಯ ಬಾಲೆ ನಿಕ್ಕ ಪದ್ಯ ಮನ್ಪೆ ಮಗ ಪದ್ಯ ಮನ್ಪಡ ಪದ್ಯ ಮನ್ಪೆ. ಚಂದಿರನಿಲ್ಲದ ಆ ಬಾನಿನಲ್ಲಿ ಬೆಳದಿಂಗಳ ಹುಡುಕುವ ಒಬ್ಬ ಕುರುಡನು ನಾನಿಲ್ಲಿ. ಎಂಕ ಪದ್ಯ ಬರ್ಚೆ ಎಂಕ ಡ್ರಗ್ಸ್ ಬೋಡು ಪ್ಲೀಸ್ ಇಂಕ ಡ್ರಗ್ಸ್ ಕಂದ್ಕೊರ್ಲೆ ಎಂಚಾಲ ಇಂಕ ಡ್ರಗ್ಸ್ ಕಂದ್ಕೊರ್ಲೆ ಎಂಕ ಆವು ನಿಜಿ ಎಂಕ ಆವು ನಿಜಿ ಪ್ಲೀಸ್ ಪ್ಲೀಸ್ ಏರಲ್ಲ ಕಂದ್ಕೊರ್ಲೆ ಪ್ಲೀಸ್. ಅಮ್ಮ ಯಾನು ಯಾನು ವಿಷ ಬರ್ರಿ ಅಮ್ಮ. ಒಂದು ಒಂಜಿ ಕಟ್ಟು ಕತೆ ಅತ್ತೆ. ಅವೇತೋ ಕಡೆ ನಡಪನ ಸತ್ಯ ಕತೆ. ಬುದ್ಧಿವಂತಿಯನ್ನ ಜಿಲ್ಲೆ ಪಂದು ಪುದರ್ಪಡಿನ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಅವೇತೋ ಕಡೆಟ್ ಡ್ರಗ್ಸ್, ಗಾಂಜಾ, ಬೀಡಿ, ಸಿಗರೇಟ್, ಅಂಚನೆ ಜೂಜು, ಬೆಟ್ಟಿಂಗ್ ನೆತ್ತ ಪಿರಡು ಯುವ ಪೀಳಿಗೆ ಬಳಿ ಬೂರೊಂದುಂಡು. ನಮ್ಮ ಮಾತ ಒಟ್ಟು ಸೇರ್ದು ಕೈ ಸೇರಾದು ಈ ದುಶ್ಚಟದ ವಿರುದ್ಧ ಹೋರಾಟ ಮಲ್ಪುಗ. ಸೊಲ್ಮೆ. ರಡ್ಡನೆ ಕಲಾ ತಂಡ ಪ್ರದರ್ಶನ ಕೊರ್ನಂಚಿನ ಮಾತ ಸದಸ್ಯರ ಎದುರುದ ಭಾಗಕ್ಕೆ ಬರುಡು. ತೀರ್ಪುಗಾರರ ಗಮನಕ್ಕೆ ಕ್ರಮ ಸಂಖ್ಯೆ 2 ತೆಗೆದುಕೊಂಡ ಸಮಯ 9 ನಿಮಿಷ 45 ಸೆಕೆಂಡ್. ಕಲಾ ತಂಡ ರಡ್ಡೆತ ಮಾತ ಸದಸ್ಯರ ಎದುರುದ ಭಾಗಕ್ಕೆ ಬರುಡು. ಯುವ ವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕದ ಅಧ್ಯಕ್ಷರಾಯನಂಚಿನ ರವಿಚಂದ್ರ ಬಾಬನ ಕಟ್ಟೆ ಬತ್ತದ ಮುಕ್ಲಿಗ ಸ್ಮರಣಿಕೆ ಬೊಕ್ಕ ಶಾಲದ ಮಾನಾದಿಗೆ ಕೊರಡು ಪಣದಕ್ಕೆ ಏನೊಂದೊಲ್ಲೆ. ನಲಿಪು ನೈಲುದ ಪಜ್ಜಿನ ತೂಲೆ ತಾನಿ ತಂದಾನ ತಾನಿ ತಂದಾನ, ತಿಟ್ಟಿರಿ ಪಕ್ಕಿಲೆ ಸೊರೊನು ಕೆಲೆ ತಾನಿ ತಂದಾನ ತಾನಿ ತಂದಾನ, ಮಾಣಿ ದುರುಡು ಮಿನ್ಕುನ ಯುವ ವಾಹಿನಿ ಕೋಪೆಯೇ, ಪತ್ತು ಪುಟದ ಬಿಸಿರೆಗು ಅಟ್ಟನೆ ಮಲ್ದಿ ಪಂತೋಯೆ, ಗರ್ದು ಬಿಡ್ದಲೇಸೆಯೇ ಬಾಲ ವಿಕಾಸ ಶಾಲೆಡೆಯೇ, ರಂಗ ಚಾವಡಿ ಪೊಲ್ಸುಯೇ ತೂಲೆ ಕಾಲೆತ ಜಲ್ಸೆಯೇ, ಮಾತಿರ್ಲಾ ಸಿರೊಂದು ತುಯರೆ ಬಲೆ ತಾನಿ ತಂದಾನ, ಮೂಕಿದಲೆ ಪುಲೆ ಕೊರೊಂದುಲ್ಲ ಬಲೆ ಅಣ್ಣ ಬಲೆ ಅಕ್ಕ, ಕೊರ್ಲು ತಿರ್ಲದ ಲೇಸನ ತುಯರೆ ಮಾಣಿ ಗೊರ ಬಲೆ ಮಾತಾ, ಮೂಕಿದಲೆ ಪುಲೆ ಕೊರೊಂದುಲ್ಲ ಬಲೆ ಅಣ್ಣ ಬಲೆ ಅಕ್ಕ, ಕೊರ್ಲು ತಿರ್ಲದ ಲೇಸನ ತುಯರೆ ಇತ್ತೆ ಪ್ರದರ್ಶನ ಕೊರ್ನಂಚಿನ ಕಲಾ ತಂಡ ರಡ್ ಉನೇಕ್ ಯುವ ವಾಹಿನಿ ರಿಜಿಸ್ಟ್ರೇಟ್ ಮಾಣಿ ಘಟಕದ ಗುರಿಕಾರಂಚಿನ ರವಿಚಂದ್ರ ಬಾಬನ ಕಟ್ಟೆಂಬೇರು ಶಾಲ ಬೊಕ್ಕ ಸ್ಮರಣಿಕೆದ ಮಾನಾದಿಗೆ ಕೊರೊಂದುಲ್ಲೆರು. ವೇದಿಕೆನ 4 ನಿಮಿಷದ ಅವಧಿದ ಉಲೈಡ್ ನಿಕ್ಲು ತೆರವು ಮಂತದ ಕಲಾ ತಂಡ ಮೂಜೆತ ಪ್ರದರ್ಶನಗ ಸಹಕಾರ ಮನ್ಪೊಡೊಂದು ಕೇನೊಂದುಲ್ಲೆ. ಕಲಾ ತಂಡ ರಡ್ ನಿಖಿಲ್ನ ರಂಗ ಪರಿಕರನ ಮಾತ ಆಯ್ನತ್ ಬೇಗ ತೆರವು ಮನ್ಪೊಡು. 4 ನಿಮಿಷದ ಅವಧಿ ನಿಕ್ಲಿಗ್ ಕೂಡ 4 ನಿಮಿಷದ ಅವಧಿಡ್ ಕಲಾ ತಂಡ ಮೂಜಿ ರಂಗ ಸಜ್ಜಿಗೆ ಮನ್ಪೊಡೊಂದು ಕೇನೊಂದುಲ್ಲ. ಅಂಚನೆ ಈ ಪೊರ್ತುಡು ನಮ್ಮಟ್ಟಿಗೆ ಜೊತೆ ಆತಿರು ಶ್ರೀ ಧರ್ನಪ್ಪಗೌಡ ಕರಿಂಕ, ಮುಖ್ಯ ಆರಕ್ಷಕರು, ಆಂತರಿಕ ಭದ್ರತಾ ವಿಭಾಗ, ಬಂಟ್ವಾಳ, ದಕ್ಷಿಣ ಕನ್ನಡ. ಶ್ರೀಮತಿ ಗೀತಾ ಚಂದ್ರಶೇಖರ್ ಗೋಳಿಕಟ್ಟೆ, ಮಾಜಿ ಸದಸ್ಯರು, ತಾಲೂಕು ಪಂಚಾಯತ್. ಶ್ರೀ ಲಿಖಿತಾ ರಾಜೇಶ್ ಮೂಡಬಿದಿರೆ ಮುಕ್ಲಿನ ಚಾವಡಿಗೆ ಮೋಕೆಡಿ ಎದ್ಕೊರೊಂದುಲ್ಲ. ಇನ್ನಿತ ಕಲಾ ತಂಡ ಮೂಜೆತ ಸಮಯ ಪ್ರಾರಂಭ ಆತಜಿ. ವಿಶೇಷ ಆಹ್ವಾನಿತರಾಯನಂಚಿನ ಶ್ರೀ ಲಿಖಿತಾ ರಾಜೇಶ್ ಮೂಡಬಿದಿರೆ, ಶ್ರೀ ಧರ್ನಪ್ಪಗೌಡ ಕರಿಂಕ, ಮುಖ್ಯ ಆರಕ್ಷಕರು, ಆಂತರಿಕ ಭದ್ರತಾ ವಿಭಾಗ, ಬಂಟ್ವಾಳ, ದಕ್ಷಿಣ ಕನ್ನಡ. ಶ್ರೀಮತಿ ಗೀತಾ ಚಂದ್ರಶೇಖರ್ ಗೋಳಿಕಟ್ಟೆ, ಮಾಜಿ ಸದಸ್ಯರು, ತಾಲೂಕು ಪಂಚಾಯತ್. ಚಾವಡಿಗೆ ಬರಡೊಂದು ಭಿನ್ನೈತೊಂದುಲ್ಲೆ. ಅಂಚನೆ ಈ ವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕದ ಮಾಜಿ ಗುರಿಕಾರಂಚಿನ ಹರೀಶ್ ಬಾಕಿಲಂಬೇರು ಬತ್ತದ ವಿಶೇಷ ಆಹ್ವಾನಿತರಿಗೆ ಶಾಲದ ಮಾನದಿಗೆ ಅಂಚನೆ ಸ್ಮರಣಿಕೆಯನ್ನು ಕೊರಡು ಪಣದಕ್ಕೆ ಏನೊಂದುಲ್ಲೆ. ಹಲೋ. ಹರಿ ಓಂ. ಇನ್ನಿತ ಈ ಬಾರಿ ಪೊರ್ಲಕಂಠದ ಕಾರ್ಯಕ್ರಮ ಯುವ ವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಈ ಸಂಘಟನೆದ ತಾನಿ ತಂದಾನ ಕಾರ್ಯಕ್ರಮ ಇಂದೆಟ್ಟು ಎಂಕ್ಲೆಗ್ ಇನಿ ವೇದಿಕೆಗೆ ಲೆಪಡಾದು ಸನ್ಮಾನ ಮಂತರು ನಿಗಲೆಗ್ ಸದಾ ಚಿರಋಣಿ ಆದಿಪ್ಪ. ಒಂದೊಂಜಿ ಸಂಘಟನೆ ನಮ್ಮ ಊರ್ದ ನಮ್ಮ ಜವನೇರನ ವ್ಯಕ್ತಿತ್ವ ವಿಕಸನಗ್ ಒಂಜಿ ದಾರಿದೀಪ ಆದುಂಡು. ನೇನು ಮಾತೆರ್ಲ ಸದುಪಯೋಗ ಪಡೆಯೊಂದು ನಮ್ಮಡ ಜಾತಿ ಮತ ಭೇದ ಭಾವ ಇಜ್ಜಂದೆ ನಮ್ಮ ಮಾತೆರ್ಲ ಒಂಜಿ ಶ್ರೀ ನಾರಾಯಣ ಗುರು ಸ್ವಾಮಿಲೇನ ಅರ್ನ ಆರ್ ದಾರಿದೀಪದಂಚನೆ ನಮ್ಮ ಪೂರ ಎಡ್ಡೆ ರೀತಿಡು ಒಟ್ಟಿಗೆ ಜೀವನನು ನಡತೊಂದು ಈ ಸಮಾಜನು ಉದ್ಧಾರ ಮನ್ಪುಗ ಯುವಕರು ನನ್ನ ದುಂಬುದ ಈ ಬಾಲದ ಬೆಳಕಾದು ನಮಕ್ ಪೂರ ದಾರಿದೀಪ ಆಡು ಅಂಚನೆ ಈ ನಿಟ್ಟಿಡು ಇನಿ ನಡಪುನ ಕಾರ್ಯಕ್ರಮ ಭಾರಿಯಾತ ಪೊರ್ಲ ಪೊರ್ಲ ಕಂಟ್ರಿ ನಡತೊಂದು ನನ್ನೆಲ್ಲ ನಡಪೆರುಂಡು. ಈ ಪೂರ ಕಾರ್ಯಕ್ರಮಲ ಸುಸೂತ್ರವಾದ ನಡಪಾಡು ಬಂಡದು ಅಪ್ಪೆ ಉಲ್ಲಾಲ್ತಿಡ ನಟ್ಟೊಂದು ಇನಿತ ಈ ಕಾರ್ಯಕ್ರಮನು ಆಯೋಜನೆ ಮಂಚಂತನ ಮಾತಾ ಸಂಘಟಕರು ಎನ್ನ ಮನದಾಳದ ಧನ್ಯವಾದಗಳನ್ನು ಅರ್ಪಿಸವಂದುಲ್ಲೆ. ಅವಕಾಶಕ್ಕೂ ಕೊರನೆಕು ವಂದನೆ. ತಾನಿ ತಂದನ ಲೇಸುಗು ಎಡ್ಡೆಪುದ ನುಡಿನ ಬಾಮಿನಂಚಿನ ಶ್ರೀತ ಧರ್ನಪ್ಪಗೌಡ ಕರಿಂಕ ಇರಿಗಲ ಸೇಂಚಿ ಮಾತಿನ ಪರವಾದ ಸೊಲ್ಮೇಲೇನು ಸಂದಾಯ್ತ ಮಂತಂದುಲ್ಲ. ನನ್ನ ದುಂಬುಗು ತಾನಿ ತಂದನ ಕಲಾ ಪ್ರದರ್ಶನಗಾದ ಕಲಾ ತಂಡ ಮೂಜಿ ತಯಾರಾದುಂಡು. ಹರಿ ಓಂ ಹರಿ ಓಂ ಹರಿ ಓಂ ಹರಿ ಓಂ ಹರಿ ಓಂ. ಹರಿ ಓಂ ಹರಿ ಓಂ. ತಾನಿ ತಂದನ ಕಲಾ ಪಂಥದ ಕಲಾ ತಂಡ ಮೂಜೆತ ಸಮಯ ಇತ್ತೆ ಶುರು ಆವೊಂದುಂಡು. ತುಳುನಾಡು ಪರಶುರಾಮನ ಸೃಷ್ಟಿ ದೈವದೇವರು ನೆಲೆ ಉಂತುದು ಕಾರ್ಣಿಕ ಮೆರುಪಿನ ಮಣ್ಣು ಆಟ ನೇಮ ಕೋಲ ತುಂಡನ ತೆರಿವುಂಡು ತುಳುವಪ್ಪೆನ ಮಾತಾ ಕತೆ ಏತ ಪುಗಂದಲ ಮುಗಿಯಂದು ತುಳುನಾಡದ ವೈಶಿಷ್ಟ್ಯತೆ ಆಟ ಪಂಡ ದಾದ ಪಂದು ಬೊಲ್ಪ ಮುಟ್ಟ ಕುಲ್ಲೊಂದು ತುಳಿನಾಯಗ ಮಾತ್ರ ಗೊತ್ತಿಪ್ಪು ಏತೋ ಕತೆನಿ ತೆರಿಪ ಒಂದು ಎಂಚ ಬದ್ಕೊಡು ಪಣಪುನೇಂಡು ಮಣ್ಪುಡು ನೆನ್ಪು. ಬಂಗಾರದ ಕಂಗಣ ಈ ತುಳುನಾಡು ತೂಯರೆ ಸಾವಿರ ಕಣ್ಣಳೆ ಬೋಡು ಪೊರ್ಲುದತ್ತ ಮೇರಿ ಭಾಗ್ಯದ ಮೂಡು ಬೀರರೆ ಬಿದ್ದದ ತಂಕೊದ ನಾಡು ಈ ನಮ್ಮ ತುಳುನಾಡು ಪೆರ್ಮೇದ ಕರೆನಾಡು. ತುಳುನಾಡು ಪೆರ್ಮೆದ ಕಂಬುಲದ ಮಹಿಮೆನೆ ಪಂಡಿನ ತಿಯಾರಂದು ಎರುಕೊಟ್ಟಿಗೆ ಬಲಿಪುನಾಯನ ಸಾಧನೆ ಎಂಚಿನ ಸಾಧಕನೆದ್ಲ ಕಮ್ಮಿಯಾವಂದೆ ಉಂದೆತ ಒಟ್ಟಿಗೆ ಲಕ್ಕದ ತೋಜಿನವೇ ನಮ್ಮ ಊರ್ದ ಕೋರಿದ ಕಟ್ಟ ಹೊರ ತುಯ್ಯರೆಂದು ಪೊಂಡ ಉಂತ ಉಂಡು ಶುರುವಾಯಿ ನೆರ್ದು ಕಡೆಯೇತ ಮುಟ್ಟ. ತುಳುವ ನಾಡುದ ಕೋರಿ ತಂಬಿಲ ಅಪ್ಪೆ ಮಣ್ಣದ ಕಮ್ಮೆನ ಬೋಂಟೆ ಕೆಡ್ಡಸ ರೊಟ್ಟಿ ಪಾಯಸ ಕೋರಿ ಪುಂಡಿದ ತಮ್ಮನ. ಕೋಲ ನೇಮನ ಅಂಕ ಆಯನ ಭೂತ ಬಿರ್ಮೆರೆ ಎಡ್ಡಸ ರೊಟ್ಟಿ ಪಾಯಸ ಕೋರಿ ಪುಂಡಿದ ತಮ್ಮನ. ಕೋಟಿ ಚೆನ್ನಯರೇ, ಆ ಕೋಟಿ ಚೆನ್ನಯರೇ, ಓ ಕೋಟಿ ಚೆನ್ನಯರೇ, ಆ ಕೋಟಿ ಚೆನ್ನಯರೇ. ನಾಗ ಬ್ರಹ್ಮೇರೆ ಇರೆ ದರ್ಶನವ ಬತ್ತ ಬಾಗಿಲನ್ನು ಮುಚ್ಚಿದರು ದೇವಾ. ಎಂಕ್ಲಪ್ಪೆ ಪಂದೊಂದಿ ಪರಕೆ ಸಂತಾದ ಸುಗಿ ಪೆರೆನೆ ಕಾತುಂದ ದೇವಾ. ಬಾಗಿಲನು ನಿರ್ಭಯರ ಬ್ರಹ್ಮ, ಸತ್ಯೋನು ಕಾಪಯರ ಬ್ರಹ್ಮ. ಬಾಗಿಲನು ದಿಪ್ಪಯರ ಬ್ರಹ್ಮ, ಸತ್ಯೋನು ಕಾಪಯರ ಬ್ರಹ್ಮ. ಆಟಿ ಪಂಡ ಒಂಜಿ ತಿಂಗೊಲು ದುಂಬು ಆಟಿ ತಿಂಗಳುಡು ಬಾರಿ ಬಂಗದ ದಿನಕುಲು ಇತ್ತಂಡು. ಈ ತಿಂಗಳುಡು ಬರ್ಪಿನ ರೋಗ ರುಜಿನನು ದೂರ ಮಲ್ಪೆರ ಬೋಡಾದ್ ಗ್ರಾಮ ಗ್ರಾಮದ ಪ್ರತಿ ಇಲ್ಲಡೆ ಆಟಿಕೆಲಂಜೆ ನಲಿತೊಂದು ಬರ್ಪಿನ ಒಂಜಿ ಮಾಂತ್ರಿಕ ನಲಿಕೆನೆ ಆಟಿಕೆಲಂಜೆ. ಆಟಿ ಕಳಂಜೆ ಬರುಂದುಲೆ ಕಳಸೆ ಬಾರು ಕೊನಲೆ. ಆಟಿ ಕಳಂಜೆ ಬರುಂದುಲೆ ಕಳಸೆ ಬಾರು ಕೊಡಲೆ. ಆಟಿ ಕಳಂಜೆ ಬರುಂದುಲೆ ಕಳಸೆ ಬಾರು ಕೊನಲೆ. ಸಿರಿ ಕಟ್ಟೊಂದೆ ಕಾಕು ಗೆಜ್ಜೆ ಕಟ್ಟೊಂದೆ ಸಂಧಿ ಪಟ್ಟೊಂದೆ ಬರುವೆ ನಲಿತೊಂದೆ. ಸಿರಿ ಕಟ್ಟೊಂದೆ ಕಾಕು ಗೆಜ್ಜೆ ಕಟ್ಟೊಂದೆ ಸಂಧಿ ಪಟ್ಟೊಂದೆ ಬರುವೆ ನಲಿತೊಂದೆ. ಆಟಿ ಕಳಚೆ ಬರುಂದುಲೆ ಕಳಚೆ ಬಾರು ಕೊಡಲೆ. ಮದಿಮೆ ಒಂಜಿ ಕುಟುಂಬದ ಪ್ರಾಯ ಆಯಿ ಆಣ್ ಇಜ್ಜಿಂಡ ಪೊಣ್ಣು, ಬೊಕೊಂಜಿ ಕುಟುಂಬದ ಆಣ್ ಇಜ್ಜಿನ ಪೊಣ್ಣು, ರಡ್ಡ್ ಕುಟುಂಬ ಒಟ್ಟು ಸೇರಿದು ಹೊಸ ಒಂಜಿ ಕುಟುಂಬನ ಸುರು ಮಲ್ಪುನನೆ ಮದಿಮೆ ಪಂದು ಪನ್ಪೇರು. ಪಡ್ಡಾಯಿ ಗಂಗೇಡು ಪೇರೋ ಕುಲಿ, ಕೆಂಪಾಯಿ ಬಾನೋಡು ಸಾರ ರಂಗೋಲಿ. ಪಡ್ಡಾಯಿ ಗಂಗೇಡು ಪೇರೋ ಕುಲಿ, ಕೆಂಪಾಯಿ ಬಾನೋಡು ಸಾರ ರಂಗೋಲಿ. ಕಡಲುದ ಕರೆ ಬರಿಟು ಮಡಲುದ ದೊಂಪ ತಡಿಟು ಮದಿಮೇದ ಐತ ಸಿಂಗಾರೋ ಪಾಡಲೆ ಸೇಸೆ ನಿಕುಲು. ಪಡ್ಡಾಯಿ ಗಂಗೇಡು ಪೇರೋ ಕುಲಿ, ಕೆಂಪಾಯಿ ಬಾನೋಡು ಸಾರ ರಂಗೋಲಿ. ಪಡ್ಡಾಯಿ ಗಂಗೇಡು ಪೇರೋ ಕುಲಿ, ಕೆಂಪಾಯಿ ಬಾನೋಡು ಸಾರ ರಂಗೋಲಿ. ಹಾ. ಆಹಾ ಓಹೋ ಆಹಾ ಆಹಾ ಓಹೋ ಆಹಾ. ಮಂಜಾನ ಮದ್ರಂಗಿ ಐತೋಡು ಬತ್ತಾಳು ತುಳುನಾಡ ಮಲ್ಲಿಗೆ ಈ ಪೊಣ್ಣು. ಕಣ್ಣಾಡು ಅಂಗುಂಡು ಬಿಮ್ಮೋಡು ರಂಗುಂಡು ಕಂಡೋಡೆ ಕವಿತೆನ ಪನ್ಪಾಲು. ಮಂಜಾನ ಮದ್ರಂಗಿ ಐತೋಡು ಬತ್ತಾಳು ತುಳುನಾಡ ಮಲ್ಲಿಗೆ ಈ ಪೊಣ್ಣು. ಕಣ್ಣಾಡು ಅಂಗುಂಡು ಬಿಮ್ಮೋಡು ರಂಗುಂಡು ಕಂಡೋಡೆ ಕವಿತೆನ ಪನ್ಪಾಲು. ಸಂಪಿಗೆ ಐಸಿರೋ ಬ್ಯಾಂಡ್ ವಾದ್ಯ ಕೊಂಬು ಕಲಸ ಪೂರ ಭಾರಿ ಜೋರುಯೇ ಜನಜಾತ್ರೆ ಒರ್ಮೆ ಸೇರು ದಾಂಡು ಜಾರು ನಿಲಿಕೆಯೇ ಕಣ್ಣರಕ್ಕೆ ತಕ್ಕ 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 ಪಂಡು ನಾಡು ಮುಂದು ಮದಿಮಾಯ ಉಂಡು ಇಂದು ಆರೇ ನಿನ್ನ ಗುರಿಕಾರೇ ಪಡ್ಡಾಯಿ ಗಂಗೇಡು ಪೇರೋ ಕುಲಿ ಕೆಂಪಾಯಿ ಬಾನೋಡು ಸಾರ ರಂಗೋಲಿ ಪಡ್ಡಾಯಿ ಗಂಗೇಡು ಪೇರೋ ಕುಲಿ ಕೆಂಪಾಯಿ ಬಾನೋಡು ಸಾರ ರಂಗೋಲಿ. ಅಪ್ಪಿನ ರೂಪೋಡು ಮಾಮಿನ ತೋಡು ಪಾಡಡ ಕಣ್ಣೀರು ಒಬ್ಬ ಪೊಣ್ಣಾನ ವಚ್ಚಿದ್ ಆಣಾಗ ಪಪ್ಪನೆ. ಇಂಚಿತ್ತಿನ ಏತೋ ವಿಶೇಷತೆಡು ಮೆರೆಯೊಂದಿಪ್ಪುನವೇ ನಮ್ಮ ಮೋಕೆದ ತುಳುನಾಡು. ಸೂರ್ಯ ಚಂದ್ರರು ಇಪ್ಪುನ ಮುಟ್ಟಲ ಎಂಚಿನ ಕಷ್ಟ ಎದುರಾಂಡಲ ಈ ತುಳುನಾಡು ಬೆಲಗಾಡು ಪನ್ಪುನನೆ ಎಂಕಿನ ಆಶಯ. ಬಿನ್ನೆರು ಬನ್ನಗ ಪನ್ನೀರು ತಲಿಪುಲೆ ದಾರೆದ ಪೊರ್ತುಗು ಬೆಡಿ ಮರ್ದು ಪುಡಪುಲೆ ಪುರದೊಂಪೊಡಿತ್ತಿ ಪೊದ್ವೆರೆಗ್ ಕಲಸ ಮುಟ್ಟಾಲೆ ನನಗಳಿಗೆ ಆಂಡು ಆಣು ಪೊಣ್ಣು ಮಾಲೆ ಪಗಪುಲೆ ಮದ್ಮೆ ಪಂಡಿ ಕೂಡ್ಲೆ ಬೊಚ್ಚಿ ಪಂಡಿ ಬಾನೆ ಮೆನ್ಕೊಂದುಂಡು ನಾಚಿಗೆಡುದಾನೆ ಮೋನೆ ಪಾಡಲೆ ಸೇಸೆ ಕುಲು ಪಡ್ಡಾಯಿ ಗಂಗೇಡು ಪೇರೋ ಕುಲಿ ಕೆಂಪಾಯಿ ಬಾನೋಡು ಸಾರ ರಂಗೋಲಿ ಪಡ್ಡಾಯಿ ಗಂಗೇಡು ಪೇರೋ ಕುಲಿ ಕೆಂಪಾಯಿ ಬಾನೋಡು ಸಾರ ರಂಗೋಲಿ ಕೆಂಪಾಯಿ ಬಾನೋಡು ಸಾರ ರಂಗೋಲಿ ಕೆಂಪಾಯಿ ಬಾನೋಡು ಸಾರ ರಂಗೋಲಿ. ತಂಡ ತೆಗೆದುಕೊಂಡಂತಹ ಸಮಯ 9 ನಿಮಿಷ 57 ಸೆಕೆಂಡು. ಕಲಾ ತಂಡ ಮೂಜೆತ ಮಾತ ಸದಸ್ಯರ್ಲ ಪರದೆದ ಮುಂಭಾಗಡ್ ಬತ್ತು ಸೇರಡೊಂದಕ್ಕೆ ಏನೊಂದುಲ್ಲೆ ಅಂಚನೆ ಯುವ ರಿಜಿಸ್ಟರ್ಡ್ ಮಾಣಿ ಘಟಕದ ಗುರಿಕಾರ ನೆಂಚಿನ ಶ್ರೀತ ರವಿಚಂದ್ರ ಬಾಬನಕಟ್ಟೆ ಚಾವಡಿಗು ಬರಡು. ಕಲಾ ತಂಡ ಮೂಜೆಕ್ ಗೌರವದ ಸ್ಮರಣಿಕೆ ಬೊಕ್ಕ ಶಾಲನ್ನು ಕೊರ್ದು ಮಾನಾದಿಗೆ ಮನ್ಪೊಡೊಂದಕ್ಕೆ ಏನೊಂದುಲ್ಲೆ ಇತ್ತೆ ಪ್ರದರ್ಶನ ಕೊರ್ನಂಚಿನ ಮಾತ ಸದಸ್ಯರ್ಲ ವೇದಿಕೆದ ಮುಂಭಾಗ ಬರಡು. ನಲಿಪು ನೈಲುದ ಪಜ್ಜಿನ ತೂಲೆ ತಾನಿ ತಂದಾನ ತಾನಿ ತಂದಾನ ತಿಟ್ಟಿರಿ ಪಕ್ಕಿಲೆ ಸೊರೊನು ಕೆಲೆ ತಾನಿ ತಂದಾನ ತಾನಿ ತಂದಾನ ಮಾಣಿ ದೊರುಡು ಮಿನ್ಕುನ ಯುವ ಕಲಾ ತಂಡ ಮೂಜೆತ ಮಾತ ಸದಸ್ಯರ್ಲ ಆಯ್ನತ್ ಬೇಗ ಎದುರುದ ಭಾಗಕ್ಕೆ ಬರಡೊಂದಕ್ಕೆ ಏನೊಂದುಲ್ಲೆ ಬಾಲ ವಿಕಾಸ ಶಾಲೆಡು ರಂಗ ಚಾವಡಿ ಅಂಚನೆ ಕಲಾ ತಂಡದ ಮೂಜೆತ ನಿರ್ವಾಹಕಿರಲ್ಲಿತ್ತುಂಡ ವೇದಿಕೆ ನಾಯನಾಥ ಬೇಗ ತೆರವು ಮಂತದು ಕಲಾ ತಂಡ ನಾಲ್ಕು ಪ್ರದರ್ಶನ ಕೊರ್ರೆ ಅವಕಾಶ ಮಂತು ಕೊರಡು ಏನೊಂದುಲ್ಲೆ. ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿದ ಮಾನಾದಿಗೆ ಪಡೆಯಿನ ಯುವ ವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕ ಅಟ್ಟಣೆ ಮಂತಿನಂಚಿನ ತಾನಿ ತಂದಾನ ಸಾಂಸ್ಕೃತಿಕ ಸಂಭ್ರಮದ ಪಂತೊಡು ಪಾಲು ಪಡೆದು ಈ ಲೇಸನು ಪೊರ್ಲು ಮಂತು ಕೊರ್ನ ಕಲಾ ತಂಡದ ಮೂಜೆತ ನಿರ್ವಾಹಕರಿಗೆ ಅಂಚನೆ ಮಾತೆರೆ ಸದಸ್ಯರಿಗೆ ಯುವ ವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕದ ಪರವಾದ ತಾನಿ ತಂದನ ಪಂಥದ ಪರವಾದ ದಿಂಜಿ ಉಡಲ್ದ ಸೊಲ್ಮೆಲಿನ ಸಂದಾಯ್ತ ಮಂತೊಂದುಲ್ಲ. ಅಂಚನೆ ಕಲಾ ತಂಡ ಮೂಜೆತ ಸದಸ್ಯರು ನಿಖಿಲ್ನ ರಂಗ ಪರಿಕರನ್ನು ಮಾತ ಆಯ್ನಾತ್ ಬೇಗ ತೆರವು ಮನ್ಪೊಡು 4 ನಿಮಿಷದ ಅವಧಿ ನಿಕ್ಲೆಗ್. ಅಂಚನೆ ಕೂಡ 4 ನಿಮಿಷದ ಅವಧಿಡು ಕಲಾ ತಂಡ 4 ನಿಖಿಲ್ನ ಪ್ರದರ್ಶನಗ ಅಣಿಯಾವಡು. ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಯುವ ವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕ ಅಟ್ಟನೆ ಮನ್ಪುನ ತಾನಿ ತಂದಾನ ಯುವ ಭಾವದ ಸಾಂಸ್ಕೃತಿಕ ಸಂಭ್ರಮ ಈ ಪೊರ್ಲು ತೀರ್ಲದ ಲೇಸ್ಗ್ ವಿಶೇಷ ಆಹ್ವಾನಿತರಾದ ಗೌರವ ಆಹ್ವಾನಿತರಾದ ಬರಡು ಪನ್ಪಿನ ಎಂಕ್ಲಿನ ಮೋಕೆದ ಲೆಪ್ಪೋಲೆಗ್ ಓಕೊಂದು ಈ ಲೇಸದಂಚಿ ಪಜ್ಜದೀತೆರು ಸನ್ಮಾನ್ಯ ಶ್ರೀ ರಮಾನಾಥ ರೈಕುಲು ಮಾಜಿ ಸಚಿವರು ಕರ್ನಾಟಕ ಸರಕಾರ ಅರೇನು ಲೇಸ್ದ ಚಾವಡಿಗೆ ಸರಿಂಚಿ ಮಾತಿರ್ನಲ ಪರವಾದ ದಿಂಜಿ ಉಡಲ್ಡ್ ಎದುಕೊನೊಂದುಲ್ಲೆ. ಅಂಚನೆ ನಮ್ಮೊಟ್ಟುಗು ಜೊತೆಯಾತಿರು ಈ ಪೊರ್ತುಡು ಕಲಾ ತಂಡ 4 ಸಮಯ ಶುರು ಆತಜಿ. ಕಲಾ ತಂಡ 4 5 ನಿಮಿಷದ ಅವಧಿ ಉಂಡು ನಿಕ್ಲೆಗ್. ಕಲಾ ತಂಡದ ನಾಲೆತ ನಿರ್ವಾಹಕರು ಗಮನ ಕೊರಡು. ಅಂಚನೆ ಶ್ರೀಯುತ ರಮಾನಾಥ ರೈ ಮಾಜಿ ಸಚಿವರು ಕರ್ನಾಟಕ ಸರ್ಕಾರ ಚಾವಡಿಗೆ ಬರುಡು. ಅವರೊಟ್ಟಿಗೂ ಶ್ರೀಯುತ ನಾರಾಯಣ ಸಾಲ್ಯಾನ್ ಗುರಿಕಾರ್ಯರು ಕಟ್ಟಡ ಸಮಿತಿ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸೇವಾ ಸಂಘ ರಿಜಿಸ್ಟ್ರೇಟ್ ಮಾಣಿ, ಶ್ರೀ ಈಶ್ವರ ಪೂಜಾರಿ ಹಿರ್ತಡ್ಕ ಕಡಶಿವಾಲಯ ಗೌರವ ಗುರಿಕಾರ್ಯರು ಬ್ರಹ್ಮಶ್ರೀ ನಾರಾಯಣ ಗುರು ಸೇವಾ ಸಂಘ ರಿಜಿಸ್ಟ್ರೇಟ್ ಮಾಣಿ, ಶ್ರೀಯುತ ವಿಕೆ ಶೆಟ್ಟಿ ಉದ್ಯಮಿಲು ಮಾಣಿ, ಲೇಸ್ದ ಚಾವಡಿಗೆ ಬರುಡು ಪಂಡದು ಈ ಪೊರ್ತುಡು ಭಿನ್ನಾಯ್ತೊಂದುಲ್ಲೆ. ಯುವವಾಹಿನಿ ರಿಜಿಸ್ಟ್ರೇಟ್ ಮಾಣಿ ಘಟಕದ ಮಾಜಿ ಗುರಿಕಾರರಂಚಿನ ಶ್ರೀಯುತ ರಮೇಶ್ ಪೂಜಾರಿ ಮುಜಲ ಚಾವಡಿಗೆ ಬತ್ತದು ವಿಶೇಷ ಆಹ್ವಾನಿತರನ್ನು ಗೌರವ ಆಹ್ವಾನಿತರನ್ನು ಶಾಲು ಕೊರ್ದು ಸ್ಮರಣಿಕೆ ಕೊರ್ದು ಮಾನಾದಿಗೆ ಮನ್ಪೊಡೊಂದು ಕೇನೊಂದುಲ್ಲೆ. ಶ್ರೀಯುತ ರಮೇಶ್ ಪೂಜಾರಿ ಮುಜಲ ಚಾವಡಿಗೆ ಬರುಡು. ನಮ್ಮ ಇನಿತ ಲೇಸ್ದ ಲೆಪ್ಪುಗು ಓಕೊಂದು ಬತ್ತಿನಂಚಿನ ಗೌರವ ವಿಶೇಷ ಆಹ್ವಾನಿತರು ಅಂಚನೆ ವಿಶೇಷ ಆಹ್ವಾನಿತರಿಗೂ ಯುವವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕದ ಪರವಾದ ಸ್ಮರಣಿಕೆ ಬೊಕ್ಕ ಶಾಲನ್ನು ಕೊರ್ದು ಅಕ್ಲೆ ಗೌರವನು ಸಂದಾಯ್ತ ಮನ್ಪೊಡೊಂದು ಏನೊಂದುಲ್ಲೆ. ಎಂಕ್ಲ ಮೋಕೆದ ಲೆಪ್ಪೊಲಿಗೆ ಹೋಕೊಂಡು ಈ ಲೇಸುಡು ಬತ್ತದು ಈ ಲೇಸುಗು ನನ್ನ ಲಾತ್ ರಂಗದಿಂಜಾಯ್ನಂಚಿನ ಶ್ರೀ ರಮಾನಾಥ ರೈಕುಲು ಮಾಜಿ ಸಚಿವರು ಕರ್ನಾಟಕ ಸರ್ಕಾರ ಇರಿಗೆ ಸೇರಿಂಚಿ ಮಾತಿನ ಪರವಾದ ದಿಂಜಿ ಉಡಲ್ದ ಸೊಲ್ಮೇಲಿನ ಸಂದಾಯ್ತ ಮಂತುಂದುಲ್ಲೆ. ಅಂಚನೆ ಈ ಪೊರ್ತುಡು ಈ ಲೇಸ್ದ ಬಗ್ಗೆ ಒಂಜಿ ರಡ್ಡು ಪಾತ್ರನು ಪಾತ್ರಡು ಪಂಡದು ಶ್ರೀಯುತ ಮಾನ್ಯ ರಮಾನಾಥ ರೈಕುಲ್ಡ ಭಿನ್ನಾಯ್ತ ಮನ್ಪೋಯ್. ಯುವವಾಹಿನಿ ಮಾನ್ಯ ಘಟಕದ ಆಶ್ರಯ ನಡಪನ ತಾನೆ ತಂದಾನಿ ಕಾರ್ಯಕ್ರಮ ತುಳುನಾಡ ಜಾನಪದ ಕಲೋತ್ಸವದ ಒಂದು ಭಾಗವಾದ ಭಾಳ ಸುಂದರವಾದ ಸೋಕುಡು ಇನಿ ಕಾರ್ಯಕ್ರಮನು ಜವನೆ ಮಾತು ಒಟ್ಟು ಸೇರೋದು ಮಲ್ತವಲ್ಲರು. ಸಾಮಾಜಿಕವಾದ ಸಮಾಜದ ಮಾತ ವರ್ಗದಕ್ಲ ಪ್ರಧಾನ ಶಕ್ತಿ ಪೋಡು ಬಂದಂಚಿನ ಅಭಿಲಾಷೆ ಮಾತರಿಲ್ಲ. ಒಂಜಿ ದೇಹ ಅಂದ್ಪಂಡಂಡ ಐಕ್ ತರೆ ಗಟ್ಟಿಯಾಂಡ ಯಾವುಜಿ, ಕೈಕಾರು ಗಟ್ಟಿಯಾಂಡ ಯಾವುಜಿ, ತಿಗಲ ಗಟ್ಟಿಯಾಂಡ ಯಾವುಜಿ, ಸಮಾಜ ಬಂಡ ಮಾತ ಸಮಾಜದ ಮಾತ ವರ್ಗೋ ಜನ ಗಟ್ಟಿಯಾಂಡ ಮಾತ್ರ ಒಂಜಿ ಸುಂದರ ವ್ಯಕ್ತಿ ನಮ್ಮ ನೆಪ್ಪುವನ ಅಂಚನೆ ಮಾತ ಸಮಾಜ ಇರ್ತದೆ ಮಾತ ವರ್ಗದಕ್ಕೆಲ್ಲ ಗಟ್ಟಿಯಾಂಡ ಮಾತ್ರ ಒಂಜಿ ಸುಂದರ ಸಮಾಜ ನಿರ್ಮಾಣ ಆಪುಣವನ್ನು ನಮ್ಮ ಮಾತ ಅರ್ಥ ಮಾಡ್ತರು. ಅಂಚಾದ ಮಾತ ಸಮಾಜಲ ಸಾಮಾಜಿಕವಾದ ಬಲಿಷ್ಠವಾದ ಶೈಕ್ಷಣಿಕವಾದ ಸಾಮಾಜಿಕವಾದ ಒಂಜಿ ಸ್ಥಾನಮಾನ ಪೋಪುನಂಚಿನ ಒಂಜಿ ಪ್ರಕ್ರಿಯೆ ಬಹುಶಃ ಈ ತಾನ ತಂದಾನಿ ಈ ಒಂಜಿ ಜಾನಪದ ಕಲೋತ್ಸವದ ಕಾರ್ಯಕ್ರಮ ಐತ ಭಾಗವಾದ ಇನಿ ನಡತೊಂದುಂಡು. ಸಾಮಾಜಿಕ ನ್ಯಾಯದ ವಂಚಿತರಾಯನ ಸಮಾಜಗೂ ಸ್ವಾಭಿಮಾನದ ಬದುಕು ತಿಕ್ಕುನಂಚಿನ ಕೆಲಸಡು ನಾವು ಮಾತ ನಿಖಲ ಒಟ್ಟಿ ಉಲ್ಲಾ ಬಣ್ಣ ಪಾತ್ರ ಪಂಡೊಂದು ಎನ್ನಡ ಪಾತ್ರ ಮುಕ್ತಾಯ ಮಲ್ಪೆ. ಜೈನ್ ಜಗನ್ ಪೊರ್ಲುದ ನುಡಿನು ಬಾಮಿದು ಈ ಲೇಸುಗೆ ಎಡ್ಡೆಪ್ಪು ಬೈಕ್ನಂಚಿನ ಸನ್ಮಾನ್ಯ ಶ್ರೀ ರಮಾನಾಥ ರೈಕುಲು ಮಾಜಿ ಸಚಿವರು ಕರ್ನಾಟಕ ಸರ್ಕಾರ ಇರಿಗೆ ಸೇರಿಂಚಿ ಮಾತಿನ ಪದವಾದ ದಿಂಜಿ ಉಡಲ್ದ ಸೊಲ್ಮೇಲಿನ ಸಂದಾಯ್ತ ಮಂತೊಂದು ಅರ್ನ ಒಟ್ಟುಗು ಒತ್ತು ಸೇರಿನಂಚಿನ ಮಾತ ವಿಶೇಷ ಆಹ್ವಾನಿತರಿಗಳ ಯುವ ವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕದ ಪರವಾದ ಬುಡು ಉಡಲ್ದ ಸೊಲ್ಮೇಲಿನ ಸಂದಾಯ್ತ ಮಂತೊಂದು ನನ್ನ ದುಂಬುಗು ಕಲಾ ತಂಡ 4 ತನ್ಕುಲಿನ ಕಲಾ ಪ್ರದರ್ಶನಗ ತಯಾರಾದ ಉಂಟುಡು. Hello check hello check hello. ವಿದ್ಯೆ ಉದ್ಯೋಗ ಸಂಪರ್ಕ ಪಂಪಿನ ಬದುಕದ ಸತ್ವದ ತತ್ವನು ಪತ್ತೊಂದು ಯುವ ವಾಹಿನಿ ರಿಜಿಸ್ಟ್ರೇಡ್ ಮಾಣಿ ಘಟಕ ಕರ್ನಾಟಕ ರಾಜ್ಯೋತ್ಸವದ ಪ್ರಶಸ್ತಿದ ಮಾನಾದಿಗೆನು ಪಡೆಯೊಂದು ಇನಿ ತಾನಿ ತಂದಾನ ಪನ್ಪಿನ ಪೊರ್ಲಕಂಟದ ಲೇಸನು ಮೂಲು ಅಟ್ಟಣೆ ಮಂತದುಂಡು. ಇತ್ತೆ ಕಲಾ ತಂಡ 4 ಪ್ರದರ್ಶನಕ್ಕೆ ತಯಾರಾತಂಡು. Hello hello check. Hello check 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 check. Hello check bass bass bass. Hello check check check. Volume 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 volume. Hello check volume volume volume. Hello check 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 check. Hello check volume volume. Hello check volume. Hello volume check check check. Hello check check check. Hello check check. ಆಯ್ತು, ವಾಲ್ಯೂಮ್ ಕೊಡಲಿ, volume. Hello check check check. Hello check check check. Monitor volume, monitor. Check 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 check. Monitor volume board, monitor volume. Hello hello check board board board. Hello check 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 check. Yeah bass bass bass. Hello bass check bass. Hello check check. Sharp cut sharp cut. Hello check check. Hello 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 hello. ಚೂ base ಕೊಡಲಿ, sharp cut. Hello check check check. Hello check check check. Sharp cut ಹೊಂದಿದೆ, sharp cut, sharp zero, sharp zero. Yes, okay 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 okay. ಅವು my hello check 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 check. Hello check check check. Hello test test test. Hello check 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 check. Hello check hello hello check. Hello hello check check. Hello check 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 check. Hello check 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 check. Hello check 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 check. Hello test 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 test. Hello check hello check hello yeah. Hello check check check. Hello hello ಚೂ volume ಕೊಡಲಿ, ಒಂದು ವಾಲ್ಯೂಮ್ ಕೊಡಲಿ. Hello check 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 check. Hello check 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 check. ಚೂ volume, monitor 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 monitor. Hello check check. ಚೂ base base base. Volume ಇಚ್ ವಾಲ್ಯೂಮ್ ಇಚ್ ವಾಲ್ಯೂಮ್ ಇಚ್. Hello check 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 check. Hello check check check. Hello check hello check check. Hello check check check. Hello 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 check hello check. ತಾನಿ ತಂದನ ಕಲಾಪಂಥದ ಕಲಾ ತಂಡ ನಾಲೆತ ಸಮಯ ಇತ್ತೆ ಶುರುವಾಂಡು. ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭಾ ನಿರ್ವಿಘ್ನಂ ಕುರುಮೇ ದೇವ ಸರ್ವ ಕಾರ್ಯೇಶು ಸರ್ವದಾ. ವಿಘ್ನೇಶ್ವರನ ಪಾದ ಪದ್ಮಗಳಿಗೆ ಮನಸಾರೆ ನಮಿಸುತ್ತಾ ವಿಘ್ನೇಶ್ವರ ವಿಘ್ನ ವಿನಾಶಕ ಅಂತ ಹೇಳಿದ್ರೆ ದೇವರು. ಆ ದೇವರನ್ನ ನಾವಿಲ್ಲಿ ಗರ್ಭಗುಡಿಯಲ್ಲಿ ಕಂಡ್ರೆ ಅದೇ ದೇವರನ್ನ ಜಾನಪದದ ದೇವರು ಎನ್ನುವುದಾಗಿ ಕಾಣುವಾಗ ಮನೆಗಳಲ್ಲಿ ಮನೆಯ ಅಂಗಳದಲ್ಲಿ ಕೂಡ ಕುಣಿಯುವುದನ್ನು ನಾವು ಕಾಣಬಹುದು. ಇಂದಿನ ಈ ಪಾಶ್ಚಾತ್ಯ ಸಂಸ್ಕೃತಿಯ ಹೊಡೆತಕ್ಕೆ ನಲುಗಿ ಜಾನಪದ ಸಂಸ್ಕೃತಿ ಕೂಡ ಬಹಳಷ್ಟು ಕ್ಷೀಣವಾಗ್ತಾ ಇದೆ. ಇಂತಹ ಸಂದರ್ಭದಲ್ಲಿ ಈ ಜಾನಪದದ ಸೊಗಡನ್ನ ನಾವು ಉಳಿಸುವುದು, ಸ್ವಾದವನ್ನ ಬೆಳೆಸುವುದು ನಮ್ಮೆಲ್ಲರ ಕರ್ತವ್ಯ. ಇಂತಹ ಸಂದರ್ಭದಲ್ಲಿ ಬಹಳಷ್ಟು ವೈಭವೋಪೇತವಾಗಿರ್ತಕ್ಕಂತಹ ಈ ಜಾನಪದದ ಕಲೆಯ ಒಂದು ಸಣ್ಣ ಅನಾವರಣ ಜಾನಪದ ವೈಭವ. ಸೋಮ ಲಿಂಗನ ಗುಡಿ ಮ್ಯಾಲ ಬಂಗಾರ ಚಡಿ ಮ್ಯಾಲ ಬಂಗಾರ ಚಡಿಯ, ಹೇ ಯವ್ವ ಮ್ಯಾಲ ಬಂಗಾರ ಚಡಿಯ. ಇದನ್ಯಾರ ಕಟ್ಟಿಸ್ಯಾರ ಹೊಸ ಗೂಡಿ ಗೆಳತವ್ವ, ಇದನ್ಯಾರ ಕಟ್ಟಿಸ್ಯಾರ ಹೊಸ ಗೂಡಿ ಗೆಳತವ್ವ. ಹೋಗಿ ಬರೋಣ ನಡಿಯ, ಹೇ ಯವ್ವ ಹೋಗಿ ಬರೋಣ ನಡಿಯ. ರಾಗಿಯ ಹೊಲ ನೋಡ ಗೋಧಿಯ ತೆನೆ ನೋಡ, ಗೋಧಿಯ ತೆನೆ ನೋಡ, ಹೇ ಯವ್ವ ಗೋಧಿಯ ತೆನೆ ನೋಡ. ಹಳ್ಳದ ತಡಿ ಮ್ಯಾಲ ಕುಂತಾವ ಎರಡಕ್ಕಿ, ಹಳ್ಳದ ತಡಿ ಮ್ಯಾಲ ಕುಂತಾವ ಎರಡಕ್ಕಿ. ನೋಡಿ ಬರೋಣ ನಡಿಯ, ಹೇ ಯವ್ವ ನೋಡಿ ಬರೋಣ ನಡಿಯ. ಬೆಳ್ಳಾನ ಎರಡೆತ್ತು ಬೆಳ್ಳಿಯ ಬಾರಿಕೋಲು, ಬೆಳ್ಳಿಯ ಬಾರಿಕೋಲ, ಹೇ ಯವ್ವ ಬೆಳ್ಳಿಯ ಬಾರಿಕೋಲ. ಬಾವ ಮೈದುನ್ನರ ನಗೆ ನೋಡ ಗೆಳತವ್ವ, ಬಾವ ಮೈದುನ್ನರ ನಗೆ ನೋಡ ಗೆಳತವ್ವ. ಗೆಳೆತವ್ವ, ನೋಡಿ ಬರೋಣ ನಡಿಯ. ಹೇ ಯವ್ವ, ನೋಡಿ ಬರೋಣ ನಡಿಯ. ಸೋಮ ಲಿಂಗನ ಗುಡಿ ಮ್ಯಾಲ ಬಂಗಾರ ಚಡಿ, ಮ್ಯಾಲ ಬಂಗಾರ ಚಡಿಯ. ಹೇ ಯವ್ವ, ಮ್ಯಾಲ ಬಂಗಾರ ಚಡಿಯ. ಇದನ್ಯಾರ ಕಟ್ಟಿಸ್ಯಾರ ಹೊಸಗೂಡಿ ಗೆಳೆತವ್ವ, ಇಲ್ಲಿ ಇದನ್ಯಾರ ಕಟ್ಟಿಸ್ಯಾರ ಹೊಸಗೂಡಿ ಗೆಳೆತವ್ವ, ನೋಡಿ ಬರೋಣ ನಡಿಯ. ಹೇ ಯವ್ವ, ನೋಡಿ ಬರೋಣ ನಡಿಯ. ಲಿಂಗನ ಗುಡಿ ಬಂಗಾರ ಚಡಿ, ಹೇ ಯವ್ವ ಮ್ಯಾಲ ಬಂಗಾರ ಚಡಿಯ. ಇದನ್ಯಾರ ಕಟ್ಟಿಸ್ಯಾರ ಹೊಸಗೂಡಿ ಗೆಳೆತವ್ವ, ಇದನ್ಯಾರ ಕಟ್ಟಿಸ್ಯಾರ ಹೊಸಗೂಡಿ ಗೆಳೆತವ್ವ, ಹೋಗಿ ಬರೋಣ ನಡಿಯ. ಹೇ ಯವ್ವ, ಹೋಗಿ ಬರೋಣ ನಡಿಯ. ಹೇ, ಹೋಗಿ ಬರೋಣ ನಡಿಯ. ಹೇ ಯವ್ವ, ಹೋಗಿ ಬರೋಣ ನಡಿಯ. ಹೇ, ಹೋಗಿ ಬರೋಣ ನಡಿಯ. ಹೈ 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 ಹೈ, ಹೋಗಿ ಬರೋಣ ನಡಿಯ. ಹೇ ಯವ್ವ, ಹೋಗಿ ಬರೋಣ ನಡಿಯ. Thank you. ನಮ್ಮ ಜಾನಪದ ವೈಭವ. ಪ್ರಾಯಶಃ ಬಹಳಷ್ಟು ಸಹಸ್ರಾರು ವರ್ಷಗಳ ಹಿಂದೆ ಈ ಜಾನಪದವೇ ಬಹಳಷ್ಟು ಪ್ರಾಮುಖ್ಯವಾಗಿದ್ದಿರಬಹುದು. ಯಾಕೆ ಅಂತ ಹೇಳಿದ್ರೆ, ಮನುಷ್ಯ ತಾನು ಮಾಡುವ ಕೆಲಸಗಳಲ್ಲಿ ತನ್ಮಯತೆಯನ್ನ ಮೂಡಿಸಿಕೊಳ್ಳಿಕ್ಕೋಸ್ಕರ ಮಾಡಿಕೊಂಡಿರ್ತಕ್ಕಂತಹ ಒಂದು ಕಲಾ ಪ್ರಕಾರಗಳು ಕೂಡ ಆಗಿರಬಹುದು. ಇಂತಹ ಒಂದು ಜಾನಪದ ಕಲಾ ಪ್ರಕಾರವನ್ನ ನಾವು ಇವತ್ತು ನಿಮಗೆ ಪ್ರದರ್ಶನವನ್ನ ನೀಡಿದ್ದೇವೆ. ಅದೇ ಪ್ರಕಾರವಾಗಿ ಇವತ್ತು ಇದು ನಾವು ಕೊಟ್ಟಿರ್ತಕ್ಕಂತಹ ಜಾನಪದ ಲೋಕಕ್ಕೆ ಕೊಡ್ತಾ ಇರ್ತಕ್ಕಂಥ ಒಂದು ಕಿರು ಕಾಣಿಕೆ. ಈ ನಿಟ್ಟಿನಲ್ಲಿ ಜಾನಪದವನ್ನ ಉಳಿಸಿ ಬೆಳೆಸುವ ನಿಟ್ಟಿನಲ್ಲಿ ನಾವು ಇನ್ನಷ್ಟು ಪ್ರಯತ್ನವನ್ನ ಮಾಡೋಣ ಎನ್ನುವಂತಹ ಸಂದೇಶವನ್ನ ರವಾನಿಸುವುದರ ಜೊತೆಗೆ ಇವತ್ತಿನ ಕಾರ್ಯಕ್ರಮದ ಇದು ಅಂತ್ಯವಲ್ಲ, ಜಾನಪದವನ್ನ ಉಳಿಸಿ ಬೆಳೆಸುವ ನಿಟ್ಟಿನಲ್ಲಿ ನಮ್ಮದೊಂದು ಆರಂಭ. ಧನ್ಯವಾದ. ತಂಡ ತೆಗೆದುಕೊಂಡಂತ ಸಮಯ 9 ನಿಮಿಷ 51 ಸೆಕೆಂಡು. ತಾನಿ ತಂದನ ಕಲಾ ಪ್ರದರ್ಶನ ಕೊರ್ನಂಚಿನ ಕಲಾ ತಂಡದ ಕಲಾ ತಂಡ 4 ಉನ್ನತ ಮಾತ ಸದಸ್ಯರ್ಲ ವೇದಿಕೆದ ಎದುರು ಬಾಗಡ ಬತ್ತು ಸೇರಡೊಂದು ಕೇನೊಂದುಲೆ. ಕಲಾ ತಂಡ 4 ಉಂದೆತ ಮಾತ ಸದಸ್ಯರ್ಲ ಪರದೆದ ಎದುರುದ ಬಾಗಡ ಬತ್ತು ಸೇರಡು. ಯುವ ವಾಹಿನಿ ರಿಜಿಸ್ಟ್ರೇಡ್ ಮಾಣಿ ಘಟಕದ ಗುರಿಕಾರ ನಂಚಿನ ಶ್ರೀಯುತ ರವಿಚಂದ್ರ ಬಾಬಣಕಟ್ಟೆ ಮೇರ್ಬತ್ತು ಶಾಲು ಬೊಕ್ಕ ಗೌರವ ಸ್ಮರಣಿಕೆದ ಮಾನಾದಿಗೇನು ಕಲಾ ತಂಡ 4 ಸಂದಾಯ್ತ ಮನ್ಪೊಡೊಂದು ಕೇರೊಂದುಲೆ. ತಂಡದ ಮಾತ ಸದಸ್ಯರ್ಲ ಪರದೆದ ಎದುರುದ ಭಾಗ ಬತ್ತು ಸೇರ್ಲೆ. ಕಲಾ ತಂಡ 4 ಒಂದೆತ್ತ ಸದಸ್ಯರ ಐನಾತ್ ಬೇಗ ಬತ್ತ ಸೇರುಡು. ಕಲಾ ತಂಡ 4 ನಿರ್ವಾಹಕರು ಪಿರೌದ ಬಾಗಡು ವೇದಿಕೆನು ತೆರವು ಮನ್ಪೆರೆ ಅವಕಾಶ ಮನ್ಪೊಡು. ಕಲಾ ತಂಡ 5 ನನ್ನ ದುಂಬುದ ಕಲಾ ಪ್ರದರ್ಶನಕ್ಕೆ ತಯಾರಾವಡು. ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿದ ಮಾನಾದಿಗೆ ಪಡೆಯಿನ ಯುವ ವಾಹಿನಿ ರಿಜಿಸ್ಟ್ರೇಡ್ ಮಾಣಿ ಘಟಕ ಅಟ್ಟನೆ ಮಂತಿನ ಜಿಲ್ಲಾ ಮಟ್ಟದ 10 ಕಲಾ ತಂಡದ ಪುದರು ಪುಗಾರ್ತೆ ಪಡೆಯಿನ 10 ಕಲಾ ತಂಡಗಳಿಗೂ ಅಟ್ಟನೆ ಮಂತಿನಂಚಿನ ತಾನಿ ತಂದಾನ ಯುವ ಭಾವದ ಸಾಂಸ್ಕೃತಿಕ ಸಂಭ್ರಮ ಈ ಪಂತೊಡು ಬತ್ತದು ಕಲಾ ತಂಡ 4 ಪಾಲು ಪಡೆತನು. ಯುವ ವಾಹಿನಿ ರಿಜಿಸ್ಟ್ರೇಡ್ ಮಾಣಿ ಘಟಕದ ಪರವಾದ ತಾನಿ ತಂದಾನ ಕಾರ್ಯಕ್ರಮದ ಪರವಾದ ಸೆರಿಂಚಿ ಮಾತೆರನ ಪರವಾದ ನಿಕ್ಲೆಗ್ ದಿಂಜಿ ಉಡಲ್ದ ಸೊಲ್ಮೆನಿನ ಸಂದಾಯ್ತ ಮಂತೊಂದು ಘಟಕದ ಪರವಾಗ ಗೌರವದ ಅಭಿನಂದನೆ ಒಂದು ಶಾಲೆದ ಮಾನಾದಿಗೆ ಬೊಕ್ಕ ಗೌರವ ಸ್ಮರಣಿಕೆ ನಿಕ್ಲೆಗೆ ಸಂದಾಯ್ತ ಒಂದುಂಡು. ನನ್ನ ಲಾತ್ ಕಲಾ ಸೇವೆನು ಮನಪುನಂಚಿನ ಯೋಗ ಭಾಗ್ಯನು ಅಪ್ಪೆ ಕಲಾ ಸರಸ್ವತಿ ನಿಕ್ಲಿನ ತರೆಕ್ ಅನುಬಲತ ನೆಲೆಟು ಪಾಡದು ಪಂಡದು ಬಿನಾಯ್ತ ಮಂತೊಂದುಲ. ಅಂಚನೆ ಈ ಪೊರ್ತುಡು ಎಂಕ್ಲ ಲೆಪ್ಪುಗು ಓಕೊಂದು ಈ ಲೇಸ್ದಂಚಿ ಪಜ್ಜೆ ಪಾಡ್ನರ್ ಗೌರವ ವಿಶೇಷ ಆಹ್ವಾನಿತರು ಸನ್ಮಾನ್ಯ ರಾಜೇಶ್ ನಾಯ್ಕ್ ಉಳಿಪಾಡಿಗುತ್ತು ಮಾನ್ಯ ಶಾಸಕರು ಬಂಟ್ವಾಳ ವಿಧಾನಸಭಾ ಕ್ಷೇತ್ರ ನಮ್ಮೊಟ್ಟಿಗೆ ಜೊತೆಯಾತರು. ಈ ಪೊರ್ತುಡು ಲೇಸ್ದ ಚಾವಡಿಗಾರನ್ನು ಸರಿಂಚೆ ಮಾತಿನ ಪರವಾದ ಕೈ ತಾಟಿದ ಒರಟು ಯಾನು ಲೆತ್ತು ಕೊಂಡಾಡೊಂದುಲ್ಲೆ. ಅಂಚನೆ ಶ್ರೀಯುತ ಪುಷ್ಪರಾಜ್ ಚೌಟ ಗುರಿಕಾರರು ನೇರಳಕಟ್ಟೆ ಸೇವಾ ಸಹಕಾರಿ ವ್ಯಾವಸಾಯಿಕ ಸಂಘ ನಿಯಮಿತ ನೇರಳಕಟ್ಟೆ ಬೆರ್ಲ ಬತ್ತು ಸೇರಿದರು ಆರ್ಲ ಚಾವಡಿಗೆ ಬರಡು. ಅಂಚನೆ ಶ್ರೀ ಲೋಕೇಶ್ ಬಂಗೇರ ಪಲ್ಲತಿಲ ಪ್ರಗತಿಪರ ಬೆನ್ನಿದಾರು ಬೇರ್ಲಾ ಚಾವಡಿಗೆ ಬರಡು. ಶ್ರೀ ವಿನೀತ್ ಶೆಟ್ಟಿ ಪಾನೂರ್ ಉದ್ಯಮಿಲು ಕುಡ್ಲ ಬೇರ್ಲಾ ಚಾವಡಿಗೆ ಬರಡು. ಶ್ರೀ ಮಾಧವ ಕುಲಾಲ್ ನಿವೃತ್ತ ಸೈನಿಕರು ಪೆರಾಜೆಂಬೇರ್ಲ ಚಾವಡಿಗೆ ಬರಡೊಂದು ಕೇನೊಂದುಲ್ಲೆ. ಅಂಚನೆ ಶ್ರೀ ಹರೀಶ್ ರೈ ಪಾನೂರು ಸದಸ್ಯರು ಗ್ರಾಮ ಪಂಚಾಯತ್ ಪೆರಾಜೆ. ಶ್ರೀ ಪದ್ಮನಾಭ ಸಣ್ಣಗುತ್ತು ಅಳಿಕೆ ವಕೀಲರು ಬಿ ಸಿ ರೋಡ್ ಮೇರ್ಲ ಚಾವಡಿಗೆ ಬರಡೊಂದು ಭಿನ್ನಾಯ್ತೊಂದುಲ್ಲೆ. ಶ್ರೀತ ಗಣೇಶ್ ಮಾಣಿ ಮೇರ್ಲ ನಮ್ಮೊಟ್ಟಿಗೆ ಜತೆಯಾತೇರು ಆರ್ಲ ಚಾವಡಿಗೆ ಬರಡೊಂದು ಕೇನೊಂದುಲ್ಲೆ. ಮಾಜಿ ಗುರಿಕಾರ ರಾಯನಂಚಿನ ಶ್ರೀಯುತ ಜಯಂತ್ ಬರಿಮಾರು ಚಾವಡಿಗೆ ಬತ್ತದು ಮುಕ್ಲೆಗ ಗೌರವ ಮಾನಾದಿಗೆ ಸಂದಾಯ್ತ ಮನ್ಪೊಡೊಂದು ಕೇನೊಂದುಲ್ಲೆ. ಅಂಜೊಟ್ಟಿಗೆ ನಮ್ಮೊಟ್ಟಿಗೆ ಜೊತೆ ಯತೇರು ಶ್ರೀಯುತ ಚಂದ್ರಪ್ರಕಾಶ್ ಶೆಟ್ರು ಮಾಜಿ ಸದಸ್ಯರು ಜಿಲ್ಲಾ ಪಂಚಾಯತ್ ದಕ್ಷಿಣ ಕನ್ನಡ ಬೇರಲ್ನ ಚಾವಡಿಗೆ ಅನ್ನು ಮೋಕೆಡೆದುಕೊಂದೊಂದುಲ್ಲೆ. ಬ್ರಹ್ಮಶ್ರೀ ನಾರಾಯಣ ಗುರುವರಿಯರ್ನ ಒಂಜೆ ಜಾತಿ ಒಂಜೆ ಮತ ಒಂಜೆ ದೇಬೇರು ಪಂಪಿನ ತತ್ವದ ಸತ್ವದ ಅಡಿಟ್ ಇನಿ ಕಾರ್ಯ ಮನ್ಪುನಂಚಿನ ಯುವ ವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕ ನಮ್ಮ ಸಮಾಜದ ಮಾತ ಬಂದುಲ್ಲ ಒಂಜಾವಡು ಒಂಜೆ ಚಾವಡಿಡು ಸೇರೋಡು ಪನ್ಪಿನೆಲ್ಲಿಟ್ಟು ನಮ್ಮ ಸಮಾಜದ ಬೇತೆ ಬೇತೆ ಜಾತಿ ಧರ್ಮ ಮತ ಒಂದಿತ್ತ ಮಾತ ಬಂದುಲ್ಲ ನಮ್ಮ ಒತ್ತಟ್ಟು ಮಂತೊಂದು ತಾನಿ ತಂದಾನ ಪನ್ಪಿನ ಪೊರ್ಲ ಕಂಠದ ಲೇಸಿನ ಅಟ್ಟಣೆ ಮಂತದ ಈ ಲೇಸಿಗೆ ಬತ್ತದು ಈ ಲೇಸಿಗೆ ಚಾವಡಿಗೆ ನನಲಾತ್ ರಂಗ ದಿಂಜಾಯಿನ ಸನ್ಮಾನ್ಯ ಶಾಸಕರಿಗೂ ಅಂಚನರ್ನ ಒಟ್ಟುಡಿಪ್ಪು ನಂಚಿನ ಮಾತ ವಿಶೇಷ ಆಹ್ವಾನಿತರಿಗೂ ಯುವ ವಾಹಿನಿ ರಿಜಿಸ್ಟ್ರೇಟ್ ಮಾಡಿ ಘಟಕದ ಪರವಾದ ಅಂಚನೆ ತಾನಿ ತಂದಾನದ ಪರವಾದ ಬುಡು ಉಡಲ್ದ ಸೊಲ್ಮೆಲಿನ ಸಂದಾಯ್ತ ಮಂತೊಂದುಲ್ಲ ಸಮಾಜ ಸೇವೆದ ಬೇತೆ ಬೇತೆ ಕ್ಷೇತ್ರಡು ಬೆನ್ನಿ ಬೆನ್ಪಿನ ಸಾಧಕಿಯರು ನಮ್ಮೊಟ್ಟಿಗುಲ್ಲಿರು ನನ್ನ ಲಾತ್ ಸೇವೆನ ಮನ್ಪುನಂಚಿನ ಯೋಗ ಭಾಗ್ಯನು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ನಿಖಿಲ್ನ ಮಟ್ಟೆಲ್ಗ ಅನುಬಲತ ನಿರಲ್ಡು ಪಾಡಡು ಪಂಡದು ಪ್ರಾರ್ಥನೆ ಮಂತೊಂದು ನಿಖಿಲಿಗ ಸೊಲ್ಮೆಲಿನ ಸಂದಾಯ್ತ ಮಂತೊಂದುಲ್ಲ. ಸಂಪರ್ಕದ ತತ್ವದ ಸತ್ವದ ಕೋಟೆಯೇ ನಾರಾಯಣ ಎಂಕ್ಲು ಕೊರ್ತಿ ಲೆಪ್ಪೋಲೆಗು ಒಕ್ಕೊಂದು ಮಾನ್ಯ ಶಾಸಕರಿ ಪೊರ್ತುಡು ಚಾವಡಿಡು ಜತೆ ಯಾತೆರು ನಮಕ್ ಮಾತೆರೆಗ್ಲ ಒಂದು ಪೆರ್ಮೆ ಕನತುಂಡು ಪನ್ಪಿನ ಬಾಮದೊಟ್ಟುಗು ಈ ಲೇಸದ ಬಗೆಟ್ ಯುವ ವಾಹಿನಿದ ಬಗೆಟ್ ರಡ್ಡು ಎಡ್ಡೆಪ್ಪುದ ನುಡಿ ದೇಸೇನ ಎಂಕ್ಲ ಕೆಬಿಕೊಂಡೆಗೆ ಪಾರಾವಡು ಪಂಡದು ಮಾನ್ಯ ಶಾಸಕರಿಗೆ ಈ ಪೊರ್ತು ನದಿ ಒಂದಲ್ಲ. ಯುವ ವಾಹಿನಿ ಮಾಣಿ ಘಟಕದ ಈ ಒಂಜಿ ಸಂಭ್ರಮದ ಇನ್ನಿತ ದಿನೊಟ್ಟು ನಡಪನಂಚಿನ ತಾನಿ ತಂದಾನ ಪನ್ಪುನಂಜಿ ಸಾಂಸ್ಕೃತಿಕ ಕಾರ್ಯಕ್ರಮಡು ನಮ್ಮತ ಭಾಗವಹಿಸೊಂದಿಲ್ಲ. ಈ ಕಾರ್ಯಕ್ರಮ ಯುವ ಪ್ರತಿಭೆಗಳಿಗೆ ಪ್ರೋತ್ಸಾಹ ಕೊರತು ಈ ಭಾಗದ ಗ್ರಾಮೀಣ ಪ್ರದೇಶ ಭಾರ್ಯಾತ್ ಯುವ ಪ್ರತಿಭೆಯನ್ನು ಪುಟ್ಟುಪಾಡಿನಂಚಿನ ಕೆಲಸನು ಯುವ ಘಟಕ ಮಲ್ತೊಂದುಂಡು ಬನ್ನಿಯರೆ ಭಾರ್ಯಾತ್ ನಂಗೆ ಯುವನಿದ ಈ ಘಟಕ ಮಲ್ತೊಂದುಂಡು ಬನ್ನಿಯರೆ ಭಾರ್ಯಾತ್ ಸಂತೋಷ ಒಂದುಂಡು. ಅಂಚ ಅದು ನಾನಾ ತಿಂಚಿನ ಎಡೆಡ್ಡ ಕಾರ್ಯಕ್ರಮಲು ಈ ಒಂಜಿ ಯುವಹೇನದ ಯುವ ಘಟಕಡ್ದು ಮಾನಿಡ್ ನಡಪಡು ಬಂದು ಆಸದ್ದು ಎಂಕ್ಲೆಗೆಲ್ಲ ಈ ನೆಟ್ಟು ಒಂಜಿ ಪಾಲ್ಗೊಳ್ಳ ಅವಕಾಶ ಮಲ್ತುಕೊನ್ನ ಮಾತೆರೆಗ್ಲ ಧನ್ಯವಾದ ಪರೋಣ ಬಾತ್ಪಂದು. ಜೈ. ಎಡ್ಡೆಪ್ಪುದ ನುಡಿ ದೇಸಿಗಾದ ಶಾಸಕರಿಗೆ ಸೊಲ್ಮೆನ ಸಂದಾಯ್ತ ಮಂತೊಂದು ಈ ಪೊರ್ತುಡು ನಮ್ಮೊಟ್ಟಿಗೆ ಜೊತೆ ಏನ ಶ್ರೀಯುತ ಚಂದ್ರಪ್ರಕಾಶ್ ಶೆಟ್ರು ಮಾಜಿ ಸದಸ್ಯರು ಜಿಲ್ಲಾ ಪಂಚಾಯತ್ ದಕ್ಷಿಣ ಕನ್ನಡ ರಡ್ಡು ಎಡ್ಡೆಪ್ಪುನು ಬಾಮಿಯೋಡೊಂದು ಕೇನೊಂದಲ್ಲ. ಕರ್ನಾಟಕ ರಾಜ್ಯೋತ್ಸವ ಪುರಸ್ಕೃತ ಯುವ ವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕದಕಲು ಈ ಒಂಜಿ ತಾನಿ ತಂದಾನ ಪನ್ಪಿನ ಒಂಜಿ ವಿಶಿಷ್ಟ ರೀತಿದ ಈ ಕಾರ್ಯಕ್ರಮನು ಮಲ್ತೇರು ಬಾರಿಯಾತ್ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ. ಈ ಕಾರ್ಯಕ್ರಮನು ನಿಗ್ಲು ಮಾತ ಭಾಗವಹಿಸಿದ ಖುಷಿ ಪಡೆಯೊಂದುಲ್ಲಾರು. ಐದ ಹತ್ರ ಈ ಒಂಜಿ ಸಂಘಟನೆ ಇಂಚಿನ ಬೇತೆ ಬೇತೆ ರೀತಿಯ ಎಡ್ಡೆಡ್ಡೆ ಕಾರ್ಯಕ್ರಮ ಈ ಸಂಘಟನೆ ಹಿಡಿದು ಮೂಡ್ದು ಬರಲಿ ಅಂಚನೆ ಸಮಾಜಕ್ಕೂ ಅಂಚನೆ ಬೇತೆ ಮಾತ ಸಮಾಜದೊಟ್ಟಿಗೆ ಕೂಡು ಬೆರೆಸೊಂದು ಒಂಜಿ ಉತ್ತಮ ಸಂಘಟನೆ ಆದ ಬುಲೆಡ್ ಪಂಡದು ಏನು ದೇವಡ ನಟ್ಟೊಂದು ಎನ್ನರಡು ಪಾತ್ರ ಉಂತವೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಲೇಸದ ಬಗೆಟ್ ಎಡ್ಡೆಪ್ಪುದ ನುಡಿನ ಬಾಬಿನಂಚಿನ ಚಂದ್ರಪ್ರಕಾಶ್ ಶೆಟ್ಟರಿಗೆ ಸೊಲ್ಮೆನಿ ಸಂದಾಯ್ತ ಮಂತೊಂದಿಲ್ಲ. ಮಾತ ಗೌರವ ವಿಶೇಷ ಆಹ್ವಾನಿತರಿಗೂ ಯುವ ವಾಹಿನಿ ರಿಜಿಸ್ಟ್ರೇಡ್ ಮಾಣಿ ಘಟಕದ ಪರವಾದ ಸೊಲ್ಮೆಲಿನ ಸಂದಾಯ್ತ ಮಂತೊಂದುಲ್ಲ. ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲಿನ ವಿದ್ಯೆ ಉದ್ಯೋಗ ಸಂಪರ್ಕ ಪನ್ಪಿನ ಬದುಕದ ತತ್ವದ ಸತ್ವನು ಪತ್ತೊಂದು ಸಮಾಜ ಸೇವೆದಂಗನಡು ಬೇತೆ ಬೇತೆ ಮರ್ಗಿಲಿಡು ಬೆನ್ನಿ ಬೆಂದೊಂದು ಕರಿನ 35 ವರ್ಷದಿಂಚ ಬೇತೆ ಬೇತೆ ಘಟಕಲೇನು ಉಂಡು ಮಂತೊಂದು ಕಜ್ಜ ಬೆನ್ಪುನಂಚಿನ ಯುವ ವಾಹಿನಿ ಪನ್ಪಿನ ನಮನ ಸಮಾಜದ ಪೆರ್ಮೆದ ಸಂಘಟನೆ ಅಲ್ಪಲ್ಪ ಬೇತೆ ಬೇತೆ ಕ್ಷೇತ್ರಡು ತನ್ನ ಸೇವೆಯನ್ನು ಸಂದಾಯ್ತ ಮಂತೊಂದು ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿದ ಮಾನಾದಿಗಿಲ್ಲ ತನ್ನ ಪುದರದಚ್ಚಿಗೆ ಗೋಡೆ ಒಂದುಂಡು. ಯುವ ವಾಹಿನಿ ರಿಜಿಸ್ಟ್ರೇಡ್ ಮಾಣಿ ಘಟಕ ಕರಿನ ಆಜು ವರ್ಷದಿಂಚ ಮಾಣಿದ ಊರುಡು ಬಾರ್ಯಾತ್ ಕಜ್ಜ ಬೆಂದೊಂದು ಈ ಸಮಾಜಗೊಂಜಿ ಆದಿರ್ಪುದ ನಿರೆಲಾವಡು ಕೈತಾಂಗದ ಬಿರೆಲಾವಡು ಪನ್ಪಿನ ಒಂಜಿ ಉಡಲನ ಒಂದು ಸುಮಾರು ಸದಸ್ಯರಿನ ಒಟ್ಟು ಸೇರ ಒಂದು ಬೇತೆ ಬೇತಿ ಮರ್ಗಿಲಿಡು ಕಜ್ಜ ಮಂತೊಂದು ಬರೊಂದುಂಡು. 2022 23ನೇ ಸಾಲಿಡು ಶ್ರೀಯುತ ರವಿಚಂದ್ರ ಬಾಬನಕಟ್ಟೆ ಬೆರ್ನ ಗುರ್ಕಾರ್ಮಿಡ್ ಪದಾಧಿಕಾರಿ ಬೊಕ ಸದಸ್ಯರಿನ ಸಕಾಯದ ಬಲಟು ಇನಿ ನಮ್ಮ ಜಿಲ್ಲೆಡಿ ಪುನಂಚಿನ ಕಲೆ ಅತ್ತಂಡ ಕಲಾವಿದರಿಗೂ ಆದಿರ್ಪು ಕೊರಡು ಚಾತುರ್ಪುದ ತಂದಾನ ಯುವ ಭಾವಲಿನ ಸಾಂಸ್ಕೃತಿಕ ಸಂಭ್ರಮ 2023 ಬಾಲ ವಿಕಾಸ ವಿದ್ಯಾಸಂಸ್ಥೆಡು ಅಪ್ಪೆ ಕಲಾ ಸರಸ್ವತಿನ ಪುಣ್ಯ ಮಟ್ಟೆಲಡು ಕಾಂಡೆ ಉದಿಪನ ಆದು 4 ಕಲಾ ತಂಡುಲ್ಲ ವಿಶೇಷವಾಯಿನಂಚಿನ ಕಲಾ ಪ್ರತಿಭೆನು ಈ ಚಾವಡಿಡು ಪ್ರದರ್ಶನ ಮಂತದಿರು. ನನ್ನ ದುಂಬುಗು ಕಲಾ ತಂಡ 5 ಕಲಾ ಪ್ರದರ್ಶನಗು ತಯಾರಾವುಂದುಂಡು. ಇನಿತ ತಾನಿ ತಂದಾನ ಈ ಪಂಥದ ಇನಾಮು ಪಟ್ಟುನ ಲೇಸು ಅಂಚನೆ 2023 24ನೇ ಸಾಲದ ಹೊಸ ಪದಾಧಿಕಾರಿಲಿನ ಪದಗ್ರಹಣ ಸಮಾರಂಭ ಇನಿ ಬಯ್ಯ 4 ಗಂಟೆಗೆ ಸರಿಯಾದ ಈ ಚಾವಡಿ ಶ್ರೀ ಸುರೇಶ್ ಸೂರ್ಯ ಗುರಿಕಾರ್ಯರು ಬ್ರಹ್ಮಶ್ರೀ ನಾರಾಯಣ ಗುರು ಸೇವಾ ಸಂಘ ರಿಜಿಸ್ಟರ್ಡ್ ಮಾಣಿ ಅಂಚನೆ ಹೊಸ ಪದಾಧಿಕಾರಿಗಳಿಗೆ ಪ್ರತಿಜ್ಞಾ ವಿಧಿ ಬೋಧನೆ ಮನ್ಪೆರಲರು ಶ್ರೀ ರಾಜೇಶ್ ಬಿ ಗುರಿಕಾರ್ಯರು ಯುವ ವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಸಮಿತಿ ಕುಡ್ಲ. ಲೇಸದ ಗುರುಕರ್ಮ ವಹಿಸಿರಲಿರು ಶ್ರೀ ರವಿಚಂದ್ರ ಬಾಬನಕಟ್ಟೆ ಗುರಿಕಾರ್ಯರು ಯುವ ವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕ. ಮಾನಾದಿಗೆದ ಮಲ್ಲ ಬಿನ್ನೆರೆ ಮನೆಟು ಓಲಗಾಯರಲ್ಲಿರು ಶ್ರೀ ನಟೇಶ್ ಪೂಜಾರಿ ಪುಳಿತಡಿ ಮಾಲಕೇರು ಅನನ್ಯ ಎಂಟರ್ಪ್ರೈಸಸ್ ಬೆಂಗಳೂರು. ಶ್ರೀ ರಾಜೇಶ್ ನೆಲ್ಲಿತಡ್ಕ ಮುಖ್ಯ ಶಿಕ್ಷಕಿಯರು ಪ್ರಿಯದರ್ಶಿನಿ ವಿದ್ಯಾಸಂಸ್ಥೆ ಬೆಟ್ಟಂಪಾಡಿ. ಡಾಕ್ಟರ್ ರವಿ ಕಕ್ಕೆಪದವು ಮಾಲಕಿರು ಅನುಗ್ರಹ ಕನ್ಸ್ಟ್ರಕ್ಷನ್ಸ್ ಕಕ್ಕೆಪದವು. ಶ್ರೀ ಬಾಬು ಪೂಜಾರಿ ಕೊಪ್ಪಳ ಮುಖ್ಯ ಗುರುಕುಲು ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಹಿರಿಯ ಪ್ರಾಥಮಿಕ ಶಾಲೆ ಪೆರ್ಲಾಪು. ಶ್ರೀ ಜಯಪ್ರಕಾಶ್ ತೆಕ್ಕಿಪಾಪು ಗುರಿಕಾರ್ಯರು ಬಿಲ್ಲವ ಗ್ರಾಮ ಸಮಿತಿ ವೀರಕಂಬ. ಅಂಚನೆ ಈ ಲೇಸಿಡ್ ನಮ್ಮನ ಸಮಾಜದ ಗೌರವದ ಸಾಧಕರಿಗೂ ಗೌರವ ತಮ್ಮನ ಬನ್ಮನಲ ನಡಪೆರೆ ಉಂಡು. ಈ ತಮ್ಮನನ್ನು ಪಡೆಯರಿ ಪುನಕಲು ಲಯನ್ ಉಮೇಶ್ ಎಂ ಶೆಟ್ಟಿ ಮಾಣಿ ಸಾಗು ಹೊಸಮನೆ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿದ ಮಾನಾದಿಗೆ ಪಡೆಯಿನಾರು. ಅಂಚನೆ ಶ್ರೀ ವಹಿನ್ ವಿ ಎನ್ ಮುಜಲ ಅಂತಾರಾಷ್ಟ್ರೀಯ ಮಟ್ಟದ ಕ್ರೀಡಾಪಟು. ಶ್ರೀ ಗೋಪಾಲಕೃಷ್ಣ ನೇರಳಕಟ್ಟೆ ಜಿಲ್ಲಾ ಮಟ್ಟದ ಉತ್ತಮ ಶಿಕ್ಷಕ ಪ್ರಶಸ್ತಿ ವಿಜೇತರು. ಶ್ರೀಮತಿ ಮುತ್ತಮ್ಮ ಪೂಜಾರ್ತಿ ಬಿಳಿಯೂರು ನಾಟ್ಯ ವೈದ್ಯೆ. ಶ್ರೀ ಶೇಖರ್ ಪರವ ಕಾಪು ಮಜಲು ದೈವ ನರ್ತಕಿಯರು. ಬತ್ತಿಂಚಿ ಮಾತ ಬಿನ್ನೆರ್ಲ ಈ ಬಯ್ಯದ ಲೇಸು ಮುಟ್ಟಲ ಉಂತುದು ಈ ಲೇಸಿನ ಪೊರ್ಲು ಮಂತು ಕೊರಡುಂದು ಪಂಡದು ಬಿನ್ನಾಯ್ತೊಂದುಲ್ಲ. ಪಕ್ಕಿಲೆ ಸೊರೊನು ಕಿಲೆ ತಾನಿ ತಂದಾನ ತಾನಿ ತಂದಾನ ಮಾಣಿ ದುರುಡು ಮಿನ್ಕುನ ಯುವ ವಾಹಿನಿ ಕೂಪೆಯೇ 10 ಕೂಟದ ಬಿಸಿರೆಗು ಅಟ್ಟನೆ ಮಲ್ದಿ ಪಂತೋಯೇ ಗರ್ದು ಬಿಡ್ದದ ಲೇಸೆಯೇ ಬಾಲ ವಿಕಾಸ ಶಾಲೆಡೆಯೇ ರಂಗ ಚಾವಡಿ ಪೊಲ್ಸುಯೇ ತೂಲೆ ಕಾಲೆ ತಜಲ್ಸೆಯೇ. ತಾನಿ ತಂದಾನ ಯುವ ಭಾವದ ಸಾಂಸ್ಕೃತಿಕ ಸಂಭ್ರಮ ಪಂಥದ ಕಲಾ ತಂಡ ಐನೆತ ಸಮಯ ಇತ್ತೆ ಶುರುವಾಂಡು. ಕಲಾಭಿಮಾನಿಲೆ ಏತು ಪೊರ್ಲುದ ಭಾಸೆ ನಮ ತುಳು ಸಾರ ಎಸಳುದ ತಾಮರೆ ಪಂಡಿ ಬಾಯಿಡು ಕೇಂಡಿ ಕೆಬಿಟ್ ಉರ್ಕೊಂಡ ಅಮೃತದ ನೊರೆ ನೊರೆ. ತುಳು ಭಾಷೆಯನ್ನು ಪುಗರುನಂಚಿನ ಅನೇಕ ಕವಿತೆಲ್ನ ಸಾಲುಡು ಸುರೂತ ಪಜ್ಜೆಡು ಉಂತಿನಂಚಿನ ಈ ಕವಿತೆ ದೊಟ್ಟಿಗೆ ಒಂಜಿ ದೈವದ ಪಾಡ್ದ ನಡುಂಡು. ಕಂಚಿಡು ಪುಟ್ಟಿಯರು ಕಲಿಗೊಂಡು ಸಿರಿ ಬಾಮಿತೇರು ಆಣ ಕಂಚಿ ಪೊಣ್ಣ ಕಂಚಿ ಉತ್ತಾರ ಸಿರಿವುಲ್ಲ ಕಂಚಿಡು ಕೊಂಡುದುದ್ದೆ ಬೆಂದೇರಂದು ಗಟ್ಟ ಜತ್ತದು ತುಳುನಾಡುಗು ಬತ್ತಿನ ಬೆಮ್ಮೆರು ದೆಯ್ಯೊಂಕುಲು ಅಂಚನೆ ನಾಗ ಬೆಮ್ಮೆರಾದು 7 ಜಿಡೆ ಬುಡುಪಾದು ಈ ಊರುಡು ಉಂತಿನ ನೆಲೆಯಾದ ಉಂತಿನ ಆ ಉಳ್ಳಾಕಲಿನ ಈ ತುಳುನಾಡು ಸಾರತ್ತಮಲ್ಲ ಧರ್ಮ ದೈವಲು ನೆಲೆಯೂರಿನಂಚಿನ ಈ ತುಳುನಾಡು. ಪ್ರತಿ ಗ್ರಾಮ ಗ್ರಾಮೊಡ್ಲ ನೆಲೆಯಾದ ಗ್ರಾಮ ದೇವರಾದ ನಮ್ಮ ನಿತ್ಯ ನಿರಂತರ ಪೂಜೆ ಮಲ್ಪುನ ದೇವರ ನೆಲೆಯ ನೆಂಚಿನ ಈ ನಮ್ಮ ತುಳುನಾಡು. ನಮ್ಮ ಹಿರಿಯ ಪೆರಿಯಾಕಲು ನಮಕಾದು ಕಷ್ಟೋಡು ಕೊರ್ನಂಚಿನ ಈ ನಮ್ಮ ತುಳುನಾಡು. ಈ ತುಳುನಾಡದ ಮಣ್ಣ ಆ ಕಮ್ಮೆನ ಯಾನು ನಿಖಿಲ್ದ ಐನ ಎಂಚ ಪೆನ್ಬೆನ ಬಂದುಲೆ ನಿಖಿಲ್ನ ದುಂಬು ಈ ತುಳುನಾಡದ ಪೊಲಬುನ ಪೊರ್ಲುನು ಒಂಜಿ ನಲಿಕೆದ ಮೂಲಕ ತೋಜಾಯರ ಬರೊಂದುಲ್ಲೇರು ಎಂಕ್ಲಿನ ಜೋಕುಲು ನಿಕ್ಲು ಮಾತಿರಲ್ಲ ಅಕ್ಲಿನ ಎದುಕೊನುಗ ನ್ಯೂ ಶೈನ್ ವಿಟ್ಲ ಟೈಮ್ ಉಡ್ದು. ಜೋಡು ಕರೆಟ್ ಕಂಬುಳದಾನಿ ಎರುಗಿಡತಿ ಸೇಸಪ್ಪನಾಗ ಮೆಡಲ್ ತಿಕ್ಕಂಡ ಖುಷಿಯೇ ತಾವು. ನಂದಳಿಗೆ ಶ್ರೀಕಂಠಪಟ್ಟಣ ಒಂದನೇ ನಂಬರ್ದ ಎರುಕುಲು ಅಂಚನೆ ಬಾಳ ಆನೋ ನೀಲಾಶೆ ಕರ್ಸಿಟ್ಟನ ಎರಡನೇ ನಂಬರ್ದ ಎರುಕುಲು ಮಂಜೆಟ್ಟಿಗೆ ಜೊತೊಂದುಲ್ಲ. ಅವು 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 ಪುಣಕ್ಕೆ ಪುಣಕ್ಕೆ ಕೈಪ್ಲಣ್ಣ ಅಣ್ಣ ನಾವೇ ನಾವೇ ಕಟ್ಟಲೆ ನಾವೇ ಕಟ್ಟಲೆ ಅಣ್ಣ ಮಂಜೊಟ್ಟಿಗೆ ಏಲ ಉತ್ತರವಲ್ಲ ಮಂಜೂರು ಬಿಡವಲ್ಲ ಬಿಡವಲ್ಲ. ವಾಸನ್ನಾಗ ಮುರುಗ ಪೂರ್ಣಗೇತ ಖುಷಿಯಾವೋ ನಡನಾನ ನಾಡನ ನಡನಾನ. ಕಂಡೊಡು ಗುಳೆ ಎಡ್ಡೆ ಬನ್ನಾಗ ಸುದೆಕ ಸಕ ಕಟ್ಟುನಗ ಜವನಿಗೆರು ಲೈನ್ ಬಣ್ಣಗ ಕಾಳಗು ಮೀನು ಚಿಕ್ಕನಗ ಒಂದು ಗಿಡಿಯಾಗ ಬಾಲ ಕಟ್ಟಿ ತಿಮ್ಮಪ್ಪನಗ ಕೋರಿದ ಕಟ್ಟಡ ಎದುರು ಬುಡ್ನಗ ಗೆಂದೆಂಡೆಂಜಾವು. ಒಂಜಿ ಬೆಟ್ಟಿ ಕಲ್ಲ ಜೀವದ ಮಲ್ಲ ಕಾಲದ ಮೋಂಟೆ ನಾಲಿದ ಮೋಂಟೆ ಬುದ್ಧಿದ ಉರಿ ನನೊಂಜಿ ಬೆಟ್ಟಿ ಕಾದಿ ಕಟ್ಟೋಡು ಗಟ್ಟಿ ಪೆಟ್ಟಿಡು ಗೆಲ್ತು ಬರ್ಪಿನ ಕರಿಯೆ. ಕೋರೋಡು ಸಂದೀಪನೊಂದು ಅಣಿ ಕಟ್ಟಿದ ಅಣ್ಣು ಗಟ್ಟರ ದಿನಗ ತೂಪಿನಕ್ಲೆ ಗೆಂಚಾಂಡು ನಡನಾನ ನಾಡನ ನಡನಾನ. ಬೊಡೆದಿ ಕಣ್ಣದೆ ಹಾಕುನ್ನಾಗ ಎಲ್ಲೆನು ಮೇದುದು ಬರೊಂದು ಪುನಗ ಮೆಂಚಿ ಕಟ್ಟಲು ಒಟ್ಟಿಗೆ ಬನ್ನಗ ತಾರಿ ಕಟ್ಟುನ ಗುರುವಪ್ಪನ್ನೇ ಕಲಿ ಮೂರ್ದು ಬರೊಂದಿ ಪುನಗ ಕಲಿ ತರ್ದು ನಂದುಂಡೆಂಚಾವೋ. ನಡನಾನ ನಾಡನ ನಡನಾನ ಯಕ್ಷಗಾನ ಗೊಬ್ಬುನ ಮಗ ಚಂಡದ ಪೆಟ್ಟನ್ನು ಕೇಂದ್ರ ಮನೆ ಗೆಜ್ಜೆ ಕಟ್ಟಿದ ನಂತಂಡೆ ಜಾವೋ. ಇಲ್ಲಡೆ ಬಂದಾಗ ಕೋರಿದ ಕುಡುಗು ಕುಕ್ಕೆ ನುರ್ನಗ ಕರ ಮಂತಿ ಫಕೀರನ್ನೇ ಕರ ಪೊಲಿತು ಅಬೆಟ್ಟು ಕಾಡ್ದು ಬೇತನಗ ತೂ ತೆಂಕಾಂಡೆಂಚಾವೋ. ಕ್ರಮ ಸಂಖ್ಯೆ 5 ತೆಗೆದುಕೊಂಡ ಸಮಯ 11 ನಿಮಿಷ 19 ಸೆಕೆಂಡ್. ಕಲಾತಂಡ 5 ಉಂದೆಟ್ಟು ಪ್ರಸ್ತುತಿನ ಕೊರನಂಚಿನ ಮಾತ ಸದಸ್ಯರ್ಲ ಪರದೆದ ಎದುರುದ ಬಾಗಡ ಬತ್ತು ಸೇರುಡು ಐನಾತ ಬೇಗ. ಕಲಾತಂಡ 5 ಇತ್ತೆ ಪ್ರದರ್ಶನ ಕೊರನಂಚಿನ ಮಾತ ಸದಸ್ಯರ್ಲ ಪರದೆದ ಎದುರುದ ಬಾಗಡ ಬತ್ತು ಸೇರುಡು. ಯುವ ವಾಹಿನಿ ರಿಜಿಸ್ಟರ್ಡ್ ಮಾಣಿಘಟ್ಟಕದ ಗುರಿಕಾರರಂಚಿನ ಶ್ರೀಯುತ ರವಿಚಂದ್ರ ಬಾಬನಕಟ್ಟೆ ಚಾವಡಿಗೆ ಬರಡು. ಈ ಕಲಾತಂಡಗ ಗೌರವದ ಸ್ಮರಣಿಕೆ ಬಕ್ಕ ಶಾಲನ್ನು ಕೊರ್ದು ಸೊಲ್ಮೇಲಿನ ಸಂದಾಯ್ತ ಮನ್ಪುಡೊಂದು ಕೇನದಲ್ಲೇ. ರವಿಚಂದ್ರ ಬಾಬನಕಟ್ಟೆ ಗುರಿಕಾರರಿ ಯುವ ವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕ ಚಾವಡಿಗೆ ಬರಡು. ಯುವ ವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕ ಅಟ್ಟಣೆ ಮಂದಿನಂಚಿನ ತಾನಿ ತಂದಾನ ಜಿಲ್ಲಾ ಮಟ್ಟದ ಸಾಂಸ್ಕೃತಿಕ ಸಂಭ್ರಮದ ಈ ಪಂತುಡು ಕಲಾತಂಡ ಐನೆತ ನೆಲೆಟು ಪಾಲು ಪಡೆದು ಕಲಾ ಪ್ರದರ್ಶನ ಕೊರ್ನೆಕಾದ ಸೆರಿಂಚಿ ಮಾತ್ರ ನೆನಪವಾದ ಯುವ ವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕದ ಪರವಾದ ನಿಕ್ಲಿಗ್ ದಿಂಜಿ ಉಡಲ್ದ ಸೊಲ್ಮೆಲಿನ ಸಂದಾಯ್ತ ಮಂತೊಂದುಲ್ಲ. ತಾನಿ ತಂದಾನ ಮೂಗಿದಲೆ ಪೋಲೆ ಕೊರೊಂದುಲ್ಲ ಬಲೆ ಅಣ್ಣ ಬಲೆ ಸೊಲ್ಮೆಲು ಕಲಾ ತಂಡ ಐನೆಕ್ ಈ ಪೊರ್ತುಡು ತಾನಿ ತಂದಾನ ಈ ಪೊರ್ಲು ತಿರುದ ಲೇಸಿಗೆ ಬರಡು ಪನ್ಪಿನ ಎಂಕ್ಲನ ಲೆಪ್ಪೋಲೆಗ್ ಹೋಗೊಂದು ನಮ್ಮೊಟ್ಟಿಗೆ ಜತೆಯಾತಿರು ಡಾಕ್ಟರ್ ರಾಜಾರಾಮ್ ಕೆಬಿ ದಂತವೈದ್ಯರು ಗಿರಿಜಾ ಕ್ಲಿನಿಕ್ ಉಪ್ಪಿನಂಗಡಿ ಸೆಂಚು ಮಾತಿನ ಪರವಾದ ಚಾವಡಿಗು ಮೋಕೆಡೆ ಎದುಕೊನೊಂದುಲ್ಲೆ ಅಂಚನೆ ಶ್ರೀ ದೇವಿ ಪ್ರಸಾದ್ ಶೆಟ್ರು ಗುರಿಕಾರ್ಯರು ಯುವಶಕ್ತಿ ಕಡಿಶಿವಾಲಯ ಅಂಬೆರೆಲ್ನ ಮೋಕೆಡೆ ಚಾವಡಿಗೆ ಎದುಕೊನೊಂದುಲ್ಲೆ ಅಂಚನೆ ಶ್ರೀಯುತ ವಿದ್ಯಾಧರ ರೈಕುಲು ಪ್ರಗತಿಪರ ಕೃಷಿಕರು ಕಡಿಶಿವಾಲಯ ಬೇರ್ಲಾ ಚಾವಡಿಗೆ ಬರಡೊಂದಕ್ಕೇನೊಂದುಲ್ಲೆ ಶ್ರೀಯುತ ಕಿರಣ್ ಶೆಟ್ಟಿ ಮಾಲಕಿರು ಯಮುನಾ ಬೋರ್ವೆಲ್ಸ್ ಕಡಿಶಿವಾಲಯ ಬೇರ್ಲಾ ಲೇಸ್ದ ಚಾವಡಿಗೆ ಬರಡು ಅಂಚನೆ ಶ್ರೀಯುತ ಗಂಗಾಧರ ಪ್ರಗತಿಪರ ಕೃಷಿಕರು ಮುಜಲ ಬೇರ್ಲಾ ಚಾವಡಿಗೆ ಬರಡೊಂದು ಕೇನೊಂದುಲ್ಲೆ. ಬಿಡ್ಸೆರೆನ ತೂಯೆರೆನೆ ಜನ ಜಾತ್ರೆನೆ ಆವೋಡು ಅಕುಲು ಮುಕುಲು ನಿಕುಲು ಮತ ಬರೋಡು ತಾನಿ ತಂದಾನ ಮೂಗಿದಲೆ ಪೋಲೆ ಕೊರೊಂದುಲ್ಲ ಬಲೆ ಅಣ್ಣ ಬಲೆ ಅಕ್ಕ ಕೊರ್ಲು ತಿರ್ಲಿದ ಲೇಸನ ತೂಯೆರೆ. ರಮೇಶ್ ಪೂಜಾರಿ ಮುಜಲ ಮೇರೆ ಬತ್ತದು ಗೌರವ ಸ್ಮರಣಿಕೆ ಬೊಕ್ಕ ಶಾಲನ್ನು ಕೊರಡು ಕೇನೊಂದುಲ್ಲೆ. ಲೇಸನ ತೂಯೆರೆ ಮಾಣಿ ಗೋರಾ ಬಲೆ ಮಾತಾ. ಸಮಾಜ ಸೇವೆ ದಂಗನಡು ಮಿನ್ಕು ನಂಚಿನ ಯುವ ವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕ ಅಟ್ಟನೆ ಮಂತ್ ನಂಚಿನ ಈ ಪೊರ್ಲು ತಿರ್ಲದ ಲೇಸಗ್ ನಿಕುಲು ಬರುಡು, ಈ ಲೇಸಗ್ ನನಲಾತ್ ರಂಗದಿಂಜಾವೋಡು ಪನ್ಪಿನ ಎಂಕ್ಲಿನ ಮೋಕೆದ ಲೆಪ್ಪೋಲೆಗ್ ಓಕೊಂಡರು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲಿನ ಒಂಜೇ ಜಾತಿ ಒಂಜೇ ಮತ ಒಂಜಿ ದೇಬೇರ್ ಪನ್ಪಿನ ತತ್ವದ ಅಡಿಟ್ ತತ್ವದ ನಿರಿಲ್ಡು ನಿಕ್ಲು ಮಾತ ಸೇರುಂಡರು. ಈ ನಿಲೆಟ್ ಯುವ ವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕದ ಪರವಾದ ಈ ಲೇಸಗ್ ಬತ್ತದು ಲೇಸಗ್ ನಲಾತ್ ರಂಗದಿಂಜಾಯ್ನೆಕ್ ಬುಡು ಉಡಲ್ದ ಸೊಲ್ಮೆನೆ ನಿಕ್ಲಿಗ್ ಸಂದಾಯ್ತ ಮಂತಂದುಲ್ಲ. ಸಮಾಜ ಸೇವೆದ ಬೇತೆ ಬೇತೆ ಕ್ಷೇತ್ರುಡು ಪುಗದು ಪುಗಾರ್ತೆ ಪಡೆಯನಂಚಿನ ಸಾಧಕಿಯರು ನಮ್ಮೊಟ್ಟಿಗೆ ಇಪ್ಪುನವು ನಮ್ಮ ಪೆರ್ಮೆ ಪನೊಂದು ಕುಡವರಕ್ಲಿಗ್ ಸೊಲ್ಮೆಲಿನ ಸಂದಾಯ್ತ ಮಂತಂದುಲ್ಲ. ಅಂಚನೆ ನಮ್ಮೊಟ್ಟಿಗೆ ಜೊತೆಯಾದ ನಂಚಿನ ಡಾಕ್ಟರ್ ರಾಜಾರಾಮ್ ಕೆಬಿ ಯುವ ವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಸಮಿತಿದ ಮಾಜಿ ಗುರಿಕಾರ್ಲಂದು ಯುವ ವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕದ ಘಟಕಗ್ ಮಾತ ರೀತಿಳ್ಳ ಮಾತಕಾರುಳ್ಳ ಸರ್ವ ಸಕಾಯ ಕೋರ್ನಂಚಿನ ಶ್ರೀಯುತ ಡಾಕ್ಟರ್ ರಾಜಾರಾಮ್ ಕೆಬಿ ಈ ಲೇಸ್ದ ಬಗೆಟ್ ರಡ್ಡು ಎಡ್ಡೆಪುನು ಬಾಮಿಯುಡು ಪಂಡದು ಈ ಪೊರ್ತುಡುಕೆ ಏನಂದಲೆ. ಓಂ ಶ್ರೀ ಗುರುಭ್ಯೋ ನಮಃ. ವಿದ್ಯೆ ಉದ್ಯೋಗ ಸಂಪರ್ಕ ಪನ್ಪಿನ ಮೂಜಿ ತತ್ವಾದರ್ಶದ ಬೊಳುಪುದಡಿಟ್ಟು ಸಮಾಜ ಸೇವೆ ಮಲ್ಪನಂಚಿನ ಒಂಜಿ ಯುವ ಸಂಘಟನೆ ಯುವ ವಾಹಿನಿ. ಯುವ ಪ್ರವಾಹ ಬಂಡ ಯುವ ಶಕ್ತಿ ವಾ ರೀತಿಡ್ ಪೋವುಡು ನಮ್ಮ ವಿದ್ಯೆ ನಂಗೆ ಗೇನದ ಬೊಳುಪು ಕೊರ್ಪುನವು ಐನು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ನಂಗೆ ಬೋಧಿಸದಿರಿ. ಐಕ್ ಸರಿಯಾದ ಕೆಲಸ ಮಲ್ತೊಂದುಂಡು ನಮ್ಮ ಮಾಣಿ ಘಟಕ. ಮಾಣಿ ಘಟಕದ ಅಧ್ಯಕ್ಷರು ಬಾಬನ್ ಕಟ್ಟೆ ರವಿಚಂದ್ರ ರಂಚನೆ ಮಾತಾ ಆರ್ನ ತಂಡಗು ಈ ಪೊರ್ಲಕಂಡದ ಕಾರ್ಯಕ್ರಮವು ಯಾನು ಉಡಲ್ದಿಂಜಿನ ಅಭಿನಂದನೆ ಸೊಲ್ಮೆನೆ ಸಂದಾಯಿತ ಮಲ್ತೊಂದು ನನಾತ್ ಸಮಾಜಮುಖಿ ಸೇವೆ ಯುವವಾಹಿನಿ ಪಂಡ ಯುವವಾಹಿನಿ ಬಿಲ್ಲವ ಯುವ ಸಂಘಟನೆ ಆದಿತ್ತಂಡಲ ಸಮಾಜದ ಮಾತಾ ಮಾತಾ ವರ್ಗದ ಜನಕ್ಕುಲೊಟ್ಟಿಗೆ ಬಾಂಧವ್ಯದ ಬೆಸುಗೆ ಸ್ನೇಹದ ಸಂಕೋಲೆ ಮೊಡೆಪುಣಂಚಿನ ಕೆಲಸ ಮಲ್ಪುಣಂಚಿನ ಒಂದು ಸಂಸ್ಥೆನೇ ಯುವವಾಹಿನಿ. ಒಂದು ಸ್ನೇಹಾಚಾರ ಪ್ರೀತಿಯಿಂದ ಪ್ರೀತಿ ಹಚ್ಚಿ ಸ್ನೇಹದಿಂದ ಸ್ನೇಹವನ್ನು ಬೆಳೆಸೋಣ ಪನ್ಪುಣಂಜಿ ಸಂದೇಶದೊಟ್ಟಿಗೆ ಎಡ್ಡೆಪ್ಪದ ಕೆಲಸ ಮಲ್ತೊಂದು ಒಟ್ಟಿಗೆ ಸಾಮಾಜಿಕ ಸ್ವಾಸ್ಥ್ಯನು ಒಂಜಿ ಅದ್ಭುತವಾದ ಒಂಜಿ ಮೊಡೆಪುನಂಚಿನ ಕೆಲಸ ಮಲ್ತೊಂದುಂಡು ಯುವವಾಹಿನಿ. ಎನ್ನ ಉಡಲ್ದಿಂಜಿನ ಸೊಲ್ಮೆನ್ ಅಭಿನಂದನೆ ಮಲ್ತೊಂದು ದುಂಬುದ ನಿಖಿಲಿನ ಕಾರ್ಯಕ್ಕೂ ಶುಭ ಹಾರೈಸುಂದ್ರೆ ಈ ಕಾರ್ಯಕ್ರಮ ಅದ್ಭುತವಾದ ಯಶಸ್ಸು ಪಡೆದು ನೆಟ್ಟು ಗುರುತಿಸಿನ ಪ್ರತಿಭೆಲು ಪ್ರತಿಭಾ ಕಾರಂಜಿಯಾದ ಮೂಡ್ದು ಬತ್ತದು ನನಾತ್ ಮಸ್ತ್ ಮಜಲ್ ಡಕ್ಲು ಮಿಂಚಡು ಮೀನುಗಡ ಬಂಡ ಹಾರೈಸೊಂದು ಏನ ಪಾತ್ರ ಅಂತಬೆ. ನಮಸ್ಕಾರ. ಸೊಲ್ಮೆ. ಯುವವಾಹಿನಿ ಮಾಣಿ ಘಟಕಗ್ ಅಂಚನೆ ತಾನಿ ತಂದಾನ ಈ ಪೊರ್ಲುದ ಲೇಸುಗು ಎಡ್ಡೆಪ್ಪುನು ಬಾಮಿನಂಚಿನ ಶ್ರೀತ ಡಾಕ್ಟರ್ ರಾಜಾರಾಮ್ ಕೆ ಬಿ ಮೇರೆಗ್ ಸೊಲ್ಮೆಲಿನ ಸಂದಾಯ್ತ ಮಂತೊಂದುಲ್ಲ. ಅಂಚನೆ ಜತೆ ಸೇರಿನಂಚಿನ ಮಾತ ವಿಶೇಷ ಆಹ್ವಾನಿತರಿಗಳ ಕುಡವರ ನನ್ನವರ ಸೊಲ್ಮೆಲಿನ ಸಂದಾಯ್ತ ಮಂತೊಂದು ನನ್ನ ದುಂಬುಗುಲ ಯುವವಾಹಿನಿದ ಮಾತ ಕಜ್ಜೊಡ್ಲ ನಿಕ್ಲಿನ ಬೆರಿಬಲ ಸಕಾಯ ಎಂಕ್ನೊಟ್ಟಿಗೆ ಇಪ್ಪಡು ಪನ್ಪಿನ ಭಿನ್ನಾಯ್ತ ದೊಟ್ಟುಗು ಜಿಲ್ಲಾ ಮಟ್ಟದ 10 ಕಲಾ ತಂಡೊಲೆಗ್ ಅಟ್ಟನೆ ಮಂತಿನಂಚಿನ ತಾನಿ ತಂದಾನ ಸಾಂಸ್ಕೃತಿಕ ಸಂಭ್ರಮಡು ಇಡೇ ಮುಟ್ಟ 5 ಕಲಾ ತಂಡಲು ತನ್ನ ಪ್ರದರ್ಶನ ಕೊಡ್ತೇರು. ನನ್ನ ದುಂಬುಗು ಊರಿನ ಐನ್ ಕಲಾ ತಂಡದ ಪ್ರದರ್ಶನ ಆಯರುಂಡು. ಈ ಪೊರ್ತುಡು ವನಸದ ವಿರಾಮನು ಕೊರೊಂದುಲ್ಲ. 2 ಗಂಟೆ ಮುಟ್ಟ ವನಸದ ವಿರಾಮ ಉಂಡು. ತೀರ್ಥದ ಬಾಗಡ್ ಗ್ರೌಂಡ್ ಫ್ಲೋರ್ಡ್ ಮಾತೆರೆಗಳ ವನಸದ ಅಟ್ಟನೆ ಆತುಂಡು. ದಯದೀದ್ ಮಾತೆರ್ಲ ವನಸ್ಸನ್ನು ಸ್ವೀಕಾರ ಮನ್ಪೊಡು. ಈ ಪೊರ್ತುಡು ಈ ಚಾವಡಿಡು ಬೇತೆ ಬೇತೆ ನಮ್ಮ ಯುವವಾಹಿನಿ ಘಟಕದ ಸದಸ್ಯರ್ದು ಪದ ಪಜ್ಜೆ ರಂಗಿತದ ಲೇಸಲು ನಡಪರೆ ಉಂಡು. ಅವೆಲ್ಲ ತೂದು ನಮ್ಮ ಘಟಕದ ಸದಸ್ಯರಿಗಳ ಪ್ರೋತ್ಸಾಹ ಕೊರಡುಂದು ಪಂಡದು ಭಿನ್ನಾಯ್ತೊಂದುಲ್ಲೆ. ನನ್ನ ದುಂಬುದ ಐನ್ ಕಲಾ ತಂಡದ ಪ್ರದರ್ಶನ ವನಸದ ವಿರಾಮರ್ದು ಬೊಕ್ಕ ಮೂಲು ನಡಪರೆ ಉಂಡು. ಅಂಚನ ಅವೆತ ಒಟ್ಟುಗು ಈ ಚಾವಡಿಡು ನಮ್ಮ ಯುವವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕದ ಸದಸ್ಯರಿರ್ದು ನೃತ್ಯ ಕಾರ್ಯಕ್ರಮ ಅಂಚನೆ ಪದ್ಯ ಈ ಕಾರ್ಯಕ್ರಮವನ್ನು ನಡಪೆರುಂಡು. ಅವೆಲ್ಲ ನಮ್ಮ ಮಾತೆಲ್ಲ ತೂದಕ್ಲಿಗೆ ಪ್ರೋತ್ಸಾಹ ಕೊರಡುಂದು ಕೇನೊಂದಿಲ್ಲ. ಹಲ್ ತಾನಿ ತಂದಾನ ಸಾಂಸ್ಕೃತಿಕ ಸಂಭ್ರಮದ ಪ್ರಚಾರದ ನೆಲೆಟ್ಟು ತಾನಿ ತಂದಾನಗ್ ಶೀರ್ಷಿಕೆ ಗೀತೆನ ತಯಾರು ಮಂತಿದಿತ್ತ. ಆ ಶೀರ್ಷಿಕೆ ಗೀತೆಗೆ ಪೊರ್ಲ ಪಜ್ಜನ ಪಾಡೊಂದು ನಮ್ಮ ಉಡಲ್ ಕಣ್ಣು ಉಂದಿನ ರೆಡ್ಡೆಲ್ಲ ದಿಂಜಾಯರ ಬರೊಂದಿಲ್ಲೆರ್ ಎಂಕ್ಲಿನ ಪೆರ್ಮೆದ ಯುವವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕದ ಪೆರ್ಮೆದ ಸದಸ್ಯರು. ಪಜ್ಜಿನ ತೂಲೆ ತಾನಿ ತಂದಾನ ತಾನಿ ತಂದಾನ ತಿಟ್ಟಿರಿ ಪಕ್ಕಿಲೆ ಸೊರನು ಕೆಲೆ ತಾನಿ ತಂದಾನ ತಾನಿ ತಂದಾನ ಮಾಣಿ ದುರುಡು ಮಿನ್ಕುನ ಯುವ ವಾಹಿನಿ ಕೋಪೆಯೇ ಪತ್ತು ಕೂಟದ ಬಿಸಿರೆಗು ಅಟ್ಟನೆ ಮಲ್ದಿ ಪಂತೋಯೆ ಗರು ಬಿಡ್ದದ ಲೇಸೆಯೇ ಬಾಲ ವಿಕಾಸ ಶಾಲೆಡೆಯೇ ರಂಗ ಚಾವಡಿ ಪೊಲ್ಸುಯೇ ತೂಲೆ ಕಾಲದ ಜಲ್ಸೆಯೇ ಮಾತೆರ್ಲಾ ಸಿರೊಂದು ತುಯರೆ ಬಲೆ ತಾನಿ ತಂದಾನ ಸಂಪರ್ಕದ ತತ್ವದ ಸತ್ವದ ಕೂಟಯೇ ನಾರಾಯಣ ಗುರುಕುಲಿನ ಅನುಬಲ ತಾನೋಟಯೇ ಸೇವಾ ಕಜುಡು ಬೆನ್ಪಿನ ಪದುಕೆರೆ ನಾಗತಿಗಿಡು ಮೋಲು ತುಡಲ ತಾನಿ ತಂದಾನ ಪಂತೋದ ಸುತ್ತಿಗೆ ಕಲರಂಗದ ಚಾವಡಿದ ಪದ ಪಚ್ಚದ ಚಾತುರ್ಪುದ ಬಿಡ್ಸೆರೆನ ತೂಯರೆನೆ ಜನ ಜಾತ್ರೆನೆ ಆವೋಡು ಅಕುಲು ಮುಕುಲು ನಿಕುಲು ಮದ ಬರೋಡು ತಾನಿ ತಂದಾನ ಯುವವಾಹಿನಿ ಶೀರ್ಷಿಕೆ ಗೀತೆಗೆ ಬಾರಿಶೋ ಕೂಡ ಪಜ್ಜ ಪಾಡಿನಂಚಿನ ಮಾತಾ ಯುವವಾಹಿನಿ ಸದಸ್ಯರಿಗೆ ಸೊಲ್ಮೆಯನ್ನು ಸಂದಾಯ್ತ ಒಂದು ಕಾರ್ಯಕ್ರಮವನ್ನು ಮುಂದುವರಿಸ ಒಂದುಲ್ಲ. Hello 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 hello. ಹಾಂ, hello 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 hello. Yuvavahini Mani ಘಟಕ ಅಟ್ಟಣೆ ಮಂತಿನಂಚಿನ ಹಲೋ. ಯುವವಾಹಿನಿ ಮಾಣಿ ಘಟಕ ಅಟ್ಟಣೆ ಮಂತಿನಂಚಿನ ತಾಣಿ ತಂದಣ 2023-24ನೇ ಸಾಲದ ಇಯೊಂಜಿ ನೂತನ ಪದಗ್ರಹಣ ಸಮಾರಂಭದ ಇಯೊಂಜಿ ಮದ್ದೊರ್ಮೇಡು ಇಯೊಂಜಿ ಲೇಸಿಡು ಇತ್ತೆ ಎಂಕಿಲ್ನ ಘಟಕದ ಸದಸ್ಯರು ಆಯನಂಚಿನ ಕಿಶನ್ ಕೇಸಿ ಅನಂತಾಡಿ ಮೇರೆರ್ದೊಂಜಿ ಬಾರಿಯಾತ್ ಬೆರ್ಮೆದ ಒಂಜಿ ಸಂಗೀತ ಧಾಮ ಒಂಜಿ ಸಂಗೀತ ಓ ಒಂಜಿ ಬಾರಿ ಶೋಕದ ಒಂಜಿ ಗೀತೆ ಬರನುಂಡು. Hello hello hello. ವಂದನೆ ವಂದನೆ ಸಾವಿರ ವಂದನೆ, ಸಾಧನೆ ತೋರಿದ ಜಾಣೆಗೆ, ಗೆಲುವಿನ ಬಂಗಾರಿಗೆ, ಸೊಬಗಿನ ಸಿಂಗಾರಿಗೆ ವಂದನೆ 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 ಸಾವಿರ ವಂದನೆ, ಸಾಧನೆ ತೋರಿದ ಜಾಣಿಗೆ, ಗೆಲುವಿನ ಬಂಗಾರಿಗೆ, ಸೊಬಗಿನ ಸಿಂಗಾರಿಗೆ ವಂದನೆ ವಂದನೆ ವಂದನೆ. ನೀಲಾಂಬರದ ಬೆಳ್ದಿಂಗಳಲ್ಲಿ ತೇಲಾಡುತ್ತಿರೋ ಸೌಂದರ್ಯವು ನೀ, ರಂಗೇರಿರುವ ಹೂದೋಟದಲ್ಲಿ ತೂಗಾಡುತ್ತಿರೋ ಮಂದಾರವು ನೀನೇ. ನೀಲಾಂಬರದ ಬೆಳ್ದಿಂಗಳಲ್ಲಿ ತೇಲಾಡುತ್ತಿರೋ ಸೌಂದರ್ಯವು ನೀ, ರಂಗೇರಿರುವ ಹೂದೋಟದಲ್ಲಿ ತೂಗಾಡುತ್ತಿರೋ ಮಂದಾರವು ನೀನೇ. ಮೋಹಾಗನೇ ನೀನು, ಆ ರಾಗಾಂಕಿತ ನಾನು, ಓ ಶೋಭನೆ ನೀಲಾಂಜನೆ ಅಭಿವಂದನೆ ವಂದನೆ ವಂದನೆ ಸಾವಿರ ವಂದನೆ, ಸಾಧನೆ ತೋರಿದ ಜಾಣಿಗೆ, ಗೆಲುವಿನ ಬಂಗಾರಿಗೆ, ಸೊಬಗಿನ ಸಿಂಗಾರಿಗೆ ವಂದನೆ ವಂದನೆ ವಂದನೆ. ಕಾರ್ತೀಕ ಸಿರಿ ದೇವಾಲಯದಿ ಓಲಾಡುತ್ತಿರೋ ದೀಪಾಂಜಲಿಯು ನೀ, ಬೃಂದಾವನದ ಕಾರಂಜಿಯಲಿ ನಲಿದಾಡುತ್ತಿರೋ ನೃತ್ಯಾಂಗನಿಯು ನೀನೇ. ಕಾರ್ತೀಕ ಸಿರಿ ದೇವಾಲಯದಿ ಓಲಾಡುತ್ತಿರೋ ದೀಪಾಂಜಲಿಯು ನೀ, ಬೃಂದಾವನದ ಕಾರಂಜಿಯಲಿ ನಲಿದಾಡುತ್ತಿರೋ ನೃತ್ಯಾಂಗನಿಯು ನೀನೇ. ಸಿರಿಯವ್ವನೇ ನೀನು, ಆ ಅಭಿಮಾನಿಯೂ ನಾನು, ಓ ಶೋಭನೆ ಪ್ರೇಮಾಂಗನೆ ಅಭಿವಂದನೆ ವಂದನೆ ವಂದನೆ ಸಾವಿರ ವಂದನೆ. ಸಾಧನೆ ತೋರಿದ ಜಾಣೆಗೆ, ಗೆಲುವಿನ ಬಂಗಾರಿಗೆ, ಸೊಬಗಿನ ಸಿಂಗಾರಿಗೆ ವಂದನೆ ವಂದನೆ ವಂದನೆ. Thank you. ಧನ್ಯವಾದ ಕಿಸನ್ ಕೆಸಿ ಅನಂತಾಡಿ ಒಂಜಿ ಯುವ ಗಾಯಕೆ ನನಲಾತ್ ಈರ್ನ ಒಂಜಿ ಸಂಗೀತ ಗಾಯನ ಮುಂದುವರಿಯಡ್ ಬಂದು ಒಂಜಿ ಜೋರಾಯಣ ಕೈ ಚಪ್ಪಲೆ ಕೊರ್ಲೆ ಅಂಚ. ಹಲೋ ಹಲೋ ನನ್ನ ದುಂಬುಗು ಒಂಜಿ ಭಾವಗೀತೆ ನಮ್ಮ ಸಿ ಅಶ್ವತ್ ಇಮೇರು ಪನ್ನಿನಂಚರ ಒಂಜಿ ಬಾರಿ ಸೋಕುದ ಒಂಜಿ ಭಾವಗೀತೆ ಯಾಕೆ ಬಡ್ದಾಡ್ತಿ ತಮ್ಮ ಮಾಯ ನೆಚ್ಚಿ. ಯಾಕೆ ಬರ್ದಾಡ್ತಿತ್ತಮ್ಮ, ಯಾಕೆ ಬರ್ದಾಡ್ತಿತ್ತಮ್ಮ, ಯಾಕೆ ಬರ್ದಾಡ್ತಿತ್ತಮ್ಮ ಮಾಯನೇಚ್ಚಿ ಸಂಸಾರ ನೆಚ್ಚಿ, ನೀನು ಗೋದರಿಯೇ ತಮ್ಮ ಕಣ್ಣ ಮುಚ್ಚಿ ಮಣ್ಣ ಮುಚ್ಚಿ. ಯಾಕೆ ಬರ್ದಾಡ್ತಿತ್ತಮ್ಮ, ಯಾಕೆ ಬರ್ದಾಡ್ತಿತ್ತಮ್ಮ ಮಾಯನೇಚ್ಚಿ ಸಂಸಾರ ನೆಚ್ಚಿ, ನೀನು ಗೋದರಿಯೇ ತಮ್ಮ ಕಣ್ಣ ಮೋಚಿ ಮಣ್ಣ ಮೋಚಿ. ಕಣ್ಣ ಮುಚ್ಚಿ ಮಣ್ಣ ಮುಚ್ಚಿ. ತನಕ ಯಾಕೆ ಬರ್ದಾಡ್ತಿದ್ದಮ್ಮ, ಯಾಕೆ ಬರ್ದಾಡ್ತಿತ್ತಮ್ಮ, ಯಾಕೆ ಬರ್ದಾಡ್ತಿತ್ತಮ್ಮ ಮಾಯನೇಚ್ಚಿ ಸಂಸಾರ ನೆಚ್ಚಿ, ನೀನು ಗೋದರಿಯೇ ತಮ್ಮ ಕಣ್ಣ ಮುಚ್ಚಿ ಮಣ್ಣ ಮುಚ್ಚಿ. ಹೌದಪ್ಪ. ನೀನು ಗೋದರಿಯೇ ತಮ್ಮ ಕಣ್ಣ ಮುಚ್ಚಿ ಮಣ್ಣ ಮುಚ್ಚಿ. ಹೆಣ್ಣು ಉಣ್ಣು ಮಣ್ಣು ನಿನ್ನದು ಎಲ್ಲಿ ತನಕ, ನಿನ್ನ ಕೊರಳಿಗೆ ಕುಣಿಕೆ ಬೀಳೋ ತನಕ. ಹೆಣ್ಣು ಉಣ್ಣು ಮಣ್ಣು ನಿನ್ನದು ಎಲ್ಲಿ ತನಕ, ನಿನ್ನ ಕೊರಳಿಗೆ ಕುಣಿಕೆ ಬೀಳೋ ತನಕ, ನಿನ್ನಾಸೆ ಪ್ರಾಣ ಪಕ್ಷಿ ಹಾರೋ ತನಕ, ನಿನ್ನಾಸೆ ಪ್ರಾಣ ಪಕ್ಷಿ ಹಾರೋ ತನಕ, ಕಳಚಯ್ಯ ಮಾಯದ ಪೊರೆಯ ಮುಕ್ತಿ ಹೊಂದಾಕ, ಕಳಚಯ್ಯ ಮಾಯದ ಪೊರೆಯ ಮುಕ್ತಿ ಹೊಂದಾಕ. ಯಾಕೆ ಬರ್ದಾಡ್ತಿತ್ತಮ್ಮ, ಯಾಕೆ ಬರ್ದಾಡ್ತಿತ್ತಮ್ಮ, ಯಾಕೆ ಬರ್ದಾಡ್ತಿತ್ತಮ್ಮ ಮಾಯನೇಚಿ ಸಂಸಾರ ನೆಚ್ಚಿ, ನೀನು ಗೋದರಿಯೇ ತಮ್ಮ ಕಣ್ಣ ಮುಚ್ಚಿ ಮಣ್ಣ ಮುಚ್ಚಿ ಮಣ್ಣ ಮುಚ್ಚಿ. ಹೌದ್ರಪ್ಪ. ಹಾ. ಮುಚ್ಚಿ. ನಿಕ್ಲೆಗ್ ಸೋಕಾದಿತ್ರ ಒಂಜಿ ಜೋರಾಯಣ ಕೈ ಚಪ್ಪಲೆ ಹೊರಡು ಪಣದುಲ್ಲೆ. ಅಂಚನೆ ನನ್ನ ದುಂಬಗ್ ಎಂಕಲ್ನ ಬಾಲವಿಕಾಸ ಸಾಲೆಡ್ ಉಂದುವೇ ಒಂಜಿ ಸ್ಕೂಲ್ಡು ಕಲ್ತೊಂದಿಪ್ಪುನಂಚಿನ ಒಂಜಿ ಎಡ್ಡೆ ಪ್ರತಿಭಾನ್ವಿತ ಜೋಕುಲು ಉಲ್ಲೆರ್. ಖುಷಿ ಬುಕ್ಕ ನಿರೀಕ್ಷಾ ಒಂಜಿ ಎಡ್ಡೆಂತ ಗಾಯನದೊಟ್ಟಿಗೆ ಬರದುಲ್ಲೆ. ಸುರುಕಾದ ನಿರೀಕ್ಷಾನ ಇಡೇ ಲೆತ್ತೊನ್ಲೆ. ಈ ಒಂಜಿ ವೇದಿಕೆಗ್ 2023 24 ಯುವವಾಹಿನಿ ಮಾಣಿ ಘಟಕದ ತಾಣಿ ತಂದಾಣ ಈ ಕಾರ್ಯಕ್ರಮಟು ಒಂಜಿ ಬಾಳ ಪ್ರತಿಭೆ ಒಂಜಿ ಬಾರಿಯಾತ ಪುರದ ಗೀತೆನು ಪನೀರ ಬರದುಲ್ಲೆರ್. ಹಲೋ ಹಲೋ ಸೇರಿದಂಚಿನ ಮತ್ತೊರ್ಮೇಡು ಸೇರಿದಂಚಿನ ಮಾತಾ ಯುವಾಣಿದ ಬಂಧು ಮಿತ್ರ ಅಂಚನೆ ಊರ ಪರ ಊರದ ಮಾತಾ ಬಿನ್ನೆರಡು ಮೋಕೆಡೆ ಎದುಕೊಂಡು ಯುವಾಣಿ 2023 24 ಸಾಲದ ಈ ವರ್ಷದ ಮಾಣಿ ಘಟಕ ಪದಗ್ರಹಣದ ಒಟ್ಟಿಗೆ ನಡಪಣಂಚಿನ ಸಾಂಸ್ಕೃತಿಕ ಸಂಭ್ರಮದ ಈ ಲೇಸಿಡು ತಾಣಿ ತಂದಾಣ 2023 24 ಈ ಒಂಜಿ ಮದ್ರಮೇದ ಚಾವಿಡು ಒಂದೇ ಸಾಲೆಡು ಬಾಳ ವಿಕಾಸ ಮಾಣಿ ಸಾಲೆಡು ಕಲ್ತೊಂದಿಪ್ಪಣಂಚಿನ ಬಾಳ ಪ್ರತಿಭೆ ನಿರೀಕ್ಷಾ ಮೇರೆ ಎರ್ದು ಒಂಜಿ ಬಾರಿಶೋಕ್ತ ಗೀತೆ ಈ ಒಂಜಿ ಚಾವಡಿಡು. A to Z Google पे पर हर बिल मिले आसानी से। ಧನ್ಯವಾದಗಳು ಕುಮಾರಿ ನಿರೀಕ್ಷಾ ಇವರಿಗೆ. ಸಂಗೀತ ಗಾಯನ ಕ್ಷೇತ್ರದಲ್ಲಿ ನಿಮ್ಮ ಆ ಪ್ರತಿಭೆ ಇನ್ನಷ್ಟು ಬಾಣೆತ್ತರಕ್ಕೆ ಏರಲಿ ಅಂತ ಹೇಳುತ್ತಾ ಜೋರಾದ ಕೈ ಚಪ್ಪಲೆ ಕುಮಾರಿ ನಿರೀಕ್ಷಾ ಇವರಿಗೆ. ಹಾಗೆ ಇನ್ನೊಂದು ಬಾಳ ಪ್ರತಿಭೆ ಇದೇ ಶಾಲೆಯಲ್ಲಿ ಕಲಿಯುತ್ತಿರುವಂಥ ನಿರೀಕ್ಷಾ ಇವರಿಂದ ಈಗ ಒಂದು ಹಾಡು. ಖುಷಿ, ಕುಮಾರಿ ಖುಷಿ ಇವರಿಂದ ಒಂದು ಹಾಡು ಈಗ. ಏನೇ ಆಗಲಿ ಮುಂದೆ ಸಾಗುಣಿ ಎಂಬ ಒಂದು ಒಳ್ಳೆಯ ಗೀತೆ ಈಗ ಬರಲಿದೆ. ಜೋರದ ಕೈಚಪ್ಪಲೆಯೊಂದಿಗೆ ಕುಮಾರಿ ನಿರೀಕ್ಷಾ ಈಗ. ಏನಾಗಲಿ ಮುಂದೆ ಸಾಗುನಿ, ಬಯಸಿದ್ದೆಲ್ಲ ಸಿಗದು ಬಾಳಲಿ, ಬಯಸಿದ್ದೆಲ್ಲ ಸಿಗದು ಬಾಳಲಿ. ಓ ನನ್ನಾಣಿ ನನ್ನ ಮಾತು ಸುಳ್ಳಲ್ಲ, ಓ ನನ್ನಾಣಿ ನನ್ನ ಮಾತು ಸುಳ್ಳಲ್ಲ. ಏನಾಗಲಿ ಮುಂದೆ ಸಾಗುನಿ, ಬಯಸಿದ್ದೆಲ್ಲ ಸಿಗದು ಬಾಳಲಿ, ಬಯಸಿದ್ದೆಲ್ಲ ಸಿಗದು ಬಾಳಲಿ. ಓ ನನ್ನಾಣೆ ನನ್ನ ಮಾತು ಸುಳ್ಳಲ್ಲ, ಓ ನನ್ನಾಣೆ ನನ್ನ ಮಾತು ಸುಳ್ಳಲ್ಲ. ಆಹಾ. ಧನ್ಯವಾದಗಳು. ಧನ್ಯವಾದಗಳು ಕುಮಾರಿ ಖುಷಿ ಇವರಿಗೆ. ಇದೇ ಸ್ಕೂಲ್ನಲ್ಲಿ ಕಲಿತಿರುವಂಥ ಒಂದು ಒಳ್ಳೆ ಬಾಳ ಪ್ರತಿಭೆ. ನಿಮ್ಮ ಗಾಯನ ಕ್ಷೇತ್ರದಲ್ಲಿ ಇನ್ನಷ್ಟು ನಿಮ್ಮ ಗಾಯನ ಕ್ಷೇತ್ರ ಮಿನುಗಲಿ ಅಂತ ಹೇಳುತ್ತಾ, ಇನ್ನು ಮುಂದೆ ನಮ್ಮ ಅನಂತಾಡಿಯ ಕಿಶನ್ ಕೆಸಿ ಅನಂತಾಡಿ ಒಬ್ಬ ಯುವ ಗಾಯಕನಾಗಿ ಅತಿ ಸುಂದರವಾಗಿ ಹಾಡುತ್ತಿರುವಂಥ ನಮ್ಮ ಒಬ್ಬ ಯುವ ಗಾಯಕ ಕಿಶನ್ ಕೆಸಿ ಅನಂತಾಡಿ ಇವರಿಂದ ಈಗ ಪಟ್ಟದಯಗಳ ನಟ್ಟುನ ಸ್ಥಿತಿ ಬರೆಯುವ ಎಂಬೊಂದು ಉತ್ತಮವಾದ ಗೀತೆಯನ್ನು ಹಾಡಲಿದೆ. ಜೋರಾದ ಕೈ ಚಪ್ಪಲೆಯೊಂದಿಗೆ ಕಿಶನ್ ಕೆಸಿ ಈಗ ನಿಮ್ಮ ಮುಂದೆ. Hello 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 hello. ಪಟ್ಟದಯಗಲ ನಟ್ಟುನ ಸ್ಥಿತಿ ಬರುಯ ನರಮಾನಿ, ದೇವೇರು ಪನ್ಪಿನ ಉಂಡುಂದು ನಂಬುನುಯ ನರಮಾನಿ. ಕಾಸು ಮಲ್ಪುನ ಸೇನಯ ಆ ದೇವೇರ್ಡ ನಟ್ಟುನುಯ, ಪ್ರೀತಿ ತ್ಯಾಗೋಡು ಬದುಕಂಡ ಪುಂಡು ನಮ್ಮ ಪೊರ್ಲ ಜೀವನ. ಪಟ್ಟದಯಗಲ ನಟ್ಟುನ ಸ್ಥಿತಿ ಬರುಯ ನರಮಾನಿ, ದೇವೇರು ಪನ್ಪಿನ ಉಂಡುಂದು ನಂಬುನುಯ ನರಮಾನಿ. ಸ್ವಾರ್ಥೋದ ಸಂಗೊನು ಬುಡ್ದು ಎಡ್ಡೆಪ್ಪು ಬಯಕಲಯ, ಈ ಎಡ್ಡೆಪ್ಪು ಬಯಕಲಯ. ಧರ್ಮೋದ ಸಾದಿಡ ನಡತು ನಿಷ್ಠೆಡ ಬದುಕಲಯ, ಈ ನಿಷ್ಠೆಡ ಬದುಕಲಯ. ಕಾರ್ಣಿಕದಿಂಜಿನ ದೈವ ಉಂತಿನ ನೆಲ ಉಂದು, ಬಂಗಾರ ಸಿರಿ ಸತ್ವದ ಪೊರ್ಲುದ ಸ್ಥಾನ ಉಂದು. ದೈವಶಕ್ತಿ ನಂಬಿಕೆಡೆ ನಂಬೊಡು ಮಾತೆಲ್ಲ, ಪಟ್ಟದಯಗಲ ನಟ್ಟುನ ಸ್ಥಿತಿ ಬರುಯ ನರಮಾನಿ. ದೇವೇರು ಪನ್ಪಿನ ಉಂಡುಂದು ನಂಬುನುಯ ನರಮಾನಿ. ದುಃಖೋಗು ಮೂಲ ಕಾರಣ ಪೂರಾಸೆನೆ, ನಂಗ್ ಪೂರಾಸೆನೆ. ಮದಯೇರಿ ಮಲ್ಲದಿಗೆ ದಯಿ ಭೂಮಿಗ ದಿನ್ನನೆ, ಈ ಭೂಮಿಗ ದಿನ್ನನೆ. ತುಪಿನಾರು ಮಾತ್ರ ಮಿತ್ತಡೆ ತೋವೊಂದುಲ್ಲೆರು, ತೂದೂಲ ತೂವಂದಿಲೆಕ್ಕ ಮಲ್ತಂಡ ಮಿತ್ತಲೆಪ್ಪೆರು. ದೈವಶಕ್ತಿ ನಂಬಿಕೆಡೆ ನಂಬೊಡು ಮಾತೆಲ್ಲ, ಪಟ್ಟದಯಗಲ ನಟ್ಟುನ ಸ್ಥಿತಿ ಬರುಯ ನರಮಾನಿ. ದೇವೇರು ಪನ್ಪಿನ ಉಂಡುಂದು ನಂಬುನುಯ ನರಮಾನಿ. ಕಾಸು ಮಲ್ಪುನ ಆಸೆನಯ ಆ ದೇವೇರ್ಡ ನಟ್ಟುನುಯ, ಪ್ರೀತಿ ತ್ಯಾಗೋಡು ಬದುಕುಂಡ ಪುಂಡು ನಮ್ಮ ಪೊರ್ಲ ಜೀವನ. ಪಟ್ಟದಯಗಲ ನಟ್ಟುನ ಸ್ಥಿತಿ ಬರುಯ ನರಮಾನಿ, ದೇವೇರು ಪನ್ಪಿನ ಉಂಡುಂದು ನಂಬುನುಯ ನರಮಾನಿ. ಆ ಆ ಓ ಓ. Thank you. ಧನ್ಯವಾದಗಳು ಕಿಶನ್ ಕೆಸಿ ಅನಂತಾಡಿ ಇವರಿಗೆ. ನಿಮ್ಮ ಗಾಯನ ಕ್ಷೇತ್ರದಲ್ಲಿ ಇನ್ನಷ್ಟು ನಿಮಗೆ ಅವಕಾಶಗಳು ಸಿಗಲಿ ಅಂತ ಹೇಳುತ್ತಾ, ಇನ್ನು ಮುಂದೆ ಒಂದು ಈಗ ಹಾಗೆ ಇನ್ನು ಮುಂದಕ್ಕೆ ಕುಮಾರಿ ನಿರೀಕ್ಷಾ ಇವರಿಂದ ಒಂದು ಸುಂದರವಾದ ಭಕ್ತಿಗೀತೆ ಡಿ ಡಿ ಆಡ್ಯಾಣಿ ರಂಗ ಡಿ ಡಿ ಆಡ್ಯಾಣಿ. ಓಡಿ ಓಡಿ ಬಂದು ಹನೆಗೆ ನೀಡಿ ನೀಡಿ ಡಿಡಿಕ್ಕ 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 ಎಂದು ಡಿಡಿಯಾಡ್ಯಾನೆ ರಂಗ ಡಿಡಿಯಾಡ್ಯಾನೆ ಡಿಡಿಯಾಡ್ಯಾನೆ ರಂಗ ಡಿಡಿಯಾಡ್ಯಾನೆ. ಓಡಿ ಓಡಿ ಬಂದು ಹನೆಗೆ ನೀಡಿ ನೀಡಿ ಡಿಡಿಕ್ಕ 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 ಎಂದು ಡಿಡಿಯಾಡ್ಯಾನೆ ರಂಗ ಡಿಡಿಯಾಡ್ಯಾನೆ ಡಿಡಿಯಾಡ್ಯಾನೆ ರಂಗ ಡಿಡಿಯಾಡ್ಯಾನೆ. ಮರಕಾದ ನವರತ್ನ ವಜ್ರ ಹರಳು ಕೆತ್ನಿಸಿದ ಜಮಣಿ ಮರಕಾದ ನವರತ್ನ ವಜ್ರ ಹರಳು ಕೆತ್ನಿಸಿದ ಜಮಣಿ ಕಿರಣ ಮುಕುಟವದು ಶಿರ ಶಿರದಲ್ಲಿ ಕಿರಣ ಮುಕುಟವದು ಶಿರ ಶಿರದಲ್ಲಿ ಸರಿ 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 ದಾಡುತ್ತ ಡಿಡಿಯಾಡ್ಯಾನೆ ರಂಗ ಡಿಡಿಯಾಡ್ಯಾನೆ ಡಿಡಿಯಾಡ್ಯಾನೆ ರಂಗ ಡಿಡಿಯಾಡ್ಯಾನೆ. ಆಡ್ಯಾನೆ ರಂಗ ಡಿಡಿ ಆಡ್ಯಾನೆ. ಓಡಿ ಓಡಿ ಬಂದು ಹನಿಗೆ ನೀಡಿ ನೀಡಿ ಡಿಡಿಕ್ಕ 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 ಎಂದು ಡಿಡಿ ಆಡ್ಯಾನೆ ರಂಗ ಡಿಡಿ ಆಡ್ಯಾನೆ, ಡಿಡಿ ಆಡ್ಯಾನೆ ರಂಗ ಡಿಡಿ ಆಡ್ಯಾನೆ. Thank you. ಧನ್ಯವಾದಗಳು ಕುಮಾರ ನಿರೀಕ್ಷಾ ಇವರಿಗೆ. 2023-24 ಸಾಲಿನ ನೂತನ ಪದಾಧಿಕಾರಿಗಳ ಪದಗ್ರಹಣ ಮತ್ತು ತಾಣಿ ತಂದನ ಈ ಒಂದು ಕಾರ್ಯಕ್ರಮದಲ್ಲಿ ಒಂದು ಅದ್ಭುತವಾಗಿ ಭಕ್ತಿಗೀತೆ ಹಾಡಿದಂಥ ಕುಮಾರಿ ನಿರೀಕ್ಷಾ ಇವರಿಗೆ ಜೋರಾದ ಕೈ ಚಪ್ಪಲೆ ಬರಲಿ. ಇದೇ ಶಾಲೆಯಲ್ಲಿ, ಇದೇ ಬಾಲ ವಿಕಾಸ ಸ್ಕೂಲ್ನಲ್ಲಿ ಎಷ್ಟನೇ ತರಗತಿ? 5ನೇ ಕ್ಲಾಸಿನಲ್ಲಿ ಕಲಿಯುತ್ತಿರುವಂಥ ನಿರೀಕ್ಷಾ ಇವರು ಅನಂತಾಡಿಯ ಪ್ರಸ್ತುತ ಅಂದರೆ ನನ್ನ ಅಣ್ಣನ ಮಗಳು ಇವಳು, ಅಣ್ಣನ ಮಗಳು ಅನಂತಾಡಿಯಲ್ಲಿ ನಿರೀಕ್ಷಾ ಅಂತ ಹೆಸರು. ಧನ್ಯವಾದಗಳು ನಿಮಗೆ, ಶುಭವಾಗಲಿ. ಇನ್ನು ಕೂಡ ನಿಮ್ಮಿಂದ ಒಳ್ಳೆ ಒಳ್ಳೆಯ ಭಕ್ತಿಗೀತೆ ಭಾವಗೀತೆ ನಿಮ್ಮಿಂದ ಮೂಡಿ ಬರಲಿ ಅಂತ ಹೇಳುತ್ತಾ, ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿದ ಮಾನಾದಿಗೆ ಪಡೆಯಿನ ಯುವ ವಾಹಿನಿ ರಿಜಿಸ್ಟ್ರೇಡ್ ಮಾಣಿ ಘಟಕ ಅಟ್ಟಣೆ ಮಂತಿನ ಜಿಲ್ಲಾ ಮಟ್ಟದ 10 ಕಲಾ ತಂಡಲೆ ಘಟ್ಟಣೆ ಮಂತಿನ ತಾನಿ ತಂದಾನ ಈ ಪೊರ್ಲು ತೀರ್ಲಿದ ಪಂಥದ ಲೇಸಗ್ ನಮ್ಮ ಲೆಪ್ಪೋಲಿಗೆ ಹೋಗೊಂದು ಬತ್ತಿನಾರು ಸನ್ಮಾನ್ಯ ನಳಿನ್ ಕುಮಾರ್ ಕಟೀಲ್ ಮಾನ್ಯ ಸಂಸದರು ದಕ್ಷಿಣ ಕನ್ನಡ ಲೋಕಸಭಾ ಕ್ಷೇತ್ರ ಸರಿಂಚಿ ಮಾತೆಣ್ಣ ಪರವಾದ ಯುವ ವಾಹಿನಿದ ಪರವಾದ ತಾನಿ ತಂದನ ಲೇಸ್ದ ಪರವಾದ ದಿಂಜಿ ಉಡಲ್ಡ್ ಸನ್ಮಾನ್ಯ ಶ್ರೀ ನಳಿನ್ ಕುಮಾರ್ ಕಟೀಲ್ ಮಾನ್ಯ ಸಂಸದರಿನ ಈ ಲೇಸ್ಗ್ ಮೋಕೇಡಿ ಎದುಕೊನೊಂದುಲೆ. ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲಿನ ವಿದ್ಯೆ ಉದ್ಯೋಗ ಸಂಪರ್ಕ ಪಂಪಿನ ಬದುಕದ ತತ್ವದ ಸತ್ವನು ಪತ್ತೊಂದು ಸಮಾಜ ಸೇವೆದಂಗನೊಡ ಮಿನುಕುನಂಚಿನ ಯುವ ವಾಹಿನಿ ಪಂಪಿನಂಚಿನ ಸಮಾಜ ಸೇವೆದ ಕೂಟ ಅಲ್ಪಲ್ಪ ತನ್ನ ಘಟಕಲಿನ ಮಂತೊಂದು ಸಮಾಜ ಸೇವೆದ ಬೆತೆ ಬೇತೆ ಮರ್ಗಿಲ್ಡು ತನ್ನ ತನು ನೀರೇಲಿನ ಕೈ ಬಿರೇಲಿನ ಸಕಾಯದ ಒರಟು ಕೊರೊಂದುಂಡು. ಯುವ ವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಸಮಿತಿದ 26ನೇ ಘಟಕವಾದ ಮಾಣಿದೂರುಡು ಉದೀಪ ನಾಯಿನಂಚಿನ ಯುವ ವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕ ಕರಣ ಆಜಿ ವರ್ಷದಿಂಚ ಈ ಮಾಣದ 10 ಗ್ರಾಮದ ವ್ಯಾಪ್ತಿಡ್ ತನ್ನ ಸಮಾಜ ಸೇವೆಯನ್ನು ಮಂತೊಂದು ಬೈದು ನಿನಿಕಾನಗ 2022-23 ಸಾಲಿಡು ಗುರ್ಕಾರ್ಮೆದ ಮುಂಡಾಸನ ಬಿಗಿತೊನ್ನಂಚಿನ ಶ್ರೀಯುತ ರವಿಚಂದ್ರ ಬಾಬಣ್ಣ ಕಟ್ಟೆ ಮೆರ್ನ ಮುತಾಲಿಕೆಡು ತಾನಿ ತಂದಾನ ಜಿಲ್ಲಾ ಮಟ್ಟದ 10 ಕಲಾ ಬಿರ್ಸೇರ್ನ ಕಲಾ ಚಾತುರ್ಪದ ಕೂಟಗೊಟ್ಟಣೆ ಮಂತಿನಂಚಿನ ಯುವ ಭಾವದ ಸಾಂಸ್ಕೃತಿಕ ಸಂಭ್ರಮ ಪನ್ಪಿನ ಪೊರ್ಲು ತಿರ್ಲಿದ ಲೇಸ್ ಕಾಂಡೆ ಗಣ್ಯರು ಬಿನ್ನಿರ್ನ ಪುಣ್ಯ ಕೈಟು ಉದಿಪನ ಆದ 5 ಕಲಾ ತಂಡಲು ತನ್ನ ಕಲಾ ಪ್ರದರ್ಶನ ಕೊಡ್ತುಣು. ವನಸದ ವಿರಾಮಡ ನಮ್ಮ ಮಾತಿರ್ಲವುಲ್ಲ ಏರು ಮಾತ ವನಸು ಮನ್ಪೆರೆ ಬಾಕಿ ಉಂಡ ಆಯ್ನಾತ್ ತೀರ್ಥ ಮರ್ಗಿಲ್ಗೆ ಪೋದು ವನಸನ ಸ್ವೀಕಾರ ಮನ್ಪೊಡು. ನನ್ನ ದುಂಬುಗು ಓರಿನ 5 ಕಲಾ ತಂಡದ ಕಲಾ ಪ್ರದರ್ಶನ ಇತ್ತೆ ಈ ಚಾವಡಿಡು ನಡಪೆರುಂಡು. ಕಲಾ ತಂಡ ಆಜಿಗು ಕಲಾ ಪ್ರದರ್ಶನಗಾದ ಲೆಪ್ಪು ಕೊರೊಂದುಲ್ಲ. ಕಲಾ ತಂಡ ಆಜಿ ವನಸದ ವಿರಾಮರ್ದು ಬುಕ್ಕದ ಸುರುತ ಕಲಾ ಪ್ರದರ್ಶನ ಕೊರ್ರೆಗ್ ತಯಾರಾದಂತೊಡು. ಪಜ್ಜಿನ ತೂಲೆ ತಾನಿ ತಂದಾನ ತಾನಿ ತಂದಾನ ತಿಟ್ಟಿರಿ ಪಕ್ಕಿಲೆ ಸೊರನು ಕೆಲೆ ತಾನಿ ತಂದಾನ ತಾನಿ ತಂದಾನ ಮಾಣಿ ದುರುಡು ಮಿನ್ಕುನ ಯುವ ವಾಹಿನಿ ಕೂಪೆಯೇ 10 ಕೂಟದ ಬಿಸಿರೆಗ್ ಅಟ್ಟನೆ ಮಲ್ದಿ ಪಂತೋಯೆ ಗರ್ದು ಬಿಡ್ದದ ಲೇಸೆಯೇ ಬಾಲ ವಿಕಾಸ ಶಾಲೆಡೆಯೇ ರಂಗ ಚಾವಡಿ ಪೊಲ್ಸುಯೇ ತೂಲೆ ಕಾಲದ ಜಲ್ಸೆಯೇ ಮಾತಿರ್ಲಾ ಸಿರೊಂದು ತುಯರೆ ಬಲೆ ತಾನಿ ತಂದಾನ ಯುವ ವಾಹಿನಿ ರಿಜಿಸ್ಟ್ರೇಟ್ ಮಾಣಿ ಘಟಕ ಅಟ್ಟಣೆ ಮಂತಿನ ತಾನಿ ತಂದಾನ ಪಂಪಿನ ಪೊರ್ಲು ತಿರ್ಲದ ಲೇಸಗ್ ಬಿನ್ನೆರಾದ ಬರಡು ಪನ್ಪಿನ ಮೋಕೆದ ಲೆಪ್ಪೋಲೆಗೆ ಹೋಗೊಂದು ಈ ಬಾಲ ವಿಕಾಸ ವಿದ್ಯಾಸಂಸ್ಥೆದಂಚಿ ಪಜ್ಜದೀನಂಚಿನ ಗೌರವ ವಿಶೇಷ ಆಹ್ವಾನಿತರಾಯನಂಚಿನ ಸನ್ಮಾನ್ಯ ನಳಿನ್ ಕುಮಾರ್ ಕಟೀಲ್ ಮಾನ್ಯ ಸಂಸದರು ದಕ್ಷಿಣ ಕನ್ನಡ ಲೋಕಸಭಾ ಕ್ಷೇತ್ರ ಬೇರೇನ ತಾನಿ ತಂದನದ ಪೊರ್ಲದ ಚಾವಡಿಗೆ ಸರಿಂಚಿ ಮಾತ್ರನ ಪರವಾದ ಅರ್ತಿ ಪಿರ್ತಿಡು ಎದುಕೊನೊಂದುಲೆ ಚಾವಡಿಗೆ ಬರಡುಂದು ಪಂಡದು ಈ ಪೊರ್ತುಡು ಭಿನ್ನಾಯ್ತ ಮಂತೊಂದು ಅರೆನ ಒಟ್ಟುಗು ಗೌರವ ವಿಶೇಷ ಆಹ್ವಾನಿತರಾಯನ ಶ್ರೀ ಉದಯ್ ಕುಮಾರ್ ನಗ್ರಿ ಉದ್ಯಮಿಲು ಕುಡ್ಲ ಈರ್ಲ ಚಾವಡಿಗೆ ಬರಡು ಅಂಚನೆ ಕಾಂಡೆ ಉದಿಪನದಲ್ಲಿ ಏಸಗು ಬಿನ್ನೆರೆ ಒರಟು ಬರುಡಿತಿನ ಅಂಡ ಅನ್ಯ ಕಾರ್ಯ ನಿಮಿತ್ತ ಇತ್ತಿನ ಮೊಟ್ಟುಗು ಜೊತೆಯಾತಿರು ಶ್ರೀಯುತ ಮನೋಜ್ ಕಟ್ಟೆಮಾರ್ ಧರ್ಮದರ್ಶಿಲು ಶ್ರೀ ಮಂತ್ರದೇವತಾ ಕ್ಷೇತ್ರ ಸಾನ್ನಿಧ್ಯ ಕಟ್ಟೆಮಾರ್ ಬೇರ್ಲ ತಾನಿ ತಂದಾನದ ಚಾವಡಿಗ ಬರಡು ಅಂಚನೆ ನಮ್ಮೊಟ್ಟಿಗೆಲ್ಲರು ಪೆರ್ಮೆದ ರಂಗಭೂಮಿ ಕಲಾವಿದರು ಶ್ರೀಯುತ ಸುರೇಶ್ ಶೆಟ್ಟಿ ಜೋಡುಕಲ್ಲು ಬೇರ್ಲ ಲೇಸ್ದ ಚಾವಡಿಗೆ ಬರಡು ಪಂಡದ ಈ ಪೊರ್ತುಡು ಭಿನ್ನಾಯ್ತೊಂದುಲೆ. ಯುವ ವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕದ ಗುರಿಕಾರರಂಚಿನ ರವಿಚಂದ್ರ ಬಾಬನಕಟ್ಟೆ ಮೇರು ಮಾತಾ ಬಿನ್ನೆರಿಗಲ ಶಾಲದ ಮಾನಾದಿಗೆಯನ್ನು ಕೊರ್ದು ಅಂಚನೆ ಸ್ಮರಣಿಕೆದ ಗೌರವವನ್ನು ಕೊರ್ದು ಯುವ ವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕದ ಪರವಾದ ಸಿರಿಂಚಿ ಮಾತಿನ ಪ್ರವಾದ ಸೊಲ್ಮೆಲಿನ ಸಂದಾಯ್ತವನ್ನು ಪಡೊಂದು ಕೇನೊಂದಲ್ಲೇ. ಶ್ರೀಯುತ ರಾಜೇಶ್ ಬಾಕಿಲ ಈ ಪೊರ್ತುಡು ನಮ್ಮೊಟ್ಟಿಗೆ ಜೊತೆ ಆತಿರ ಆರ್ಲ ಚಾವಡಿಗೆ ಬರಡೊಂದು ಕೇನದಲ್ಲ. ಶ್ರೀಯುತ ರಾಜೇಶ್ ಬಾಕಿಲ ಚಾವಡಿಗೆ ಬರಡು. ಅಂಜನೆ ನಮ್ಮೊಟ್ಟಿಗೆ ಉಲ್ಲೇರು ಪೆರ್ಮೆದ ರಂಗಭೂಮಿ ಕಲಾವಿದರು ಶ್ರೀಯುತ ಚಂದ್ರಹಾಸ್ ಶೆಟ್ಟಿ ಮಾಣಿ ಮೇರ್ಲ ಚಾವಡಿಗೆ ಬರಡೊಂದಕ್ಕೆ ಏನೊಂದುಲ್ಲೆ. ಶ್ರೀಯುತ ಚಂದ್ರಹಾಸ್ ಶೆಟ್ಟಿ ಮಾಣಿ ಚಾವಡಿಗೆ ಬರಡು. ಅಂಜನೆ ಶ್ರೀಯುತ ಸುರೇಶ್ ಕಾಂತಿ ಲಂಬೇರ್ಲ ನಮ್ಮೊಟ್ಟುಗುಲ್ಲೇರ ಆರ್ಲ ಲೇಸ್ದ ಚಾವಡಿಗೆ ಬರಡೊಂದಕ್ಕೆ ಏನೊಂದುಲ್ಲೆ. ಯುವ ವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕ ಅಟ್ಟನೆ ಮಂತಿನ ತಾನಿ ತಂದಾನ ಪಂಪಿನ ಜಿಲ್ಲಾ ಮಟ್ಟದ 10 ಕಲಾ ತಂಡಗ ಅಟ್ಟಣೆ ಮಂತಿನ ಪೊರ್ಲು ತಿರ್ಲದ ಸಾಂಸ್ಕೃತಿಕ ಪಂಥದ ಈ ಒಂಜಿ ಪೊರ್ತುಡು ಬಲೆ ಬಿನ್ನೆರೆ ಎಂಕ್ಲ ಪೊರ್ಲುದ ಲೇಸಿಡು ಒಂಜಾಲೆ ಪನ್ಪಿನ ಎಂಕ್ಲ ಮೋಕೆದ ಲೆಪ್ಪೋಲಿಗೆ ಕೊಂಡರು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲಿನ ಒಂಜೇ ಜಾತಿ ಒಂಜೇ ಮತ ಒಂಜೇ ದೇಬೇರು ಪನ್ಪಿನ ತತ್ವದ ನಿಲೇಟು ಈ ಕಲಾ ಸರಸ್ವತಿನ ಪುಣ್ಯ ಮಟ್ಟೆಲಿಡು ನಾವು ಮಾತಿರ್ಲ ಒಂಜಾದ ಈ ಲೇಸಿಗೆ ನನ್ನ ಲಾತ್ ರಂಗದಿಂಜಾಯನಂಚಿನ ಮಾತ ವಿಶೇಷ ಆಹ್ವಾನಿತರಿಗಲ ಯುವ ವಾಹಿನಿ ರಿಜಿಸ್ಟ್ರೇಟ್ ಮಾಣಿ ಘಟಕದ ಪರವಾದ ಅಂಚನೆ ತಾನಿ ತಂದಾನ ಈ ಲೇಸ್ದ ಪರವಾದ ದಿಂಜಿ ಉಡಲ್ದ ಸೊಲ್ಮೆಲಿನ ಸಂದಾಯ ಮಂತೊಂದುಲ್ಲ. ಸಮಾಜ ಸೇವೆದ ಬೇತೆ ಬೇತೆ ಮರ್ಗಿಲಿಡು ಬೆನ್ನಿ ಬೆನ್ಪು ನಂಚಿನ ಪುದರು ಪುಗಾರ್ತೆದ ಮಾನ್ಯರು ನಮ್ಮೊಟ್ಟಿಗೆ ಉಲ್ಲೇರು. ಈ ಪೊರ್ತುಡು ಅಕಲ್ನ ಉಪಸ್ಥಿತಿ ಎಂಕ್ಲಿಗ್ ನನ್ನ ಲಾತ ಪೆರ್ಮೆ ಕನತನ ಪನ್ಪಿನ ಭಾಮದೊಟ್ಟುಗು ನಮ್ಮೊಟ್ಟಿಗೆ ಈ ಲೇಸಿಗೆ ಜೊತೆಯಾದ ರಂಗ ಕನತನಂಚಿನ ಸನ್ಮಾನ್ಯ ನಳಿನ್ ಕುಮಾರ್ ಕಟೀಲ್ ಮಾನ್ಯ ಸಂಸದರು ಯುವ ವಾಹಿನಿದ ಬಗೆಟ್ ಲೇಸ್ದ ಬಗೆಟ್ ರಡ್ಡ್ ಎಡ್ಡೆಪುದ ನುಡಿನ ಬಾಮಿಯೋಡು ಈ ಪೊರ್ತುಡು ಭಿನ್ನಾಯ್ತ ಮಂತೊಂದುಲ್ಲ. ಯುವ ವಾಹಿನಿ ಮಾಣಿ ಘಟಕದ ಮುತಾಲಿಕೆಡು ಅಗಲ್ನ ನೂತನ ಸಮಿತಿದ ಪದಗ್ರಹಣ ಬೊಕ್ಕ ತಾನಿ ತಂದಾನದ ಮುಖಾಂತರ ಸಾಂಸ್ಕೃತಿಕ ಪ್ರತಿಭೆಯನ್ನು ಅರಳಿಸೋನ ಎಡ್ಡಪ್ಪು ಕಾರ್ಯ ಮಲ್ದೇರಿ ಇನಿ ನೂತನವಾದ ಪದಾಧಿಕಾರಲಾಯಿನ ಮಾತೆರೆಗ್ಲೆ ಅಭಿನಂದನೆ ಸಲ್ಲಿಸವೆ. ಐನ ಮುಖಾಂತರವಾದ ಯುವ ಪ್ರತಿಭೆಲೆಗೆ ಅವಕಾಶ ಕೊಡ್ದು ಬೇತೆ ಬೇತೆ ತಂಡలను ಆಯ್ಕೆ ಮಲ್ತದು ಕಾಂಡದ ಬಯ್ಯ ಮಟ್ಟ ಅಕಲ್ನ ಸ್ಪರ್ಧೆ ಮಲ್ಪನ ಮುಖಾಂತರ ಮಾತ ಪ್ರತಿಭೆಯನ್ನು ಅರಳಿಸವನಂಚಿನ ಭಾರಿ ಎಡ್ಡಪ್ಪು ಕಾರ್ಯ ಮಲ್ದೇರೆ ನನಗೆ ಅಭಿನಂದನೆ ಸಲ್ಲಿಸೋದು ಈ ಸಮಿತಿ ನನಾತ್ ಎಡ್ಡೆ ಆವಡು ಶುಭ ಆವಡು. ಯುವ ವಾಹಿನಿ ಘಟಕಗ ಅಂಚನೆ ತಾನಿ ತಂದಾನ ಈ ಲೇಸ್ಗ್ ಎಡ್ಡೆಪ್ಪುದ ನುಡಿನು ಬಾಮಿದು ಈ ಪೊರ್ತುಗು ನನಲಾತ್ ಪೆರ್ಮೆ ಕನತನಂಚಿನ ಮಾನ್ಯ ಸಂಸದರಿಗೂ ಅಂಚನೆ ಅರ್ನೊಟ್ಟಿಗೆ ಒತ್ತು ಪಾಲು ಪಡೆಯನಂಚಿನ ಮಾತ ವಿಶೇಷ ಆಹ್ವಾನಿತರಿಗಲ ಸೊಲ್ಮೆನೇನು ಸಂದಾಯ ಮಂತೊಂದುಲ್ಲ. ಕಾಂಡೇರ್ದ ಬೊಕ್ಕ ನಡಪುನಂಚಿನ ತಾನಿ ತಂದಾನ ಸಾಂಸ್ಕೃತಿಕ ಕಲಾಪಂಥದ ಇನಾಮು ಪಟ್ಟಣ ಲೇಸ್ ಬೊಕ್ಕ ಯುವವಾಹಿನಿ ರಿಜಿಸ್ಟ್ರೇಡ್ ಮಾಣಿ ಘಟಕದ 2023 24ನ ಹೊಸ ಪದಾಧಿಕಾರಿಲಿನ ಪದಗ್ರಹಣ ಸಮಾರಂಭ ಇನಿ ಬಯ್ಯಗ 4 ಗಂಟೆಗೆ ಸರಿಯಾದ ಉಂದುವೆ ಚಾವಡಿ ನಡಪೆರುಂಡು. ಈ ಲೇಸದ ಉದೀಪನ ಮನ್ಪೆರೊಲ್ಲೆರು ಶ್ರೀ ಸುರೇಶ್ ಸೂರ್ಯ ಗುರಿಕಾರ್ಯರು ಬ್ರಹ್ಮಶ್ರೀ ನಾರಾಯಣ ಗುರು ಸೇವಾ ಸಂಘ ರಿಜಿಸ್ಟ್ರೇಡ್ ಮಾಣಿ. ಅಂಚನೆ ಹೊಸ ಪದಾಧಿಕಾರಿಲಿಗೆ ಪ್ರತಿಜ್ಞಾ ವಿಧಿ ಬೋಧನೆ ಮನ್ಪೆರೊಲ್ಲೆರು ಶ್ರೀ ರಾಜೇಶ್ ಬಿ ಗುರಿಕಾರ್ಯರು ಯುವ ವಾಹಿನಿ ರಿಜಿಸ್ಟ್ರೇಡ್ ಕೇಂದ್ರ ಸಮಿತಿ ಕುಡ್ಲ. ಈ ಲೇಸದ ಗುರುಕರ್ಮೆದ ಗದ್ದಿಗೆಡು ಒಲಗಾಯರೊಲ್ಲೆರು ಶ್ರೀ ರವಿಚಂದ್ರ ಬಾಬನಕಟ್ಟೆ ಗುರಿಕಾರ್ಯರು ಯುವ ವಾಹಿನಿ ರಿಜಿಸ್ಟ್ರೇಡ್ ಮಾಣಿ ಘಟಕ. ಅಂಚನೆ ಮಾನಾದಿಗೆದ ಮಲ್ಲ ಬಿನ್ನೆರೆ ಮನೆಟು ಒಲಗಾಯರೆಲ್ಲರು ಶ್ರೀ ನಟೇಶ್ ಪೂಜಾರಿ ಪುಳಿತಡಿ ಮಾಲಕಿರು ಅನನ್ಯ ಎಂಟರ್ಪ್ರೈಸಸ್ ಬೆಂಗಳೂರು, ಶ್ರೀ ರಾಜೇಶ್ ನೆಲಿತಡ್ಕ ಮುಖ್ಯ ಗುರುಕುಲು ಪ್ರಿಯದರ್ಶಿನಿ ವಿದ್ಯಾಸಂಸ್ಥೆ ಬೆಟ್ಟಂಪಾಡಿ, ಡಾಕ್ಟರ್ ರವಿ ಕಕ್ಕೆಪದವು ಮಾಲಕಿರು ಅನುಗ್ರಹ ಕನ್ಸ್ಟ್ರಕ್ಷನ್ಸ್ ಕಕ್ಕೆಪದವು, ಶ್ರೀ ಬಾಬು ಪೂಜಾರಿ ಕೊಪ್ಪಳ ಮುಖ್ಯ ಶಿಕ್ಷಕರು ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಹಿರಿಯ ಪ್ರಾಥಮಿಕ ಶಾಲೆ ಪೆರ್ಲಾಪು, ಶ್ರೀ ಜಯಪ್ರಕಾಶ್ ತೆಕ್ಕಿಪಾಪು ಗುರಿಕಾರ್ಯರು ಬಿಲ್ಲವ ಗ್ರಾಮ ಸಮಿತಿ ವೀರಕಂಬ. ಅಂಚನೆ ಪದಗ್ರಹಣ ಲೇಸ್ದ ಚಾವಡಿಡ್ ನಮ್ಮ ಸಮಾಜದ ಐವೆರು ಸಾಧಕರಿಗೆ ತಮ್ಮನ ಬಲ್ಮನ ನಡಪೆರುಂಡು. ಲಯನ್ ಉಮೇಶ್ ಎಂ ಶೆಟ್ಟಿ ಮಾಣಿ ಸಾಗು ಹೊಸಮನೆ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು, ಶ್ರೀ ವಹೀನ್ ವಿ ಎನ್ ಮುಜಲ ಅಂತಾರಾಷ್ಟ್ರೀಯ ಕ್ರೀಡಾಪಟು, ಶ್ರೀ ಗೋಪಾಲಕೃಷ್ಣ ನೇರಳಕಟ್ಟೆ ಜಿಲ್ಲಾ ಮಟ್ಟದ ಉತ್ತಮ ಶಿಕ್ಷಕ ಪ್ರಶಸ್ತಿ ವಿಜೇತರು, ಶ್ರೀಮತಿ ಮುತ್ತಮ್ಮ ಪೂಜಾರ್ತಿ ಬಿಳಿಯೂರು ನಾಟಿ ವೈದ್ಯರು, ಅಂಚನೆ ಶ್ರೀ ಶೇಖರ್ ಪರವ ಕಾಪು ಮಜಲ್ ದೈವ ನರ್ತಕಿರು. ಈ ಐವೆರೆಗೂ ಪದಗ್ರಹಣ ಸಮಾರಂಭಡ್ ಮಾನಾದಿಗೆಲ ನಡಪೆರುಂಡು. ಸೇರಿಂಚಿ ಮಾತ ಬಂಧುಲೇಳ್ಳ ವಿನಂತಿ ನೂತನ ಪದಾಧಿಕಾರಿಯನ್ನ ಪದಗ್ರಹಣ ಸಮಾರಂಭ ಬೊಕ್ಕ ತಾನಿ ತಂದಾನದ ಇನಾಮು ಪಟ್ಟುನ ಈ ಲೇಸಿಡ್ಲ ನಿಕ್ಲಿನ ಉಪಸ್ಥಿತಿ ಬೋರ್ಡು ಕಾರ್ಯಕ್ರಮನ ಪೊಲ್ಲು ಮಂತು ಕೊರಡುಂದುಲ ಭಿನ್ನಾಯ್ತೊಂದುಲ್ಲ. ವನಸದ ವಿರಾಮರ್ದು ಬೊಕ್ಕ ತಾನಿ ತಂದಾನ ಯುವ ಭಾವ ಸಾಂಸ್ಕೃತಿಕ ಸಂಭ್ರಮ ಜಿಲ್ಲಾ ಮಟ್ಟದ ಪುದರು ಪುಗಾರ್ತಿದ ಕಲಾ ತಂಡಲೆಗಟ್ಟನೆ ಮಂತಿನ ಸಾಂಸ್ಕೃತಿಕ ಪಂಥದ ಕಲಾ ತಂಡ ಏಳೆತ ಕಲಾ ಪ್ರದರ್ಶನ ಇತ್ತ ಆಯರ ಉಂಡು. ಕಲಾ ತಂಡ ಏಳೆಕ್ ರಂಗ ಪರಿಕರలను ತಯಾರು ಮನ್ಪೆರೆ ನಿಕ್ಲ ಸಮಯ ಶುರುವಾತಂಡು. 4 ನಿಮಿಷದ ಅವಧಿಡ್ ರಂಗ ಸಜ್ಜಿಕೆ ಮನ್ಪೊಡು. ತೀರ್ಪುಗಾರನ ಗಮನಕ್ಕೆ ಕಲಾ ತಂಡ 7. ಪಜ್ಜಿನ ತೂಲೆ ತಾನಿ ತಂದಾನ ತಾನಿ ತಂದಾನ ತಿಟ್ಟಿರಿ ಪಕ್ಕಿಲೆ ಸೊರೋನು ಕೆಲೆ ತಾನಿ ತಂದಾನ ತಾನಿ ತಂದಾನ ಮಾಣಿ ದುರುಡು ಮಿನ್ಕುನ ಯುವ ವಾಹಿನಿ ಕೂಪೆಯೇ ಪತ್ತು ಕೂಟದ ಬಿಸಿರೆಗ್ ಅಟ್ಟನೆ ಮಲ್ದಿ ಪಂತೋಯೆ ಗರ್ದು ಬಿಡ್ದದ ಲೇಸೆಯೇ ಬಾಲ ವಿಕಾಸ ಶಾಲೆಡೆಯೇ ರಂಗ ಚಾವಡಿ ಪೊಲ್ಸುಯೇ ತೂಲೆ ಕಾಲದ ಜಲ್ಸೆಯೇ ಮಾತಿರ್ಲಾ ಸಿರೊಂದು ತುಯರೆ ಬಲೆ ತಾನಿ ತಂದಾನ. ಯುವವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕ. ಹರಿ ಓಂ. ಹಲ್ ಯುವವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕ ಅಟ್ಟಣೆ ಮನ್ಪುನಂಚಿನ ತಾನಿ ತಂದಾನ ಯುವ ಭಾವ ಸಾಂಸ್ಕೃತಿಕ ಸಂಭ್ರಮ ಜಿಲ್ಲಾ ಮಟ್ಟದ 10 ಕಲಾ ತಂಡಲೆಗು ವನಸು ಮನ್ಪೆರೆ ಬಾಕಿ ನಂಚಿನ ಬಂದುಲು ಮಾತ ಐನಾತ್ ಬೇಗ ತೀರ್ಥ ಮರ್ಗಿಲ್ಗ್ ಪೋದು ವನಸು ಮನ್ಪೊಡೊಂದು ಭಿನ್ನಾಯ ಮಂತೊಂದುಲ್ಲ. ತಾನಿ ತಂದನ ಕಲಾ ತಂಡ 7 ನಿಖಿಲ್ನ ಸಮಯ ಇತ್ತಿ ಶುರುವಾಂಡು. ಕಣ್ಮುಂದೆ ನಿಲ್ಬೇಡ, ಹೋಗಿ. ಕೇಳು, ಇವಳಿಗೆ 0 ಅಂತ. ಇವಳ ಇವಾಗ ಗೊತ್ತಿರೋದಿಲ್ಲ, ಕಲ್ತಿದ್ದು ಮನೆ ಕೆಲಸ ಮಾಡ್ತಾ ಇದ್ರು. ಜೀವನದಲ್ಲಿ 2 ಅತಿ ಮುಖ್ಯ ಪಾತ್ರಗಳು ಹುಟ್ಟು, ಸಾವು. ಈ ಮಧ್ಯೆ ನಮಗೆ ನಾವು ಏನಾಗಬೇಕೆಂಬುದು ಕನಸುಗಳಿಲ್ಲವೇ ಅಥವಾ ಕನಸುಗಳಿಗೆ ಬೆಲೆ ಇಲ್ಲವೇ? ಇಷ್ಟೊಂದು ಕ್ರೂರಿಯೇ ಈ ಪ್ರಪಂಚ? ಅಲ್ಲ, ಈ ಜಗತ್ತೇ ಸರಿ ಇಲ್ಲವೇ? ಮನಸ್ಸೇ ಕರಗದ ಲೋಕವೇ ಲೋಕ. ತಾಂತ್ರಿಕ ಅಡಚಣೆಗಾದ ಕ್ಷಮೆ ಪಡು. ಇವಳಿಂದ ಸಾಧ್ಯ ಇಲ್ಲ. ಕಣ್ಮುಂದೆ ನಿಲ್ಬೇಡ, ಹೋಗಿ. ಕೇಳು, ಇವಳಿಗೆ 0. ಇವಳಿಗೆ ವಿದ್ಯೆನೆ ತಲೆಗೆ ಹತ್ತುದಿಲ್ವಾ? ಇವಳಿಂದ ಸಾಧ್ಯ ಇಲ್ಲ. ಕಣ್ಮುಂದೆ ನಿಲ್ಬೇಡ, ಹೋಗಿ. ಕೇಳು, ಇವಳಿಗೆ 0 ಅಂತ. ಇವಳ ಇವಾಗ ಗೊತ್ತಿರೋದಿಲ್ಲ, ಕಲ್ತಿದ್ದು ಮನೆ ಕೆಲಸ ಮಾಡ್ತಾ ಇದ್ರು. ಜೀವನದಲ್ಲಿ 2 ಅತಿ ಮುಖ್ಯ ಪಾತ್ರಗಳು ಹುಟ್ಟು, ಸಾವು. ಈ ಮಧ್ಯೆ ನಮಗೆ ನಾವು ಏನಾಗಬೇಕೆಂಬುದು ಕನಸುಗಳಿಲ್ಲವೇ ಅಥವಾ ಕನಸುಗಳಿಗೆ ಬೆಲೆ ಇಲ್ಲವೇ? ಇಷ್ಟೊಂದು ಕ್ರೂರಿಯೇ ಈ ಪ್ರಪಂಚ? ಅಲ್ಲ, ಈ ಜಗತ್ತೇ ಸರಿ ಇಲ್ಲವೇ? ಮನಸ್ಸೇ ಕರಗದ ಲೋಕವೇ ಲೋಕವು, ಮನಸ್ಸೇ ಕರಗದ ಲೋಕವೇ ಲೋಕವು. ಗುಡಿಸಿಲೊಳಗಡೆ ನಮ್ಮ ಬದುಕೆ ಮುಗಿಯುವುದೇ, ನಾ ಮತ್ತೆ ಹಾರುವ ಇರುವ ಆಸೆ ಮೂಡಿದೆ. ಬೆಳಕು ಹರಿದಿದೆ, ಭಾನುಮೈಯ ಮುರಿದಿದೆ, ಈಗ ರೆಕ್ಕೆ ಹಾರದೆ ಕೊನೆ ಕದವು ತೆರೆಯದೆ. ಯಾವತ್ತೂ ಸಹಜ. ಇದಕ್ಕೊಂದು ಹೆಮ್ಮೆಯ ಉದಾಹರಣೆ ಡಾಕ್ಟರ್ ಬಿ ಆರ್ ಅಂಬೇಡ್ಕರ್ ಅವರ ಜೀವನ ಚರಿತ್ರೆ. ಅವರು ನಡೆದು ಬಂದಂತಹ ಹಾದಿ ನಮಗೆ ಮಾದರಿಯಾಗುವಂತಹ ಕಥೆಯನ್ನು ಹೇಳುತ್ತೇನೆ, ಕೇಳು. ನೀರಿಗೆ ಇಲ್ಲದ ಭೇದ, ದಾಹಕ್ಕೆ ತಂದವರು ಯಾರು? ಆ, ಆ. ಜ್ಞಾನಕ್ಕೆ ಇಲ್ಲದ ಭೇದ, ಶಿಕ್ಷಣದಲ್ಲಿಟ್ಟವರು ಯಾರು? ಭಗವಂತನಿಗಿಲ್ಲದ ಭೇದ. ಅಮ್ಮ, ಹೇಳಮ್ಮ, ಜಾತಿ ಹೆಸರಲ್ಲಿ ನಮ್ನ ಬೇರೆ ಮಾಡಿರೋದು ಯಾರು? ನಂಗ್ ಗೊತ್ತಿಲ್ಲ. ಇದನ್ನೆಲ್ರೂ ಒಪ್ಕೊಂಡಿದ್ದಾರೆ. ಯಾವ್ದೋ ಪುಸ್ತಕದಲ್ಲಿ ಬರ್ದಿರ್ಬೋದು. ಪುಸ್ತಕದಲ್ಲಿ ತಪ್ಪು ಬರ್ತಿದ್ರೆ ಅದನ್ನೇ ಒಪ್ಕೋಬೇಕಾ? ಒಂದಿನ ನಾನೇ ಪುಸ್ತಕ ಬರಿತೀನಲ್ಲ, ಆಗ ಇದನ್ನೆಲ್ಲ ಸರಿ ಮಾಡ್ತೀನಿ. ಫಲಿತಾಂಶದ ಬಗ್ಗೆ ಯೋಚಿಸಬೇಡ. ನಿನ್ನ ಶ್ರಮ ನಿನ್ನ ಬದುಕನ್ನು ನಿರ್ಧರಿಸುತ್ತದೆ. ಇಂತಹ ಜ್ಞಾನದಿಂದಲೇ ಇಂದಿಗೆ ಡಾಕ್ಟರ್ ಬಿ ಆರ್ ಅಂಬೇಡ್ಕರ್ ಅವರು ಪುಸ್ತಕವನ್ನು ಬರೆದಿದ್ದಾರೆ. ಅದೇ ಇವತ್ತಿನ ನಮ್ಮ ದೇಶದ ಸಂವಿಧಾನ. क्रांती सूर्य तू, शिल्पकार तू, भारताचा बोधिसत्व मूक नायका. मोडल्या रूढी त्या परंपरा, दिव्य तेजा तूच सकल न्यायदायका. जीवन तुझे आम्हास प्रेरणा, दाही दिशा तुझीच गर्जना, गर्जना. भीमराया, माझा भीमराया, भारताचा पाया, माझा भीमराया, माझा उद्धाराया, माझा भीमराया. ಹೌದು, ಈ ಸಮಾಜ ಏನು ಬೇಕಾದರೂ ಹೇಳಲಿ, ನನ್ನ ಬದುಕು ನನ್ನ ಪ್ರಯತ್ನ. ನಾನು ನನ್ನ ಕನಸಿನಂತೆ ನಡೆಯುತ್ತೇನೆ. ಎಲ್ಲಿ ಇಚ್ಛೆ ಇದೆಯೋ ಅಲ್ಲಿ ಒಂದು ದಾರಿ ಇರುತ್ತದೆ. ಮನಸ್ಸಿದ್ದರೆ ಮಾರ್ಗ. ನಡೆ ಮುಂದೆ, ನಡೆ ಮುಂದೆ, ನುಗ್ಗಿ ನಡೆ ಮುಂದೆ. ನೀನು ಜಗ್ಗದೆಯೇ ಕುಗ್ಗದೆಯೇ, ನೀ ಹಿಗ್ಗಿ ನಡೆ ಮುಂದೆ, ನಡೆ ಮುಂದೆ. ನಾನು ನಮ್ಮ ದೇಶದ ಒಬ್ಬ ಒಳ್ಳೆಯ ಕ್ರೀಡಾಪಟುವಾಗಿ ಬೆಳೆಯುತ್ತೇನೆ. ನಿನ್ನ ಧೈರ್ಯವೇನೆ ನಿಂಗೆ ದಾರಿ ದೀಪ. ನೀ ಬಿಟ್ಟರೂನು ಪಡಬೇಡ ಕೋಪ. ನಾನು ನಮ್ಮ ದೇಶದ ಹೆಮ್ಮೆಯ ಸೈನಿಕನಾಗಬೇಕೆಂದು ಬಯಸುತ್ತೇನೆ. ವನವಾಸ ಕಂಡ ಪಾಂಡವರ ಗೆಲುವು ಕೃಷ್ಣನ. ವಾನರ ಸೈನ್ಯ ಕಟ್ಟಿದಲೇ ಗೆದ್ದನು ಶ್ರೀರಾಮ. ನಡೆ ಮುಂದೆ, ನಡೆ ಮುಂದೆ, ನುಗ್ಗಿ ನಡೆ ಮುಂದೆ. ನೀನು ಜಗ್ಗದೆಯೇ ಕುಗ್ಗದೆಯೇ, ನೀ ಹಿಗ್ಗಿ ನಡೆ ಮುಂದೆ, ನಡೆ ಮುಂದೆ. ಕಷ್ಟದಲ್ಲಿರುವ ರೋಗಿಗಳನ್ನು ಆರೈಕೆ ಮಾಡುವ ಒಬ್ಬ ಒಳ್ಳೆಯ ವೈದ್ಯನಾಗಬೇಕೆಂಬುದು ನನ್ನ ಗುರಿ. ಕಡು ಕಷ್ಟವೇ ಬಂದರು ಬಿಡಬೇಡ ನೀ ನಿನ್ನ ಗುರಿಯನ್ನು. ಮರುಭೂಮಿಯಲ್ಲಿಯೂ ಸೀರಿದೆ. ಪದೇ ಪದೇ ನೀ ಬಿದ್ದರು ಮರುಯತ್ನವ ನೀ ಬಿಡದಿರು. ಸಾಗರಕ್ಕೂ ಸೇತುವೆ ಕಟ್ಟಾಗಿದೆ. ನಮ್ಮ ದೇಶದ ಒಬ್ಬ ಹೆಮ್ಮೆಯ ವಿಜ್ಞಾನಿಯಾಗುವ ಬಯಕೆ ನನ್ನದು. ಇತಿಹಾಸವು ಬರೆಯುವ ಗಿಚ್ಚಿರಲಿ, ನೋವನ್ನು ತಡೆಯುವ ಹುಚ್ಚಿರಲಿ, ಭೂಮಿಯ ತಾಳ್ಮೆಯು ನಿನಗಿರಲಿ. ನಾನು ಇಡೀ ದೇಶಕ್ಕೆ ಅನ್ನ ಕೊಡುವ ರೈತನಾಗಿದ್ದೇನೆ. ನಾನೊಬ್ಬ ರೈತ, ಇದು ನನ್ನ ಹೆಮ್ಮೆ. ಸಾಧನೆ ಮಾಡುವ ದಾರಿಯಲ್ಲಿ ನೂರು ಅನುಮಾನ. ಅವಮಾನವ ಮೆಟ್ಟಿ ನೀ ನಡೆಯ, ಮುಂದಿದ ನಿನಗೆ ಸನ್ಮಾನ. ನಡೆ ಮುಂದೆ, ನಡೆ ಮುಂದೆ, ನುಗ್ಗಿ ನಡೆ ಮುಂದೆ. ನೀನು ಜಗ್ಗದೆಯೇ ಕುಗ್ಗದೆಯೇ, ನೀ ಹಿಗ್ಗಿ ನಡೆ ಮುಂದೆ, ನಡೆ ಮುಂದೆ. ನಮಗೂ ಕನಸಿದೆ, ಸಾಧ್ಯ. ಬಂದ್ರೆ ಒಳ್ಳೆಯದೇ, ಬರದಿದ್ರೆ ಅವರ ಆತ್ಮವಿಶ್ವಾಸವನ್ನು ಕುಗ್ಗಿಸಬೇಡಿ, ಅವರನ್ನ ಜಡ್ಜ್ ಮಾಡಬೇಡಿ, ಅವರ ಕನಸುಗಳನ್ನು ಕೊಲ್ಬೇಡಿ. ನೀವೇ ಒಮ್ಮೆ ಯೋಚಿಸಿ ನೀವೇನಾಗಬೇಕೆಂದು. ಎಲ್ಲದಕ್ಕೂ ಪ್ರಯತ್ನ ಅತಿ ಮುಖ್ಯ. ತಂಡ ತೆಗೆದುಕೊಂಡ ಸಮಯ 7 ನಿಮಿಷ 37 ಸೆಕೆಂಡು. ಕಲಾ ಕಲಾ ತಂಡ ಏಳಿತ ಮಾತ ಸದಸ್ಯರ್ಲವರ ಪರದಿದ ಎದುರುದ ಬಾಗಾಡು ಬತ್ತು ಸೇರಡೊಂದಕ್ಕೆ ಏನೊಂದುಲೆ ಕಲಾ ತಂಡ 7 ಇತ್ತೆ ಪ್ರದರ್ಶನ ಕೊರ್ನಂಚಿನ ಮಾತ ಸದಸ್ಯರ್ಲ ಎದುರುದ ಬಾಗಾಡು ಬತ್ತು ಸೇರಡು. ಯುವ ವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕದ ಗುರಿಕಾರನಂಚಿನ ಶ್ರೀಯುತ ರವಿಚಂದ್ರ ಬಾವಣಕಟ್ಟೆ ಚಾವಡಿಗು ಬತ್ತದ ಕಲಾ ತಂಡ 7 ಮುಕ್ಲೆಗ್ ಗೌರವದ ಸ್ಮರಣಿಕೆ ಬಕ ಶಾಲನ ಕೊರ್ದು ಸೊಲ್ಮೆನೆ ಸಂದಾಯ್ತ ಮನ್ಪೊಡೊಂದು ಕೇನೊಂದುಲೆ. ಶ್ರೀಯುತ ರವಿಚಂದ್ರ ಬಾಬನಕಟ್ಟೆ ಚಾವಡಿಗೆ ಬರುಡು. ನಲಿಪು ನೈಲುದ ಪಜ್ಜಿನ ತೂಲೆ ತಾನಿ ತಂದಾನ ತಾನಿ ತಂದಾನ ತಿಟ್ಟಿರಿ ಪಕ್ಕಿ. ಜಿಲ್ಲಾ ಮಟ್ಟದ ಕಲಾ ತಂಡಲಿಗ ಅಟ್ಟಣೆ ಮಂತಿನಂಚಿನ ತಾನಿ ತಂದಾನ ಪಂಪಿನ ಪೊರ್ಲು ತಿರ್ಲಿದ ಕಲಾ ಪಂತಡು ಕಲಾ ತಂಡ ಏಳ್ನಿದ ಒರುಟು ಪೊರ್ಲ ಕಂಠದ ಪ್ರದರ್ಶನ ಕೊರ್ನಂಚಿನ ಕಲಾ ತಂಡ ಏಳಿತ ಮಾತ ಸದಸ್ಯರಿಗಲ ಯುವ ವಾಹಿನಿದ ಪರವಾದ ತಾನಿ ತಂದಾನದ ಪರವಾದ ದಿಂಜಿ ಉಡಲ್ದ ಸೊಲ್ಮೆಲು ನನ್ನ ಲಾತ್ ಕಲಾ ಸೇವೆಯನ್ನು ಮನ್ಪುನಂಚಿನ ಯೋಗ ಭಾಗ್ಯನು ಅಪ್ಪೆ ಕಲಾ ಸರಸ್ವತಿ ನಿಕ್ಲ ಮಟ್ಟೆಲಿಗೆ ಪಾಡಡು ಪನ್ಪಿನ ಪ್ರಾರ್ಥನೆದ ಒಟ್ಟುಗು ನಿಕ್ಲಿಗೆ ಸೊಲ್ಮೆನು ಸಂದಾಯ್ತ ಮಂತೊಂದುಲ್ಲ. ಅಂಚನೆ ತಾನಿ ತಂದಾನದ ಈ ಪೊರ್ಲೆ ಕಂಠದ ಲೇಸಿಗೆ ಎಂಕ್ಲ ಲೆಪ್ಪೋಲಿಗೆ ಹೋಕೊಂಡು ಎಂಕ್ಲೊಟ್ಟಿಗೆ ಜೊತೆ ಆತಿನಾರು ಶ್ರೀ ಸಂದೇಶ್ ಶೆಟ್ಟಿ ಉದ್ಯಮಿಲು ಅಗ್ರಜ ಬಿಲ್ಡರ್ಸ್ ಇರೇನು ಸೆಂಚ ಮಾತೆನ ಪರವಾದ ಮೋಕೆಡಿಯಾನ ಚಾವಡಿಗ ಲೆತ್ತು ಕೊಂಡಾಡೊಂದುಲ್ಲೆ. ಅಂಚನೆ ಶ್ರೀಯುತ ರಂಜಿತ್ ಮೈರಾ ನ್ಯಾಯವಾದಿಲು ಕುಡ್ಲ ಐರೆಲ್ನ ಸರಿಂಚ ಮಾತೆನ ಪರವಾದ ದಿಂಜಿ ಉಡಲ್ಡ್ ಈ ಲೇಸಗ ಮೋಕೆಡಿ ಎದ್ಕೊನೊಂದುಲ್ಲೆ. ಶ್ರೀಯುತ ದೇವಪ್ಪ ಪೂಜಾರ್ಲು ಈ ಪೊರ್ತುಡು ನಮ್ಮೊಟ್ಟಿಗೆ ಜತೆಯಾತಿರ ಆರ್ಲ ಚಾವಡಿಗೆ ಬರಡು. ಅಂಜನೆ ಶ್ರೀಯುತ ಸುರೇಶ್ ಶಾಂತಿ ಮಿತ್ತೂರು ಬೇರ್ಲ ತಾನಿ ತಂದನ ಚಾವಡಿಗೆ ಬರಡು. ಅಂಜನೆ ಶ್ರೀಯುತ ಕೇಶವ ಶಾಂತಿ ನಾಟಿ ಪುರೋಹಿತರು ಶಂಬೂರು ಬೆರ್ಲ ಚಾವಡಿಗೆ ಬರಡು. ಅಂಚನೆ ಈ ಪೊರ್ತುಡು ನಮ್ಮಟ್ಟಿಗೆ ಜತೆಯಾತನಾರು ಶ್ರೀ ರಾಜಾರಾಮ್ ಭಟ್ ಕಾಡೂರು ಸದಸ್ಯರು ಗ್ರಾಮ ಪಂಚಾಯತಿ ಪೆರಾಜೆ ಬೆರ್ಲ ಚಾವಡಿಗೆ ಬರಡುಂದು ಮೋಕೆಡ್ ಕೇನೊಂದುಲ್ಲೆ. ಕಾರ್ಯದರ್ಶಿ ನಂಚಿನ ಶ್ರೀತ ಸಚಿನ್ ಪೆರಾಜೆ ಎಂಬೆರ್ಲ ಚಾವಡಿಗೆ ಬರಡು. ನಮ್ಮ ಮೋಕೆದ ಲೆಪ್ಪೋಲಿಗೆ ಹೋಗೊಂದು ಈ ಲೇಸಿಡು ನಮ್ಮೊಟ್ಟಿಗೆ ಜತೆ ಆತನ ಮಾತ ವಿಶೇಷ ಆಹ್ವಾನಿತರಿಗಲ ಯುವ ವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕದ ಪರವಾದ ಗೌರವದ ಶಾಲನ ಪೊದೆಪಾದು ಅಂಚನೆ ನೆಂಪುದ ಸ್ಮರಣಿಕೆಯನ್ನು ಕೊರ್ದು ಈ ಲೇಸಿಗು ಬತ್ತಿನ ಕಕ್ಲೆಗ್ ಸೊಲ್ಮೆಲಿನ ಸಂದಾಯ್ತ ಮನ್ಪೊಡುಂದು ಕೇನೊಂದುಲ್ಲೆ. ಸಮಾಜದಂಗಣ್ಣದ ಬೇತೆ ಬೇತೆ ಮರ್ಗಿಲಿಡು ಕಜ್ಜ ಬೆನ್ನೊಂದು ಪುದರು ಪುಗಾರ್ತದ ಅಚ್ಚಿನ ಮಿತ್ತರ ಏರಾಯಿನಂಚಿನ ವಿಶೇಷ ಮಾನಾದಿಗೆದ ಬಿನ್ನರ ನಮ್ಮೊಟ್ಟಿಗೆ ಉಲ್ಲೆರು ಈ ಪೊರ್ತುಡು ನಿಖಿಲ್ನ ಆಗಮನ ಎಂಕ್ಲ ಈ ಲೇಸುಗ ನನಲಾತ್ ದುನ್ನ ಬೈದುಂಡು ಪೊರ್ಲ ದೇಕಿ ಬೈದುಂಡು ಪನ್ಪಿನ ಪೆರ್ಮೆದ ಭಾಮದೊಟ್ಟುಗು ಇವು ವಾಹಿನಿದ ಪರವಾದ ನಿಕ್ಲೆಗ್ ದಿಂಜಿ ಉಡಲ್ದ ಸೊಲ್ಮೇಲಿನ ಸಂದಾಯ್ತ ಮಂತಂದುಲ್ಲ. ಸಂಪರ್ಕದ ತತ್ವದ ಸತ್ವದ ಕೂಟಯೇ. ಈ ಪೊರ್ತುಡು ಹಿರಿಯರಾಯನಂಚಿನ ಕೇಶವ ಶಾಂತಿಲು ಯುವ ವಾಹಿನಿ ಘಟಕದ ಪರವಾದ ತಾನಿ ತಂದನ ಈ ಲೇಸ್ದ ಪರವಾದ ರಡ್ಡ ಎಡ್ಡೆಪುದ ನುಡಿನ ಬಾಮಿಯುಡು ಕೇನೊಂದುಲ್ಲ. ಶ್ರೀ ಗುರುಭ್ಯೋ ನಮಃ. ಶಿವಗಿರಿ ಶಿಖರಾಗ್ರೆ ದಿವ್ಯ ಪದ್ಮಾಸನಸ್ಥಂ ವರದಮುಭಯಹಸ್ತಂ ಪಾಪ ವಿಧ್ವಂಸಪಾದಂ ಸುಜನ ನಿಖರ ಸೇವ್ಯಂ ಚಾರುಕಾರುಣ್ಯ ನೇತ್ರಂ ಕಲಿಕಲುಷ ವಿನಾಶಂ ನೌಮಿ ನಾರಾಯಣಾಖ್ಯಂ. ಪೂಜ್ಯ ಗುರುದೇವರಿಗೆ ಕುಲದೈವಲೆಗೆ ಭಕ್ತಿ ಪ್ರಣಾಮನ ಸಂದಾಯಿತ ಮಲ್ತದೆ. ಇನಿ ಯುವವಾಹಿನಿ ಮಾಣಿ ಘಟಕದ ನೇತೃತ್ವಡೆ ನಡಪನಂಚಿತ್ತನ ಬಾರಿಯೊಂಜಿ ಪೊರ್ಲುದ ತಾನಿ ತಂದಾನ ಕಾರ್ಯಕ್ರಮದ ಈ ಪೊರ್ಲುದ ಶುಭ ಕಾಲಡು ನಮ್ಮ ಮಾತೆರ್ಲ ಸಂತೋಷದ ಪೊರ್ತುಡುಲ್ಲ ಅಂಡ ಬಾರಿ ಎಂಕಲ ಸಂತೋಷವಾಯಿನಂಚಿತ್ತನ ಪೊರ್ತುದ. ಅದಕ್ಕೇಂಡ ಯುವವಾಹಿನಿದ ಒಂಜಿ ಕಾರ್ಯಕ್ರಮ ಪಂಡ ಎಂಕ ಬಾರಿ ಸಂತೋಷದ ಸಂಗತ್ಯವು. ದಯಪಂಡ ಯಾನು ಸುಮಾರು ಯುವವಾಹಿನಿದ ಕಾರ್ಯಕ್ರಮಡು ಭಾಗಿಯಾತೆ. ಆ ಮೂಲಕ ಒಂಜಿ ಶಿಸ್ತುಬದ್ಧವಾಯಿನಂಚಿತ್ತನ ಕಾರ್ಯಕ್ರಮ ನಮ್ಮ ಯುವವಾಹಿನಿದ ಕುಲು ಮಾತ ಕಡೆಟ್ಲ ಅವು ಕೇಂದ್ರ ಸಮಿತಿ ಆದಿಪ್ಪು ಅಥವಾ ನಮ್ಮ ತಾಲೂಕುದ ಘಟಕಾದಿ ಸಮಿತಿಲಾದಿಪ್ಪು ಮಾತ ಕಾರ್ಯಕ್ರಮಲ್ನ ಬಾರಿ ಪೊರ್ಲುವಾದ ನಡಪಾದ ಐಟ್ಲ ಈ ತಾನಿ ತಂದಾನಿ ಪನ್ಪನಂಚಿತ್ತನ ಕಾರ್ಯಕ್ರಮಲ ಬಹುಶಃ ಮುರಣಿ ಕೇಂದ್ರ ಸಮಿತಿದ ಪುರಭವನಡಾಯಿನ ಡೆನ್ನ ಡೆನ್ನಾನ ಎಂಚಿನ ಕಾರ್ಯಕ್ರಮಗೂ ಒಂಜಿ ಸಮಾನವಾದುಂಡು. ಬಾರಿ ಎಂಕ್ ತೂನಗ ಜಡ್ಜಸ್ ಮೇರೆ ಎತ್ತೀರ ಅಂತೋಜುಂಡು ಸರಿ ಅಂಚ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಮಾತೆರ ನಮ್ಮ ಯುವವಾಹಿನಿದ ಈ ಮಾಣಿ ಘಟಕಗ್ ಶುಭಾವಡು. ಅಂಚನೆ ಮಿಚ್ಚದ ದಿವಸಡು ಇಂಚಿತ್ತಿನ ಅನಾತಿ ಎಡ್ಡೆ ಕಾರ್ಯನು ಆ ಗುರುದೇವರು ಅನುಗ್ರಹ ಮಲ್ಪಡು. ಅವೇ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿನ ಪಡೆಯಿನಂಚಿತ್ತನ ಈ ಯುವವಾಹಿನಿದ ಸಂಸ್ಥೆಗೆ ನನ್ನ ರಾಜ್ಯದ ರಾಜ್ಯೋತ್ಸವ ಪ್ರಶಸ್ತಿ ತಿಕ್ಕುಲೆಕಲ ತಿಕ್ಕದ್ರು ಅವು ತಿಕ್ಕಿದ್ರು ಅತ್ತೆ ಅವೇ ಕರ್ನಾಟಕ ರಾಜ್ಯೋತ್ಸವಲ ಪ್ರಶಸ್ತಿ ತಿಕ್ಕಿದ್ರೆ ಅಂಚನ ಮಿತ್ತಿಗ್ಲ ಅಂಚನ ಪ್ರಶಸ್ತಿ ನಗರಿನ ಅಲಂಕಾರ ಮಲ್ಪುಲೆ ಕಾವಡಂದೆ ಗುರುದೇವೆರಡಲ ಅಂಚನೆ ಕುದುರೋಳಿ ಗುರು ಗೋಕರ್ಣನಾಥೇಶ್ವರನ ಸನ್ನಿಧಾನೊಡ್ಲ ಬೈದೇರ್ಲಡಲ ಪ್ರಾರ್ಥನೆ ಮಲ್ತೊಂದು ಮಾತೆರೆಗ್ಲ ಶುಭ ಅವಡೆಂದು ಎನ್ನ ರಡ್ಡೆ ಶುಭ ಹಾರೈಕೆ ಪಾತ್ರನು ಮುಗಿಪೆ. ಲೇಸದ ಬಗೆಟ್ಟು ಶುಭ ಹಾರೈಕೆ ಮಂದನ ಕೇಶವ ಶಾಂತಿರ್ನ ಪಾತ್ರಗೆ ತರೆತ ಗವಂದು ನನ್ನೊರಿ ಬಿನ್ನೆ ಶ್ರೀ ರಂಜಿತ್ ಮೈರ ನ್ಯಾಯವಾದಿಲು ಕುಡ್ಲ ನಮ್ಮೊಟ್ಟಿಗೆ ಜತೆಯಾತಿರು. ಲೇಸದ ಬಗೆಟ್ಟು ಎಡ್ಡೆ ಎಡ್ಡೆಪ್ಪುದ ನುಡಿನ ಬಾಮಿಯೊಡೊಂದು ಕೇನಂದಲ್ಲ. ಹಲೋ ಯುವವಾಹಿನಿ ಮಾಣಿ ಘಟಕದ ಬಾರಿ ಪೊರ್ಲ ಕಾರ್ಯಕ್ರಮಡು ಪಾಲ್ಪಡೆಯ ಅವಕಾಶ ಕೊರ್ನಿಕ್ ತುಂಬತ್ತಾದ ಸೊಲ್ಮೆಲ್ ಸಂಸ ಒಂದು ಈ ಕಾರ್ಯಕ್ರಮ ನಿರ್ವಿಘ್ನವಾದ ನಡಪದು. ನನಾತ್ ಎಡ್ಡೆ ಕಾರ್ಯಕ್ರಮ ಮಾಣಿ ಯುವವಾಹಿನಿ ಘಟಕದ ಬರಡು ಅಂಚನೆ ದುಮ್ಮದ ದಿನಟ್ಲ ಮಾಣಿ ಘಟಕ ಒಂಜಿ ಜಿಲ್ಲೆಡೆ ಒಂಜಿ ಎಡ್ಡೆ ಘಟಕ ಅದು ಮೂಡು ಬರೆದು ಬಂದ ಶುಭಾಶಯ ಸಲ್ಲಿಸೋದು ಅವಕಾಶ ಒಂದು ಎರಡು ಪಾತ್ರ. ಜೈ ಹಿಂದ್. ಸೊಲ್ಮೆಲು ಶ್ರೀ ರಂಜಿತ್ ಮೈರಾ ಅಂಬೆರೆಗೆ ನನ್ನೋರಿ ಬಿನ್ನೇರ ನಮ್ಮೊಟ್ಟಿಗೆ ಜೊತೆ ಆತಿರು ಶ್ರೀ ಸಂದೇಶ್ ಶೆಟ್ಟಿ ಉದ್ಯಮಿಲು ಅಗ್ರಜ ಬಿಲ್ಡರ್ಸ್ ಶುಭ ಹಾರೈಕೆ ಮನ್ಪೊಡೊಂದು ಕೇನಂದಲ್ಲೇ. ಒಂಜಿ ಸಮಾಜಡು ಎಡ್ಡೆ ಸಂಘಟನೆ ಬೋಡೊಂದಿತ್ತಂಡ ಆ ಸಮಾಜಗೂ ಬೇತೆ ಒಯ್ತಲ ಅಗತ್ಯ ಇಚ್ಚಿಗೆ ಅಪ್ಪೆನ ಸ್ಥಾನಡುಂತದು. ಇನಿ ಕೃಷಿ ಪ್ರಧಾನವಾಯಿನಂಚಿನ ಈ ಒಂಜಿ ತುಳುನಾಡು ಸಮಾಜಡು ಬದುಕನ್ನು ಕಟ್ಟದು ಎಡ್ಡೆ ಈ ಒಂಜಿ ಬಿಲ್ಲವ ಸಮಾಜಂದೆ ಪನೊಲಿ ಇನಿ ಪೂರಾ ಕ್ಷೇತ್ರಡ್ಲೆಡ್ಲ ಒಂಜಿ ಎಡ್ಡೆ ಸಂದೇಶವನ್ನು ಕೊರೊಂದು ಐದಲ ವಿಶೇಷವಾದ ಈ ಯುವವಾಹಿನಿ ಮಾಣಿ ಘಟಕ ರಾಜ್ಯ ಕರ್ನಾಟಕ ರಾಜ್ಯ ಪ್ರಶಸ್ತಿ ವಿಜೇತ ಒಂಜಿ ಸಂಘಟನೆ. ಆ ರಾಜ್ಯ ಪ್ರಶಸ್ತಿ ತಿಕೊಡೊಂದಿತ್ತಂಡ ಸಮಾಜಡೈತ ಏತ್ಲ ಕೆಲಸ ಕಾರ್ಯಗಳು ಸಮಾಜಮುಖಿ ಚಿಂತನೆದ ಮೂಲಕ ಆ ದಿಪ್ಪಣದ ಪನ್ಪನ ಒಂಜಿ ನಂಬಿಕೆ. ಒಂಜೇ ಜಾತಿ ಒಂಜೇ ಮತ ಒಂಜೇ ದೇವರ ಪನ್ಪನ ಸಮಾಜ ಕೊರನಂಚಿನ ಶ್ರೇಷ್ಠ ಸಂತ ನಾರಾಯಣ ಗುರುಕುಲನ ಪಾದದ ಅಡಿಟು ಬೇಲೆ ಪನ್ಪನ ಈ ಒಂಜಿ ಸಮಾಜ ನನಾತ್ ಎಡ್ಡೆ ಕಾರ್ಯಗಳನ್ನು ಸಮಾಜಮುಖಿ ಎಡ್ಡೆ ಕೆಲಸಗಳನ್ನು ಮಲ್ಪಡೋದು ಪನ್ಪನ ಹಾರೈಕೆದೊಂದಿಗೆ ನರಡ್ಡು ಪಾತ್ರ ಅಂತ ಒಂದಲ್ಲಿ ಬಂದಲ್ಲಿ. ಎಡ್ಡೆ ಕಜ್ಜೊಲೆಗು ಒಡ್ಡು ಮನಸ್ಸುಲೆಗು ಶುಭ ಹಾರೈಕೆ ಮಂತನಂಚಿನ ಶ್ರೀ ಸಂದೇಶ್ ಶೆಟ್ಟಿ ಇಂಬೆರೆಗ್ ಸೊಲ್ಮೆನ್ ಸಂದಾಯ್ತ ಮಂತೊಂದು ನನ್ನೊರಿ ಬಿನ್ನೆ ಶ್ರೀತ ರಾಜಾರಾಮ್ ಭಟ್ ಕಾಡೂರು ಸದಸ್ಯರು ಗ್ರಾಮ ಪಂಚಾಯತ್ ಪೆರಾಜೆ ರೆಡ್ ಎಡ್ಡೆಪುದ ನುಡಿಪ ನೀನು ಪಾರ ಓಡು ಪಂಡದ ಕೇನದುಲ್ಲೆ. ಸ್ಥಳೀಯ ಎಲ್ಲ ಶಕ್ತಿ ಸಾನ್ನಿಧ್ಯಗಳಿಗೆ ವಂದಿಸ್ತಾ ಯುವವಾಹಿನಿ ಮಾಣಿ ಘಟಕದ ಈ ಒಂದು ಕಾರ್ಯಕ್ರಮ ಕಳೆದ ಕೆಲವೊಂದು ವರ್ಷಗಳಿಂದ ಒಂದಷ್ಟು ಜನ ಯುವ ಮಿತ್ರರ ಸ್ಟೇಟಸ್ಗಳಲ್ಲಿ ಯುವವಾಹಿನಿಯ ಕಾರ್ಯಕ್ರಮದ ಪ್ರತಿಯೊಂದು ವಿಡಿಯೋವನ್ನು ಕೂಡ ತಪ್ಪದೆ ನೋಡ್ತಾ ಇದ್ದೆ. ಬಹಳ ಚೆನ್ನಾಗಿ ಮೂಡಿ ಬರ್ತಾ ಇತ್ತು. ಆದರೆ ಈ ದಿನ ಈ ಕಾರ್ಯಕ್ರಮದಲ್ಲಿ ನಮ್ಮನ್ನು ಆಹ್ವಾನಿಸಿ ಇದನ್ನು ಕಣ್ಣಾರೆ ನೋಡುವಂಥ ಅವಕಾಶ ಮಾಡಿಕೊಟ್ಟಂತಹ ಮಾಣಿ ಘಟಕದ ಎಲ್ಲ ಪದಾಧಿಕಾರಿಗಳಿಗೆ ಪ್ರಪ್ರಥಮವಾಗಿ ಧನ್ಯವಾದಗಳನ್ನು ಸಲ್ಲಿಸ್ತಾ ಇದ್ದೇನೆ. ಜೊತೆಗೆ ಈ ಕಾರ್ಯಕ್ರಮವನ್ನು ನೋಡ್ತಾ ಇರೋ ಅನ್ನಿಸುವಂಥ ಒಂದು ಮಾತು ಏನು ಅಂತ ಹೇಳಿದರೆ, ಯುವ ಮನಸ್ಸುಗಳು ಇವತ್ತಿನ ದಿನದಲ್ಲಿ ಒಂದೊಂದು ಕಾರ್ಯದಲ್ಲಿ ನೆಗೆಟಿವ್ ಪ್ರಾಸೆಸ್ಸಲ್ಲಿ ಇರ್ತವೆ. ನಮ್ಮ ಹತ್ರ ಒಂದೊಂದು ಮೊಬೈಲಲ್ಲಿ ಇರ್ತವೆ. ಯಾಕಂತ ಹೇಳಿದರೆ ಮನಸ್ಸು ಖಾಲಿ ಇದ್ದಾಗ ಅಲ್ಲಿ ಬರುವಂಥದ್ದು ಕೆಟ್ಟ ಯೋಚನೆಗಳೇ, ಹುಳುಕಿನ ಯೋಚನೆಗಳೇ. ಆದರೆ ಯಾವಾಗ ಮನಸ್ಸು ಒಂದು ಪಾಸಿಟಿವ್ ಲೈನಲ್ಲಿ, ಒಂದು ಕ್ರಿಯೇಟಿವ್ ಲೈನಲ್ಲಿ ಹೋಗ್ತದೋ ಆವಾಗ ಹೊಸ ಹೊಸ ಯೋಚನೆಗಳು ಬರ್ತದೆ. ಇದೊಂದು ಟ್ರೆಡಿಷನ್. ಇದು ಯಾವ ಮನಸ್ಸಿನ ಪಥವನ್ನು ನಾವು ಆಲೋಚಿಸುವಂತಹ ಒಂದು ರೀತಿ, ಒಂದು ಸಂಪ್ರದಾಯ ನಮ್ಮ ಮನಸ್ಸಿನಲ್ಲಿ ಹುಟ್ಟುಹಾಕ್ತದೋ, ನಮ್ಮ ಯಂಗ್ ಏಜಲ್ಲಿ ಅಂದರೆ ಬಾಲ್ಯಾವಸ್ಥೆಯಲ್ಲಿ ಬರ್ತದೋ, ಅದು ಮುಂದೆ ನಮ್ಮ ಜೀವನಕ್ಕೆ ದಾರಿದೀಪ ಆಗ್ತದೆ. ಆ ನಿಟ್ಟಿನಲ್ಲಿ ಯುವವಾಹಿನಿ ಸಂಘಟನೆ ಮಾಡುವಂಥ ಕೆಲಸ ದೇಶಭಕ್ತಿ ಇರ್ಬೋದು, ಅದರ ಜೊತೆಗೆ ಇರುವಂತಹ ನಮ್ಮ ನಾಡಿನ ಸಾಂಸ್ಕೃತಿಕ ಜಾಗೃತಿ ಇರ್ಬೋದು, ಈ ಎಲ್ಲ ವಿಷಯಗಳನ್ನು ಕೂಡ ಯುವ ಮನಸ್ಸುಗಳಿಗೆ ತುಂಬುವಂಥ ಕೆಲಸಗಳನ್ನು ಈ ಯುವವಾಹಿನಿ ಮಾಡ್ತಾ ಇದೆ. ಎಲ್ಲರೂ ಕೂಡ ಈ ಕಾರ್ಯದಲ್ಲಿ ತೊಡಗಿಸಿಕೊರು ಕುಂದವರು ಸ್ತುತ್ಯಾರ್ಹರು, ಅಭಿನಂದನಾರ್ಹರು. ಅದೇ ರೀತಿ ಇಂತಹ ಒಂದು ಕಾರ್ಯಕ್ರಮವನ್ನು ಸಂಘಟಿಸುವಂತಹ ಸಂಘಟನೆ ಇನ್ನೂ ಹೆಚ್ಚಿನ ರೀತಿಯಲ್ಲಿ, ದೊಡ್ಡ ರೀತಿಯಲ್ಲಿ ರಾಜ್ಯ ಮಟ್ಟದಲ್ಲಿ, ರಾಷ್ಟ್ರ ಮಟ್ಟದಲ್ಲಿ ಬೆಳಗಲಿ ಅಂತ ಶುಭ ಹಾರೈಸ್ತಾ ವಂದಿಸ್ತೇನೆ. ಧನ್ಯವಾದಗಳು. ಸೊಲ್ಮೆಲು ಇರನ ಶುಭ ಹಾರೈಕೆ ನುಡಿಗು ನನ್ನ ದುಂಬುಗು ಶ್ರೀಯುತ ದೇವಪ್ಪ ಪೂಜಾರ್ಲು ಶುಭ ಹಾರೈಕೆ ಮನ್ಪೊಡೊಂದು ಕೇನೊಂದುಲ್ಲೆ. ಮಾಣಿ ಯುವವಾಹಿನಿದ ಈ ಘಟಕಡು ನಡಪುನಂಚಿನ ಈ ಒಂಜಿ ಪೊರ್ಲಗಂಟದ ಕಾರ್ಯಕ್ರಮಡು ಭಾಗವಹಿಸಿದ ಮಾತಾ ಜನಕುಲೆ, ವಿಶೇಷವಾದ ಆಕಸ್ಮಿಕವಾದ ಇಂಥ ಈ ಕಾರ್ಯಕ್ರಮ ಏನು ಬರ್ತೀನಿ ನಿರೀಕ್ಷೆ ಇಜ್ಜಾಂಡು ಅಂಡ ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮ ಬರ್ಯಾತ್ ಪೊರ್ಲುಡು ಕಾರ್ಯಕ್ರಮ ಆಯೋಜನೆ ಮಲ್ತಾರೆ. ಈ ಕಾರ್ಯಕ್ರಮದ ಮುಖಾಂತರ, ಈ ಯುವವಾಹಿನಿದ ಮುಖಾಂತರ ಸಮಾಜನು ಜಾಗೃತಿ ಮಲ್ಪನಂಚಿನ ಕೆಲಸ ಈ ಯುವವಾಹಿನಿದ ಮುಖಾಂತರ ಆವಡು. ಆ ರೀತಿದ ಕೆಲಸ ಕಾರ್ಯ ಸಂಘಟನಾತ್ಮಕವಾದ ನಮ್ಮ ಮಲ್ತಂದಂಡ ಖಂಡಿತ ನಮ್ಮ ಈ ಯುವವಾಹಿನಿದ ಕೆಲಸ ಕಾರ್ಯ ಬರ್ಯಾತ್ ಎಡ್ಡೆಡಾಯರ ಸಾಧ್ಯ ಉಂಡು. ಇನಿ ಇಡೀ ದೇಶೋಡೆ ಸುಮಾರು 25% ಯುವ ಜನತೆ ಉಪ್ಪುನಂಚಿನ ದೇಶ ಭಾರತ. ಇಂಚಿನ ದೇಶಡು ಯುವ ಜನತೆಗೆ ನಮ್ಮ ಈ ಯುವ ಜನಾಂಗನು ನಮ್ಮ ಜಾಗೃತಿ ಮಲ್ಪನ ಕೆಲಸ ಈ ಯುವವಾಹಿನಿದ ಮುಖಾಂತರ ಆವಡು. ಆ ಮುಖಾಂತರ ನನ್ನ ದುಂಬುಗು ಆಪನಂಚಿನ ಕೆಲಸ ಈ ದೇಶದ ಬಗ್ಗೆ ಯೋಚನೆ ಮಲ್ಪನಂಚಿನ, ನಮ್ಮ ಧರ್ಮದ ರಕ್ಷಣೆ ಮಲ್ಪನಂಚಿನ ಮುಖಾಂತರ ನಮ್ಮ ಈ ಕೆಲಸ ಕಾರ್ಯವನ್ನು ಮಲ್ಪುಡು ಪನ್ಪನಂಚಿನ ಪಾತ್ರ ಪಣೊಂದು ನನಾತ್ ದುಂಬುದ ಕಾರ್ಯ ಈ ಯುವವಾಹಿನಿದ ಮುಖಾಂತರ ಆವಡು, ಸಮಾಜ ಜಾಗೃತಿ ಮಲ್ಪನಂಚಿನ ಕೆಲಸ ಆವಡು ಪನ್ಪನ ಪಾತ್ರ ಪಣೊಂದು ಈ ಕಾರ್ಯಕ್ರಮಕ್ಕೆ ನಾನು ಶುಭ ಹಾರೈಕೆ ಮಲ್ಪೆ. ಜೈ ಗುರುದೇವ್. ಸೊಲ್ಮೆಲು ಎಡ್ಡೆಪುದ ನುಡಿಕಾದು ಈ ಲೇಸಿಗು ಬತ್ತದು ಈ ಲೇಸಿಡು ಜೊತೆಯಾದ ಈ ಲೇಸಿಗು ಸಾಕ್ಷ್ಯಾಯನಂಚಿನ ಮಾತ ಮಾನಾದಿಗೆದ ವಿಶೇಷ ಆಹ್ವಾನಿತರಿಗೆ ಸೊಲ್ಮೆಲಿ ಸಂದಾಯಿತ ಮಂತೊಂದು ನನ್ನ ದುಂಬುಗುಲ ನಿಕ್ಲ ಪ್ರೋತ್ಸಾಹ ಬೆರಿಬಲ ಯುವ ವಾಹಿನಿ ಘಟಕದ ಮಿತ್ತಿಪ್ಪಡು ಪನ್ಪಿನ ಭಿನ್ನಾಯ್ತದೊಟ್ಟಿಗೆ ಕುಡವರ ನಿಕ್ಲಿಗ ಸೊಲ್ಮೆಲಿ ಸಂದಾಯಿತ ಮಂತೊಂದು ನನ್ನ ದುಂಬುಗು ತಾನೇ ತಂದಾನ ಯುವ ಭಾವಗಳ ಸಾಂಸ್ಕೃತಿಕ ಸಂಭ್ರಮ ಕಲಾ ಪಂಥದ ಕಲಾ ತಂಡ ಎನ್ಮ ಪ್ರದರ್ಶನಗ ಅಣಿಯಾವಡು. ತಾನಿ ತಂದಾನ ಕಲಾ ಪಂಥದ ಕಲಾ ತಂಡ ಎನ್ಮ ನಿಖಿಲ್ನ ಸಮಯ ಇತ್ತೆ ಶುರುವಾಂಡು. ಶ್ರೀ ಮಹಿಷಮರ್ದಿನಿಯೇ ನಮಃ. ನಮನ ಈ ತುಳುನಾಡ ಭೂಮಿ ದುಂಬು ಕಡಲ್ದ ಭಾಗ ಆದಿತ್ತನಿಗೆ ಅಂಚನೆ ವಿಷ್ಣುದೇವರನ ಆಜಿನೇ ಅವತಾರ ಆಯ್ನಂಚಿನ ಪರಶುರಾಮ ದೇವರು ಜಮದಗ್ನಿ ಮಹರ್ಷಿ ಬುಕ ರೇಣುಕಾದೇವಿನ ಮಗೆಯಾದ ಜನ್ಮ ತಾಳ್ಬೇರು. ಈಶ್ವರ ದೇವರು ಆರೆಗ ಕೊರ್ನಂಚಿನ ಪರಶುನು ಆರು ಸಮುದ್ರದ ಒಂಜಾತು ದೂರಗು ದಕ್ಕಬೇರಿಗೆ ದಕ್ಕನಾತು ದೂರ ಸಮುದ್ರ ಪಿರವು ಪೋದು ತುಳುನಾಡು ಆದ ಸೃಷ್ಟಿಯಾಪುಂಡು. ಅಂಚಾದ್ ನಮ್ಮ ಈ ತುಳುನಾಡಿಗೆ ಪರಶುರಾಮ ಸೃಷ್ಟಿಂದೆ ಪುದರ್ ಬರ್ಪುಂಡು. ಭೂತಕೋಲ, ತಂಬಿಲ, ಯಕ್ಷಗಾನ, ಭರತನಾಟ್ಯ, ಕೋರ್ದಕಟ್ಟ, ಕಂಬುಳ ಇಂಚಿತ್ತಿನ ಅವು ಏತೋ ಸಂಪ್ರದಾಯ, ಸಂಸ್ಕೃತಿ, ಆಚಾರ ವಿಚಾರಲು ನಮ್ಮ ತುಳುನಾಡು ಪನ್ಪುನ ಕಿರೀಟಗ್ ಗರಿ ಲೆಕ್ಕ. ಪುಣಚದ ಪಂಚವರ್ಣದ ಪುಣ್ಯದ ಮಣ್ಣುಡು ಅಪ್ಪೆ ಮಹಿಷಮರ್ದಿನಿನ ಸಾನ್ನಿಧ್ಯ ಉದಿತೊಂದು ಬತ್ತಿನಂಚಿನ ತಂಡ ಎಂಕ್ಲೆನ ಮಹಿಷಮರ್ದಿನಿ ಕಲಾವೃಂದ. ಇನಿತ್ತ ದಿನ ತಾನಿ ನಿಕ್ಲೆನ ಎದುರುಗು ಒಂಜಿ ವಿಭಿನ್ನ ಪ್ರಯತ್ನ ವಿಶಿಷ್ಟ ಪ್ರದರ್ಶನ ಕೊರಿಯರಗು ಉಲ್ಲ. ಮಹಿಷಮರ್ದಿನಿ ಸಿಂಗಾರಿ ಮೇಳ ಪನ್ಪುನಂಚಿನ ಎಂಕ್ಲೆನ ಚೆಂಡೆವಾದನದ ತಂಡ ಇನಿತ್ತ ದಿನ ತಾನಿ ಈ ಕಾರ್ಯಕ್ರಮದ ಪೊರ್ಲುದ ಲೇಸಿಡು ಚೆಂಡೆವಾದನದ ಒಟ್ಟಿಗೆ ಯಕ್ಷಗಾನ, ಭರತನಾಟ್ಯ, ಕುಣಿತ ಭಜನೆ, ಅಂಚನೆ ಪಿಲಿ ನಲಿಕೆ, ತಾಳದ ಕಲ್ನ ನಲಿಕೆ, ಗೊಂಬೆದ ನಲಿಕೆದ ಒಟ್ಟಿಗೂ ತುಳುನಾಡ ಸಂಸ್ಕೃತಿನ ಒರಿಪಾಲೆ ಪನ್ಪುನಂಚಿನ ಸಂದೇಶನ ಸಾರೊಂದು ವೇದಿಕೆನ ರಂಗೇರಿ ಸೇರವುಲ್ಲ. ತಂಡ ತೆಗೆದುಕೊಂಡ ಸಮಯ 9 ನಿಮಿಷ 21 ಸೆಕೆಂಡು. ಇತ್ತೆ ಪ್ರದರ್ಶನ ಕೊರ್ನಂಚಿನ ಕಲಾ ತಂಡ ಎನ್ಮ ಉಂದೆತ ಮಾತ ಸದಸ್ಯರ್ಲ ಪರದೆದ ಎದುರುದ ಮರ್ಗಿಲ್ಡ್ ಸೇರಡೊಂದು ಕೇನೊಂದುಲೆ. ಕಲಾ ತಂಡ ಎನ್ಮ ಇತ್ತೆ ಪ್ರದರ್ಶನ ಕೊರ್ನಂಚಿನ ಮಾತ ಕಲಾವಿದರು ಪರದೆದ ಎದುರುದ ಬಾಗಡು ಬತ್ತು ಸೇರಡು. ಘಟಕದ ಗುರಿಕಾರನ ರವಿಚಂದ್ರ ಬಾಬನಕಟ್ಟೆ ಚಾವಡಿಗೆ ಬರುಡು. ಈ ಕಲಾ ತಂಡಗ್ ಶಾಲದ ಮಾನಾದಿಗೆ ಅಂಚನೆ ಗೌರವ ಸ್ಮರಣಿಕೆಯನ್ನು ಕೊರ್ದು ಅಭಿನಂದನೆ ಮನ್ಪೊಡೊಂದು ಕೇನೊಂದುಲೆ. ಪಜ್ಜಿನ ತೂಲೆ ತಾನಿ ತಂದಾನ ತಾನಿ ತಂದಾನ ತಿಟ್ಟಿರಿ ಪಕ್ಕಿಲೆ ಸೊರೊನು ಕಿಲ್ಲೆ ತಾನಿ ತಂದಾನ ತಾನಿ ತಂದಾನ ಮಾಣಿ ದೊರುಡು ಮಿನ್ಕುನ ಯುವ ವಾಹಿನಿ. ಯುವ ವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟ ಕಟ್ಟಣೆ ಮಂತಿನ ತಾನಿ ತಂದಾನ ಪನ್ಪಿನ ಪೊರ್ಲ ಗಂಟದ ಲೇಸ್ಡ್ ಪೊರ್ಲ ಪ್ರಸ್ತುತಿಯನ್ನು ಕೊರ್ದು ಈ ಲೇಸ್ಗ್ ನನಲಾತ್ ಉಮೇದು ದಿಂಜಾಯ ನಂಚಿನ ಕಲಾ ತಂಡ ಎನ್ಮದ ಮಾತ ಸದಸ್ಯರಿಗಲ ಐತ ನಿರ್ವಾಹಕರಿಗಲ ಯುವ ವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕದ ಪರವಾದ ದಿಂಜು ಉಡಲ್ದ ಸೊಲ್ಮೇಲೆ ಸಂದಾಯ್ತ ಮಂತದು ನನ್ನ ಲಾತ್ ಕಲಾ ಸೇವೆಯನ್ನು ಮನ್ಪುನಂಚಿನ ಯೋಗ ಭಾಗ್ಯನ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ನಿಖಿಲ ಮಟ್ಟೆಲಗ ಅನುಬಲತ ನೆಲೆಟು ಪಾಡಲ್ ಪನ್ಪಿನ ಭಿನ್ನಾಯ್ತದೊಟ್ಟಿಗೆ ನಿಖಿಲಿಗ ಉಡವರ ಸೊಲ್ಮೇಲೆ ಸಂದಾಯ್ತ ಮಂತಂದುಲ್ಲ. ಈ ಪೊರ್ತುಡು ತಾನಿ ತಂದನ ಪನ್ಪಿನ ಪೆರ್ಮೆದ ಲೇಸುಗ್ ಬರಡು ಪನ್ಪಿನ ಏಂಕಲ್ನ ಉಡಲ್ ದಾಸೆಗೆ ಓಕೊಂದು ಬತ್ತಿನಕಲು ವಿದ್ಯೆ ಉದ್ಯೋಗ ಸಂಪರ್ಕದ ತತ್ವದ ಸತ್ವದ ಕೋಟೆಯೇ. ಈ ಲೇಸರು ನಮ್ಮೊಟ್ಟಿಗೆ ಜತೆಯಾತಿರು ಶ್ರೀಯುತ ಉಮೇಶ್ ಕುಮಾರ್ ವೈ, ಮಾಜಿ ಗುರಿ ಕಾರ್ಯರು ವಕೀಲರ ಸಂಘ ಬಂಟ್ವಾಳ, ಅಂಚನೆ ಶ್ರೀ ಸುಪ್ರೀತಾ ಕುಡ್ಲ ಅಂತಾರಾಷ್ಟ್ರೀಯ ಕ್ರೀಡಾಪಟು ನಮ್ಮೊಟ್ಟಿಗೂ ಈ ಲೇಸಡು ಜೊತೆಯಾತಿರ ಅಕ್ಲಿನ ಮೋಕೆಡು ಈ ಚಾವಡಿಗು ಎದ್ಕೊನೊಂದುಲ್ಲೆ. ಅಂಚನೆ ನಮ್ಮ ಮೋಕೆದ ಲೆಪ್ಪೋಲಿಗೆ ಹೋಗೊಂದು ಬತ್ತನಾರು ಶ್ರೀಯುತ ಸುರೇಶ್ ಪಣಂಬೂರು, ಮಾಜಿ ಗುರಿಕಾರ್ಯರು ಹೋಗ್ಬೇಡ. ಯುವ ವಾಹಿನಿ ರಿಜಿಸ್ಟರ್ಡ್ ಪಣಂಬೂರು ಕುಲಾಯಿ ಘಟಕಂಬೆಲ್ಲ ಚಾವಡಿಗೆ ಬರಡುಂದು ಭಿನ್ನಾಯ್ತೊಂದುಲ್ಲೆ. ಶಿಕ್ಷಣ ನೀತಿ ಯುವ ವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕದ ಪರವಾದ ಗೌರವದ ಶಾಲು ಬೊಕ ನೆಂಪುದ ಕಾಣಿಕೆಯನ್ನು ಕೊರ್ದು ಬಿನ್ನೆರೆಗು ಮಾನಾದಿಗೆ ಮನ್ಪೊಡು ಪಂಡದು ಘಟಕದ ಅಧ್ಯಕ್ಷರಂಚನೆ ತಾನಿ ತಂದಾನ ಕಾರ್ಯಕ್ರಮದ ಸಂಚಾಲಕರಾಯನ ದೀಪಕ್ ಪೆರಾಜ ಎಂಬೆರಡ ಕೇನೊಂದುಲೆ. ಮನೇಲಿ ತುಂಬಾ ಕಷ್ಟ ಇದೆ ಅಂತ ನೂರು ಗೊತ್ತು. ಮೋಕೆದೀದ್ ಈ ಲೇಸ್ದಂಚಿ ಪಜ್ಜದಿ ನಂಚಿನ ಶ್ರೀಯುತ ಉಮೇಶ್ ಕುಮಾರ್ ವೈ, ಮಾಜಿ ಗುರಿಕಾಲೇರು ವಕೀಲರ ಸಂಘ ಬಂಟ್ವಾಳ, ಶ್ರೀ ಸುಪ್ರೀತಾ ಕುಡ್ಲ ಅಂತಾರಾಷ್ಟ್ರೀಯ ಕ್ರೀಡಾಪಟು ಕುಡ್ಲ, ಅಂಚನೆ ಶ್ರೀಯುತ ಸುರೇಶ್ ಪಣಮೂರು ಮುಕ್ಲಿಗ್ ಸೊಲ್ಮೇಲಿ ಸಂದಾಯ್ತ ಮಂತೊಂದು ಶ್ರೀಯುತ ಉಮೇಶ್ ಕುಮಾರ್ ವೈ, ಮಾಜಿ ಗುರಿಕಾರ್ಯರ ವಕೀಲರ ಸಂಘ ಬಂಟ್ವಾಳ ರಡ್ಡು ಎಡ್ಡೆಪ್ಪುದ ನುಡಿನು ಬಾಮಿಯೊಡೊಂದು ಈ ಪೊರ್ತುಡಿಕೆ ಏನೊಂದಿಲ್ಲ. ಚಿಕ್ ಚಿಕ್ ಸಂತೋಷ್ ಚಿಕ್. ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಯುವ ವಾಹಿನಿ ರಿಜಿಸ್ಟರ್ ಮಾಣಿ ಘಟಕ ಇನಿ 2023-24 ಸಾಲದ ನೂತನ ಪದಾಧಿಕಾರಿಗಳ ಪದಗ್ರಹಣ ಸಮಾರಂಭ ಅದೇ ರೀತಿ ಹಿಡಿತ ಬೊಲ್ಪುಗು ಆರಂಭವಿನಂಚಿನ ಈ ಒಂಜಿ ಪ್ರತಿಭಾ ಗುರುತಿಸುವಿಕೆ ಅವೇ ರೀತಿ ಈ ನಿರಂತರವಾಯಿನಂಚಿನ ಈ ಕಾರ್ಯಕ್ರಮ ನಿರಂತರ ಆವೊಂದುಂಡು. ಎಂಕ್ಲೆಗಳ ಬೇತೆ ಬೇತೆ ರೀತಿಯ ಎಂಕುಲು ತೂವೊಂದುಲ್ಲ. ಇನ್ನು ಎಂಕ್ಲೆಗಳ ಈ ಒಂಜಿ ಕಾರ್ಯಕ್ರಮಡು ಮುಕ್ತವಾದ ಆಲಿಸದು, ಮುಕ್ತವಾದ ಭಾಗವಹಿಸದು, ಎಂಕ್ಲೆಗ್ಲ ಒಂಜಿ ತೂಪುನಂಚನ ಒಂಜಿ ಅವಕಾಶ ಮಂತು ಕೊರ್ನಂಚನ ಯುವ ಘಟಕ ಯುವ ವಾಹಿನಿ ಮಾಣಿ ಉಂಗುಳಿಗೆ ಯಾನ್ ಕೃತಜ್ಞತೆಯನ್ನು ಸಲ್ಲಿಸದು. ಅವೇ ರೀತಿ ನೂತನ ಪದಾಧಿಕಾರಿಗಳಿಗೆ ಯಾನ್ ಅಭಿನಂದನೆಯನ್ನು ಕೊರೊಂದು ಎಂಕಿ ಸಮಯಕ್ಕೂ ಕೊರನೇಕ್ ನಿಗಲೆಗ್ ಯಾನ್ ಚಿರಋಣಿ ಆಗುದಿಲ್ಲೆ. ಸರ್, ಇರ್ನ ಶುಭ ಹಾರೈಕೆಗೆ ವಂದನೆ ಪಣ್ಣೊಂದು ನನ್ನ ದುಂಬುಗು ಸುಪ್ರೀತಾ ಕುಡ್ಲ ಪೆರ್ಮೆದ ಕ್ರೀಡಾಪಟು ನಮ್ಮ ಈ ಲೇಸಿಗೆ ಬತ್ತದು ನನ್ನ ಲಾತ್ ಈ ಲೇಸಿಗೆ ಪೊರ್ಲ ದೇಕಿ ಬೈದುಂಡು ರಡ್ಡು ಎಡ್ಡೆಪುದ ನುಡಿನು ಬಾಮಿಡು ಒಂದು ಸುಪ್ರೀತಾ ಕಡ ಅಭಿನಯ. ಯುವವಾಹಿನಿ ಮಾಣಿ ಘಟಕ ನಮ್ಮ ಒಯ್ಟ್ಲ ಕಮ್ಮಿ ಜೀನಿ ತಾನಿ ತಂದನು ಪನ್ಪಿನ ಸುರುತ ಕಾರ್ಯಕ್ರಮ ಈತ್ ಪೊರ್ಲುಡು ಮೂಡೊಂದು ಬೈದುಂಡು ನೊಂಜಿ ಪ್ರಥಮವಾದ ಆಯೋಜಿಸಿನಂಚಿನ ಕಾರ್ಯಕ್ರಮ ಇಂದಕ್ಕೆ ಈತ್ ಜನ ಉಲ್ಲರ್ ಮಸ್ತ್ ಟೀಮ್ಲ ಬೈದುನು. ಖಾಲಿ ನಮ್ಮ ಸಾಂಸ್ಕೃತಿಕ ತಂದೆ ಕ್ರೀಡೆಡ್ಲ ನಮ್ಮ ಮಾಣಿ ಘಟಕ ದುಂಬು ಉಂಡು ಅಂಚೆ ನನಾತ್ ಎಡೆಡ್ಡೆ ಪ್ರೋಗ್ರಾಮ್ ಮಲ್ತೊಂದು ಬಲೆ ಪಂದ್ ನಿಕ್ಲೆ ಕೇನೊಂದು ಮಾಣಿ ಘಟಕಗ್ ಆಲ್ the best ಪನೋದಿಲ್ಲ. ಶ್ರೀ ಸುಪ್ರೀತಾ ಕುಡ್ಲಂಬೆರ್ನ ಪೊರ್ಲ ನುಡಿಗೆ ತರೆ ತಗ್ಗ ಒಂದು ನನ್ನ ದುಂಬುಗು ಶ್ರೀತ ಸುರೇಶ್ ಪಣಂಬೂರು ಶುಭ ಹಾರೈಕೆ ಮನ್ಪೊಡೊಂದು ಕೇನೊಂದುಲ್ಲೆ. ಗುರುಭ್ಯೋ ನಮಃ. ಮಾತಾ ವೇದಿಕೆದ ಇತ್ತಿನ ಮಾತನೆಲ್ಲ ಈ ಮಾಣಿ ಘಟಕದ ಕಲಾ ಜಗತ್ತದ ಒಂಜಿ ಕುಟುಂಬದ ಪನೊಲಿ ಯುವ ವಾಹಿನಿಗೆ ಮಲ್ಲ ಮುಕುಟ ಬಂಡ ಮಾಣಿ ಘಟಕದ ಕಲಾ ಕುಟುಂಬ ಎನ್ನ ಪ್ರೀತಿದ ಯಾನ್ಲ ಒಂಜಿ ಪಣಂಬೂರು ಕುಲ ಘಟಕದ ಕಲಾ ಜಗತ್ತದ ಒಂಜಿ ಸೂತ್ರಧಾರನ ಬೇಲೆ ಮಲ್ತಿನದಾರ ಅವೇನು ಏತ್ ಕಷ್ಟ ಉಂಡು ಅವೇನು ಮಲ್ಪಂಡು ಅಂಚನೆ ಮುಲ್ಪದ ಕಲಾ ಕುಟುಂಬದ ಸೂತ್ರಧಾರಿ ಮಾತನೆತ್ತ ಮುಕ್ಲಿಗೆ ಮಾತ್ರೆಗ್ಲ ಸೊಲ್ಮೆನ್ ಸಂದೇತು ಇನಿತ ತಾನಿತನ ಕಾರ್ಯಕ್ರಮ ಶುಭವಾದ ಎಡ್ಡೆವಾದ ಮುದ್ದು ಬರೆದು ಎಡ್ಡೆ ಸಮಾಜಕ್ಕೆ ಯುವ ಯುವ ಕಲಾವಿದರಿಗೆ ಕೊಂಚ ಎಡ್ಡೆ ಸಂದೇಶನ ಸಾರಲೆಕ್ಕ ಒಪ್ಪಾಡು ಪನದು ಎನ್ನ ಪಾತ್ರದ ಚುಕ್ಕಿ ಮುಗಿತ್ತು. ಸೊಲ್ಮೆಲು ಶ್ರೀತ ಸುರೇಶ್ ಪಣಂಬೂರು ಮೇರೆಗೆ. ಯುವ ವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕ ಅಟ್ಟಣೆ ಮಂತಿನ ತಾನಿ ತಂದಾನ ಜಿಲ್ಲಾ ಮಟ್ಟದ ಸಾಂಸ್ಕೃತಿಕ ಕಲಾ ತಂಡದ ಸಾಂಸ್ಕೃತಿಕ ಸಂಭ್ರಮ ಕಲಾಪಂಥದ 10ನೇ ಕಲಾ ತಂಡ ಪ್ರದರ್ಶನಕ್ಕೆ ತಯಾರಾದುಂಡು. ತೀರ್ಪುಗಾರನ ಗಮನಕ್ಕೆ ಕಲಾ ತಂಡ 10. ಭರತ ಭೂಮಿ, ಆದರೆ ನಮ್ಮ ದೇಶದ ಸಂಪತ್ತು ಇನ್ನಿತ ತಾನಿ ತಂದಾನ ಪಂಥದ ಅಕೇರಿದ ಕಲಾ ತಂಡ ತನ್ನ ಕಲಾ ಪ್ರದರ್ಶನಕ್ಕೆ ತಯಾರಾದುಂತುದುಂಡು. ಆದರೆ ನಮ್ಮ ದೇಶದ ಸಂಪತ್ತು ಯುವಜನತೆ ಎತ್ತ ಸಾಗುತ್ತಿದ್ದಾರೆ. ಯಾಕೆ ಹೀಗಾಗುತ್ತಿದ್ದಾರೆ? ಬರಿಯ ಪ್ರಶ್ನೆಗಳೇ ಅಲ್ಲ, ಉತ್ತರವೂ ಇದೆ. ಕಲಾ ತಂಡ 10 ನಿಖಿಲ್ನ ಸಮಯ ಇತ್ತೆ ಶುರುವಾಪುಂಡು. ರತ್ನಾಕರ ದೌತಪಾದಂ ಮಾಲಯ ಕಿರೀಟಿಣಿಂ ಬ್ರಹ್ಮರಾಜಶ್ರೀ ರತ್ನಾಡ್ಯಂ ಒಂದೇ ಭಾರತ ಮಾತರಂ. ಇಲ್ಲಿ ಸೇರಿರ್ತಕ್ಕಂಥ ನನ್ನೆಲ್ಲ ಸನ್ಮಿತ್ರ ಬಂಧುಗಳಿಗೆ ನಮನಗಳನ್ನು ಸಲ್ಲಿಸುತ್ತಾ ನಿಮ್ಮೆಲ್ಲರನ್ನು ಕೂಡ ಪ್ರೀತಿಯಿಂದ ಸ್ವಾಗತಿಸ್ತಾ ಇದ್ದೇನೆ. Bharat, Hindustan, young India, strong India ಎಂದು ಇಡೀ ವಿಶ್ವವೇ ನಮ್ಮ ಬಗ್ಗೆ ಮಾತಾಡ್ತಾ ಇದೆ. ಆದರೆ ನಮ್ಮ ದೇಶದ ಯುವಜನತೆ ಏನು ಮಾಡ್ತಾ ಇದ್ದಾರೆ? ಭ್ರಷ್ಟಾಚಾರ, ಅತ್ಯಾಚಾರ, ಗಾಂಜಾ, ಡ್ರಗ್ಸ್, ಅಫೀಮ್ ಮುಂತಾದ ವ್ಯಸನಗಳಿಗೆ ಬಲಿಯಾಗುತ್ತಿರುವುದಾದ್ರೂ ಯಾಕೆ? ಇದೆಲ್ಲವನ್ನು ನಿಮ್ಮ ಮುಂದೆ ತೋರಿಸ್ತೇವೆ. ಬನ್ನಿ ಸ್ನೇಹಿತರೆ. ಶತಶತಮಾನಗಳ ಇತಿಹಾಸವಿರುವ ಭವ್ಯ ಪರಂಪರೆಯ ತವರು ನಮ್ಮ ಭರತ ಭೂಮಿ. ಆದರೆ ನಮ್ಮ ದೇಶದ ಸಂಪತ್ತು ಯುವಜನತೆ ಎತ್ತ ಸಾಗುತ್ತಿದ್ದಾರೆ. ಯಾಕೆ ಹೀಗಾಗುತ್ತಿದ್ದಾರೆ? ಬರಿಯ ಪ್ರಶ್ನೆಗಳೇ ಅಲ್ಲ, ಉತ್ತರವೂ ಇದೆ. ಯುವಜನಾಂಗವನ್ನ ಕಾಡುತ್ತಿರುವ ಬಹುದೊಡ್ಡ ಸಮಸ್ಯೆ ಡ್ರಗ್ಸ್. ನಮ್ಮಲ್ಲಿ ಎಲ್ಲವೂ ಇದ್ದು ಕೆಲಸ ಅನ್ನೋದು ಇಲ್ಲದಾಗ ತಲೆಯ ಒಳಗೆ ನೂರಾರು ಕೆಟ್ಟ ಆಲೋಚನೆಗಳು ಬರ್ತದೆ. ಅವರಿಗೆ ಜನ ಬೇಕು, ನಮ್ಗೆ ಹಣ ಬೇಕು. ಅವರು ಹೇಳಿದ ಎಲ್ಲದಕ್ಕೂ ನಾವು ತಟ್ಟನೆ ಒಪ್ಪಿಬಿಡುತ್ತೇವೆ. ಮಾದಕ ವ್ಯಸನಿಗಳಾಗಿ ಪರಿವರ್ತನೆಯಾಗುವ ಈ ಯುವ ಸಮುದಾಯ ಹೊರಬರಲಾಗದೆ ಚಡಪಡಿಸುತ್ತದೆ, ಚಡಪಡಿಸುತ್ತದೆ, ಸಾವಿನವರೆಗೆಯೂ ಚಡಪಡಿಸುತ್ತದೆ. ಭಾರತ ತಲ್ಲಣಗೊಂಡಿದೆ. ಎಲ್ಲಿ ನೋಡಿದರೂ ಅತ್ಯಾಚಾರ, ಅತ್ಯಾಚಾರ, ಅತ್ಯಾಚಾರ. 6 ತಿಂಗಳ ಮಗುವಿನಿಂದ ಹಿಡಿದು 60ರ ಮುದುಕಿಯವರೆಗೂ ಯಾರನ್ನು ಬಿಡದ ಈ ಕಾಮುಕ ಲೋಕ. ಕಾಮದ ಅಮಲೇರಿಸಿಕೊಂಡು ಕ್ಷಣಿಕ ಸುಖಕ್ಕಾಗಿ ಬಕಪಕ್ಷಿಗಳಾಗಿ ಕಾಯುತ್ತಿರುವ ಕಾಮಾಂಧ ಯುವಕರು. ಹಾಗಾಗಿಯೇ ಭಾರತದಲ್ಲಿ ಅತಿ ಹೆಚ್ಚು ಅತ್ಯಾಚಾರ ಪ್ರಕರಣಗಳು ದಿನೇ ದಿನೇ ದಾಖಲಿಸ್ತಾ ಇದೆ. ವೇಗವಾಗಿ ಬೆಳೆಯುತ್ತಿರುವ ಜಗತ್ತಿನಲ್ಲಿ ದೂರವಾಗುತ್ತಿರುವ ಸಂಬಂಧಗಳನ್ನ ಒಂದುಗೂಡಿಸಲು ಒಂದೇ ಮಾಧ್ಯಮ, ಅದುವೇ ಸೋಷಿಯಲ್ ಮೀಡಿಯಾ. ಈ ಜಾಲತಾಣದ ವ್ಯಾಮೋಹದಲ್ಲಿ ಯುವ ಜನತೆಯ ಬದುಕುಗಳು ಮೂರ ಬಟ್ಟೆಯಾಗುತ್ತಿದೆ. ನಮ್ಮ ಯುವ ಜನತೆ ತಮ್ಮತನವನ್ನ ಕಳೆದುಕೊಂಡು ಬೀದಿಯಲ್ಲಿ ಬೆತ್ತಲಾಗುತ್ತಿದ್ದಾರೆ. ಭಾರತ ಎಷ್ಟೇ ಬೆಳೆದರೂ ಉರುಳಿಗೆ ಕೊರಳೊಡ್ಡುವ ಯುವ ಜನತೆಗೆ ನ್ಯಾಯ ಕೊಡಲು ಇಂದಿಗೂ ಸಾಧ್ಯವಾಗ್ತಾ ಇಲ್ಲ. ಹೌದು ಬಂಧುಗಳೇ, ಇಂತಹ ಹಲವಾರು ಸಮಸ್ಯೆಗಳನ್ನು ನಾವು ಪ್ರತಿದಿನ ಎದುರಿಸ್ತಾ ಇದ್ದೇವೆ. 140 ಕೋಟಿ ಜನಸಂಖ್ಯೆ, 31 ರಾಜ್ಯಗಳು, ಅದೆಷ್ಟೋ ಭಾಷೆ, ಅದೆಷ್ಟೋ ಧರ್ಮ. ಆದರೆ ಎಲ್ಲಿ ಇರದಂತಹ ಸಾವಿರ ಸಾವಿರ ಸಮಸ್ಯೆಗಳ ಸುಳಿಯಲ್ಲಿ ನಾವು ಎದುರಿಸ್ತಾ ಇದ್ದೇವೆ. ಒಂದು ಪುಟ್ಟ ಪ್ರಪಂಚ, ಮುದ್ದಾದ ಕುಟುಂಬ, ಮಕ್ಕಳೇ ತನಗೆ ಸರ್ವಸ್ವ ಅನ್ನೋ ತಾಯಿ, ವಿದ್ಯಾವಂತ ಮಗ, ಮದುವೆ ಪ್ರಾಯಕ್ಕೆ ಬಂದಿರೋ ಪ್ರೀತಿಯ ಮಗಳು, ಕಷ್ಟಪಟ್ಟು ದುಡಿದು ಸಾಕೋ ತಂದೆ, ಎಲ್ಲವೂ ಚೆನ್ನಾಗಿತ್ತು. ಆದರೆ ಒಂದಿನ ಕೆಲ್ಸ ಹುಡ್ಕೊಂಡು ಹೋಗಿದ್ಯಲ್ಲ ಮಗನೇ, ಏನಾಯ್ತು? ಕೆಲ್ಸ ಸಿಕ್ತಾ? ಇಲ್ಲ ಅಮ್ಮ, ನಾನು ಎಲ್ಗೂ ಹೋಗ್ಲಿಲ್ಲ. ಯಾಕಪ್ಪ, ಏನಾಯ್ತು? ನಿನ್ ಜೊತೆ ಕಲ್ತ ಪಕ್ಕದ ಮನೆಯವ ಎಷ್ಟು ಒಳ್ಳೆ ಕೆಲ್ಸಕ್ಕೆ ಹೋಗ್ತಾ ಇದ್ದಾನೆ, ನಿನಗೆ ಯಾಕೆ ಕೆಲ್ಸ ಸಿಗ್ತಾ ಇಲ್ಲ ಮಗ? ಮನೇಲಿ ತುಂಬಾ ಕಷ್ಟ ಇದೆ ಅಂತ ನಿನಗೂ ಗೊತ್ತು, ತಂಗಿಗೂ ಮದ್ವೆ ಮಾಡ್ಬೇಕು. ಯಾಕೋ ಈ ತರ ಮಾಡ್ತಾ ಇದೀಯಾ? ಸಿಕ್ಕಿದ್ ಯಾವ್ದಾದ್ರು ಚೆನ್ನಾಗಿರೋ ಕೆಲ್ಸಕ್ಕೆ ಸೇರ್ಬೋದಲ್ವಾ? ಎಷ್ಟು ಅಂತ ಈ ವಯಸ್ಸಲ್ಲೂ ನಾವೇ ದುಡಿಬೇಕು ಹೇಳು? ಕೆಲ್ಸ ಅಂತ ಹೇಳಿದ್ರೆ ನಾನೇನ್ ಕೂಲಿ ಕೆಲ್ಸ ಮಾಡ್ಬೇಕಾ ಅಮ್ಮ? ಸುಮ್ನೆ ನನ್ನನ್ನ ನನ್ನ ಪಾಡಿಗೆ ಬಿಟ್ಬಿಡು. ನನಗೆ ನನ್ನ ಜೀವನನ ಹೇಗೆ ರೂಪಿಸ್ಬೇಕಂತ ನಿಮ್ಗಿಂತ ಚೆನ್ನಾಗಿ ಗೊತ್ತು. ಮಗ ಹೋಗಮ್ಮ ಸುಮ್ನೆ. ಬಾ ಅಮ್ಮ, ನೀನ್ ಅರ್ಥ ಆಗದಿರೋರ ಹತ್ರ ಏನ್ ಮಾತಾಡ್ತಿದೀಯ? ಸುಮ್ನೆ ಏನ್ ಬೇಕಾದ್ರೂ ಮಾಡ್ಕೊಳ್ಳಿ. ಇಡೀ ಊರಿಗೂರೇ ಇವನ್ ಬಗ್ಗೆ ಬೇಡ್ದಿರೋದೆಲ್ಲ ಮಾತಾಡ್ತಿದ್ದಾರೆ. ಕೆಲ್ಸಕ್ಕೆ ಹೋಗಿದ್ರು ಪರವಾಗಿಲ್ಲ, ಮನೆ ಮರ್ಯಾದೆ ಉಳಿಸ್ಕೊಳ್ಳಿ ಸಾಕು. ನೀನ್ ಬಾ ಅಮ್ಮ. ಛೇ, ಹೊರಗಡೆ ಹೋದ್ರೆ ಒಂದ್ ಕಿರಿಕಿರಿ, ಮನೆಗೆ ಬಂದ್ರೆ ಇನ್ನೊಂದ್ ಕಿರಿಕಿರಿ. ಕೈಯಲ್ಲಿ ಹಣ ಇಲ್ಲ, ಮಾಡೋಕೆ ಕೆಲ್ಸ ಇಲ್ಲ. ಇಲ್ಲ, ನಾನ್ ದುಡ್ಡು ಮಾಡ್ಬೇಕು. ದಾರಿ ಯಾವುದೇ ಇರಲಿ, ನಾನ್ ದುಡ್ಡು ಮಾಡ್ಬೇಕು. ನೋಡಿ, ಅಯ್ಯೋ, ಇವನ್ ಈ ತರ ಮಾಡೋದ್ರಿಂದಾನೇ ಹೊರಗಡೆ ಮುಖ ತೋರ್ಸೋಕ್ಕೂ ಆಗ್ತಾ ಇಲ್ಲ. ಬೀದಿಲ್ ಹೋಗುವಾಗ ಎಲ್ರೂ ಏನೇನೆಲ್ಲ ಮಾತಾಡ್ತಾ ಇದ್ದಾರೆ. ಇಲ್ಲ, ಇವ ನಿನ್ಮೇಲೆ ಇಲ್ಲಿ ಇರ್ಬಾರ್ದು, ಇರ್ಬಾರ್ದು. ಬೇಡಪ್ಪ, ಮನೆಯಿಂದ ಹೊರಗೆ ಹಾಕಿದ್ರೆ ನಾನು ಎಲ್ಲಿ ಹೋಗ್ಲಿ? ಬೇಡಪ್ಪ, ಈ ಊರಲ್ಲಿ ನಮ್ಮನ್ನ ತಲೆ ಎತ್ತಿ ನಿಲ್ಲಕ್ಕೂ ಆಗತ್ತರ ಮಾಡಿದ್ಯಾ. ಬೇಡ ಚಟವನ್ನೆಲ್ಲ ಕಲ್ಕೊಂಡಿದ್ಯಾ. ಇನ್ಮೇಲಿಂದ ನಮ್ಮ ಮುಖನೂ ನೋಡಬಾರ್ದು ನೀನು. ಈ ಜನರ ನಡುವೆ ನಮ್ಮನ್ನ ನೆಮ್ಮದಿಯಾಗಿ ಬದುಕೋಕ್ಬಿಡು. ಹೋಗಿಲ್ಲಿಂದ, ಹೋಗು. ಅವನ್ ಮಾಡಿದ ತಪ್ಪೆ, ಮಾಡಿದ ತಪ್ಪಿನ ಅರಿವು ಅವನಿಗೆ ಆಗೇ ಆಗುತ್ತೆ. ಬುದ್ಧಿ ಬುದ್ಧಿ ನಾನು ಹೇಳ್ತೀನಿ, ಈ ಸಮಾಜಕ್ಕೆ ಹೆದರಿ ನಮ್ಮ ಮಗನ್ ನಾವು ದೂರ ಮಾಡ್ಬೇಕಾ? ಯಾಕೆ ಈ ತರ ಮಾಡಿದ್ರಿ? ಅವನ್ ಸರಿ ಹೋಗ್ತಾನೆ. ಕರೀರಿ, ಕರೀರಿ ನನ್ ಮಗನ್ನ. ನನಗ್ ನನ್ ಮಗ ಬೇಕು, ನನಗ್ ನನ್ ಮಗ ಬೇಕು. ಬೇಡ, ಅವನ ಮೇಲೆ ಪ್ರೀತಿ ನನ್ಗೂ ಇದೆ. ಆದ್ರೆ ಈ ಸಮಾಜ ಸರಿ ಇಲ್ಲ. ಅವನ್ನ ಇಲ್ಲಿ ಬದುಕೋಕ್ಕೂ ಬಿಡಲ್ಲ. ಇಲ್ಲದ ಚಟವನ್ನೆಲ್ಲ ಈ ಸಮಾಜ ಕಲಿಸುತ್ತೆ. ಎಲ್ಲಾದ್ರೂ ಹೋಗಿ ಕೆಲ್ಸ ಮಾಡ್ಲಿ ಅವನು. ಸ್ವಲ್ಪ ನಮ್ ಕಷ್ಟನೂ ಗೊತ್ತಾಗ್ಲಿ ಅವನಿಗೆ. ಹೋಗ್ಲಿ ಅವನು, ಹೋಗ್ಲಿ. ಕರುಮದ ಕಲ್ಲನು ಎಡವಿದ ಮನುಜನ ಬೆರಳಿನ ಗಾಯವು ಮಾಯದು. ಹಗೆಯಲಿ ಕೋವಿಗೆ ತಲೆ ಕೊಡೋ ಮರುಳರ ಗುಡಿಯಲಿ ದೈವವು ಕಾಯದು. ಕತ್ತಲನು ಮಣಿಸೋಕೆ ಚೀಟ ದೀಪ ಊರೂರನ್ನೇ ಸುಡುವಂಥ ಜ್ವಾಲೆಯಾಯಿತೇನೋ. ಓ ಗರ್ಭದಲ್ಲೇ ಆದ ಗಾಯ ಮಾತಾಡ್ತಿದ್ರು ನನಗ್ ನೋವಾಗ್ಲಿಲ್ಲ. ಆದ್ರೆ ನಿನ್ನ ಈ ಸ್ಥಿತಿಯಲ್ಲಿ ನನ್ನಿಂದ ನೋಡಕ್ಕಾಗ್ತಾ ಇಲ್ಲ. ಯಾಕೋ ಮಗನೇ, ಬಿಟ್ಬಿಡೋ ಇದನ್ನೆಲ್ಲ. ಕೆಲ್ಸವನ್ನ ಹುಡ್ಕೊಂಡು ಹೋಗ್ಬೇಡ, ನೀನೇ ಕೆಲ್ಸವನ್ನ ಸೃಷ್ಟಿಸು. ಇಡೀ ವಿಶ್ವಕ್ಕೆ ಮಾದರಿಯಾಗು. ಹೊರಡು ಹೊರಡು ಹೊರಡು. ಗಗನನಿ ಭುವನನಿ ಶಿಖರನಿ ದಣಿದರೆ ಧರಣಿಗೆ ಧಣಿನೇ. ಹೌದು ಸ್ನೇಹಿತರೆ, ಬದಲಾಗಬೇಕಾಗಿರುವುದು ದೇಶವಲ್ಲ, ಯುವ ಮನಸ್ಸುಗಳು. ಉರುಳಿ ಹೋಯಿತು 75 ವರ್ಷ ಭಾರತಕ್ಕೆ ಸ್ವಾತಂತ್ರ್ಯ ಸಿಕ್ಕಿ. ಆದ್ರೆ ದುರಂತ ನೋಡಿ, ಅಂದಿನಿಂದ ಇಂದಿನವರೆಗೂ ನಮ್ ದೇಶ ಅಭಿವೃದ್ಧಿ ಹೊಂದುತ್ತಲೇ ಇದೆ. ಯಾವಾಗ ಸ್ವಾಮಿ ನಮ್ ದೇಶ ಅಭಿವೃದ್ಧಿ ಹೊಂದುವ ರಾಷ್ಟ್ರವಾಗುವುದು? ಯಾವಾಗ ನಮ್ಮ ಶಿಕ್ಷಣ ನೀತಿ ಬದಲಾಗುತ್ತದೋ ಅಂದು ನಮ್ಮ ಭಾರತ ಬದಲಾಗುತ್ತದೆ. ಯಾವಾಗ ದೇಶದ ಅಧಿಕಾರ ಯುವ ಜನತೆಯ ಕೈಗೆ ಸಿಗುವುದೋ ಅಂದು ಭಾರತ ಬದಲಾಗುತ್ತದೆ. ಯಾವಾಗ ಭಾರತದ ಸಂವಿಧಾನವನ್ನು ಯುವ ಜನತೆ ತಿಳಿಯುತ್ತದೋ ಅಂದು ಭಾರತ ಬದಲಾಗುತ್ತದೆ. ಯಾವಾಗ ಭಾರತದ ಕಾನೂನು ಬಲಗೊಳ್ಳುವುದೋ ಅಂದು ಭಾರತ ಬದಲಾಗುತ್ತದೆ. ಇದೆಲ್ಲ ಸಾಧ್ಯವಾಗಬೇಕಾದರೆ ನಮ್ಮ ಭಾರತ ನಮಗೆ ಕೊಡಿ. ಅಧಿಕಾರ ನಮಗಿರಲಿ, ಉದ್ಯೋಗ ನಮ್ಮದಾಗಲಿ. ಯುವ ಜನತೆ ಒಂದುಗೂಡಲಿ, ಅಭಿವೃದ್ಧಿಯತ್ತ ಮುಖ ಮಾಡಲಿ. ಯುವ ಸಬಲೀಕರಣ ಭಾರತದ ಮೂಲ ಮಂತ್ರವಾಗಲಿ. ಕಟ್ಟುವೆವು ನಾವು ಹೊಸ ನಾಡೊಂದನ್ನ, ಹೊಸದ ಬೀಡೊಂದನ್ನ, ಹೊಸ ನೆಟ್ಟರು ಕೃತಿ ಹಾರಿ ಹೋಗುವ ಮುನ್ನ. ಕಟ್ಟುವೆವು ನಾವು ಹೊಸ ನಾಡೊಂದನ್ನ, ಹೊಸದ ಬೀಡೊಂದನ್ನ. ಭಾರತ್ ಮಾತಾ ಕೀ! ತಂಡ ತೆಗೆದುಕೊಂಡ ಸಮಯ 10 ನಿಮಿಷ. ಇತ್ತೆ ಪ್ರದರ್ಶನ ಕೊರ್ನಂಚಿನ ಕಲಾ ತಂಡದ ಮಾತ ಸದಸ್ಯರ್ಲ ಪರದೆದ ಎದುರುದ ಬಾಗಡು ಬತ್ತು ಸೇರಡು. ಕಲಾ ತಂಡ 10 ಒಂದೆತ್ತ ಮಾತ ಸದಸ್ಯರ್ಲ ಪರದೆದ ಎದುರುದ ಮರ್ಗಿಳ್ಳು ಬತ್ತು ಸೇರಡೊಂದಕ್ಕೆ ಏನೊಂದಿಲ್ಲ. ಯುವ ವಾಹಿನಿ ರಿಜಿಸ್ಟರ್ಡ್ ಮಾಳಿ ಘಟಕದ ಗುರಿಕಾರ್ಯರು ರವಿಚಂದ್ರ ಬಾಬನಕಟ್ಟೆ ಈ ಕಲಾ ತಂಡಗ್ ಶಾಲದ ಮಾನಾದಿಗೆ ಗೌರವ ಸ್ಮರಣಿಕೆಯನ್ನು ಕೊರ್ದು ವಂದನೆಯನ್ನು ಸಲ್ಲಿಸಾವುದೊಂದಕ್ಕೆ ಏನೊಂದಿಲ್ಲ. ಟೀಮ್ ಕೊರಿಯೋಗ್ರಾಫರ್ ಚಾವಡಿಗೆ ಬರಡು. ಕಲಾ ತಂಡ 10 ಒಂದೆತ್ತ ಕೊರಿಯೋಗ್ರಾಫರ್ ಚಾವಡಿಗೆ ಬರಡು ಒಂದಕ್ಕೆ ಏನೊಂದಿಲ್ಲ. ಸಕಾಯ ಕೊರ್ನಂಚಿನ ಈ ಕಲಾ ತಂಡದ ಮಾತಾ ನಿರ್ವಾಹಕರ ಚಾವಡಿಗೆ ಬಲೆ. ಯುವ ವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕ ಅಟ್ಟಣೆ ಮಂತಿನ ಜಿಲ್ಲಾ ಮಟ್ಟದ ಕಲಾ ತಂಡೊಲಿನ ಕಲಾ ಚಾತುರ್ಪುದ ಕಲಾ ಪಂತೊಡು ಪೊರ್ಲು ತಿರ್ಲದ ಪ್ರದರ್ಶನ ಕೊರ್ನಂಚಿನ ಕಲಾ ತಂಡ 10 ಮುಕ್ಲೆಗ್ ಯುವ ವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕದ ಪರವಾದು ತಾನಿ ತಂದಾನ ಕಾರ್ಯಕ್ರಮದ ಪರವಾದು ಆರ್ತಿ ಪಿರ್ತಿದ ಮೋಕೆದ ಸೊಲ್ಮೇಲಿನ ಸಂದಾಯ್ತ ಮಂತೊಂದು ನನಲಾತ್ ಕಲಾ ಸೇವೆನ ಮನ್ಪುನಂಚಿನ ಯೋಗ ಭಾಗ್ಯನ ಬ್ರಹ್ಮಶ್ರೀ ನಾರಾಯಣ ಗುರುವರಿಯರು ನಿಖಿಲ್ನ ಮಟ್ಟೆಲಗ್ ಅನುಬಲತ ನೆಲೆಟು ಪಾಡಡು ಪಣ್ಣೊಂದು ಕುಡವರ ನಿಖಿಲಿಗ್ ಸೊಲ್ಮೇಲಿನ ಸಂದಾಯ್ತ ಮಂತೊಂದುಲ್ಲ. ಈ ಪೊರ್ತುಡು ಈ ಲೇಸುಗು ನಮ್ಮೊಟ್ಟಿಗೆ ಜತೆಯಾತಿರು ಶ್ರೀ ಕೃಷ್ಣಪ್ಪ ಪೂಜಾರಿ ಕೇಪಳಕೋಡಿ ಗುರಿಕಾರ್ಯರು ಬಿಲ್ಲವ ಸೇವಾ ಸಂಘ ಕಲ್ಲಡ್ಕ, ಅಂಚನೆ ಶ್ರೀತ ರಮೇಶ್ ಪೂಜಾರಿ ಹೊಸಕಟ್ಟೆ ಕಾರ್ಯಾಂತರರು ಬಿಲ್ಲವ ಸೇವಾ ಸಂಘ ಕಲ್ಲಡ್ಕ, ಅಂಚನೆ ನಮ್ಮೊಟ್ಟಿಗೂ ಜತೆಯಾತಿರು ಶ್ರೀತ ಸತೀಶ್ ಬಾಯ್ಲ ಮುಕ್ಲೇನು ಅರ್ತಿ ಪಿರ್ತಿಡು ಲೇಸ್ದ ಚಾವಡಿಗೆ ಮೋಕೆಡಿಯಾನ ಎದುಕೊನೊಂದುಲ್ಲೆ. ಇಡೆಗ್ ತಾನಿ ತಂದನ ಕಲಾ ತಂಡದ ಕಲಾ ಪ್ರದರ್ಶನ ಮುಕ್ತಾಯ ಆತಂಡು. ನಲಿಪು ನೈಲುದ ಪಜ್ಜೆನ ತೂಲೆ ತಾನಿ ತಂದಾನ ತಾನಿ ತಂದಾನ. ಶ್ರೀತ ಸತೀಶ್ ಬಾಯಿಲ ಚಾವಡಿಗೆ ಬರುಡು ಅಂಚನೆ ಶ್ರೀ ಕೃಷ್ಣಪ್ಪ ಪೂಜಾರಿ ಕೇಪಳಕೋಡಿ ಗುರಿಕಾರರ ಬಿಲ್ಲವ ಸೇವಾ ಸಂಘ ಕಲ್ಲಡ್ಕ, ಶ್ರೀ ರಮೇಶ್ ಪೂಜಾರಿ ಹೊಸಕಟ್ಟೆ ಕಾರ್ಯಾಂತರ ಬಿಲ್ಲವ ಸೇವಾ ಸಂಘ ಕಲ್ಲಡ್ಕ ಚಾವಡಿಗೆ ಬರುಡುಂದು ಕೇನೊಂದುಲೆ. ಬಾಲ ವಿಕಾಸ ಶಾಲೆಡೆ ರಂಗ ಚಾವಡಿ ಬೋಲ್ಸುಯೇ ತೂಲೆ ಕಾಲೆತ ಜಲ್ಸುಯೇ ಮಾತಿರ್ಲಾ ಸಿರುಂದು ತುಯರೆ ಬಲೆ ತಾನಿ ತಂದಾನ ಮೂಕಿದಲೆ ಪುಲೆ ಕೊರೊಂದುಲಾ ಬಲೆ ಅಣ್ಣ ಬಲೆ ಅಕ್ಕ ಪೊರ್ಲು ತಿರ್ಲದ ಲೇಸನ ತುಯರೆ ಮಾಣಿ ಗೊರ ಬಲೆ ಮಾತಾ ಮೂಕಿದಲೆ ಪುಲೆ ಕೊರೊಂದುಲಾ ಬಲೆ ಅಣ್ಣ ಬಲೆ ಅಕ್ಕ ಪೊರ್ಲು ತಿರ್ಲದ ಲೇಸನ ತುಯರೆ ಮಾಣಿ ಗೊರ ಬಲೆ. ಶ್ರೀತ ಪುಷ್ಪರಾಜ್ ಕಮ್ಮಾಜೆ ಎಂಬೆರ್ಲ ನಮ್ಮೊಟ್ಟಿಗೆ ಜತೆ ಯಾತೇರು ಅರೆಗ್ಲ ಘಟಕದ ಪರವಾದ ನೆಂಪುದ ಕಾಣಿಕೆ ಬೊಕ್ಕ ಗೌರವದ ಶಾಲೆ ಸಂದಾಯ್ತ ಮಂತನುಲ್ಲ. ಎಂಕ್ಲ ಮೂಕೆದ ಲೆಪ್ಪೋಲೆಗು ಒಕ್ಕೊಂದು ತಾನಿ ತಂದಾನ ಈ ಪೊರ್ಲು ತೀರದ ಲೇಸುಗು ಜತೆಯಾದ ಈ ಲೇಸುಗು ಕೊಡಲಾತ್ ಪೊರ್ಲ ದೇಕಿ ಕನತ ನಂಚಿನ ಚಾವಡಿಪ್ಪು ನಂಚಿನ ಮಾತ ಗಣ್ಯರಿಗಲ ಘಟಕದ ಪರವಾದ ತಾನಿ ತಂದನ ಲೇಸ್ದ ಪರವಾದ ಸೊಲ್ಮೇಲಿನ ಸಂದಾಯ್ತ ಮಂತಂದು ನನ್ನ ದುಂಬುಗಲ ಇಂಚಿನನೆ ಬೆರಿಬಲ ಸಕಾಯ ಎಂಗ್ಲಿನ ಯುವವಾಹಿನಿ ಮಾಣಿ ಘಟಕದ ಪರವಾದ ಮಿತ್ತು ಇಪ್ಪಡು ಪನ್ಪಿನ ಭಿನ್ನಾಯ್ತದೊಟ್ಟಿಗೆ ಕುಡವರ ನಿಕ್ಲಿಗೆ ಸೊಲ್ಮೇಲಿನ ಸಂದಾಯ್ತ ಮಂತಂದುಲ್ಲ. ತಾನಿ ತಂದಾನ ಮೂಕಿದಲೆ ಪುಲೆ ಕೊರೊಂದುಲಾ ಬಲೆ ಅಣ್ಣ ಬಲೆ ಅಕ್ಕ ಪೊರ್ಲು ತಿರ್ಲದ ಲೇಸನ ತುಯರೆ ಮಾಣಿ ಗೊರ ಬಲೆ ಮಾತಾ ಮೂಕಿದಲೆ ಪುಲೆ ಕೊರೊಂದುಲಾ ಬಲೆ ಅಣ್ಣ ಬಲೆ ಅಕ್ಕ ಪೊರ್ಲು ತಿರ್ಲದ ಲೇಸನ ತುಯರೆ ಮಾಣಿ ಗೊರ ಬಲೆ ಮಾತಾ. ನಲಿಪು ನೈಲುದ ಪಜ್ಜೆನ ತೂಲೆ ತಾನಿ ತಂದಾನ ತಾನಿ ತಂದಾನ ತಿಟ್ಟಿರಿ ಪಕ್ಕಿಲೆ ಸೊರೊನು ಕೆಲೆ ತಾನಿ. ಯುವವಾಹಿನಿ ಘಟಕದ ಸದಸ್ಯರಿಗೊಂಜಿ ಸೂಚನೆ, ವಿದ್ಯಾನಿಧಿ ಬೊಕ್ಕ ಸ್ಪಂದನ ಯೋಜನೆದ ಬಲವರ್ಧನೆಗಾದ ಸಹಾಯಧನ ಕೂಪನ್ ಮಂತಿತ ಕೂಪಂದ ಬಿಡಿ ಭಾಗ ಕೌಂಟರ್ಗೆ ಆಯ್ನಾತ್ ಬೇಗ ಕನ್ನತದ ಕೊರಡು ಪಂಡದು ಭಿನ್ನಾಯ್ತೊಂದಿಲ್ಲ. ವಿದ್ಯಾನಿಧಿ ಬೊಕ್ಕ ಸ್ಪಂದನ ಯೋಜನೆದ ಬಲವರ್ಧನೆಗಾಗ ಮಂತನ ಸಹಾಯಧನ ಲಕ್ಕಿ ಡಿಪ್ಪುದ ಕಡೆತ ಭಾಗನ ಆಯ್ನಾತ್ ಬೇಗ ಲಕ್ಕಿ ಕೌಂಟರ್ ದಡಿಗೆ ಕನತು ಕೊರಡುಂದು ಭಿನ್ನಾಯ್ತ ಮಂತೊಂದಿಲ್ಲ. ನನ್ನ ಒಂತೆ ಪೊರ್ತುಡು ಒಂದುವೇ ಚಾವಡಿಡು ಯುವವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕ ಘಟಕದ 2023 24ನೇ ಸಾಲದ ಹೊಸ ಪದಾಧಿಕಾರಿಲೆನ ಪದಗ್ರಹಣ ಸಮಾರಂಭ ಅಂಚನೆ ತಾನಿ ತಂದಾನ ಸಾಂಸ್ಕೃತಿಕ ಪಂಥದ ಇನಾಮು ಪಟ್ಟುನ ಲೇಸ್ ನಡಪೆರೆ ಉಂಡು. ನನ್ನ ದುಂಬುಗು ನಡಪು ಪದಗ್ರಹಣ ಸಮಾರಂಭದ ಉದೀಪನನ ಮನ್ಪೆರವಲ್ಲೇರು ಶ್ರೀ ಸುರೇಶ್ ಸೂರ್ಯ ಗುರಿಕಾರ್ಯರು ಬ್ರಹ್ಮಶ್ರೀ ನಾರಾಯಣ ಗುರು ಸೇವಾ ಸಂಘ ರಿಜಿಸ್ಟ್ರೇಡ್ ಮಾಣಿ ಅಂಚನೆ ಹೊಸ ಪದಾಧಿಕಾರಿಲೆಗ್ ಪ್ರತಿಜ್ಞಾ ವಿಧಿ ಬೋಧನೆ ಮನ್ಪೆರವಲ್ಲೇರು ಶ್ರೀ ರಾಜೇಶ್ ಬಿ ಗುರಿಕಾರ್ಯರು ಯುವ ವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಸಮಿತಿ ಕುಡ್ಲ. ಈ ಲೇಸದ ಗುರುಕರ್ಮ ವಹಿಸರಲ್ಲಿ ಶ್ರೀ ರವಿಚಂದ್ರ ಬಾಬನಕಟ್ಟೆ, ಗುರಿಕಾರ್ಯರು ಯುವ ವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕ. ಮಾನದಿಗಿದ ಬಿನ್ನೆರೆ ಮನೆಟು ಒಲಗಾಯರು ಶ್ರೀ ನಟೇಶ್ ಪೂಜಾರಿ ಪುಳಿತಡಿ, ಮಾಲಕಿರು ಅನನ್ಯ ಎಂಟರ್ಪ್ರೈಸಸ್ ಬೆಂಗಳೂರು. ಶ್ರೀ ರಾಜೇಶ್ ನೆಲಿತಡ್ಕ, ಮುಖ್ಯ ಗುರುಕುಲು ಪ್ರಿಯದರ್ಶಿನಿ ವಿದ್ಯಾಸಂಸ್ಥೆ ಬೆಟ್ಟಂಪಾಡಿ. ಡಾಕ್ಟರ್ ರವಿ ಕಕ್ಕೆಪದವು, ಮಾಲಕಿರು ಅನುಗ್ರಹ ಕನ್ಸ್ಟ್ರಕ್ಷನ್ಸ್ ಕಕ್ಕೆಪದವು. ಶ್ರೀ ಬಾಬು ಪೂಜಾರಿ ಕೊಪ್ಪಳ, ಮುಖ್ಯ ಶಿಕ್ಷಕರು ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಹಿರಿಯ ಪ್ರಾಥಮಿಕ ಶಾಲೆ ಪೆರ್ಲಾಪು. ಶ್ರೀ ಜಯಪ್ರಕಾಶ್ ತೆಕ್ಕಿಪಾಪು, ಗುರಿಕಾರ್ಯರು ಬಿಲ್ಲವ ಗ್ರಾಮ ಸಮಿತಿ ವೀರಕಂಬ. ಸೇರಿಂಚಿ ಬಂದುಳ್ಡೊಂಜಿ ವಿನಂತಿ, ಗ್ರೌಂಡ್ ಫ್ಲೋರ್ಡ್ ಮಾತೆರ್ಗ್ಲ ಚಾದ ವ್ಯವಸ್ಥೆ ಉಂಡು. ಆ ಚಾನ್ ಸ್ವೀಕಾರ ಮಂತದು ಕೂಡ ಈ ಚಾವಡದ ಎದುರುಡು ಬತ್ತು ಸೇರಡೊಂದು ಕೇನಲ್ಲ. ತಾನಿ ತಂದಾನ ಪಂತದ ಇನಾಮು ಪಟ್ಟುನ ಲೇಸ್ ಅಂಚನೆ ಪದಗ್ರಹಣ ಲೇಸ್ ನನ್ನ ಒಂತೆ ಪೊರ್ತುಡು ಈ ಚಾವಡಿ ನಡಪೆರ ಉಂಡು. ತೀರ್ಥ ಬಾಗಡ ಚಾದ ವ್ಯವಸ್ಥೆ ಉಂಡು. ಚಾನು ಪರ್ದು ಐನಾತ್ ಬೇಗ ಬತ್ತದು ಕೂಡ ಆಸನಡ ಆಸೀನರ ಅವಡೊಂದು ಕೇನೊಂದಿಲ್ಲ. ಯುವ ವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕ ಅಟ್ಟಣೆ ಮಂತಿನ ತಾನಿ ತಂದಾನ ಯುವ ಭಾವದ ಸಾಂಸ್ಕೃತಿಕ ಈ ಸಂಭ್ರಮದ ಲೇಸಿಗು ಮೋಕೆದ ಲೆಪ್ಪೋಲೆಗೆ ಹೋಕೊಂಡು ಈ ಲೇಸರು ನಮ್ಮೊಟ್ಟಿಗೆ ಜತೆಯಾತಿರು ಡಾಕ್ಟರ್ ಮನೋಹರ್ ರೈ ಅಂತರಗುತ್ತು ವೈದ್ಯರು ಪದ್ಮ ಕ್ಲಿನಿಕ್ ಗಡಿಯಾರ ಅಂಚನೆ ಶ್ರೀಯುತ ಹರೀಶ್ ಗೌಡ ಮಂಜೊಟ್ಟಿ ಪೊಲೀಸ್ ಅಧಿಕಾರಿ ಪುತ್ತೂರು ಡಾಕ್ಟರ್ ಶ್ರೀನಾಥ್ ಆಳ್ವ ಲಯನ್ಸ್ದ ಮಾಜಿ ಗುರಿಕಾರ್ಯರು ಮಕ್ಕಳಿನ ಮಾತೆರಿನ ಲೇಸ್ದ ಚಾವಡಿಗು ಸೆಂಚ ಮಾತೆರಿನ ಪರವಾದ ದಿಂಜಿ ಉಡಲ್ಡು ಎದುಕೊನೊಂದುಲೆ ಈ ಮೂವೇರ್ಲ ಚಾವಡಿಗೆ ಬರೋಡೊಂದು ಪಂಡದು ಭಿನ್ನಾಯ ಮಂತೊಂದುಲೆ ಇವು ವಾಹಿನಿ ಸ್ಟೇಟ್ ಮಾಣಿ ಘಟಕದ ಗುರಿಕಾರ್ಯನಂಚಿನ ರವಿಚಂದ್ರ ಬಾಬನ ಕಟ್ಟೆ ಮುಕ್ಲಿನ ಚಾವಡಿಗೆ ಲೆತ್ತೊಂದು ಪೋಡು ಘಟಕದ ಪರವಾದ ಗೌರವದ ಶಾಲು ಬೊಕ್ಕ ನೆಂಪುದ ಕಾಣಿಕೆಯನ್ನು ಕೊರ್ದು ಮಾನದಿಗೆ ಮನ್ಪೊಡೊಂದು ಭಿನ್ನಾಯ್ತೊಂದುಲೆ. ಅಂಚನೆ ವಿದ್ಯಾನಿಧಿ ಬೊಕ್ಕ ಸ್ಪಂದನ ಯೋಜನೆದ ಬಲವರ್ಧನೆಗಾಗ ಮಂತಿನೆಂಚಿನ ಲಕ್ಕಿಡಿಪುನು ಘಟಕದ ಸದಸ್ಯರು ಆಯ್ತಾ ಕಡೆ ಭಾಗ ನಾಯನಾಥ್ ಬೇಗ ಕೌಂಟರ್ ಹಿಡ್ಕೊನೋದು ಕೊರಡೊಂದು ಕೇನೊಂದುಲ್ಲ. ಪದಗ್ರಹಣ ಸಮಾರಂಭಡು ಲಕ್ಕಿಡಿಪು ಡ್ರಾ ಆಯರುಂಡು ಡ್ರಾ ಅವೆರುಂಡು ಏರು ಮಾತ ಲಕ್ಕಿಡಿಪುನು ಕೊನೊತ್ತರ ಅಕಲು ಆಯನಾಥ್ ಬೇಗ ಕಡೆ ಭಾಗನು ಕೌಂಟರ್ಡ್ ಕೊರ್ದು ಸಾಕಾರ ಮನ್ಪೊಡೊಂದು ಕೇನೊಂದುಲ್ಲ. ಎಂಕ್ಲು ಕೊಡ್ತಿನ ಲೆಪ್ಪೋಲೆಗು ಹೋಕೊಂಡು ಈ ಲೇಸುಗು ಪಜ್ಜದಿದು ಈ ಲೇಸುಗು ನನ್ನಾತು ದೇಕಿ ಕನತ ನಂಚಿನ ಈ ಈರ್ವೇರು ನಮ್ಮ ಸಮಾಜದ ಗಣ್ಯರಿಗೂ ಯುವ ಹಿಂದಿ ಸ್ಟೇಟ್ ಮಾಣಿ ಘಟಕದ ಪರವಾದ ತಾನಿ ತಂದನ ಕಾರ್ಯಕ್ರಮದ ಪರವಾದ ದಿಂಜಿ ಉಡಲ್ದ ಸೊಲ್ಮೆಲ್ನಿ ಸಂದಾಯ್ತ ಮಂತೊಂದು ಗೌರವದ ಶಾಲ್ ಬೊಕ್ಕ ಸ್ಮರಣಿಕೆದ ಮಾನಾದಿಗೇನು ಘಟಕದ ಅಧ್ಯಕ್ಷರು ಸಂದಾಯ್ತ ಮಂತೊಂದುಲ್ಲೇರು. ನನ್ನ ದೊಂಬುಗುಲ ಇಂಚಿತಿನವಿ ಸಹಕಾರ ಬೆರಿಬಲ ಯುವ ವಾಹಿನಿ ಮಾಣಿ ಘಟಕದ ಮಿತ್ತು ಇಪ್ಪಡು ಪನ್ಪಿನ ಭಿನ್ನಾಯ್ತದೊಟ್ಟಿಗೆ ನಿಕ್ಲೆಗ್ ಸೊಲ್ಮೆಲ್ನಿ ಸಂದಾಯ್ತ ಮಂತೊಂದುಲ್ಲ. ಯುವವಾಹಿನಿ ಮಾನಿ ಘಟಕದ ಈ ಒಂಜಿ ಲೇಸ್ಡ್ ಅತಿಥಿಗಳಾದ ಆಗಮಿಸಿನಂಚಿನ ಶ್ರೀ ಬಾಲಕೃಷ್ಣ ಆಳ್ವ ಕೊಡಜೆ ಮಾಜಿ ಅಧ್ಯಕ್ಷರು ಗ್ರಾಮ ಪಂಚಾಯತ್ ಮಾಣಿ ಮೇರು ಮಿತ್ತ ಚಾವಾಡಿಗೆ ಬತ್ತದು ಬರಡೊಂದು ವಿನಂತಿ ಮಂತೊಂದುಲ್ಲ. ಅಂಚನೆ ಅಧ್ಯಕ್ಷರಾಯಿನಂಚಿನ ರವಿಚಂದ್ರ ಬಾಬನಕಟ್ಟೆ ಮೇರು ಅರಣ ಎತ್ತೊಂದು ಬರಡೊಂದು ವಿನಂತಿ ಮಂತೊಂದುಲ್ಲ. ಅಂಚನೆ ಹರೀಶಣ್ಣನ ಸಹ ವೇದಿಕೆಗೆ ಬರಡೊಂದು ವಿನಂತಿ ಬಂದೊಂದುಲ್ಲೆ. ಮೇರೆಗೆ ಗೌರವದ ಶಾಳು ಬೊಕ್ಕ ಸ್ಮರಣೆಕೆನು ಕೊರ್ದು ಮಾನಾದಿಗೆ ಮನ್ಪೊಡೊಂದು ವಿನಯ್ತ ಮಂದೊಂದುಲ್ಲೆ. ಸೊಲ್ಮೆಲು. ಹಲ್ ಯುವವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕದ ಒರಟು ಇನಿತ ದಿನ ಬೊಳ್ಪೋಡುದು ಇಡಮುಟ್ಟ ನಡತ ಬತ್ತನಂಚಿನ ತಾನೇ ತಂದಾನ ಯುವ ಭಾವಗಳ ಸಾಂಸ್ಕೃತಿಕ ಸಂಭ್ರಮದ ಈ ಸ್ಪರ್ಧಾಕೂಟಡು ವಿಜೇತರಾಯನಂಚಿನ ವಿಜೇತರೇನು ಈ ಪೊರ್ತುಡ್ ನಮ್ಮ ಗುರುತಿಸಾಯರುಂಡು. ಅಂಚನೆ ಯುವವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕದ 2023 24ನೇ ಸಾಲದ ನೂತನ ಪದಾಧಿಕಾರಿನ ಪದಗ್ರಹಣ ಸಮಾರಂಭ ನಡತದ ಬರೆಯರುಂಡು. ಕೆಲವೇ ಕೆಲವು ಪೊರ್ತುಡು ಕಾರ್ಯಕ್ರಮ ಪ್ರಾರಂಭ ಆಪನೆಡ್ದಾದ್ ಈ ವಿದ್ಯಾಸಂಸ್ಥೆದ ಬೇತೆ ಬೇತೆ ಕಡೆಟ್ ಇಪ್ಪಿಂಚಿನ ನಮ್ಮ ಘಟಕದ ಸದಸ್ಯರ್ನಕ್ಲಾವಡು ಅಥವಾ ಬೇತೆ ಬೇತೆ ತಂಡದ ಸದಸ್ಯರ್ನಕ್ಲು ದಯದೀದ್ ಆಯ್ನಾತ್ ಬೇಗ ಬತ್ತದು ಈ ಸಭಾಂಗಣಡು ಸೇರನುಡು ಪಂಡದಕ್ಕೆ ಏನೊಂದುಲ್ಲ. ಕೆಲವೇ ನಿಮಿಷಡ್ ಕಾರ್ಯಕ್ರಮ ಪ್ರಾರಂಭ ಆಯರುಂಡು. ಮಾತ ಘಟಕದ ಸದಸ್ಯರ್ನಕ್ಲು ಅಂಚನೆ ತಂಡದ ಸದಸ್ಯರ್ನಕ್ಲು ಬತ್ತು ಒಟ್ಟು ಸೇರನುಡು ಪಂಡದಕ್ಕೆ ಏನೊಂದುಲ್ಲ. Karnataka Rajyotsava ಪ್ರಶಸ್ತಿದ ಮಾನಾದಿಗೆನು ಪಡೆಯಿನ ಯುವವಾಹಿನಿ ರಿಜಿಸ್ಟ್ರೇಟ್ ಮಾಣಿ ಘಟಕ ಇನಿ ಕಾಂಡೇರ್ದಿಂಚ ಜಿಲ್ಲಾ ಮಟ್ಟದ ಅಜಪುದ ಕಲಾ ಕೂಟೊಲೆಗು ಅಟ್ಟಣೆ ಮಂತಿನಂಚಿನ ತಾನಿ ತಂದಾನ ಪನ್ಪಿನ ಪೆರ್ಮೆದ ಸಾಂಸ್ಕೃತಿಕ ಸ್ಪರ್ಧಾ ಪಂಥ ಇತ್ತೆದಾನಿಗು ಮುಗಿದು ನನ್ನ ದಾನೆಗು ಆ ತಾನಿ ತಂದಾನ ಸ್ಪರ್ಧೆಡು ಇನಾಮುಗೆಂದಿನಕ್ಲೆಗು ಇನಾಮು ಪಟ್ಟುನ ಲೇಸದ ಒಟ್ಟುಗು ಘಟಕದ 2023 24ನೇ ಸಾಲದ ಹೊಸ ಪದಾಧಿಕಾರಿಲೆಗು ಜವಾಬ್ದಾರಿಕೆನು ಕೈ ಬದಲಾವಣಂಚಿನ ಪದಗ್ರಹಣ ಲೇಸು 2023 ನನ್ನ ಒಂತೆ ಪೊರ್ತುಗು ಈ ಚಾವಡಿಡು ಪಡಿಮೂಡುದು ಬರಿಯರುಂಡು. ಈ ಪದಗ್ರಹಣ ಲೇಸಿಡು ಉದೀಪನ ಮನ್ಪೆರಲ್ಲೆರು ಶ್ರೀ ಸುರೇಶ್ ಸೂರ್ಯ ಗುರಿಕಾರ್ಯರು ಬ್ರಹ್ಮಶ್ರೀ ನಾರಾಯಣಗುರು ಸೇವಾ ಸಂಘ ರಿಜಿಸ್ಟ್ರೇಟ್ ಮಾಣಿ ಅಂಚನೆ ನೂತನ ಪದಾಧಿಕಾರಿಗಳಿಗೆ ಪ್ರತಿಜ್ಞಾ ವಿಧಿ ಬೋಧನೆ ಮನ್ಪೆರಲ್ಲೆರು ಶ್ರೀ ರಾಜೇಶ್ ಬಿ ಗುರಿಕಾರ್ಯರು ಯುವವಾಹಿನಿ ರಿಜಿಸ್ಟ್ರೇಟ್ ಕೇಂದ್ರ ಸಮಿತಿ ಕುಡ್ಲ. ಈ ಲೇಸ್ದ ಗುರುಕರ್ಮೆದ ಗದ್ದಿಗೇಡು ಓಲಗಾಯರೆಲ್ಲರು ಶ್ರೀ ರವಿಚಂದ್ರ ಬಾಬನಕಟ್ಟೆ ಗುರಿಕಾರ್ಯರು ಯುವವಾಹಿನಿ ರಿಜಿಸ್ಟ್ರೇಟ್ ಮಾಣಿ ಘಟಕ ಅಂಚನೆ ಮಾನಾದಿಗೆದ ಮಲ್ಲ ಬಿನ್ನೆರೆ ಮನೆಟು ಓಲಗಾಯರೆಲ್ಲರು ಶ್ರೀ ನಟೇಶ್ ಪೂಜಾರಿ ಪುಳಿತಡಿ ಮಾಲಕಿರು ಅನನ್ಯ ಎಂಟರ್ಪ್ರೈಸಸ್ ಬೆಂಗಳೂರು ಅಂಚನೆ ಶ್ರೀ ರಾಜೇಶ್ ನೆಲ್ಲಿತಡ್ಕ ಮುಖ್ಯ ಗುರುಕುಲು ಪ್ರಿಯದರ್ಶಿನಿ ವಿದ್ಯಾಸಂಸ್ಥೆ ಬೆಟ್ಟಂಪಾಡಿ ಡಾಕ್ಟರ್ ರವಿ ಕಕ್ಕೆಪದವು ಮಾಲಕಿರು ಅನುಗ್ರಹ ಕನ್ಸ್ಟ್ರಕ್ಷನ್ಸ್ ಕಕ್ಕೆಪದವು ಶ್ರೀ ಬಾಬು ಪೂಜಾರಿ ಕೊಪ್ಪಳ ಮುಖ್ಯ ಶಿಕ್ಷಕರು ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಹಿರಿಯ ಪ್ರಾಥಮಿಕ ಶಾಲೆ ಪೆರ್ಲಾಪು ಶ್ರೀ ಜಯಪ್ರಕಾಶ್ ತೆಕ್ಕಿಪಾಪು ಗುರಿಕಾರ್ಯರು ಬಿಲ್ಲವ ಗ್ರಾಮ ಸಮಿತಿ ವೀರಕಂಬ. ಈ ಚಾವಡಿದ ತೀರ್ಥ ಮರ್ಗಿಲ್ಡಿತನಂಚಿನ ಮಾತ ಯುವವಾಹಿನಿ ಕೂಟದ ಸದಸ್ಯರು ಅಂಚನೆ ಬೈದಿನಂಚಿನ ಮಾತ ಬಂದುಲ್ಲ ಐನಾತ ಬೇಗ ಚಾವಡಿದ ಎದುರುದ ಮರ್ಗಿಲ್ಡು ಬತ್ತು ಸೇರುಡು ಪಂಡದು ಘಟಕದ ಪರವದ ಭಿನ್ನೈತ ಮಂತೊಂದುಲ್ಲ. ಸೇರಿಂಚಿ ಮಾತಿರ್ನೆಲ ಅನುವುನಟ್ಟೊಂದು ಲೇಸದ ಚಾವಡಿನ ಮಾನದಿಗಿದ ಬಿನ್ನೆರೆ ಇಷ್ಟೇರ್ನ ಒರುಟು ಒಕ್ಕಿಲು ಮನ್ಪುನಂಚಿನ ಪೊರ್ತು. ಈ ಲೇಸದ ಗುರ್ಕಾರ್ಮೇನ ವಹಿಸೇರೆಪ್ಪುನ ಶ್ರೀ ರವಿಚಂದ್ರ ಬಾಬನಕಟ್ಟೆ ಗುರಿಕಾರ್ಯರು ಯುವವಾಹಿನಿ ರಿಜಿಸ್ಟ್ರೇಟ್ ಮಾಣಿ ಘಟಕ ಇರೇನು ದುಂಬತ್ತಾದ ಗುರ್ಕಾರ್ಮೆದ ಗದ್ದಿಗೆಡು ಸೇರಿಂಚಿ ಮಾತಿರ್ನ ಪರವಾದ ಅರ್ತಿ ಪೀರ್ತಿಡು ಎದುಕೊನೊಂದು ಈ ಲೇಸದ ಮಲ್ಲ ಮನೆತ ಬಿನ್ನೆರೆನು ಮಾತಿರಿಲ್ಲ ಲೇಸದ ಚಾವಡಿಗ್ ಅರ್ತಿ ಪೀರ್ತಿಡು ಲೆತ್ತೊಂದು ಪೌಡು ಪಂಡದು ಭಿನ್ನಾಯ್ತೊಂದುಲ್ಲೆ. ಉದೀಪನನ ಮನ್ಪೆರೆಪ್ಪುನ ಶ್ರೀ ಸುರೇಶ್ ಸೂರ್ಯ ಗುರಿಕಾರ್ಯರು ಬ್ರಹ್ಮಶ್ರೀ ನಾರಾಯಣ ಗುರು ಸೇವಾ ಸಂಘ ರಿಜಿಸ್ಟ್ರೇಟ್ ಮಾಣಿ ಇರೇನು ಬಿನ್ನೆರೆ ಮನೆಕ್ ಸೇರಿಂಚಿ ಮಾತರ್ನ ಪರವಾದ ಲೆತ್ತು ಕೊಂಡಾಡೊಂದುಲ್ಲೆ ಅಂಚನೆ ಪ್ರತಿಜ್ಞಾ ವಿಧಿ ಬೋಧನೆ ಮನ್ಪೆರಿನ ಶ್ರೀ ರಾಜೇಶ್ ಬಿ ಗುರಿಕಾರ್ಯರು ಯುವವಾಹಿನಿ ರಿಜಿಸ್ಟ್ರೇಟ್ ಕೇಂದ್ರ ಸಮಿತಿ ಕುಡ್ಲ ಮೆರೆಲ್ನ ಮಾನಾದಿಗೆದ ಬಿನ್ನೆರೆ ಮನೆಕ್ ಸೇರಿಂಚಿ ಮಾತಿನ ಪರವಾದ ಲೆತ್ತು ಕೊಂಡಾಡೊಂದುಲ್ಲೆ ಅಂಚನೆ ಮಾನಾದಿಗೆದ ಬಿನ್ನೆರೆ ಮನೆಟು ಓಲಗಾಯರೆಪ್ನ ಶ್ರೀ ನಟೇಶ್ ಪೂಜಾರಿ ಪುಳಿತಡಿ ಮಾಲಕಿರು ಅನನ್ಯ ಎಂಟರ್ಪ್ರೈಸಸ್ ಬೆಂಗಳೂರು ಇರೇನು ಮಾನಾದಿಗೆದ ಬಿನ್ನೆರೆ ಮನೆಕ್ ಸೇರಿಂಚಿ ಮಾತೆರ್ನ ಪರವಾದ ಲೆತ್ತು ಕೊಂಡಾಡೊಂದುಲ್ಲೆ ಅಂಚನೆ ಶ್ರೀ ರಾಜೇಶ್ ನೆಲ್ಲಿತಡ್ಕ ಮುಖ್ಯ ಶಿಕ್ಷಕರು ಪ್ರಿಯದರ್ಶಿನಿ ವಿದ್ಯಾಸಂಸ್ಥೆ ಬೆಟ್ಟಂಪಾಡಿ ಇರೇಲ್ನ ಸೇರಿಂಚಿ ಮಾತೆನ ಪರವಾದ ಅರ್ತಿ ಪಿರ್ತಿಡು ಲೇಸ್ದ ಚಾವೆಡು ಮೋಕೆಡು ಎದ್ಕೊನೊಂದುಲ್ಲೆ ಅಂಚನೆ ಡಾಕ್ಟರ್ ರವಿ ಕಕ್ಕೆ ಪದವು ಮಾಲಕಿರು ಅನುಗ್ರಹ ಕನ್ಸ್ಟ್ರಕ್ಷನ್ಸ್ ಕಕ್ಕೆ ಪದವು ಇರೆಲ್ಲ ಮಾನಾದಿಗೆದ ಬಿನ್ನೆರೆ ಮನೆಕ್ ಲೆತ್ತು ಕೊಂಡಾಡೊಂದುಲ್ಲೆ ಅಂಚನೆ ಶ್ರೀತ ಬಾಬು ಪೂಜಾರಿ ಕೊಪ್ಪಳ ಮುಖ್ಯ ಗುರುಕುಲು ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಹಿರಿಯ ಪ್ರಾಥಮಿಕ ಶಾಲೆ ಪೆರ್ಲಾಪು ಇರೆಲ್ಲ ಲೇಸಿದ ಮಾನಾದಿಗೆದ ಬಿನ್ನೆರೆ ಮನೆಕ್ ಲೆತ್ತು ಕೊಂಡಾಡೊಂದುಲ್ಲೆ ಶ್ರೀಯುತ ಜಯಪ್ರಕಾಶ್ ತಿಕ್ಕಿಪಾಪು ಗುರಿಕಾರ್ಯರು ಬಿಲ್ಲವ ಗ್ರಾಮ ಸಮಿತಿ ವೀರಕಂಬ ಇರೆಲ್ಲ ಲೇಸಿದ ಮಾನಾದಿಗೆದ ಬಿನ್ನೆರೆ ಮನೆಕ್ ಮೋಕೆಡು ಲೆತ್ತು ಕೊಂಡಾಡೊಂದುಲ್ಲೆ ಅಂಚನೆ ಯುವವಾಹಿನಿ ರಿಜಿಸ್ಟ್ರೇಟ್ ಮಾಣಿ ಘಟಕದ ಕಾರ್ಯಾಂತರಾಯನಂಚಿನ ಶ್ರೀಯುತ ಸಚಿನ್ ಪೆರಾಜ ಎಂಬೆರೆಲ್ಲ ಚಾವಡಿಗು ಮೋಕೆಡು ಲೆತ್ತು ಕೊಂಡಾಡೊಂದುಲ್ಲೆ. ಲೇಸದ ಚಾವಡಿ ಒಕ್ಕೆಲಾಂಡು ಗುರಿಕಾರರ್ನ ಮನೆಟು ಪೊಲ್ಸಿಯರ್ಕಂಡು ಬಿನ್ನಿರಿಷ್ಟೇರ್ನ ಕೂಡಿಗೆಡು ಚಾವಡಿಗು ಪೊಸ ದೇಕಿ ದಿಂಜಿಂಡು ಪಂಡೊಂದು ಮಾಣಿದಪ್ಪೆ ಉಳ್ಳಾಲ್ತಿನ ಪಾದನು ಪತ್ತೊಂದು ಲೋಕದ ಗೇನದ ತುಡರು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಪಾದಗು ಪುಡ್ಯೊಂದು ತಿರ್ತು ಮಿತ್ತು ಉದ್ದ ಕುದ್ಯ ಮಡಿ ಮೈಲಿಗೆ ಪನ್ಪಿನ ಅಡ್ಡಗರುನು ಒಚ್ಚಿದೆ ಪೆರೆ ಪುಣ್ಯ ತೀರ್ಥದ ತುದೆ ತಲೆಕ ಲೋಕೊರ್ಮೆ ಪರತನ ಗೇನದ ತುಡರು ಬ್ರಹ್ಮಶ್ರೀ ನಾರಾಯಣ ಗುರುವರಿಯರ್ನ ವಿದ್ಯೆ ಉದ್ಯೋಗ ಸಂಪರ್ಕ ಪನ್ಪಿನ ಕೈ ತಾಂಗಡು ತೀರ್ಥ ಮುಟ್ಟುಡಿತ್ತಿ ಜನಮಾನಿಲೇನು ಸಮಾಜದ ಮಿತ್ತ ಮುಟ್ಟುಗು ಕೊನೇರೆ ಪುನೀನ ಗುರುಕುಲಿನ ಸಂದೇಶದ ಕೊಂಡಿನ ಗಟ್ಟಿ ಮಂತೊಂದು ಬೆಮ್ಮೆರೆ ಶಿಷ್ಟಿದ ಕಡಲ ಕರೆಬರಿತ ಕುಡಲು ದೂರುಡು 35 ವರ್ಷದ ಪಿರಾಕಡು ಗಟ್ಟಿ ಮನಸ್ಸದ ಜಕ್ಕ ಜವನಾಟಿಗೆದ ಪತ್ತಪ್ಪೆ ಜೋಕ್ಲಿನ ಮನಸ್ಸು ಒಡ್ಡುನಿ ಸಂಘಟನೆ ಪನ್ಪಿನ ಎಡ್ಡೆ ಕಜ್ಜಗು ಬುಲಚಿಲ್ದ ತಾದಿನ ಪತ್ತೊಂದು ಕರ್ನಾಟಕ ರಾಜ್ಯಾದ್ಯಂತ 33 ಘಟಕಲೆನು ಉಂಡು ಮಂತೊಂದು ಕಷ್ಟಕನ ನೀರ್ದ ಬೇನೆಗು ಸಕಾಯದ ಕೈಯಾದು ಬರವುಗು ಪಣವುದ ಸಕಾಯ ಆದು ಸೇವೆದಂಗನೊಡು ಮಿನ್ಕೊಂದು ಕರ್ನಾಟಕ ರಾಜ್ಯೋತ್ಸವ ಪನ್ಪಿನ ಪೆರ್ಮೆದ ಪುದರದ ಗೊಂಚಿಲಿನ ತನ್ನ ಮುಂಡಾಸಡೆ ಮೆನ್ಕೌಂದಿಪ್ಪುನ ಯುವವಾಹಿನಿ ರಿಜಿಸ್ಟ್ರೇಟ್ ಕೇಂದ್ರ ಸಮಿತಿ ಕುಡ್ಲದ ಒಂಜಿ ಎಗ್ಗೆ ಯುವವಾಹಿನಿ ರಿಜಿಸ್ಟ್ರೇಟ್ ಮಾಣಿ ಘಟಕ ಕರಿನ ಆಜಿ ವರ್ಷದಿಂಚ ಮಾಣಿದೂರದ ಮಾಣಿಕ್ಯಾದ ತನು ನಿರಿಲದ ಮನಾಯಿನ ಯುವವಾಹಿನಿ ರಿಜಿಸ್ಟ್ರೇಟ್ ಮಾಣಿ ಘಟಕಡು 2022 23ನೇ ಸಾಲಡು ಗುರ್ಕಾರ್ಮೆದ ಗದ್ದಿಗೆಡು ಓಲಗಾಯಿನಾರು ಶ್ರೀಯುತ ರವಿಚಂದ್ರ ಬಾಬನಕಟ್ಟೆ ಬೊಕ್ಕ ಪದಾಧಿಕಾರಿಲು 2023 24ನೇ ಸಾಲಗ್ ಜವಾಬ್ದಾರಿಕೆನು ಕೈ ಬದಲಾವನ ಪೊರ್ತು ಪದಗ್ರಹಣ ಲೇಸ್ ಸೇರಿಂಚಿ ಮಾತಿರಲ್ಲ ಇರ್ಕೈ ಗೋಡಾದು ಈ ಲೇಸ್ಗ್ ಬಾಮಿದು ಎದ್ಕೊನೊಂದು ಲೇಸಿನ ಸುರು ಮನ್ಪರೆ ನಿಖಲ್ನ ಅನುವುಕೇನೊಂದುಲ್ಲ ಎಡ್ಡೆ ಕಜ್ಜಗು ಒಡ್ಡು ಮನಸ್ಲಿನ ಪಾಡಿ ಪಜ್ಜೆಗು ಗೆಲ್ಮೆನದ ಗೆಜ್ಜೆ ಸೊರಕೇನಡು ಪನ್ಪಿನ ಉಡಲ ದಾಸಿನ ಎರ್ಕಾವೊಂದು 10 ಬಿರೆಲು ಗೋಡಾದು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲೆಗ್ ಸುರುತ ಸ್ತುತಿ ಮನ್ಪುಗ ಸುಗಿಪು ಮನ್ಪುನ ಪೊರ್ತು ಒಂದು ಚಾವಡಿಗೆ ಎದುಕೊನೊಂದುಲ್ಲೆ ಜಯಶ್ರೀ ಬುಕ್ಕ ಪ್ರಜ್ಞಾ ಯುವವಾಹಿನಿ ರಿಜಿಸ್ಟ್ರೇಟ್ ಮಾಣಿ ಘಟಕದ ಸದಸ್ಯರೇನು. ಶಿವಗಿರಿ ಶಿಖರಾಗ್ರೇ ದಿವ್ಯಪದ್ಮಾಸನಸ್ಥಂ ವರದಮಭಯಹಸ್తం ಪಾಪವಿಧ್ವಂಸಪಾದಂ ಸುಜನನಿಕರಸೇವ್ಯಂ ಚಾರುಕಾರುಣ್ಯನೇತ್ರಂ ಕಲಿಕಲುಷವಿನಾಶಂ ನೌಮಿ ನಾರಾಯಣಾಖ್ಯಂ ನೌಮಿ ನಾರಾಯಣಾಖ್ಯಂ ನೌಮಿ ನಾರಾಯಣಾಖ್ಯಂ. ಆಸ್ರೋದದ ನುಡಿಬಲ ಕೊರ್ಲೆ ಪಂಡದು ಗುರುಕುಲಿನ ಸ್ತುತಿ ಮತ್ತೊಂದು ಲೇಸನ ದೊಂಬರ್ತೊಂದು ಯುವ ವಾಹಿನಿ ಪಂಡ ಅವು ಸೇವೆದ ಕೂಬಲಡಿಗೆ ಅವು ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲ್ಲೇಕ ಬಾಲು ನಂಚಿನ ಮೋಕೆದ ತೊಟ್ಟಿಲು ಇನಿ ನಡಪಿನಂಚಿನ ಪೊರ್ಲು ತಿರ್ಲದ ಲೇಸ್ ಜವಾಬ್ದಾರಿಕೆದ ಪುಗೆಲಿನ ಬದಲಾವನಂಚಿನ ಈ ಪದಗ್ರಹಣದ ಲೇಸಿಗ್ ಬಲೆ ಬಿನ್ನೆರೆ ಎಡ್ಡೆಪ್ಪುದ ನುಡಿಪನಿ ಪಾರಾಲೆ ಎಂದು ಪನ್ಪಿನ ಎಂಕ್ಲಿನ ಒಂಜಿ ಲೆಪ್ಪಗು ಸಾರ ಓಕೊಂದು ಬತ್ತು ಸೇರಿನ ಬಿನ್ನೆರೆಗು ಉಡಲ ಮಾಲಿಗೆಡು ಕುಲ್ಲಾಡ್ದು ಮೋಕೆದ ನುಡಿ ಪನ್ನೀರ ಪನಿ ಪಾರಾದು ಎದುಕೊನ್ನಂಚಿನ ಪೊರ್ತು ಒಂದು ಶ್ರೀಯುತ ಸಚಿನ್ ಅಮೀನ್ ಪೆರಾಜೆ ಇವು ವಾಹಿನಿ ರಿಜಿಸ್ಟ್ರೇಟ್ ಮಾಣಿ ಕೂಪೆದ ಕಾರ್ಯಾಂತರರು ಇತ್ತೆ ಎದುಕೊನ್ನ ಮದಿಪುಗಾದು. ಕರ್ಮಣ್ಣಿ ವಾದಿಕಾರಸ್ತೆ ಮಾ ಫಲೇಶು ಕದಾಚನ ಪನ್ಪಿನ ಪಾತೆರ್ದ ಒರುಟು ದೇವರು ನಮಕ್ ಮಾತೆರೆಗ್ಲ ಕೆಲಸ ಮಾನ್ಪುನಂಚಿನ ಒಂಜಿ ಕಜ್ಜನ ಕೊಡ್ತೇರೆ ಹೊರತು ಅವೇಟು ಫಲನು ಬಯಸುನ ಅತ್ತಿಗೆ ಅಂಚಿದಿಪ್ಪುನಾಗ ಈ ಒಂಜಿ ದಾಲಾ ಫಲಾಪೇಕ್ಷೆ ಇಜ್ಜಂತೆ ಘಟ ಒಂಜಿ ಸಂಸ್ಥೆ ಅವು ಸಮಾಜಮುಖಿ ಆತಿಪ್ಪುಣ್ ಪಂಡ ಅವು ನಮ್ಮ ಯುವಾಯಿನಿ ರಿಜಿಸ್ಟರ್ ಮಾಣಿ ಘಟಕ. ನಮ್ಮ ಯುವಾಯಿನಿ ರಿಜಿಸ್ಟರ್ ಮಾಣಿ ಘಟಕ ಅವೇತೋ ಕಜ್ಜತ ಹೊರಟು ಬೇತೆ ಬೇತೆ ಕ್ಷೇತ್ರ ಸಾಮಾಜಿಕ ಆತಿಪ್ಪು ಸಾಂಸ್ಕೃತಿಕ ಆತಿಪ್ಪು ವೈದ್ಯಕೀಯ ಅಥವಾ ಈ ಒಂದು ಶೈಕ್ಷಣಿಕ ಆತಿಪ್ಪು ಮಾತ ಕ್ಷೇತ್ರಟ್ ಒಂಜಾತ್ ಕೆಲಸ ಮಂತತ್ ಆ ಮೂಲಕ ಪ್ರತಿಷ್ಠಿತ ಒಂಜಿ ಘಟಕವಾತ್ ರೂಪುವಾಯಿನ ಒಂಜಿ ಘಟಕ. ನಮ್ಮ ಕೇಂದ್ರ ಸಮಿತ ಒಂಜಿ ಪ್ರತಿಷ್ಠಿತ ಘಟಕವಾತ್ ರೂಪಾಯಿನಂಚಿನ ಈ ಒಂಜಿ ಯುವಾಯಿನಿ ಘಟಕದ ನಮ್ಮ ನೂತನ ಪದಾಧಿಕಾರಿಯಲ್ಲಿನ ಪದಗ್ರಹಣ ಸಮಾರಂಭದ ಈ ಒಂಜಿ ಶುಭ ಲೇಸಿಟ್ ನಮ್ಮ ಮಾತ ಒಟ್ಟು ಸೇರಿದ ಈ ಒಂಜಿ ಲೇಸ್ಗ್ ನಮ್ಮ ಲೆತ್ತಿಲಿಪ್ಪುಗು ಮೋಕೆದೀದು ಬತ್ತಿ ಬಿರ್ನೇರನ್ನು ಲೆತ್ತು ಕೊಂಡಾಡುನ ಪೊರ್ಲ ಪೊರ್ತುತ ಈ ಒಂಜಿಗಳಿಗೆ ಯುವಾಯಿನಿ ರಿಜಿಸ್ಟರ್ ಮಾಣಿ ಘಟಕ ನೆತ ಪದಗ್ರಹಣ 2023 ಈ ಒಂಜಿ ಲೇಸ್ದ ಚಾವಡಿಡ್ ಈ ಒಂಜಿ ಲೇಸಿನ ಉದೀಪನ ಮಲ್ಪರುಳ್ಳೆರು ಶ್ರೀಯುತ ಸುರೇಶ್ ಸೂರ್ಯ ಅಧ್ಯಕ್ಷರು ಬ್ರಹ್ಮಶ್ರೀ ನಾರಾಯಣ ಗುರು ಸೇವಾ ಸಂಘ ರಿಜಿಸ್ಟರ್ ಮಾಣಿ ಮೇರೇನು ಈ ಲೇಸಗ್ಯಾನು ಪ್ರೀತಿಡ್ ಸ್ವಾಗತ ಕೊರೊಂದುಲ್ಲೆ. ಬೆರಿಗು ಪುನೀತ್ ಬರಿ ಮಾರ ಮೇರು ಬತ್ತದು ಪುಗೆಲುಗೊಂಜಿ ಕದಿಮಾನದ ಒಲ್ಲಿ ಕೊಂಡು ಅಂಚನೆ ಪುರ್ಪ ದೆಸಲು ಕೊರ್ದು ಈ ಲೇಸುಗು ಮೋಕಿಡಿ ಎದ್ಕೊಂಡು ಕೇನೊಂದುಲ್ಲೆ. ನಮ್ಮ ಈ ಒಂಜಿ ಲೇಸದ ಮಲ್ಲಬಿನೆರು ಅಂಚನೆ ಈ ಪ್ರತಿಜ್ಞಾವಿಧಿ ಬೋಧನೆ ಮಲ್ಪೆರುಲ್ಲೆರು ಶ್ರೀಯುತ ರಾಜೇಶ್ ಬಿ ನಮ್ಮ ಗುರಿಕಾರ್ ಯುವಾಯಿನಿ ರಿಜಿಸ್ಟರ್ ಕೇಂದ್ರ ಸಮಿತಿ ಮಂಗಳೂರು ಮೇರೆಗ್ಲ ಮೋಕೆದ ಸೊಲ್ಮೆ ಸಂದಾಯತ್ ಮುಂದುಲ್ಲೆ. ಬೆರಿಗು ಶ್ರೀಯುತ ಕೌಶಿಕ್ ಏನಾಜೆಂಬೇರು ಬತ್ತದು ಪುಗೆಲುಗು ಗೌರವದ ಶಾಲನ್ನು ಪಾಡ್ದು ಈ ಲೇಸುಗು ಮೋಕೆಡೆ ಎದ್ಕೊನೋಡು ಪಣದಕ್ಕೆ ಏನೊಂದುಲ್ಲೆ. ಅಂಚನೆ ಈ ಲೇಸದ ಗುರುಕಾರ್ಲು ಅಂಚನೆ ನಮ್ಮ ಯುವಾಯಿನ್ ರಿಜಿಸ್ಟರ್ ಮಾಣಿ ಘಟಕದ ಗುರುಕಾರಿನ ಅಂಚನ ಶ್ರೀಯುತ ರವಿಚಂದ್ರ ಬಾಬನಕಟ್ಟೆ ಬೇರೆಗ್ಲ ಪ್ರೀತಿದ ಸ್ವಾಗತ ಕೊರೊಂದುಲ್ಲೆ. ಬೆರಿಗು ಶ್ರೀಯುತ ಪ್ರಥಮ್ ಬರಿಮಾರು ಮೇರು ಬತ್ತದು ಪುಗೆಲುಗು ಗೌರವಪೂರ್ವಕವಾದ ಶಾಲು ಪಾಡ್ದು ಅಂಚನೆ ಪುರ್ಪನು ಕೊರ್ದು ಈ ಲೇಸುಗು ಮೋಕೆಡಿ ಎದ್ಕೊನೋಡೊಂದು ಕೇನೊಂದುಲ್ಲೆ. ಅಂಚನೆ ಲೇಸುಡು ಮಲ್ಲ ಬಿನ್ನಿರಾತು ಪಾಲ್ಪಡೆಯಿನಾರು ಶ್ರೀಯುತ ನಟೇಶ್ ಪೂಜಾರಿ ಪುಳಿತಡಿ ಮಾಲಕರು ಅನನ್ಯ ಎಂಟರ್ಪ್ರೈಸಸ್ ಬೆಂಗಳೂರು ಮೇರೆಗ್ಲ ಮೋಕೆದ ಸ್ವಾಗತ ಕೊರೊಂದುಲ್ಲೆ. ಮೇರೆಗ್ ಗೌತಮ್ ಬರಿಮಾರು ಮೇರು ಬತ್ತದು ಪುಗೆಲ್ಗೊಂಜಿ ಕದಿಮಾನದ ಒಲ್ಲಿ ಕುಂಟು ಅಂಚನೆ ಪುರ್ಪನು ಕೊರ್ದು ಈ ಲೇಸುಗು ಮೋಕೆಡಿ ಎದ್ಕೊನೋಡೊಂದು ಕೇನೊಂದುಲ್ಲೆ. ಅಂಜನೆ ಈ ಲೇಸದ ನನೂರಿ ಮಲ್ಲಬಿನ್ನೆರು ಶ್ರೀಯುತ ರಾಜೇಶ್ ನೆಲ್ಲಿತಡ್ಕ ಮುಖ್ಯ ಶಿಕ್ಷಕರು ಪ್ರಿಯದರ್ಶಿನಿ ವಿದ್ಯಾಸಂಸ್ಥೆ ಬೆಟ್ಟಂಪಾಡಿ ಮೇರೆಗ್ಲ ಉಡಲ್ ದಿಂಜಿನ ಸ್ವಾಗತ ಕೊರೊಂದುಲ್ಲೆ. ಮೇರೆಗು ಶ್ರೀಯುತ ಸುಜಿತ್ ಅಂಚನ್ ಮೇರು ಬತ್ತದು ಗೌರವದ ಶಾಲನ್ನು ಕೊರ್ದು ಪುರ್ಪನ್ನು ಕೊರ್ದು ಈ ಲೇಸುಗು ಬಾಮಿದ ಎದ್ಕೊನೋಡೊಂದು ಕೇನೊಂದುಲ್ಲೆ. ಅಂಚನೆ ಈ ಒಂಜಿ ಸಿದೊಂಪದ ಚಾವಡಿಡು ಕುಡರಿ ಮಲ್ಲ ಬಿನ್ನೆರಾತು ನಮ್ಮೊಟ್ಟಿಗುಪ್ಪುನಾರು ಡಾಕ್ಟರ್ ರವಿ ಕಕ್ಕೆಪದವು ಮಾಲಕಿರು ಅನುಗ್ರಹ ಕನ್ಸ್ಟ್ರಕ್ಷನ್ ಕಕ್ಕೆಪದವು ಮೇರೆಗ್ಲ ಪ್ರೀತಿದ ಸ್ವಾಗತ ಕೊರೊಂದುಲ್ಲೆ. ಮೇರೆಗು ರಂಜಿತ್ ಬರಿಮಾರು ಬತ್ತದು ಗೌರವದ ಶಾಲನು ಪುಗೆಲ್ಗು ಪಾರ್ದು ಪುರ್ಪನು ಕೊರ್ದು ಈ ಲೇಸುಗು ಅರ್ತಿ ಪಿರ್ತಿಡಿ ಎದ್ಕೊನೋಡೊಂದು ಕೇನೊಂದುಲ್ಲೆ. ಲೇಸದ ಈ ಒಂಜಿ ಚಾವಡಿಟ್ ಉಪಸ್ಥಿತ ಉಪನಂಚಿನ ಶ್ರೀಯುತ ಬಾಬು ಪೂಜಾರಿ ಕೊಪ್ಪಳ ಮುಖ್ಯ ಶಿಕ್ಷಕರು ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಪ್ರಶಾಲೆ ಪೆರ್ಲಾಪ್ ಅಂಚನೆ ಅಧ್ಯಕ್ಷರು ಯುವಕ ಮಂಡಲ ದ್ವಿಜಿಷ್ಟ ಪೆರಾಜೆ ಮೇರೆಗ್ಲ ಮೋಕೆದ ಸ್ವಾಗತ ಕೊರೊಂದುಲ್ಲೆ. ಮೇರೆಗು ಜನಾರ್ದನ ಕೊಡಂಗೆ ಮೇರು ಬತ್ತದು ಗೌರವದ ಶಾಲನ್ನು ಪಾಡ್ದು ಪುರ್ಪನು ಕೊರ್ದು ಈ ಲೇಸುಗೆ ಎದ್ಕೊನೋಡೊಂದು ಕೇನೊಂದುಲ್ಲೆ. ಅಂಚನೆ ಲೇಸುಡು ಪಾಲ್ಪಡೆಯಿನಾರು ಶ್ರೀಯುತ ಜಯಪ್ರಕಾಶ್ ತೆಕ್ಕಿಪಾಪು ಗುರುಕಾರು ಬಿಲ್ಲವ ಗ್ರಾಮ ಸಮಿತಿ ವೀರಕಂಬ ಮೇರೆಗ್ಲ ಮೋಕೆದ ಸ್ವಾಗತ ಕೊರೊಂದುಲ್ಲೆ. ಮೇರೆಗು ಉತ್ತಮ್ ಬರಿಮಾರು ಮೇರು ಬತ್ತದು ಶಾಲನ್ನು ಪಾಡ್ದು ಪುರ್ಪನು ಕೊರ್ದು ಈ ಲೇಸುಗು ಮೋಕೆಡೆ ಎದ್ಕೊನೋಡೊಂದು ಕೇನೊಂದುಲ್ಲೆ. ಅಂಚನೆ ಈ ಒಂಜಿ ಬದಿಪದ ಲೇಸುಡು ನಮ್ಮ ಕೇಂದ್ರ ಸಮಿತಿದ ಮಾತಾ ಪದಾಧಿಕಾರಿಲು ಅಂಚನೆ ಸರ್ವ ಸದಸ್ಯರು ಈ ಒಂಜಿ ಲೇಸುಡು ಪಾಲ್ಪಡೆತರು ಮುಕ್ಲಿ ಮಾತೆರೆಗ್ಲ ಯಾನು ಸ್ವಾಗತ ಕೊರೊಂದುಲ್ಲೆ. ಅಂಚನೆ ನಮ್ಮ ಬೇತೆ ಬೇತೆ ಘಟಕದ ಬತಿಂಚಿನಂಚಿನ ಅಧ್ಯಕ್ಷರು ಅಂಚನೆ ಪದಾಧಿಕಾರಿಲು ಅಂಚನೆ ಸದಸ್ಯರಾತಿಪ್ಪು ಮುಗ್ಲೆಗ್ಲ ಯಾನು ಸ್ವಾಗತ ಕೊರೊಂದುಲ್ಲೆ. ಅಂಚನೆ ಲೇಸುಡು ಪಾಲ್ಪಡೆಯಿನಂಚಿನ ನಮ್ಮ ಈ ಊರುದ ಮಾತಾ ಮಲ್ಲ ಕಿರಿಯ ಅಥವಾ ಹಿರಿಯ ಮಾತ ಬಂಧುಲೆಗ್ಲ ಸ್ವಾಗತ ಕೊರೊಂದುಲ್ಲೆ. ಅಂಚನೆ ನಮ್ಮ ಈ ಒಂಜಿ ಯುವಾಯಿನಿ ಕೂಪೆದ ಮಾತಾ ಮಾಜಿ ಅಧ್ಯಕ್ಷರು ಗೌರವ ಸಲಹೆಗಾರರು ಅಂಚನೆ ಸರ್ವ ಸದಸ್ಯರು ಮಾತೆರೆಗ್ಲ ಒಂಜೇ ಪಾತ್ರಡೆಯನ್ನು ಸ್ವಾಗತ ಕೊರೊಂದುಲ್ಲೆ. ಅಂಚನೆ ಈ ಒಂಜಿ ತಾನೇ ತಂದನ ಪನ್ಪಿನಂಚನ ಈ ಒಂಜಿ ಬಾರಿ ಪೊರ್ಲುದ ಈ ಒಂಜಿ ಕಾರ್ಯಕ್ರಮಟ್ ತೀರ್ಪುಗಾರತ್ ನಮ್ಮೊಟ್ಟಿಗೆ ಸಹಕಾರ ಮಂಥನಗುಳ್ಳರು ಅಗ್ಲೆಗ್ಲ ಯಾನ್ ಈ ಸಂದರ್ಭಡಿಯಾನು ಸ್ವಾಗತ ಕೊರೊಂದುಲ್ಲೆ. ಅಂಚನೆ ಈ ಲೇಸುಡು ಪಾಲ್ಪಡೆನ ಮಾತ ಕುಡೋರ ಮಾತೆರೆಗ್ಲ ಯಾನ್ ಸ್ವಾಗತ ಕೊರೊಂತು ಈ ಸ್ವಾಗತ ಉಂತಾವಂತುಲ್ಲೆ. ಮೋಕೆದ ಉಡಲ ಮಾಲಿಗೆಲು ಕುಲ್ಲರ್ದು ಅರ್ತಿದ ನುಡಿಟ್ಟು ಪಿರ್ತಿದ ನುಡಿ ಪನ್ನೀರ್ನ ಪಾರಾದು ಲೇಸಿಗೆ ಮಾತಿರಿನ ಎದ್ಕೊಂದಂಚಿನ ಸಚಿನ್ ಪೆರಾಜೆ ಕಾರ್ಯಾಂತರರು ಯುವವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕ ಇರೇಲ್ನ ಸೇರಿಂಚಿ ಮಾತಿರಿನ ಪರವಾದ ದಿಂಜಿ ಉಡಲ್ಡು ಈ ಲೇಸಿಗೆ ಮೋಕೆಡಿ ಎದ್ಕೊನೊಂದುಲ್ಲ. ಬೆರೆಗ್ ಕಾರ್ತಿಕ್ ಮಾಣಿ ಬೇರು ಬತ್ತದು ಗೌರವದ ಶಾಲನ್ನು ಪಾರ್ದು ಪುರ್ಪನ್ನು ಕೊರ್ದು ಈ ಲೇಸಿಗೆ ಎದ್ಕೊನೊಡೊಂದು ಕೇನೊಂದುಲ್ಲ. ಲೇಸನು ದುಂಬರ್ತೊಂದು ನಂದಲ ಪನ್ಪಿನವು ಕತ್ತಲೆ ಪನ್ಪಿನೇನು ತಟ್ಟು ಪಾರಾವುನ ಪೂದಳು ಗೇನುಡಿತಿನ ಕುರಿ ಕುರ್ತಲಿನ ದೂರ ಮಂತದ ಮಡಿ ಗೇನನು ಕೊರ್ಪಿನ ತುಡರು ನಮ್ಮ ಇನಿತ ಚಾವಡಿಡು ಅರ್ಲೊಡು ಇವು ವಾಹಿನಿದ ನನ್ನ ದುಂಬುದ ಗೆಲ್ಮೆನದ ತಾದಿಗು ಬೊಲ್ಪಾವಡು ಪನ್ಪಿನ ನೆಲೆಟ್ ಇವು ವಾಹಿನಿ ರಿಜಿಸ್ಟ್ರೇಟ್ ಮಾಣಿ ಘಟಕದ ಪದಗ್ರಹಣ ಲೇಸ್ 2023 ತುಡರು ಅರ್ಲಾದು ಉದಿಪನ ಆಪುನಂಚಿನ ಪೊರ್ತು ಬೈದಂಡು. ಶ್ರೀ ಸುರೇಶ್ ಸೂರ್ಯ ಗುರಿಕಾರ್ಯರು ಬ್ರಹ್ಮಶ್ರೀ ನಾರಾಯಣ ಗುರು ಸೇವಾ ಸಂಘ ರಿಜಿಸ್ಟ್ರೇಟ್ ಮಾಣಿ ಬೊಕ್ಕ ಚಾವಡಿತಿನಂಚಿನ ಮಾತ ಬಿನ್ನೇರ್ಲ ಕೈ ಸೇರೋಡು ನಿನೆ ಅರ್ಲಾದು ತುಡರು ಪೊತ್ತಾದು ಇವು ವಾಹಿನಿ ರಿಜಿಸ್ಟ್ರೇಟ್ ಮಾಣಿ ಘಟಕದ ಪದಗ್ರಹಣ ಲೇಸು 2023 ಉಂದೇನು ಉದಿಪನ ಮನ್ಪುಡು ಪಂಡದು ಭಿನ್ನಾಯ ಮಂತೊಂದುಲ್ಲೆ. ಅರ್ಲಾದು ಪದಗ್ರಹಣ ಲೇಸ್ 2023 ಉದೀಪನ ಮಂತನಂಚಿನ ಗಣ್ಯರಿಗೂ ಬಿನ್ನೆರಿಗೂ ಸೊಲ್ಮೆನು ಸಂದಾಯ್ತ ಮಂತೊಂದುಲ್ಲೆ. ಈ ಪೊರ್ತುಡು ನಮ್ಮ ಈ ಲೇಸುಗು ಓಕೊಂದು ನಮ್ಮ ಒಟ್ಟಿಗೆ ಜತೆಯಾತಿರು ಶ್ರೀತ ಗಂಗಾಧರ ಶೇರ ಐಡಿಯಲ್ ಕ್ಯಾಶು ಫ್ಯಾಕ್ಟ್ರಿಯಿಂದ ಮಾಲಕಿರು ವಿಶೇಷ ಆಹ್ವಾನಿತರಾದ ಬೈದರು ಚಾವಡಿಗು ಬತ್ತದು ಗುರುಕಾರ್ನೇರದ ಕೈಟು ಶಾಲು ಬೊಕ್ಕ ಸ್ಮರಣಿಕೆನು ಪಡೆಯೋನುಡು ಪಂಡದ ಕೇನೊಂದುಲ್ಲ. ಶ್ರೀತ ಗಂಗಾಧರ ಶೇರ ಐಡಿಯಲ್ ಕ್ಯಾಶು ಫ್ಯಾಕ್ಟ್ರಿದ ಮಾಲಕಿರು ಚಾವಡಿಗೆ ಬರುಡು ಅಂಚನೆ ಶ್ರೀತ ಮಧು ಬಂಗೇರ ರಂಗಭೂಮಿ ಕಲಾವಿದರು ಬೇರ್ಲ ಚಾವಡಿಗೆ ಬರುಡು ಪಂಡದು ಭಿನ್ನಾಯ್ತ ಮಂತೊಂದುಲ್ಲೆ. ಅಧ್ಯಕ್ಷರನ್ನ ಕೈರ್ದು ಗೌರವದ ಶಾಲು ಬೊಕ್ಕ ಸ್ಮರಣಿಕೆನು ಪಡುಡು ಈತ ತಾನಿ ತಂದ ನಬಕ ಪದಗ್ರಹಣಲಿಸಿದ ವಿಶೇಷ ಆಹ್ವಾನಿತರು ಶ್ರೀತ ಕೃಷ್ಣಪ್ಪ ಕಡಬ ಈ ಲೇಸ್ದ ವಿಶೇಷ ಆಹ್ವಾನಿತರು ಚಾವಡಿಗೆ ಬರಡೊಂದು ಕೇನೊಂದುಲ್ಲೆ. ಅಂಚನೆ ರಾಮಣ್ಣಗೌಡ ಕೊಂಗಲಾಯ್ ನಿವೃತ್ತ ಶಿಕ್ಷಕಿಯರು ಮೇರ್ಲ ವಿಶೇಷ ಆಹ್ವಾನಿತರಾದ ಬೈದರು ಅಖಿಲ ಚಾವಡಿಗೆ ಬರಡು. ತಾನಿ ತಂದ ನಬಕ ಪದಗ್ರಹಣ ಸಮಾರಂಭದ ವಿಶೇಷ ಆಹ್ವಾನಿತರ್ನ ನೆಲೆಟು ನಮ್ಮ ಈ ಲೇಸಡು ಜತೆಯಂಚಿನ ಮಾತ ಗೌರವಾನ್ವಿತರಿಗಲ ಯುವವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕದ ಪರವಾದ ಬುಡುವುಡಲ ಸೊಲ್ಮೇಲಿನ ಸಂದಾಯ್ತ ಮಂತೊಂದುಲ್ಲ. ಪದಗ್ರಹಣ ಲೇಸಿಂದುಂಬರ್ತುಂದು ಯುವ ವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕಗು ಆಜಿ ವರ್ಷದಿಂಜಿನ ಸಂಭ್ರಮದಗಳಿಗೆ ನಡತು ಬತ್ತಿ ತಾದಿಡು ಎತ್ತು ತಗ್ಗು ಓರೆ ಕೋರೆ ಇತ್ತಂಡಲ ಬತ್ತು ಸೇರಿನಿ ಗೆಲ್ಮೆನದ ಮಿತ್ತ ಜೇರೆಗು ಅಂಚಂಡ ಯಶಸ್ವಿ ಆಜಿನೇ ವರ್ಷನು ಶ್ರೀತ ರವಿಚಂದ್ರ ಬಾಮನಕಟ್ಟೆಂಬೇರ್ನ ಗುರ್ಕಾರ್ಮೆಡ್ ಬಾರ್ಯಾತ್ ಕಜ್ಜ ಮಂತೊಂದು ಪುದರ್ ಪುಗಾರ್ತಿನ ಮಿತ್ತರ ಏರಾದಂಡು. ಅಂಚಂಡ ಈ ವರ್ಷಡು ನಡತು ಬತ್ತಿ ತಾದಿನ ವರ ನಮ ಪಿರ ತಿರ್ಗದು ತೂಪುನ ಪೊರ್ತು ವರದಿದ ಒರಟು ನಮ್ಮ ಕೆಬಿಕೊಂಡೆಗ್ 2022-23 the ಕಜ್ಜೊಲಿನ ಮಾತ ಪಾಡರವಲ್ಲಿರು ಶ್ರೀತ ಸಚಿನ್ ಅಮೀನ್ ಪೆರಾಜೆ ಕಾರ್ಯಾಂತರಿರು ಯುವವಾಹಿನಿ ರಿಜಿಸ್ಟ್ರೇಟ್ ಮಾಣಿ ಘಟಕ. ಯುವವಾಹಿನಿ ರಿಜಿಸ್ಟರ್ ಮಾಣಿ ಘಟಕ ವಾರ್ಷಿಕ ವರದಿ. ಮರತೆಲ್ಲ ತೊಡಕುಗಳ ಸುರಿಸುತ್ತ ಹಳತುಗಳ ಎಂದೋಡುತ್ತಿದೆ ಮುಂದೆ ಈ ಕಾಲಪಕ್ಷಿ ನಾಳೆ ಬಾನಿನಂಚಿನಲ್ಲಿ ನವರೇಖೆ ಏನಿದೆಯೋ ಕಾಲ ಮಹಿಮೆಗೆ ನಮಿಸೋ ಮುದ್ದುರಾಮ. ಕವಿವಾಣಿಯಂತೆ ಹೊಸ ಯೋಚನೆ, ಹೊಸ ಆಲೋಚನೆ, ಹೊಸ ಚಿಂತನೆಗಳೊಂದಿಗೆ ಹೆಜ್ಜೆ ಇರಿಸುತ್ತಿರುವಂಥ ನಮ್ಮ ಯುವವಾಹಿನಿಗೆ ಮನ್ವಂತರದ ಸಂಭ್ರಮದೊಂದಿಗಿನ 2023ರ ಸಾರ್ಥಕ ಪಯಣ. ವಿದ್ಯೆಯಿಂದ ಸ್ವತಂತ್ರರಾಗಿರಿ, ಸಂಘಟನೆಯಿಂದ ಬಲಯುತರಾಗಿರಿ ಎಂಬ ಉತ್ಕೃಷ್ಟ ಮಾರ್ಗದರ್ಶಕ ಧ್ಯೇಯವನ್ನು ಸಮಾಜಕ್ಕೆ ನೀಡಿ ಮುನ್ನಡೆಸಿದಂಥ ಬ್ರಹ್ಮಶ್ರೀ ನಾರಾಯಣ ಗುರುವರಿಯರ ಜೀವನ ಸಂದೇಶದ ತತ್ವದ ಸತ್ವದ ಬೆಳಕಿನಲ್ಲಿ ವಿದ್ಯೆ, ಉದ್ಯೋಗ, ಸಂಪರ್ಕ ಎಂಬ ಧ್ಯೇಯದೊಂದಿಗೆ ಕಡಲ ತಡಿಯ ಮಂಗಳೂರಿನಲ್ಲಿ ಚಿಗುರೊಡೆದ ಹೆಮ್ಮೆಯ ಸಂಸ್ಥೆ ಯುವವಾಹಿನಿ. ಸಮಾಜಮುಖಿ ಕಾರ್ಯದೊಂದಿಗೆ ಪ್ರತಿಷ್ಠಿತ ಸಂಸ್ಥೆಯಾಗಿ ರೂಪುಗೊಂಡ ಈ ಸಂಸ್ಥೆಯ 24ನೇ ಘಟಕವಾಗಿ 2017-18ನೇ ಸಾಲಿನಲ್ಲಿ ರಾಜೇಶ್ ಬಾಬನಕಟ್ಟೆ ಇವರ ಸಾರಥ್ಯದಲ್ಲಿ ಕೇವಲ 72 ಸದಸ್ಯರೊಂದಿಗೆ ಪುಟ್ಟ ಕೂಸಾಗಿ ರಚನೆಗೊಂಡು ಇಂದು ಹೆಮ್ಮರವಾಗಿ ಬೆಳೆದಿರುವ ಹೆಮ್ಮೆಯ ಘಟಕ ಮಾಣಿ ಯುವವಾಹಿನಿ ಘಟಕ. 6ನೇ ವರ್ಷದ ಅರುಷದ ಹೆಜ್ಜೆಯಲ್ಲಿ ಘಟಕದ ಸಾಧನೆಯ ಹೆಜ್ಜೆಗಳ ಗುರುತಿನ ವಾರ್ಷಿಕ ವರದಿಯನ್ನು ತಮ್ಮ ಮುಂದೆ ಇಡಲು ಸಂತೋಷಪಡುತ್ತಿದ್ದೇನೆ. 6ನೇ ವರ್ಷದ ಮೊದಲ ಹೆಜ್ಜೆ ಪದಗ್ರಹಣ ಸಮಾರಂಭ 2022-23 ಯುವವಾಹಿನಿ ರಿಜಿಸ್ಟರ್ ಮಾಣಿ ಘಟಕದ 2022-23ನೇ ಸಾಲಿನ ನೂತನ ಪದಾಧಿಕಾರಿಗಳ ಪದಗ್ರಹಣ ಸಮಾರಂಭವು ದಿನಾಂಕ 16-11-2023ರಂದು ಬ್ರಹ್ಮಶ್ರೀ ನಾರಾಯಣ ಗುರು ಸಭಾಭವನ ಮಾಣಿ ಇಲ್ಲಿ ಜರುಗಿತು. ಶುಭ ಕಾರ್ಯಕ್ರಮದಲ್ಲಿ ವರ್ಷದ ಸೇವಾಯಾನದ ಸವಿ ನೆನಪುಗಳನ್ನು ಹೊತ್ತ ವಾರ್ಷಿಕ ಸಂಚಿಕೆ ಮಾಣಿಕ್ಯವನ್ನು ಬಿಡುಗಡೆಗೊಳಿಸಲಾಯಿತು. ಶಿಕ್ಷಣ, ಸಾಂಸ್ಕೃತಿಕ, ಸಮಾಜ ಸೇವೆ ಮತ್ತು ಸಂಘಟನೆ ಕ್ಷೇತ್ರದಲ್ಲಿ ಸಾಧನೆ ಮಾಡಿದ ಸಾಧಕರನ್ನು ಸನ್ಮಾನಿಸಿ ಅವರಿಗೆ ಹೊಸ ಸ್ಫೂರ್ತಿ ಚಿಲುಮೆಯನ್ನು ಬೆಳಗಿಸಲಾಯಿತು. ವಿದ್ಯಾನಿಧಿ ಹಾಗೂ ಸ್ಪಂದನಾ ಯೋಜನೆಯಡಿ ಬಡ ಕುಟುಂಬಗಳಿಗೆ ಸಹಾಯಧನವನ್ನು ನೀಡಲಾಯಿತು. 2022ರ ವಾರ್ಷಿಕ ಮಹಾಸಭೆಯ ನಿರ್ಣಯದಂತೆ 2022-23ನೇ ಸಾಲಿನ ಯುವವಾಹಿನಿ ರಿಜಿಸ್ಟರ್ ಮಾಣಿ ಘಟಕದ ಅಧ್ಯಕ್ಷರಾಗಿ ಶ್ರೀಯುತ ರವಿಚಂದ್ರ ಬಾಬನಕಟ್ಟೆ, ಕಾರ್ಯದರ್ಶಿಯಾಗಿ ಸಚಿನ್ ಅಮೀನ್, ಉಪಾಧ್ಯಕ್ಷರಾಗಿ ನಾಗೇಶ್ ಕೊಂಕಣಪದವು, 2ನೇ ಉಪಾಧ್ಯಕ್ಷರಾಗಿ ಶಿವರಾಜ್ ಪಿಯ, ಕೋಶಾಧಿಕಾರಿಯಾಗಿ ಸುಜಿತ್ ಅಂಚನ್ ಇವರು ಆಯ್ಕೆಯಾಗಿದ್ದರು. ಸಂಘಟನಾ ಕಾರ್ಯದರ್ಶಿಗಳಾಗಿ ಆಯ್ಕೆಯಾದ ಪದಾಧಿಕಾರಿಗಳು ಮುಂದಿನ ದಿನಗಳಲ್ಲಿ ಸಂಘಟನೆಯನ್ನು ಬಲಿಷ್ಠಗೊಳಿಸುವುದಾಗಿ ಪ್ರತಿಜ್ಞಾವಿಧಿ ಸ್ವೀಕರಿಸಿದರು. 2022-23ನೇ ಸಾಲಿನಲ್ಲಿ ವಿದ್ಯೆ, ಉದ್ಯೋಗ, ಸಂಪರ್ಕ ಎಂಬ ಯುವವಾಹಿನಿ ಧ್ಯೇಯವನ್ನು ಸಾಕಾರಗೊಳಿಸುತ್ತಾ ಸಾಗಿದ ನೂತನ ರಥವನ್ನು ಹಲವಾರು ಸಾಮಾಜಿಕ, ಶೈಕ್ಷಣಿಕ, ಧಾರ್ಮಿಕ, ವೈದ್ಯಕೀಯ, ಕ್ರೀಡೆ, ಸಾಹಿತ್ಯ, ಸಂಘಟನಾತ್ಮಕ, ಸಮಾಜಮುಖಿ ಕಾರ್ಯಕ್ರಮಗಳೊಂದಿಗೆ ಸಾಗಿಸಿ ಸಾರ್ಥಕ ವರ್ಷವನ್ನು ಪೂರೈಸಿದೆ. ಸದಸ್ಯ ಬಲದೊಂದಿಗೆ ಸೇವೆಗೆ ಬೆಂಬಲ. 41 ಹೊಸ ಸದಸ್ಯರ ಸೇರ್ಪಡೆಯೊಂದಿಗೆ 176 ಸದಸ್ಯರು ಸದಸ್ಯತ್ವ ನವೀಕರಿಸಿ ಒಟ್ಟು 217 ಸದಸ್ಯ ಬಲದೊಂದಿಗೆ ಕೇಂದ್ರ ಸಮಿತಿಯಲ್ಲಿ ಅಗ್ರಸ್ಥಾನವನ್ನು ಪಡೆದುಕೊಂಡಿರುವಂತಹ ಯುವವಾಹಿನಿ ಮಾಣಿ ಘಟಕ ವಿದ್ಯಾರ್ಥಿಗಳಿಗೆ ಸದಸ್ಯತನದಲ್ಲಿ 50% ರಿಯಾಯಿತಿ ಅವಕಾಶ ನೀಡಿದ್ದು, ಉಳಿದಂಥ 50% ಘಟಕವೇ ಭರಿಸಿ ವಿದ್ಯಾರ್ಥಿಗಳನ್ನು ಉತ್ತೇಜಿಸುತ್ತಾ ಬಂದಿದೆ. ಘಟಕದ ನಿರ್ವಹಣೆಗೆ ಹೊಸ ಮೊಬೈಲ್ ಖರೀದಿ. ಘಟಕದ ನಿರ್ವಹಣೆಗೆ ಘಟಕದ ವತಿಯಿಂದ ಹೊಸ ಮೊಬೈಲ್ ಖರೀದಿ ಮಾಡಿದ್ದು ಮಾತ್ರವಲ್ಲದೆ ಅದಕ್ಕೆ ಹೊಸ ನಂಬರ್ ಜೋಡಣೆ ಮಾಡಿರುವುದು ಹೊಸ ಪರಿವರ್ತನೆಗೆ ಪ್ರೇರಣೆ ನೀಡಲಾಯಿತು. ಧಾರ್ಮಿಕ ಕಾರ್ಯಕ್ರಮಗಳೊಂದಿಗೆ ಜನಜಾಗೃತಿ. ತುಳಸಿ ಪರ್ವ 2022 ಜಗವ ಪೊರೆವದಾತ ಶ್ರೀಹರಿಯ ಪ್ರಿಯೆ ಮನೆ ಮಂದಿಗೆಲ್ಲ ಧನಾತ್ಮಕ ಶಕ್ತಿ ನೀಡುವ ದೇವಿ ತುಳಸಿ ದೇವಿ. ಘಟಕದ ಪ್ರಪ್ರಥಮ ಕಾರ್ಯಕ್ರಮವಾಗಿ ಭಕ್ತಿ ಹಣತೆಯೊಂದಿಗೆ ಭಾವಸಂಗಮ ಎಂಬ ಸಚ್ಚಿಂತನೆ ಎಂಬಂತೆ ತುಳಸಿ ಪರ್ವವನ್ನು ದಿನಾಂಕ 11-11-2023ರಂದು ಶ್ರೀ ಲೋಕನಾಥ ಪೂಜಾರಿ ತಿಮ್ಮರಾಜೆ ಕಡೇಶಿವಾಲಯ ಇವರ ಮನೆಯಲ್ಲಿ ಹಮ್ಮಿಕೊಳ್ಳಲಾಯಿತು. ಶುಭ ಕಾರ್ಯಕ್ರಮವು ಭಜನಾ ಸಂಕೀರ್ತನೆ, ತುಳಸಿ ಪೂಜೆ, ಮಂಗಳಾರತಿ, ಗೋಪೂಜೆಯೊಂದಿಗೆ ಸಂಪನ್ನಗೊಂಡಿತು. ಶ್ರಮದಾನ, ಸೇವಾದಾನ, ಧಾರ್ಮಿಕ ಕ್ಷೇತ್ರಗಳಲ್ಲಿ ಭಕ್ತಿಯೊಂದಿಗೆ ಸಂಘಟನಾ ಶಕ್ತಿ ಜಾಗೃತವಾಗಲಿ ಎಂಬ ಸದುದ್ದೇಶದೊಂದಿಗೆ ಘಟಕದ ವತಿಯಿಂದ ಹಲವಾರು ಶ್ರಮ ಸೇವೆಗಳು ಹಮ್ಮಿಕೊಂಡಿದ್ದು, ದಿನಾಂಕ 29-11-12-2023ರಂದು ಶ್ರೀ ವಿಷ್ಣುಮೂರ್ತಿ ದೇವಸ್ಥಾನ ಬಿಳಿಯೂರು ಇದರ ಬ್ರಹ್ಮಕಲಶೋತ್ಸವ ಪ್ರಯುಕ್ತ ಘಟಕದ ವತಿಯಿಂದ ಶ್ರೀ ಕ್ಷೇತ್ರದಲ್ಲಿ ಸರ್ವ ಸೇವೆಯನ್ನು ನಡೆಸಲಾಯಿತು. ದಿನಾಂಕ 10/2/2023ರಂದು ಕಂಕನಾಡಿ ಗರೋಡಿ ಕ್ಷೇತ್ರದಲ್ಲಿ ಘಟಕದ ವತಿಯಿಂದ ಸ್ವಯಂ ಸೇವೆಯನ್ನು ನಡೆಸಲಾಯಿತು. ದಿನಾಂಕ 18/3/2023ರಂದು ಶ್ರೀ ಕ್ಷೇತ್ರ ಗೆಜ್ಜೆಗಿರಿಯಲ್ಲಿ ವಾರ್ಷಿಕ ಜಾತ್ರಾ ಮಹೋತ್ಸವ ಪ್ರಯುಕ್ತ ಸೇವಾ ಕಾರ್ಯ ನಡೆಸಲಾಯಿತು. ರಸ್ತೆ ಅಗಲೀಕರಣ ನಿಮಿತ್ತ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸಭಾಭವನ ಭವನ ಮಾಣಿ ಇಲ್ಲಿ ಘಟಕದ ವತಿಯಿಂದ ಹಲವಾರು ದಿನಗಳ ಶ್ರಮ ಸೇವೆಯನ್ನು ನಡೆಸಲಾಯಿತು. ದಿನಾಂಕ 17/5/2023ರಂದು ಶ್ರೀ ಕಾನಲ್ತಾಯ ಮಹಾಕಾಳಿ ದೈವಸ್ಥಾನ ಬರಿಮಾರು ಇದರ ಪುನರ್ ಪ್ರತಿಷ್ಠಾ ಕಲಶೋತ್ಸವ ಮತ್ತು ನೇಮೋತ್ಸವ ಪ್ರಯುಕ್ತ ಶ್ರೀ ಕ್ಷೇತ್ರ ಕಲ್ಲೇಟಿಯಲ್ಲಿ ಘಟಕದ ವತಿಯಿಂದ ಶ್ರಮ ಸೇವೆ ನಡೆಸಲಾಯಿತು. ದಿನಾಂಕ 1/10/2023ರಂದು ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳು ಸಭಾಭವನ ಮಾಣಿ ಇಲ್ಲಿ ಸ್ವಚ್ಛತಾ ಕಾರ್ಯ ನಡೆಸಲಾಯಿತು. ದಿನಾಂಕ 15/10/2023ರಂದು ಮಂಗಳೂರು ದಸರಾ ನವರಾತ್ರಿ ಉತ್ಸವದ ಪ್ರಯುಕ್ತ ಶ್ರೀ ಕ್ಷೇತ್ರ ಗೋಕರ್ಣಾಥೇಶ್ವರ ದೇವಸ್ಥಾನ ಕುದ್ರೋಳಿಯಲ್ಲಿ ಘಟಕದ ವತಿಯಿಂದ ಶ್ರಮ ಸೇವೆ ನಡೆಸಲಾಯಿತು. ಬಾಕಿಲಗುತ್ತು ದೈವಗಳ ವಾರ್ಷಿಕ ನೇಮೋತ್ಸವದಲ್ಲಿ ಘಟಕದ ವತಿಯಿಂದ ಸೇವೆ, ಶ್ರೀ ಕ್ಷೇತ್ರ ಗೆಜ್ಜೆಗಿರಿ ನಂದನಬಿತ್ತಲ ವಾರ್ಷಿಕ ನೇಮೋತ್ಸವದಲ್ಲಿ ಭಾಗವಹಿಸಿ ಘಟಕದ ವತಿಯಿಂದ ಸೇವೆ ಸಲ್ಲಿಸಲಾಯಿತು. ಮಾಣಿ ಶ್ರೀ ಉಳ್ಳಾಲ್ತಿ ಅಮ್ಮನವರಿಗೆ ವಿಶೇಷ ಪೂಜೆಯನ್ನು ನಡೆಸಲಾಯಿತು. ಭಜಿಸು ನೀ ದೇವನ ಭಜನಾ ಕಾರ್ಯಕ್ರಮ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸೇವಾ ಸಂಘ ರಿಜಿಸ್ಟರ್ ಮಾಣಿ ಇಲ್ಲಿ 169ನೇ ಗುರುವರ್ಯರ ಜನ್ಮ ದಿನಾಚರಣೆ ಪ್ರಯುಕ್ತ 31/8/2023ರಂದು ಘಟಕದ ವತಿಯಿಂದ ಭಜನಾ ಕಾರ್ಯಕ್ರಮವನ್ನು ನೆರವೇರಿಸಲಾಯಿತು. 17/10/2023ರಂದು ನವರಾತ್ರಿ ಪ್ರಯುಕ್ತ ಶ್ರೀ ಕ್ಷೇತ್ರ ಗೆಜ್ಜೆಗಿರಿಯಲ್ಲಿ ಘಟಕದ ವತಿಯಿಂದ ಭಜನಾ ಸೇವೆ ನಡೆಸಲಾಯಿತು. 21/10/2023ರಂದು ಶ್ರೀ ಆದಿಶಕ್ತಿ ಕ್ಷೇತ್ರ ಮಿತ್ತೂರು ಇಲ್ಲಿ ಘಟಕದ ವತಿಯಿಂದ ಭಜನಾ ಸೇವೆ ನಡೆಸಲಾಯಿತು. ಸಾಮಾಜಿಕ ಕಾರ್ಯಕ್ರಮಗಳು ಹಚ್ಚ ಹಸಿರು ನಿತ್ಯ ಉಸಿರು ಎಂಬಂತೆ ಪರಿಸರ ದಿನಾಚರಣೆ ಅಂಗವಾಗಿ ದಿನಾಂಕ 18/6/2023ರ ಆದಿತ್ಯವಾರದಂದು ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಹಿಪ್ರಾ ಶಾಲೆ ಸೂರ್ಯ ಇಲ್ಲಿ ಹಚ್ಚ ಹಸಿರು ನಿತ್ಯ ಉಸಿರು ಎಂಬ ಶೀರ್ಷಿಕೆಯಡಿಯಲ್ಲಿ ಶಾಲಾ ಪರಿಸರದಲ್ಲಿ ಗಿಡಗಳನ್ನು ನೆಟ್ಟು ವಿನೂತನ ಶೈಲಿಯೊಂದಿಗೆ ಕಾರ್ಯಕ್ರಮವನ್ನು ಆಚರಿಸಲಾಯಿತು. ಸ್ವಚ್ಛತಾ ಕಾರ್ಯ ದಿನಾಂಕ 1/10/2023ರಂದು ಸ್ವಚ್ಛ ಪರಿಸರ ಸ್ವಸ್ಥ ಪರಿಸರ ಎಂಬಂತೆ ಘಟಕದ ವತಿಯಿಂದ ಒಂದು ದಿನದ ಸ್ವಚ್ಛತಾ ಕಾರ್ಯವನ್ನು ನಡೆಸಲಾಯಿತು. ಆಟಿದ ಅಟ್ಟಣೆ ಹಾಗೂ ಪ್ರತಿಭಾ ಪುರಸ್ಕಾರ ಆಟಿ ತಿಂಗಳ ವಿಶೇಷ ಹಾಗೂ ಅದರ ಪರಿಚಯ ಎಂಬ ಸದುದ್ದೇಶದೊಂದಿಗೆ ಘಟಕದ ವತಿಯಿಂದ ದಿನಾಂಕ 6/8/2023ರಂದು ಬ್ರಹ್ಮಶ್ರೀ ನಾರಾಯಣ ಗುರು ಸಭಾಭವನ ಮಾಣಿ ಇಲ್ಲಿ ಆಟಿದ ಅಟ್ಟಣೆ ಹಾಗೂ ಪ್ರತಿಭಾ ಪುರಸ್ಕಾರವನ್ನು ಅದ್ಧೂರಿಯಾಗಿ ನಡೆಸಲಾಯಿತು. ಆಟಿ ತಿಂಗಳ ವಿಶೇಷ ಕುರಿತು ಮಾಹಿತಿ ನೀಡಲಾಯಿತು. ಕಾರ್ಯಕ್ರಮದಲ್ಲಿ 10ನೇ ತರಗತಿ ಹಾಗೂ ದ್ವಿತೀಯ ಪಿಯುಸಿ ವಿಭಾಗದಲ್ಲಿ ಉನ್ನತ ಶ್ರೇಣಿ ಪಡೆದು ಸಾಧನೆಗೈದ ವಿದ್ಯಾರ್ಥಿಗಳನ್ನು ಗುರುತಿಸಲಾಯಿತು. ಘಟಕದ ಸದಸ್ಯರು ಸುಮಾರು 32 ಬಗೆಯ ತಿನಿಸುಗಳನ್ನು ತಯಾರಿಸಿ ಅದನ್ನು ಸವಿದು ಸಂಭ್ರಮಿಸಿದರು. ಸ್ನೇಹ ಸಮ್ಮೇಳನ ಯುವವಾಹಿನಿ ಎಂಬ ಜೇನುಗೂಡಿನ ಅಭಿಯಾನದ ಸದಸ್ಯರಾಗಿರುವ ನಮ್ಮೆಲ್ಲರ ಸ್ನೇಹಕ್ಕೊಂದು ಗರಿ ಮೂಡಿಸುವುದರೊಂದಿಗೆ ಒಂದೇ ಕುಟುಂಬದವರಂತೆ ಒಗ್ಗೂಡಿಸುವ ನಿಟ್ಟಿನಲ್ಲಿ ಘಟಕದ ವತಿಯಿಂದ ದಿನಾಂಕ 19/3/2023ರಂದು ಬ್ರಹ್ಮಾವರ ರಿಲ್ಯಾಕ್ಸ್ ಲೀಸರ್ ಪಾರ್ಕ್ ಸ್ನೇಹ ಸಿಂಚನವನ್ನು ಹಮ್ಮಿಕೊಂಡಿದ್ದು, ಆಟ ಕೂಟ ಹರಟೆ ಮನರಂಜನೆಯ ರಸದೌತಣವನ್ನು ನೀಡಲು ಈ ಸಿಂಚನ ಸಾಕ್ಷಿಯಾಗಿದೆ ಎಂದು ಹೇಳಲು ಸಂತೋಷಪಡುತ್ತೇನೆ. ಕ್ರೀಡಾ ಕ್ಷೇತ್ರದೊಂದಿಗೆ ಘಟಕದ ಸಾಧನೆ ಪ್ರೀಮಿಯರ್ ಲೀಗ್ 2023 ಸದೃಢ ದೇಹದಲ್ಲಿ ಸದೃಢ ಮನಸ್ಸು ಎಂಬಂತೆ ಯುವವಾಹಿನಿ ರಿಜಿಸ್ಟರ್ ಮಾಣಿ ಘಟಕ ಇದರ ಆಶ್ರಯದಲ್ಲಿ ದಿನಾಂಕ 12/2/2023ರಂದು ಅನಂತಾಡಿಯ ಬಂಟ್ರಿಂಜ ಕ್ರೀಡಾಂಗಣದಲ್ಲಿ ಪ್ರತಿಷ್ಠಿತ ಕಾರ್ಯಕ್ರಮ ಪ್ರೀಮಿಯರ್ ಲೀಗ್ 2023 ಲೀಗ್ ಮಾದರಿಯ ಕ್ರಿಕೆಟ್ ಪಂದ್ಯಾಟ, ಮಹಿಳೆಯರ ಥ್ರೋಬಾಲ್ ಹಾಗೂ ಹಗ್ಗ ಜಗ್ಗಾಟ ನಡೆಸಲಾಯಿತು. ಬಡ ಕುಟುಂಬಗಳಿಗೆ ಸಹಾಯ ಹಸ್ತ ವಿದ್ಯಾನಿಧಿ ಹಾಗೂ ಸ್ಪಂದನೆ ಯೋಜನೆಯಡಿ ಆರ್ಥಿಕ ಬಲವರ್ಧನೆಗಾಗಿ ಈ ಯುವವಾಹಿನಿ ಪ್ರೀಮಿಯರ್ ಲೀಗ್ 2023 ಸೀಸನ್ 3 ಸಾಕ್ಷಿಯಾಗಿದೆ. ಅಂತರ್ಘಟಕ ಕ್ರೀಡಾಕೂಟದೊಂದಿಗೆ ನಮ್ಮ ಘಟಕ ಯುವವಾಹಿನಿ ಕೇಂದ್ರ ಸಮಿತಿಯ ಆಶ್ರಯದಲ್ಲಿ ಎಡ್ತಾಡಿಯಲ್ಲಿ ದಿನಾಂಕ 8/10/2023ರಂದು ಅಂತರ್ಘಟಕ ಕ್ರೀಡಾಕೂಟ 2023ರಲ್ಲಿ ನಮ್ಮ ಘಟಕದ ಸದಸ್ಯರ ತಂಡ ಸ್ಪರ್ಧಿಸಿ ಲಗೋರಿ ಆಟದೊಂದಿಗೆ ಆಟವಾಡಿ ಎಲ್ಲರ ಮೆಚ್ಚುಗೆಯನ್ನು ಪಡೆದುಕೊಂಡಿತು. ಮನೆ ಮನೆಗೆ ಗುರು ತತ್ವ ಸಂಚಾರ ಜಗತ್ತಿನ ವೈಚಾರಿಕತೆಯ ಬೆಳಕು ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ತತ್ವ ಮತ್ತು ಸಂದೇಶವನ್ನು ಸಾರುವ ವಿನೂತನ ಕಾರ್ಯಕ್ರಮ ವರ್ಷದ ಮೊದಲ ಹೆಜ್ಜೆ ಮನೆ ಮನೆಗೆ ಗುರು ತತ್ವ ಸಂಚಾರ ಕಾರ್ಯಕ್ರಮವನ್ನು ದಿನಾಂಕ 26/1/2023ರಂದು ಘಟಕದ ಅಧ್ಯಕ್ಷರಾದ ಶ್ರೀಯುತ ರವಿಚಂದ್ರ ಬಾಬನಕಟ್ಟೆ ಇವರ ಮನೆಯಲ್ಲಿ ನಡೆಸಲಾಯಿತು. ಶ್ರೀಮತಿ ರೇಣುಕಾ ಕಣಿಯೂರು ಇವರು ಗುರುವರಿಯರ ಜೀವನ ಸಂದೇಶವನ್ನು ಪರಿಣಾಮಕಾರಿಯಾಗಿ ತಿಳಿ ಹೇಳಿ ಕಾರ್ಯಕ್ರಮಕ್ಕೆ ಹೊಸ ಮೆರುಗು ನೀಡಿದರು. ಶೈಕ್ಷಣಿಕ ಕಾರ್ಯಕ್ರಮದೊಂದಿಗೆ ಗುರು ನಮನ ಕಾರ್ಯಕ್ರಮ ಗುರುವಿನ ಗುಲಾಮನಾಗುವ ತನಕ ದೊರೆಯದಂಡ ಮುಕುತಿ ಎಂಬಂತೆ ಸೆಪ್ಟೆಂಬರ್ 5 ಶಿಕ್ಷಕರ ದಿನಾಚರಣೆ ಪ್ರಯುಕ್ತ ಘಟಕದ ಸದಸ್ಯರು ಹಾಗೂ ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಹಿಪ್ರಾ ಶಾಲೆ ಪೆರ್ಲಾಪು ಕಡೇಶ್ವಾಲೆ ಇದರ ಮುಖ್ಯ ಶಿಕ್ಷಕರಾಗಿರುವಂತಹ ಶ್ರೀಯುತ ಬಾಬು ಪೂಜಾರಿ ಕೊಪ್ಪಳ ಹಾಗೂ ಶ್ರೀಮತಿ ಪ್ರೇಮಾ ಬಾಬು ಪೂಜಾರಿ ಕೊಪ್ಪಳ ಇವರ ಮನೆಯಲ್ಲಿ ಗುರುವಂದನೆ ಸಲ್ಲಿಸಿ ಗುರು ನಮನ ಸಲ್ಲಿಸಲಾಯಿತು. ಡೆನನ ಡೆನನ 2023 ಯುವವಾಹಿನಿ ಕೇಂದ್ರ ಸಮಿತಿಯ ಆಶ್ರಯದಲ್ಲಿ ನಡೆದ ಅಂತರ್ಘಟಕ ಸಾಂಸ್ಕೃತಿಕ ಸ್ಪರ್ಧೆ ಡೆನನ ಡೆನನ 2023 ದಿನಾಂಕ 10/9/2023 ಮಂಗಳೂರಿನ ಪುರಭವನದಲ್ಲಿ ನಡೆದಿದ್ದು, ಘಟಕ ಈ ಸ್ಪರ್ಧೆಯಲ್ಲಿ ಭಾಗವಹಿಸಿ ಅದ್ಭುತ ಪ್ರದರ್ಶನದೊಂದಿಗೆ ಎಲ್ಲರ ಮೆಚ್ಚುಗೆಯನ್ನು ಪಡೆಯಿತು ಎಂದು ಹೇಳಲು ಸಂತೋಷಪಡುತ್ತೇನೆ. ಜ್ಞಾನವಾಹಿನಿ ಪ್ರಸಾರ ನಹಿ ಜ್ಞಾನೇನ ಸದೃಶಂ ಎಂಬಂತೆ ಘಟಕದ ಸದಸ್ಯರ ಜ್ಞಾನ ವೃದ್ಧಿಸುವ ಉದ್ದೇಶ ಹಾಗೂ ಕ್ರಿಯಾಶೀಲ ಚಟುವಟಿಕೆಗಾಗಿ ವಾಟ್ಸಾಪ್ ಗ್ರೂಪ್ನಲ್ಲಿ ದಿನಕ್ಕೊಂದು ಪ್ರಶ್ನೆ ಎಂಬಂತೆ ಯುವವಾಹಿನಿ ತುಳುನಾಡು, ವಿಜ್ಞಾನ, ಸಾಮಾನ್ಯ ಜ್ಞಾನ, ಇತಿಹಾಸ, ಭಾಷೆ, ಸಂಸ್ಕೃತಿ, ಮಸಾಲೆ ಪ್ರಶ್ನೆ ಎಂಬ ಗುಚ್ಛದೊಂದಿಗೆ ಜ್ಞಾನವಾಹಿನಿಯನ್ನು ನಡೆಸಿದ್ದು, ವಿಜೇತರಿಗೆ ಬಹುಮಾನ ನೀಡಿ ಪ್ರೋತ್ಸಾಹಿಸಿದ್ದು ಘಟಕದ ಹಿರಿಮೆಗೆ ಸಾಕ್ಷಿಯಾಗಿದೆ. ಘಟಕದೊಂದಿಗೆ ನಿತ್ಯ ಸಂದೇಶ. ಘಟಕದ ಸದಸ್ಯರಿಗೆ ದಿನನಿತ್ಯ ಗುರುಗಳ ಸಂದೇಶದ ಗುರು ಮಾಣಿಕ್ಯ ಹಾಗೂ ಉದ್ಯೋಗದ ಮಾಹಿತಿಗಾಗಿ ಉದ್ಯೋಗ ವಾರ್ತೆಯನ್ನು ಪ್ರಸಾರ ಮಾಡುತ್ತಿರುವುದು ಸದಸ್ಯರ ಜ್ಞಾನ ವೃದ್ಧಿಗೆ ಹಾಗೂ ಉದ್ಯೋಗ ಮಾಹಿತಿ ಪಡೆಯಲು ಪೂರಕವಾಗಿದೆ. ಆರೋಗ್ಯ ಕ್ಷೇತ್ರ ರಕ್ತದಾನ ಶಿಬಿರ ಹಾಗೂ ಉಚಿತ ದಂತ ತಪಾಸಣಾ ಶಿಬಿರ. ಆರೋಗ್ಯವೇ ಭಾಗ್ಯ ಎಂಬಂತೆ ದಿನಾಂಕ 25/6/2023 ಘಟಕ Navabharata Yuvaka Sangha Anantadi, cricket club register Anantadi ಇದರ ಜಂಟಿ ಆಶ್ರಯದಲ್ಲಿ ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಹಿಪ್ರಾ ಶಾಲೆ ಬಾಬನಕಟ್ಟೆಯಲ್ಲಿ ರಕ್ತದಾನ ಶಿಬಿರ ಹಾಗೂ ಉಚಿತ ದಂತ ತಪಾಸಣಾ ಶಿಬಿರ ನಡೆದಿದೆ. ಎನಪೋಯ ದಂತ ಕಾಲೇಜ್ ಮತ್ತು ಆಸ್ಪತ್ರೆ ದೇರ್ಲಕಟ್ಟೆ ಹಾಗೂ ಲೇಡಿ ಗೋಷನ್ ಆಸ್ಪತ್ರೆ ಮಂಗಳೂರು ಇಲ್ಲಿನ ನುರಿತ ತಜ್ಞರಿಂದ ಈ ಆರೋಗ್ಯ ಶಿಬಿರವನ್ನು ನಡೆಸಿದ್ದು, ಹೆಚ್ಚಿನ ಗ್ರಾಮಸ್ಥರು ಇದರ ಸದುಪಯೋಗ ಪಡೆದುಕೊಂಡಿದ್ದು ಯಶಸ್ವಿ ಈ ಆರೋಗ್ಯ ಶಿಬಿರಕ್ಕೆ ಸಾಕ್ಷಿಯಾಗಿದೆ. ಉಚಿತ ನೇತ್ರ ಚಿಕಿತ್ಸಾ ಸೇವಾ ಶಿಬಿರ ದಿನಾಂಕ 11/4/2023 ಉಚಿತ ನೇತ್ರ ಚಿಕಿತ್ಸಾ ಸೇವಾ ಶಿಬಿರವನ್ನು ಘಟಕದ ವತಿಯಿಂದ ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಹಿಪ್ರಾ ಶಾಲೆ ಬಾಬನಕಟ್ಟೆಯಲ್ಲಿ ನಡೆಸಿದ್ದು, 100ಕ್ಕೂ ಹೆಚ್ಚಿನ ಜನರು ಇದರ ಸದುಪಯೋಗ ಪಡೆದುಕೊಂಡರು. ಶಿಬಿರದಲ್ಲಿ ಅಗತ್ಯವಿದ್ದವರಿಗೆ ಉಚಿತ ಕನ್ನಡಕದ ವಿತರಣೆಯನ್ನು ಕೂಡ ಮಾಡಲಾಯಿತು. ಸ್ಪಂದನ ಯೋಜನೆ ನೊಂದ ಮನಸ್ಸುಗಳಿಗೆ ಸ್ಪಂದನೆಯ ಸಾಂತ್ವನ. ನೊಂದ ಮನಸ್ಸುಗಳಿಗೆ ಸಹಾಯ ಹಸ್ತದ ನೆರವಿನೊಂದಿಗೆ ಶ್ರೀಯುತ ಲಕ್ಷ್ಮಣ ಪೂಜಾರಿ ಇಡೆಮುಂಡೆವು ಇವರಿಗೆ ಅನಾರೋಗ್ಯ ನಿಮಿತ್ತ ಘಟಕದ ವತಿಯಿಂದ 5,000 ನಗದನ್ನು, ಕೊರಗಪ್ಪ ಪೂಜಾರಿ ಇವರಿಗೆ ಅನಾರೋಗ್ಯ ನಿಮಿತ್ತ ರೂಪಾಯಿ 5,000 ನಗದು, ಘಟಕದ ಸದಸ್ಯೆ ಶ್ರೀಲತಾ ಇವರ ಗಂಡ ಅನಾರೋಗ್ಯ ನಿಮಿತ್ತ ಅಕಾಲಿಕ ಮರಣ ಹೊಂದಿದ್ದು ಆರ್ಥಿಕವಾಗಿ ಹಿಂದುಳಿದಂಥ ಈ ಕುಟುಂಬಕ್ಕೆ ಘಟಕದ ವತಿಯಿಂದ ರೂಪಾಯಿ 10,000 ನಗದು ನೀಡಿ ಸಹಕರಿಸಲಾಯಿತು. ಘಟಕದ ಸದಸ್ಯರಾದ ಪ್ರವೀಣ್ ಇವರಿಗೆ ಆದ ಅಪಘಾತದ ನಿಮಿತ್ತ ಶಸ್ತ್ರಚಿಕಿತ್ಸೆಗಾಗಿ ರೂಪಾಯಿ 1,54,061 ನಗದನ್ನು ಸದಸ್ಯರ ನೆರವಿನೊಂದಿಗೆ ನೀಡಿ ಸಹಕರಿಸಲಾಯಿತು. ನಿಸ್ವಾರ್ಥ ಸೇವೆಗೆ ಸಂದ ಪುರಸ್ಕಾರ. ಘಟಕದ ಹಿರಿಮೆಗೆ ಅಭಿನಂದನೆ. ಘಟಕದ ಸಾಧನೆಯನ್ನು ಗುರುತಿಸಿ ದಿನಾಂಕ 22/1/2023 ಗೆಳೆಯರ ಬಳಗ ಆರಿಕಲ್ ಕಡೇಶಿವಾಲಯ ಇದರ 14ನೇ ವರ್ಷದ ವಾರ್ಷಿಕೋತ್ಸವದ ಸಮಾರಂಭದಲ್ಲಿ ಘಟಕವನ್ನು ಅಭಿನಂದಿಸಲಾಯಿತು. ದಿನಾಂಕ 28/1/2023 ರೋಟರಿ ದಳ ಕಡೇಶಿವಾಲಯ ಇದರ ವಾರ್ಷಿಕೋತ್ಸವ ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಹಿಪ್ರಾ ಶಾಲೆ ಪೆರ್ಲಾಪು ಇಲ್ಲಿ ನಡೆದಿದ್ದು, ಸಂಸ್ಥೆಯು ನಮ್ಮ ಘಟಕದ ಸಾಧನೆಯನ್ನು ಗುರುತಿಸಿ ಅಭಿನಂದನೆ ಕಾರ್ಯವನ್ನು ನಡೆಸಲಾಯಿತು. ಕೇಂದ್ರ ಸಮಿತಿಯೊಂದಿಗೆ ನಮ್ಮ ಸದಸ್ಯರು ಘಟಕದ ನಿಕಟಪೂರ್ವ ಅಧ್ಯಕ್ಷರಾದ ಶ್ರೀಯುತ ಜಯಂತ ಬರಿಮಾರು, ಕೇಂದ್ರ ಸಮಿತಿಯ 2022-23 ಸಾಲಿನ ವಿಶ್ವಕುಮಾರ್ ದತ್ತಿನಿಧಿ ಸಮಿತಿಯ ಸಹ ಸಂಚಾಲಕರಾಗಿ, ಘಟಕದ ಮಾಜಿ ಅಧ್ಯಕ್ಷರಾದ ಶ್ರೀಯುತ ಹರೀಶ್ ಬಾಕಿಲ ಇವರು ಕೇಂದ್ರ ಸಮಿತಿಯ ನಾರಾಯಣಗುರು ತತ್ವ ಪ್ರಚಾರ ಹಾಗೂ ಅನುಷ್ಠಾನ ನಿರ್ದೇಶಕರಾಗಿ, ಘಟಕದ ಸಂಘಟನಾ ಕಾರ್ಯದರ್ಶಿ ಶ್ರೀಯುತ ರಾಜೇಶ್ ಬಲ್ಯ ಇವರು ಕೇಂದ್ರ ಸಮಿತಿಯ ವಿಶ್ವಕುಮಾರ್ ದತ್ತಿನಿಧಿ ಸಮಿತಿಯ ಕಾರ್ಯದರ್ಶಿಯಾಗಿ ಆಯ್ಕೆಯಾಗಿರುವುದು ಘಟಕದ ಹಿರಿಮೆಗೆ ಮತ್ತೊಂದು ಗರಿ ತಂದಿದೆ. ಘಟಕದ ಸದಸ್ಯರ ಶುಭ ಕಾರ್ಯಕ್ರಮಗಳೊಂದಿಗೆ ಸದಸ್ಯರ ಮದುವೆಯ ಶುಭ ಕಾರ್ಯಕ್ರಮ, ಗೃಹ ಪ್ರವೇಶ ಹಾಗೂ ಇನ್ನಿತರ ಶುಭ ಕಾರ್ಯಕ್ರಮದಲ್ಲಿ ಘಟಕವು ಭಾಗಿಯಾಗಿ ಅವರಿಗೆ ಗುರುಗಳ ಫೋಟೋವನ್ನು ನೀಡಿ ಶುಭ ಹಾರೈಸಲಾಯಿತು. ಇತರ ಕಾರ್ಯಕ್ರಮಗಳೊಂದಿಗೆ ಘಟಕದ ಭಾಗವಹಿಸುವಿಕೆ. ನವಬಾರ್ ಯುವ ಸಂಘ ಅನಂತಾಡಿ ಇದರ ಕೆಸರುಡುಂಚಿದಿನ ಕಾರ್ಯಕ್ರಮದಲ್ಲಿ ವಿಟ್ಲ ಘಟಕ, Kadaba ಘಟಕ, ಬಂಟ್ವಾಳ ಘಟಕ ಇದರ ಪದಗ್ರಹಣ ಕಾರ್ಯಕ್ರಮದಲ್ಲಿ, ಆತ್ಮಶಕ್ತಿ ವಿವಿಧೋದ್ದೇಶ ನೂತನ ಶಾಖೆ ಮಾಣಿ ಇದರ ಉದ್ಘಾಟನೆಯಲ್ಲಿ, ಪುತ್ತೂರು ಯುವವಾಹಿನಿ ಘಟಕದ ವತಿಯಿಂದ ನಡೆದಂಥ ಬಿಲ್ಲವ ವಧುವರಾನ್ವೇಷಣೆ 2023ರಲ್ಲಿ, ಕೇಂದ್ರ ಸಮಿತಿ ಆಶ್ರಯದಲ್ಲಿ ಗೋಕರ್ಣ ಕ್ಷೇತ್ರದಲ್ಲಿ ನಡೆದ ಕುಣಿದು ಭಜಿಸಿರೋ ಕಾರ್ಯಕ್ರಮದಲ್ಲಿ, ಕೇಂದ್ರ ಸಮಿತಿಯ ಆಶ್ರಯದಲ್ಲಿ ಮಂಗಳೂರಿನ ಪುರಭವನದಲ್ಲಿ ಪ್ರದರ್ಶನಗೊಂಡ ಶಾಂಭವಿ ನಾಟಕದ ಪ್ರದರ್ಶನದಲ್ಲಿ ಘಟಕ ಹೆಚ್ಚಿನ ಸದಸ್ಯರೊಂದಿಗೆ ಭಾಗವಹಿಸಿದ್ದು ಸಂತೋಷದ ವಿಚಾರ. ಘಟಕದ ಸರ್ವ ಯುವ ಮನಗಳ ಅವಿರತ ಶ್ರಮ ಸಹಕಾರದೊಂದಿಗೆ 6ನೇ ವರ್ಷವೂ ಯಶಸ್ವಿ ಪಯಣವನ್ನು ನಡೆಸಿದ್ದೇವೆ ಎಂಬ ಹೆಮ್ಮೆಯ ಭಾವದೊಂದಿಗೆ ಘಟಕ ಸಂಭ್ರಮಿಸುತ್ತಿದೆ. ಕರ್ಮಣ್ಯೇ ವಾಧಿಕಾರಸ್ತೆ ಮಾ ಫಲೇಶು ಕದಾಚನ. ಭಗವಂತ ಕರ್ಮ ಮಾಡಲು ಅಧಿಕಾರ ನೀಡಿದ್ದಾನೆ, ಆದರೆ ಅದರ ಫಲವನ್ನು ಬಯಸುವುದಲ್ಲ ಎಂಬಂತೆ ನಿಸ್ವಾರ್ಥ ಸೇವಾ ಮನೋಭಾವದೊಂದಿಗೆ ಘಟಕದ ಯಶಸ್ಸಿನ ಪಯಣ ಮುಂದುವರಿಯಲಿ ಎಂಬ ಸದಾಶಯದೊಂದಿಗೆ ಈ ವಾರ್ಷಿಕ ವರದಿಗೆ ಪೂರ್ಣ ವಿರಾಮ ಹಾಕುತ್ತಿದ್ದೇನೆ. ಅವಕಾಶಕ್ಕೆ ವಂದನೆಗಳು. ಸೊಲ್ಮೆಲು ಶ್ರೀತ ಸಚಿನ್ ಪೆರಾಜ್ ಎಂಬೆರೆಗು ಲೇಸಿನ ದುಂಬರ್ತೊಂದು ಉದೀಪನದ ಮದಿಪುಕೆ ನೊಂಚಿನ ಪೊರ್ತುಂದು ಇವು ವಾಹಿನಿ ಪನ್ಪಿನ ಕೂಟ ಮಾಣಿದ ಮಣ್ಣಡು ಉದಿಪನ ಆಯರೆ ಅಪ್ಪೆ ಮಟ್ಟೆಲಾದ ಸಕಾಯದ ಬೆಪ್ಪು ಕೊರ್ನವು ಬ್ರಹ್ಮಶ್ರೀ ನಾರಾಯಣಗುರು ಸೇವಾ ಸಂಘ ರಿಜಿಸ್ಟರ್ಡ್ ಮಾಣಿ ಇನಿ ಉದಿತ ಗುರಿಕಾರ ನೆಂಚಿನ ಶ್ರೀ ಸುರೇಶ್ ಸೂರ್ಯ ಈ ಲೇಸಿನ ಉದೀಪನ ಮಂತದೇರು ಬಲೆ ಸುರೇಶ್ ಅಣ್ಣ ಉದೀಪನದ ಮದಿಪು ಕೊರ್ಲೆ ಪಣ್ಣದ ಈ ಪೊರ್ತುಡಿ ಇಡಬಿನಾಯ್ತಂದಲೆ. ವಿದ್ಯೆ ಉದ್ಯೋಗ ಸಂಪರ್ಕ ಉನ್ನತ ಅಡಿಟ್ ಯುವವಾಹಿನಿ ರಿಜಿಸ್ಟರ್ ಮಾಣಿ ಘಟಕದ ಪದಗ್ರಹಣ ಸಮಾರಂಭದ ವೇದಿಕೆ ನಂಚಿನ ಯುವವಾಹಿನಿ ಘಟಕ ಮಾಣಿ ಘಟಕದ ಅಧ್ಯಕ್ಷರಾಯನ ರವಿಚಂದ್ರ ಬಾಬನ ಕಟ್ಟೆ ಬೇರೆ ಅಂಚನೆ ಪ್ರತಿಜ್ಞಾ ಬೋಧನೆ ಮಲ್ಪರಿಪುನಂಚಿನ ರಾಜೇಶ್ ಪಿ ಅಧ್ಯಕ್ಷರು ಯುವವಾಹಿನಿ ರಿಜಿಸ್ಟರ್ ಕೇಂದ್ರ ಸಮಿತಿ ಮಂಗಳೂರು ಅಂಚನೆ ವೇದಿಕೆ ಡಿಪ್ಪುನ ಮಾತ ಗಣ್ಯರೇ ಅಂಚನೆ ವೇದಿಕೆ ಮುಂಭಾಗೋಡಿಪ್ಪುನ ಯುವವಾಹಿನಿ ಘಟಕದ ಮಾತಾ ಪದಾಧಿಕಾರಿಗಳೇ ಅಂಚನೆ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸೇವಾ ಸಂಘದ ಮಾತಾ ಪದಾಧಿಕಾರಿಗಳೇ ಅಂಚೆ ಸೇರಿನಂಚಿನ ಬಂಧುಲ ಯುವವಾಹಿನಿ ರಿಜಿಸ್ಟರ್ ಮಾಣಿ ಘಟಕ ಒಂದು ಪುಟ್ಟದು ಇನಿಕ ಆಜಿನೇ ಆಜಿನೇ ವರ್ಷ ಕರಿದು 7ನೇ ವರ್ಷಕ್ಕೂ ಪದ ಪದ ಪದಾರ್ಪಣೆ ಮನ್ಪೆರೆ ತಯಾರಾದ ಉಂದು ಇಂದು ಎಲ್ಲ ಸಮಯಡು ಭಾರಿ ಮಲ್ಲ ಕಾರ್ಯವನ್ನು ಮಲ್ತ ನಾವು ನಮ್ಮ ಮಾಣಿ ಘಟಕ ಪಾಣಿಯರೆ ಭಾರಿ ಹೆಮ್ಮೆ ಒಂದುಂಡು. ಮಾಣಿ ಯುವವಾಣಿ ಘಟಕ ಒವ್ವೇ ಒಂಜಿ ಸಂಘಟನೆ ಎಲ್ಲ ಪಿರ ಇಜ್ಜಿ ವಿದ್ಯೆ ವಿದ್ಯೆಗೆ ಏರೆ ವಿದ್ಯೆ ಮನ್ಪೆರೆ ಕಾಸುದ ಒಂದು ಪಿರ ಉಳ್ಳೇರ ಅಕ್ಲೆಗ್ ಪಣವು ಕೊರ್ಪುನಂಚಿನ ಒಂದು ಅಂಚನೆ ಇಲ್ಲು ಇಲ್ಲದ ಇಲ್ಲರಿ ಪಿರಿಗಿ ಅಂಚನೆ ಮಾತ ಸಂಘಟನೆಗಳ ಧನ ಸಹಾಯ ಮಲ್ತೊಂದು ಭಾರಿ ಪುದರ್ತೆನು ಪಡೆಯಿನಂಚಿನವು ನಮ್ಮ ಮಾಣಿ ಘಟಕ ಪನ್ಪುನವು ಭಾರಿ ಹೆಮ್ಮೆ ಒಂದುಂಡು. ಅಂಚನೆ ಮಾತ ನನದುಂಬುದ ಪದಾಧಿಕಾರಿಗಳ ಎಡ್ಡೆ ಕಾರ್ಯಗಳನ್ನು ಮನ್ಪಡು ಪಂಡದು ಎನ್ನ ರಡ್ಡು ಪಾತೆರನು ಮುಗಿಪು. ಸುರೇಶಣ್ಣನ ಉದೀಪನದ ಮದಿಪುಗಾದು ತರೆತಗ್ಗ ಒಂದು ಯುವವಾಹಿನಿ ರಿಚರ್ಡ್ ಮಾಣಿ ಘಟಕದ ಪದಗ್ರಹಣದ ಈ ಸಮಾರಂಭ ಒಂಜಿ ಪೊಸ ದೇಕಿದ ಕಜ್ಜುಗು ಅಣಿಯಾವಡೊಂದು ಪನ್ಪಿನಿಲಿಟ್ಟು ನಮ್ಮ ಜಿಲ್ಲಾ ಮಟ್ಟದ ಪುದರು ಪುಗಾರ್ತೆದ ಬಿಡ್ಸೆರೆಗು ಮತ್ತರ್ಮೆ ಆವಡು ಪನ್ಪಿನಿಲಿಟ್ಟು ತಾನಿ ತಂದಾನ ಪನ್ಪಿನ ಪಂತನು ಇನಿ ಕಾಂಡೇರ್ದು ಬಯ್ಯ ಮುಟ್ಟ ಅಟ್ಟಣೆ ಮಂತದಿತ್ತ ಐತ ಇನಾಮು ಪಟ್ಟುನ ಲೇಸನು ಇತ್ತೆ ನಡಪಾಯರುಲ್ಲ. ಜಿಲ್ಲಾ ಮಟ್ಟದ ಕಲಾ ತಂಡದ ಬಿರ್ಸೆರೆ ಪಂತವು ಬನ್ನಗ ಅವಿತ ತೀರ್ಪುಗಾರಿಕೆದ ಜವಾಬ್ದಾರಿಕೆಲ ಮಲ್ಲವು ಅಂಚಾದು ಆ ತೀರ್ಪುಗಾರಿಕೆಗೆ ಸರಿಯಾಯಿನ ವ್ಯಕ್ತಿಲೇನು ಅಜತ್ತದು ಈ ತಾನಿ ತಂದಾನ ಪೊರ್ಲುಡೆ ಕೋಡಿ ಎತ್ತುಂಡು ಪನ್ಪನೆಕ್ ಪೆರ್ಮೆ ಪಡೊಂದು ಇತ್ತೆ ಆ ಲೇಸದ ತಾನಿ ತಂದಾನ ಪಂತದ ಇನಾಮು ಪಟ್ಟುನಂಚಿನ ಕಜ್ಜ ಒಂದು ಸುರುಕಾದು ಮೂವೇರು ತೀರ್ಪುಗಾರರಿಗಳ ಮಾನಾದಿಗಿನ ಮಣ್ಣೆನು ಪಾರ್ದು ಅಕ್ಲೇನು ಗೌರವಿಸವನಂಚಿನ ಪೊರ್ತು ಒಂದು ಲೇಸದ ಚಾವಡಿಡು ಮೂವೇರು ತೀರ್ಪುಗಾರರಿಗೂ ತಮ್ಮನ ಬಲ್ಮನ ನಡಪೆರುಂಡು ಸುರುಕಾದು ಲೇಸದ ಚಾವಡಿಗು ಮೋಕಿಡು ಲೆತ್ತು ಕೊಂಡಾಡೊಂದುಲ್ಲೆ ವಿದುಷಿ ಮಂಜುಳಾ ಸುಬ್ರಹ್ಮಣ್ಯ ನಾಟ್ಯ ಕಲಾವಿದೆ ನಿರ್ದೇಶಕರು ನಾಟ್ಯರಂಗ ಸಾಂಸ್ಕೃತಿಕ ಸಂಸ್ಥೆ ಪುತ್ತೂರು. ವಿದುಷಿ ಮಂಜುಳಾ ಸುಬ್ರಹ್ಮಣ್ಯಂ ಚಾವಡಿಗು ಬರುಡು ಮಾನಾದಿಗೆದ ಮನೆಟು ಓಲಗ ಅವಡನ್ನು ಪಂಡದು ಭಿನ್ನೈತೊಂದು ಲಂಚನೆ ಕುಡವರಿ ಶ್ರೀಯುತ ಪ್ರಮೋದ್ ಆಳ್ವ ಅವ್ವೇತೋ ಟಿವಿ ವಾಹಿನಿಡು ಇನಾಮು ಗೆಂದಿನಂಚಿನ ಅಂತಾರಾಷ್ಟ್ರೀಯ ನೃತ್ಯ ಕಲಾವಿದೆಯಾದ ಕೊರಿಯೋಗ್ರಾಫರ್ ಆದ ತುಳುನಾಡದ ಪುದರ್ ಪುಗಾರ್ತೆನ ಬಾ ನೆತ್ತರಗೆ ಏರಾಯನಂಚಿನ ಶ್ರೀಯುತ ಪ್ರಮೋದ್ ಆಳ್ವ ಈರ್ಲ ಚಾವಡಿಗು ಬರುಡು ಮಾನದಿಗಿದ ಮನೆಟು ಓಲಗೌಡ ಅಂಚನೆ ಕೂಡವರಿ ಶ್ರೀಯುತ ಪ್ರಶಾಂತ್ ಉದ್ಯಾವರ ಉಪನ್ಯಾಸಕರು ಎಂಜಿಎಂ ಕಾಲೇಜು ಉಡುಪಿ ಅಂಚನೆ ಪೆರ್ಮೆದ ರಂಗ ನಿರ್ದೇಶಕರು ಪರಿಣತಿ ಪಡೆಯನಾರು ಅನುಭವ ದಿಂಜಿನ ವ್ಯಕ್ತಿತ್ವ ಇರೇಲ್ನ ಈ ಮಾನಾದಿಗೆದ ಮನೆಗೆ ಸೇರಿಂಚಿ ಮಾತೆರ್ನಲ ಕೈ ತಾಟಿದ ಒರಟು ಅರ್ತಿ ಪಿರ್ತಿಡು ಲೆತ್ತು ಕೊಂಡಾಡುಂದುಲೆ ಮುಕುಲಿನ ಪುಟ್ಟು ಬುಲೆಚಿಲದ ಬಗೆಟ್ ನಮ್ಮ ಕೆಬಿಕೊಂಡೆಗು ಪಾರಾಯರುಲ್ಲೆರು ಶ್ರೀಯುತ ಪ್ರಶಾಂತ್ ಅನಂತಾಡಿಂಬೇರು. ಮೂಜಿ ಜನ ತೀರ್ಪುಗಾರರೇನು ನಮ್ಮ ಇನ್ನಿತ ಈ ತಾನಿ ತಂದಾನ ಕಾರ್ಯಕ್ರಮದ ಸ್ಪರ್ಧಾ ತೀರ್ಪುಗಾರರ ಆಯ್ಕೆ ಮಲ್ತೊಂದ. ಬಹುಶಃ ಮೂಜಿ ಜನಲ ಅತ್ಯಂತ ಸಮರ್ಥ ತೀರ್ಪುಗಾರನ ಆಯ್ಕೆ ಮಂತೊಂದ ಪನ್ಪನಂಚಿನ ಸಮಾಧಾನ ನಮ್ಮ ಪಾಲುದವು. ವಿದುಷಿ ಮಂಜುಳಾ ಸುಬ್ರಹ್ಮಣ್ಯ ಸಾಂಪ್ರದಾಯಿಕ ನಾಟ್ಯ ಹಾಗೂ ಆಧುನಿಕ ಸಂವೇದನೆಯ ರಂಗಭೂಮಿ ಈ ಎರಡೂ ಕ್ಷೇತ್ರಗಳಲ್ಲಿ ಅನುಸಂಧಾನ ನಡೆಸುತ್ತಿರುವ ನಾಡಿನ ಕೆಲವೇ ಪ್ರಮುಖ ಸಾಧಕಿಯರಲ್ಲಿ ವಿದುಷಿ ಮಂಜುಳಾ ಸುಬ್ರಹ್ಮಣ್ಯ ಒಬ್ಬರು. ದಕ್ಷಿಣ ಕನ್ನಡ ಜಿಲ್ಲೆಯ ಸುಬ್ರಹ್ಮಣ್ಯದಲ್ಲಿ ಜನಿಸಿರುವ ಇವರು ಕನ್ನಡ ಸ್ನಾತಕೋತ್ತರ ಪದವೀಧರೆ. ನೃತ್ಯಗುರು ವಿದುಷಿ ಶ್ರೀಮತಿ ಶಾರದಾ ಮಣಿಶೇಖರ್ ಇವರ ಮಾರ್ಗದರ್ಶನದಲ್ಲಿ ನೃತ್ಯಾಭ್ಯಾಸವನ್ನು ಪಡೆದು ವಿದ್ವತ್ ಪರೀಕ್ಷೆಯನ್ನು ಪೂರೈಸಿದ್ದಾರೆ. ಗುರು ಗೋಪಿನಾಥ ತಿರುವನಂತಪುರಂ ಇವರಿಂದ ಕೇರಳದ ಸಮರ ಕಲೆ ಕಳರಿ ಪಯಟ್ಟುವನ್ನು ಕಲಿತಿರುವ ಹಿರಿಮೆ ಇವರದು. ಸಂಶೋಧನೆ ಇವರ ಆಸಕ್ತಿಯ ಕ್ಷೇತ್ರಗಳಲ್ಲೊಂದು. ಈ ಕಾರಣಕ್ಕಾಗಿಯೇ ಕೇಂದ್ರ ಸರ್ಕಾರದ ಸಂಸ್ಕೃತಿ ಸಚಿವಾಲಯದ ಜೂನಿಯರ್ ಫೆಲೋಶಿಪ್ ಗೌರವಕ್ಕೆ ಪಾತ್ರರಾಗಿದ್ದಾರೆ. ತುಳುನಾಡ ಜನಪದ ಕುಣಿತಗಳು ಹಾಗೂ ಅಭಿಜಾತ ನೃತ್ಯದ ಆನ್ವಯಿಕ ಸಾಧ್ಯತೆಗಳು ಇವರು ಸಂಸ್ಕೃತಿ ಸಚಿವಾಲಯಕ್ಕಾಗಿ ಮಾಡಿದ ಸಂಶೋಧನೆ. ಭರತನಾಟ್ಯದಲ್ಲಿ ಕರ್ನಾಟಕ ದೂರದರ್ಶನದ ಬಿ ಗ್ರೇಡ್ ಕಲಾವಿದೆ, ನಾಟಕದಲ್ಲಿ ಆಕಾಶವಾಣಿಯ ಬಿ ಗ್ರೇಡ್ ಕಲಾವಿದೆಯಾಗಿರುವ ಹೆಮ್ಮೆ ಇವರದು. ನಟಿಯಾಗಿ, ನಿರ್ದೇಶಕಿಯಾಗಿ, ನೃತ್ಯ ಸಂಯೋಜಕಿಯಾಗಿ, ಸಂಗೀತ ನಿರ್ದೇಶಕಿಯಾಗಿ ಸಕ್ರಿಯವಾಗಿ ರಂಗಭೂಮಿಯಲ್ಲಿ ತೊಡಗಿಸಿಕೊಂಡಿದ್ದಾರೆ. ರಂಗಭೂಮಿಯಲ್ಲಿ ಹೊಸ ಭಾಷ್ಯ ಪಡೆದ ಊರ್ಮಿಳಾ ಹಾಗೂ ರಾಧಾ ಪ್ರಯೋಗದ ಮೂಲಕ ರಂಗಭೂಮಿಯಲ್ಲಿ ಸ್ತ್ರೀ ಅಸ್ಮಿತೆಯ ಹುಡುಕಾಟಕ್ಕೆ ಕಾರಣರಾಗಿದ್ದಾರೆ. ಜಯದೇವನ ಗೀತಗೋವಿಂದವನ್ನು ನೋಡುಗರ ಕಣ್ಣಿಗೆ ಸಮೃದ್ಧವಾಗುವಂತೆ ಪ್ರಸ್ತುತಪಡಿಸುವ ಇವರ ಕಲೆ ಅನನ್ಯವಾದುದು. ಪ್ರಸಿದ್ಧ ವಾರಪತ್ರಿಕೆ, ಕನ್ನಡದ ಪ್ರಸಿದ್ಧ ವಾರಪತ್ರಿಕೆ ಸುಧಾ 2019ರ ಹೆಮ್ಮೆಯ ಕನ್ನಡತಿ ಎಂಬ ಅಭಿದಾನದ ಮೂಲಕ ವಿದುಷಿ ಮಂಜುಳಾ ಸುಬ್ರಹ್ಮಣ್ಯವರನ್ನು ಗುರುತಿಸಿದೆ. ಪ್ರಸ್ತುತ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಪುತ್ತೂರಿನಲ್ಲಿ ನಾಟ್ಯರಂಗ ಎಂಬ ಸಾಂಸ್ಕೃತಿಕ ಸಂಸ್ಥೆಯನ್ನು ಸ್ಥಾಪಿಸಿ ನಾಟ್ಯ ಹಾಗೂ ರಂಗಭೂಮಿ ಎರಡರಲ್ಲಿಯೂ ತರಬೇತಿ ನೀಡುತ್ತಾ ಹೊಸ ಸಾಧ್ಯತೆಗಳ ಅನ್ವೇಷಣೆ ನಡೆಸುತ್ತಿರುವ ವಿದುಷಿ ಮಂಜುಳಾ ಸುಬ್ರಹ್ಮಣ್ಯ ಇವರು ನಮ್ಮಿ ತಾನಿ ತಂದಾನ ಸಾಂಸ್ಕೃತಿಕ ಸ್ಪರ್ಧಾ ಕಾರ್ಯಕ್ರಮದ ಗೌರವಾನ್ವಿತ ತೀರ್ಪುಗಾರರಾಗಿ ಭಾಗವಹಿಸಿರುವುದು ನಮಗೆಲ್ಲ ಅತೀವ ಹರ್ಷ ತಂದಿದೆ. ಶ್ರೀ ಪ್ರಮೋದ್ ಆಳ್ವಾ, ದಕ್ಷಿಣ ಕನ್ನಡ ಜಿಲ್ಲೆಯ ಮಂಗಳೂರು ನಿವಾಸಿಯಾಗಿರುವ ಶ್ರೀ ಪ್ರಮೋದ್ ಆಳ್ವಾರವರು ನಮ್ಮ ನಡುವಿನ ಓರ್ವ ಸೆಲೆಬ್ರಿಟಿ ವ್ಯಕ್ತಿತ್ವದವರು ಎಂದರೆ ತಪ್ಪಾಗಲಾರದು. ಕನ್ನಡ ನಾಡಿನ ಜನತೆಯ ಮನಮಾತಾಗಿರುವ ಓರ್ವ ಯಶಸ್ವಿ ನೃತ್ಯ ಸಂಯೋಜಕರಾಗಿ ಗುರುತಿಸಿಕೊಂಡಿರುವ ಶ್ರೀ ಪ್ರಮೋದ್ ಆಳ್ವಾರವರು ಇವರ ಕಲಾ ಬದುಕು ಅದ್ವಿತೀಯವಾದುದು. 3 ಲಕ್ಷಕ್ಕಿಂತಲೂ ಅಧಿಕ ಸ್ಪರ್ಧಿಗಳಿದ್ದ India got talented ಶೋನ reality ಶೋದಲ್ಲಿ ತನ್ನ ತಂಡದೊಂದಿಗೆ ಭಾಗವಹಿಸಿ ರನ್ನರ್ ಅಪ್ ಪ್ರಶಸ್ತಿಯನ್ನು ತನ್ನದಾಗಿಸಿಕೊಂಡ ಹಿರಿಮೆ ಇವರದು. ಕನ್ನಡದ ಪ್ರಖ್ಯಾತ TV channel Zee ಕನ್ನಡದ ಕುಣಿಯೋಣು ಬಾರ ರಿಯಾಲಿಟಿ ಶೋದಲ್ಲಿ ತನ್ನ ತಂಡವನ್ನು ಸತತ 3 ಬಾರಿ ಗೆಲ್ಲಿಸಿಕೊಂಡ ಸಾಧನೆ ಇವರದು. 1 ಬಾರಿ ಡ್ಯಾನ್ಸ್ ಕರ್ನಾಟಕ ಡ್ಯಾನ್ಸ್ ಕಾರ್ಯಕ್ರಮದ ವಿಜೇತರೂ ಹೌದು. ಸುಮಾರು 16ಕ್ಕಿಂತಲೂ ಹೆಚ್ಚಿನ ದೇಶಗಳಲ್ಲಿ ತಮ್ಮ ನೃತ್ಯ ತಂಡದ ಪ್ರದರ್ಶನ ಹಾಗೂ ಕೊರಿಯೋಗ್ರಫಿ ಮಾಡಿದ ಅನುಭವ ಹಾಗೂ ಹಿರಿಮೆ ಇವರ ಪಾಲಿನದ್ದು. ಕನ್ನಡದ ಪ್ರಸಿದ್ಧ reality show Bigg Boss season 1, Pete Mandi Halli life, Zee ಕುಟುಂಬದ ಅನುಬಂಧ ಅವಾರ್ಡ್ ಕಾರ್ಯಕ್ರಮಗಳಲ್ಲಿ entry dance performance ಮತ್ತು ವಿಶೇಷ ಪರ್ಫಾರ್ಮೆನ್ಸ್ ಪ್ರೋಗ್ರಾಂಗಳನ್ನು ನೀಡುವ ಆಳ್ವಾರವರು ಕಲರ್ಸ್ ವಾಹಿನಿಯ ಜೈ ಜನನಿ ಮಹಾದುರ್ಗೆ, ವಿಷ್ಣು ದಶಾವತಾರಂ, ಮಹಾದೇವಿ, ಉಘೆ ಉಘೆ ಮಹಾದೇವ ಮೊದಲಾದ ಧಾರಾವಾಹಿಗಳು, ಕನ್ನಡ, ಹಿಂದಿ, ತೆಲುಗು, ತಮಿಳು ಚಲನಚಿತ್ರಗಳಿಗೆ ನೃತ್ಯ ಸಂಯೋಜನೆ ಮಾಡಿದ ಅಪರೂಪದ ಅವಕಾಶಗಳಿಂದ ಪುರಸ್ಕೃತರಾದವರು. Bharatanatyam, Kathak, contemporary dance, Indian classical form, western dance ವಿಭಾಗಗಳಲ್ಲಿ ವಿಶೇಷ ಪರಿಣತಿಯನ್ನು ಪಡೆದಿದ್ದು ಹಲವಾರು ಟಿವಿ ಶೋಗಳಲ್ಲಿ ತೀರ್ಪುಗಾರರಾಗಿ ಭಾಗವಹಿಸಿರುತ್ತಾರೆ. ಈ ಅಪ್ರತಿಮ ಸಾಧಕ ಶ್ರೀ ಪ್ರಮೋದ್ ಆಳ್ವಾರವರು ನಮ್ಮಿ ತಾನಿ ತಂದಾನ ಸ್ಪರ್ಧೆಯ ತೀರ್ಪುಗಾರರಾಗಿ ಭಾಗವಹಿಸಿರುವುದು ಕಾರ್ಯಕ್ರಮಕ್ಕೊಂದು ತಾರಾ ಮೆರುಗನ್ನು ನೀಡಿದೆ ಎಂಬುದರಲ್ಲಿ ಅತಿಶಯೋಕ್ತಿ ಇಲ್ಲ. ಶ್ರೀ ಪ್ರಶಾಂತ್ ಉದ್ಯಾವರ, ಉಡುಪಿಯ MGM ಕಾಲೇಜಿನಲ್ಲಿ ಕನ್ನಡ ಉಪನ್ಯಾಸಕರಾಗಿರುವ ಶ್ರೀ ಪ್ರಶಾಂತ್ ಉದ್ಯಾವರ ಇವರು ಕಳೆದ 15 ವರ್ಷಗಳಿಂದ ನೃತ್ಯ, ಲಲಿತಕಲೆ ಹಾಗೂ ರಂಗಭೂಮಿಯಲ್ಲಿ ತಮ್ಮನ್ನು ತಾವು ತೊಡಗಿಸಿಕೊಂಡಿದ್ದಾರೆ. ಯಾನ ಡ್ಯಾನ್ಸ್ ಥಿಯೇಟರ್ ಮೂಲಕ ಸಮಕಾಲೀನ ನೃತ್ಯ ಸಂಸ್ಥೆಯನ್ನು ಸ್ಥಾಪಿಸಿ ಕಲಾ ಸೇವೆಯ ಕೈಂಕರ್ಯದಲ್ಲಿ ನಿರತರಾಗಿದ್ದಾರೆ. ಹಲವಾರು ರಾಜ್ಯ ಮಟ್ಟದ ನೃತ್ಯ ಸ್ಪರ್ಧೆಗಳಲ್ಲಿ ಭಾಗವಹಿಸಿ ಪ್ರಶಸ್ತಿಗಳಿಂದ ಪುರಸ್ಕೃತಗೊಂಡಿರುತ್ತಾರೆ. ರಂಗಭೂಮಿಯಲ್ಲಿ ವಿಶೇಷವಾಗಿ ಗುರುತಿಸಿಕೊಂಡಿರುವ ಇವರು ಸಂಗಮ ಕಲಾವಿದರು ಮಣಿಪಾಲ ತಂಡದೊಂದಿಗೆ ಕಲಾವಿದರಾಗಿ, ನಿರ್ದೇಶಕರಾಗಿ ತೊಡಗಿಸಿಕೊಂಡಿದ್ದಾರೆ. ಹಲವಾರು ಮಕ್ಕಳ ನಾಟಕಗಳನ್ನು ನಿರ್ದೇಶಿಸಿದ್ದು ಇವರ ವಿ ಟೀಚ್ ಲೈಫ್ ಸರ್, ರಕ್ಕಸ ತಂಗಡಿ, ಊರು ಭಂಗ, ಪಂಚವಟಿ, ಉಡಿಯೊಳಗನ ಕಿಚ್ಚು, ದ್ವಯ ಮುಂತಾದ ನಾಟಕಗಳನ್ನು ನಿರ್ದೇಶಿಸಿ ನಾಡಿನ ಯಶಸ್ವಿ ಯುವ ನಿರ್ದೇಶಕನೆಂಬ ಹೆಗ್ಗಳಿಕೆಗೆ ಪಾತ್ರರಾಗಿದ್ದಾರೆ. ಇವರ ನಿರ್ದೇಶನದ ನಾಟಕಗಳು ಬೆಂಗಳೂರಿನ ಪ್ರತಿಷ್ಠಿತ ರಂಗಶಂಕರ, ದೆಹಲಿಯ ರಾಷ್ಟ್ರೀಯ ನಾಟಕ ಶಾಲೆ NSD, Mysuru Rangayana ಮೊದಲಾದ ಕಡೆ ಸೇರಿದಂತೆ ಹಲವಾರು ರಾಷ್ಟ್ರೀಯ ಮತ್ತು ಅಂತಾರಾಷ್ಟ್ರೀಯ ನಾಟಕೋತ್ಸವಗಳಲ್ಲಿ ಪ್ರದರ್ಶನ ಕಂಡಿವೆ. ಪಂಚವಟಿ ನಾಟಕವು ಎಮಿಟಿ ಯೂನಿವರ್ಸಿಟಿ ನೋಯ್ಡಾದಲ್ಲಿ ನಡೆದ ಆಲ್ ಇಂಡಿಯಾ ಯೂನಿವರ್ಸಿಟಿಯ ರಾಷ್ಟ್ರಮಟ್ಟದ ಏಕಾಂಕ ನಾಟಕದಲ್ಲಿ ಪ್ರಥಮ ಸ್ಥಾನವನ್ನು ಗಳಿಸಿಕೊಂಡಿರುತ್ತದೆ. ಲಲಿತ ಕಲೆಯಲ್ಲಿ ಆಸಕ್ತಿ ಹೊಂದಿದ್ದು ವಿಶೇಷವಾಗಿ ಛದ್ಮವೇಷದ ವಿನ್ಯಾಸ, ವಸ್ತ್ರ ವಿನ್ಯಾಸದಲ್ಲಿ ಕೂಡ ಇವರದ್ದು ಪಳಗಿದ ಕೈ. ರಾಜ್ಯದ ಹಲವಾರು ನಾಟಕ ತಂಡಗಳಿಗೆ ರಂಗ ತರಬೇತಿ ಕಾರ್ಯಾಗಾರವನ್ನು ನಡೆಸುವ ಶ್ರೀ ಪ್ರಶಾಂತ್ ಉದ್ಯಾವರ ಇವರು ದೂರದ ಉಡುಪಿಯಿಂದ ಈ ಮಾಣಿಗೆ ಬಂದು ನಮ್ಮಿ ತಾನಿ ತಂದಾನದ ಗೌರವಾನ್ವಿತ ತೀರ್ಪುಗಾರರಾಗಿ ಭಾಗವಹಿಸುವುದು ಕಾರ್ಯಕ್ರಮಕ್ಕೆ ಶೋಭೆಯನ್ನು ತಂದಿರುತ್ತದೆ. ಈ ಮೂವರು ಗೌರವಾನ್ವಿತ ತೀರ್ಪುಗಾರರನ್ನು ಈ ವೇದಿಕೆಯಲ್ಲಿ ತುಂಬು ಪ್ರೀತಿಯಿಂದ ಅಭಿನಂದಿಸಲು ಯುವವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕವು ಅತ್ಯಂತ ಹರ್ಷವನ್ನು ವ್ಯಕ್ತಪಡಿಸುತ್ತದೆ. ಚಾವಡಿ ಪುನಂಚಿನ ಗಣ್ಯರು ಬಿನ್ನೆರು ಸೇರೊಂದು ಈ ಮೂವರು ತೀರ್ಪುಗಾರರಿಗೂ ಶಾಲದ ಮಾನಾದಿಗೆಯನ್ನು ಕೊಡ್ದು ಅಂಚನೆ ಸ್ಮರಣಿಕೆಯನ್ನು ಕೊಡ್ದು ಮಾನಾದಿಗೆ ಮನ್ಪೊಡೊಂದು ಬಿನ್ನಾಯ್ತೊಂದುಲ್ಲೆ. ಇನಿ ಕಾಂಡೆರ್ದ ಬೊಕ್ಕ ಎನ್ಮ ಕಲಾ ತಂಡಲಿಗೆ ನಡೆದಿನಂಚಿನ ಪಂತಗು ತೀರ್ಪುಗಾರರಾದು ಬಂದದು ಆ ಕಲಾ ಪಂತಗು ನನ್ನಲಾತ್ ಪೆರ್ಮೆದ ದೇಕಿ ಕನತದು ಈ ಒಂಜಿ ತಾನಿ ತಂದ ಯೋಗ ಭಾಗ್ಯನ ಬ್ರಹ್ಮಶ್ರೀ ನಾರಾಯಣ ಗುರುವರಿಯರು ನಿಕ್ಲ ಮಟ್ಟೆಲುಗು ಪಾಡಡು ಪುದರ್ ಪುಗಾರ್ತದ ಕೊಡಿ ಅಕ್ಕಸದೆತ್ತರಗೆ ಎರಡು ಪಂಪಿನ ಒಂಜಿ ಅಂಗಲ್ಪು ದೊಟ್ಟಿಗೆ ನಿಕ್ಲಿಗೆ ಈ ಗೌರವ ಸನ್ಮಾನನ ಸಂದಾಯ್ತ ಮತ್ತೊಂದುಲ್ಲ. ಅಂಚನೆ ಈ ಪೊರ್ತುಡು ನಮ್ಮೊಟ್ಟಿಗೆ ವಿಶೇಷ ಆಹ್ವಾನಿತರಾದ ಜತೆಯಾತೆರು ಲಯನ್ ಗಂಗಾಧರ್ ರೈ ಮಾಣಿ ನಿವೃತ್ತ ದೈಹಿಕ ಶಿಕ್ಷಣ ಶಿಕ್ಷಕರು ಶ್ರೀಯುತ ದೇಜಪ್ಪ ಪಂಡಿತರು ಶೇರ ಅಂಚನೆ ಶ್ರೀಯುತ ಕೃಷ್ಣ ಶಾಂತಿ ಚಾವಡಿಗೆ ಬತ್ತದ ಗುರಿಕಾರನ ಕೈಟ್ ಮಾನಾದಿಗೆದ ಶಾಲು ಬೊಕ್ಕ ಸ್ಮರಣಿಕೆಯನ್ನು ದೆತ್ತನೊಡು ಪಂಡದು ಕೇನೊಂದುಲೆ. ಶ್ರೀಯುತ ಲಯನ್ ಗಂಗಾಧರ್ ರೈ ಮಾಣಿ ನಿವೃತ್ತ ದೈಹಿಕ ಶಿಕ್ಷಣ ಶಿಕ್ಷಕಿ ರಂಜನೆ ತೇಜಪ್ಪ ಪಂಡಿತರು ಶೇರ ಶ್ರೀಯುತ ಕೃಷ್ಣ ಶಾಂತಿ ಇನಿತ ನಮ್ಮ ಕಾರ್ಯಕ್ರಮದ ವಿಶೇಷ ಆಹ್ವಾನಿತರು ಈ ಲೇಸಗಿ ಪೊರ್ತುಡು ನಮ್ಮೊಟ್ಟಿಗೆ ಜತೆಯಾತೆರು ಚಾವಡಿಗೆ ಬತ್ತದ ಗುರಿಕಾರನ ಕೈಟ್ ಶಾಲದ ಮಾನಾದಿಗೆ ಬೊಕ್ಕ ಸ್ಮರಣಿಕೆಯನ್ನು ದೆತ್ತನೊಡು ಪಂಡದು ಕೇನೊಂದುಲೆ. ಅಂಜನೆ ಶ್ರೀಯುತ ವಿಕ್ರಮ್ ಶಾಂತಿ ಎಂಬೇರ್ಲ ನಮ್ಮೊಟ್ಟಿಗೆ ಜತೆಯಾತೆರು ಇವು ವಾಹಿನಿ ರಿಜಿಸ್ಟರ್ಡ್ ಬಂಟ್ವಾಳ ತಾಲೂಕು ಘಟಕದ ನಾರಾಯಣಗುರು ತತ್ವ ಪ್ರಚಾರ ಸಮಿತಿದ ನಿರ್ದೇಶಕರು ಬೇರ್ಲ ಚಾವಡಿಗೆ ಬರಡೊಂದು ಕೇನೊಂದುಲ್ಲ. ಶ್ರೀಯುತ ಸೋಮನಾಥ ಪಂಡಿತ್ ಅನಂತಾಡಿ ಮೇರ್ಲ ಚಾವಡಿಗೆ ಬರಡು ಇನಿ ಕಾಂಡೆ ನಡತ ನಂಚಿನ ತಾನಿ ತಂದಾನ ಈ ಲೇಸದ ವಿಶೇಷ ಆಹ್ವಾನಿತರು ನಮ್ಮ ಮೋಕೆದ ಲೆಪ್ಪೋಲಿಗೆ ಹೋಗ್ಕೊಂಡು ಈ ಪೊರ್ತುಡು ನಮ್ಮೊಟ್ಟಿಗೆ ಜತೆಯಾತೆರು. ಯುವವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕದ ಪರವಾದ ದಿಂಜುಡಲ್ದ ಸೊಲ್ಮೆಲೆ ನಕಲಿನ ಸಂದಾಯತ ಮಂತನುಲ್ಲ. ಹಿರಿಯರಾಯನಂಚಿನ ಶ್ರೀತ ಸೋಮನಾಥ ಪಂಡಿತರು ಚಾವಡಿಗೆ ಬರುವುದಿಲ್ಲರು. ಶ್ರೀತ ಸೋಮನಾಥ ಪಂಡಿತ ಅನಂತ ಅಡಿಂಬೆರಿಗೂ ಯುವವಾಹಿನಿ ಶ್ರೀ ಮಾಣಿ ಘಟಕದ ಪರವಾದ ಗೌರವದ ಕದಿಮಾನದ ಒಲ್ಲಿ ಕುಂಟು ವಂಚನೆ ನೆಂಪುದ ಕಾಣಿಕೆಯನ್ನು ಕೊಡ್ದು ಗುರಿಕಾರರು ಮಾನದಿಗೆ ಮತ್ಮದ್ದಲ್ಲಿರು. ಲೇಸನ ದುಂಬರ್ತೊಂದು ಇನಿತ ತಾನಿ ತಂದಾನ ಪಂಥದ ತೀರ್ಪುಗಾರರಿಕೆದ ಜವಾಬ್ದಾರಿಕೆಯನ್ನು ದೆತ್ತೊಂದಂಚಿನ ಮೂವರು ತೀರ್ಪುಗಾರರಿಡ್ದು ಒಂಜಿ ತೀರ್ಪುಗಾರರಿಡ್ದು ಇತ್ತೆ ಮದಿಪುನಕ್ಕೆ ನಂಚಿನ ಪೊರ್ತು ವಿದುಷಿ ಮಂಜುಳಾ ಸುಬ್ರಹ್ಮಣ್ಯ ನಾಟ್ಯ ಕಲಾವಿದೆ ನಿರ್ದೇಶಕರು ನಾಟ್ಯರಂಗ ಸಾಂಸ್ಕೃತಿಕ ಸಂಸ್ಥೆ ಪುತ್ತೂರು ತಾನಿ ತಂದಾನದ ತೀರ್ಪುಗಾರಿಕೆದ ಬಗೆಟ್ ಮದಿಪುನ ಕೊರಡು ಪಂಡದು ಭಿನ್ನ ಮಂತೊಂದುಲ್ಲೆ. ಓಂ ಶ್ರೀ ಗುರುಭ್ಯೋ ನಮಃ. ವೇದಿಕೆಯಲ್ಲಿರುವಂತಹ ಎಲ್ಲ ಅಭ್ಯಾಗತರೆ ಹಾಗೂ ವೇದಿಕೆ ಮುಂದಿರುವಂತಹ ಎಲ್ಲ ಕಲಾಭಿಮಾನಿ ಪ್ರೇಕ್ಷಕರೇ, ಇವತ್ತು ಯುವ ವಾಹಿನಿಯವರು ನಡೆಸಿರುವಂತಹ ತಾನಿ ತಂದಾನ ಸಾಂಸ್ಕೃತಿಕ ಸ್ಪರ್ಧೆಯ ತೀರ್ಪುಗಾರರಾಗಿ ನನ್ನ ಅನಿಸಿಕೆಯನ್ನು ತಮ್ಮ ಮುಂದೆ ಹಂಚಿಕೊಳ್ಬೇಕು ಅಂತ ಹೇಳುವ ಕೋರಿಕೆಯ ಮೇಲೆ ಇಲ್ಲಿ ಈಗ 3 ಜನರ ಪರವಾಗಿ ನಾನು ನಿಂತಿದ್ದೇನೆ. ಮುಖ್ಯವಾಗಿ ಈ ಸಂದರ್ಭದಲ್ಲಿ ಪ್ರಸ್ತುತವಾಗಿ ಒಂದು ಸಾಂಸ್ಕೃತಿಕ ನೆಲೆಯಲ್ಲಿ ಸಂಘಟಿತರಾಗಿ ಕಾರ್ಯಕ್ರಮವನ್ನು ಆಯೋಜನೆ ಮಾಡಿದಂತಹ ಯುವ ವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕದವರನ್ನು ಪ್ರಪ್ರಥಮವಾಗಿ ಅಭಿನಂದಿಸ್ತೇನೆ. ಮತ್ತು ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಿ ತಮ್ಮ ಉತ್ತಮ ನಿರ್ವಹಣೆಯನ್ನು ಮಾಡಿದಿರುವಂತಹ ಹತ್ತಂದರೆ ಇವತ್ತು 8 ತಂಡದವರು ಇವತ್ತಿಲ್ಲಿ ಭಾಗವಹಿಸಿದರು. ಅವರನ್ನು ಕೂಡ ಒಂದು ಪಾಸಿಟಿವ್ ನೆಲೆಯಲ್ಲಿ ಇವತ್ತು ಎಲ್ಲರೂ ಭಾಗವಹಿಸಿದರು. ಆ ಕಾರಣಕ್ಕಾಗಿ ಕೂಡ ಅವರನ್ನು ಅಭಿನಂದಿಸ್ತಾ ಇದ್ದೇನೆ. ಮತ್ತು ತೀರ್ಪುಗಾರರ ನೆಲೆಯಲ್ಲಿ ನಾವು ಸರಿ ತಪ್ಪುಗಳನ್ನು ನೋಡಲಿಕ್ಕೆ ಬೇಕಾಗಿಯೇ ಕೂತಿರುವವರು. ಎಲ್ಲವನ್ನ ಚೆನ್ನಾಗಿದೆ ಅಂತ ಹೇಳಬೇಕು ಮತ್ತು ಚೆನ್ನಾಗಿಲ್ಲ ಯಾವುದು ಅಂಥೇಳಿ ಕೂಡ ನಿರ್ಧರಿಸಬೇಕಾದಂತಹ ಸ್ಥಿತಿ ನಮ್ಮದು. ಎಲ್ಲವನ್ನ ಒಪ್ಪಿಕೊಳ್ಳಬೇಕಾದಂತಹ ಅಥವಾ ಒಪ್ಪದೇ ಇರುವಂತಹ ಅನಿವಾರ್ಯ ಸ್ಥಿತಿಗಳು. ಯಾಕಂದರೆ ನಮಗೆ ಏನು ಚೆನ್ನಾಗಿ ಮಾಡಿದರೂ ತಪ್ಪುಗಳು ಯಾವುದು ಅಂತ ಹುಡುಕ್ತಾ ಅದರಲ್ಲಿ ಮಧ್ಯದಲ್ಲಿ ಚೆನ್ನಾಗಿದೆ ಯಾವುದು ಅಂತ ನಿರ್ಧರಿಸಬೇಕಾದ್ದು ನಾವು. ಆ ಕಾರಣಕ್ಕಾಗಿ ಎಲ್ಲವೂ ಚೆನ್ನಾಗಿತ್ತು ಅಂತ ಹೇಳೋದ್ರ ಜೊತೆಗೆ ಚೆನ್ನಾಗಿರಲಿಲ್ಲ ಯಾವುದು ಅಂತ ಕೂಡ ಹೇಳ್ತಾ ಹೋಗ್ತೇವೆ. ಇವತ್ತು ಭಾಗವಹಿಸಿದಂತಹ ಎಲ್ಲ ಪಾರ್ಟಿಸಿಪೇಟ್ಸ್ ಇದ್ದಾರೆ ಅಂತ ನನಗೆ ಅನ್ನಿಸ್ತಾ ಇಲ್ಲ. ಯಾಕಂದರೆ ನಾವೀಗ ಹೇಳಬೇಕಾಗಿರೋದು ಇವತ್ತು ಭಾಗವಹಿಸಿದವರಿಗೆ. ನಾವು ಪ್ರಥಮವಾಗಿ ನೋಡುವುದನ್ನು ಅಭ್ಯಾಸ ಮಾಡಬೇಕು. ನಾವಿಲ್ಲಿ ಸ್ಪರ್ಧಾರ್ಥಿಗಳನ್ನು ಯಾರನ್ನೂ ಕೂಡ ಇನ್ನೊಂದು ಸ್ಪರ್ಧೆ ಆಗುವಾಗ ನೋಡಿದ್ದಿಲ್ಲ. ಮತ್ತೆ ನಮಗೆ ಯಾಕೆ ಸಿಗಲಿಲ್ಲ, ಯಾಕೆ ಸಿಕ್ಕಿತು ಅಂತ ಹೇಳುವಂತಹ ಪ್ರಶ್ನೆಯನ್ನು ನಮಗೆ ಮಾಡುವ ಹಾಗೆ ಇಲ್ಲ. ಆದ ಕಾರಣಕ್ಕೆ ತೀರ್ಪುಗಾರರದ್ದು ಮತ್ತು ಸಂಘಟಕರ ನಿರ್ಧಾರವೇ ಅಂತಿಮ ಆಗಿರ್ತದೆ. ಇನ್ನೊಂದು ನನಗಿವತ್ತು ಅನಿಸಿದ್ದು, ಯಾವ ಥೀಮನ್ನು ಕೂಡ ಅವರು ಕೊಟ್ಟಿಲ್ಲ, ಆದರೆ ಥೀಮ್ ಬೇಸ್ಡ್ ಆಗಿರಬೇಕಿತ್ತು ಅಂತ. ಆಗ ನಾವೆಲ್ಲರೂ ಮಾಡ್ತಾ ಹೋಗಿರುವಂತಹ ಸಬ್ಜೆಕ್ಟ್ಗಳನ್ನು ಯಾಕೆ ಯೋಚನೆ ಮಾಡ್ತಾರೆ? ನಮ್ಮ ಮುಂದೆ ಪ್ರಸ್ತುತವಾಗಿ ಒಂದಷ್ಟು ಸಮಸ್ಯೆಗಳಿದೆ, ಅಷ್ಟು ವಿಚಾರಗಳಿದೆ. ನೀರಿದೆ, ಗಾಳಿದೆ, ಮಣ್ಣಿದೆ, ಭೂಮಿ ಇದೆ, ಆಕಾಶ ಇದೆ, ಎಲ್ಲ ಪರಿಸರದಲ್ಲಿ ಬೇಕಾದಷ್ಟು ವಿಷಯಗಳು ಸಿಗ್ತವೆ. ಮತ್ತೆ ಮತ್ತೆ ನಾವು ತುಳು ಜನಪದವನ್ನು ಇಟ್ಟುಕೊಂಡು ಎಷ್ಟು ವಿಷಯಗಳನ್ನು ಮಾಡಬಹುದು. ಅದನ್ನು ಬಿಟ್ಟು ಬರೀ ನೃತ್ಯಗಳಿಗೆ ಮಾತ್ರ ನಾವು ಸೀಮಿತ ಆಗ್ತಾ ಇದ್ದೇವೆ ಅಂತ ಅನ್ನಿಸ್ತಾ ಇತ್ತು. ಆದರೂ ಅದರ ಜೊತೆಗೂ ಅಷ್ಟನ್ನಾದರೂ ಯೋಚನೆ ಮಾಡ್ತಾರಲ್ವಾ ಅಂತ ಒಂದು ಖುಷಿ. ಯಾಕಂದರೆ ಎಲ್ಲೋ ಮೂಲೆಯಲ್ಲಿ ಕೂತ್ಕೊಂಡು ಯಾವುದೋ ಸಾಂಸ್ಕೃತಿಕವಾಗಿ ಯೋಚನೆ ಮಾಡದೇ ಇರುವ ಹಾಗ ಇವತ್ತು ಒಂದಷ್ಟು ನೃತ್ಯವನ್ನು ಅಭ್ಯಾಸ ಮಾಡಿದ್ದಾರೆ. ಆ ಕಾರಣಕ್ಕಾಗಿ ನಮ್ಮ ಜನಪದರು ಹೇಗಿದ್ದರು, ನಮ್ಮ ಪೂರ್ವಜರು ಏನೆಲ್ಲ ಮಾಡ್ತಿದ್ರು, ನಮ್ಮ ಜನಪದ ಸಂಸ್ಕೃತಿ ಹೇಗಿತ್ತು ಅಂತ ಹೇಳೋದನ್ನು ಅಭ್ಯಾಸ ಮಾಡಿಕೊಂಡು ಇಲ್ಲಿ ಪ್ರೆಸೆಂಟ್ ಮಾಡಿದ್ದಾರೆ. ಇನ್ನು ಸ್ಪರ್ಧಾರ್ಥಿಗಳಿಗೆ ಹೇಳ್ಬೋದು ಅಂತ ಹೇಳಿದರೆ, ನಿಮಗೆ 10 ನಿಮಿಷಗಳಂತಹ ಅವಧಿ ಕೊಟ್ಟಿದ್ದಾರೆ. ನಾವು 10 ನಿಮಿಷದಲ್ಲಿ ವೇದಿಕೆಯಲ್ಲಿ ಏನು ಮಾಡಿದ್ದಾರೆ ಅದನ್ನು ಮಾತ್ರ ಜಡ್ಜ್ ಮಾಡ್ತೇವೆ. ನಮಗೆ ಅವರು ಎದುರಿನಿಂದ ವೇಷ ಹಾಕಿ ಬಂದದ್ದು ಅಲ್ಲ, ಹೊಳಗಿನಿಂದ ವೇಷ ಆಗಿ ಮಾತಾಡಿದ್ದು ಅಲ್ಲ. 10 ನಿಮಿಷದಲ್ಲಿ ಇಲ್ಲ ನಾನು ಎದುರಿನಿಂದ ಅಲ್ಲಿಂದ ಮೆರವಣಿಗೆಯಲ್ಲಿ ಬಂದಿದ್ದೇನೆ, ಅಲ್ಲಿಂದ ಚೆಂಡೆಯಲ್ಲಿ ಬಂದಿದ್ದೇನೆ, ಅದು ನಮ್ಮದು ಎಂಟ್ರಿ ಅದ್ಭುತವಾಗಿತ್ತು, ಅದಕ್ಕೂ ನಮಗೆ ಸಂಬಂಧಪಟ್ಟದ್ದಲ್ಲ. 10 ನಿಮಿಷದಲ್ಲಿ ನೀವು ವೇದಿಕೆಯಲ್ಲಿ ಏನು ಮಾಡಿದಿರಿ ಅದು, ಮತ್ತು ನಮಗೆ ನೀವು ಮಾಡಿರುವಂಥವು ಎಲ್ಲವೂ ಸ್ಪಷ್ಟವಾಗಿ ಕೇಳಬೇಕು, ಸ್ಪಷ್ಟವಾಗಿ ಕಾಣಬೇಕು. ಕೆಲವು ಕಡೆ ನಮಗೆ ಅನಿಸಿತು ಎಲ್ಲೋ ಮ್ಯೂಸಿಕ್ ಮಾತ್ರ ಕೇಳಿತು, ಅವರು ಮಾತಾಡಿದ್ದು ಕೇಳಲಿಲ್ಲ. ಎಲ್ಲೋ ಹಾಡು ಅವರು ನಿಜವಾಗೂ ಚೆನ್ನಾಗಿ ಹಾಡಿದ್ದಾರೆ, ಆದರೆ ನಮಗೆ ಹಾಡು ಕೇಳಲೇ ಇಲ್ಲ. ನಮಗೆ ಗೊತ್ತಿದೆ ಅವರು ಚೆನ್ನಾಗಿ ಹಾಡ್ತಾರೆ, ಅವರಿಗಿರುವಂತಹ ಅವರಿಗೆ ಪಕ್ಕವಾದ್ಯದವರು ಕೂಡ ಚೆನ್ನಾಗೇ ಇದ್ದರು, ಆದರೆ ನಾವು ಎಲ್ಲೋ ಶಬ್ದವನ್ನು ಕೊಡುವ ದೃಷ್ಟಿಯಲ್ಲಿ ನಮಗೆ ಹಾಡು ಕೇಳಲೇ ಇಲ್ಲ. ನೀವು ಯಾಕೆ ನಮಗೆ ಪ್ರೈಸ್ ಸಿಗಲಿಲ್ಲ ಅಂತ ಹೇಳುವಾಗ ಇವುಗಳನ್ನೆಲ್ಲ ಯೋಚನೆ ಮಾಡಬೇಕು. ಇನ್ನು ಸಬ್ಜೆಕ್ಟ್ ನಮಗೆ ಕಮ್ಯುನಿಕೇಟ್ ಆಗಬೇಕು, ಅದು ಪ್ರಸ್ತುತವಾಗಿದ್ದರೆ ಅಥವಾ ಏನೇ ಮಾಡಿ ಅದು ನಮಗೆ ಕ್ಲಿಯರ್ ಆಗಿರಬೇಕು. ಆ ದೃಷ್ಟಿಯಲ್ಲಿ ನಾವು ಮೂವರು ಇವತ್ತು ಸಮರ್ಥವಾಗಿರುವಂತಹ ಇವತ್ತಿನ ಪ್ರದರ್ಶನದಲ್ಲಿ ಚೆನ್ನಾಗಿ ಮಾಡಿರುವವರನ್ನೇ ಆಯ್ಕೆ ಮಾಡಿದ್ದೇವೆ. ಅವರು ಯಾವತ್ತಿಗೂ ಶ್ರೇಷ್ಠರು ಅಂತಲ್ಲ, ಇವತ್ತು ಮಾಡಿದ ಪ್ರದರ್ಶನಗಳಲ್ಲಿ ಅವರದ್ದು ಚೆನ್ನಾಗಿತ್ತು, ಆ ಕಾರಣಕ್ಕಾಗಿ ಅವರು ಪ್ರಥಮ ಬಂದಿದ್ದಾರೆ. ಆದ ಕಾರಣಕ್ಕೆ ಎಲ್ಲರೂ ಮತ್ತೂ ಇನ್ನಷ್ಟು ಯೋಚನೆ ಮಾಡಿ ಭಾಗವಹಿಸಿ. ಇನ್ನು ವೇಷಭೂಷಣಗಳ ಬಗ್ಗೆ ಹೇಳಬೇಕು ಅಂತಾದರೆ, ವೇಷ ಹಾಕಿದ ಕೂಡಲೇ ನಾವು ಕ್ಯಾರೆಕ್ಟರ್ ಆಗೋದಿಲ್ಲ, ಮೈಗೆ ಬಣ್ಣ ಹಚ್ಚಿದ ಕೂಡಲೇ ನಾವು ಹುಲಿ ಆಗೋದಿಲ್ಲ. ಯಕ್ಷಗಾನ ವೇಷವನ್ನು ನಾನು ಬಾಡಿಗೆಗೆ ತಂದು ಹಾಕಿದ ಕೂಡಲೇ ನಾನು ಯಕ್ಷಗಾನ ಪಾತ್ರಧಾರಿ ಆಗೋದಿಲ್ಲ. ಅದಕ್ಕೆ ಅದರದ್ದೇ ಆದಂತಹ ನೀತಿ ನಿಯಮ ಎಲ್ಲವೂ ಇದೆ. ಅದನ್ನು ಸ್ವಲ್ಪ ಪ್ರೊಫೆಷನಲಿ ಅಲ್ಲದಿದ್ದರೂ ಕೂಡ ನಾವು ಮಾತಾಡುವಾಗ ಹೇಳಿದ್ದು ಆ ವೇಷಗಳನ್ನಾದರೂ ಪೂರ್ತಿ ಹಾಕುವಂತಹ ಒಂದು ಜ್ಞಾನವನ್ನಾದರೂ ಬೆಳೆಸ್ಕೊಳ್ಬೇಕು. ಫಾರ್ ಎಕ್ಸಾಂಪಲ್, ಇವತ್ತೊಂದು ಯಕ್ಷಗಾನ ಮಾಡುವಾಗ ಅವರಿಗೆ ಕಿವಿಯೇ ಇರಲಿಲ್ಲ. ಅಂಥವುಗಳೆಲ್ಲ ನೆನಪುಗಳು ನಮಗೆ. ನಾವು ತೀರ್ಪುಗಾರರಾಗಿ ಕೂತಿದ್ದೇವೆ, ಹಾಗಿರುವಾಗ ನಾವು ಒಳ್ಳೆ ಕಣ್ಣಲ್ಲಿ ಸ್ಕ್ಯಾನರ್ ಇಟ್ಕೊಂಡು ಕೂತಾಗೆ ಕೂತಿರ್ತೇವೆ, ನಮಗೆ ತಪ್ಪುಗಳೇ ಕಾಣಿಸ್ತದೆ ಇವತ್ತು. ಆ ಕಾರಣಕ್ಕಾಗಿ ಇವತ್ತು ಎಲ್ಲರೂ ಚೆನ್ನಾಗೇ ಮಾಡಿದಿರಿ. ಆ ಚೆನ್ನಾಗಿ ಮಾಡಿದ್ರ 8 ಟೀಮಲ್ಲಿ ಉತ್ತಮವಾದ ಟೀಮನ್ನೇ ನಾವು ಆಯ್ಕೆ ಮಾಡಿದ್ದೇವೆ ಅಂತ ಹೇಳ್ತಾ ಭಾಗವಹಿಸಿದ ಎಲ್ಲರಿಗೂ ಅಭಿನಂದನೆಯನ್ನು ಸಲ್ಲಿಸ್ತಾ, ಪ್ರಥಮ, ದ್ವಿತೀಯ ಮತ್ತು ಅದರಲ್ಲಿ ಉತ್ತಮ ನಟ ನಟಿಯರನ್ನೆಲ್ಲ ನೀವು ಮೊದಲು ಓದಬೇಕಾದ ರೂಲ್ಸ್ ಆ್ಯಂಡ್ ರೆಗ್ಯುಲೇಷನ್. ಸ್ಪರ್ಧೆಗೆ ನಮ್ಮ ಹತ್ರ ರೆಡಿ ಇದೆ ಅಂತೇಳಿ ಅಲ್ಲ, ಕೆಲವರೆಲ್ಲ ನಾವು ಅವರಲ್ಲಿ ಒಂದಷ್ಟು ರೂಲ್ಸ್ ಆ್ಯಂಡ್ ರೆಗ್ಯುಲೇಷನ್ ಕೊಟ್ಟಿದ್ದಾರೆ, ಪ್ರೈಸಿನ ಆ ಕ್ಯಾಟಗರಿಯ ಒಳಗೇ ಇರಲಿಲ್ಲ. ನೀವು ಮೊದಲನೇದಾಗಿ ನಾನು ಯಾವ ಸ್ಪರ್ಧೆಗೆ ಹೋಗ್ತಾ ಇದ್ದೇನೆ, ಸ್ಪರ್ಧೆ ಅಂತ ಹೇಳುವಾಗ ನೀವು ಸ್ಪರ್ಧೆಗೆ ಇರ್ತಾರೆ ಯಾರಾಗೇ ಹೋಗಬೇಕು. ಇಲ್ಲ ನಾನು ಪ್ರಾಕ್ಟೀಸ್ ಮಾಡಲಿಲ್ಲ, ನನ್ನ ಹತ್ರ ಕಾಸ್ಟ್ಯೂಮ್ ಇರಲಿಲ್ಲ, ನನ್ನ ಹತ್ರ ಮೇಕಪ್ ಇರಲಿಲ್ಲ ಅಂತ ಯಾವ ಕಾರಣವನ್ನು ಹೇಳುವ ಹಾಗಿಲ್ಲ. ರೂಲ್ಸ್ ಆ್ಯಂಡ್ ರೆಗ್ಯುಲೇಷನನ್ನು ಓದಿ ಅದಕ್ಕೆ ಸಂಬಂಧಪಟ್ಟ ಹಾಗೆ ತಯಾರಾಗಿ ಬನ್ನಿ. ಇವತ್ತು ಬಂದಿರುವಂತಹ ಎಲ್ಲರಿಗೂ ಅಭಿನಂದನೆ ಸಲ್ಲಿಸ್ತಾ, ಬಹುಮಾನ ವಿಜೇತರಿಗೂ ಅಭಿನಂದಿಸ್ತಾ, ಮುಖ್ಯವಾಗಿ ಇವತ್ತು ಒಂದು ಯುವ ಜನರಲ್ಲಿ ಒಂದು ಒಳ್ಳೆಯ ಸಾಂಸ್ಕೃತಿಕ ಮನಸ್ಥಿತಿಯನ್ನು ಬೆಳೆಸುವಲ್ಲಿ ಕಾರಣಕರ್ತರಾದಂತಹ ಯುವ ವಾಹಿನಿಯ ಸಂಘಟನೆಯ ಎಲ್ಲ ಪದಾಧಿಕಾರಿಗಳನ್ನು ಅಭಿನಂದಿಸ್ತಾ ಮಾತಿನಿಂದ ವಿರಮಿಸ್ತೇನೆ. ನಮಸ್ಕಾರ. ತೀರ್ಪುಗಾರಿಕೆದ ಮದಿಪುಗಾದ ವಿದುಷಿ ಮಂಜುಳಾ ಸುಬ್ರಹ್ಮಣ್ಯಂ ಇರೆಗ ಸೊಲ್ಮೆನೆ ಸಂದಾಯ್ತ ಮಂತಂದು ಇನಿ ಅಟ್ಟಣಿ ಮಂತಿನ ತಾನಿ ತಂದಾನ ಪಂತದ ಇನಾಮು ಗೆಂದಿನಕ್ಲಿಗ್ ಇನಾಮು ಪಟ್ಟುನ ಕಜ್ಜೆ ಇತ್ತೆ ನಮ್ಮ ನಡಪರೆ ಉಂಡು. ಯುವ ವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕ ಅಟ್ಟಣೆ ಮಂತಿನ ತಾನಿ ತಂದಾನ ಪಂತದ ಬಿರ್ಸೇರಿ ಏರು ಕಲಾ ಸರಸ್ವತಿ ಏರಿನ ಸಿರಿ ಮುಡಿಟ್ಟು ಪುದರಾದು ಇನಿ ಮೆನ್ಕುವಲು ಪನ್ಪಿನ ಅಂಗಡು ಮಾತೆರ್ಲ ಸಭೆ ಕಾತೊಂದುಂಡು. ಈ ಪೊರ್ತುಡು ತೀರ್ಪುಗಾರರು ಬತ್ತದು ಇನಾಮು ಏರು ಗೆಂದದೇರು ಪನ್ಪಿನೇನು ಸಭೆತ ದುಂಬು ದೀವೋಡು ಪಂಡದು ಭಿನ್ನಾಯ ಮಂತೊಂದುಲೆ. ಇನಿತ ಈ ತಾನಿ ತಂದಾನೋಡು ಎನ್ಮ ಕಲಾ ತಂಡಲು ಪ್ರದರ್ಶನ ಕೊರ್ತುಂಡು. ತೌಳವ ಕೆದಿಲ ಟೀಮ್ ಬಾಲವಿಕಾಸ Mani, Kala Tapasvi Vitla, Kalamayam Udupi, new shine musical Vitla, Murali brothers Puttur, Mahishamardini Kalavrinda Punacha, Phalguni Kudla. ನಮಸ್ಕಾರ. ನಮಸ್ತೆ. ನಮಸ್ತೆ. ಎಂಚಾಲರ್ ಸೂಪರ್ ನಿಖಲ್ ಸೂಪರ್ ಉಲ್ಲರು ಆಂಡ ಎಂಕ್ಲ ಅವಸ್ಥೆ ಎಂಚಾವಡು. ಇತ್ತ ಲಾಸ್ಟ್ ಪೂರ ಪ್ರೈಸ್ ಪತ್ತೊಂಬೋಪೇರ ಅಂಡ ನೆರಡೆ ಮಾತ್ರ ಎಂಕ್ಲೆಗೆ ಜಾಸ್ತಿ ದಿಕ್ಕು. ಅವು ಏರಿಯ ಜಡ್ಜ್ ಏರ್ ಕುಲ್ಲಾದಿನಿ ಯಾನು ಮಂಡೆ ಸಮ ಉಂಡೆ. ಸೊ ಅಂಚದಾಲಜ್ಜಿ ಮ್ಯಾಮ್ ಆಲ್ರೆಡಿ ಎತ್ತು ಶೋಕಾದ ಎಕ್ಸ್ಪ್ಲೇನ್ ಮಲ್ತಾರೆ ಎಂಕ್ಲ್ ಈಚ್ ಆ್ಯಂಡ್ ಎವ್ರಿ ಕ್ಯಾಟಗರಿನ್ ತೂದು ದಾದ ಪೂರ ಮುಲ್ಪ ಆರ್ಗನೈಸರ್ಸ್ ನಕ್ಲು ಎಂಚಿನ ಪೂರ ನಿಕ್ಲೆ ರೂಲ್ಸ್ ಆ್ಯಂಡ್ ರೆಗ್ಯುಲೇಷನ್ಸ್ ಕೊಡ್ತೇರು ಈಚ್ ಕ್ಯಾಟಗರಿ ಮಲ್ತದೇರು ಮುಲ್ಪ ಐನ್ ಪೂರ ತೂದು ಐತ ಮಿತ್ತು ಎಂಕ್ಲು judgement. So first of all thank you so much Yuvavahini registered Mani ಭಾರಿ ಒಂಜಿ ಶೋಕ್ದ ಪ್ರೋಗ್ರಾಮನ್ನು ಆರ್ಗನೈಸ್ ಮಾಡ್ತಿದ್ದಾರೆ. ಡೆಫಿನೆಟ್ಲಿ ಎಂಕ್ಲೆಗ್ ಇಂಚಿಂತ ವೆರೈಟಿ ಪ್ರೋಗ್ರಾಮ್ಗೆ ಜಡ್ಜ್ ಮಾಡ್ತಾರೆ ಭಾರಿ ಖುಷಿ ಆಪುಂಡು. ದಾಯೆ ಪಂಡ ಎಂಕ್ಲೆಗ್ಲ ಒಂಜಿ ಕಲ್ಪೆರೆ ತಿಕ್ಕೊಂಡು ಆಸ್ ಅ ಆರ್ಟಿಸ್ಟ್ ಆದ್ ಪೊಸ ಪೊಸತ್ ಎಂಕ್ಲೆಗ್ ತೂಯರ ತಿಕ್ಕೊಂಡು. ಸೊ ಮ್ಯಾಮ್ ಪಂಡಿನ ಅಂಚನೆ ಒಯಿನ್ ಪೂರ ಆರ್ ಭಾರಿ ಸ್ಪಷ್ಟವಾದ ಪಂಡೇರು. ನೆಕ್ಸ್ಟ್ ಟೈಮ್ ನಿಕ್ಲೆಗ್ ಪೋನಾಗ ಒಂಜಿ ನಿಕ್ಲೆಗ್ ಒಂಜಿ ದಾದ ಪನ್ಪಾರ್ ಕಲಿಕೆ ಆವಡ್ ನಿಕ್ಲೆಗ್. ಸೊ ನೆಕ್ಸ್ಟ್ ದಾದಾಂಡಲ ಎಲ್ಲೆಲ್ಲ ಮಿಸ್ಟೇಕ್ಸ್ ಇತ್ತುಂಡಲ ದಾಯ ಪಂಡ ಪ್ರೊಫೆಷ್ನಲ್ ಎಂಗ್ಲು ಮೂಜಿ ಜನ ಪ್ರೊಫೆಷ್ನಲ್ಸ್ ಆದುಪ್ಪುನಾಗ ಈಚ್ ಆ್ಯಂಡ್ ಎವ್ರಿ ಮೇಕಪ್ ಆವಡ್ ನಿಕ್ಲ ಒಂಜಿ ಎಲ್ಲೆಲ್ಲ ಪಾಯಿಂಟಲ್ಲ ಎಂಕ್ ಮಸ್ತ್ ಇಫೆಕ್ಟ್ ಆಪುಂಡು ಕಾಂಪಿಟೇಷನ್ಗೆ. ಸೊ ಅವಲ ಸ್ಪೆಷಲಿ ಮಸ್ತ್ ಟಫ್ ಕಾಂಪಿಟೇಷನ್ ಉಪ್ಪುನಾಗ ಎಲ್ಲೆಲ್ಲ ವಿಷಯ ಆದ್ ನಿಕ್ಲು ಪಿರಜಾರ್ವಾರ್. ಸೊ ದಯವೀದ್ ನೆಕ್ಸ್ಟ್ ಟೈಮು ದಾದಪುರ ಮ್ಯಾಮ್ ಪಂತೇರ್ ಐನ್ ಮಂಡೆಗ್ ದಿದ್ದು ಕೊರಿಯೋಗ್ರಾಫರ್ಸ್ ನಕಲ್ ಸ್ಪೆಷಲಿ ಐನು ಒಂದು ಮಲ್ತದ ನಿಕ್ಲ ತಂಡಾಗ ಕೊರಿಯೋಗ್ರಾಫ್ ಮಲ್ಪೊಡು ಒಂದು ಕೇನೊಂದುಲ್ಲ. ಸೊ ಎಂಕ್ಲು ಫಸ್ಟ್ ಫಸ್ಟ್ ಪ್ರೈಸ್ ಸೆಕೆಂಡ್ prize ಬುರ್ದು ನೆ ಬೇತೆ ದಾದಪುರ ಕ್ಯಾಟಗರಿ ಐತ ರಿಸಲ್ಟ್ ಅನೌನ್ಸ್ ಮಲ್ತೊಂದುಲ್ಲ. ಸೊ ಉತ್ತಮ ನಿರೂಪಣೆ ಯಾರು? Any guesses? So team number 10 Mangaluru. Phalguni Mangaluru ಉಂದೆತ್ತ ಸದಸ್ಯೆ ಉತ್ತಮ ನಿರೂಪಣೆಗಾದ ಪಾಲ್ಗುಣಿ ಮಂಗಳೂರು. ಶ್ರೀಯುತ ಸುರೇಶ್ ಸೂರ್ಯ ಗುರಿಕಾರ್ಯರು ಬ್ರಹ್ಮಶ್ರೀ ನಾರಾಯಣ ಗುರು ಸೇವಾ ಸಂಘ ಈ ಪ್ರಶಸ್ತಿನ ಕೊರಡು ಪಂಡದು ಭಿನ್ನಾಯ್ತೊಂದುಲೆ. ಉತ್ತಮ ನಿರೂಪಣೆಗಾದ ಪಲ್ಗುಣಿ ಕುಡ್ಲ ಉಂದೆತ ಸದಸ್ಯೆ ತಾನಿ ತಂದಾನದ ಉತ್ತಮ ನಿರೂಪಣೆಗಾದ ಪ್ರಶಸ್ತಿನ ಪಡೆಯೊಂದಿರು. ನೆಕ್ಸ್ಟ್ ಓ ಬರ್ಡೇ ಬಾಯ್, ಬರ್ಡೇ ಬಾಯ್ಗೆ ಒಂಜಿ ಸ್ಪೆಷಲ್ ಗಿಫ್ಟ್ ತಿಕ್ಕನೇನೆ ಬರ್ಡೇಗೆ. ಉತ್ತಮ ನಟ, ಉತ್ತಮ ನಟ ಟೀಮ್ ನಂಬರ್ 2 ಕುರುಡನ ರೋಲ್ ಮಲ್ತಿನಾರು ಟೀಮ್ ಬಾಲ ವಿಕಾಸ ಮಾಣಿ. ಟೀಮ್ ಬಾಲ ವಿಕಾಸ ಮಾಣಿ ಉಂದೇತ ಸದಸ್ಯರು ಉತ್ತಮ ನಟ ಪ್ರಶಸ್ತಿನ ಪಡೆಯೊಂದಿರು. ಚಾವಡಿಗು ಬತ್ತದು ಶ್ರೀ ಜಯಪ್ರಕಾಶ್ ತೆಕ್ಕಿಪಾಪು ಗುರಿಕಾರ್ಯರು ಬಿಲ್ಲವ ಗ್ರಾಮ ಸಮಿತಿ ವೀರಕಂಬಂಬೆನೆರ್ದು ಪ್ರಶಸ್ತಿನ ಪಡೆಯೋಡು ಪಂಡದಕ್ಕೆ ಏನೊಂದುಲ್ಲೆ. ನಮಕಿನಿ ತಾನಿ ತಂದಾನ ಮನ್ಪರ ಅವಕಾಶ ಕೊರ್ನಂಚಿನ ವಿದ್ಯಾಸಂಸ್ಥೆ, ಈ ವಿದ್ಯಾಸಂಸ್ಥೆದ ಸದಸ್ಯರು ಉತ್ತಮ ನಟ ಪ್ರಶಸ್ತಿನ ಪಡೆಯೊಂದಿರು. ಸೊ ನೆಕ್ಸ್ಟ್ ಉತ್ತಮ ನಟಿ. ಒಂದೊಂಚೂರು ಮಸ್ತ್ ಎಂಕ್ಲೆಗ್ ಒಂಚೂರು ಕನ್ಫ್ಯೂಷನ್ ಇತ್ತು, ಒಂಚೂರು ರಡ್ಡು ಮೂಜಿ ಕ್ಯಾರೆಕ್ಟರ್ಸ್ ಒಂಚೂರು ಕನ್ಫ್ಯೂಷನ್ ಇತ್ತು. ನಾನು ಫೈನಲಿ ಎಂಕ್ಲ ಒಂಚೂರು ನೆಕ್ ಒಂಚೂರು ಜಾಸ್ತಿ ಚರ್ಚೆ ಮಲ್ತ ಎಂಕಲ. ಸೊ ಟೀಮ್ ನಂಬರ್ 2 ಅಮ್ಮನ ರೂಮ್ ರೋಲ್ ಮಲ್ತಿನಾರೆ ಬಾಲ ವಿಕಾಸ ಮಾಣಿ. ಕುಡವರ ಉತ್ತಮ ನಟಿ ಈ ವಿಭಾಗಡ್ಲ ಪ್ರಶಸ್ತಿನ ಪಡೆಯುವ ಟೀಮ್ ಬಾಲ ವಿಕಾಸ ಮಾಣಿ ಉಂದೆತ ಸದಸ್ಯೆ. ಬಾಲ ವಿಕಾಸ ವಿದ್ಯಾಸಂಸ್ಥೆದ ಮಹೇಶ್ ಶೆಟ್ಟಿ ಬೇರು ಬೇರೆಗೆ ಬಾಬು ಪೂಜಾರಿ ಕೊಪ್ಪಳ ಮುಖ್ಯ ಶಿಕ್ಷಕರು ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಹಿರಿಯ ಪ್ರಾಥಮಿಕ ಶಾಲೆ ಪೆರ್ಲಾ ಪುಂಬೇರು ಪ್ರಶಸ್ತಿನ ಕೊರಡೊಂದಕ್ಕೆ ಏನೊಂದಿಲ್ಲ. ನೆಕ್ಸ್ಟ್ ಉತ್ತಮ ಸಂದೇಶ, best message. Any guess? Very different. ಒಂಜಿ 8 ಮಿನಿಟ್ದ ಆ್ಯಕ್ಟೆಡ್ ಮಸ್ತ್ ಒಂಜಿ ಓಲ್ಲ ಒಂಜಿ ಕನ್ಫ್ಯೂಷನ್ ಇಜ್ಜಂದೆ ಮೂಲೊಂಜಿ ರೋಲ್ ಮೂಲೊಂಜಿ ರೋಲ್ ಪ್ರತಿ ಒಂಜಿ ಅಕ್ಲ ಮಲ್ತಿನ ಸ್ಟೆಪ್ಸ್ಗೆ ಒಂಜಿ ಮೀನಿಂಗ್ ಇತ್ತಂದ್ರೆ ಮಸ್ತ್ ಇನ್ಸ್ಪೈರ್ ಆಂಡ ಒಂಜಿ ಮೆಸೇಜ್. Team number 7 Murali brothers Puttur. ಮುಕ್ಲಿಗ ರವಿ ಕಕ್ಕೆ ಪದವು ಗೌರವ ಡಾಕ್ಟರೇಟ್ ಪುರಸ್ಕೃತರು ಮಾಲಕಿರ ಅನುಗ್ರಹ ಕನ್ಸ್ಟ್ರಕ್ಷನ್ಸ್ ಕಕ್ಕೆ ಪದವು ಬೇರು ಪ್ರಶಸ್ತಿನ ಕೊರಡು ಪಂಡದು ಕೇನೊಂದಲೆ ಮುರಳಿ ಬ್ರದರ್ಸ್ ಪುತ್ತೂರು ಉತ್ತಮ ಸಂದೇಶ ಬೀರು ನಂಚಿನ ಪ್ರಸ್ತುತಿನ ಮಂತೇರು ಅಭಿನಂದನೆಲು. ಓಕೆ ಇತ್ತ ನಮ್ಮ ಮಾತ ವೆಯ್ಟ್ ಮಲ್ತೊಂದಿತ್ತಿನ ಅಂಚಿನ ಒಂಜಿ ಟೈಮ್. ಸೊ ಇನ್ನಿದ ತಾನಿ ತಂದಾನ 2023 ರನ್ನರ್ ಅಪ್ ಏರ್ ಎನಿ ಗ್ಯಾಸ್? ಸೊ ದ್ವಿತೀಯ ಬಹುಮಾನ team number 4 Kalamayam Udupi team number 4 ಇನ್ನಿತ ರಡ್ಡನೇ ಸ್ಥಾನನ್ನು ಪಡೆಯುವನು. ಸದಸ್ಯರಿಯರಾಂಡಲಿತ್ತಿನ ಬತ್ತದು ಸ್ಮರಣಿಕೆಯನ್ನು ಸ್ವೀಕಾರ ಮನ್ಪೊಡು ಇನಾಮನ್ನು ಪಡೆಯೋಡು. ತಾನಿ ತಂದಾನ ಯುವ ಭಾವ ಸಾಂಸ್ಕೃತಿಕ ಸಂಭ್ರಮದ ರಡ್ಡನೇ ಇನಾಮು ರೂಪಾಯಿ 15,000 ಬೊಕ್ಕ ಪ್ರಶಸ್ತಿದ ಸ್ಮರಣಿಕೆಯನ್ನು ಪಡೆಯುವನುಂಡು. ರೂಪಾಯಿ 15,000 ಇನಾಮುನು ಉಂದೇಕ ಉದಾರವಾದ ಕೊರ್ನಾರ್ ಶ್ರೀ ನಟೇಶ್ ಪೂಜಾರಿ ಪುಳಿತಡಿ ಮಾಲಕರು ಅನನ್ಯ ಎಂಟರ್ಪ್ರೈಸಸ್ ಬೆಂಗಳೂರು ಯುವ ವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕದ ಪರವಾದ ಅಂಚನೆ ತಾನಿ ತಂದಾನ ಈ ಪಂಥದ ಪರವಾದ ರಡ್ಡನೇ ಇನಾಮನು ಕೊರ್ನಂಚಿನ ಶ್ರೀ ನಟೇಶ್ ಪೂಜಾರಿ ಪುಳಿತಡಿ ಬೆರೆಗ್ ಬುಡ ಉಡಲ್ದ ಸೊಲ್ಮೆಲಿನ ಸಂದಾಯ ಅಂತಂದಿಲ್ಲ. ವಿನ್ನರ್ಸ್ ಇತ್ತಾಂಡ ಗ್ಯಾಸ್ ಮಾಡ್ಕೊಡ್ನಿ 2023 ತಾನಿ ತಂದನದ ವಿನ್ನರ್ಸ್ ಎನಿ ಗ್ಯಾಸ್? 11 ಇತ್ತಿನ 8 ಗ್ರೂಪ್ಗೆ 7. ಓಕೆ ಕೌಂಟ್ ಡೌನ್ ಸ್ಟಾರ್ಟ್ ಮಲ್ಪುಗಾನೆ 10 ಇರ್ದು ಸ್ಟಾರ್ಟ್ ಮಲ್ಪುಗಾನೆ. ಓಕೆ 10 9 8 7 6 5 4 3 2 1 and the winner is group number 10. ಈ ಇನಾಮುನು ನಟೇಶ್ ಪೂಜಾರಿ ಪುಳಿತಡಿ ಮಾಲಕಿರು ಅನನ್ಯ ಎಂಟರ್ಪ್ರೈಸಸ್ ಬೆಂಗಳೂರು ಅಂಜನೆ ರಾಜೇಶ್ ಬಿ ಗುರಿಕಾರರ್ ಯುವವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಸಮಿತಿ ಕುಡ್ಲ ಸೇರ್ದು ಪಲ್ಗುಣಿ ಕುಡ್ಲಗ ಅರ್ಪಣೆ ಮನ್ಪೊಡೊಂದಕ್ಕೆ ಏನೊಂದುಲ್ಲ. ಸುರುತ ಇನಾಮು ರೂಪಾಯಿ 25,000 ಪಣವುದ ಇನಾಮು ಅಂಜನೆ ಪ್ರಶಸ್ತಿ ಗೌರವ ಸ್ಮರಣಿಕೆ ಪಲ್ಗುಣಿ ಕುಡ್ಲದ ಪಾಲಾತಂಡು. ಈ ಕೂಟದ ಕೊರಿಯೋಗ್ರಾಫರ್ಸ್ ನಕಲು ತಂಡದ ನಿರ್ವಾಹಕಿಯರು ಏರು ಸಕಾಯ ಕೊಡ್ತಾರ ಆಕಲು ಮಾತಿರಲ್ಲ ಚಾವಡಿಗೆ ಬಲೆ. ರೂಪಾಯಿ 25,000 ಪಣವುದ ಇನಾಮು ದೊಟ್ಟುಗು ಪ್ರಶಸ್ತಿ ಪತ್ರ ಇನಿ ಯುವವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕದ ತಾನಿ ತಂದಾನದ ಕಲಾ ಬಿರ್ಸೇರು ಪನ್ಪಿನ ಪುದರ್ ಕುಟ್ಲದ ಪಲ್ಗುಣಿ ಟೀಮ್ದ ಪಾಲಾತಂಡು ಈ 25,000 ರೂಪಾಯಿದ ಪಣವುದ ಇನಾಮನು ಕೊರ್ನಾರ್. ಸುರುತ ಇನಾಮುದ ಇನಾಮನು ಪ್ರಾಯೋಜಕತ್ವ ಮಂತಿನಾರ್ ಶ್ರೀ ನವೀನ್ ಚಂದ್ರ ಡಿ ಸುವರ್ಣ ಗುರಿಕಾರ್ಯರು ಅಖಿಲ ಭಾರತ ಬಿಲ್ಲವರ ಯೂನಿಯನ್ ಮಂಗಳೂರು. ಈ ಪೊರ್ತುಡು ಶ್ರೀತ ನವೀನ್ ಚಂದ್ರ ಡಿ ಸುವರ್ಣರಿಗ ಯುವವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕದ ಪರವಾದ ದಿಂಜಿ ಉಡಲ್ದ ಸೊಲ್ಮೆಲಿನ ಸಂದಾಯ್ತ ಮಂತೊಂದುಲ್ಲ. ಈ ಪೊರ್ತುಡು ವಿಶೇಷ ಆಹ್ವಾನಿತರಾದ ನಮ್ಮೊಟ್ಟಿಗೆ ಒಂದು ಒಟ್ಟಾತೆರು ಶ್ರೀತ ಉದಯ್ ಅಮೀನ್ ಮಟ್ಟು ನಿಕಟಪೂರ್ವ ಗುರಿಕಾರ್ಯ ಯುವವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಸಮಿತಿ ಕುಡ್ಲ ಚಾವಡಿಗೆ ಬತ್ತದು ಶಾಲದ ಮಾನಾದಿಗೆ ಅಂಚನೆ ಗೌರವ ಸ್ಮರಣಿಕೆನು ಪಡೆಯೋಡು ಪಂಡದ ಕೇನೊಂದುಲ್ಲೆ ಅಧ್ಯಕ್ಷರು ಮಾನಾದಿಗೆ ಮನ್ಪೊಡು ಪಂಡು ಭಿನ್ನಾಯ್ತೊಂದುಲ್ಲೆ ಉದಯ್ ಅಮೀನ್ ಮಟ್ಟು ಯುವವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಸಮಿತಿದ ನಿಕಟಪೂರ್ವ ಗುರಿಕಾರ್ಯರು. ಸೊಲ್ಮೆಲು ಲೇಸನ ದುಂಬರ್ತೊಂದು ಬೆಚ್ಚನೆತ್ತಿರ್ದ ಗಟ್ಟಿರೆಟ್ಟದ ಜಕ್ಕ ಜವನಿರು ಮನಸ್ಸು ಮಂತಂಡ ದೇಶ ಬದಲಾವುಗೆ ನಮ್ಮ ಮೈ ಮನಸ್ಸಿಡಿತಿನ ದೋಷ ಪಾರುಗೆ ಅಂಚಾಂಡ ಅಂಚಿತಿ ತಾದಿಗ ಜವನಿರ್ನ ಉಡಲ್ ನೊಯ್ಪೆರೆ ಗುರು ಪನ್ಪಿನ ಬೇರ್ ಬೋಡುಗೆ ಮದಿಪುದ ಬರ್ಸ ದೊರಿಪಾದು ಸೇವೆದ ಉದಿಪುಗುಪ್ಪು ನೆಪುನ ಉಡಲಿಡು ತನು ತಲಿಪುದ ನುಡಿ ಪಾರವನ ವ್ಯಕ್ತಿ ಮುಖ್ಯ ಗುರುಕುಲು ಪ್ರಿಯದರ್ಶಿನಿ ವಿದ್ಯಾಸಂಸ್ಥೆ ಬೆಟ್ಟಂಪಾಡಿದ ಶ್ರೀ ರಾಜೇಶ್ ನೆಲ್ಲಿ ತಟ್ಕ ನಮ್ಮೊಟ್ಟುಗುಲ್ಲೇರು ಬಲೆ ಮಾಸ್ಟ್ರೆ ಪಾತೆರದ ಕಟ್ಟೆಗೆ ಬತ್ತದು ಇರ್ನ ಗೇನುದದಿಟ್ಟು ಉಪ್ಪುನಂಚಿನ ತಿರ್ಲದ ನುಡಿ ಕರಡ್ದು ಸೇರಿಂಚಿ ಜನ ಮಂದೆಲೆಗ ಎಡ್ಡೆಪ್ಪುದ ನುಡಿನು ಬಾಮಿಲೆ ಪಂಡದು ಈ ಪೊರ್ತುನು ಇರೆ ಮಟ್ಟೆಲೆಗೆ ದೀವೊಂದುಲ್ಲ. ಈ ಒಂಜಿ ಪುರ್ಲುಪಲಿಗೆದ ಮಾನಾದಿಗೆದ ಚಾವಡಿಡೆ ತಾನಿ ತಂದಾನ ಈ ಸ್ಪರ್ಧಾ ಕಾರ್ಯಕ್ರಮದ ಮಲ್ಲ ಲೇಸಡು ಪಾಲ್ಪಡೆಯೊಂದು ಬಯ್ಯದ ಪೊರ್ತುಗು ಯುವವಾಹಿನಿ ಘಟಕದ ಪದಗ್ರಹಣ ಸಮಾರಂಭದ ಕಾರ್ಯಕ್ರಮಡು ಆಸೀನ್ ರಾಯನುಂಚಿನ ಮಾತ ಹಿರಿಯರಿಗ್ಲ ಸೊಲ್ಮೆನು ಸಂದಾಯ್ತ ಮಲ್ತೊಂದು ಈ ಲೇಸದ ದುಂಬಾಯಿನಂಚಿನ ವೇದಿಕೆಡ ನಿಕ್ಲಪುರ ಕುಲ್ದುಲ್ಲರೆ ಪಾತೆರುನ ಪೂರ್ತು ಅತ್ತೆ ಇನಾಮನು ಪಡೆಯಿನಂಚಿನ ಯುವಕೆರೆ ಬೆಚ್ಚ ನೆತ್ತಿರದ ಜವನೆರೆ ಜವಂದಿಲು ಒಂಜಾತ್ ಖುಷಿಟ್ಟು ಅಕಲಕೆಲನ ಬೂಡುನು ಸೇರು ನಂಚಿನ ಪೊರ್ತು ಆಂಡಲ ವೇದಿಕೆದ ಮಿತ್ರದ ಕಿರಿಯಾದ ರಡ್ಡು ನುಡಿನ ಕೊರೆ ನಿಖಲ್ನ ದುಂಬುಂತದೆ. ಯುವವಾಹಿನಿ ಘಟಕ ಮಾಣಿ ಮಾಣಿದ ಮಾಣಿಕ್ಯ ಮಾಣಿದ ಮುತ್ತು ಇನಿ ದೇಶವ್ಯಾಪಿಯಾದ ಪುದರ್ ಪಡೆಯೊಂದುಂಡು. ಆ ಹುಡುಗಿ ವರದಿನ ಓದೋಡು ನಾಂಡ ಒಂಜಾತ್ ಪೊರ್ತು ಏನು ಮೈಮರೆ ಇಲ್ಲ ಕಾಂಡೆ ಒಂಜಿ ಸಂಘಟನೆಗೆ ಈ ನಮನದ ತಾಕತ್ತು ಈ ನಮನದ ಶಕ್ತಿ ಕೊರಡುಂದಾಂಡ ಐನ ಪಿರವುದ ಕಾರಣದಾನೆ. ಪ್ರಾಯಶಃ ನಮಕ್ ಮಾತೆರೆಲ್ಲ ಗೊತ್ತುಂಡು ಇನಿ ಅಧ್ಯಕ್ಷರೇ ಅಧ್ಯಕ್ಷ ಪದವಿ ಪಡೆಯರುಲ್ಲೇರೆ ಉಪಾಧ್ಯಕ್ಷರೇ ಗುರ್ಕಾರ್ ಇಂಚ ಮಾತ ಪದವಿನ ಕೊರ್ಪುನಂಚ ಕಾರ್ಯಕ್ರಮ ಉಂಡು. ಆಂಡ ಒರಿ ಅಧ್ಯಕ್ಷ ಐನೇ ಒರಿ ಗುರ್ಕಾರ್ಮೆ ಒಯ್ಸೊನ್ನ ಹೆಂಚೊಪ್ಪೊಡು ಪಂಡ I ಪಿಲಿತ ಮಿತ್ತುಕುಲು ಲೆಕ್ಕಗೆ ಹಿರಿಯಾಕ್ಲು ಪಂತೇರೆ ಪಿಲಿ ಪೋನಗ ನಮ್ಮ ನಮಸ್ಕಾರ ಹಾಕುವ ಪಿಲಿ ಪೋನಗ ಗೌರವ ಕೊರ್ಪ ಪಿಲಿ ಪುನಗ ನಮಕ್ ಪೋಡಿಗೆ ಉಂಡು I ಕೊಂಚೂರು ರೆಸ್ಪೆಕ್ಟ್ ಕೊರುವ ದೂರ ಉಂಟುವ ನಮಸ್ಕಾರ ಹಾಕುವ ಅಡ್ಡ ಬೂರುವ ಅತನ ಕೈ ಮುಗಿಯುವ. ಯಜಮಾನೆ ಅಧ್ಯಕ್ಷೆ ಗುರ್ಕಾರೆ ಪಂದಾಂಡಲ ಆಯ ಪಿಲಿತ ಮಿತ್ತುತ್ತನ ಎಂದು ಯಾನು ಎನ್ನುವೆ ಆಯನ ಪದವಿ ಉಪ್ಪುನೆಟ್ ಆಗ ನಮ್ಮ ಗಮ ಗಮನ ಗಮನ ಕೊರುವ ಆಗ ನಮಸ್ಕಾರ ಹಾಕುವ ಆಗ ರೆಸ್ಪೆಕ್ಟ್ ಕೊರುವ. ಆಂಡ ಆ ಪಿಲಿರ್ದ ಮಿತ್ತಿರ್ದ ಆಯ ಜತ್ತೆಯಿಂದ ಆಂಡ ಒಂಜಿ ವೇಳೆ ಪಿಲಿಯ ಆಯನ ತಿನಿಯರ್ಲ ಯಾವು ಪಿಲಿ ತಿನಿಯರ್ಲ ಯಾವು ಇಂದು ಸ್ವಾಭಾವಿಕ ಪಿಲಿತ ಗುಣ. ಆಂಡ ಒರಿ ನಾಯಕ ಆಯನೆ ಮಾಣಿ ಘಟಕದ ಅಧ್ಯಕ್ಷರು ಆಜಿ 7 ಜನ ತಕ್ಲಿ ಎಂಚೌತ್ತಿರ ಪಂಡ ಪಿಲಿತ ಮಿತ್ತಿರ್ದಾಕ್ಲು ಜತ್ತೆರಂದ ಅಂಡ ಪಿಲಿ ಜತ್ತಿ ಕೂಡಲೇ ನೀಟಪ್ಪ ಅಡ್ಡಬೂರು ಲೆಕ್ಕಂತಿನ ಮಾನಾದಿಕೇನು ಅಕ್ಲ ಪಿಲಿತ ಮೇಲ್ಡು ಕುಲ್ದುಪ್ಪನಾಗ ಮಲ್ತಿತ್ತೇರು. ಆ ಕಾರಣಗೋಸ್ಕರ ಇನ್ನು ಈತ್ ಮಲ್ಲ ತಾನಿ ತಂದನ ಕಾರ್ಯಕ್ರಮ ಅಂಡ್ ಪನ್ಪುನಿ ಪಂಡ್ರ ಮಸ್ತ್ ಸಂತೋಷ ಪಣಂದುಲ್ಲೆ ಬಂದುಲೆ. ಅಂಚಿನ ವ್ಯಕ್ತಿತ್ವ ಉತ್ತದು, ಅಂಚಿನ ಹಿರಿಯರನ ಮಾರ್ಗದರ್ಶನ ಇತ್ತದು. ಪ್ರಾಯಶಃ ರಡ್ಡ್ ಶಬ್ದಲೆನ್ ನಿಕ್ಲೆಗ್ ಈ ಪೊರ್ತುಡು ಕೊರೊಡು ಉಂದುಲ್ಲೆ. ಒಂಜಿ ಸ್ಫೂರ್ತಿ ಬುಕ್ಕೊಂಜಿ ಪ್ರೇರಣೆ. ಸ್ಫೂರ್ತಿಲ ಪ್ರೇರಣೆ ಇತ್ತಂದಾಂಡ ಈ ಜಗತ್ತಡು ಯುವ ಜನತೆ ದಾದಲ ಮಲ್ಪೊಲಿ. ಸ್ಫೂರ್ತಿ ವಾ ನಮನೆದ ನಿಕ್ಲೆ ಮಾತೆಲ್ಲ ಗೊತ್ತುಪ್ಪು. ಆಪಲ್ ಬೂರ್ದನಗ ನ್ಯೂಟನ್ಗೆ ಭಾರಿ ಮಲ್ಲ ಒಂಜಿ ವಿಜ್ಞಾನದ ಅನುಭವ ಆಂಡ್ ಗುರುತ್ವಾಕರ್ಷಣೆ ಕಂಡು ಹುಡುಕಿರೆ ಎಂದ. ಆಯನ ಉಲೈಡ್ದ ಒಂಜಿ ಚಿಲುಮೆ ಒಂಜಿ ಅಂತರ್ಗತವಾಯಿನಂತಿನ ಶಕ್ತಿ ಪಿದೈ ಬತ್ತಂಡೆ, ಸ್ಫೂರ್ತಿ ತಿಕ್ಕಂಡೆ. ನಮ್ಮ ಯುವ ಜನತೆಡೆಲ್ಲ ಸ್ಫೂರ್ತಿ ಉಂಡು. ಅಂಡ ಸ್ಫೂರ್ತಿ ಪಿರವು ಬರೋಡಂದಾಂಡ ಅವು ನಮ್ಮದು ಪಿದೈ ಬರೋಡಂದಾಂಡ ಐಕ್ ಪ್ರೇರಣೆ ಕೊರ್ಪುನಂಚಿನ ಶಕ್ತಿಲು ಬೋಡಾಪುಂಡು. ಅಂಡ ಪ್ರೇರಣೆಗೆ ನಮ್ಮ ಕಾತು ಕುಲ್ಲಲಿಯ ಖಂಡಿತ ಇಜ್ಜಿ ಬಂದುಲೆ. ಸ್ವಾಮಿ ವಿವೇಕಾನಂದರನ ಪುಸ್ತಕ ಓದೊಂದು ಪುನಗ ಸುಭಾಷ್ ಚಂದ್ರ ಬೋಸ್ ಒಂಜಿ ಸರ್ತಿ ಆರ್ನ ರಿಲೇಷನ್ ಸಂಬಂಧದಕ್ಕಲೆ ಇಲ್ಲಡೆ ಪೋಯರಿಗೆ ಪೋನಗ ಸ್ವಾಮಿ ವಿವೇಕಾನಂದರನ ಒಂಜಿ ಪುಸ್ತಕಡು ಆರ್ನ ಫೋಟೋ ತೂಯೇರೆ, ತೂದಾಯಿ ಗುಟ್ಲೆ ಆ ಕಣ್ಣನ್ನು ತೂಯೇರೆ. ವಿವೇಕಾನಂದರನ ಭಾವಚಿತ್ರದ ಆ ಒಂಜಿ ಕಣ್ಣನ್ನು ತೂದನಗ ಸುಭಾಷ್ ಚಂದ್ರ ಬೋಸರೆ ಗಾಂಡಿಗೆ ಯಾನ್ಲ ಜಗತ್ತದ ಆಂಡಂದಾಂಡ ಇಂಚಿನವೇ ಕಣ್ಣದ ಇಂಚಿನವೇ ಚಾಣಚಕ್ಯತದ ಒಂದು ವ್ಯಕ್ತಿ ಆವಡಂದಾಂಡೆ ಆ ವ್ಯಕ್ತಿ ಇನ್ಸ್ಪಿರೇಷನ್ ಪಡೆಯೊಂದು I N A ಮಲ್ತಿರೆ ಆಜಾದ್ ಹಿಂದ್ ಫೌಜ್ ಪನ್ಪುನ ಸಂಘಟನೆ ಕಟ್ಟಿರ ಸ್ವಾಮಿ ವಿವೇಕಾನಂದರ ಕಾರಣೀಭೂತರಾಯಿರೆ. ಶಿವಾಜಿ, ಭಗತ್ ಸಿಂಗ್ ಇಂಚಿನ ಮಾತಾ ವ್ಯಕ್ತಿ ಎಲ್ಲ ಇನ್ಸ್ಪಿರೇಷನ್ ಪಡೆಯುಂಡಿರೆ. ಅಕ್ಕಲ ಉಲೈಡು ಒಂಜಿ ಬಲ್ಪು ಪಿದವು ಬತ್ತದ ಅನಗ ಅಕ್ಕಲು ಈ ಜಗತ್ತಿನ ಮಲ್ಲ ವ್ಯಕ್ತಿಲಾರ ಕಾರಣ ಇರು ಬಂದುಲೆ. ಅಂಡ ನಮ್ಮ ಇನಿದಾದ ಮಲ್ಪು ಅಂಡ ಪ್ರೇರಣೆಗೆ ಕಾತುಕುಲ್ವಾ ಅಂದ ಇನ್ನುವೆ ಯಾನು ಏನನೆ ಪುಷ್ ಮಲ್ಪೊಡು ಯಾನು ದುಂಬು ಪೋಡನ ಏನ ಪಿರೌಡ್ ಬಲ ಹನುಮಂತೇರು ಎಂದು ಪನ್ಪ ನಮ್ಮನ ಮಾತ. ಜಾಂಬವೀರ್ ಮಾತ ಕಡೆಟ್ಲ ತಿಕ್ಕಯಿರು. ರಾಮಾಯಣದ ಕಾಲಡು ಜಾಂಬವಂತೆ ಜಾಂಬವೆ ಹನುಮಂತನ ಪುಷ್ ಮಲ್ತದ ಸಾವಿರ ಯೋಜನದ ಸಮುದ್ರ ದಾಟರ ಪಂಡೆ ಇನಿವರಿ ಜಾಂಬವೆ ತಿಕ್ವೆ ನಾನು ಪಂಡ ಸಾರಗೋರಿ ತಿಕ್ವೆ. ಅಂಡ ಯಾನೆನ್ನ ಜೀವನಡು ಮಾಣಿಘಟಕದ ಅಧ್ಯಕ್ಷೆಯಾದ ದುಂಬು ಕೆಲಸ ಮಲ್ಪೊಡುಂದಾಂಡ ಎನ್ನ ಪಿರೌಡು ಜಾಂಬವೆ ಉಲ್ಲೇನಾಂದು ಯಾನ ಕಾಪಯೇ ಎನ್ನ ಪಿರೌಡು ಏರ್ಲ ಇಜ್ಜೆರೆ ಎನ್ನ ಗುರು ಹಿರಿಯರು ಎನ್ನ ದೇವರುಲ್ಲೇರೆ ಎನ್ನ ಮನಸ್ಸರಿ ಎನ್ನ ಆತ್ಮಡೊಂಜಿ ಶಕ್ತಿ ಉಂಡು ಒಂಜಿ ಚೈತನ್ಯ ಉಂಡು ಪನ್ಪುನ ನೆಲಟಿ ಯಾನ ಕೆಲಸ ಮಲ್ತೆಂದಾಂಡ ಇಂಚಿನ ಕೆಲಸ ಆಯರ ಸಾಧ್ಯ ಉಂಡು ಅಂದು ಎನ್ನುವೆ ಬಂದುಲೆ. ಒಂಜೆಲ್ಲ ಕಿನ್ಯ ಕತೆ ನಿಕ್ಲ ಎದುರು ಪನ್ವೆ ಒಂಜಿ 2 ನಿಮಿಷ. ಮದ್ರಾಸುಡು ವ್ಯಕ್ತಿ ಇತ್ತೆರಿಗೆ ಅವ್ರು ಒಂಜಿ ಬಾರಿ ಮಲ್ಲ ಇಲ್ಲು ಕಟ್ಟೋಡು ಅಂದು ಆಲೋಚನೆ ಮಲ್ತೇರೆ. ಇಲ್ಲು ಕಟ್ಟೋಡಂದಾಂಡ ಸುರುಗಾದ ಬೋರ್ವೆಲ್ ಗುವೆಲ್ ದೆಪ್ಪೋಡಂದಾಂಡ ಯಾರಿಗೆ ಗುವೆಲ್ ದೆಪ್ಪೋಡೊಂದು ಅಂಚೆ ಜನಕ್ಲೆಲ್ಲ ಎತ್ತೊಂದು ಬೈದು ಗುವೆಲ್ ದೆತ್ತೆರೆ ಭಾರಿ ಎಡೆ ಒಂಜಿ 50 ಫೀಟ್ ಅಡಿಕೆ ಪೋದನಗ ನೀರು ತಿಕ್ಕೊಂಡು ಅಮೃತದಂಚಿನ ನೀರು, ಅಮೃತದಂಚಿನ ನೀರು ಖುಷಿ ಅಂಡಾರೆಗೆ. ಇಲ್ಲು ಕಟ್ಟಿಯರೆ ಸುಮಾರು ಸಮಯ ಆಂಡು 1 ವರ್ಷ 2 ವರ್ಷ 3 ವರ್ಷ ಕರಿದನಗ ತೀರ್ಥ ಇಲ್ಲದಾಯಿ ಆಯ್ ಒಂಜಿ ಬೋರ್ವೆಲ್ ಮೆಷಿನ್ ಕಾಣುತ್ತದೆ ಬೋರ್ ದೆಪ್ಪಾಯಿರೆ ಬೇರೆ 50 ಫೀಟದ ನೀರು ತೀರ್ಥ ಪೋಂಡು ಪರ್ರ ನೀರಿಜ್ಜಿ ನಾನು ಯಾನ್ ಮೂಲುಂತ ದಾಲ ಪ್ರಯೋಜನ ಇಜ್ಜಿ ಪಂಡೇರೆ ಆ ಇಲ್ಲನ್ನು ಸೇಲ್ ಮಲ್ಪೊಡು ಅಂದ ಎನ್ನಿಯರೆ. ಐಕಾತ್ರ ಸುಮಾರು ಜನ ಪಂಡೇರಿ ಯಾನ್ ಇಲ್ಲು ಸೇಲ್ ಮಲ್ತೊಂದುಲ್ಲೆ ಯಾನ್ ಬೇತ ಪ್ರದೇಶಕ್ಕೂ ಪೋಪೆ ಏರೆಗಾಲ ಇಲ್ಲು ಬೋಡ ಒಂಚೂರು ಕಮ್ಮಿ ಹಿಡ್ಕೋರ್ಪೆ ಏರೆಗ್ಲ ಬೊಡ್ಚಿ ನೀರಿಜ್ಜನ ಇಲ್ಲು ಬೋಡೆ ಏರೆ ಎಂಕ್ಲ ಬೊಡ್ಚಿ ಎಂಕ್ಲ ಬೊಡ್ಚಿ ಇಂದು. ಅಂಡ್ ಆರು ಅಂತೆ ಭಾರಿ ಬ್ರಿಲಿಯಂಟ್ ವ್ಯಕ್ತಿ ಒರಿ ಏಜೆಂಟ್ ಇಲ್ಲ ಇದ್ದಾರೆ ಒಂಜಿ ಮಧ್ಯವರ್ತಿ ಲೆತ್ತ ಪಂಡೇರೆ ಇಂದ ಪುಣ್ಯಾತ್ಮ ಏನು ಇಲ್ಲನ್ನು ಮಾರೊಂದುಲ್ಲೆ ಭಾರಿ ಕಮ್ಮಿಡ ಮಾರೊಂದುಲ್ಲೆ ಏರೆಗ್ಲ ಬೊರ್ಚಿ ಪನ್ಪೇರು ವಿಷಯದಾದ ಪಂಡ ನೀರಿಜ್ಜಿ ಅತನ ಗಾಯಗ್ಲ ಅಂದಾಜಿ ಅಂಡ್ ಒಂತೆ ಕಾಸು ಮಲ್ಪೊಳ್ಳಿ ನೆಟ್ಟೆ ಅಯ್ಯಪಂಡೆ ಯಾನೊಂಜಿ ರೇಟ್ ಪನ್ಪೆ ಆ ರೇಟ್ಗೆ ಇರು ಒತ್ತೊಂಡ ನನ್ನ ಯಾನ್ ಮಾರ್ದು ಕೊರ್ಪೆ ಮೇರೆಗೆಂತೂ ಇಲ್ಲು ಬೊರ್ಚಿ ಓಕೆ ಅಂತ ಪಂಡೇರೆ ಆ ಆ ಆ ಮಧ್ಯವರ್ತಿನ ಪಂಡೇರೆ ಈ ಮಾರ್ಲ ನಿಕ್ಕ ಬೋಡೆನ ರೇಟ್ಗೆ ಎಂಕ್ ಈತ್ ಕಾಸು ಕೊರು. ಅಯ್ಯ ಭಾರಿ ಬ್ರಿಲಿಯಂಟ್ ನೀವೇ ಪ್ರಶಾಂತ್ ಅನಂತಾಡಿ ಲೆಕ್ಕ ಒಂತೆ ಬುದ್ಧಿವಂತೆ ಜಾಸ್ತಿ ಉತ್ತನಾರಂದ ನೀವೇ ಆದಾದ ಮಲ್ತೇರು ಪಂಡ ಅಗ್ರಿಮೆಂಟ್ ಅಣ್ಣ ಅಕ್ಲ ನಡುಟು ಎಲ್ಲೇ ಬಯ್ಯಗೆ ಇಲ್ಲು ಮಾರರ ಇಲ್ಲು ಗೆತ್ತೊನೆರ ಒಂದು ಜಾತ್ ಜನಕ್ಲು ಬರ್ಪೇರೆ ಈ ನಿಮ್ಮ ಕಾಂಡೆ ಬತ್ತೆ ರಡ್ಡ್ ಟ್ಯಾಂಕರ್ ನೀರು ಕಾಣತ್ತೇರೆ ಆ ಬಾವಿಗೆ ಪಾಡಿರ ಆ ಗುವೆಲ್ಗೆ ಪಾಡಿರೆ ಒಂದು 10 ಕಿಲೋ ತಾತ ಸಕ್ಕರೆ ಕಲ್ಲು ಸಕ್ಕರೆ ಎಲ್ಲ ಪಾಡ್ದು ನೀರನ್ನ ಬಾರಿ ಟೇಸ್ಟ್ ಮಲ್ತೇರೆ. ಬಯ್ಯನಗ ಗಿರಾಕಿಲ್ಪುರ ಬತ್ತೇರೆ ತೂದನಗ ಫುಲ್ ನೀರುಂಡು ಭಾರಿ ಖುಷಿ ಅಂಡು ಇಲ್ಲು ಸೇಲ್ ಆದ ಪೋಂಡು ಬೇಗ ಕಾಸಾಂಡು. ಇಂಚನೆ ಒಂತೆ ದಿನ ಅಂಡೆ 10-20 ದಿನ ಆದನಗ ಆ ಇಲ್ಲದಾಗ ಒಂಜಿ ತರಬೇತಿ ಶುರು ನೀರು ಆಜಿದು ಪೋತಂಡೆ ಕೂಡ ಗಿರಾಕಿ ಆಯನ ಮಧ್ಯವರ್ತಿ ಇಲ್ಲ ಇದು ಪಂಡೆ ಅಣ್ಣ ಮುರಣಿ ನೀರು ಇತ್ತಂಡೆ ಇನಿ ನೀರಿಜ್ಜಿ ಇದಾದ ಮೋಸ ಮಲ್ತ ಇಂಕ ಈ ಗಿರಾಕಿ ಮಧ್ಯವರ್ತಿ ಉಳ್ಳಿರತ್ತ ಆರು ಒಂತೆ ಬ್ರಿಲಿಯಂಟ್ ಕೂಡಲ ಆರು ಪಂಡೇರು ಪುಣ್ಯಾತ್ಮ ಮುರಾಣಿ ಮುಟ್ಟ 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 ನೀರು ಇತ್ತನ ತಮಿಳೊಂದಿತ್ತನ ನೀರು ಅಮೃತ ಸದೃಶವಾಯಿನ ನೀರು ಈ ಈಡೆ ಕಾರ್ದಿ ಈ ವೆಟ್ಟಿಗೆ ನೀರು ಖಾಲಿ ಅಂಡ್ ಇಂದು ನಿನ್ನ ಗತಿಗೆಟ್ಟು ನಿನ್ನ ಹಣೆ ಬರ. ಈ ದಾನ್ನ ಸರಿ ಇಜ್ಜ ಅಂತ ಬಂದಿರು ಇಂಬ್ಯಾ ಪಾತೆರ್ ಲೆಕ್ಕ ಇಜ್ಜಿ. ಕತೆ ಕಾಲ್ಪನಿಕ ಬಂದುಲೆ ಅಂಡ ಐಟುಪ್ಪುನಂಚಿನ ಸತ್ಯದೇನು ನಮ್ಮ ತೆರಿಯೋ ನೋಡು. ಟ್ಯಾಂಕರ್ದ ನೀರು ಏಪಲ ಶಾಶ್ವತ ಆತು. ಟ್ಯಾಂಕರ್ದ ನೀರು ಒಂಜತ್ತು ಒಂಜಿ ದಿನ ಖಾಲಿ ಆವಡು. ಪ್ರೇರಣೆ ಪನ್ಪುನವು ಇನಿ ನಿಕ್ಲೆ ತಾನಿ ತಂದಾನ ಈ ವೇದಿಕೆ ಒಂಜಾತ ಜನಕ್ಕೂ ಪ್ರೇರಣೆ ಕೊರದಿತ್ತನ ಒಂದು ತಾತ್ಕಾಲಿಕ ಮಾತ ಕಡೆಟ್ಲ ಆವುಂದೆನ್ನೆಯೇ. ಅಂಡ ಆ ಬಾವಿಡು ಸುರುಗಿತ್ತನತ್ತೆ ನೀರೇ ಅವು ನಿಜವಾಯಿನ ಸ್ಫೂರ್ತಿ ಚಿಲುಮೆ ಅವು ಏಪಲ ನಮ್ಮ ಜೀವನ ಬಂಜಿ ಹೃದಯದ ಬರಡು ಹೃದಯದ ಬರ್ಪನಂಚಿನ ಶಕ್ತಿ ಜಗತ್ತುನು ಗೆಂದಿರ ಸಾಧ್ಯ ಉಂಟು ಬಂದುಲೆ. ಅಂಚಿನ ಚಿಲುಮೆ ಅಂಚಿನ ಸ್ಫೂರ್ತಿನೇ ಅಂಚಿನ ಪ್ರೇರಣೆ ಕೊರ್ಪನಂಚಿನ ಕೆಲಸನ ಯುವವಾಹಿನಿ ರಿಜಿಸ್ಟರ್ ಮಾಣಿ ಘಟಕ ಮಲ್ತಂದಾಂಡ ಆಯ್ಕೆ ಸುರುತಾದ ಸೊಲ್ಮೇನ ಸಂದ ಒಂದುಲೆ ಬಂದುಲೆ. ಇನಿ ಜಗತ್ತು ವಿಶಾಲವಾದುಂಡು, ಸಾವಿರಾರು ಜನ ಲಕ್ಷ ಲಕ್ಷ ಜನಕ್ಕಲು ಜಗತ್ತಿನ ಪ್ರತಿಸ್ಪರ್ಧೆನ ಒಡ್ಡೊಂದುಲ್ಲೇರೆ. ಬೇತೆ ಬೇತೆ ಕ್ಷೇತ್ರಡು ನಮ್ಮ ತೂವೊಂದುಲ್ಲ ಜಗತ್ತು ವಿಸ್ತಾರ ಒಂದುಂಡು. ಆ ಜಗತ್ತಿನ ಯಾನುವರಿ ಮಹತ್ವಪೂರ್ಣವಾಯಿನ ವ್ಯಕ್ತಿ ಆವಡು ಎನ್ನಡ್ದು ಈ ಸಮಾಜದ ಆದಾನ ಕೊರ್ಪಿನಂಚಿನ ಕೆಲಸ ಆವಡು ಈ ಸಮಾಜಡು ಯಾನುವರಿ ಮಾನಾದಿಗದ ವ್ಯಕ್ತಿ ಆವಡು ಪನ್ಪಿನಂಚಿನ ನೆಲೆಟ್ ನಮ್ಮ ಬದುಕೋಡುಂದಾಂಡ ಪರಮ ಪೂಜ್ಯ ನಮ್ಮ ಗುರುಕುಲ ಪಣ್ಣಂಚಿನ ಪಾತೆರ ಗುರು ಸಂದೇಶದ ಪಾತೆರನ್ನು ನಮ್ಮ ಮಾತೆರಲ ತೆರೆಯೊಂದು ನಾಯಕ ಆಯಿನ ಏಪಲ ನಾಯಕತ್ವದ ಆ ಒಂದು ಅಹಂಕಾರದ ಮೆರವಂದೆ ಈ ಜಗತ್ತಿಗೆ ಎಡ್ಡೆ ಮಲ್ಪನಂಚಿನ ಕೆಲಸ ಈ ಸಮಾಜನ ಸ್ವಸ್ಥ ಮಲ್ಪನಂಚಿನ ಕೆಲಸ ಮಲ್ಪೆರ ಮಾತೆರಲ ಒಟ್ಟಿಗೆಲೆ ತಂದು ಪೊಪ್ಪನಂಚಿನ ಕಾರ್ಯಕ್ರಮ ನಮ್ಮ ಕಡೆ ಆನಗ ಈ ಸಮಾಜ ನಮ್ಮನ್ನು ಗುರುತಿಸಿಕೊಂಡು ಅಂಚಾದ ಪುನಗ ಇನಿ ಮಾಣಿಘಟ್ಟದ ಗದ್ದಲನ ಈ ಕಾರ್ಯಕ್ರಮ ಸಮಾಜ ಮೆಚ್ಚುನಂಚಿನ ಕೆಲಸ ಆತನು ಅಕಲ ವರದಿನ ತೂನನೆ ನಮಕು ತರೆ ತಿರುಗುನಂಚಿನ ಕೆಲಸ ಆತನ ಅಂಚಿನ ಅದ್ಭುತವಾಯಿನಂಚಿನ ಕೆಲಸ ನನದುಂಬುಗಳ ಮಾಣಿಘಟ್ಟಗಡ್ದ ಅಪ್ಪನಂಚಿನೇನೆ ಆ ಭಗವಂತೆ ಕರುಣಿಸೌಡು ಪಣ್ಣಂದು ಬಯ್ಯದ ಪೊರ್ತುಗಣಿಗಳಿಗೆ ಸೊಲೈತ ಸೊಲ್ಮೆನ ಸಂದವೊಂದು ಎನ್ನ ಕಿನ್ಯ ಪಾತೆರಗು ವಿರಾಮ ಕೊರಂದುಲ್ಲೆ. ರಾಮ್ ರಾಮ್. ಪೊರ್ಲು ತಿರ್ಲದ ಎಡ್ಡೆಪುದ ನುಡಿನ ಬಾಮಿನಂಚಿನ ಶ್ರೀತ ರಾಜೇಶ್ ನೆಲ್ಲಿತಡ್ಕ ಮುಖ್ಯ ಶಿಕ್ಷಕರು ಪ್ರಿಯದರ್ಶಿನಿ ವಿದ್ಯಾಸಂಸ್ಥೆ ಬೆಟ್ಟಂಪಾಡಿ ಇರಿಗ ಸೊಲ್ಮೆಲಿನ ಸಂದಾಯ್ತ ಮಂತೊಂದು ಈ ಪೊರ್ತುಡು ಪದಗ್ರಹಣ ಲೇಸಿದ ಈ ಚಾವಡಿ ಪೆರ್ಮೆದ ಐವೇರು ಸಾಧಕೆರೆಗ್ ಮಾನಾದಿಗೆದ ಮಣೆ ಪಾಡ್ದು ಅಕ್ಲಿನ ಮಟ್ಟೆಲಿಗ್ ತಮ್ಮನ ಬಲ್ಮನನು ಬಲಸುನಂಚಿನ ಒಂಜಿ ಎಡ್ಡೆ ಕಜ್ಜಗ್ ತಯಾರಾದು ಉಂತುದುಂಡು. ಈ ಲೇಸನ ನಡಪಾದು ಕೊರಡು ಪಂಡದು ಶ್ರೀತ ನಟೇಶ್ ಪೂಜಾರಿ ಪುಳಿತಡಿ ಮಾಲಕಿರ ಅನನ್ಯ ಎಂಟರ್ಪ್ರೈಸಸ್ ಬೆಂಗಳೂರು ಬೇಡ ಭಿನ್ನಾಯ್ತೊಂದುಲೆ ಪುಟ್ಟು ಬಡಪತ್ತು ದಾಂಡಲ ಬುಲೆಚಿಲ್ದ ಸಿರಿಪತ್ತನು ಅರಂತಡಿತ್ತೊಂದು ರಾಜಬೂಡು ಬೆಂಗಳೂರು ಬೆಂದೊಂದು ತುಳುವನಾಡದ ದೈವ ದೇಬೇರು ಭಕ್ತಿ ಸಂಘಟನೆದ ಮಿತ್ತು ಶಕ್ತಿ ಬಿರ್ದು ಬೆರಿಬಲ ಕೊರೊಂದು ಬಡವು ಬಾಜಿಲು ಪನ್ಪುನಾಯಗ್ ಅಸರು ವಿದ್ಯೆ ಕಲ್ಪಿನ ಜೋಕ್ರೆಗ್ ಸಕಾಯದ ಪನಿದೊಂಪಾದ ಮಡಿ ಉಡಾಲದ ಗುರಿಕಾರರಾದ ನಮ್ಮ ಲೆಪ್ಪುಗು ಹೋಕೊಂದು ದೂರದ ಬೆಂಗಳೂರುದು ಇಡೆಗು ಬೈದಿರು ಅಂಚಾಂಡ ಸೇವೆ ದರಸುನ ಕೈಟೊಂಜಿ ಮಾಮಲ್ಲ ಕಜ್ಜನೀತೆ ಚಾವಡಿಡು ಮನ್ಪೌನಂಚಿನ ಮನೆ ಇಂಕ್ಲವು ಸುರುಕಾದು ಮಾನಾದಿಗೆದ ಮನೆಕ್ ಲೆತ್ತು ಕೊಂಡಾಡೊಂದುಲ್ಲೆ. ತುಳುವನಾಡದ ತುಳುವಪ್ಪೆನ ಮಟ್ಟೆಲ್ದ ಕೆಸರಪ್ಪನೇನು ಬಾನೆತ್ತರ ರಾಪಾದು ತುಳುವ ಮಣ್ಣು ಅವು ಸಂಸ್ಕೃತಿದ ಕಣ್ಣು ಪನ್ಪಿನೇನು ಪರದೇಶುಡ್ಲ ಕೊಂಡಾಡುಲೆಕ ಮಂತಿನವೇ ನಮನ ಪೆರ್ಮೆದ ಕಂಬುಳ ಅಂಚಾಂಡ ಕಂಬುಳ ಕ್ಷೇತ್ರಗೂ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿದ ಮಾನಾದಿಗೆನ್ ಪಡೆಯಿನ ಶ್ರೀ ಲಯನ್ ಉಮೇಶ್ ಎಂ ಶೆಟ್ಟಿ ಸಾಗು ಹೊಸಮನೆ ಇರೇನು ಮಾನಾದಿಗೆದ ಮನೆಕ್ ಸೇರಿಂಚಿ ಮಾತಿರ್ನಲ ಕೈ ತಾಟಿದ ಒರಟು ಆರ್ತಿ ಪಿರ್ತಿಡು ಲೆತ್ತು ಕೊಂಡಾಡೊಂದುಲೆ. ಶ್ರೀ ಲಯನ್ ಉಮೇಶ್ ಎಂ ಶೆಟ್ಟಿ ಸಾಗು ಹೊಸಮನೆ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿನ ಪಡೆಯಿನ ಬಿರ್ಸಿರು. ಅಂಚನೆ ಕುಡವರಿ ಗೊಬ್ಬುದಂಗಣದ ಬಿರ್ಸಿರಾದ್ ತನ್ನ ಪುದರದ ಪಕ್ಕಿ ನೀರ್ಸಾನಿನು ಬಾನೆತ್ತರಗ ಏರಾಯನಂಚಿನ ವಹಿನ್ ವಿ ಎನ್ ಮುಜಲ್ ಅಂಬೇರ್ಲ ಚಾವಡಿಗು ಬರಡು ಮಾನದಿಗಿದ ಮನೆಟು ಓಲಗಾವಡು ಪಂಡದು ಭಿನ್ನೈತೊಂದುಲೆ. ಅಂಚನೆ ನನೋರಿ ಪೆರ್ಮೆದ ಸಾಧಕಿರು ಬಡ್ಡು ಬುದ್ಧಿನ ಗುದ್ದು ತಿದ್ದುನ ಅಚ್ಚರ ದೇವರಾದ ವಿದ್ಯಾಸಂಸ್ಥೆಡು ಬರವು ಕಲ್ಪನ ಗುರುವಾದ ಉತ್ತಮ ಶಿಕ್ಷಕ ಪನ್ಪಿನ ಪ್ರಶಸ್ತಿದ ಮಾನಾದಿಗೆಯನ್ನು ಪಡೆಯನಂಚಿನ ಶ್ರೀ ಗೋಪಾಲಕೃಷ್ಣ ನೇರಳಕಟ್ಟೆ ಇರೇಲ್ನ ಸರಿಂಚಿ ಮಾತಿನ ಪರವಾದ ದಿಂಜಿ ಉಡಲ್ಡ್ ಮಾನಾದಿಗೆದ ಮನೆಕಲೆತ್ತು ಕೊಂಡಾಡೊಂದುಲೆ. ಅಂಚನೆ ಕುಡೋರ್ತಿ ಭೂಮಿಯಪ್ಪೆನ ಮಟ್ಟಿಲ್ದ ದೈಬೂರು ಹಿರೇಕಾಯಿಡಿಪ್ಪುನ ಮರ್ದದ ಸತ್ವನು ಅನುಭವಡು ತೆರಿಯೊಂದು ಜನಮಂದಲಿಗು ಪಟ್ಟನಂಚಿನ ಹಿರಿ ಜೀವ ಶ್ರೀಮತಿ ಮುತ್ತಮ್ಮ ಪೂಜಾರ್ತಿ ಬಿಳಿಯೂರು ಈ ಅಮ್ಮಲ್ನ ಚಾವಡಿಗೆ ಸೇರಿಂಚಿ ಮಾತಿರಲ ಕೈ ತಾಟಿದ ಒರಡು ಭಕ್ತಿಪೂರ್ವಕವಾದ ಗೌರವಪೂರ್ವಕವಾದ ಲೆತ್ತು ಕೊಂಡಾಡೊಂದುಲ್ಲೆ. ಅಂಚನೆ ಕುಡವರಿ ಸಾಧಕಿರು ತುಳುವ ನಾಡದ ದೈವಾರಾಧನೆ ನಂಬಿಕೆ ನಡಾವರಿದ ಕಲಟು ಸೇವೆ ಮನ್ಪುನಂಚಿನ ಹಿರಿ ಜೀವ ಮಾಣಿ ಉಳ್ಳಾಲ್ತಿ ಅಪ್ಪೆನ ಚಾಕಿರಿ ಮನ್ಪುನಂಚಿನ ಹಿರಿಯರು ಶ್ರೀ ಶೇಖರ್ ಪರವ ಕಾಪು ಮಜಲ್ ಇರೆಲ್ನ ಸೇರಿಂಚಿ ಮಾತಿರೆಲ್ನ ಪರವಾದ ಯುವ ವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕದ ಪರವಾದ ಚಾವಡಿಗು ಮೋಕೆಡಿ ಎದುಕೊನೊಂದುಲ್ಲೆ ಮಾನಾದಿಗೆದ ಮನೆಟ್ಟು ಓಲಗ ಓಡುನ್ ಪಂಡದು ಭಿನ್ನಯ ಮಂತೊಂದುಲ್ಲೆ. ಈ ಐವೇರು ಸಮಾಜದ ಮುತ್ತುಲೆಗ್ ಶ್ರೀ ನಟೇಶ್ ಪೂಜಾರಿ ಪುಳಿತಡಿ ಮಾಲಕಿರು ಅನನ್ಯ ಎಂಟರ್ಪ್ರೈಸಸ್ ಬೆಂಗಳೂರು ಅಂಚನೆ ಮಾತ ಗಣ್ಯರು ಬಿನ್ನಿಯರು ಸೇರೊಂದು ಮಾನಾದಿಗೆ ಮನ್ಪೊಡುಂದು ಪಂಡದು ಭಿನ್ನಯ ಮಂತೊಂದುಲ್ಲೆ. ಶ್ರೀ ಲಯನ್ ಉಮೇಶ್ ಎಂ ಶೆಟ್ಟಿ ಸಾಗು ಹೊಸಮನೆ, ದಕ್ಷಿಣ ಕನ್ನಡ ಜಿಲ್ಲೆ ಬಂಟ್ವಾಳ ತಾಲೂಕಿನ ಮಾಣಿ ಗ್ರಾಮದ ಸಾಗು ಹೊಸಮನೆ ದಿವಂಗತ ಮಹಾಬಲ ಶೆಟ್ಟಿ ಮತ್ತು ಗಿರಿಜಾ ಎಂ ಶೆಟ್ಟಿ ದಂಪತಿಗಳ 4ನೇ ಸುಪುತ್ರರಾಗಿ ತನ್ನ ಪ್ರಾಥಮಿಕ ಹಾಗೂ ಪ್ರೌಢ ಶಿಕ್ಷಣವನ್ನು ಮಾಣಿಯಲ್ಲಿ, ಪದವಿ ಶಿಕ್ಷಣವನ್ನು ಪುತ್ತೂರಿನಲ್ಲಿ ಮುಗಿಸಿದ್ದೀರಿ. 1989ರಲ್ಲಿ ಬೆಂಗಳೂರಿನ ಪ್ರತಿಷ್ಠಿತ MNC ಕಂಪನಿಯಲ್ಲಿ ಆರಂಭಿಸಿ ಹಿರಿಯರ ಆಸಕ್ತಿಯ ಕಲೆಯಾದ ಕಂಬಳ ಕ್ಷೇತ್ರದಲ್ಲಿ ತಮ್ಮ ಸೇವೆ ಸಲ್ಲಿಸಲು ನಿರ್ಧರಿಸಿ ಸುಮಾರು 8 ವರ್ಷಗಳಿಂದ ಕಂಬಳ ಕ್ಷೇತ್ರದಲ್ಲಿ ತೊಡಗಿಸಿಕೊಂಡು ಕೋಣಗಳನ್ನು ಮುದ್ದಾಗಿ ಕಟ್ಟಿ ಬೆಳೆಸಿ ಹಲವಾರು ಪ್ರಶಸ್ತಿಗಳನ್ನು ಬಾಚಿಕೊಂಡರು. ಕಂಬಳ ಕ್ಷೇತ್ರದ ಇವರ ಸಾಧನೆಗೆ 2023ರಲ್ಲಿ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಸಂದಿದೆ. ಕೊಡುಗೈ ದಾನಿಯಾದ ಶ್ರೀಯುತರು ಜನರಿಗೆ ದಾರಿದೀಪವಾಗಿದ್ದಾರೆ. ಕುಡವರಿ ವಹೀನ್ ವಿಎನ್ ಮುಜಲ, ನೆಟ್ಲಮುಟ್ನೂರು ಗ್ರಾಮದ ಮುಜಲ ಶ್ರೀ ನಾಗೇಶ್ ಪೂಜಾರಿ ಹಾಗೂ ವಸಂತಿ ದಂಪತಿಗಳ ಸುಪುತ್ರರಾಗಿ ಜನಿಸಿದ ಇವರು ಬಾಲ್ಯದಲ್ಲಿ ಕ್ರೀಡೆಯಲ್ಲಿ ಹೆಚ್ಚಿನ ಆಸಕ್ತಿ ಹೊಂದಿದ್ದು ಥ್ರೋಬಾಲ್, ವಾಲಿಬಾಲ್, ಗುಂಡೆಸದಲ್ಲಿ ತಾಲೂಕು, ಜಿಲ್ಲಾ, ರಾಜ್ಯ ಮಟ್ಟದಲ್ಲಿ ಮಿಂಚಿದ ಪ್ರತಿಭೆ. ಕ್ರೀಡಾ ಕ್ಷೇತ್ರದಲ್ಲಿ ಆಸಕ್ತಿ ಮುಂದುವರಿಸಿದ ಇವರು ತನ್ನ ನೆಚ್ಚಿನ ಕ್ರೀಡೆಯಾದ ಥ್ರೋಬಾಲ್, ಹ್ಯಾಮರ್ ಥ್ರೋನಲ್ಲಿ ಹೆಚ್ಚಿನ ತರಬೇತಿ ಪಡೆದು ತಾಲೂಕು, ಜಿಲ್ಲೆ, ರಾಜ್ಯ ಮಟ್ಟದ ಸ್ಪರ್ಧೆಗಳಲ್ಲಿ ಉತ್ತಮ ಸಾಧನೆ ಮಾಡಿದ್ದಾರೆ. ಅಂತಾರಾಷ್ಟ್ರೀಯ ಮಟ್ಟದ ಹ್ಯಾಮರ್ ಥ್ರೋ ಸ್ಪರ್ಧೆಗೆ ಆಯ್ಕೆಯಾಗಿರುತ್ತಾರೆ. ಪ್ರಸ್ತುತ ವಿವೇಕಾನಂದ ಕಾಲೇಜು ಪುತ್ತೂರಿನಲ್ಲಿ ಪ್ರಥಮ ಪಿಯುಸಿ ವಿಭಾಗದಲ್ಲಿ ವ್ಯಾಸಂಗ ಮಾಡುತ್ತಿದ್ದು ಕಾಲೇಜಿನಲ್ಲಿ ಉತ್ತಮ ವಿದ್ಯಾರ್ಥಿಯಾಗಿದ್ದಾರೆ. ಶ್ರೀಮತಿ ಮುತ್ತಮ್ಮ ಪೂಜಾರ್ತಿ, ನಾಟಿ ವೈದ್ಯರು, ಬಿಳಿಯೂರು. ವೃತ್ತಿಯಲ್ಲಿ ತಂದೆ ನಾಟಿ ವೈದ್ಯರಾಗಿ ಹಾವು ಕಡಿತ, ಕೆಂಪುಗೆ ನೂಲು ಕಟ್ಟುವುದು, ಜೇಡ ಕಡಿತಕ್ಕೆ ಮದ್ದು ಕೊಡುತ್ತಾ ಜನರ ಕಷ್ಟಗಳಿಗೆ ಸ್ಪಂದಿಸುತ್ತಾ ಶ್ರೇಷ್ಠ ನಾಟಿ ವೈದ್ಯರಾಗಿ ಗುರುತಿಸಿಕೊಂಡಿದ್ದರು. ತಂದೆಯಿಂದ ಈ ವಿದ್ಯೆಯನ್ನು ಕಲಿತು ತಾನು ಜನರ ಕಷ್ಟಗಳಿಗೆ ಸ್ಪಂದಿಸಬೇಕು, ಅವರ ಭಾವನೆಗಳಿಗೆ ಆಸರೆಯಾಗಬೇಕು ಎಂಬ ತುಡಿತದೊಂದಿಗೆ ಮುಂದೆ ತಂದೆಯ ವಿದ್ಯೆಯನ್ನು ಕರಗತ ಮಾಡಿಕೊಂಡ ಇವರು ಅನಾರೋಗ್ಯಕ್ಕೆ ಮದ್ದು ನೀಡಿ ಸಮಸ್ಯೆಗಳನ್ನು ನಿವಾರಿಸುತ್ತಿದ್ದಾರೆ. ಇನ್ನೋರ್ವರು ಶ್ರೀ ಗೋಪಾಲಕೃಷ್ಣ ನೇರಳಕಟ್ಟೆ ಜಿಲ್ಲಾ ಮಟ್ಟದ ಉತ್ತಮ ಶಿಕ್ಷಕ ಪ್ರಶಸ್ತಿ ವಿಜೇತರು. 2002ರಿಂದ ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಪ್ರಾಥಮಿಕ ಶಾಲೆ ಅನಂತಾಡಿಯಲ್ಲಿ ಶಿಕ್ಷಕನಾಗಿ ಪ್ರಾರಂಭಿಸಿ ಪ್ರಸ್ತುತ ಸರಕಾರಿ ಪ್ರೌಢಶಾಲೆ ನಾಶ ಮೈದಾನ ಬಂಟ್ವಾಳದಲ್ಲಿ ಶಿಕ್ಷಕರಾಗಿ ಸೇವೆ ಸಲ್ಲಿಸುತ್ತಿರುವಿ. ವೃತ್ತಿಯಲ್ಲಿ ಶಿಕ್ಷಕನಾದರೂ ಪ್ರಕೃತಿಯಲ್ಲಿ ಉತ್ತಮ ಕಲಾವಿದ, ಉತ್ತಮ ವಾಗ್ಮಿ, ಲೇಖಕರು, ರಂಗ ಕಲಾವಿದರು, ನಾಟಕ ರಚನೆಕಾರರು ಹಾಗೂ ನಿರ್ದೇಶಕರು, ಅಂಕಣಕಾರರು, ನಿರೂಪಕ, ಮಿಮಿಕ್ರಿ ಆರ್ಟಿಸ್ಟ್ ಕಲಾವಿದರು, ಹೀಗೆ ಬಹುಮುಖ ಪ್ರತಿಭೆಯ ಕಣಜರಾದ ತಾವು ಆಡುಮುಟ್ಟದ ಸೊಪ್ಪಿಲ್ಲ ಎಂಬಂತೆ ಎಲ್ಲ ಕ್ಷೇತ್ರದ ಸಾಧಕರಾಗಿದ್ದೀರಿ. ಸರಳ ವ್ಯಕ್ತಿತ್ವ, ತಾಳ್ಮೆ, ವಿದ್ಯಾರ್ಥಿಗಳ ಪ್ರತಿಭೆಗಳಿಗೆ ಸದಾ ಪ್ರೋತ್ಸಾಹ ನೀಡುವ ತಮಗೆ ಶಿಕ್ಷಣ ಕ್ಷೇತ್ರದ ವಿಶಿಷ್ಟ ಸಾಧನೆಗೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಮಟ್ಟದ ಉತ್ತಮ ಶಿಕ್ಷಕ ಪ್ರಶಸ್ತಿ ಸಿಕ್ಕಿರುತ್ತದೆ. ಇನ್ನೋರ್ವರು ಶ್ರೀ ಶೇಖರ ಪರವ ಕಾಪು ಮಜಲು, ದೈವಾರಾಧನೆಯ ದೈವನರ್ತಕರಾಗಿ ವಿಟ್ಲಸೀಮೆಯ 18 ದೇವಸ್ಥಾನ, ಪ್ರಸಿದ್ಧ ಶ್ರೀ ಉಳ್ಳಾಲ್ತಿ ಅಮ್ಮನ ಕ್ಷೇತ್ರಗಳಾದ ಕಿಳಿಂಜ, ಕೇಪು, ಅನಂತಾಡಿ ಮತ್ತು ಮಾಣಿಯಲ್ಲಿ ದೈವನರ್ತಕರಾಗಿ ಸೇವೆ ಸಲ್ಲಿಸಿರುವಿರಿ. ತಮ್ಮ ಹಿರಿಯರಾದ ಬಕ್ರು ಪರವ, ಬಾಬು ಪರವ, ಜತ್ತು ಪರವರಂಥ ಶ್ರೇಷ್ಠರ ಪರಂಪರೆಯನ್ನು ಶಿಸ್ತುಬದ್ಧತೆಯಿಂದ ನಿರ್ವಹಿಸಿ ಕಿರಿಯ ಜನಮಂದಿಗೆ ಮಾರ್ಗದರ್ಶಕರಾಗಿರುತ್ತೀರಿ. ಕೆಲಿಂಜ ಶ್ರೀ ಉಳ್ಳಾಲ್ತಿ ಕ್ಷೇತ್ರದಲ್ಲಿ ಕಳೆದ 27 ವರ್ಷಗಳಿಂದ ಪ್ರಧಾನ ದೈವನರ್ತಕರಾಗಿ ಅಮ್ಮನವರ ಸೇವೆಯನ್ನು ಶ್ರದ್ಧಾಭಕ್ತಿಯಿಂದ ನಡೆಸುತ್ತಾ ಬಂದಿರುವಿರಿ. ನಮ್ಮ ಸಮಾಜಡು ಮೆನ್ಕುನಂಚಿನ ಐವೆರು ಸಾಧಕರು ಯುವ ವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕದ ಬರವಾದ ದಿಂಜಿ ಉಡಲ್ದ ಸೊಲ್ಮೆನೆ ಸಂದಾಯ್ತ ಮಂತೊಂದು ಎಂಕ್ಲಿನ ಎಲ್ಯ ಮಟ್ಟದ ಮಲ್ಲ ಮನಸ್ಸುದ ತಮ್ಮನ ಬಲ್ಮನನ ಸ್ವೀಕಾರ ಮಂತಿನಿಕ್ ನಿಕ್ಲೆಗ್ ಸೊಲ್ಮೆನೆ ಸಂದಾಯ್ತ ಮಂತೊಂದುಲ್ಲ. ಇನಿ ಮಾನಾದಿಗೆಯನ್ನು ಪಡೆಯ ನಂತರ ಶ್ರೀ ಗೋಪಾಲಕೃಷ್ಣ ನೇರಲಕಟ್ಟೆ ಜಿಲ್ಲಾ ಮಟ್ಟದ ಉತ್ತಮ ಶಿಕ್ಷಕ ಪ್ರಶಸ್ತಿ ವಿಜೇತರು ಐವೇರನ ಪರವಾದಲ ತನ್ನ ನುಡಿ ಪುರ್ಪನ ಮೂಲ ಪಾರಾವಡು ಪಂಡದಕ್ಕೆ ಏನೊಂದುಲ್ಲೆ. ಕಟ್ಟುವೆವು ನಾವು ಹೊಸ ನಾಡೊಂದನ್ನ, ರಸದ ಬೀಡೊಂದನ್ನ, ಬಿಸಿ ನೆತ್ತರು ಉಕ್ಕಿಕ್ಕಿ ಆರಿ ಹೋಗುವ ಮುನ್ನ, ಹರೇರಿ ಮಾಂತ್ರಿಕನ ಮಾಟ ಮಸಲುವ ಮುನ್ನ, ಉತ್ಸಾಹ ಸಾಹಸ ವೀಕ್ಷೆಯ ಈ ಕ್ಷುಬ್ಧ ಸಾಗರವು ಬತ್ತಿ ಹೋಗುವ ಮುನ್ನ, ಕಟ್ಟುವೆವು ನಾವು ಹೊಸ ನಾಡೊಂದನ್ನ, ರಸದ ಬೀಡೊಂದನ್ನ. ಪನ್ಪಿನ ಪಾತ್ರದ ಪ್ರಕಾರ ಈ ಒಂಜಿ ಸಮಾಜಡು ಬಾರಿಯಾತೊಂಜಿ ಬಲಿಷ್ಠವಾಯಿನೊಂಜಿ ಸಮಾಜನ ಕಟ್ಟದು ನಂಕ ಪೂರ ಗುರು ರೂಪಡು ತೋಜಿನಂಚಿನ ವಿಶ್ವ ಸಂತ ವಿಶ್ವ ಗುರುವಾದ ಪುಗರ್ತೆ ಪಣ್ಣಂಚಿನ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲಿನ ಪಾದಗ ಅಡ್ಡಬೂರೊಂದು ಇನಿ ಯುವವಾಹಿನಿ ರಿಜಿಸ್ಟರ್ ಮಾಣಿ ಮುಕುಲಿನ ಮುತಾಲಿಕಡೆ ನಡಪುನಂಚಿನ ತಾನಿ ತಂದನ ಅಂಚನೆ ಪದಗ್ರಹಣ ಲೇಸದ ಈ ಒಂಜಿ ಪೊರ್ಲ ಕಂಠದ ಲೇಸದ ಗುರುಕರ್ಮಯಿಸನಂಚಿನ ಆತ್ಮೇರಾಯನ ರವಿಚಂದ್ರರೆ ಅಂಚನೆ ಪೂರ ಮಾನಾದಿಗದ ಬಿಂಡೇರ್ನಕ್ಲೆ. ಇನಿ ಸಾವಿರ ನದಿಗಳಿಗೆ ಒಂದೇ ಸಾಗರ, ಸಾವಿರ ಪಕ್ಷಿಗಳಿಗೆ ಒಂದೇ ಅಂಬರ, ಸಾವಿರ ಶಕ್ತಿಗಳಿಗೆ ಒಂದೇ ನೆಸರ, ಸಾವಿರಾರು ಸಮಸ್ಯೆಗಳಿಗೆ ಒಂದೇ ಪರಿಹಾರ, ಅದು ನಾರಾಯಣ ಗುರುಗಳ ಜೈಕಾರ ಓಂಕಾರ. ನಾರಾಯಣ ಗುರುಕುಲೇನ ಜೈ ಪಾಂಡ ಆರ್ನ ತತ್ವನು ಆರ್ನ ಕೊನ್ನಂಚಿನ ಜೀವನ ಸಂದೇಶ ನಮ್ಮ ಪಾಲನೆ ಮಂತಂದ ನಮ್ಮ ಪೂರ ಸಮಸ್ಯೆಲ ಪರಿಹಾರ ಆಪುಣು. ನಮ್ಮ ಆರು ಪನ್ನೇನು 100% ಮನ್ಪೆರಾಯ್ಜಿನ್ಲ ಆರು ಪನ್ನಂಚಿನ ತತ್ವನು 10% ಪಾಲನೆ ಮಂತನಲ ಎಂಕ್ಲ ಜೀವನ ಬರಿಯಾತು ಸರಳವಾದ ಸುಖವಾದ ನಡಪಿರ ಸಾಧ್ಯ ಉಂಡು ಪನ್ಪನೇನು ಯಾನ ತೆರಿನಂಚೆ ಯಾನ ಗೌರವಿಸನಂಚಿನ ಗುರುಕುಲೇಡು ನಾರಾಯಣ ಗುರುಕುಲ ಒರಿಯರು ದಾಯಪಂಡ ಆರ್ನ ಸರಳತೆ ಬುಕ್ಕ ಆರ್ನ ಜೀವನ ಕ್ರಮ ಎಂಕ್ಲೆ ಪೂರ ಅನುಕರಣೆ ಆದುಂಡು. ಬಡಪತ್ತರು ಪುಟ್ಟುದನಾಂಡಲ ಬಡಪತ್ತು ಇಜ್ಜಂದ ಲೆಕ್ಕ ಮಂತನಂಚಿನ ಒಂಜಿ ವ್ಯಕ್ತಿ ತಿಂದ ಅವು ನಮ್ಮ ಪೂರ ಆರಾಧನೆ ಮನ್ಪುನಂಚಿನ ನಾರಾಯಣ ಗುರುಕುರು ಆರ್ ಕೊರ್ನಂಚಿನ ಸಂದೇಶ ನಂಕ ಪೂರ ಗೊತ್ತುಂಡು. ಯಾನ ಪ್ರೀತಿಯಿಂದ ಜಗತ್ತನ್ನು ಗೆಲ್ಲಬಹುದೇ ಹೊರತು ದ್ವೇಷದಿಂದ ಅಲ್ಲ. ಒಂಜಿ ನಮ್ಮ ದೇಶ ಮಂತಂಡ ದ್ವೇಷ ಹೆಚ್ಚಾಪುಡು, ಪ್ರೀತಿ ಮಂತನ ಪ್ರೀತಿ ಹೆಚ್ಚಾಪುಡು ಅಂಚಂದ ಜನಕ್ಲೆನ ಪ್ರೀತಿದ ತೂಂಡ ಈ ಜಗತ್ತನ್ನು ಗೆಲ್ಪೆರ ಸಾಧ್ಯ ಉಂಡು ಪನ್ನನಾರು ಅವು ಎಂಕಲ ನಾರಾಯಣ ಗುರು ಸ್ವಾಮೀಜಿರು. ಅಂಚನೆ ಒಂಜೇ ಜಾತಿ, ಒಂಜೇ ಮತ, ಒಂಜೇ ಕುಲ, ಒಂಜೇ ವಂಶ, ಒಂಜೇ ಧರ್ಮ, ಒಂಜೇ ದೇವರು, ಈ ಪೂರ ಅಂಶನ ಒಂಜೇ ಪೂರ ಇಡೀ ಸಮಾಜಡು ಇಡೀ ವಿಶ್ವನೇ ಒಂಜೇ ರೀತಿಯ ತೂಲ ಪನ್ಪುನ ಒಂಜಿ ಸಂದೇಶನ ಕೊರ್ನಾರು ನಮ್ಮ ನಾರಾಯಣ ಗುರುಕುಲು. ನಿಕ್ಲೆಗ್ ದಾಯ್ತಾನ್ಲ ಕಷ್ಟಪಟ್ಟಂದ ದಯಂಡ ಸಮಾಜನ ಫಸ್ಟ್ ತಿದ್ದರೆ ಪೋವಡ, ಫಸ್ಟ್ಗೆ ನಿನಾನು ಈ ತಿದ್ದಿಲ್ಲ, ನಿನಾನು ಈ ನಿಕ್ ಈ ಸರಿ ಆಂಡ ಸಮಾಜನ ಬುಕ್ಕ ತಿದ್ದರೆ ಪೋಲ ಪಂತಿರು. ಅಂಚಾದು ನಮ್ಮ ಈ ಪೂರ ಅಂಶನ ಅನುಕರಣೆ ಮಂತನ ನಮ್ಮ ಜಡ್ಡೆಪ್ಪುದ ಮದಿಪುನು ಅವಂಜಿ ಸಮಸ್ಯೆ ಇಜ್ಜಿನ ಬದುಕನ ಪಾಲನೆ ಮನ್ಪೆರೆ ಅಚನ ಸಾಧಿಸರ ಸಾಧ್ಯ ಉಂಡು ಪನ್ಪುನ ಪಾತ್ರನ ಕೊರ್ನಂಚಿನ ನಾರಾಯಣ ಗುರುಕುಲೆಗೆ ಬುಕ್ಕರ ಬುಕ್ಕರ ಆರ್ನ ನೆನಪು ಮಂತೊಂದು. ಇನಿ ಹಿಂದೂ ಸಮಾಜ ಪನ್ಪುನ ಒಂಜಿ ಮರಕ್ ಕಾಂಡ ಒಂಜೆಗೆ ನೀವು ಓಎಂಜಿ ದೈನ ತೂಂಡಲ ಬೇರೆ ಬೇತೆಪ್ಪು ಐತಿಪ್ಪುನ ರೆಂಬೆ ಕೊಂಬೆಲೆ ಬೇತೆಪ್ಪು ಅಂಡ ನಡುಟಿಪ್ಪುನ ಒಂಜಿ ಕಾಂಡ ಪನ್ಪುನ ಒಂಜೆ ಇಪ್ಪುಂಡು. ಹಿಂದೂ ಸಮಾಜದ ಕಾಂಡಡು ಬೇತೆ ಬೇತೆ ಕೊಂಬೆಲಿಪ್ಪು ಲೆಕ್ಕ ಬೇತೆ ಬೇತೆ ಜಾತಿಲುಂಡು ಅಂಡ ಐತ ಕಾಂಡ ಸಾರ ಶಕ್ತಿ ಪೂರ ಒಂಜೆ ಪನ್ಪುನ ನಿಲೆಟ್ಟು ಪೂರ ಜಾತಿ ದಕ್ಕಲೆತ್ತದು. ಒಂದು ಬಾರಿ ಅಪರೂಪದ ಪಂಡ ಸಂಘಟನೆ ಜಾತಿ ಸಂಘಟನೆ ಪಂಡ ಅಕ್ಲ ಜಾತಿ ದಕ್ಕಲ ಮಾತ್ರ ಕಾರ್ಯಕ್ರಮ ಮನ್ಪುನ ನಮ್ಮ ತೂವೊಂದುಲ್ಲ. ಆ ನಿಲೆಟ್ಟು ಇದೊಂದು ವಿಶೇಷವಾದ ಕಾರ್ಯಕ್ರಮ ಯುವ ದಕ್ಕಲು ಮಂತಿರು ನಮ್ಮ ಅಂಚಿನ ಬೇತೆ ಬೇತೆ ಜಾತಿ ದಕ್ಕಲ ಒಟ್ಟು ಸೇರಿಸೋದು ಒಂಜೇ ಜಾತಿ ಒಂಜೇ ಕುಲ ಒಂಜೇ ಧರ್ಮ ಪನ್ಪುನ ಪಾತ್ರನ ನೇರವಾದ ರೂಪಿಸನಂಚಿನ ಯುವವಾಹಿನಿಗೆ ನಮ್ಮ ಪೂರ ಒಂಜಿ ಭರ್ಜರಿ ತಾಟಿನ ಬೊಟ್ಟಡಾಪುಂಡು ದಾಯಪಂಡ ಅಂಚಿತ್ತನ ಕಜ್ಜ ಮಂತನೇಕ್ ಸಂಘಟನೆ ಮನ್ಪುನೇಕ್ ನಿಕ್ಲೆಗ್ ಸೊಲ್ಮೆನ್ ಸಂದಾಯಿತ ಮಂತೊಂದು ಸಂಘದ ಸಂಘಗ್ ಬೋಡಾದ್ ಸಂಘದ ಶಕ್ತಿ ಸಾಮರ್ಥ್ಯದ ಆಯ್ತ ಪನ್ಪುನೆ ತೋಜ್ಪಾದು ಕೊರ್ನ ಸಂಘ ಬೇತೆ ಆತು ಯಾನು ಬೇತೆ ಆತು ಸಂಘ ಯಾನಿಜ್ಜನ್ಲ ಇಪ್ಪು ಆಂಡ ಯಾನಿಜ್ಜಂದೆ ಸಂಘ ಸಂಘ ಇಜ್ಜಿ ಪನ್ಪುನ ಪಾತ್ರನ ದೆಪ್ಪಂದೆ ಸಂಘ ಇತ್ತನ ಯಾನುಲ್ಲೆ ಪನ್ಪುನ ಪಾತ್ರನ ತೆರಿಪಾದು ಕೊರ್ನ ಈ ಸಂಘದ ಶಕ್ತಿ ಸಾಮರ್ಥ್ಯನ ಇಡೀ ಊರನ್ ಮಿಕ್ಕ ತೋಜ್ಪಾಯಿನಂಚಿನ ಯುವವಾಹಿನಿ ಸಂಘದ ಇತ್ತೆದ ಅಧ್ಯಕ್ಷರ ದುಂಬು ಬೆನ್ನಿ ಬೆಂತಂಚಿನ ಪೂರ ಅಧ್ಯಕ್ಷನಕುಲು ಪೂರ ಸದಸ್ಯರಿಗೆ ನಾವು ಪೂರ ಒಂಜಿ ಭರ್ಜರಿ ಎನ್ನ ಪರವಾದ ಕೊರೊಂದುಲ್ಲೆ ದಾಯಪಂಡ ಪೂರ ಎಲ್ಲ ಒಟ್ಟು ಸೇರಿ ಸರಿ ಒಂಜಿ ಲೇಸನು ಮಂತಾರು ನಿಕ್ಲೆ ಬುಕ್ಕರ ಸೊಲ್ಮೇನ್ ಸಂದೈತ ಮಂತೊಂದು ಇನಿ 5 ಜನ ಸನ್ಮಾನಿತರು ಬೇತೆ ಬೇತೆ ವರ್ಗದ ಅಕ್ಲೆನ್ ತೂದು ಬೇತೆ ಬೇತೆ ಅಕ್ಲ ಸಾಧನೆ ತೂದೇನಿ ಸನ್ಮಾನ ಮಂತರು ಅಕ್ಲ ಪರವಾದ ನಿಕ್ಲೆಗ್ ಬುಕ್ಕರ ಸೊಲ್ಮೇನ್ ಸಾಧಿಸ ಮಂತೊಂದು ನಿಕ್ಲ ಪ್ರೋತ್ಸಾಹ ಸದಾ ಇಪ್ಪಡು ಬಹುಶಃ ನೆಟ್ಟೆಚ್ಚಿತ್ತನಕ್ಲು ಎನ್ನ ಒಟ್ಟಿಗೆ ಒಡನಾಟ ಇಪ್ಪುನಕ್ಲು ಈ ಸಂಘ ಇಪ್ಪುನಕ್ಲು ಅಧ್ಯಕ್ಷರಿಪ್ಪು ಮಾಜಿ ಅಧ್ಯಕ್ಷರಿಪ್ಪು ವಿಶೇಷವಾದ ಈ ಟರ್ಮ್ ಇಪ್ಪುನಂಚಿನ ಅಧ್ಯಕ್ಷರು ರವಿಚಂದ್ರ ಇವರು ಭಾರಿಯಾತ್ ಸಾಧನೆ ಮಂತನಾರು ಬಹುಶಃ ಎಂಕಲ ಶಾಲೆದ ಸಮಾಜ ಸೇವೆಡು ಜನ ಶಾಲೆದ ಬೇಲೆ ಅನಂತಾಡಿ ಶಾಲೆದ ಬೇಲೆ ಇಪ್ಪುನಗ 100 ದಿನತ್ತ ಶ್ರಮದಾನ ಮನ್ಪುನ ಒಂಜಿ ನೇತೃತ್ವ ವಹಿಸಿದು 100 ದಿನಲ ಒಂಜಿ ಮೇಸ್ತ್ರಿ ಕೆಲಸ ಮಂತದು ಅಲ್ಪದ ಪೂರ ಕೆಲಸ ಕಾರ್ಯನ ಉಚಿತವಾದ ಮಂತು ಕೊಡ್ದು ಕತ್ತಲೆಗೆ 7 ಗಂಟೆಗೆ ಬರ್ತದೆ ರಾತ್ರಿ 10 ಗಂಟೆ ಮಟ್ಟ ಒಟ್ಟು ಸೇರಿದು ದಿನಕ್ಕೆ 3 ಗಂಟೆ ಲೆಕ್ಕ ಅದನ್ನ ಪಗೆಲ್ದ ಬೇಲೆ ಬುಡ್ದು ಬಯ್ಯಗಳ ಕುಲ್ಲುದು ಬೇಲೆ ಮಂತದು ಒಂಜಿ ವಿಶೇಷವಾದ ಕೊಡುಗೆಯನ್ನು ಕೊಡ್ತೇರು ಆರೇಗಲ ಅದನ್ನ ಜೊತೆ ಸುಮಾರು ಜನಕ್ಕಳು ಈ ಬೇಲೆ ತೀರ್ದೇರು ನಿಕ್ಲೆ ಪೂರ ಬುಕ್ಕಲ ಸೊಲ್ಮೇನ್ ಸಂದಾಯಿತ ಮಂತೊಂದು ದೃಷ್ಟಿ ಬದಲಾಂಡ ದೃಶ್ಯಲ ಬದಲಾಪಣೆಗೆ ನಮ್ಮ ತೂಪನ ದೃಷ್ಟಿ ಚೇಂಜ್ ಆಂಡ ನಮ್ಮ ತೂಪನ ದೃಶ್ಯಲ ಬದಲಾವಣೆ ಆದ ಸಾಧ್ಯ ಉಂಡು ಬಹುಶಃ ಅಂಚಿನ ಒಂಜಿ ದೃಷ್ಟಿಕೋನ ದೀದು ದೃಶ್ಯ ಬದಲಾವಣೆ ಕಜ್ಜಗ್ ನಿಕ್ಲು ಜತ್ತದಾರು ಈ ಕಜ್ಜಗ್ ಯಶಸ್ವಿ ಸಿಕ್ಕಡಂಪುನ ಆರೇಕ ಜೊತೆಗೆ ಏನನ ಏನನು ಬೊಕ್ಕೆಂಕ್ಲ 5 ಜನ ಒಟ್ಟು ಸನ್ಮಾನ ಮಂತಂಚಿನ ನಿಕ್ಲೆ ಪೂರ ಸೊಲ್ಮೇನ್ ಸಂದಾಯಿತ ಮಂತೊಂದು ಏನಕ್ಕೆ ಸಪೋರ್ಟ್ ಕೊರ್ನ ಅಂಚಿನ ಬಹುಶಃ ಪೂರ ನಿಕ್ಲ ಬಿಲ್ಲವ ಸಮಾಜದ ಪೂರ ಬಂದುಲ್ಲ ಏನ್ ಮಾಸ್ಟರ್ ಅದಿಪನ ಸುಮಾರು ಸಪೋರ್ಟ್ ಕೊಡ್ತಾರೆ ಎದುರು ಪೂರ ಮಾನ್ಯರುಲೇರು ನಿಕ್ಲೆ ಪೂರ ಪಿರೋರ ಸೊಲ್ಮೇನ್ ಸಂದಾಯಿತ ಮಂತೊಂದು ಅವಕಾಶಕ್ಕಾಗಿ ಒಂದೇನ ಮಂತೊಂದು ನಾರಾಯಣ ಗುರುಗಳ ಅನುಗ್ರಹ ಪೂರೆಗಳ ಇಪ್ಪಡ ಪಂಪನ ಆಶಯದೊಟ್ಟಿಗೆ ಎನ್ನರೆಡ್ಡ ಪಾತ್ರನ ಮುಕ್ತಾಯ ಪಂತೊಂದಿಲ್ಲ. ಜೈ ಹಿಂದ್, ಜೈ ಕನ್ನಡ. ಪೊರ್ಲುದ ನುಡಿಕಾದು ಗೋಪಾಲಕೃಷ್ಣ ನೇರಳಕಟ್ಟೆ ಜಿಲ್ಲಾ ಮಟ್ಟದ ಉತ್ತಮ ಶಿಕ್ಷಕ ಪ್ರಶಸ್ತಿ ವಿಜೇತರು ಇರ್ನ ಪಾತ್ರರಿಗೆ ತರೆ ತಗ್ಗ ಒಂದು ಇನ್ನಿತ ಈ ಲೇಸಿಗೆ ವಿಶೇಷ ಆಹ್ವಾನಿತರಾದ ಬತ್ತನ ಶ್ರೀಯುತ ಜಯ ದಯಾನಂದ ಶೇರ ದೈವನರ್ತಕಿರು ರತ್ನಾಕರ ಮಾಣಿ ಶಬರಿ ಶಾಮ್ಯಾನದ ಮಾಲಕಿ ರಂಚನೆ ಡಾಕ್ಟರ್ ಮನೋಹರ್ ರೈ ಜಗದೀಶ್ ಪೂಜಾರಿ ಕಾನಲ್ತಯ ಮಹಾಕಾಳಿ ದೇವಸ್ಥಾನ ಕಲ್ಲೆಟ್ಟಿ ಮುಂದಿದ ಗುರಿಕಾರಿ ರಂಚನೆ ಚಂದ್ರಹಾಸ್ ಶೆಟ್ಟಿ ಬುಡೋಳಿಗುತ್ತು ಶ್ರೀಯುತ ಜನಾರ್ದನ ಬುಡೋಳಿ ದೈವನರ್ತಕಿರು ಚಾವಡಿಗು ಬರಡು ಅಧ್ಯಕ್ಷರನ್ನ ಕೈರ್ದು ಮಾನಾದಿಗೆದ ಶಾಲಬಕ ಸ್ಮರಣಿಕೆಯನ್ನು ಪಡೆಯೋಣ ಪಂಡದ ಕೇನೊಂದುಲ್ಲೆ ತಾನಿ ತಂದನಲ್ಲಿ ಇಸಿದ ವಿಶೇಷ ಆಹ್ವಾನಿತರ ನೆಲೆಟ್ಟು ಎಂಕ್ಲ ಲೆಪ್ಪೊಲೆಗೆ ಹೋಗೊಂದು ಬೈದಿನಂಚಿನ ಮಾತ ವಿಶೇಷ ಆಹ್ವಾನಿತಿರ್ಲ ಚಾವಡಿಗೆ ಬರಡೊಂದು ವಿನಯ ಮಂತೊಂದುಲ್ಲೆ. ಅಂಚನೆ ನಮ್ಮೊಟ್ಟಿಗೆ ಪೊರ್ತುಡು ಉಪಸ್ಥಿತಿ ಉಲ್ಲೇರು ಶ್ರೀಯುತ ಹರೀಶ್ ಕೆ ನಿಯೋಜಿತ ಗುರಿಕಾರ್ಯ ಯುವವಾಹಿನಿ ರಿಜಿಸ್ಟ್ರೇಟ್ ಕೇಂದ್ರ ಸಮಿತಿ ಕುಡ್ಲ ಅಂಚನೆ ಶ್ರೀಯುತ ಹರೀಶ್ ಪ್ರಚಾರ ನಿರ್ದೇಶಕರು ಯುವವಾಹಿನಿ ರಿಜಿಸ್ಟ್ರೇಟ್ ಕೇಂದ್ರ ಸಮಿತಿ ಕುಡ್ಲ ನಿಖಿಲ್ನ ಉಪಸ್ಥಿತಿನ ಈ ಪೊರ್ತುಡು ಗೌರವಿಸವು ಒಂದುಲ್ಲ. ಅಂಚನೆ ಯುವವಾಹಿನಿ ರಿಜಿಸ್ಟ್ರೇಟ್ ಕೇಂದ್ರ ಸಮಿತಿ ಕುಡ್ಲದ ಮಾಜಿ ಕಾರ್ಯಾಂತರಾಯನಂಚಿನ ರಾಜೇಶ್ ಸುವರ್ಣ ನಮ್ಮೊಟ್ಟುಗುಲ್ಲೇರು ಇರ್ನ ಇರುವಿಕೆಯನ್ನ ಈ ಪೊರ್ತುಡು ಗೌರವಿಸ ಹೊಂದಿಲ್ಲ. ಅಂಚನೆ ಬೇತೆ ಬೇತೆ ಘಟಕದ ಗುರಿಕಾರ್ಯರು ಕಾರ್ಯಾಂತರರು ಅಂಚನೆ ಪದಾಧಿಕಾರಿಗಳು ಈ ನಮ್ಮ ಲೇಸಡು ಜತಿ ಆತಿರು ಅಕಲ್ನ ಇರುವಿಕೆಯನ್ನ ಗೌರವ ಪೂರಕವಾದ ಗುರುತಿಸ ಹೊಂದಿಲ್ಲ. ಅಂಚನೆ ಈ ಪೊರ್ತುಡು ನಮ್ಮೊಟ್ಟಿಗೆ ಜೊತೆಯಾತಿರು ಬಂಟ್ವಾಳ ಯುವವಾಹಿನಿ ಘಟಕದ ಅಧ್ಯಕ್ಷರಾಯಿನಂಚಿನ ಹರೀಶ್ ಕುದನೆ ಮೇರ್ನ ಮೊಟ್ಟಿಗೆ ಜೊತೆ ಆಚಾರ ಮೇರ್ನ ಇರುವಿಕೆಲ್ಲ ಗೌರವಿಸೋದಿಲ್ಲ. ಲೇಸನ ದುಂಬರ್ತೊಂದು ನಮ್ಮ ಈ ಲೇಸ್ದ ಚಾವಡಿಡು ಬಿನ್ನೆರ ಮನೆಟು ಓಲಗಾತನಾರು ರವಿ ಕಕ್ಕೆ ಪದವು ಗೌರವ ಡಾಕ್ಟರೇಟ್ ಪುರಸ್ಕೃತರು ಸೇವೆ ಪನ್ಪಿನ ರಡ್ಡ ಚೊರಗು ಉಸುಲದ ಉಚ್ಚಾರದಿ ಒಂದು ಕೈ ನೀರ್ನಕ್ಲಿಗೆ ಕೈ ನಿಲಿಕೆ ಸಕಾಯ ಮನ್ಪುನಂಚಿನ ವ್ಯಕ್ತಿತ್ವ. ಅವೇತು ಅಂತಾರಾಷ್ಟ್ರೀಯ ಕೂಟದ ಗುರುಕಾರ್ಮೆನ್ ವಹಿಸುನ್ನಾರು ಸೇವೆಗಾದ ಗೌರವ ಡಾಕ್ಟರೇಟ್ನ ಪ್ರಶಸ್ತಿನ ಪಡೆಯನಂಚಿನಾರು ಶ್ರೀಯುತ ರವಿ ಕಕ್ಕೆ ಪದವು ನಮ್ಮೊಟ್ಟುಗೊಲ್ಲರು. ಈ ಪೊರ್ತರು ರವಿ ಕಕ್ಕೆ ಪದವು ಸಮಾಜ ಸೇವಾ ಟ್ರಸ್ಟ್ ರಿಜಿಸ್ಟ್ರೇಡ್ ರಥಬೀದಿ ಕುಕ್ಕೆ ಸುಬ್ರಹ್ಮಣ್ಯ ಉಂದೆತ ನೆಲೆಟ್ ರವಿ ಕಕ್ಕೆ ಪದವು ಅನಾಥ ರಕ್ಷಣೆ ಸೇವಾಶ್ರಮ ಉಂದೆತ ನಿರೀಕ್ಷೆಡು ಸಮಾಜದ ಸೇವೆ ನಮ್ಮ ಗುರಿ ಪಂಪಿನ ಧ್ಯೇಯದ ಒಂದು ಕಬಡ್ಡಿ ಅರ್ಜುನ ಟ್ರೋಫಿ ಫೆಬ್ರವರಿ 4ನೇ ತಾರೀಕು ಐತಾರ ನಡಪೆರೆ ಉಂಡು. ರಾಜ್ಯ ಮಟ್ಟದ ಆಹ್ವಾನಿತ ತಂಡದ ಹೊನಲು ಬೆಳಕಿದ ಮ್ಯಾಟ್ ಕಬಡ್ಡಿ ಪಂದ್ಯಾಟ ಸುಬ್ರಹ್ಮಣ್ಯೇಶ್ವರ ಜೂನಿಯರ್ ಕಾಲೇಜ್ ಕ್ರೀಡಾಂಗಣ ಸುಬ್ರಹ್ಮಣ್ಯ ಮೂಲು ನಡಪೆರುಂಡು. ಇತ್ತೆ ಆ ಲೇಸದ ಲೆಪ್ಪೋಲೆದ ಬಿಡುಗಡೆ ಕಾರ್ಯಕ್ರಮ ನಡಪೆರುಂಡು. ಯುವ ವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಸಮಿತಿ ಕುಡ್ಲದ ಗುರುಕಾರರಾಯನಂಚಿನ ಶ್ರೀಯುತ ರಾಜೇಶ್ ಬಿ ಅರ್ಜುನ ಟ್ರೋಫಿ 2024 ಉಂದೇತ ಲೆಪ್ಪೋಲೇನು ಬುಡುಗಡೆ ಮನ್ಪೊಡು ಪಂಡದು ಈ ಪೊರ್ತುಡು ಭಿನ್ನಾಯ್ತೊಂದುಲ್ಲೆ. ಅಂಚನೆ ಚಾವಡಿ ಪುರಂಚಿನ ಮಾತ ಗಣ್ಣೀರು ಕೈ ಸೇರುಡು. ರವಿ ಕಕ್ಕೆ ಪದವು ಅನಾಥ ರಕ್ಷಣೆ ಸೇವಾಶ್ರಮ ಉಂದೇನು ಮನ್ಪುನೇತ ನಿಲೆಟ್ ಅಟ್ಟಣೆ ಮಂತನಂಚಿನ ಅರ್ಜುನ ಟ್ರೋಫಿ ಫೆಬ್ರವರಿ 4ನೇ ತಾರೀಕು ಐತಾರದನಿ ಸುಬ್ರಹ್ಮಣ್ಯೇಶ್ವರ ಜೂನಿಯರ್ ಕಾಲೇಜ್ ಕ್ರೀಡಾಂಗಣ ಸುಬ್ರಹ್ಮಣ್ಯಡು ನಡಪೆರೆ ಉಂಡು. ಅನಾಥರಿಗೂ ತಾನೊಂಜಿ ಸಕಾಯದ ನಿರೆಲಾವಡು ಆದಿರ್ಪುದ ಕೈ ಬಿರೆಲಾವಡು ಪನ್ಪಿನ ನೆಲೆಟ್ ಅಟ್ಟನೆ ಮನ್ಪುನಂಚಿನ ಈ ಅರ್ಜುನ ಟ್ರೋಫಿದ ಪುದರು ಮಿತ್ತರ ಎರಡು ಪನ್ಪಿನ ನೆಲೆಟ್ ಇತ್ತೆ ರವಿ ಕಕ್ಕೆ ಪದವು ಗೌರವ ಡಾಕ್ಟರೇಟ್ ಪುರಸ್ಕೃತರು ರಡ್ಡು ಎಡ್ಡೆಪುದ ಮದಿಪುನು ಪಾರಾವಡುಂದು ಭಿನ್ನಾಯ ಮಂತೊಂದುಲ್ಲೆ. ನಾರಾಯಣ ನಾರಾಯಣ ಗುರುಕುಲ್ನ ಪಾದಗು ಅಡ್ಡ ಬರೊಂದು ಅಂಚನೆ ನಮ್ಮ ಯುವವಾಣಿ ಮಾನಿ ಘಟಕದ ಮಾತ ಅಧ್ಯಕ್ಷರನಕ್ಲೆಗ್ ಗೌರವ ಗೌರವ ಅಧ್ಯಕ್ಷರನಕ್ಲೆಗ್ ಎದುರಿತ ಅಂಚಿನ ಮಾತ ಹಿರಿಯಕ್ಲೆಗ್ ಅಡ್ಡ ಬರೊಂದು ಇನಿ ಮಸ್ತ್ ಖುಷಿ ಆವೊಂದುಂಡು. ದಯಪಂಡ ಯಾನ್ ಇನಿ ನಿಜವಾದ ಸುಬ್ರಹ್ಮಣ್ಯಡು ಜಾತ್ರೆ ಉತ್ಸವ ಆವೊಂದುಂಡು. ಆಂಡ ನಮ್ಮ ಯುವವಾಣಿ ಕಾರ್ಯಕ್ರಮ ಪಂಡ ಯಾನ್ ಇನಿ ಈ ಲೆವೆಲ್ಗ್ ಬರೋಡುಂಡಲ ಇಂಕ್ ನಮ್ಮ ಕುಡ್ಲಾಡು ಯುವವಾಣಿದ ಒಂಜಿ ನೆನಪು. ದಯಪಂಡ ಇನಿ ರವಿಕಕ್ಕೆ ಪದ ಪಂಡ ಒಂಜಿ ಗುರುತಿಸೈನ ಬೊಕ್ಕನೆ ಅಲ್ಪ ಐದು ಬೊಕ್ಕನೆ ಎಂಕಿನಿ ಡಾಕ್ಟರೇಟ್ ಪ್ರಶಸ್ತಿ ಅದು ಇಪ್ಪಡು ಹೂವು ಇತ್ತಂಡಲ ಅವಿರ್ದಾದ ಬರೆಯ ಸಾಧ್ಯ. ಅಂಚನೆ ಇನಿ ನಮ್ಮ ಯುವವಾಣಿ ಘಟಕದ ಅಧ್ಯಕ್ಷರು ರವಿಯಣ್ಣ ರವೀಂದ್ರ ರವಿಚಂದ್ರ ನಿಜವಾದ ಆರೊಂಜಿ ತೆಲಿಕೆನೆ ಬಾರಿ ಖುಷಿ ಆಪುಂಡು. ಏತಾ ಒಂಜಿ ಈ ಕಾರ್ಯಕ್ರಮ ಬಾರಿ ಪೊರ್ಲು ಒಂಜಿ ವರ್ಷ ಬಾರಿ ಪೊರ್ಲು ನಡತೊ ನಡಪೊಂದು ಬತ್ತೆರ್. ಅಂಚನೆ ಅರೆಗ್ಲ ಎಂಕ್ಲ ಪರ ಅರೆಗ್ಲ ಧನ್ಯವಾದ ಪನೊಂದು. ಅಂಚನೆ ಯಾನ್ ಇಡೀ ಬರೋಡುಂಡ ನಮ್ಮ ಹರಿಶಣ್ಣೆ ಕಾರಣ ನಿಜವಾದ ಹರಿಶಣ್ಣ ಇನಿ ಅಂಚಿನ ಒಂಜಿ ಸುಬ್ರಹ್ಮಣ್ಯಡು ಇನಿ ಎಂಕ್ಲಿತೆ ಒಂಜಿ ನೂದು ನೂತೆ ಜವನಿ ರೀತಿ ಅಲ್ಪ ವಾಲಂಟಿಯರ್ ಆದ್ ಕೆಲಸ ಮನ್ನ ಟೈಮ್ ಆಂಡಲ ನಮ್ಮ ಒಂಜಿ ನಮ್ಮ ಮುಲ್ಪದ ಯೋ ಮಾನಿದ ಯೋವನಿ ಘಟಕದಗಲು ಎಂಕ್ ಏಪ ಡಾಕ್ಟರ್ ಪ್ರಶಸ್ತಿ ಬಾತ್ರ ಅಪಗ ನಿಕ್ಲೆ ನನ್ನ ಗುರುತಿಸದು ಎಂಗ್ ನನಲ ಜಾಸ್ತಿ ಬೇಲೆ ಮನ್ಪೊಡು ಪಂಡದು ಒಂಜಿ ಧೈರ್ಯ ಕೊರ್ನಂಚಿನ ಘಟಕ ಮಾಣಿ ಘಟಕ. ಅಂಚನೆ ಮಾತೆರೆಗಳ ಇನಿ ಎಂಕ್ ಏನನ ಈಗ ಇನಿ ಎಂಕ್ ಒಂಜಿ ಅವಕಾಶ ಮಂತ್ ಕೊರ್ನೆಕ್ ನಿಕ್ಲೆ ಮಾತೆರೆಗಳ ಒಂದಿಸ ಒಂದು ಇನಿ ಒಂಜಿ ಎಂಕ್ಲೆ 4ನೇ ತಾರೀಕಿಗೆ ಜನವರಿ ಫೆಬ್ರವರಿ 4 ತಾರೀಕಿಗೆ ಎಂಕ್ಲ ಒಂಜಿ ಅನಾಥಾಶ್ರಮಗೋಸ್ಕರ ಒಂಜಿ ಕಬಡ್ಡಿ ಮಂತೊಂದುಲ್ಲ. ಅವು ಮುರಾಣಿ ಮೈಸೂರುಡು ಒಂಜಿ ಭಾರಿ ಒಂಜಿ ಪುದರ್ ಪೋಯಿನಂಚಿನ ಒಂಜಿ ಆನೆದ ಪುದರ್ ಅರ್ಜುನ್ ಪಂಡದು ಆ ಪುದರ್ ನೆತ್ತಿರೋದು ಮಂತೊಂದುಲ್ಲ. ಎಂಕಲ್ ದಯಪಂಡ ಏರ್ಲ ಅನಾಥಿರತ್ತು ಪನ್ಪುನ ದೃಷ್ಟಿಡ್ ಎಂಕಲ್ ಒಂಜಿ ಕಾರ್ಯಕ್ರಮ ಮಂತೊಂದುಲ್ಲ. ಈ ಕಾರ್ಯಕ್ರಮಗೂ ಮಾತಿರ್ಲ ನಿಂಗಳು ಬತ್ತದ ಸಹಕರಿಸೋಡು. ಅಂಚನೆ ಎಂಕ್ಲ ಈತನೇಟ ಪ್ರತಿ ವರ್ಷ ಯಾನ್ ರವಿಗಕ್ಕೆ ಪದ ಪ್ರತಿ ವರ್ಷ ಯಾನ್ ಎಜುಕೇಷನ್ ಇಜ್ಜಂದೆ ಯಾನ್ ಈ ಲೆವೆಲ್ ಬರೆಯರ ಕಾರಣ ಮಾತ ಸಂಘಟನೆ ಹಿಡ್ದಾದು. ಯಾನ್ ಇನಿ ರವಿಕಕ್ಕೆ ಪದ ಪಂಡ ಒಂಜಿ 15 ದಿನ ಸಾಲೆ ಪೋತನಂಚಿನ ಒಂಜಿ ವ್ಯಕ್ತಿ ಇನಿ ಎನ್ನೊಟ್ಟಿಗೆ ದೇವ್ರ ಧರ್ಮಡ್ ಒಂಜಿ 300 ಜನ ಒಂಜಿ ಬೇಲೆ ಕೊರ್ಪಂಚಿನ ಯೋಗ ಎಂಕ್ ಬೈದಿಂಡು. ಅಂಚನೆ ಇನಿ ಪ್ರತಿ ವರ್ಷಲ ಒಂಜಿ 80 ಸೆನ್ಸ್ ಜಾಗ ದೆತ್ತದು ಪ್ರತಿ ವರ್ಷಲ ಮೂಜಿ ಮೂಜರ ಸೆನ್ಸ್ ಜಾಗಲ ಒಂಜೊಂಜಿ ಇಲ್ಲಲ ಕೊರ್ಪುನ ಅಂಚಿನ ಯೋಗ ಎಂಕ್ ಸುಬ್ರಹ್ಮಣ್ಯ ದೇವರು ಕೊಡ್ತೇರು. ಅಂಚನೆ ಇನಿ ಈ ಒರಿಯಾಗಿ ಒಂಜಿ ಅನಾಥಾಶ್ರಮ ಪರ ಸಾಧ್ಯ ಇಜ್ಜಿ ಐಕ್ ನಿಖಲ್ನ ಮಾತಿರ್ನಲ ಕೈ ಸಹಕಾರ ಬೋರ್ಡು ಪನ್ಮ ಉದ್ದೇಶೋಡು ಇನಿ ಎಂಕಲ್ನ ಯುವವಾಣಿ ಘಟಕದ ಮಾನಿ ಯುವನ ಘಟಕಡು ಇನಿ ಒಂಜಿ ಬಿಡುಗಡೆ ಮನ್ಪೊಂಜಿ ಅವಕಾಶ ಮಂತ್ ಕೊರ್ನೆಕ್ ಮಾತೆಗಳು ಒಂದು ದಿವಸ ಒಂದು ಎಂಕ್ ಮಾತೆಲ್ಲ ಆಶೀರ್ವಾದ ಕೊರಡು ಬಂಡದು ಎನ್ನ ರೆಡ್ಡು ಪಾತ್ರ ಉಂಟು ಒಂದಲ್ಲಿ. ಪೊರ್ಲ ನುಡಿಕಾದ ರವ್ಯಣ್ಣನ ಪಾತೆರಿಗು ಸೊಲ್ಮೆನ ಸಂದಾಯ್ತ ಮಂತೊಂದು ಅನ್ಯ ಕಾರ್ಯ ನಿಮಿತ್ತ ಆರು ಲೇಸಿನ ಬುಡ್ದು ಪೋಪೆರ್ ಅರೆಗ್ ಅಧ್ಯಕ್ಷರು ಸ್ಮರಣಿಕೆಯನ್ನು ಕೊರ್ದು ಗೌರವ ಮನ್ಪೊಡು ಪಂಡದು ಕೇನೊಂದುಲ್ಲೆ. ಇಂಗ್ಲ ಲೆಪ್ಪೊಲೆಗು ಒಕ್ಕೊಂದು ಪದಗ್ರಹಣದ ಲೇಸ್ದಂಚಿ ಪಜ್ಜದೀದು ಎಡ್ಡೆಪುದ ನುಡಿನ ಬಾಮಿನಂಚಿನ ರವಿ ಕಕ್ಕೆ ಪದವು ಗೌರವ ಡಾಕ್ಟರೇಟ್ ಪುರಸ್ಕೃತರು ಇರೆಗ್ ಯುವ ವಾಹಿನಿ ಮಾಣಿ ಘಟಕದ ಪರವಾದ ನೆಂಪುದ ಕಾಣಿಕೆಯನ್ನು ಸಂದಾಯ್ತ ಮಂತೊಂದುಲ್ಲ. ಲೇಸನ ದುಂಬರ್ತೊಂದು ಯುವ ವಾಹಿನಿ ಪಂಡ ಬರವುಕಾರರಿನ ಸಿರಿ ಕದಿಕೆ ಒಂಜಿ ವರ್ಷದ ನಡಕೆದ ಪೊದಿಕೆನು ಒತ್ತಟ್ಟು ಮಂತದು ಅಚ್ಚರದ ಮದಿರೆಂಗಿ ಬೊಟ್ಟುನು ಓಲೆ ನಿಲಿಕೆದೀದು ಗೇನೊದದಿಟ್ಟು ತನು ತಲಿಪು ಕೊರ್ಪುನ ಬೂಕು ಅವ್ವೆ ಯುವ ವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕದ ವರ್ಷದ ಸಂಚಿ ಮಾಣಿಕ್ಯ ಇತ್ತೆ ಮಾಣಿಕ್ಯ ಯುವ ವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕದ ವರ್ಷದ ಸಂಚಿ ಬುಡುಗಡೆ ಆಪುನಂಚಿನ ಪೊರ್ಲ ಪೊರ್ತು ಪಾಲೆ ಪಾಲೆನು ಗೋಡಾದು ಪೊರ್ಲ ರೂಪನುಗು ಕನಪಿನಲ್ಪ ಸಂಪಾದಕೇರ್ನ ಗದ್ದಿಗೆಡು ಕುಲ್ಲುದು ಬೆನ್ನಿ ಬೆಂದಿನ ಶ್ರೀಯುತ ಅಶ್ವಥ್ ಬಲ್ಯನು ಮೋಕೆಡು ಲೆತ್ತೊಂದುಲ್ಲೆ ಸಂಪಾದಕಿರ್ನ ಮದಿಪುಗಾದು. ಸಂಪಾದಕಿರ್ನ ಮದಿಪುಗಾದು ಪಾತ್ರದ ಕಟ್ಟೆಗೆ ಅಶ್ವತ್ಥ ಬಲ್ಯಾಂಬೇರೆನ ಎದುಕೊನೊಂದುಲ್ಲೆ. ಮಿತ್ತ ಚಾವಡಿತ್ತಿನ ಮಾತ ಗಣ್ಯರಿಗೆ ಮಿತ್ತ ಚಾವಡಿತ್ತಿನ ಮಾತ ಗಣ್ಯರಿಗೆ ಸೊಲ್ಮೇಲ್ತ ಸಂದ ಒಂದು ಅಂಚನೆ ತಿರ್ ಓಂ ಶ್ರೀ ಗುರುಭ್ಯೋ ನಮಃ. ಮಿತ್ತ ಚಾವಡಿತ್ತಿನ ಮಾತಾ ಗಣ್ಯರಿಗೆ ಸೊಲ್ಮೇಲ್ತ ಸಂದ ಒಂದು ಅಂಚನೆ ತೀರ್ಥ ಚಾವಡಿತ್ತಿನ ಮಾತಾ ಬಂಧುಲಿಗೆ ಸೊಲ್ಮೈತ ಸಂದ ಒಂದು ಈ ವರ್ಷದ ಸಂಚಿಕೆನು ಸಂಚಿಕೆದ ಮಾಮಲ್ಲ ಜವಾಬ್ದಾರಿನ ಕೊಡ್ತೀರಿ ಐನು ಬಾರಿ ಪೊರ್ಲುಡು ನಿಭಾಯಿಸಿದೆ. ಅಂಚನೆ ಈ ಒಂಜಿ ಜವಾಬ್ದಾರಿನಿ ಕೊರ್ನಂಚಿನ ಅಧ್ಯಕ್ಷರು ಅಂಚನೆ ಪದಾಧಿಕಾರಿಗಳು ಅಂಚನೆ ಸದಸ್ಯರು ಅಂಚನೆ ಗೌರವ ಅಂಚನೆ ಸಹ ಸಂಪಾದಕರು ಪತ್ರಿಕಾ ಕಾರ್ಯದರ್ಶಿ ಸದಸ್ಯರು ಸಂಪಾದಕ ಮಂಡಳಿಗೆ ಯಾನು ಸೊಲ್ಮೆ ಸಂದೇಶ ಮಂತೊಂದಿಲ್ಲ. ಯುವ ರಿಜಿಸ್ಟರ್ಡ್ ಮಾಣಿ ಘಟಕದ ವರ್ಷದ ಸಂಚಿ ಮಾಣಿಕ್ಯ ಬುಡುಗಡೆ ಮನ್ಪೊಡು ಪಣ್ಣದ ಇನಿತ ಮಾನಾದಿಗಿದ ಬಿನ್ನರಾಯನ ಶ್ರೀಯುತ ಬಾಬು ಪೂಜಾರಿ ಕೊಪ್ಪಳಂಬೆರಡ ಬಿನ್ನಾಯ ಮಂತೊಂದುಲ್ಲೆ. ಘಟಕದ ಸದಸ್ಯರ್ನ ಬರವು ದಿಂಜಿನ ಪೊದಿಕೆ ಅಂಚನೆ ಒಂಜಿ ಒಷಡು ನಡತು ಬತ್ತಿ ತಾದಿದ ಒಂಜಿ ಕದಿಕೆಯಾದ ಮಾಣಿದ ಮಾಣಿಕ್ಯಾದ ಜನಮಂದಲಿನ ಉಡಲ್ಗ್ ಬೊಲ್ಪಾವಡು ಪನ್ಪಿನೆಲಿಟ್ ಮಾಣಿಕ್ಯ 2023 ಇತ್ತೆ ಲೋಕಾರ್ಪಣೆ ಆತಂಡು. ಈ ಪೊರ್ತುಡು ಸಂಪಾದಕಿರ್ನ ಗದ್ದಿಗೆಡು ಕೊಲ್ಲುದು ಪಾಲೆ ಪಾಲೆನ ಗೋಡಾದು ಪೊರ್ಲ ಕಂಟದ ಈ ಬೇಲಿನ ಮಂತು ಕೊರ್ನಂಚಿನ ಶ್ರೀಯುತ ಅಶ್ವಥ್ ಬಲ್ಯ ಸಂಪಾದಕಿರು ಮಾಣಿಕ್ಯ ಸಂಚಿಕೆ ಮೇರೆಗೆ ಗೌರವದ ಮಾನಾದಿಗೆ ಸಂದಾಯವ ಮನ್ಪುನಂಚಿನ ಪೊರ್ತು ಗುರಿಕಾರನಂಚಿನ ರವಿಚಂದ್ರ ಬಾಬನ ಕಟ್ಟೆಂಬೇರು ಸಂಪಾದಕಿರಿಗು ಗೌರವ ಸ್ಮರಣಿಕೆಯನ್ನು ಕೊಡ್ದು ಮಾನಾದಿಗೆ ಮನ್ಪೊಡುಂದು ಕೇನೊಂದುಲ್ಲೆ. ಈ ಪೊರ್ತುಡು ಈ ಲೇಸ್ನ ವಿಶೇಷ ಆಹ್ವಾನಿತರಾದ ನಮ್ಮೊಟ್ಟಿಗೆ ಜೊತೆಯೇನ ಶ್ರೀ ಹರೀಶ್ ಗುರಿಕಾರರ ಯುವವಾಹಿನಿ ರಿಜಿಸ್ಟರ್ಡ್ ಬಂಟ್ವಾಳ ತಾಲೂಕು ಘಟಕ ಚಾವಡಿಗೆ ಬರಡೊಂದು ಪಂಡದ ಕೇನೊಂದುಲ್ಲೆ. ಗುರಿಕಾರನ ಕೈಟ್ ಶಾಲು ಬೊಕ್ಕ ಸ್ಮರಣಿಕೆಯನ್ನು ಪಡೆಯೊಂದು ಕೇನೊಂದುಲ್ಲೆ. ಶ್ರೀ ಹರೀಶ್ ಗುರಿಕಾರರು ಯುವವಾಹಿನಿ ರಿಜಿಸ್ಟರ್ಡ್ ಬಂಟ್ವಾಳ ತಾಲೂಕು ಘಟಕ. ಯುವವಾಹಿನಿ ರಿಜಿಸ್ಟ್ರೇಟ್ ಬಂಟ್ವಾಳ ತಾಲೂಕು ಘಟಕದ ಗುರಿಕಾರ ನೆಂಚಿನ ಶ್ರೀಯುತ ಹರೀಶ್ ಚಾವಡಿಗೆ ಬರಡು ಇನ್ನಿತ ಈ ಲೇಸ್ದ ವಿಶೇಷ ಆಹ್ವಾನಿತರು. ಓಂ ಶ್ರೀ ಗುರುಭ್ಯೋ ನಮಃ. ವೇದಿಕೆಡಿತಿನ ಸಭಾಧ್ಯಕ್ಷರೇ, ಅಂಚನೆ ಕೇಂದ್ರ ಸಮಿತಿದ ಅಧ್ಯಕ್ಷರೇ, ಅಂಚನೆ ವೇದಿಕೆಡುಪುನ ಗೌರವಾನ್ವಿತ ಅತಿಥಿನಕಲೆ, ಅಂಚನೆ ಯುವವಾಯಿಂದ ಪದಾಧಿಕಾರಿನಕಲೆ, ಅಂಚನೆ ವೇದಿಕೆದ ಮುಂಭಾಗೊಡಿಪುನ ಗೌರವಾನ್ವಿತ ಮಾಜಿ ಅಧ್ಯಕ್ಷರನಕಲೆ, ಅಂಚನೆ ಯುವವಾಹಿನಿದ ಮಾತಾ ಮಿತ್ರರೇ, ಯುವವಾಹಿನಿದ 36ನೇ ವಾರ್ಷಿಕ ಸಮಾವೇಶ ಡಿಸೆಂಬರ್ 24 ತಾರೀಕಿದು ಬಂಟ್ವಾಳದ ಬೆಂಜನ್ಪದವದ ಸುಬ್ಬಲಕ್ಷ್ಮಿ ಆಡಿಟೋರಿಯಮಡು ಅದ್ದೂರಿಯಾದ ನಡಪೆರುಂಡು. ನಿಖಲ ಮಾತೆರ್ನಲ ಸಹಕಾರಡು ಎಲ್ಲಂಜಿದ ವಾರ್ಷಿಕ ಸಮಾವೇಶ ಯಶಸ್ವಿಯಾದಿ ನಡಪೆರುಂಡು. ನಮ್ಮ ನಮ್ಮ ಕುಟುಂಬದ ದೈವದೇವರ್ನ ಕೆಲಸಗ ಎಂಚ ನಮ್ಮ ಕುಟುಂಬದ ಇಲ್ಲಡೆ ಪೋಪನ ಅಂಚನೆ ನಮ್ಮ ಯುವವಾಹಿನಿದ ಮಾತಾ ಬಂದುಲ್ಲ ಯುವವಾಹಿನಿ ನಮ್ಮ ಕುಟುಂಬಂದ ಎನ್ನೊಂದು ಎಲ್ಲಂಜಿ ಮಾತೆರ್ಲ ಐತಾರ್ದಾನಿ ಬೆಂಜನ್ ಪದವದ ವಾಲಡ್ ಸೇರೋಡು ಪಂಡದ ನಿಕಳ್ಳ ಬಂಟ್ವಾಳ ಘಟಕದ ಅಧ್ಯಕ್ಷನ ನಿಲೆಟು ಅಂಚನೆ 36ನೇ ವಾರ್ಷಿಕ ಸಮಾವೇಶದ ಸಂಚಾಲಕನ ನಿಲೆಟು ನಿಕಲೇನು ಆತ್ಮೀಯವಾದ ಆಮಂತ್ರಿಸ ಒಂದುಲ್ಲ. ಎಲ್ಲಂಜಿದ ಕಾರ್ಯಕ್ರಮಡು ಕೇಂದ್ರ ಸಮಿತಿದ ಪದಾಗ್ರಹಣ, ಸಾಧನ ಪ್ರಶಸ್ತಿ, ಸಾಧನ ಶ್ರೇಷ್ಠ ಪ್ರಶಸ್ತಿ, ಅಂಚನೆ ಯುವ ಸಾಧನ ಪ್ರಶಸ್ತಿ ನಡಪೆರಂಡು. ಈ ಪೂರ ಕಾರ್ಯಗಳನ್ನ ಬತ್ತದ ಯಶಸ್ವಿ ಮಲ್ತಿ ಕೊರಡು ಪಂದು ನಿಕಲ್ಡ ವಿನಂತಿ ಮಲ್ತೊಂದು ಇತ್ತೆ ಘಟಕದ ಅಧ್ಯಕ್ಷರಿಗೆ ಆಮಂತ್ರಣ ಪತ್ರಿಕೆಯನ್ನು ಕೊರೊಂದುಲ್ಲೆ. ಸೊಲ್ಮೆಲು ಶ್ರೀ ಹರೀಶ್ ಬಂಟ್ವಾಳ ಯುವವಾಹಿನಿ ಘಟಕದ ಗುರಿಕಾರ್ಯರು 36ನೇ ವಾರ್ಷಿಕ ಸಮಾವೇಶ ಎಲ್ಲಂಜಿ ಐತಾರದಾನಿ ನಡಪೆರುವಂಡು. ಅವೆತ ಆಮಂತ್ರಣ ಪತ್ರಿಕೆ ನೈತೆ ಚಾವಡಿ ಪುನಂಚನ ಮಾತ ಬಿನ್ನೆರೆಗ್ ಪಟ್ಟೊಂದುಲ್ಲೇರು. ಶ್ರೀಯುತ ಹರೀಶ್ ಮೇರೆಗ್ ಶಾಲು ಬೊಕ್ಕ ಸ್ಮರಣಿಕೆಯನ್ನು ಕೊರ್ದು ಮಾನದಿಗೆ ಮನ್ಪೊಡೊಂದು ಕೇನೊಂದುಲ್ಲೆ. ಇತ್ತಿ ಬಿಡುಗಡೆ ಆಯನಂಚಿನ ಮಾಣಿಕ್ಯ ಸಂಚಿಕೆಗ್ ಪೊರ್ಲ ದೇಕಿದ ಮುಖಪುಟ ವಿನ್ಯಾಸನ ಮಂತು ಕೊರ್ನಂಚಿನ ಶ್ರೀಯುತ ರಾಜೇಶ್ ಕೋಟ್ಯಾನ್ ಚಾವಡಿಗೆ ಬರಡು. ಗುರಿಕಾರನದ ಕೈದು ಸ್ಮರಣಿಕೆನು ಪಡೆಯನೊಡೊಂದು ಪಣ್ಣದಕ್ಕೇನೊಂದುಲ್ಲೆ. ಮಾಣಿಕ್ಯ ಸಂಚಿಕೆಗೆ ಪೊರ್ಲ ದೇಕಿದ ಪೊರ್ಲ ಕಂಠದ ಮುಖಪುಟನ ವಿನ್ಯಾಸ ಮಂತಿನ ನಮ್ಮ ಘಟಕದ ಸದಸ್ಯರು ಶ್ರೀಯುತ ರಾಜೇಶ್ ಕೋಟ್ಯಾನ್ ಬೆರೆಗ್ ಘಟಕದ ಪರವಾದ ಗೌರವ ಸಂದಾಯ್ತ ಮಂತೊಂದುಲ್ಲ. ಲೇಸನು ದುಂಬರ್ತೊಂದು ಘಟಕದ ಪರವಾದ ವಿದ್ಯಾನಿಧಿ ಬೊಕ್ಕ ಸ್ಪಂದನ ವಿತರಣಾ ಕಾರ್ಯಕ್ರಮ ಆಯರಂಡು. ಬರವು ಸರವುದ ತಾದಿ ಪತ್ತದ ಸಮಾಜಡೊಂಜಿ ದೇಕಿದ ವ್ಯಕ್ತಿಲಾವಡು ಪನ್ಪಿನ ಕನ ಕಟ್ಟೊಂದಿಪ್ಪುನ ಜೋಕ್ಲೆಗ್ ಬಡಪತ್ತದ ಪೊದಿಕಿ ಇಪ್ಪುನ ಏತೋ ಕುಟುಂಬಲೆಗ್ ಸಕಾಯದ ಬೆರಿನಿರಲಾವಡು ಪನ್ಪಿನ ನೆಲೆಟ್ ವಿದ್ಯಾನಿಧಿ ಪನ್ಪಿನ ಪಣವುದ ಒಂಜಿ ಗುಚ್ಚಿನ ಅರ್ಪಣೆ ಮನ್ಪುನಂಚಿನ ಪೊರ್ತು ಬರಿಮಾರು ಗ್ರಾಮದ ಗೋಪುಕೋಡಿ ಶ್ರೀ ಡಿಕಯ್ಯ ಪೂಜಾರಿ ಬೊಕ್ಕ ಶ್ರೀಮತಿ ಲಲಿತಾ ಮುಕ್ಲೇನ ಕೊಂಡಾಟದ ಮಗಲಾದ ವಿವೇಕಾನಂದ ಕಾಲೇಜು ಪುತ್ತೂರುಡು ವಿದ್ಯಾರ್ಜನೆ ಮಂತೊಂದು Bengaluru ನಡತನಂಚಿನ ರಾಜ್ಯ ಮಟ್ಟದ ವೈಟ್ ಲಿಫ್ಟಿಂಗ್ ರಡ್ಡನೇ ಸ್ಥಾನನ ಗಳಿಸಾಯನಂಚಿನ ಯುವವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕದ ಪೆರ್ಮೆದ ಮಗಲು ಕುಮಾರಿ ರಕ್ಷಾ ಚಾವಡಿಗೆ ಬರಡು. ಈ ಸಾಲದ ವಿದ್ಯಾನಿಧಿನ ಕುಮಾರಿ ರಕ್ಷಾ ಅಂಬೆರೆಗ್ ಯುವವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕ ಕೊರಿಯರೆ ಬಾರ್ಯಾತ್ ಪೆರ್ಮೆ ಪಡೊಂದುಂಡು. ಕ್ರೀಡಾ ಕ್ಷೇತ್ರಡ್ ಪುದರ್ ಪುಗಾರ್ತೆನ ಪಡೆಯೊಂದಿಪ್ಪುನಂಚಿನ ಪೊಣ್ಣು ಮಗಲು ರಾಜ್ಯ ಮಟ್ಟದ ವೈಟ್ ಲಿಫ್ಟಿಂಗ್ ದ್ವಿತೀಯ ಸ್ಥಾನ ಪಡೆಯನಂಬೆರೆಗ್ ಇನಿತ ಬಿನ್ನೆರಾಯನಂಚಿನ ಶ್ರೀ ಜಯಪ್ರಕಾಶ್ ತೆಕ್ಕಿಪಾಪು ಗುರಿಕಾರ್ಯರ ಬಿಲ್ಲವ ಗ್ರಾಮ ಸಮಿತಿ ವೀರಕಂಬಂಬೆರ್ ವಿದ್ಯಾನಿಧಿನ ವಿತರಣೆ ಮನ್ಪೊಡೊಂದು ಕೇನೊಂದುಲ್ಲೆ. ಅಂಚನೆ ಕಷ್ಟ ಕಣ್ಣನೀರ್ದ ಬದುಕುಗ್ ಪುಂಡಿ ಕೈತ ಸಕಾಯಾವೋಡು ಅಂಚಿತಿ ಬೇನೆದ ಮೋನೆಡ್ ಮುಗುರು ತೆಲಿಕೆ ಮೂಡಾವೋಡು ಪಂಡೊಂಪಿನ ಇರಾದಿನ ದೀ ಒಂದು ಸ್ಪಂದನ ಯೋಜನೆನ ಅಸೌಖ್ಯಡು ಬಳಲೊಂದಿಪ್ಪುನಂಚಿನ ಶ್ರೀಯುತ ಕೊರಗಪ್ಪ ಪೂಜಾರಿ ಬೆರೆಗ್ ಈ ಸಾಲದ ಸ್ಪಂದನ ಯೋಜನೆದ ಪಣವನ್ನು ಪಟ್ಟರೆ ಎಂಕ್ಲ ಮನಮಂತದ ಶ್ರೀಯುತ ಕೊರಗಪ್ಪ ಪೂಜಾರಿ ಬೇರ್ನ ಇಲ್ಲದ ಕುಲೇರಾಂಡಲಿ ಇತ್ತಿನ ಬತ್ತದು ಸ್ಪಂದನ ಯೋಜನೆದ ಪಣವನ್ನು ಸ್ವೀಕಾರ ಮನ್ಪೊಡೊಂದು ಕೇನೊಂದುಲ್ಲೆ. ಜಯಪ್ರಕಾಶ್ ತೆಕ್ಕಿಪಾಪು ಸ್ಪಂದನ ಯೋಜನೆನ ಪಟ್ಟೊಡು ಪಂಡದಕ್ಕೆ ಏನೋದಲ್ಲ. ಅಂಚನೆ ಸರಕಾರಿ ಶಾಲೆಲು ಗಟ್ಟಿ ಆವಡು ಐಕೊಂಜ ಆದೇರ್ಪುದ ನಿಲೆ ತಿಕ್ಕೊಡು ಪಂಡಂಡ ಐಕ್ ಸಂಘಟನೆದ ಬಲಬೋಡಿಗೆ ಆ ನೆಲೆಟ್ಟು ಸರಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಎ ಮಾಜೆ ಮುರನಿ ಅಲ್ಪ scout guide rally ನಡತಂಡು. ಅಂಚಾದು ಆ ನೆಲಕ್ಕೆ ಬೋಡಾದು ಇನ್ನು ನಮ್ಮ ಯುವವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕದ ಪರವಾದ ಸ್ಪಂದನ ಯೋಜನೆಡ್ ಸರಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಎ ಮಾಜೆ ಉಂದೆನ್ನು ಗುರುತಿಸಾದ ಸ್ಪಂದನ ಯೋಜನೆಡ್ ಪನೋದ ಸಕಾಯನ ಕೊರೊಂದುಲ್ಲ. ಎ ಮಾಜೆ ಶಾಲೆದ ಶಿಕ್ಷಕರಿತ್ತಂಡ ಬತ್ತದು ಪಣವನ್ನು ಸ್ವೀಕಾರ ಮನ್ಪೊಡೊಂದು ಕೇನೊಂದುಲ್ಲೆ. ಸರಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಎ ಮಾಜೆ ಸ್ಪಂದನ ರಾಜೇಶ್ ನೆಲ್ಲಿ ತಡ್ಕ ಅಂಬೇರು ಸ್ಪಂದನ ಯೋಜನೆಯನ್ನು ಪಟ್ಟೊಡು ಕೇನೊಂದಲ್ಲ. ಸೊಲ್ಮೆಲು ಈ ಪೊರ್ತುಡು ನಮ್ಮೊಟ್ಟಿಗೆ ಜೊತೆಯಾತ್ರಿ ಶ್ರೀ ಬಾಬು ಪೂಜಾರಿ ಕೊಪ್ಪಳ ಮುಖ್ಯ ಗುರುಕುಲು ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಹಿರಿಯ ಪ್ರಾಥಮಿಕ ಶಾಲೆ ಪೆರ್ಲಾ ಪೊಲೀಸ್ the ಬಗೆಟ್ ರಡ್ಡೆಡ್ಡೆ ಪುದ ನುಡಿನು ಬಾಮೇಡು ಈ ಪೊರ್ತುಡು ಭಿನ್ನಾಯ್ತ ಮಂತೊಂದುಲ್ಲೆ. ಪೂರ್ಯರೆಗ್ಲ ನಮಸ್ಕಾರ. ವೇದಿಕೆಡಿಪುಣಂಚಿನ ಪೂರ ಗೌರವಾನ್ವಿತ ಗಣ್ಯರೇ, ಅಂಚನೆ ವೇದಿಕೆದ ಮುಂಭಾಗಡಿಪುಣಂಚಿನ ಸಂಸ್ಥೆದ ಪದಾಧಿಕಾರನಕ್ಲೆ, ಅಂಚನೆ ಬಂಧು ಮಿತ್ರರೇ, ಯುವವಾಹಿನಿ ರಿಜಿಸ್ಟರ್ ಮಾಣಿಘಟಕ ಈ ಒಂಜಿ ಮುಕುಲು ಅಟ್ಟನೆ ಮಲ್ತನಂಚಿನ ಒಂಜಿ ಕಾರ್ಯಕ್ರಮ ತಾನಿ ತಂದಾನ ಬೊಕ್ಕ ಇನಿ ಇತ್ತೆ ಪದಗ್ರಹಣ ಸಮಾರಂಭ ಈ ಒಂಜಿ ಕಾರ್ಯಕ್ರಮಟ್ಟು ಯಾನೊಂಜಿ ಪಾಲು ಪಡೆತಂಡ ಎಂಕೊಂಜಿ ಇನ್ನೊಂಜಿ ಯೋಗ ಅಂದು ಯಾನು ಗೆರೆತೊನ್ವೆ. ದಯಪಂಡ ನಮ್ಮ ಈ ಒಂಜಿ ಯುವವಾಹಿನಿ ರಿಜಿಸ್ಟರ್ ಮಾಣಿ ಘಟಕ ಇಂದೊಂಜಿ ಗಂಜಲಿ ಆಡಂಬರಗಿತ್ತನಂಚಿನ ಸಂಸ್ಥೆ ಅತ್ತು ಇಂದೊಂಜಿ ಒಂಜಿ ಸಮಾಜಮುಖಿಯಾದ ಸಮಾಜ ಸೇವೆ ಮನ್ಪುಣಂಚಿನ ಒಂಜಿ ಸಂಸ್ಥೆ ಅಂದು ಪಂಡ್ರೆ ಎಂಕ್ ಬಹಳ ಹೆಮ್ಮೆ ಆಪುಂಡು. ದಯಪಂಡ ನೆಕ್ ದುಂಬು ಸಚಿನ್ ಒಂಜಿ ಕಾರ್ಯಕ್ರಮತ್ತ ವರದಿನ ಮಂಡಿಸದಾನಾಗ ಗೊತ್ತಾಪುಂಡು. ಒಂಜಿ ವರ್ಷೋಡು ಇಂಚಿನ ಒಂಜಿ ಅದ್ಭುತ ಕಾರ್ಯಕ್ರಮಕ್ಕಳೆಲ್ಲ ಮನ್ಪೆರೆ ಒಂಜಿ ಸಂಸ್ಥೆದ್ದು ಸಾಧ್ಯ ಉಂಡಾ ಪಂಡದು ಯಾನು ಆಲೋಚನೆ ಮಲ್ತೆ. ಅಂಚಾದ ಈ ಒಂಜಿ ಕಾರ್ಯಕ್ರಮಟ್ಟು ಪಾಲ್ಗು ಪಡೆಯರೆ ಎಂಕ್ ಖುಷಿ ಆಪುಂಡು ಎಕಡೆ ಪಂಡೇನು. ಅಂಚೆನೆ ಈ ಒಂಜಿ ಇತ್ತೆದ ಅಧ್ಯಕ್ಷರು ಯುವವಾಹಿನಿದ ರವಿಚಂದ್ರ ಬಾಬಣಕಟ್ಟೆ ಬೇರ್ನ ಒಂಜಿ ಅಧ್ಯಕ್ಷತೆಡು ಬಹಳ ಒಂಜಿ ಕಾರ್ಯಕ್ರಮಗಳು ಮೂಡ್ದು ಬತ್ತನಂದು ಪಂಡಂಡ ನನ್ನ ನೆಕ್ಸ್ಟ್ದ ನಿಯೋಜಿತ ಒಂಜಿ ಅಧ್ಯಕ್ಷರಿಗೆ ಒಂಜಿ ಕಿವಿ ಮಾತು ಪಂಡೊಂದುಳ್ಳೆ. ನಿಯೋಜಿತ ಅಧ್ಯಕ್ಷರು ಬಹುಶಃ ನಾಗೇಶ್ ಕೊಂಕಣ್ ಪದ ಉಂಬೇರಂದು ಪಣ್ಣದು ಗೆರೆತೊಂದೇನೆ ಅರೆಗೆ ಬಹಳ ಒಂಜಿ ಹೆಚ್ಚಿನ ಒಂಜಿ ಜವಾಬ್ದಾರಿ ಉಂಡು. ನೆಡ್ದಲ ಹೆಚ್ಚ ಆರ್ ಒಂಜಿ ಕಾರ್ಯಕ್ರಮನ ನಿರೂಪಿಸಾದ್ ತೋಜಾವಡಾಪುಂಡು. ಇನಿ ಉಂಬೆರ್ನ ರವಿಚಂದ್ರರ್ನ ವಿಮಾನ ಲ್ಯಾಂಡ್ ಆನಾಗ ನಾಗೇಶ್ ಕೊಂಕನ್ ಪದ ಉಂಬೆರ್ನ ವಿಮಾನ ಟೇಕಪ್ ಆವೊಂದುಂಡು. ಇಂದು ಬಾರಿ ಪೊರ್ಲುಡು ಇಂಚೆನೆ ಮುಂದುವರಿಯೋಡು ಪಂಡದು ಯಾನ್ ಕೇನೋನು ನಿಖಿಲ್ಡಪುರ. ಅಂಚೆನೆ ಈ ಒಂಜಿ ಯುವವಾಹಿನಿ ಘಟಕಗ್ ರಿಜಿಸ್ಟರ್ ಮಾನಿ ಮುಕ್ಲಗ್ ನಮ್ಮ ಈ ಒಂಜಿ ಮಣ್ಣದ ದೈವ ದೇವರನ ಆಶೀರ್ವಾದ ಅನುಗ್ರಹ ಇಪ್ಪಡು. ಅಂಚೆನೆ ನಮ್ಮ ಸೀಮೆ ಕಡಿಶ್ವಾಲಯ ಲಕ್ಷ್ಮೀನರಸಿಂಹ ದೇವರನ ಆಶೀರ್ವಾದಲ ಇಪ್ಪಡು. ಅಂಚೆನೆ ಬ್ರಹ್ಮಶ್ರೀ ನಾರಾಯಣ ಗುರು ದೇವರು ಬೇರ್ನಲ ಒಂಜಿ ಆಶೀರ್ವಾದ ಆದರ್ಶಡ್ ಈ ಒಂಜಿ ಸಂಸ್ಥೆ ಆ ದೇಶ ವಿದೇಶಡ್ ಪುದರ್ ಪಡೆಯೋಡು ಪಂಡದು ಕೇನೊಂದು ಈ ಒಂಜಿ ಕಾರ್ಯಕ್ರಮಟ್ ಭಾಗವಹಿಸ್ಯಾರೆ ಅವಕಾಶ ಕೊರ್ನ ಪೂರೆರೆಗಳ ವಂದಿಸದು ಎನ್ನ ರಡ್ಡು ಪಾತೆರನ್ನು ಮುಗಿಪೆ. ಸೊಲ್ಮೆಲು ಬಾಬು ಪೂಜಾರಿ ಕೊಪ್ಪಳಿರ್ನ ಎಡ್ಡೆಪ್ಪುದ ಮದಿಪುಗು ಸ್ಪಂದನ ಬೊಕ್ಕ ವಿದ್ಯಾನಿಧಿ ಯೋಜನೆದ ಬಲವರ್ಧನೆಗಾಗದು ಲಕ್ಕಿಡಿಪು ಸಹಾಯಧನ ಕೂಪನ್ ಅಟ್ಟಣೆ ಮಂತಿದ್ದ ಇತ್ತೆ ಲೇಸ್ದ ಚಾವಡಿಡ್ ಲಕ್ಕಿಡಿಪು ಡ್ರಾ ಉಂಡು. ಶ್ರೀಯುತ ನಟೇಶ್ ಪೂಜಾರಿ ಪುಳಿತಡಿಂಬೇರು ಲಕ್ಕಿಡಿಪು ಡ್ರಾ ಈ ಲೇಸ್ ನಡಪಾದ ಕೊರಡು ಕೇನೊಂದುಲ್ಲೆ. ಬಂಪರ್ ಡ್ರಾ ರೂಪಾಯಿ 10,000 ಪಣವು ಸ್ಪಂದನ ಬೊಕ್ಕ ವಿದ್ಯಾನಿಧಿ ಯೋಜನೆದ ನೆಲೆಟಟ್ಟಣೆ ಮಂತನ 10,000 ರೂಪಾಯಿದ ಬಂಪರ್ ಇನಾಮು ಏರ್ನ ಪಾಲಾತನ ತೂಪುನಂಚಿನ ಪೊರ್ತು. ಟಿಕೆಟ್ ನಂಬರ್ 020 020. 10,000 ಇನಾಮು 0 020 ಮುಖಲ ಪಾಲಾತಂಡು. 2022-23ನೇ ಸಾಲಡು ಶ್ರೀಯುತ ರವಿಚಂದ್ರ ಬಾಬನ ಕಟ್ಟೆ ಇಂಚಿತನೇ ಒಂಜಿ ಪೊರ್ಲಕಂಠದ ಲೇಸಿಡು ಗುರುಕಾರ್ಮೆದ ಜವಾಬ್ದಾರಿಕೆನು ತರೆ ಕೊರಿಯರು. ಆನಿರ್ದೀನಿ ಮುಟ್ಟ ಗುರಿಕಾರರು ಆರ್ ಆದಿತ್ತಂಡಲ ಕೂಟಗು ಗೆಲ್ಮೆನನ್ನು ಕೊಂಡೊಯ್ನಕಲು ಯುವ ವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕದ ಮಾತ ಪದಾಧಿಕಾರುಲು ಅಂಚಾಂಡ ಅಕ್ಲಿನ ಮಾತೆರೆಲ್ಲ ಈ ಪೊರ್ತುಡು ನೆಂಪು ಮನ್ಪೊಡು ಪನ್ಪಿನವು ಗುರಿಕಾರನ ನೆಲೆಟ್ಟು ರವಿಚಂದ್ರ ಬಾಬಣ್ಣ ಕಟ್ಟೆಂಬೇರ್ನ ಉಡಾಲ್ದಾಸೆ. ಈ ಪೊರ್ತುಡು 2023-24ನೇ ಸಾಲಡ್ ಕಜ್ಜ ಬೆಂದಿನ ಪದಾಧಿಕಾರಿಲೇನು ಚಾವಡಿಗು ಲೆತ್ತು ಲೆಪ್ಪುನಂಚಿನ ಪೊರ್ತು ಗುರಿಕಾರರು ಅಕ್ಲಿಗೆ ಮಾತೆರೆಗಳ ನೆಂಪುದ ಕಾಣಿಕೆಯನ್ನು ಕೊರ್ದು ಮಾನಾದಿಗೆ ಮನ್ಪುನಂಚಿನ ಪೊರ್ತು ಒಂದು ಸುರುಕಾದು 2022-23ನೇ ಸಾಲದ ಸಂಘಟನಾ ಕಾರ್ಯದರ್ಶಿಲೇನು ಚಾವಡಿಗೆ ಲೆತ್ತೊಂದುಲೆ ಕಡೆ ಶಿವಾಲಯದ ಸಂಘಟನಾ ಕಾರ್ಯದರ್ಶಿಯಾದ ಬೆನ್ನಿ ಬೆಂದಿನಂಚಿನ ರತಿ ಸುರ್ಲಾಜೆ, ಇಡ್ಕಿದು ಸಂಘಟನಾ ಕಾರ್ಯದರ್ಶಿ ತೃಪ್ತಿ ಮಿತ್ತೂರು, ಮಾಣಿ ಸಂಘಟನಾ ಕಾರ್ಯದರ್ಶಿ ಮನೋಜ್ ಮಾಣಿ, ಮಾಣಿ ಸಂಘಟನಾ ಕಾರ್ಯದರ್ಶಿ ಪವಿತ್ರ ದಯಾನಂದ್, ನೆಟ್ಲಮುಡ್ನೂರದ ಸಂಘಟನಾ ಕಾರ್ಯದರ್ಶಿ ಪವಿತ್ರ ಪ್ರವೀಣ್ ಮುಜಲ, ನೆಟ್ಲಮುಡ್ನೂರು ಅಮರನಾಥ ಮುಜಲ, ಬಿಳಿಯೂರದ ಶುಭ ಪೆರ್ನೆ, ಪೆರಾಜೆದ ಜನಾರ್ದನ ಕೊಡಂಗೆ, ಪೆರಾಜೆ ಪ್ರವೀಣ್ ಕೋಟ್ಯಾನ್, ಕೆದಿಲ ಸಂಘಟನಾ ಕಾರ್ಯದರ್ಶಿ ಸತೀಶ್ ಮುರ್ವಾ, ಬರಿಮಾರದ ಸಂಘಟನಾ ಕಾರ್ಯದರ್ಶಿ ಶಾಲಿನಿ ಜಗದೀಶ್ ಕುದ್ರೆಬೆಟ್ಟು, ಪೆರ್ನೆ ಸಂಘಟನಾ ಕಾರ್ಯದರ್ಶಿ ಅಶ್ವಿನಿ ಪೆರ್ನೆ, ಇತ್ತಂಡ ಆಯನತ್ತ ಬೇಗ ಬರೋಡು ಚಾವಡಿಗು ಅನಂತಾಡಿದ ಸಂಘಟನಾ ಕಾರ್ಯದರ್ಶಿ ಶೀಲತಾ ಪುಂಜಾವು, ಅನಂತಾಡಿದ ಸಂಘಟನಾ ಕಾರ್ಯದರ್ಶಿ ಸತೀಶ್ ಬಾಬನಕಟ್ಟೆ, ಆಯನತ್ತ ಬೇಗ ಚಾವಡಿಗೆ ಬತ್ತದು ನೆಂಪುದ ಕಾಣಿಕೆಯನ್ನು ಪಡೆಯೋಣ ಪಂಡದಕ್ಕೆ ಏನೊಂದಲ್ಲೇ. ಇಡ್ಕಿದು ಗ್ರಾಮದ ಸಂಘಟನಾ ಕಾರ್ಯದರ್ಶಿಯಾದ ಕೆಲಸ ಮಾಡ್ತಾನಂಚಿನ ಶ್ರೀಮತಿ ರೇಣುಕಾ ಕಣಿಯೂರು ದಯದೀದು ಎಕ್ಲು ಮಾತೆರ್ಲವರ ಮತ್ತರ್ಮೆ ಪೋದು ಅಧ್ಯಕ್ಷರನ್ನ ಕೈಡಿದ ನೆಂಪುದ ಕಾಣಿಕೆಯನ್ನು ಪತ್ತನೋಡು ಪಂಡದ ಕೇನೊಂದುಲ್ಲ. ಕಡೆ ಶಿವಾಲಯದ ರತಿ ಶ್ರೀಮತಿ ರತಿ ಸುರ್ಲಾಜೆ, ಇಡುಕಿದು ಶ್ರೀಮತಿ ತೃಪ್ತಿ ಮಿತ್ತೂರು ಬೊಕ್ಕ ಶ್ರೀಮತಿ ರೇಣುಕಾ ಕಣಿಯೂರು, ಮಾಣಿ ಮನೋಜ್ ಮಾಣಿ ಬೊಕ್ಕ ಪವಿತ್ರ ದಯಾನಂದ, ನೆಟ್ಲಮುಡ್ನೂರುದವು ಶ್ರೀಮತಿ ಪವಿತ್ರ ಪ್ರವೀಣ್ ಮುಜಲ ಬೊಕ್ಕ ಅಮರನಾಥ್ ಮುಜಲ, ಬಿಳಿಯೂರುದವು ಶುಭ ಪೆರ್ನೆ, ಪೆರಾಜದ ಜನಾರ್ದನ ಕೊಡಂಗೆ ಬೊಕ್ಕ ಪ್ರವೀಣ್ ಕೋಟ್ಯಾನ್, ಕೆದಿಲಡ್ದು ಸತೀಶ್ ಮುರ್ವಾ, ಬರಿಮಾರಡ್ದು ಶಾಲಿನಿ ಜಗದೀಶ್ ಕುದ್ರೆಬೆಟ್ಟು, ಪೆರ್ನೆಡ್ದು ಅಶ್ವಿನಿ ಪೆರ್ನೆ, ಅನಂತಾಡಿಡ್ದು ಶ್ರೀಲತಾ ಪೂಂಜಾವು ಬೊಕ್ಕ ಸತೀಶ್ ಬಾಬನಕಟ್ಟೆ. ದಯದೀದ್ ಮಾತೆರ್ಲ ಆಯ್ನತ್ ಬೇಗ ವೇದಿಕೆಗೆ ಬತ್ತು ನೆಂಪುದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪಡೊಂದು ಕೇನೊಂದುಲ್ಲ. ವಿದ್ಯಾರ್ಥಿ ಸಂಘಟನೆದ ಪ್ರಜ್ಞಾ, ಹರ್ಷಿಣಿ, ಉತ್ತಮ್, ಜಿತೇಶ್, ಜಯಶ್ರೀ ಬರಿಮಾರು. ವಿದ್ಯಾರ್ಥಿ ಸಂಘಟನೆದ ಪದಾಧಿಕಾರಿಯಾದ ಬೆನ್ನೆ ಬೆಂಚಿನಕುಲು ಜಯಶ್ರೀ ಬರಿಮಾರ್, ಜಿತೇಶ್, ಉತ್ತಮ್, ಹರ್ಷಿಣಿ, ಪ್ರಜ್ಞಾ. ಅಂಚನೆ ನಿರ್ದೇಶಕಿಯರ ಸಾಲಡ್ ಸಾಹಿತ್ಯ ಬೊಕ್ಕ ಕಲೆ ನಿರ್ದೇಶಕಿಯಾದ ಬೆನ್ನಿ ಬೆಂದಿನಂಚಿನ ಪುಷ್ಪಶ್ರೀ ನಾಗೇಶ್ ಚಾವಡಿಗೆ ಬರಡು. ಸಾಹಿತ್ಯ ಬೊಕ್ಕ ಕಲೆ ಪುಷ್ಪಶ್ರೀ ನಾಗೇಶ್, ಮಹಿಳಾ ನಿರ್ದೇಶಕಿ ರೇಖಾ ಮಿತ್ತೂರು, ಪ್ರಚಾರ ಕಲೆಟ್ ನಿರ್ದೇಶಕ ಆಯನಂಚಿನ ಅಶ್ವಥ್ ಬರಿಮಾರು, ಉದ್ಯೋಗ ಬೊಕ್ಕ ಭವಿಷ್ಯ ನಿರ್ಮಾಣ ಪ್ರಕಾಶ್ ಪೇರಮೊಗ್ರು, ಆರೋಗ್ಯ ನಿರ್ದೇಶಕರಾಯನ ಬಾಲಕೃಷ್ಣ ಶೇರ, ಸಮಾಜ ಸೇವಾ ನಿರ್ದೇಶಕರು ಚೇತನ್ ಮಲ್ಲಡ್ಕ, ಕ್ರೀಡಾ ನಿರ್ದೇಶಕರು ರಾಜೇಶ್ ಕೇವಾ, ವ್ಯಕ್ತಿತ್ವ ವಿಕಸನ ನಿರ್ದೇಶಕರು ಮಮತಾ ಏನಾಜೆ, ಸಾಂಸ್ಕೃತಿಕ ನಿರ್ದೇಶಕರಾಯನ ಡಾಕ್ಟರ್ ತ್ರಿವೇಣಿ ರಮೇಶ್, ಅಂಚನೆ ಜೊತೆ ಕಾರ್ಯದರ್ಶಿ ಆಯನಂಚಿನ ಶ್ರೀಯುತ ಗಣೇಶ್ ಕೊಡಾಜೆ, ರಡ್ಡನೆ ಒತ್ತುಗುರಿಕಾರನಂಚಿನ ಶಿವರಾಜ್ ಪಿ ಆರ್, ಒಂಜನೆ ಒತ್ತುಗುರಿಕಾರನಂಚಿನ ನಾಗೇಶ್ ಕೊಂಕಣ ಪದವು, ಅಂಚನೆ ಗೌರವ ಸಲಹೆಗಾರರಾದ ಸಕಾಯಕೊನಂಚಿನ ಸೋಮಪ್ಪ ಸುವರ್ಣ ಮಾದೇಲು ಚಾವಡಿಗು ಬರುಡು. ಗೌರವ ಸಲಹೆಗಾರ ಎನಂಚಿನ ಸೋಮಪ್ಪ ಸುವರ್ಣ ಮಾದೇಲು, ನನ್ನ ದುಂಬುಗು 2022-23ನೇ ಸಾಲಿಡು ರವಿಚಂದ್ರ ಬಾಬಣ್ಣ ಕಟ್ಟೆ ಗುರುಕಾರ್ಮದ ಗದ್ದಿಗೆ ಏರ್ನಾಗ ಆ ನೀರ್ದು ಇನಿ ಮುಟ್ಟ ಸರ್ವ ರೀತಿದಲ ಸಕಾಯ ಕೊಂದಂಚಿನ ನಾಲ್ವೇರು ವ್ಯಕ್ತಿಲೆಗು ವಿಶೇಷವಾದ ರವಿಚಂದ್ರ ಬಾಬಣ್ಣ ಕಟ್ಟೆ ಇತ್ತೆ ಮಾನಾದಿಗೆ ಮನ್ಪೆರುಲ್ಲೇರು. ಸರ್ವ ರೀತಿಯ ಸಕಾಯ ಕೊರ್ನಂಚಿನ ಬರಿಮಾರುದ ಸಂಘಟನಾ ಕಾರ್ಯದರ್ಶಿ ರಾಜೇಶ್ ಎಸ್ ಬಲ್ಯ, ಅಂಚನೆ ಕೋಶಾಧಿಕಾರಿ ಅಂಚಿನ ಸುಜೀತ್ ಅಂಚನ್ ಚಾವಡಿಗೆ ಬರುಡು, ನಾರಾಯಣಗುರು ತತ್ವ ಪ್ರಚಾರ ನಿರ್ದೇಶಕರೇನ ರಾಜೇಶ್ ಕೋಟ್ಯಾನ್, ಅಂಚನೆ ಗುರಿಕಾರರನ್ನ ಒಟ್ಟು ಒಟ್ಟು ಗುಂತುದು ಬೇಲೆ ಮಂತಿನಂಚಿನ ಕಾರ್ಯಾಂತರರು ಸಚಿನ್ ಪೆರಾಜೆ. ವಿಶೇಷವಾದ ಪ್ರತಿಯೊಂಜಿ ಕಜ್ಜೊಡ್ಲ ಗುರುಕಾರನ ಒಟ್ಟುಗಿತ್ತದು ಸರ್ವ ರೀತಿಯ ಸಕಾಯ ಕೋರ್ನಂಚಿನ ಸುಜೀತ್ ಅಂಚನ್ ಕೋಶಾಧಿಕಾರಿಲು, ರಾಜೇಶ್ ಕೋಟ್ಯಾನ್ ನಾರಾಯಣಗುರು ತತ್ವ ಪ್ರಚಾರ ನಿರ್ದೇಶಕರು, ರಾಜೇಶ್ ಎಸ್ ಬಲ್ಯ ಸಂಘಟನಾ ಕಾರ್ಯಾಂತರರು ಬರಿಮಾರು, ಕಾರ್ಯಾಂತರರಾಯನಂಚಿನ ಸಚಿನ್ ಪೆರಾಜೆ. ಅಂಚನೆ ಈ ಲೇಸುಡು ಬಿನ್ನೆರಾದ ಬತ್ತಿನಂಚಿನ ಬಾಬು ಪೂಜಾರಿ ಕೊಪ್ಪಳ ಅನ್ಯ ಕಾರ್ಯ ನಿಮಿತ್ತ ಲೇಸನು ಬುಡ್ದು ಪೋಂದುಲೇರು ರವಿಚಂದ್ರ ಬಾಬಣ್ಣ ಕಟ್ಟಾರಿಗೆ ನೆಂಪುದ ಕಾಣಿಕೆಯನ್ನು ಕೊಡ್ದು ಸೊಲ್ಮೆ ಸಂದಾಯ್ತ ಮನ್ಪೊಡುಂದು ಕೇನೊಂದುಲ್ಲೆ. ಲೆತ್ತಿಲೆಪ್ಪೋಲೆಗ್ ಓಕೊಂದು ಬತ್ತಿನಂಚಿನ ಬಾಬು ಪೂಜಾರಿ ಕೊಪ್ಪಳ ಇರೆಗ್ ಸರ್ವೀರ್ನ ಪರವಾದ ದಿಂಜಿ ಉಡಲ್ದ ಸೊಲ್ಮೇಲೆ ಸಂದಾಯ್ತ ಮಂತಂದ್ರೆ ಈ ಪೊರ್ತುಡು ಯುವ ವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕನ ಕನ್ನ ಆಜಿ ವರ್ಷ ದಿಂಚ ಗುರ್ಕಾರ್ಮೆದ ಗದ್ದಿಗೆಡು ಓಲಗಾದ ನಡಪಾದ ಕೊರ್ನಂಚಿನ ಮಾಜಿ ಅಧ್ಯಕ್ಷರಿಗೆ ಗೌರವ ಸನ್ಮಾನ ಮನ್ಪುನಂಚಿನ ಪೊರ್ತು ಉಂಡು ಗುರಿಕಾರರಂಚಿನ ರಾಜೇಶ್ ಬಾಬನ ಕಟ್ಟೆ ಮೋಕೆಡಲೇಸಿದ ಚಾವಡಿಗೆ ಎದುಕೊನೊಂದುಲ್ಲೆ ಅಂಜನೆ ರಡ್ಡನೆ ಗುರಿಕಾರರಾದ ಕಜ್ಜಬಿಂದಿನಂಚಿನ ಹರೀಶ್ ಪೂಜಾರಿ ಬಾಕಿಲ, ರಮೇಶ್ ಪೂಜಾರಿ ಮುಜಲ, ಅಂಜನೆ ಪ್ರಶಾಂತ್ ಅನಂತಾಡಿ, ಜಯಂತ್ ಬರಿಮಾರು ಚಾವಡಿಗೆ ಬರಡು. ಮಾಜಿ ಗುರಿಕಾರರ ನಕಲು ಚಾವಡಿಗೆ ಬರಡು ರವಿಚಂದ್ರ ಬಾಬನಕಟ್ಟೆ ಎಂಬೆರ್ನ ಕೈರ್ದು ಮಾನಾದಿಗೇನು ಪಡೆಯನುಡು ಪಂಡದಕ್ಕೆ ಏನೊಂದುಲ್ಲೆ. ಸೊಲ್ಮೆಲು ಯುವವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕದ ಇನಿತ ಪದಗ್ರಹಣ ಲೇಸಿದ ಅತಿ ಪೊರ್ಲುದ ಕಜ್ಜಗು ನಾವು ಮಾತ ಸಾಕ್ಷಿ ಆಯಿರುಲ್ಲ. 2023 24ನೇ ಸಾಲದ ಪ್ರತಿಷ್ಠಿತ ಯುವವಾಹಿನಿ ಮಾಣಿ ಘಟಕದ ಗುರ್ಕಾರ್ಮೆದ ಗದ್ದಿಗೇಡು ಕುಲ್ಲು ನಕಲು ಏರು ಅಂಚನೆ ಪದಾಧಿಕಾರಿಲು ಏರು ಪನ್ಪಿನಂಚಿನ ತೆರಿಯೊನ್ನಂಚಿನ ಪೊರ್ತು ಉಂದು ಜವಾಬ್ದಾರಿಕಿದ ಮುಂಡಾಸನು ಬಿಗಿತೊನ್ನರೆಗಾದ ನಾವು ಮಾತೆಲ್ಲ ತಯಾರಾದ ಉಂತುದ ಈ ಪದಗ್ರಹಣ ಲೇಸದ ಲೇಸಿನ ನಡಪಾದ ಕೊರಡು ಪಂಡದು ಚುನಾವಣಾಧಿಕಾರಿ ಐನಂಚಿನ ನಿಕಟಪೂರ್ವ ಗುರಿಕಾರ ಅಂಚಿನ ಜಯಂತ್ ಬರಿಮಾರುಂಬೆರಡ ಭಿನ್ನಾಯ ಮಂತೊಂದುಲೆ. ಮಾಣಿ ಘಟಕದ ನಿಕಟಪೂರ್ವ ಗುರಿಕಾರ್ಯರು ಚುನಾವಣಾಧಿಕಾರಿಯಾದ ಇತ್ತಿನಂಚಿನ ಜಯಂತ್ ಬರಿಮಾರು ಪದಾಧಿಕಾರಿಯಲ್ಲಿನ ವಿವರನ ಸಂದಾಯ ಮನ್ಪೊಡೊಂದು ಕೇನೊಂದುಲ್ಲೆ. ಗುರುಭ್ಯೋ ನಮಃ. ಯುವವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕ 2023 24 ಪದಗ್ರಹಣ ಸಮಾರಂಭ. ಈ ಸಮಾರಂಭ ಇನಿ ತಾನಿ ತಂದನ ಕಾರ್ಯಕ್ರಮದಲ್ಲ ಸಮಾರಂಭ ನಡತಾನೆ. ಈ ಸಮಾರಂಭದ ವೇದಿಕೆ ಡಿಪನ ಕೇಂದ್ರ ಸಮಿತಿಯ ಅಧ್ಯಕ್ಷರು ಅಂಚನೆ ಮಾತ ಮಿತ್ತಿತನ ಮಿತ್ತರ್ ಮೇಡಿತನ ಗಣ್ಯರನ್ನು ಎದುಕೊಂಡು ಅಂಚನೆ ನಮ್ಮ ಎದುರುಡಿತನ ಮಾತ ಹಿರಿಯರನ್ನು ನಮ್ಮ ಯುವವಾಹಿನಿದ ಪೂರ ಸರ್ವ ಸದಸ್ಯರನ್ನು ಮಾತರನ್ನು ಒಂಜೇ ಪಾತ್ರೆಡು ಎದುಕೊಂಡು ಈ ಸರ್ತಿದ 2023 24 ಈ ಚುನಾವಣಾ ಅಧಿಕಾರಿಯಾದ ಈ ಸರ್ತಿದ ಒಂಜಿ ಜವಾಬ್ದಾರಿ ನಿರ್ವಹಿಸೋದು ನೆಕ್ ನಮಕ್ ಆಯ್ನ ನಮ್ಮ ಮಾತ ಮಾಜಿ ಅಧ್ಯಕ್ಷರನ್ನ ಸಹಕಾರೋಡು ಒಂದು ಪೊರ್ಲ ರೀತಿಡು ಆತನ ಪನ್ಪನೇನು ಏನು ಮನಸಾರೆ ಪಂಡೊಂದುಲ್ಲ ದಯಪಂಡ ಎಡ್ಡ ಸಹಕಾರಡು ಒಂದು ಈ ನೆನ್ನೆ ಈ ಸರ್ತಿದ ಒಂಜಿ ಕೂಟನು ಮಲ್ಪೆರೆ ಮಾತೆಲ್ಲ ಅವಕಾಶ ಮಂತು ಕೊಡ್ತಾರೆ. ಅಕ್ಲೆಗೆ ಉಡಲ್ದಿಂಜಿನ ಸೊಲ್ಮೇಲೇನು ಸಂದಾಯಿತ ಮಲ್ತೊಂದು ಈ ಸರ್ತಿದ 2023 24 ನಮ್ಮ ಸಂಘಟನಾ ಕಾರ್ಯದರ್ಶಿನಾದ ಶುಭ ಪೆರ್ನೆ ಬಿಳಿಯೂರು ಸಂಘಟನಾ ಕಾರ್ಯದರ್ಶಿ ಅಂಚಿನ ಮೇರು ಪೆರ್ನೆದ ಅಪ್ಪ ವಿಶ್ವನಾಥ ಪೂಜಾರಿ ಬೊಕ್ಕ ಅಮ್ಮ ಬೇಬಿ ಮೇರ್ನ ಮಗಳಾಯಿನಂಚಿನ ಮೇರು ಬಿ ಕಾಂ ಪದವೀಧರರು ಗೃಹಿಣಿಯಾದುಲ್ಲೇರು ಶ್ರೀತ ಶುಭ ಪೆರ್ನೆ. ಉದಾರ್ ಪನ್ಪೆ ಒಂದು ಬೊಕ್ಕ ಪೆರಾಜೆ ಸಚಿನ್ ಪೆರಾಜೆ. ಪೆರಾಜೆ ಗ್ರಾಮದ ಮಂಜೊಟ್ಟಿ ತಂದೆ ಜಾರಪ್ಪ ಪೂಜಾರಿ ತಾಯಿ ಸುನಂದ ಮೇರ್ನ ಮಗೆಯಾಯಿನ ಮೇರು ವೃತ್ತಿ ಶಿಕ್ಷಕರಾದ ಉತ್ತಮ ನಿರೂಪಕರು ಆದುಲ್ಲೇರು. ಪುಷ್ಪಶ್ರೀ ನಾಗೇಶ್ ಪೆರಾಜ್ಯದ ಸಂಘಟನಾ ಕಾರ್ಯದರ್ಶಿ ಆದ. ಪೆರಾಜೆ ಗ್ರಾಮದ ಸಂಘಟನಾ ನೆಂಚಿನ ಮೇರು ವಿಶ್ವನಾಥ ಪೂಜಾರಿ ಬೊಕ್ಕ ಸುಮತಿ ದಂಪತಿನ ಪುತ್ರಿ ನಾಗೇಶ್ ಪೂಜಾರಿ ಮೇರ್ನ ಧರ್ಮಪತ್ನಿ. ಇವರು ಪೆರಾಜೆ ಗ್ರಾಮದ ಕೊಂಕಣ ಪದವು ಎಂಬಲ್ಲಿ ವಾಸವಾಗಿದ್ದು ಇವರು ಮಂಗಳೂರು ತಾಲೂಕಿನ ಉಲ್ಲಾಲದ ಜಾಗೃತ ವಿದ್ಯುದ್ದೇಶ ಸಹಕಾರ ಸಂಘದಲ್ಲಿ ಕ್ಲರ್ಕ್ ಆಗಿ ಕಾರ್ಯನಿರ್ವಹಿಸುತ್ತಿದ್ದು ಉತ್ತಮ ಬರಹಗಾರ್ತಿಯೂ ಹೌದು. ಕಡೇಶುವಾಲಿಯ ರತಿ ಕಡೇಶುವಾಲಿಯ ಸಂಘಟನಾ ಕಾರ್ಯದರ್ಶಿಯಾದ ರತಿ. ರತಿ ಬರಿಮಾರು ಅಂಗನವಾಡಿ ಸಹಾಯಕಿ ಬಿರುವೇರು ಕಡೇಶುವಾಲಿಯ ಸದಸ್ಯರಾಗಿನ ಸೇವೆ SSLC ಅದು ವಿದ್ಯಾಭ್ಯಾಸನ ಪಡೆದುಲ್ಲೇರು ಪಡೆದು ಗೃಹಿಣಿಯಾದುಲ್ಲೇರು. ಬರಿಮಾರು ಬಾಲಕೃಷ್ಣ ದೇಲಬೆಟ್ಟು. ಬರಿಮಾರು ಗ್ರಾಮದ ಸಂಘಟನಾ ಕಾರ್ಯದರ್ಶಿ ಐನಂಚಿನ ಮೇರು ವೆಂಕಪ್ಪ ಪೂಜಾರಿ ಬೊಕ್ಕ ಸೀತಾ ದಂಪತಿನ ಪುತ್ರಿಯಾದ ವೃತ್ತಿಡು ಕೃಷಿ ಬೊಕ್ಕ ಆಟೋ ರಿಕ್ಷಾ ಚಾಲಕರಾದುಲ್ಲೇರು. ಇಡುಕಿದು ಶಶಿಪ್ರಭಾ. ಇಡುಕಿದ್ದು ಸಂಘಟನಾ ಕಾರ್ಯದರ್ಶಿ ಮಿತ್ತೂರು ನಿವಾಸಿ ಕೊರಗಪ್ಪ ಪೂಜಾರಿ ಮೇರ್ನ ಮಗಲಾದ ಗೃಹಿಣಿಯಾದುಲ್ಲೇರು. ಪೆರ್ನೆ ಚೇತನ್ ಮಲ್ನಾಡ್ಕ. ಪೆರ್ನೆ ಸಂಘಟನಾ ಕಾರ್ಯದರ್ಶಿ ಊರು ಕೆಲೆಂಜ ಮಲ್ಲಾಡ್ಕ ತಂದೆ ಪ್ರಭಾಕರ ಪೂಜಾರಿ ತಾಯಿ ಪುಷ್ಪ ಉದ್ಯೋಗಗಳು ಅಂಗಡಿ ವ್ಯಾಪಾರಸ್ಥರು ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಮಲ್ಲಾಡ್ಕ ನೆತ್ತ SDMC ಅಧ್ಯಕ್ಷ. ಪೆರ್ನೆ ಸಂಘಟನಾ ಕಾರ್ಯದರ್ಶಿ ಆದ ಅಶ್ವಿನಿ ಅಶ್ವಿನಿ ಪೆರ್ನೆ. ಮುರವ ದಿಕ್ಕರ ನಿವಾಸಿ ನವೀನ್ ಕುಮಾರ್ ಮೆರ್ನ ಧರ್ಮಪತ್ನಿ ಸಾಹಿತಿ ಬೊಕ್ಕ ಬರಹಗಾರ್ತಿ ಪೆರ್ನೆ ಗ್ರಾಮದ ಸಂಘಟನಾ ಕಾರ್ಯದರ್ಶಿ. ಮಾಣಿ ಗಂಗಾಧರ ಕೊಡಾಜೆ ಮಾಣಿ ಮಾಣಿ ಸಂಘಟನಾ ಕಾರ್ಯದರ್ಶಿ ಗಂಗಾಧರ ಕೊಡಾಜೆ. ಗಂಗಾಧರ ಕಾಪಿಕಾಡು ಮಾಣಿದ ಸಂಘಟನಾ ಕಾರ್ಯದರ್ಶಿಯಾದ ಗಂಗಾಧರ ಕಾಪಿಕಾಡು. ಮಾಣಿ ಗ್ರಾಮದ ಸಂಘಟನಾ ಕಾರ್ಯದರ್ಶಿ ಪದ್ಮ ಪೂಜಾರಿ ಬೊಕ್ಕ ಜಾನಕಿ ದಂಪತಿಗಳನ್ನ ಪುತ್ರಿ ಉದ್ಯೋಗಗಳು ಕಾಂಟ್ರಾಕ್ಟರ್ ಉಲ್ಲೇರು ಗಂಗಾಧರ ಕಾಪಿಕಾಡು. ಅನಂತಾಡಿ ಶ್ರೀಲತಾ. ವಿದ್ಯಾರ್ಥಿ ಸಂಘಟನಾ ಕಾರ್ಯದರ್ಶಿ ನಿಕ್ಷಿತಾ. ನಿಕ್ಷಿತಾ ಕರ್ಕೆರ ಬಿಳಿಯೂರು ಗ್ರಾಮದ ಪೆರ್ನೆ ಕೊರಗಪ್ಪ ಪೂಜಾರಿ ಬೊಕ್ಕ ನಳಿನಿ ದಂಪತಿಗಳ ಪುತ್ರಿ. ಇವರು ಪ್ರಸ್ತುತ ವಿವೇಕಾನಂದ ಇಂಜಿನಿಯರಿಂಗ್ ಕಾಲೇಜ್ ಪುತ್ತೂರು ಎಂಬಲ್ಲಿ MCA ವಿದ್ಯಾಭ್ಯಾಸ ಮಾಡುತ್ತಿದ್ದು ಇವರು ಘಟಕದ ವಿದ್ಯಾರ್ಥಿ ಸಂಘದ ಕಾರ್ಯದರ್ಶಿಯಾಗಿರುತ್ತಾರೆ. ಪದ್ಮಿನಿ. ಪದ್ಮಿನಿ ಮಾಣಿ ಗ್ರಾಮದ ಸೂರಿಕುಮೇರು ದೇವರಾಜು ಬಂಗೇರ ಹಾಗೂ ಸುಜಾತಾ ದಂಪತಿಗಳ ಪುತ್ರಿ. ಇವರು ಪ್ರಸ್ತುತ ಮಂಗಳ ಕಾಲೇಜು ಮಂಗಳೂರು ಎಂಬಲ್ಲಿ BSc in lab technician ವಿದ್ಯಾಭ್ಯಾಸ ಮಾಡುತ್ತಿದ್ದು ಇವರು ಘಟಕದ ವಿದ್ಯಾರ್ಥಿ ಸಂಘದ ಕಾರ್ಯದರ್ಶಿಯಾಗಿದ್ದು ನೃತ್ಯ ಮತ್ತು ನಟನೆಯಲ್ಲಿ ಆಸಕ್ತಿ ಹೊಂದಿರುತ್ತಾರೆ. ಪ್ರಜ್ಞಾ. ಪ್ರಜ್ಞಾ ಮುಳಿಬೈಲು, ಬರಿಮಾರು ಗ್ರಾಮದ ಮುಳಿಬೈಲು ಭಾಸ್ಕರ ಪೂಜಾರಿ ಹಾಗೂ ಪ್ರೇಮ ದಂಪತಿಗಳ ಪುತ್ರಿ. ಇವರು ಪ್ರಸ್ತುತ automatic gold solution private limited ಇಲ್ಲಿ ಕಾರ್ಯನಿರ್ವಹಿಸುತ್ತಿದ್ದು ನೃತ್ಯ, ನಟನೆ ಹಾಗೂ ಧ್ವನಿ ಕಲಾವಿದೆಯಾಗಿರುತ್ತಾರೆ. ಕೇತನ್ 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 ಜನಾರ್ದನ ಪೂಜಾರಿ ಮತ್ತು ರಜನಿ ಇವರ ಪುತ್ರನಾಗಿದ್ದು ಡಿಪ್ಲೊಮೊ ಇನ್ ವಿವೇಕಾನಂದದಲ್ಲಿ ವ್ಯಾಸಂಗ ಮಾಡುತ್ತಿದ್ದು ಉತ್ತಮ ಕ್ರಿಕೆಟ್ ಹಾಗೂ ಖೋ ಖೋ ಆಟಗಾರ. ಆರೋಗ್ಯ ನಿರ್ದೇಶಕರಾದ ರೇಣುಕಾ ಕಣಿಯೂರು. ರೇಣುಕಾ ಕಣಿಯೂರು, ಕಣಿಯೂರು ನಿವಾಸಿ, ಉದ್ಯೋಗದಲ್ಲಿ ಶಿಕ್ಷಕಿಯಾಗಿದ್ದು ನಿರೂಪಕಿ, ಬರಹಗಾರ್ತಿ, ಧ್ವನಿ ಕಲಾವಿದೆ, ಸಾಹಿತ್ಯ ರಚನಾಗಾರ್ತಿ. ಇವರು ಘಟಕದ ಆರೋಗ್ಯ ನಿರ್ದೇಶಕರಾಗಿರುತ್ತಾರೆ. ಪ್ರಚಾರ ನಿರ್ದೇಶಕರಾದ ಗೌತಮ್ ಬರಿಮಾರು. ಗೌತಮ್ ಬರಿಮಾರು, ಬರಿಮಾರು ಗ್ರಾಮದ ಮುಳಿಬೈಲು ಮೋಹನ್ ದಾಸ್ ಸುವರ್ಣ ಹಾಗೂ ಲೀಲಾವತಿ ದಂಪತಿಗಳ ಪುತ್ರ. ಇವರು ಪ್ರಸ್ತುತ ಇಂಜಿನಿಯರಿಂಗ್ ವಿದ್ಯಾಭ್ಯಾಸ ಮುಗಿಸಿ ಮುಖ್ವಾ ಪ್ರೋಟೀನ್ಸ್ ಲಿಮಿಟೆಡ್ ಇಲ್ಲಿ ಕ್ವಾಲಿಟಿ ಕಂಟ್ರೋಲ್ ಆಗಿ ಕಾರ್ಯನಿರ್ವಹಿಸುತ್ತಿದ್ದು ಇವರು ಘಟಕದ ಪ್ರಚಾರ ನಿರ್ದೇಶಕರಾಗಿರುತ್ತಾರೆ. ಮಹಿಳಾ ನಿರ್ದೇಶಕರಾದ ಶಕೀಲಾ ಮಿತ್ತಕೋಡಿ. ಶಕೀಲಾ ಮಿತ್ತಕೋಡಿ ಮಹಿಳಾ ನಿರ್ದೇಶಕಿ ಶ್ರೀಮತಿ ಶಕೀಲರವರು ಕೃಷ್ಣಪ್ಪ ಪೂಜಾರಿಯವರ ಧರ್ಮಪತ್ನಿ, ನೆಟ್ಲಮುಡ್ನೂರು ಪಂಚಾಯತ್ ಸದಸ್ಯರಾಗಿ 2.5 ವರ್ಷಗಳಲ್ಲಿ ಉಪಾಧ್ಯಕ್ಷರಾಗಿ ಪ್ರಸ್ತುತ ಸದಸ್ಯರಾಗಿ ಕಾರ್ಯನಿರ್ವಹಿಸುತ್ತಿದ್ದು ಕರ್ನಾಟಕ ಚುನಾಯಿತ ಮಹಿಳಾ ಸಂಘ ಹಾಗೂ ಬಂಟ್ವಾಳ ತಾಲೂಕು ಮತ್ತು ಉಳ್ಳಾಲ ಕ್ಷೇತ್ರದ ಅಧ್ಯಕ್ಷರಾಗಿ ಸೇವೆ ಸಲ್ಲಿಸಿರುತ್ತಾರೆ. ಉದ್ಯೋಗ ಭವಿಷ್ಯ ಕಿರಣ್ ಗೋಲಿಕಟ್ಟೆ. ಸಮಾಜ ಸೇವೆ ಸತೀಶ್ ಬಾಬನಕಟ್ಟೆ. ಕ್ರೀಡೆ ದಿನಕರ ಅಡ್ಲಬೆಟ್ಟು. ದಿನಕರ್ ಸರ್. ವ್ಯಕ್ತಿತ್ವ ವಿಕಸನ ನೀಲಯ್ಯ ಪೆರಾಜೆ. ಸಾಂಸ್ಕೃತಿಕ ನಿರ್ದೇಶಕರಾದ ಜಯಶ್ರೀ ಬಲ್ಯ. ಜಯಶ್ರೀ ಬಲ್ಯ, ಬರಿಮಾರು ಗ್ರಾಮದ ಬಲ್ಯ ನಿವಾಸಿ, ರಾಧರವರ ಪುತ್ರಿ, ಪ್ರಸ್ತುತ ಪಿಜ್ಜಾ ನೆಕ್ಸಾನ್ನಲ್ಲಿ ಕಾರ್ಯನಿರ್ವಹಿಸುತ್ತಿದ್ದು ಇವರು ನೃತ್ಯ ಹಾಗೂ ನಾಟಕ ಕಲಾವಿದೆ. ಇವರು ನಮ್ಮ ಘಟಕದ ಸಾಂಸ್ಕೃತಿಕ ನಿರ್ದೇಶಕರಾಗಿರುತ್ತಾರೆ. ನಾರಾಯಣಗುರು ತತ್ವ ಪ್ರಚಾರ ಸತೀಶ್ ಮುರ್ವಾ. ಸತೀಶ್ ಮುರ್ವಾ, ವಿಜಯ ಪೂಜಾರಿ ರತ್ನಾವತಿಯವರ ಎರಡನೇ ಮಗ ಸತೀಶ್ ಮುರ್ವಾ ಇವರು MA, ಇವರು ಕೃಷಿಕರು. ಕಲೆಬುಕ ಸಾಹಿತ್ಯ ನವೀನ್ ಸೂರ್ಯ. ಇಡುಕಿದು ಗ್ರಾಮದ ಮೋನಪ್ಪ ಪೂಜಾರಿ ಮತ್ತು ನೀಲಮ್ಮ ದಂಪತಿಗಳ ಪುತ್ರರಾಗಿದ್ದು ಪ್ರಸ್ತುತ ಕ್ಯಾಂಪ್ಕೋ ಕಂಪನಿಯಲ್ಲಿ ಕಾರ್ಯನಿರ್ವಹಿಸುತ್ತಿದ್ದಾರೆ. ಹಾಡುಗಾರ, ರಂಗನಾಟಕ ಕಲಾವಿದರಾಗಿರುವ ಇವರು ಕಲೆ ಮತ್ತು ಸಾಹಿತ್ಯದ ನಿರ್ದೇಶಕರಾಗಿದ್ದಾರೆ. ಕೋಶಾಧಿಕಾರಿ ಅಶ್ವಥ್ ಬಲ್ಯ. ಅಶ್ವಥ್ ಬಲ್ಯ ಸದಾನಂದ ಪೂಜಾರಿ ಮತ್ತು ಶ್ರೀಮತಿ ಜಯಂತಿರವರ ಪುತ್ರರಾಗಿದ್ದು ಬರಿಮಾರು ಗ್ರಾಮದ ನಿವಾಸಿ. ಮಾಸ್ಟರ್ ಕನ್ಸ್ಟ್ರಕ್ಷನ್ನಲ್ಲಿ ಇಂಜಿನಿಯರಿಂಗ್ ಆಗಿ ಉದ್ಯೋಗ ನಿರ್ವಹಿಸುತ್ತಿದ್ದು ಇದುವರೆಗೆ ಯುವವಾಹಿನಿಯಲ್ಲಿ ಪ್ರಚಾರ ನಿರ್ದೇಶಕರಾಗಿ ಸೇವೆ ಸಲ್ಲಿಸಿದ್ದು ಮುಂದಿನ ಕೋಶಾಧಿಕಾರಿಯಾಗಿ ಆಯ್ಕೆಯಾಗಿರುತ್ತಾರೆ ಶ್ರೀ ಅಶ್ವಥ್ ಬಲ್ಯ. ಜೊತೆ ಕಾರ್ಯದರ್ಶಿ ರಾಜೇಶ್ ಕೋಟ್ಯಾನ್. ರಾಜೇಶ್ ಕೋಟ್ಯಾನ್ ಸುಶೀಲಾ ಹಾಗೂ ನೇಮು ಪೂಜಾರಿಯವರ ಪುತ್ರರಾಗಿದ್ದು ವೃತ್ತಿಯಲ್ಲಿ ಆಟೋ ಚಾಲಕರಾಗಿದ್ದಾರೆ. ಯುವವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಮಾಣಿ ಇದರ ವಿವಿಧ ನಿರ್ದೇಶಕರ ಜವಾಬ್ದಾರಿಯನ್ನು ಹೊಂದಿದ್ದು ಕೋಶಾಧಿಕಾರಿಯಾಗಿಯೂ ಸೇವೆ ಸಲ್ಲಿಸಿದ್ದು ಪ್ರಸ್ತುತ ವರ್ಷದಲ್ಲಿ ಪ್ರಚಾರ ನಿರ್ದೇಶಕರಾಗಿ ಸೇವೆ ಸಲ್ಲಿಸುವಂಥ ಅವಕಾಶವನ್ನು ಪಡೆದುಕೊಂಡಿದ್ದಾರೆ ಶ್ರೀ ರಾಜೇಶ್ ಕೋಟ್ಯಾನ್. ಶಾಲಿನಿ ಕಾರ್ಯದರ್ಶಿಯಾದ ಶಾಲಿನಿ ಜಗದೀಶ್ ಕುದುರೆಬೆಟ್ಟು. ಯುವವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕದ 2023-24 ಸಾಲಿನ ಕಾರ್ಯದರ್ಶಿಯಾಗಿ ಶ್ರೀಮತಿ ಶಾಲಿನಿ ಜಗದೀಶ್ ಕುದುರೆಬೆಟ್ಟು, ಕುದುರೆಬೆಟ್ಟು ನಿವಾಸಿ ಶ್ರೀ ಜಗದೀಶ್ ಇವರ ಧರ್ಮಪತ್ನಿಯಾಗಿದ್ದು ಸ್ವ ಉದ್ಯೋಗವನ್ನು ಹೊಂದಿದ್ದಾರೆ. ಘಟಕದ ಸಕ್ರಿಯ ಕಾರ್ಯಕರ್ತೆಯಾಗಿ, ಮಹಿಳಾ ನಿರ್ದೇಶಕಿಯಾಗಿ ವಿವಿಧ ಜವಾಬ್ದಾರಿಗಳನ್ನು ಅತ್ಯಂತ ಅಚ್ಚುಕಟ್ಟಾಗಿ ನಿರ್ವಹಿಸಿ ಘಟಕದ ಹಿರಿಮೆಗೆ ಪಾತ್ರರಾಗಿರುವ ಶ್ರೀಮತಿ ಶಾಲಿನಿ ಜಗದೀಶ್ ಮುಂದಿನ ಸಾಲಿನ ಕಾರ್ಯದರ್ಶಿಯ ಜವಾಬ್ದಾರಿಯನ್ನು ಪಡೆದುಕೊಂಡಿರುತ್ತಾರೆ. ಎರಡನೇ ಉಪಾಧ್ಯಕ್ಷರಾದ ಗಣೇಶ್ ಮಾಣಿ. ಗಣೇಶ್ ಮಾಣಿ, ಯುವವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಇದರ ವಿವಿಧ ಜವಾಬ್ದಾರಿಗಳನ್ನು ಯಶಸ್ವಿಯಾಗಿ ನಿರ್ವಹಿಸಿರುವಂಥ ಗಣೇಶ್ ಮಾಣಿ ಇವರು ಸುರೇಂದ್ರ ಹಾಗೂ ಸುಮಿತ್ರ ದಂಪತಿಗಳ ಸುಪುತ್ರ. ವಿವಿಧ ಸಂಘ ಸಂಸ್ಥೆಗಳಲ್ಲಿ ತಮ್ಮನ್ನು ತಾವು ತೊಡಗಿಸಿಕೊಂಡಿದ್ದು ಸಾಯಿ ಇಂಜಿನಿಯರಿಂಗ್ ವರ್ಕ್ಸ್ ಮೂಲಕ ಮನೆ ಮಾತಾಗಿರುವಂಥ ಗಣೇಶ್ ಮಾಣಿ ಇವರು ಯುವವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕದ ಎರಡನೇ ಉಪಾಧ್ಯಕ್ಷರಾಗಿ ನಿಯುಕ್ತಿಗೊಂಡಿರುತ್ತಾರೆ. ಒಂದನೇ ಉಪಾಧ್ಯಕ್ಷರಾದ Shivaraj P R. Shivaraj P R, Yuvavahini register Mani ಘಟಕದ ಒಂದನೇ ಉಪಾಧ್ಯಕ್ಷರಾಗಿರುವ ಶಿವರಾಜ್ ಇವರು ಅನಂತಾಡಿ ನಿವಾಸಿ ರಮೇಶ್ ಪೂಜಾರಿ ಮತ್ತು ಶ್ರೀಮತಿ ಲೀಲಾವತಿ ದಂಪತಿಗಳ ಪುತ್ರ. ಭಾರತೀಯ ಸಿಎ ತರಬೇತಿಯನ್ನು ಪಡೆದಿದ್ದು ಮಂಗಳೂರಿನಲ್ಲಿ ಸ್ವಕಚೇರಿಯಲ್ಲಿ ವೃತ್ತಿಪರರಾಗಿರುತ್ತಾರೆ. ಯುವವಾಹಿನಿ ರಿಜಿಸ್ಟರ್ ಮಾಣಿ ಘಟಕದ ಕಾರ್ಯದರ್ಶಿಯಾಗಿ ಅಲ್ಲದೆ ಹಲವು ವಿಭಾಗಗಳ ನಿರ್ದೇಶಕರಾಗಿ ಯಶಸ್ವಿ ಕಾರ್ಯವನ್ನು ನಿರ್ವಹಿಸಿರುವಂಥ ಶ್ರೀ ಶಿವರಾಜ್ ಪಿ ಆರ್ ಇವರು ಯುವವಾಹಿನಿ ರಿಜಿಸ್ಟರ್ ಮಾಣಿ ಘಟಕದ ಒಂದನೇ ಉಪಾಧ್ಯಕ್ಷರಾಗಿ ಆಯ್ಕೆಯಾಗಿರುತ್ತಾರೆ. 2023-24 ನಮ್ಮ ಈ ವರ್ಷದ ಅಧ್ಯಕ್ಷರಾದ ನಾಗೇಶ್ ಕೊಂಕಣ ಪದವು. ನಾಗೇಶ್ ಪೂಜಾರಿ ಕೊಂಕಣ ಪದವು, ಯುವವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕದ 2023-24ನೇ ಸಾಲಿನ ಜವಾಬ್ದಾರಿಯ ನಿಡಿಯನ್ನು ಹಿಡಿಯಲಿರುವಂಥ ನಾಗೇಶ್ ಪೂಜಾರಿ ಕೊಂಕಣ ಪದವು ಇವರು ಶಿವಪ್ಪ ಪೂಜಾರಿ ಹಾಗೂ ವೆಂಕಮ್ಮ ದಂಪತಿಗಳ ಸುಪುತ್ರರಾಗಿ ಸ್ವ ಉದ್ಯೋಗವನ್ನು ನೆರವೇರಿಸುತ್ತಿದ್ದಾರೆ. ಘಟಕದ ಮೇಲೆ ಅಪಾರವಾದ ಪ್ರೀತಿ ವಿಶ್ವಾಸವನ್ನು ಹೊಂದಿರುವಂಥ ನಾಗೇಶ್ ಪೂಜಾರಿ ಕೊಂಕಣ ಪದವಿ ಇವರು ಓರ್ವ ಸಮಾಜ ಸೇವಕ ಹಾಗೆ ವಿವಿಧ ಕಲಾ ಪ್ರಕಾರಗಳ ಆಸಕ್ತಿಯನ್ನು ಹೊಂದಿದ್ದು ಹಲವಾರು ವಿಭಾಗಗಳಲ್ಲಿ ತಮ್ಮನ್ನು ತಾವು ತೊಡಗಿಸಿಕೊಂಡಿರುತ್ತಾರೆ. ಉತ್ತಮ ಕಲೆಗಾರ, ಹಾಡುಗಾರ, ಅಲ್ಲದೆ ಭಜನಾ ಸಂಕೀರ್ತನೆಗಳಲ್ಲಿ ಭಾಗವಹಿಸುವ ಅಪಾರ ಅವಕಾಶ ಹಾಗೂ ಆಸಕ್ತಿಯನ್ನು ಹೊಂದಿರುವಂಥ ಮಹತ್ವಾಕಾಂಕ್ಷಿ ವ್ಯಕ್ತಿತ್ವದ ಶ್ರೀ ನಾಗೇಶ್ ಪೂಜಾರಿ ಕೊಂಕಣ ಪದವು ಇವರು ಯುವವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕದ ಸಪ್ತ ಹೆಜ್ಜೆಗಳನ್ನು ಸಪ್ತ ಸಾಗರದ ಆಚೆಗೂ ಕೀರ್ತಿಯನ್ನು ಪಸರಿಸುವ ಅವಕಾಶಗಳನ್ನು ಪಡೆದುಕೊಳ್ಳುವ ಅತ್ಯಂತ ಪ್ರೀತಿಯ ಅಧ್ಯಕ್ಷರಾಗಿ ನಿಯುಕ್ತಿಗೊಂಡಿದ್ದಾರೆ. ಅಭಿನಂದನೆಗಳು ಶ್ರೀ ನಾಗೇಶ್ ಪೂಜಾರಿ ಕೊಂಕಣ ಪದವು. ಮುಂದಕ್ಕೆ ಯುವವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಸಮಿತಿಯ ಅಧ್ಯಕ್ಷರಾದಂಥ ಗೌರವಾನ್ವಿತ ಅಧ್ಯಕ್ಷರಾದಂಥ ಶ್ರೀ ರಾಜೇಶ್ ಇವರು, ರಾಜೇಶ್ ಬಂಟ್ವಾಳ ಇವರು ಪ್ರತಿಜ್ಞಾ ವಿಧಿಯನ್ನು ಬೋಧಿಸಬೇಕೆಂದು ವಿನಂತಿಸಿಕೊಳ್ಳುತ್ತಿದ್ದೇನೆ. ಯುವವಾಹಿನಿ ಮಾಣಿ ಘಟಕದ 2023-24 ಸಾಲಿನ ಈ ಪದಗ್ರಹಣ ಸಮಾರಂಭದ ವೇದಿಕೆಯಲ್ಲಿರುವಂಥ ಅಧ್ಯಕ್ಷತೆ ವಹಿಸಿದಂಥ ಮಾಣಿ ಘಟಕದ ಕ್ರಿಯಾಶೀಲ ಅಧ್ಯಕ್ಷರೇ, ಅದೇ ರೀತಿ ವೇದಿಕೆಯಲ್ಲಿರುವಂಥ ಎಲ್ಲ ಗಣ್ಯರೇ ಹಾಗೂ ವೇದಿಕೆಯ ಮುಂಭಾಗದಲ್ಲಿರುವಂಥ ನನ್ನೆಲ್ಲ ಯುವವಾಹಿನಿಯ ಬಂಧುಗಳೇ, ಹೊಸದಾಗಿ ತಂಡವನ್ನು ನಮ್ಮ ಚುನಾವಣಾ ಅಧಿಕಾರಿಯಾದ ಸರ್ ರವಿಚಂದ್ರ ಬಾಬನಕಟ್ಟೆಯವರು ಈಗಾಗಲೇ ಘೋಷಣೆ ಮಾಡಿದ್ದಾರೆ. ಹೊಸ ವರ್ಷಕ್ಕೆ ಹೊಸ ಸಂತುಲಿತ ತಂಡವನ್ನು ಆಯ್ಕೆ ಮಾಡಿ ಈ ವರ್ಷ ಕೇಂದ್ರ ಸಮಿತಿ ಅಧ್ಯಕ್ಷರ ನೆಲೆಯಲ್ಲಿ ಅವರಿಗೆ ಪದ ಪ್ರದಾನ ಮಾಡುವುದು ನನ್ನ ಕರ್ತವ್ಯ. ಈ ನಿಟ್ಟಿನಲ್ಲಿ ಈ ತಂಡಕ್ಕೆ ಪದ ಪ್ರದಾನ ಮಾಡಲಿಕ್ಕೆ ಬಹಳ ಸಂತೋಷ ಪಡ್ತಿದ್ದೇವೆ. ಎಲ್ಲ ತಮ್ಮ ತಮ್ಮ ಬಲಗೈಯನ್ನು ಮುಂದೆ ಚಾಚಿ ನಾನು ಹೇಳುವಂಥ ಪ್ರತಿಜ್ಞಾ ವಿಧಿಯನ್ನು ಸ್ವೀಕರಿಸಬೇಕು. ತಮ್ಮ ತಮ್ಮ ಹೆಸರನ್ನು ಹೇಳಬೇಕು. ಎಂಬ ಹೆಸರಿನವನಾದ ನಾನು ಯುವವಾಹಿನಿಯ ತತ್ವಧ್ಯೇಯಗಳನ್ನು ಸ್ವ ಇಚ್ಛೆಯಿಂದ ಒಪ್ಪಿಕೊಂಡಿದ್ದೇನೆ. ಈ ಸಂಘಟನೆಯ ಅಡಿಯಲ್ಲಿ ಪೂಜ್ಯ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ಸಂದೇಶಗಳನ್ನು ತಪ್ಪದೆ ಪಾಲಿಸಿ ಜಾತೀಯತೆಯನ್ನು ವಿಶ್ವ ಬಾಂಧವವನ್ನಾಗಿಯೂ ಮಾತ್ಸರ್ಯವನ್ನು ಪ್ರೀತಿಯನ್ನಾಗಿಯೂ ಸ್ವಾರ್ಥವನ್ನು ತ್ಯಾಗವನ್ನಾಗಿಯೂ ನಿರ್ದಯತೆಯನ್ನು ಅನುಕಂಪವನ್ನಾಗಿಯೂ ಭ್ರಷ್ಟಾಚಾರವನ್ನು ಪ್ರಾಮಾಣಿಕತೆಯನ್ನಾಗಿಯೂ ದುರಾಚಾರವನ್ನು ಸದಾಚಾರವನ್ನಾಗಿಯೂ ಪರಿವರ್ತಿಸಲು ಸತತವಾಗಿ ಪ್ರಯತ್ನಿಸುತ್ತೇನೆ ಎಂದು ಈ ಮೂಲಕ ಪಣ ತೊಡುತ್ತೇನೆ. ಹಾಗೂ ಯುವವಾಹಿನಿಯ ನಿಯಮ ನಿಬಂಧನೆಗಳಿಗೆ ಬದ್ಧನಾಗಿರುತ್ತೇನೆ. ನನಗೆ ವಹಿಸಿಕೊಟ್ಟ ಜವಾಬ್ದಾರಿಯನ್ನು ನಿರ್ವಂಚನೆಯಿಂದ ನಿರ್ವಹಿಸುತ್ತೇನೆಂದು ಈ ಮೂಲಕ ಪ್ರಮಾಣ ಮಾಡುತ್ತೇನೆ. ಪ್ರತಿಜ್ಞಾವಿಧಿಯನ್ನು ಸ್ವೀಕರಿಸಿದ ಎಲ್ಲ ತಂಡದವರಿಗೆ ಈ ವರ್ಷ ಒಳ್ಳೆಯ ಕಾರ್ಯಕ್ರಮಗಳನ್ನು ಮಾಡಲಿ ಅಂತೇಳುವ ಶುಭವನ್ನು ಕೋರುತ್ತಾ ಅಧ್ಯಕ್ಷರು ಮತ್ತು ಕಾರ್ಯದರ್ಶಿಗಳು ತಮ್ಮ ತಮ್ಮ ಆಸನವನ್ನು ಸ್ವೀಕರಿಸಬೇಕು. ಪ್ರತಿಜ್ಞಾವಿಧಿಯನ್ನು ಬೋಧಿಸಿದಂತಹ ಶ್ರೀ ರಾಜೇಶ್ ಬಂಟ್ವಾಳ್, ಅಧ್ಯಕ್ಷರು, ಯುವವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಸಮಿತಿ ಮಂಗಳೂರು, ಹಾಗೂ ಪ್ರತಿಜ್ಞಾವಿಧಿಯನ್ನು ಸ್ವೀಕರಿಸಿದಂತಹ ಯುವವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕ ಇದರ 2023-24 ಸಾಲಿನ ಎಲ್ಲ ಪದಾಧಿಕಾರಿಗಳಿಗೆ ಅತ್ಯಂತ ಹೃದಯಸ್ಪರ್ಶಿಯಾದಂತಹ ಅಭಿನಂದನೆಗಳನ್ನು ಸಲ್ಲಿಸ್ತಿದ್ದೇವೆ. ತಮ್ಮ ಕಾರ್ಯಾವಧಿಯಲ್ಲಿ ಘಟಕವು ಇನ್ನಷ್ಟು ಪ್ರಜ್ವಲಿಸಲಿ, ಇನ್ನಷ್ಟು ವಿಸ್ತರಿಸಲಿ, ಇನ್ನಷ್ಟು ಬೆಳೆಯಲಿ ಎನ್ನುವಂತಹ ಎಲ್ಲ ಸದಾಶಯಗಳು ಈ ಘಟಕದ ಸರ್ವಮಾನ್ಯರಿಂದ ಮತ್ತು ಈ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿರುವಂತಹ ಎಲ್ಲ ಸನ್ಮನಸಿಗರ ಪರವಾಗಿ ನಿಮಗೆ ಅತ್ಯಂತ ಪ್ರೀತಿಯ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇವೆ. ಮುಂದಕ್ಕೆ ಸಲಹೆಗಾರರನ್ನು ಆಯ್ಕೆ ಮಾಡಿಕೊಡ್ಬೇಕು ಅಂತೇಳಿ ಚುನಾವಣಾಧಿಕಾರಿ ಅವರಲ್ಲಿ ವಿನಂತಿಸಿಕೊಳ್ತಾ ಇದ್ದೇನೆ. 2023-24 ನಮ್ಮ ಸಲಹೆಗಾರರಾದ ನಮ್ಮ ಸಮಾಜದ ನಮಕ ಪೂರ ಒಂಜಿ ಮಾರ್ಗದರ್ಶಕರಾಯಿನ ನಾರಾಯಣ ಸಾಲ್ಯಾನ್ ಮಂಜಲಹಿತ್ಲು. ಶ್ರೀ ನಾರಾಯಣ ಸಾಲ್ಯಾನ್ ಮಂಜಲಹಿತ್ಲು ಇವರು 2023-24 ಸಾಲದ ಯುವವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕದ ಗೌರವ ಸಲಹೆಗಾರರಾದ ಸರ್ವಸಮ್ಮತ ಆಯ್ಕೆದ ಮೂಲಕ ಆಯ್ಕೆಯಾದುಲ್ಲೇರು. ಶ್ರೀ ನಾರಾಯಣ ಸಾಲ್ಯಾನ್ ಮಂಜಲಹಿತ್ಲು ಬ್ರಹ್ಮಶ್ರೀ ನಾರಾಯಣ ಗುರು ಸೇವಾ ಸಂಘ ರಿಜಿಸ್ಟರ್ಡ್ ಮಾಣಿ ಇಂದೆತ ಗುರುಕಾರ್ಮೆದ ಪುಡಿನ ಪತ್ತೊಂದು ಒಂಜಾತು ವರ್ಷ ಎಡ್ಡೆ ಬೇಲೆ ಬೆಂದದು ಇಡೀ ಸಂಘಟನೆಗೆ ಬಲ ತುಂಬಿನಂಚಿನ ವ್ಯಕ್ತಿತ್ವದಾರು. ಅವು ಅತ್ತಂದೆ ಸಲಹಾ ಸಮಿತಿದ ಅಧ್ಯಕ್ಷರಾದ ಪ್ರಸ್ತುತ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸೇವಾ ಸಂಘ ರಿಜಿಸ್ಟರ್ಡ್ ಮಾಣಿ ಇಂದೆತ ನೂತನ ಕಟ್ಟಡ ಸಮಿತಿದ ಅಧ್ಯಕ್ಷರ್ಲ ಆದ ಆಯ್ಕೆಯಾದುಲ್ಲೇರು ಹಿರಿಯರಾಯನಂಚಿನ ಶ್ರೀ ನಾರಾಯಣ ಸಾಲ್ಯನ್ ಮಂಚಲ ಹಿತ್ಲು ಮೇರು ನಮ್ಮ ಘಟಕದ ದುಂಬುದ ವರ್ಷದ ಗೌರವ ಸಲಹೆಗಾರರಾಪನಂಚಿನ ಅವಕಾಶನ ಅತ್ಯಂತ ಮುಕ್ತ ಮನಸ್ಸು ಸ್ವೀಕಾರ ಮಾಡ್ತಿದ್ದೇರು. ಅರೆಗೆ ಅತ್ಯಂತ ಪ್ರೀತಿದ ಅಭಿನಂದನೆಗಳನ್ನು ಸಲ್ಲಿಸವಂದಿಲ್ಲ. 2023-24 ಪದಗ್ರಹಣ ಸಮಾರಂಭದ ನೆತ್ತ ಮಾತ ಎಂಕ್ ಜವಾಬ್ದಾರಿಯನ್ನು ವಹಿಸೋದು ಎಂಕ್ ಪೂರ ಸಲಹೆ ಸಹಕಾರ ಕೊರ್ನ ಮಾತರ ಮಾಜಿ ಅಧ್ಯಕ್ಷರ ನಕ್ಲೆಗೆ ಎನ್ನ ತುಂಬು ಹೃದಯದ ಕೃತಜ್ಞತೆ ಸಲ್ಲಿಸೋದು. ಅಂಚನೆ 2023-24 ನನದ ಅಧ್ಯಕ್ಷರಾಯಿನ ನಾಗೇಶ್ ಪೂಜಾರಿ ಕೊಂಕಣ ಪದವು ಬೇರೆಗೆ ಬೇರ್ನ ನನಾತ್ ಈ ಮಣ್ಣಡೆ ನನಾತ್ ಎಡ್ಡೆ ರೀತಿಡ್ ಸಮಾಜ ಸೇವೆಯನ್ನು ಮಾತ ನಮ್ಮನ್ನೆ ಕುದುಂಬ ಎಂಚ ನಡತೊಂದು ಬತ್ತ ನನಾತ್ ಎಡ್ಡೆ ರೀತಿಡ್ ನಡಪೋಡು ಪಂಡದು ಆ ದೇವರಡ ನಟ್ಟೊಂದು ನೆಕ್ ಮಾತ ಮಾಜಿ ಅಧ್ಯಕ್ಷರನ್ನೆಲ್ಲ ಸಹಾಯ ಸಹಾಯ ಹಸ್ತ ಏಪಲ ಉಂಡು ಪಂಡೊಂದು ಮಾತೆರೆಗಳ ವಂದನೆ ಸಲ್ಲಿಸೊಂದು ಎಂಕ್ ಅವಕಾಶಕ್ಕೂ ವಂದನೆಗಳು. ಚುನಾವಣಾ ಸಮಿತಿದ ಜವಾಬ್ದಾರಿಗೇನು ನಿಕಟಪೂರ್ವ ಅಧ್ಯಕ್ಷರನ್ನ ನೆಲೆಟು ವಹಿಸೊಂದು ಅತ್ಯಂತ ಅಚ್ಚುಕಟ್ಟಾದ ಈ ಕಾರ್ಯನ ನೆರವೇರಿಸದ ಕೊರ್ನಂಚಿನ ಶ್ರೀ ಜಯಂತ ಪೂಜಾರಿ ಬರಿಮಾರು ದಯದೀದು ಮತ್ತು ವೇದಿಕೆದ ಎದುರುಗು ಬರಡು ಘಟಕದ ಅಧ್ಯಕ್ಷರು ಹಿಡ್ದು ಮಾನಾದಿಗದ ಗೌರವನು ದೆತನೋಡು ಪಂಡದ ಕೇನೊಂದಲ್ಲೇ ಚುನಾವಣಾಧಿಕಾರಿ ಅದು ಕರ್ತವ್ಯ ನಿರ್ವಹಣೆ ಮಲ್ತನಂಚಿನ ನಿಕಟಪೂರ್ವ ಅಧ್ಯಕ್ಷರಾಯನಂಚಿನ ಶ್ರೀ ಜಯಂತ ಬರಿಮಾರು ಬೆರೆಗೆ ಅಧ್ಯಕ್ಷರು ಹಿಡ್ದು ಗೌರವಾರ್ಪಣೆ. ಕಾರ್ಯಕ್ರಮದ ದುಂಬುದ ಪದ್ಯವಾದ ಯುವವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಸಮಿತಿ ಮಂಗಳೂರು ಇಂದೆತ ಈ ವರ್ಷದ ಜಬದಾರಿಗೆದ ದುಡಿಬಲ್ಲನ ಪತ್ತದ ಇಡೀ ಕೇಂದ್ರ ಸಮಿತಿದ ಒಟ್ಟು ಸೇರ್ಗೆದ ಮಾತ ಘಟಕಲೇನು ಒಂಜಿ ಮನಸ್ಸು ಸೇರಿಸ ಒಂದು ಅತ್ಯಂತ ಯಶಸ್ವಿ ಅಧ್ಯಕ್ಷರು ಪನ್ಪನಂಚಿನ ಅಭಿದಾನಗ ಪಾತ್ರರಾಯನಂಚಿನ ಅವೇತೋ ಎಡ್ಡೆಡ್ಡ ಕೆಲಸ ಕಾರ್ಯಲನ ಮಲ್ತು ಪುಗರ್ತರೆ ಪಣೆನಂಚಿನ ಕೇಂದ್ರ ಸಮಿತಿದ ಅಧ್ಯಕ್ಷರಿಗೆ ಎಂಕ್ಲೆನ ಘಟಕದ ಗೌರವ ಅರ್ಪಣೆ ಉಂಡು ಅಧ್ಯಕ್ಷರೇ ದಯದೀದು ತಮ್ಮನದ ಮಣೆಟು ಬತ್ತು ಕುಲ್ಲೊಡು ಎಂಕ್ಲೆನ ಘಟಕದ ವರ್ಷದ ಗೌರವನು ಇರು ದೆತನೊಡು ಪಂಡದಕ್ಕೇನೊಂದಲ್ಲ. ಯುವವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕದ ಅಧ್ಯಕ್ಷರು ಬೊಕ್ಕ ವೇದಿಕೆಡಿ ಪ್ರಂಚನ ಮಾತ ಬಿನ್ನೆರು ಯುವವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಸಮಿತಿದ ಗೌರವಾನ್ವಿತ ಅಧ್ಯಕ್ಷರಾಯನಂಚಿನ ಶ್ರೀ ರಾಜೇಶ್ ಬಂಟ್ವಾಳ ಅಂಬೆರಿಗೆ ಅತ್ಯಂತದ ಪ್ರೀತಿದ ಗೌರವಾರ್ಪಣೆನ ಮಲ್ಪೊಡೊಂದು ಭಿನ್ನಾಯ ಮಲ್ತೊಂದುಲ್ಲ. 23 ಘಟಕಲೇನು ಒಂಜಿ ಕೋಪೆಡು ಸುರಿದು ಒವೇ ರೀತಿಯ ಏರ ಮೇರ ಬರಂದೆ ಪ್ರತಿಯೊಂಜಿ ಘಟಕಲ್ನ ತಾಂಗದು ಎಡ್ಡೆ ಪಾತ್ರಡು ಬಾಮಿದು ಪ್ರತಿ ಘಟಕಗಳ ಸರಿಯಾಯಿನ ಸಲಹೆ ಸಹಕಾರ ಕೊರೊಂದು ನಮ್ಮ ಮಾಣಿ ಘಟಕದ ಲಾಂಛನೆ ಸರ್ವತೋಮುಖವಾಯಿನಂಚಿನ ಅಭಿವೃದ್ಧಿಗೆ ಎಡ್ಡೆ ರೀತಿಯ ಸಲಹೆ ಸಹಕಾರನು ಕೊರೊಂದು ನಮ್ಮೊಟ್ಟಿಗೆ ಸದಾಕಾಲ ಬೆಂಗಾವಲಾದ ಬೆನ್ನೆಲುಬಾದ ಉಂತಿಂಚಿನಂಚಿನ ಕೇಂದ್ರ ಸಮಿತಿದ ಅಧ್ಯಕ್ಷರು ಶ್ರೀ ರಾಜೇಶ್ ಬಂಟ್ವಾಳ ಅಂಬೆರೆಗೆ ಯುವವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕದ 2023-24ನೇ ಸಾಲದ ಈ ಪದಗ್ರಹಣ ಸಮಾರಂಭದ ಪೊರ್ತುಡು ಘಟಕದ ಮಾನಾದಿಯನ್ನು ಕೊರ್ಪಿಂಚಿ ಪೊರ್ತು ಘಟಕದ ಅಧ್ಯಕ್ಷರಾಯನಂಚಿನ ಶ್ರೀ ರವಿಚಂದ್ರ ಬಾಬನಕಟ್ಟೆ ಎಂಬೆರೆ ಯುವವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಸಮಿತಿದ ಅಧ್ಯಕ್ಷರಿಗೆ ಗೌರವ ಸನ್ಮಾನ ಮಲ್ತೊಂದುಲ್ಲೇರಿಗೆ ಇಂದು ಘಟಕದ ಪ್ರೀತಿ ಘಟಕದ ಮಾತ ಸದಸ್ಯರನ್ನ ಉಡಲ್ದಿಂಜಿನ ಪ್ರೀತಿನ ಈ ಮೂಲಕ ಈ ಪದಗ್ರಹಣದ ಲೇಸ್ಡ್ ಈರೆಗೆ ಅರ್ಪಣೆ ಮಲ್ತೊಂದುಲ್ಲ ಅಧ್ಯಕ್ಷರೇ. ಯುವವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಸಮಿತಿ ಕುಡ್ಲದ ಗುರುಕಾರ್ಮೆದ ಗದ್ದಿಗೆಡು ಒಲಗಾಯನಂಚಿನ ಶ್ರೀಯುತ ರಾಜೇಶ್ ಬೀಂಬೆನೇರ್ದು ಎಡ್ಡೆಪುದ ನುಡಿನೀತೆ ಸಭೆ ಕಾತೊಂದುಂಡು ಅಧ್ಯಕ್ಷರನ್ನ ಪಾತಿರಗಾದ ಪಾತಿರದ ಕಟ್ಟೆ. ಓಂ ಶ್ರೀ ಗುರುಭ್ಯೋ ನಮಃ. ಯುವವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕದ 2023-24 ಸಾಲಿ ಪದಗ್ರಹ ಸಮಾರಂಭದ ಅಧ್ಯಕ್ಷತೆ ವಹಿಸಿದ ನಮ್ಮ ಆತ್ಮೀಯ ಮಿತ್ರರು, ಒಂದು ವರ್ಷದಿಂದ ಯುವವಾಹಿನಿ ಮಾಣಿ ಘಟಕವನ್ನು ಯಶಸ್ವಿ ಪಥದಲ್ಲಿ ನಡೆಸಿದಂಥ ಕ್ರಿಯಾಶೀಲ ಅಧ್ಯಕ್ಷರು ರವಿಚಂದ್ರನ ಬಾಬನಕಟ್ಟೆಯವರೇ, ಅದೇ ರೀತಿ ಈ ದಿನ ಮುಖ್ಯ ಅತಿಥಿಗಳು ಆಗಮಿಸಿದವರು ನಮ್ಮ ಮಿತ್ರರಾದಂಥ ನಟೇಶ್ ಪೂಜಾರಿ ಪುಳಿತಾಡಿಯವರು ದೂರದಿಂದ ಬೆಂಗಳೂರಿನಿಂದ ಬಂದು ನಿರಂತರವಾಗಿ ನಮ್ಮ ತವರೂರಿನಲ್ಲಿ ತನ್ನದೇ ಆದ ಸಾಮಾಜಿಕ ಕಾರ್ಯಕ್ರಮಗಳೊಂದಿಗೆ ಸದಾ ಕೊಡುಗೆ ದಾನಿಯಾಗಿ ಎಲ್ಲ ಸಮಾಜದ ಪ್ರೀತಿಯನ್ನು ಪಡೆದಂಥವರು. ಅದೇ ರೀತಿ ಮತ್ತೊಬ್ಬರು ಮುಖ್ಯ ಶಿಕ್ಷಕರು ರಾಜೇಶ್ ನೆಲ್ಲಿತಡ್ಕ, ಅದೇ ರೀತಿ ಈಗ ತಾನೇ ನಮಗೆ ಶುಭ ನುಡಿಗಳನ್ನು ನೀಡಿ ನಿರ್ಗಮಿಸಿದಂಥ ಸಮಾಜ ಸೇವಕರು ಡಾಕ್ಟರ್ ರವಿ ಕಕ್ಕೆಪದವರವರು, ಅದೇ ರೀತಿ ಬಾಬು ಪೂಜಾರಿ ಕೊಪ್ಪಳರವರೇ, ಜಯಪ್ರಕಾಶ್ ದಕ್ಕಿಪಾಪ ಅವರೇ, ಈ ದಿನ ಅಧಿಕಾರವನ್ನು ಸ್ವೀಕರಿಸಿದಂಥ ನೂತನ ಅಧ್ಯಕ್ಷರು ನಾಗೇಶ್ ಕೊಂಕಣಪದವರವರೇ, ಈ ವರ್ಷ ಯಶಸ್ವಿಯಾಗಿ ರವಿಚಂದ್ರನ ಬಾಬನಕಟ್ಟೆ ಅವರೊಂದಿಗೆ ಉತ್ತಮ ಕಾರ್ಯದರ್ಶಿಯಾಗಿ ಅವರ ಸಕಲ ಕಾರ್ಯಗಳಿಗೆ ಸಹಕಾರಿಯಾಗಿ ಬೆನ್ನೆಲುಬಾಗಿ ನಿಂತವಂಥವರು ಸಚಿನ್ ಪೆರಾಜೆ ಕಾರ್ಯದರ್ಶಿಗಳು, ಅದೇ ರೀತಿ ಈ ದಿನದ ನಿಯೋಜಿತ ಕಾರ್ಯದರ್ಶಿ ಈ ದಿನ ತನ್ನ ಶಾಲಿನಿ ಜಗದೀಶ್ ಶ್ರೀಮತಿ, ಅದೇ ರೀತಿ ವೇದಿಕೆಯ ಮುಂಭಾಗದಲ್ಲಿರುವಂಥ ಎಲ್ಲ ನನ್ನ ಆತ್ಮೀಯ ಯುವವಾಹಿನಿ ಬಂಧುಗಳೇ, ಮಾಜಿ ಅಧ್ಯಕ್ಷರುಗಳೇ ಹಾಗೂ ಕೇಂದ್ರ ಸಮಿತಿಯ ಈ ವರ್ಷದ ಅಧ್ಯಕ್ಷರೇ ಹರೀಶ್ ಪೂಜಾರಿ ಅವರೇ, ಹಾಗೆಲ್ಲ ನನ್ನ ಪ್ರೀತಿಯ ಯುವವಾಹಿನಿ ಬಂಧುಗಳೇ, 7ನೇ ವರ್ಷದ ಈ ಪದಗ್ರಹಣ ಸಮಾರಂಭ ಕೇಂದ್ರ ಸಮಿತಿಯ 33 ಘಟಕಗಳಿಗೆ ನಾನು ಸದಾ ಹೇಳುವಂಥ ಒಂದು ಘಟಕ, ನನ್ನ ಮಾತೃ ಘಟಕ ಬಂಟ್ವಾಳದ ಒಂದು ಕನಸಿನ ಕೂಸಾಗಿ ಇಲ್ಲಿ ಮಾಣಿ ಘಟಕ ಒಂದು ರೂಪುಗೊಂಡಿತು. ರೂಪುಗೊಂಡಾಗಿನ ಕ್ಷಣದಿಂದ 7 ವರ್ಷಗಳಾಗಿ ನಿರಂತರವಾಗಿ ಸಮಾಜಮುಖಿ ಕಾರ್ಯಕ್ರಮ ಇಲ್ಲಿ ಎಲ್ಲ ಸಮಾಜದವರನ್ನು ಒಟ್ಟುಗೂಡಿಸಿಕೊಂಡು ಬೇರೆ ಬೇರೆ ಸಂಘ ಸಂಸ್ಥೆಗಳನ್ನು ಒಟ್ಟುಗೂಡಿಸಿಕೊಂಡು ನಿರಂತರವಾಗಿ ಕೆಲಸವನ್ನು ಮಾಡಿಕೊಂಡು ಬರ್ತಿದೆ. ಮಾಣಿ ಘಟಕ ಏನೇ ಕೆಲಸ ಮಾಡಿದರೂ ಅದರಲ್ಲಿ ವಿಶೇಷತೆ ಇದೆ, ಶಿಸ್ತು ಇದೆ, ಅದೇ ರೀತಿ ವೈವಿಧ್ಯತೆ ಇದೆ. ಅದನ್ನು ಪೂರ್ವ ಅಧ್ಯಕ್ಷರುಗಳು ಕೂಡ ಹಾಗೆ ಒಂದರಿಂದ ಒಂದು ಅಧ್ಯಕ್ಷರು ಬಿಗುವಿನ ಅಧ್ಯಕ್ಷರು ಅವರವರ ಅವಧಿಯಲ್ಲಿ ಅವರ ಸಾಮರ್ಥ್ಯಕ್ಕೆ ಮೀರಿ ಕೆಲಸವನ್ನು ಮಾಡಿದ್ದಾರೆ. ಇಲ್ಲಿನ ಇಡೀ ಪ್ರದೇಶದ ಉದ್ದಕ್ಕೂ ಎಲ್ಲ ಯುವಜನರನ್ನು ಈ ಮಾಣಿ ಘಟಕ ಆಕರ್ಷಿಸಿ ತುಂಬ ಯುವ ಸದಸ್ಯರನ್ನು ಸೇರಿಸಿಕೊಂಡು ಒಂದು ಯುವ ಸಂತುಲಿತ ತಂಡವಾಗಿ ಈ ಪ್ರದೇಶದಲ್ಲಿ ಕೆಲಸವನ್ನು ಮಾಡಿಕೊಂಡು ಬರ್ತಿದೆ. ಈ ವರ್ಷ ಕೂಡ ಅಧ್ಯಕ್ಷರಿಗೆ ಒಂದು ಆಸೆ ಇತ್ತು, ಒಂದು ಅಂತರ್ಘಟಕ ಸ್ಪರ್ಧೆಯನ್ನು ನನ್ನ ಅಧ್ಯಕ್ಷದ ಅವಧಿಯಲ್ಲಿ ಮಾಡಬೇಕಂತ ಬಹಳ ಆಸೆ ಇತ್ತು. ನನಗೆ ಒತ್ತಾಯ ಕೂಡ ಮಾಡಿದರು. ಆದರೆ ಅನಿರೀಕ್ಷಿತವಾಗಿ ಒಂದು ಸಮಯದ ಹೊಂದಾಣಿಕೆ ಆಗದ ಕಾರಣ ನಾವು ಈ ಕಾರ್ಯಕ್ರಮಕ್ಕೆ ಒಪ್ಪಿಗೆಯನ್ನು ನೀಡಲಿಕ್ಕೆ ಆಗಲಿಲ್ಲ ಎಂಬ ಬೇಸರ ನಮ್ಮಲ್ಲಿ ಸದಾ ಇದೆ. ಆದರೆ ಆ ಸಮಯದ ಹೊಂದಾಣಿಕೆ ಮಾಡಿದ ಕಾರಣ ನಾವೇ ಈ ಆತಿಥ್ಯವನ್ನು ಮಾಡ್ತೇವೆ. ಡೆನ್ನಾನ ಡೆನ್ನನಕ್ಕೆ ಪೂರಕವಾಗಿ ಇಲ್ಲಿ ತಾನಿ ತಂದಾನ ಎಂಬ ಕಾರ್ಯಕ್ರಮವನ್ನು ಇಲ್ಲಿ ಆಯೋಜಿಸಿದ್ದು ನಾನು ನಿಜವಾಗಿಯೂ ನನಗೆ ಹೆಮ್ಮೆಯನ್ನು ತಂದಿದೆ. ಯಾಕಂದರೆ ನಾವು ಡೆನ್ನನ ಡೆನ್ನನ ಕಾರ್ಯಕ್ರಮವನ್ನು ಮಾಡಬೇಕಾದ್ರೆ ಎಷ್ಟು ಕಷ್ಟ ಇದೆ, ಒಂದು ಕೇಂದ್ರ ಸಮಿತಿಯ ನಮಗೆ ಅನುಭವ ಇದೆ. ಅಂಥ ಒಂದು ಸಾಹಸಕ್ಕೆ ರವಿಚಂದ್ರ ಬಾಬನಕಟ್ಟೆ ಅವರು ಕೈ ಹಾಕಿದರು, ಅದರಲ್ಲಿ ಯಶಸ್ಸು ಕೂಡ ಆದರು. ಯಾಕಂದರೆ ಒಂದು ಸೀಮಿತ ಅವಧಿಯಲ್ಲಿ ಇಂಥ ಒಂದು ದೊಡ್ಡ ಕಾರ್ಯಕ್ರಮ ಮಾಡೋದು ಬಹಳ ಕಷ್ಟ. ಯಾಕಂದರೆ ಬೇರೆ ಬೇರೆ ಕಡೆಯಿಂದ ತಂಡಗಳನ್ನು ಆಹ್ವಾನಿಸಿ ಅದಕ್ಕೆ ಪೂರ್ವ ಸಿದ್ಧತೆಯನ್ನು ಮಾಡಬೇಕು, ಅದಕ್ಕೆ ವ್ಯವಸ್ಥೆಯನ್ನು ಮಾಡಬೇಕು. ಆ ತಂಡಗಳಿಗೆ ನೀತಿ ನಿಯಮ, ಅದೇ ರೀತಿ ಒಂದು ನಿರ್ಣಾಯಕರು, ಎಲ್ಲ ವ್ಯವಸ್ಥೆಗಳನ್ನು ಮಾಡಲಿಕ್ಕೆ ಎಷ್ಟು ಕಷ್ಟ ಅಂತ ನಮಗೆ ಅನುಭವ ಇದೆ. ಈ ಎಲ್ಲ ಸಮಸ್ಯೆಗಳನ್ನು ಮೆಟ್ಟಿ ನಿಂತು ಒಂದು ಉತ್ತಮ ಕಾರ್ಯಕ್ರಮವನ್ನು ಇಲ್ಲಿ ಮಾಡಿದರು. ಯಶಸ್ವಿ ಕಾರ್ಯಕ್ರಮ ಅಂತ ಹೇಳ್ಬೋದು. ಈ ದಿನ ಯಾವುದೇ ಒಂದು ಚರ್ಚೆ ಇಲ್ಲದೆ ಯಾವುದೇ ಒಂದು ಒಳ್ಳೆಯ ಒಂದು ಫಲಿತಾಂಶವನ್ನು ನಿರ್ಣಾಯಕರು ಕೂಡ ನೀಡಿದರು. ಆ ಒಂದು ಸಕ್ತ ತಂಡಕ್ಕೆ ಈ ಪ್ರಶಸ್ತಿಯನ್ನು ಸಿಕ್ಕಿದೆ ಅಂತ ಹೇಳಲಿಕ್ಕೆ ಬಹಳ ಸಂತೋಷವಾಗ್ತಿದೆ. ಈ 7 ವರ್ಷಗಳಲ್ಲಿ ನಮ್ಮ ಮಾಣಿ ಘಟಕ ಕೇಂದ್ರ ಸಮಿತಿಯಲ್ಲಿ ಕೂಡ ಒಂದು ಒಳ್ಳೆಯ ನಿರ್ದೇಶಕರನ್ನು ಕೂಡ ನೀಡಿದೆ, ಸಂಘಟನಾ ಕಾರ್ಯದರ್ಶಿಗಳನ್ನು ನೀಡಿದೆ, ಅದೇ ರೀತಿ ಬೇರೆ ಬೇರೆ ಪದಾಧಿಕಾರಿಗಳನ್ನು ನೀಡಿದೆ. ಅವರು ತನ್ನೆಲ್ಲ ಕೊಟ್ಟ ಸಮರ್ಥ ಒಂದು ಸ್ಥಾನವನ್ನು ಮಾಣಿ ಘಟಕದ ಸಾಧನೆಯನ್ನು ಮೆಟ್ಟಿ ನಿಂತಿದ್ದಾರೆ. ಯಾಕಂದರೆ ಅವರು ನಮಗೆ ಕೊಟ್ಟ ಎಲ್ಲ ಜವಾಬ್ದಾರಿಗಳನ್ನು ಈ ವರ್ಷ ನಮ್ಮ ರಾಜೇಶ್ ಬಲ್ಯ ಆಗಿರ್ಬೋದು, ಅವರೊಂದು ವಿಶ್ವಕುಮಾರ್ ಪ್ರಶಸ್ತಿ ಪ್ರಧಾನ ಸಂಚಾಲಕರ ಕಾರ್ಯದರ್ಶಿಯಾಗಿ ಉತ್ತಮವಾಗಿ ಕೆಲಸ ಮಾಡಿದರು. ಯಾಕಂದರೆ ಈ ವರ್ಷ ಒಂದು ರಾಜ್ಯ ಮಟ್ಟದಲ್ಲಿ ನಾವು ಮಾಡಿದಂಥ ಕಾರ್ಯಕ್ರಮ ವಿಶ್ವಕುಮಾರ್, ಇದಕ್ಕೆ ಎಲ್ಲ ತನು ಮನಗಳನ್ನು ಅರ್ಪಿಸಿ ಈ ಕಾರ್ಯಕ್ರಮವನ್ನು ಯಶಸ್ಸಿಗೆ ಈ ರಾಜೇಶ್ ಬಲ್ಯನವರ ಅವರು ಕಾರಣಕರ್ತರಾಗಿದ್ದಾರೆ. ಅದೇ ರೀತಿ ಬೇರೆ ಬೇರೆ ಪದಾಧಿಕಾರಿಗಳು 7 ವರ್ಷಗಳಲ್ಲಿ ನಮ್ಮ ಕೇಂದ್ರ ಸಮಿತಿಯಲ್ಲಿ ಕಾರ್ಯವನ್ನು ನಿರ್ವಹಿಸಿದ್ದಾರೆ. ಯುವವಾಹಿನಿ ಕೇಂದ್ರ ಸಮಿತಿ 35 ವರ್ಷಗಳಿಂದ ನಿಮಗೆಲ್ಲ ಗೊತ್ತಿರುವ ಹಾಗೆ 33 ಘಟಕಗಳನ್ನು ಇಟ್ಟುಕೊಂಡು ಕೆಲಸ ಮಾಡ್ತಿದೆ. ಬೇರೆ ಬೇರೆ ಘಟಕಗಳನ್ನು ಸುತ್ತಾಡಿಕೊಂಡು ಇಡೀ ವರ್ಷ ಬಿಡುವಿಲ್ಲದ ಕಾರ್ಯಕ್ರಮಗಳನ್ನು ಕೇಂದ್ರ ಸಮಿತಿ ಅಧ್ಯಕ್ಷರು ಮಾಡಬೇಕಾಗ್ತದೆ. ಈ ನಿಟ್ಟಿನಲ್ಲಿ ಈ ಒತ್ತಡದ ನಡುವೆ ಕೂಡ ಈ ದಿನ ಒಂದು 2-3 ಪದಗ್ರಹಣ ಕಾರ್ಯಕ್ರಮಗಳಿದ್ದವು. ಈ ದಿನ ಬೆಳಿಗ್ಗೆ ಮೂಡಬೆದ್ರೆಯಲ್ಲಿತ್ತು, ಅಡುವೆಯಲ್ಲಿತ್ತು, ಅದೇ ರೀತಿ ಸಂಜೆ ಮಾಣಿ, ನಾಳೆ ಬೆಳ್ತಂಗಡಿ, ಮೊನ್ನೆ ಉಪ್ಪಿನಂಗಡಿ, ಹಾಗೆ ನಿರಂತರ ಕಾರ್ಯಕ್ರಮಗಳ ನಡುವೆ ಬಿಡುವಿಲ್ಲದ ಕಾರ್ಯಕ್ರಮವನ್ನು ನಾಡಿಕೊಂಡು ಮಾಡಬೇಕಾಗ್ತದೆ. ಯಾಕಂದರೆ ನಾಳ್ದು ಆದಿತ್ಯವಾರ 24 ತಾರೀಕಿಗೆ ನಮ್ಮ ಕೇಂದ್ರ ಸಮಿತಿಯ ಸಮಾವೇಶ ನಡೀತಿದೆ. ಈ ಸಮಾವೇಶದ ಒಳಗೆ ಎಲ್ಲ ಘಟಕಗಳ ಒಂದು ಪದಗ್ರಹಣ ಮಾಡಿಕೊಳ್ಳಬೇಕಂತ ಅನಿವಾರ್ಯತೆ ಸೃಷ್ಟಿಯಾಗಿದೆ. ಈ ನಿಟ್ಟಿನಲ್ಲಿ ವಾರಪೂರ್ತಿ ಕಾರ್ಯಕ್ರಮಗಳನ್ನು ಮಾಡಿ ಈ ಒಂದು ಪದಗ್ರಹಣ ಕಾರ್ಯಕ್ರಮವನ್ನು ಮುಗಿಸಬೇಕಾಗಿದೆ. ಯಾಕಂದರೆ ಈ ವರ್ಷ ವಿಶ್ವಕುಮಾರ್ ಪ್ರಶಸ್ತಿ ಪ್ರದಾನ ಸಮಾರಂಭ ಸ್ವಲ್ಪ ತಡವಾದ್ದರಿಂದ ನಮ್ಮ ಸಮಾವೇಶದ ತರಾತುರಿಯಲ್ಲಿ ಮಾಡಬೇಕಾಯಿತು. ನನ್ನ ಮಾತೃ ಘಟಕ ಬಂಟ್ವಾಳದ ಆತಿಥ್ಯದಲ್ಲಿ ನಾಳ್ದು 24 ತಾರೀಕಿಗೆ ಬೆಂಜನ ಪದವಿನಲ್ಲಿ ಒಂದು ಉತ್ತಮ ಆತಿಥ್ಯದ ಮೂಲಕ ಈ ಸಮಾವೇಶವನ್ನು ನಡೆಸಲಿದ್ದೇವೆ. ಇದಕ್ಕೆ ಈಗಾಗಲೇ ನಮ್ಮ ಬಂಟ್ವಾಳ ಘಟಕದ ಅಧ್ಯಕ್ಷರು ನಿಮಗೆ ಆಮಂತ್ರಣವನ್ನು ನೀಡಿದ್ದಾರೆ. ನಾನು ಕೇಂದ್ರ ಸಮಿತಿ ಅಧ್ಯಕ್ಷ ನೆಲೆಯಲ್ಲಿ ಕೂಡ ನೀವೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಆಗಮಿಸಬೇಕು. ಯಾಕಂದರೆ ಸಮಾವೇಶ ಯಶಸ್ವಿ ಆಗಬೇಕಾದ್ರೆ ಯುವ ವಾಹಿನಿಯ ಸರ್ವ ಸದಸ್ಯರು ಭಾಗವಹಿಸಿದರೆ ಮಾತ್ರ ಆ ಯಶಸ್ವಿ ಸಮಾವೇಶ ಆಗ್ತದೆ. ಯಾಕಂದರೆ ನಮ್ಮ 3500 ಸದಸ್ಯರು ಭಾಗವಹಿಸಿದರೆ ಇಡೀ ಹಾಲ್ ಫುಲ್ಲಾಗಿ ಸಮಾವೇಶ ಫುಲ್ ಯಶಸ್ವಿ ಆಗಲಿಕ್ಕೆ ಕಾರಣ ಆಗ್ತದೆ. ಆದರೆ ನಾವು 2500 ಜನರ ನಿರೀಕ್ಷೆ ಮಾಡಿದ್ದೇವೆ. ಎಲ್ಲ ಘಟಕಗಳಿಗೆ ಈಗಾಗಲೇ ವೈಯಕ್ತಿಕವಾಗಿ ಆಮಂತ್ರಣ ಪತ್ರವನ್ನು ಕೂಡ ಕಳಿಸಿದ್ದೇವೆ. ಯಾಕಂದರೆ ನಮ್ಮ ಈಗಾಗಲೇ ನಾವು 3 ಸಮಾವೇಶಗಳನ್ನು ಬಂಟ್ವಾಳ ಘಟಕ ಯಶಸ್ವಿಯಾಗಿ ನಡೆಸಿದ್ದೇವೆ. ಈ ಸರಿ 4ನೇ ಸಮಾವೇಶ. ನನ್ನ ಅಧ್ಯಕ್ಷತೆಯ ಒಂದು ಅಂತಿಮ ಹಂತದಲ್ಲಿ ಇದ್ದೇನೆ. ಈ ಎಲ್ಲ ಮಾಣಿ ಘಟಕ ಕೂಡ ನನಗೆ ನಿರಂತರವಾಗಿ, ಯಾಕಂದರೆ ನಾವು ಯಾವಾಗಲೂ ಮಾಣಿ ಘಟಕವನ್ನು ನಮ್ಮ ಒಂದು ಹತ್ತಿರದ ಘಟಕವಾಗಿ ಬಹಳ ಪ್ರೀತಿಯಿಂದ ನೋಡಿಕೊಳ್ತಿದ್ದೇವೆ. ಅವರು ಕೂಡ ಹಾಗೆ ನಮ್ಮ ಬಂಟ್ವಾಳ ಘಟಕದೊಂದಿಗೆ ತುಂಬ ಆತ್ಮೀಯವಾಗಿ ಬಾಂಧವ್ಯವನ್ನು ಹೊಂದಿದ್ದಾರೆ. ಅದರಿಂದ ಎಲ್ಲ ಕಾರ್ಯಕ್ರಮಗಳಿಗೆ ನಾನು ಹೆಚ್ಚಿನ ಕಾರ್ಯಕ್ರಮಗಳಿಗೆ ನಾನು ಭಾಗವಹಿಸಿದ್ದೇನೆ. ಮಾಣಿ ಘಟಕದ್ದು ಒಳ್ಳೆ ಕಾರ್ಯಕ್ರಮಗಳನ್ನು ನಡೆಸಿದ್ದಾರೆ. ರವಿಚಂದ್ರ ಬಾಬನಕಟ್ಟೆಯವರು ಕೂಡ ಈ ವರ್ಷ ಅವರ ವರದಿಯನ್ನು ನೋಡುವಾಗ ಬಹಳ ಸಂತೋಷವಾಯಿತು. ಯಾಕೆ ಸಚಿನ್ ಪೆರಾಜ್ ಅವರು ಸಾಧಾರಣ ಒಂದು ಅರ್ಧ ಗಂಟೆಯ ಕಾಲ ಸಚಿತ್ರ ವರದಿಯನ್ನು ವಾಚಿಸಿದರು. ಈ ಎಲ್ಲ ವರದಿಗಳಲ್ಲಿ ಬೇರೆ ಬೇರೆ ಕ್ಷೇತ್ರಗಳಲ್ಲಿ ತಮ್ಮ ಕಾರ್ಯವನ್ನು ಈ ವರ್ಷ ಮಾಡಿದರು. ಆರೋಗ್ಯ ಇರ್ಬೋದು, ಶಿಕ್ಷಣ ಇರ್ಬೋದು, ವಿದ್ಯಾ ನಿಧಿ ಇರ್ಬೋದು, ಸ್ಪಂದನೆಯ ಕಾರ್ಯಕ್ರಮ ಇರ್ಬೋದು, ಎಲ್ಲ ಕಾರ್ಯಕ್ರಮಗಳನ್ನು ಏನು ಬ್ರಹ್ಮಶ್ರೀ ನಾರಗುರುಗಳ ಆಶಯ ಇದೆ, ಒಂದು ಅಶಕ್ತರಿಗೆ ಸಹಾಯವಾಗಿ ವಿದ್ಯಾರ್ಥಿಗಳನ್ನು ಸಂಘಟಿತ ಮಾಡಬೇಕು, ಎಲ್ಲ ಕೆಲಸಗಳನ್ನು ನಿರಂತರವಾಗಿ ಮಾಡಿಕೊಂಡು ಬಂದು ಮಾಣಿ ಘಟಕ ಯುವವಾಹಿನಿ ಕೇಂದ್ರ ಸಮಿತಿಯಲ್ಲಿ ಮಾಣಿಕ್ಯವಾಗಿ ಮಿಣುಕಿದಿದೆ. ಈ ನಿಟ್ಟಿನಲ್ಲಿ ಇನ್ನೂ ಕೂಡ ನಿಮ್ಮೆಲ್ಲರ ಸಹಕಾರ ಇರಲಿ. ಹೊಸ ಅಧ್ಯಕ್ಷರು ನಾಗೇಶ್ನವರು, ಕೊಂಕಣಪದವರವರು ಬಹಳ ಕ್ರಿಯಾಶೀಲರು, ಎಲ್ಲ ಕ್ಷೇತ್ರಗಳಲ್ಲಿ ಅವರು ಕೈಯಾಡಿಸಿದ್ದಾರೆ. ಅವರ ಯಾವಾಗಲೂ ನಾನು ಅವರ ಭಜನೆಯನ್ನು ಕೇಳ್ತಿದ್ದೇನೆ. ಯಾಕೆಂದರೆ ಅವರು ಭಗವಂತನನ್ನು ಯಾವಾಗಲೂ ಸ್ತುತಿಸ್ತಂಥವ್ರು ನಾಗೇಶನವರು. ಆ ಭಗವಂತನ ದಯೆ ಖಂಡಿತ ಅವರ ಮೇಲೆ ಇರಲಿ. ಈ ವರ್ಷ ಯಶಸ್ವಿಯಾಗಿ ಎಲ್ಲ ಮಾಣಿ ಘಟಕದ ಪದಾಧಿಕಾರಿಗಳನ್ನು ವಿಶ್ವಾಸದಲ್ಲಿಟ್ಟುಕೊಂಡು, ಮಾಜಿ ಅಧ್ಯಕ್ಷರುಗಳ ಸಲಹೆ ಸಹಕಾರಗಳನ್ನು ಇಟ್ಟುಕೊಂಡು ಉತ್ತಮ ವರ್ಷವಾಗಿ ಮೂಡಿಬರಲಿ. 7ನೇ ವರ್ಷ ಕೂಡ ಮಾಣಿಯ ಒಂದು ಸುವರ್ಣ ವರ್ಷವಾಗಲಿ ಎಂಬ ಹೇಳಿಕೊಂಡು ಈ ಕೇಂದ್ರ ಸಮಿತಿ ಅಧ್ಯಕ್ಷರಿಗೆ ಮತ್ತೊಮ್ಮೆ ಎಲ್ಲ ತಂಡಗಳಿಗೆ ಶುಭವನ್ನು ಕೋರುತ್ತಾ ನಾಳಿದ ಸಮಾವೇಶಕ್ಕೆ ಇನ್ನೊಮ್ಮೆ ಎಲ್ಲರನ್ನ ಪ್ರೀತಿಯಿಂದ ಆಮಂತ್ರಿಸುತ್ತಿದ್ದೇನೆ. ಅಧ್ಯಕ್ಷರನ್ನ ಶುಭ ನುಡಿಗಾದು ಶುಭ ವಂದನೆ ಸಂದಾಯ ಮತ್ತು ನಂದೊಂಬುಗು ನಿಯೋಜಿತ ಅಧ್ಯಕ್ಷರ ನೆಲೆಟ್ಟು ಶ್ರೀಯುತ ನಾಗೇಶ್ ಕೊಂಕಣ ಪದವು ಪಾತೆರಡು ಪಣದಕ್ಕೇನೊಂದುಲ್ಲೆ. ಹರಿ ಓಂ. ಗುರುಭ್ಯೋ ನಮಃ. ಈ ಜಾಗೆದ ಸ್ಥಳ ಸಾನ್ನಿಧ್ಯದ ಸರ್ವಶಕ್ತಿಲೇನು ಮನಸಾರೆ ಎನ್ನೊಂದು ಮಾಣಿದಪ್ಪೆ ಉಲ್ಲಾಲ್ತಿನ ಮನಸಾರೆ ಎನ್ನೊಂದು ಅಂಚನೆ ಗುರು ಹಿರಿಯರನ ಆಶೀರ್ವಾದದ ಹೊರಟು ಪಣಿಯರೆ ದಲ ದಿಂಜ ಪಾತೆರ್ದು ವೇದಿಕೆಡ್ ಗೊತ್ತುಜ್ಜಿ ದಯಪಂಡ ಮಾಣಿ ಯುವವಾಹಿನಿ ಮಾಣಿ ಘಟಕ ಅಂದ್ ಪಂಡ ಮಾತೆರೆಗಲೊಂಜಿ ಕಣ್ಣು ದಾದನ ಮುಕಲೊಂಜಿ ವಿಶೇಷವಾದ ಓಲೊಂಜಿ ಪಾರ್ಟಿಸಿಪೇಟ್ ಮಲ್ಪುಂಡಲ ವಿಶೇಷವಾದ ಮಾಣಿದ ಮಿತ್ತೊಂಜಿ ಕಣ್ಣಿಪ್ಪುಂಡು. ಅಂಚನೆ ಈ ಸರ್ತಿ ಎಂಕಲ್ನ ಅಧ್ಯಕ್ಷರನ್ನ ರವಿಚಂದ್ರನ್ ಬಾಮಡಕಟ್ಟೆ ಅಧ್ಯಕ್ಷರನ್ನ ಅವಧಿಡ್ ಎಂಕಲೊಂಜಿ ಬಾರಿ ಮಲ್ಲ ಆಸೆ ದಿದಿತ್ತ ಒಂಜಿ ಮಲ್ಲ ಮಟ್ಟಡ್ ಒಂಜಿ ಕಾರ್ಯಕ್ರಮ ಮಲ್ಪೊಡು ಅಥವಾ ಒಂಜಿ ಕ್ರೀಡಾಕೂಟನ ಅಥವಾ ಇಂಚನೆ ದಾದಾಲ್ನೊಂಜಿ ಮಲ್ಲ ಮಟ್ಟಡ್ ಒಂಜಿ ಕಾರ್ಯಕ್ರಮ ಮಲ್ಪೊಡು ಬಾರಿ ಆಸೆ ಇತ್ತ. ಅವು ಎಂಕ್ಲೆಗ್ ಈ ದಿನ ಮಾನಿಡೊಂಜಿ ಎಲ್ಲಿಯ ಮಟ್ಟಡ್ ಮಲ್ತದ ಅಂದ್ ಪಂಡ್ರೆ ಯಾನ್ ಈ ಸಂದರ್ಭಡು ಖುಷಿ ಪಡಿಪೆ. ಅಂಚನೆ ನನದ ಎನ್ನ ಅವಧಿದ ದುಮ್ಮುದ ಕಾರ್ಯಕ್ರಮ ನನಾತ್ ಮಲ್ಲ ಮಲ್ಲ ಯೋಚನೆಲು ಉಂಡು. ಐಕ್ ಎನ್ನ ತಂಡದ ಪದಾಧಿಕಾರಿಗಳಕ್ಲು ಮಾಜಿ ಅಧ್ಯಕ್ಷರನಕ್ಲು ಅಕ್ಲನ ಸಹಕಾರಡು ಯಾನೈನ್ ಎಡ್ಡೆಡ್ ಕೊನೋಡು ಪಂಡದು ಮಾತೇರ್ನಲ ಆಶೀರ್ವಾದ ಈ ಪೊರ್ತುಡು ನಟ್ಟೊಂದುಲ್ಲೆ. ಅಂಚನೆ ವೇದಿಕೆಡು ಇತ್ತಿನ ಮಾತಾ ಗಣ್ಯರಿಗಳ ಯಾನ್ ಒಂಜೇ ಪಾತೆರಡು ಸೊನ್ಮೆ ಸಂದಾದು ಎನ್ನ ಈ ರಡ್ಡು ಪಾತೆರನು ಮುಗಿತೊಂದುಲ್ಲೆ. ಜೈ ಯುವವಾಹಿನಿ. ನಿಯೋಜಿತ ಅಧ್ಯಕ್ಷರನ್ನ ಪಾತೆರಗಾದ ಸೊಲ್ಮೆನ್ ಸಂದಾಯ್ತ ಮಂತೊಂದು ಈ ಪದಗ್ರಹಣ ಲೇಸ್ಗ್ ಕೇಂದ್ರ ಸಮಿತಿದ ಪದಾಧಿಕಾರಿಗಳು ಅಂಚನೆ ಬೇತೆ ಬೇತೆ ಘಟಕದ ಅಧ್ಯಕ್ಷರು ಕಾರ್ಯದರ್ಶಿಗಳು ಅಂಚನೆ ಪದಾಧಿಕಾರಿಗಳು ಬೈದರು. ಈ ಪೊರ್ತುಡು ಪದಗ್ರಹಣ ಲೇಸ್ ನಡೆತದು ಪೊಸ ಕೂಟ ರಚನೆ ಆತಂಡು ಅಂತರ್ಘಟಕರ್ದು ಶುಭ ಹಾರೈಕೆ ಮನ್ಪೆರೆತ್ತಂಡು ಐತೆ ಮುಕ್ತ ಅವಕಾಶ ಉಂಡು. ಯುವವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಸಮಿತಿದ ನಿಯೋಜಿತ ಗುರಿಕಾರರ ನೆಂಚಿನ ಹರೀಶ್ ಪೂಜಾರಿ ಕುಡ್ಲ ಐತೆ ಶುಭ ಹಾರೈಕೆಗಾದ ಪಾತ್ರದ ಕಟ್ಟೆಗು. ಓಂ ಶ್ರೀ ಗುರುಭ್ಯೋ ನಮಃ. ವೇದಿಕೆ ಡಿಪ್ನ ಇನ್ನಿತ ಪದಗ್ರಹಣ ಸಮಾರಂಭದ ಅಧ್ಯಕ್ಷರೇ, ಕೇಂದ್ರ ಸಮಿತಿ ಅಧ್ಯಕ್ಷರೇ, ಮಾತಾ ಗಣ್ಯ ವ್ಯಕ್ತಿಗಳೇ, ವೇದಿಕೆ ಮುಂಬಗಡಿಪ್ಪನ ಮಾತಾ ಸಮಾಜ ಬಾಂಧವರೇ, ಯುವವಾಹಿನಿಯಿಂದ ಬಂಧುಲೆ, ಯುವವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕದ ಯಶಸ್ವಿಯಾದ ಒಂದು ವರ್ಷನ ವಿನೂತನ ಕಾರ್ಯಕ್ರಮ ಮುಖಾಂತರ ಹಲವಾರು ಸೇವಾ ಚಟುವಟಿಕೆ ಮುಖಾಂತರ ಮಾಣಿ ಘಟಕನ ಯಶಸ್ವಿಯಾದ ಮುನ್ನಡೆಸಿನಂತಿನ ರವಿಚಂದ್ರ ಬಾಬನಕಟ್ಟೆ ಅಂಚನೆ ಸಚಿನ್ ಕಾರ್ಯದರ್ಶಿಯನ್ನು ಸಚಿನ್ ಮೇರೆಗೆ ತುಂಬು ಹೃದಯದ ಅಭಿನಂದನೆಯನ್ನು ಕೊರನುಲ್ಲೆ. ಅಂಚನೆ ನೂತನವಾದ ಆಯ್ಕೆಯಿನಂಚಿನ ಅಧ್ಯಕ್ಷರಾದ ಆಯ್ಕೆಯಿನಂಚಿನ ನಾಗೇಶ್ ಪೂಜಾರಿ ಮೇರ್ನ ತಂಡಗಳ ಯುವವಾಹಿನಿ ಮಂಗಳೂರು ಘಟಕದ ಪರವಾದ ಅಂಚನೆ ಕೇಂದ್ರ ಸಮಿತಿ ನಿಯೋಜಿತ ಅಧ್ಯಕ್ಷರನ್ನ ಪರವಾದ ಲಯನ್ ಸುಭಾಷಯನ್ ಪಣೊಂದು ನನಾತ್ ಮಾನಿ ಘಟಕದ ಉತ್ತಮ ಸೇವಾ ಚಟುವಟಿಕೆ ಒಟ್ಟಿಗೆ ಎಂಗಳಿಗೆ ಕೇಂದ್ರ ಸಮಿತಿಗಳ ಬೆನ್ನೆಲುಬಾದ ಎಂಗಳಿಗೆ ಸಹಕಾರ ಮನ್ಪಡಂದು ಪಣಂದು ವಿನಂತಿ ಮಂತೊಂದು ನಿಕ್ಲೆ ಗೊತ್ತಿತ್ತೇಕಲೆ ಬಂದುಲೆ ಎಲಂಜಿ ಇತ್ತೇನೆ ನಿಕ್ಲೆ ಆಹ್ವಾನ ಪತ್ರಿಕೆ ಮಾತೆರೆಗಳ ಅಧ್ಯಕ್ಷರು ಕೊರಿಯರು ಎಲಂಜಿ ನಡಪನಂಚಿನ ಪದಗ್ರಹಣ ಸಮಾವೇಶ ವಾರ್ಷಿಕ ಸಮಾವೇಶದ 36ನೇ ಅಧ್ಯಕ್ಷ ಅದು ಏನು ಆಯ್ಕೆ ಅದು ಎಂಕೊಂಜಿ ಮಲ್ಲ ಜವಾಬ್ದಾರಿ ಉಂಡು. ಆ ಕಾರ್ಯಕ್ರಮಡು ಮಾನಿ ಘಟಕದ ಬಂಧುಲು ಮಾತೆರ್ಲ ನಿಕ್ಲು ಎಂಗಳಿಗೆ ಬೆರಿಸೆಯಾದ ಉಂತುದು ಆ ಕಾರ್ಯಕ್ರಮನ ಯಶಸ್ವಿ ಮನ್ಪರ ನಿಕ್ಲು ಸಹಕಾರ ಮನ್ಪಡೊಂದು ವಿನಂತಿ ಬಂತೊಂದು ಅವಕಾಶಕ್ಕೆ ವಂದನೆಗಳು. ಸೊಲ್ಮೇಲು ನಿಯೋಜಿತ ಅಧ್ಯಕ್ಷರ ರೇಟ್ ಮದಿಪುನ ಪಟ್ಟಣಂಚಿನ ಹರೀಶ್ ಪೂಜಾರಿ ಕುಡ್ಲಂಬೇರಿಗ್ ನನ್ನ ಏರಾಂಡಲಿತ್ತು ಶುಭ ಹಾರೈಕೆ ಮನ್ಪರೆ ಅವಕಾಶ. ಲೇಸನ್ ದುಂಬೊರ್ತೊಂದು 2022-23 ಸಾಲಡು ಗುರುಕಾರ್ಮೆದ ಗದ್ದಿಗೆಡು ಒಲಗಾದ ಗುರುಕಾರ್ಮೆದ ಮುಂಡಾಸನ ಬಿಗಿತೊಂದು Yuvavahini ಮಾಣಿ ಘಟಕನು ಪೊರ್ಲು ಪೊಲಿಕೆ ನಡಪಾದ ಕೊರ್ನಂಚಿನ ಘಟಕದ ಅಧ್ಯಕ್ಷರಿಗೆ ಘಟಕದ ಪರವಾದ ಸನ್ಮಾನ ಕಾರ್ಯಕ್ರಮ ನಡಪೆರುಂಡು. ಅರ್ನ ಶ್ರೀಮತಿಲ ಚಾವಡಿಗು ಬರುಡು ದಂಪತಿ ಈರುವೇರ್ಲ ಘಟಕದ ಪರವಾದ ಕೊರ್ಪುನಂಚಿನ ಈ ಗೌರವ ಸನ್ಮಾನನ ಸ್ವೀಕಾರ ಮನ್ಪೊಡೊಂದು ಕೇನದಲ್ಲೆ. ಶ್ರೀಯುತ ರವಿಚಂದ್ರ ಬಾಬನಕಟ್ಟೆ 2022 23ನೇ ಸಾಲದ ಗುರಿ ಕಾರ್ಯರು ಅಂಚನೆ ಅರ್ನ ಧರ್ಮಪತ್ನಿಲ ಚಾವಡಿಗೆ ಬರುಡು. ಶ್ರೀಮತಿ ಗೀತಾ ರವಿಚಂದ್ರ ಬಾಬನಕಟ್ಟೆ ಚಾವಡಿಗೆ ಬರುಡು. ಚಾವಡಿ ಪುನಂಚಿನ ಬಿನ್ನೇರು ಮಾತೆಲ್ಲ ಸೇರ್ದು ಶ್ರೀತ ರವಿಚಂದ್ರ ಬಾಬನಕಟ್ಟೆ ದಂಪತಿಲಿಗೂ ಗೌರವ ಸನ್ಮಾನ ಮನ್ಪೊಡೊಂದು ಕೇಂದ್ರದಲ್ಲೇ. ಮಾಣಿ ಘಟಕದ ಮಾಜಿ ಗುರಿ ಕಾರ್ಯನಕ್ಲ ಮಾತ ಚಾವಡಿಗೆ ಒಟ್ಟು ಸೇರುಡು. 2022 23ನೇ ಸಾಲಡು ಯುವವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕದ ಗುರ್ಕಾರ್ಮೆದ ದುಡಿಬಲ್ಲನ ಪತ್ತೊಂದು ಪತ್ತಪ್ಪೆ ಜೋಕ್ಲಿನ ಒತ್ತಟ್ಟು ಮಂತೊಂದು ಸಾರ ಕುಂದು ಕೊರತೆ ಇತ್ತಂಡಲ ಐನ ಗೇನಡು ದೀವಂದೆ ಯುವವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕದ ಪುದರುಪು ಗಾರ್ತೆದ ಕೊಡಿನ ಅಕ್ಕಸದೆತ್ತರಗ ಏರಾಯರೆ ರಾತ್ರಿ ಪಗಿಲದ ಬೇದದಾಂತೆ ನಿದ್ರೆ ಬಡವುದ ಅಂಗದಾಂತೆ ಬೆಂದಿನಂಚಿನ ಜೀವ ಇನಿ ಕನಗ ನನ್ನ ದುಂಬುದ ಪಜ್ಜಿಗ್ ಪೊಸ ಒಂಜಿ ಗುರ್ಕಾರ್ಮೆದ ಜವಾಬ್ದಾರಿಕೆಗ್ ಕೈ ಬದಲಾವಣಂಚಿನ ಪದಗ್ರಹಣದ ಲೇಸಿದ ಸಮಾರಂಭಡು ರವಿಚಂದ್ರ ಬಾಬನಕಟ್ಟೆ ಇರೆಗ್ ಗೌರವದ ತಮ್ಮನ ಬಲ್ಮನ ಮನ್ಪೆರೆ ಎಂಕ್ಲು ಪೆರ್ಮೆ ಪಡೊಂದು ಆಜಿನೇ ವರ್ಷದ ಇರ್ನ ಅವಧಿ ಯುವವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕಗ್ ನನಲಾತ್ ಪೆರ್ಮೆ ಕನತನು ಪನ್ಪಿನಂಚಿನ ಭಾಮೋಡು ಈ ಗೌರವ ಸನ್ಮಾನ ಸಂದಾಯ್ತ ಮಂತುಲ್ಲ ನನಲಾತ್ ಸಮಾಜ ಸೇವೆಯನ್ನು ಮನ್ಪುನಂಚಿನ ಯೋಗ ಭಾಗ್ಯನು ಬ್ರಹ್ಮಶ್ರೀ ನಾರಾಯಣ ಗುರುವರಿಯರು ನಿಕ್ಲಿನ ಮಟ್ಟೆಲಿಗ್ ಅನುಬಲತ ಒರುವಾದ ಪಾಡಡು ಪನ್ಪಿನಲಿಟ್ಟು ಇರಿಗ್ ಸೊಲ್ಮೆ ಸಂದಾಯ್ತ ಮಂತೊಂದುಲ್ಲ. ಸುಜಿತ್ ಅಂಚನ್ ಚಾವಡಿಗೆ ಬರುಡು. ಸನ್ಮಾನ ಸ್ವೀಕಾರ ಮಂತನ ರವಿಚಂದ್ರ ದಂಪತಿಲಿಗೆ ಸೊಲ್ಮೆನ್ ಸಂದಾಯ್ತ ಮಂತಂದು 2022 23ನೇ ಸಾಲಡು ಯುವವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕದ ಗುರ್ಕಾರ್ಮೆದ ಮುಂಡಾಸನು ತನ್ನ ತರೆಕ ಬಿಗಿತೊಂದು ಪತ್ತಪ್ಪೆ ಜೋಕ್ಲಿನ ಒತ್ತಟ್ಟು ಮಂತಂದು ಅವ್ವೇತೋ ಕಜ್ಜ ಬೆಂದಿನಾರು ರವಿಚಂದ್ರಣ್ಣೆ ಈ ಪೊರ್ತುಗಾನಗ ಅಧ್ಯಕ್ಷರ್ನ ನುಡಿದ ಮದಿಪುಗಾದು ಪಾತ್ರದ ಕಟ್ಟೆಗೆ ಮೋಕೆಡೆದುಕೊಂದೊಂದಲೆ ಬಲೆ ರವಿಚಂದ್ರಣ್ಣ ಗುರ್ಕಾರ್ಮೆದ ಮದಿಪುಗಾದ ಈ ಪೊರ್ತುನು ಇರೆಗದಿ ಒಂದುಲ್ಲೆ. ವೇದಿಕೆಡಿತ್ತನ ಮಲ್ಲ ಬೆನ್ನೆರೆಗೆ ತರೆ ತಗ್ಗ ಒಂದು ಅಂಚನೆ ವೇದಿಕೆಡಿತ್ತನ ಎನ್ನ ಪ್ರೀತಿದ ಯುವವಾಹಿನಿ ಬಂದುಲೆ ಅಂಚನೆ ಮಾತಾ ಸ್ನೇಹಿತರೆ ಇನಿ ಹೆಂಗೆ ದಾಯ್ತನ ಮನಸ್ಸಿಗೆ ಬೇಜಾರಾವೊಂದುಂಡು ಕರ್ಣ ಕರ್ಣಾವಧಿಡು ದ್ವೇ ಅಂತೋಡು ಯಾನ್ ಪಾತೆರ್ನಗ ತಿಗಲೆ ಬುಡು ಬುಡು ಬಣ ಅಂತಂಡು ಆಂಡ ಇನಿ ಈ ಎನ್ನ ಪದವಿ ಬುಡ್ದು ಕೊರ್ನಗ ನನಲ ಇಂಕ್ ಒಂಜಿ ವರ್ಷ ಅವಕಾಶ ಕೊರುವೆರಾ ಪನ್ಪುನ ಒಂಜಿ ಅಭಿಲಾಷೆ ಆವೊಂದುಂಡು. ದಯಪಂಡ ಯುವ ವಾಹಿನಿಗೆ ಬತ್ತನದ ಬೊಕ್ಕ ಏತೆ ಕಷ್ಟ ಇತ್ತಲ್ಲ ಅತ ನಮ್ಮ ಇಲ್ಲಲ ಎಂಚಿನ ಸಮಸ್ಯೆ ಇತ್ತಲ್ಲ ಆ ಯುವವಾಹಿನಿಡು ಬತ್ತನದ ಬುಕ್ಕ ಅವನ್ ದಾಯ್ತನ ಆ ಸಂಘಟನೆಗೆ ಪೊಗ್ಗುದಾಯನಕ್ಕ ಆ ಚಿಂತನೆ ನಮ್ಮ ಮನಸ್ಸಿದ ದೂರ ಪೋವೊಂದುಂಡು. ಮಾತ ಜವನರನೊಟ್ಟಿಗೆ ಸೇರೊಂದು ಒವ್ವೆ ಒಂಜಿ ಒವ್ವೆ ಒಂಜಿ ಸಂಘಟನೆದ ಜವಾಬ್ದಾರಿನ ಜಾಸ್ತಿ ನಮಕ್ ದೆತ್ತೊಂದು ಪೋಯರೆ ಒಂಜಿ ಮನಸ್ಸು ಆವೊಂದುಂಡು. ಯುವ ಎಂಡ್ ಮಾತೆರ್ಲ ಸೇರ್ದಾನಗ ಒವ್ವೆ ಒಂಜಿ ವಿಷಯ ನಮ್ಮ ಈ ಸರ್ತಿ ಒಂಜಿ ಪದಗ್ರಹಣ ಆತು ತಾನಿ ತಂದಾನ ಪ್ರೋಗ್ರಾಮ್ ಅನ್ಪನಾಗ ಬನ್ನಾಗಲ್ಲ ಎಂಕ್ ಸುರು ಪಾತೆರನಗೊರ ಬೊರ್ಚಿ ಪಂಡೆ ಆಂಡ ನಮ್ಮ ಜವನೇರು ಮನ್ಪುಗ ಪನ್ಪುನ ಒಂಜಿ ಪಾತೆರ ಪಂಡೇರು. ಆಂಡ ಆ ಜವನೇರು ಇನಿ ಮುಟ್ಟಲ ಈ ಅಧ್ಯಕ್ಷನ ಬುಡ್ದು ಕೊರ್ತಿಜೇರು. ದಯ ಪಂಡ ಆಣಿ ಪಣ್ಣ ಪಾತೆರ ರವಿಯನ್ನ ಯಾನು ಉಲ್ಲೆ ಪಣ್ಣ ಪಾತೆರ ಇನಿಲಾ ಪನ್ನದುಲ್ಲೇರು. ಎಂಕ್ ಯುವವಾಯಿಂದ ಜವನೇರಡ ಮಸ್ತ್ ಖುಷಿಯಾವೊಂದುಂಡು. ಕೇಂದ್ರ ಸಮಿತಿ ಅವಾರ್ಡು ಕೇಂದ್ರ ಸಮಿತಿ ಮಾತಾ ಒಂಜಿ ಪದಾಧಿಕಾರಿನಕ್ಲಾವಡು ಅಧ್ಯಕ್ಷ ಉಪಾಧ್ಯಕ್ಷನಾವಡು ದಯಪಂಡ ಕೇಂದ್ರ ಸಮಿತಿಗೆ ಪೋನಾಗ ಲಂಚನೆ ನಮಕ್ ಯುವವಾಯಿಂದ ಮಾನಿ ಘಟಕ ಬತ್ತೇರು ಬಣ್ಣಗ ಹಾಕ್ಲಿಲ್ಲ ಭಾರಿ ಪ್ರೀತಿ. ಒವ್ವೆ ಒಂಜಿ ವಿಷಯ ಇತ್ತಿಲ್ಲ ಮಾನಿ ಘಟಕ ಅಧ್ಯಕ್ಷರು ಕಾಲ್ ಮಲ್ಪುತ್ತು ಪನ್ನೊಂದು ಇಜ್ಜೇರು. ಇತ್ತೆ ಕಡೆ ಅಧ್ಯಕ್ಷರು ಒಂಜಿ ಪಂಡೇರು ಅಂತರ್ಘಟಕದ ಒಂಜಿ ಪ್ರೋಗ್ರಾಮ್ ಮನ್ಪೊಡೊಂದು ರವಿಯನ್ನೇ ಕೇಂದೇருந்து. ಆಂಡ ಯಾನು ಕೇಂದೆ ಐಟ್ಲ ಇಂಕ್ನಲ ತಪ್ಪುಂಡು ಸರ್. ಪಂಡ ಲಾಸ್ಟ್ ಅವಧಿಡು ಯಾನ್ ಅಧ್ಯಕ್ಷರು ಕೇನ್ನೆ. ಆಂಡ ಲಾಸ್ಟ್ ಅವಧಿಡು ಕೇನ್ನಾಗ ಅಧ್ಯಕ್ಷರಿಗೆ ಅವು ಆಪುಜಿ ಸರ್ ಪಂಡೆ. ದಯ ಪಂಡ ಟೈಮ್ ಇಜ್ಜಾಂಡು ನಮ್ಮ ಅಂತರ್ಘಟಕದ ಪದಗ್ರಹಣಗಳ ದಿನಾದಿತ್ತುಂಡು ಅಂಚ ಕೊರ್ರಾಜರು. ಆಂಡ ಎಂಕಲೆಗ್ ಒಂಜಿ ಆಸೆ ಆಂಡ್ ನಮಲ ಒಂಜಿ ತಾನೇ ತಂದಾನ ಪನ್ಪುನ ಪ್ರೋಗ್ರಾಮ್ ಮನ್ಪುಗ ಪನ್ಪುನ ತಾನಿ ಕಂದಾನ ಪ್ರೋಗ್ರಾಮ್ ಮನ್ಪನ ರಾಜೇಶ್ ಬಲ್ಯ ಇನಿ ಇಜ್ಜೇರು. ಆಂಡ ಇಜ್ಜೇರು ಪಂಡ ಅಂಚತ್ ಆರ್ ಹುಷಾರಿಜ್ಜಂದೆ ಒಂಚೂರು ಜ್ವರದಾದ್ ಇಲ್ಲಾಲು ಉಲ್ಲೇರು ಮಸ್ತ್ ಅರೆದಾದ್ಲ ಇಂಕ್ ಬೇಜಾರಾವೊಂದುಂಡು ಪಾಪ. ಎಂಕ್ಲೊಟ್ಟಿಗೆ ಒಂಜರೆ ತಿಂಗೊಲ್ಡು ರಾತ್ರೆ 12 ಗಂಟೆಟ್ಟಲ ಮೆಸೇಜ್ ಯಾರನ್ನ ಬರೋಂದೇ ಇತ್ತುಂಡು. ಎನ್ನ ಬಡತಿ ನೆರೊಂದಿತ್ತಲ್ ದಾಯ ಪಂಡ ಮೆಸೇಜ್ ಟ್ವಿಂಕ ಬನ್ನಗ ದಾಯ್ತೆ ಏರ್ನ ಮೆಸೇಜ್ ಬರ್ಪುನ ಪನ್ಪುನ ಪಾತೆರ ಪನ್ನೊಂದಿತ್ತಲು. ಪಂಡ ಅಲ್ಲಿ ತೂಪೇದಲು ಮೊಬೈಲ್ ರಾಜೇಶ್ ಬಲ್ಯನ ರಾತ್ರಿ 12 ಗಂಟೆಲ ಮೆಸೇಜ್ ಬರೋಂದಿತ್ತು ರವಿಯನ್ನ ಅಂಚ ಮನ್ಪುಗ ಇಂಚ ಮನ್ಪುಗ ಅಂದು. ಅಂಡ 4 ದಿನದಿಂಚ ಪಾಪ ಡೆಂಗಿ ಜ್ವರದಾದ ನಮ್ಮೊಟ್ಟಿಗೆ ಅವರಿಗೆ ಪಾಲ್ಗೊಳ್ಳೆ ರಾಯ್ಜಿ. ಆಂಡಲ ಒವ್ವೇ ಸಮಸ್ಯೆ ಇತ್ತಲ್ಲ ಪಾಪ ಎಕಡ್ಲವರ ಬತ್ತು ಪೋಯಿರು. ಅಂಚಾದಿಪ್ಪನಾಗ ಯಾನ ಈ ತಾನೇ ತಂದಾನ ಪ್ರೋಗ್ರಾಮ್ಗು ಸುರುಕಾದ ಯಾನರಿಗೆ ಧನ್ಯವಾದ ಪನ್ನೊಂದಿಲ್ಲ. ಅಂಚನೆ ಎನ್ನ ಎನ್ನ ಈ ಒಂಜಿ ವರ್ಷದ ಅವಧಿಡು ಹೆಂಗೆ ಒಂಜಿ ವರ್ಷ ಮಾತೆರ್ಲ ಸಂಪೂರ್ಣ ಸಹಕಾರ ಮಂತರು. ಆ ಸಹಕಾರನ ಯಾನ್ ಈ ರವಿ ಈ ಭೂಮಿದ ಮಿತ್ತು ಏಪ ಮುಟ್ಟ ಉಲ್ಲೆನ ಆ ಋಣನು ಆತನೆಟಲ ನಿಕ್ಲ ಋಣನು ಯಾನ್ ಮನಸ್ಸು ದೀವನ್ ಬೆ ಅಂಚನೆ ನಿಕ್ಲೊಟ್ಟಿಗೆ ಯಾನ್ ಏಪಲ ಉಲ್ಲೆ. ಅಂಚನೆ ಈ ಯುವದಿಂದ ಒಂಜಿ ವರ್ಷದ ಅವಧಿಡು ಏನಾದ ದಾಲ ತಪ್ಪು ತಪ್ಪು ಇತ್ತಂಡ ಯಾನ್ ಇತ್ತನೆ ನಿಕ್ಲ ಕ್ಷಮೆ ಕೇನ್ಬೆ ದಯಮಂತದು ಈ ರವಿನ ಮಿತ್ತು ಏಪಲ ಬೇಜಾರು ದಿಯೋಚಿ ಯಾನ್ ಏಪಲ ನಿಕ್ಲೊಟ್ಟಿಗೆ ಇಪ್ಪುನ ಏನೆ ದಯಪಂಡ ಜವನೇರು ನಮಕ್ ಏಪಲ ಹೊಂದಾಣಿಕೆಡು ಪಾತೆರೊಂದು ಇಪ್ಪುನಾರು. ಅಂಚ ಯಾನ ಏನಾದ ತಪ್ಪು ಇತ್ತಂಡ ಕ್ಷಮೆ ಕೊರ್ಲೆ. ಅಂಚನೆ ನನದ ದುಂಬು ನಾಗೇಶನ ಅವಧಿಗಳ ನಿಕ್ಲ ಮಾತೆರ್ನ ಸಹಕಾರ ಬೋಡು. ನಾಗೇಶಣ್ಣ ಹಿರಗಂತೂ ಹಿರಗಂದತ್ತು ಯುವಯಿಂದ ನೆಟ್ಟು ಹೆಂಗ್ ಯಾನ್ ಸಂಪೂರ್ಣ ಸಹಕಾರ ಉಲ್ಲ. ಅಂಚನೆ ಮಾಜಿ ಅಧ್ಯಕ್ಷರನಕಲ್ಲ ನಿಕ್ಲ ಉಲ್ಲ ಈರ್ನೊಟ್ಟಿಗೆ ಉಲ್ಲ. ಒಂಜಿ ವರ್ಷ ಅವಧಿನ ಎಡ್ಡ ರೀತಿಡು ಕೊಂದಲೆ ನಮ್ಮ ಅಪ್ಪೆ ಉಲ್ಲಾಲ್ದಿನ ಆಶೀರ್ವಾದಲ ಈರ್ನ ಮಿತ್ ಇರಗ ಇಪ್ಪಡು ಪನ್ಪುನ ಪಾತೆರನು ಪನೊಂದು ಎನ್ನ ರಡ್ಡು ಪಾತೆರ ಉಂತ ಒಂದುಲ್ಲೆ. ಗುರುಕಾರ್ಮೆದ ಮದಿಪುಗಾದ ರವಿಚಂದ್ರ ಬಾಬನ ಕಟ್ಟೇರಿಗೆ ಸೊಲ್ಮೆನ್ ಸಂದಾಯ್ತ ಮಂತೊಂದು ಈ ಪೊರ್ಲಕಂಠದ ಲೇಸ್ ಬರ್ಯಾತ ಪೊರ್ಲು ನಡಪುಡಣ ನಮಕ್ ಅವೇತು ಜನಕ್ನ ಸಹಾಯ ಉಂಡು. ಈ ಪೊರ್ತುಡು ಫೋಟೋಗ್ರಫಿ ವ್ಯವಸ್ಥೆ ನಮ್ಮೊಟ್ಟಿಗೆ ಸಹಾಯ ಕೊನಂಚಿನ ಅಮೀನ್ ಫೋಟೋಗ್ರಫಿದ ಸತ್ಯಪ್ರಕಾಶ್ ಬೊಕ್ಕ ತಂಡದ ಕಲೆಗೆ ಸೊಲ್ಮೆನ್ ಸಂದಾಯ್ತ ಮಂತೊಂದು ಶ್ರೀತ ಸತ್ಯಪ್ರಕಾಶ್ ಚಾವಡಿಗೆ ಬರಡು ಅಧ್ಯಕ್ಷರನ್ನ ಕೈದು ಸ್ಮರಣಿಕೆ ಏನದು ತನ್ನೋಡು ಪಣ್ಣದಕ್ಕೆ ಏನೊಂದು ಲಂಚನೆ ಕಾಂಡಿದ್ದು ಇತ್ತೆ ಮುಟ್ಟದ ಈ ಕಾರ್ಯಕ್ರಮನು ಪೊರ್ಲ ಕಂಟ್ರು ದೂರ ದೂರದ ಮಾತ ಊರುಗಳು ಪಸರಾಯರೆ ಎಂಕ್ಲೊಟ್ಟಿಗೆ ಸಕಾಯಕೊಂಚಿನ ಸುದ್ದಿ ಪುತ್ತೂರು ಉಂದೆತ ನಿರ್ವಾಹಕಿರೇರಾಂಡಲಿತ್ತಿನ ಚಾವಡಿಗೆ ಬರುಡು. ಅಮೀನ್ ಫೋಟೋಗ್ರಫಿ ಉಂದೆತ ಸತ್ಯಪ್ರಕಾಶ್ ಅಮೀನ್ ಚಾವಡಿಗೆ ಬತ್ತದು ಸ್ಮರಣಿಕೆಯನ್ನು ಪತ್ತ ದೆತನೋಡು. ಅಂಚನೆ ಸುದ್ದಿ ಪುತ್ತೂರು ಕಾಂಡಿರ್ದು ಇತ್ತೆ ಮುಟ್ಟ ಶ್ರೀತ ಕಿರಣ್ ಚಾವಡಿಗೆ ಬತ್ತದು ಸ್ಮರಣಿಕೆಯನ್ನು ದೆತನೋಡು ಪಣ್ಣದಕ್ಕೆ ಏನೊಂದುಲೆ ದೂರ ದೂರದ ಊರುಗು ನಾಲೂರುದ ಜನಕ್ಲಿಗ್ಲ ತಾನಿ ತಂದಾನ ಬೊಕ್ಕ ಪದಗ್ರಹಣದಲ್ಲಿ ಮುಟ್ಟೋಡಾಂಡ ಐಕ್ ನೇರ ಪ್ರಸಾರ ಕಾರ್ಯಕ್ರಮ ಕಾರಣ. ಅಂಚನೆ ಲೈಟ್ಸ್ ಬೊಕ್ಕ ಸೌಂಡ್ಸ್ ಮುದೇತ ರಮೇಶ್ ನಿರ್ವಾಹಕರು ಬರೋಲಿ. ಲೈಟ್ಸ್ ಬೊಕ್ಕ ಸೌಂಡ್ಸ್ ಒಂದಿಟ್ಟು ಸಕಾಯಕೊನ್ನ ರಮೇಶ್ ಹತ್ತು ಜಿನ ನಿರ್ವಾಹಕರು ಬರೋಲಿ. ಅಂಚನೆ ಡೆಕೋರೇಷನ್ ಒಂದಿಟ್ಟು ಸಕಾಯಕೊನಂಚಿನ ಶ್ರೀಯುತ ರಮೇಶ್ ಮೇರೆ ಚಾವಡಿಗೆ ಬರುಡು. ಅಂಚನೆ ಶಾಮಿಯಾನ ವ್ಯವಸ್ಥೆಡು ಸಕಾಯಕೊನ ಭರತ್ ಬೇರು. ಅಂಚನೆ ಫುಡ್ ವ್ಯವಸ್ಥೆ ನಮಕ್ ಸಾಕಾಯ್ಕೊನ್ನ ಜನಾರ್ದನ ಸತ್ಯಶ್ರೀ ಕ್ಯಾಟರರ್ಸ್ ಬೊಳ್ಳಕಲ್ಲು ಬೇರು ಚಾವಡಿಗೆ ಬರುಡು. ಅಂಚನೆ ಎಲ್ ಇ ಡಿ ವ್ಯವಸ್ಥೆ ಮಂತನ ನಿರ್ವಾಹಕಿರಿತ್ತೆರಂಡ ಚಾವಡಿಗೆ ಬರುಡೊಂದಕ್ಕೆ ಏನೊಂದುಲೆ. ಅಂಚನೆ ಕೊಂಬು ವಾದನಡ ಸಹಕಾರ ಮಂತನ ಜಯರಾಮ್ ಸಪಲ್ಯ ಚಾವಡಿಗೆ ಬರುಡು. ನಮ್ಮ ಈ ತಾನಿ ತಂದಾನ ಪನ್ಪನಂಚಿನ ಕಾರ್ಯಕ್ರಮಗ್ ಬಾರಿ ಪೊರ್ಲುದ ಶೀರ್ಷಿಕೆ ಗೀತೆ ನಮ್ಮ ಬೊಲ್ಪುಡ್ ದಿಂಚಕ್ಕೆ ಏನೊಂದು ಬತ್ತ. ಒಂಜಾತ್ ದಿನೊಡ್ ದಿಂಚಿ ಬೇತೆ ಬೇತೆ ನಮೂನೆಡ್ ನಮ್ಮ ಏನಕ್ಕೆ ಏನೊಂದು ಒಂಜಾತ್ ಜನತ ಸ್ಟೇಟಸ್ ಡಾವಡು ಪ್ರತಿಯೊಂಜಿ ಪ್ರತಿಯೊಂಜಿ ಕ್ಷಣಟ್ಟು ಪ್ರತಿಯೊಂಜಿ ಕೋಡಿಡ್ಲ ಆ ಗೀತೆ ನಮ್ಮ ಕೆಬಿಕ್ ಬೀರು ಬೂರೊಂದಿತ್ತು. ಆ ಪೊರ್ಲುದ ಗೀತೆಯನ್ನು ರಚನೆ ಮಲ್ತನಾರು ನಮ್ಮ ಘಟಕದ ಅತ್ಯಂತ ಪ್ರೀತಿದ ಸದಸ್ಯ ಶ್ರೀಮತಿ ರೇಣುಕಾ ಕಣಿಯೂರು. ದಯದೀದ ಇರು ವೇದಿಕೆ ಬತ್ತದ ಸ್ಮರಣಿಕೆಯನ್ನು ತೆತ್ತನೋಡು ಪಂಡದಕ್ಕೆ ಏನೊಂದುಲ್ಲೆ. ಅಂಚನೆ ಆ ಶೀರ್ಷಿಕೆ ಗೀತೆನು ಎಡಿಟ್ ಮಲ್ತನಂಚಿನ ಶ್ರೀ ಹರ್ಷಿತ್ ದಯದೀದ್ ಇರ್ಲ ವೇದಿಕೆ ಬತ್ತದ ಸ್ಮರಣಿಕೆನ ಪತ್ತನೋಡು ಪಂಡದಕ್ಕೆ ಏನೊಂದಿಲ್ಲ. ಸ್ಮರಣಿಕೆನ ದೆತ್ತನೋಡು ಪಂಡದಕ್ಕೆ ಏನೊಂದಿಲ್ಲ ಶ್ರೀ ಹರ್ಷಿತ್. ಅಂಚನೆ ಬಾರ್ಯಾತ ಪೊರ್ಲುದ ಈ ತಾನಿ ತಂದಾನ ಕಾರ್ಯಕ್ರಮದ ಸಂಚಾಲಕತ್ವದ ಜವಾಬ್ದಾರಿಯನ್ನು ದೆತ್ತೊಂದು ಅತ್ಯಂತ ಯಶಸ್ವಿಯಾದ ಈ ಕಾರ್ಯಕ್ರಮನ ಮುಲ್ಪ ಉಂಡು ಮನ್ಪೆರೆ ಸಂಚಾಲಕತ್ವದ ಜವಾಬ್ದಾರಿ ದೆತ್ತೊಂದು ನಂಚಿನ ಘಟಕದ ಶ್ರೀ ದೀಪಕ್ ಪೆರಾಜೆ ದಯದೀದ್ ಇರ್ಲ ವೇದಿಕೆಗೆ ಬರಡು. ಅಧ್ಯಕ್ಷರನ್ನ ಕೈಡ್ದೊಂಜಿ ನೆಂಪುದ ಕಾಣಿಕೆಯನ್ನು ದೆತನೋಡು ಪಂಡದಕ್ಕೆ ಏನೊಂದಿಲ್ಲ ಸಂಚಾಲಕರಾಯನಂಚಿನ ಶ್ರೀ ದೀಪಕ್ ಪೆರಾಜೆ. ಅವೇ ರೀತಿಯಾದ ಈ ಲೇಸ್ಡ್ ಒಂಜಾತ್ ಪೊರ್ತೊಡ್ದಿಂಚಿ ಒಂಜಾತ್ ದಿನೊಡ್ದಿಂಚಿ ವಿಶೇಷವಾಯಿನಂಚಿನ ಸಹಕಾರలను ಕೊರೊಂದು ಅಧ್ಯಕ್ಷರಿಗೆ ಆರ್ನ ಮನಸ್ಸದ ಉಡಲ್ ದಿಂಜು ಮುಟ್ಟದ ಒಂಜಿ ಬೇಲೆನು ಮಲ್ತನಂಚಿನ ಘಟಕದ ಮಾತ ಸದಸ್ಯರುಗಳ ಅಧ್ಯಕ್ಷರು ಪ್ರೀತಿದ ಅಭಿನಂದನೆಯನ್ನು ಸಲ್ಲಿಸವಂದುಲ್ಲೇರು. ಅವಿತ ಒಟ್ಟಿಗೂ ಕೌಶಿಕ್ ದಯದೀದ್ ವೇದಿಕೆಗೆ ಬರುಡು. ಪ್ರಥಮ್ ಬರಿಮಾರು ದಯದೀದ್ ವೇದಿಕೆಗೆ ಬರುಡು. ಅಂಚನೆ ಜಯಶ್ರೀ ಬರಿಮಾರು ವೇದಿಕೆ ಬರುಡು. ಪುನೀತ್ ವೇದಿಕೆ ಬರುಡು. ಅಂಚನೆ ರಂಜಿತ್ ದಯದೀದ್ ವೇದಿಕೆ ಬಲ್ಲೆ. ಅಂಚನೆ ಗೌತಮ್ ನಿಕ್ಕಳು ಮಾತಾಡ್ಲ ವೇದಿಕೆಗೆ ಬರ್ತದೆ. ನಮ್ಮ ಅಧ್ಯಕ್ಷರನ್ನ ಕೈ ಹಿಡ್ದೊಂಜಿ ಸ್ಮರಣಿಕೆಯನ್ನು ಸ್ವೀಕಾರ ಮಲ್ಪಡೊಂದು ಕೇನೊಂದುಲ್ಲ. ಅಂಚನೆ ಈ ಪನ್ನಿರ ತೀರಂದನಾಥಂಚಿನ ಬೇಲೇನು ಭಾರಿ ಪ್ರೀತಿಡ್ ಸಾಕಾರ ಕೊರ್ನಂಚಿನ ಮಾತ ಜವನೀರ್ ಮಕ್ಕಳು ಅವಿತ ಒಟ್ಟಿಗೆ ಉತ್ತಮ್ ಮಮತಾ ಏನಾಜೆ ಅಂಚನೆ ರಾಜೇಶ್ ಕೋಟ್ಯಾನ್ ಮಕ್ಕಳನ್ನ ಮಾತ ಶ್ರಮಲ್ನ ಅಧ್ಯಕ್ಷರು ಸ್ಮರಣೆ ಮಲ್ತೊಂದುಲ್ಲೇರು. ಅಂಚನೆ ಈ ತಾನಿ ತಂದಾನ ಬೊಕ ಪದಗ್ರಹಣ ಸಮಾರಂಭದ ಒರಟು ಮಲ್ತಿನಂಚಿನ ಲಕ್ಕಿ ಡಿಪ್, ಈ ಲಕ್ಕಿ ಡಿಪ್ ಬಿಡುಗಡೆತ ಅಥವಾ ಲಕ್ಕಿ ಡಿಪ್ ಯೋಜನೆಡು ಅತ್ಯಂತ ಹೆಚ್ಚು ಲಕ್ಕಿ ಡಿಪ್ನ ಮಾರಾಟ ಮಲ್ತನಂಚಿನ ಪುಗರ್ತೆನ ಪಡೆಯಿನಾರು ನಮ್ಮ ಘಟಕದ ಹೊಸ ಅಧ್ಯಕ್ಷರು ಶ್ರೀ ನಾಗೇಶ್ ಕೊಂಕಣ ಪದವು. ಅತ್ಯಂತ ಹೆಚ್ಚು ಲಕ್ಕಿ ಡಿಪ್ನ ಮಾರಾಟ ಮಲ್ತನಾರು ನಾಗೇಶ್ ದಯದೀದ್ ಅಧ್ಯಕ್ಷರ ಕೈ ಹಿಡಿದು ಸ್ಮರಣಿಕೆ ದೆತ್ತ ನೋಡೋದಕ್ಕೆ ಏನೊಂದಿಲ್ಲ. ಶ್ರೀಮತಿ ಪುಷ್ಪಶ್ರೀ ನಾಗೇಶ್ ದಯದೀದ್ ವೇದಿಕೆ ಬಲೆ. ಅತಿ ಹೆಚ್ಚು ಲಕ್ಕಿಡಿಪ್ಪನ ಸೇಲ್ ಮಂತನಂಚಿನ ಪುಗರ್ತನ ಪಡೆಯನ ಶ್ರೀಮತಿ ಪುಷ್ಪಶ್ರೀ ನಾಗೇಶ್ ದಯದೀದ್ ವೇದಿಕೆ ಮಿತ್ತ ಬೆಲೆ. ಅಧ್ಯಕ್ಷರನ್ನ ಕೈ ಹಿಡಿದು ಸ್ಮರಣಿಕೆಯನ್ನು ಪತ್ರ ನೋಡೋದಕ್ಕೆ ಏನೊಂದಿಲ್ಲ. ಅಂಚನೆ ಬೊಳ್ಪೋಡ್ದು ಇಡಮುಟ್ಟ ಈ ಸ್ಟೇಜ್ ಕಾರ್ಯಕ್ರಮ ಭಾರೀ ಪೊರ್ಲುಡು ತೂಪುನಕ್ಲ ಮನಸ್ಸು ಕಣ್ಣು ಮಾತ ಖುಷಿಯಾಪನ ರೀತಿಡು ಪುಟು ಪುಟು ಪಜ್ಜ ಪಾಡೊಂದು ದೇವಕನ್ಯರಾದ ಸ್ಮರಣಿಕೆಯನ್ನು ಕೊನತ್ತದು ಸರು ಮಲ್ತನಂಚಿನ ದೇವಕನ್ಯರಾಯನಂಚಿನ ಕುಮಾರಿ ಲಹರಿ ಸುಜನ ಸ್ವರ್ಣಲಕ್ಷ್ಮಿ ಶ್ರೇಷ್ಠ ಬೊಕ್ಕ ಹರ್ಷಿಕಾ ದಯದೀದು ಮಾತಾ ಪುಟಾಣ್ಣಕ್ಲ ಬತ್ತದ ಅಧ್ಯಕ್ಷರನ್ನ ಕೈಡಿದ ಸ್ಮರಣಿಕೆ ದೇತನೋಡೊಂದು ಕೇನೊಂದುಲ್ಲ. ಲಹರಿ, ಸುಜನ, ಸ್ವರ್ಣಲಕ್ಷ್ಮಿ, ಶ್ರೇಷ್ಠ, ಹರ್ಷಿಕಾ ದೇವಕನ್ಯರಾದ ಬೊಲ್ಪೋಡ್ದು ಇಡಮುಟ್ಟ ಅಕ್ಲೆ ಕೊರ್ನಂಚನ ಕೆಲಸನ ಭಾರಿ ಪ್ರೀತಿಡು ಮಲ್ತು ಕೊರ್ತಿರು ಜೋಕುಲು ಅಕ್ಲೆಗ್ಲ ಅಭಿನಂದನೆಲು. ಶ್ರೇಷ್ಠ ಕುಮಾರಿ ಶ್ರೇಷ್ಠ ಚಾವಡಿಗೆ ಬರೋಡೊಂದಕ್ಕೆ ಏನಂದ್ರೆ ದೇವಕನ್ಯೆಯರಾದ ನಮ್ಮೊಟ್ಟಿಗೆ ಜೊತೆ ಇತ್ತಿನ ಕುಮಾರಿ ಶ್ರೇಷ್ಠ ಲೇಸಿಂದು ಬರ್ತೊಂದು ಲೇಸುದು ಬಿನ್ನೆರೆ ಮನೆಟು ಓಲಗಾದಿತ್ತು ನಂಚಿನ ಮಾತ ಬಿನ್ನೆರೆಗಳ ನೆಂಪುದಗ ಕಾಣಿಕೆಯನ್ನು ಕೊರ್ದು ಮಾನದಿಗೆ ಮನ್ಪೊಡು ಪಂಡದು ಶ್ರೀತ ರವಿಚಂದ್ರ ಬಾಂಬಣ್ಣ ಕಟ್ಟೆಂಬೆರಡ ಭಿನ್ನಾಯ ಮಂತೊಂದುಲೆ ನಮ್ಮ ಕೊರ್ತಿ ಲೆಪ್ಪೋಲೆಗು ಒಕ್ಕೊಂದು ಈ ಲೇಸುಗು ಬತ್ತದು ಚಾವಡಿಡು ಓಲಗಾದು ಈ ಲೇಸುಗು ನನಲಾತ್ ಪೊಸ ದೇಕಿ ಪೊಸ ರಂಗು ಕನತ್ತು ನಂಚಿನ ನಮ್ಮನ ಪೆರ್ಮೆದ ಸಮಾಜ ಬಾಂಧವ್ಯರು ಅಂಚನೆ ಶ್ರೀಯುತ ನಟೇಶ್ ಪೂಜಾರಿ ಪುಳಿತಡಿ ಮಾಲಕಿರ ಅನನ್ಯ ಎಂಟರ್ಪ್ರೈಸಸ್ ಬೆಂಗಳೂರು ಮೇರೆಗೆ ಗೌರವ ಸ್ಮರಣಿಕೆ ಅಂಚನೆ ಶ್ರೀಯುತ ಸುರೇಶ್ ಸೂರ್ಯ ಗುರಿಕಾರ್ಯರು ಬ್ರಹ್ಮಶ್ರೀ ನಾರಾಯಣ ಗುರು ಸೇವಾ ಸಂಘ ರಿಜಿಸ್ಟರ್ಡ್ ಮಾಣಿ ಶ್ರೀಯುತ ರಾಜೇಶ್ ನೆಲಿತಡ್ಕ ಮುಖ್ಯ ಶಿಕ್ಷಕರು ಪ್ರಿಯದರ್ಶಿನಿ ವಿದ್ಯಾಸಂಸ್ಥೆ ಬೆಟ್ಟಂಪಾಡಿ ಅಂಚನೆ ಶ್ರೀ ಜಯಪ್ರಕಾಶ್ ತೆಕ್ಕಿಪಾಪು ಅಧ್ಯಕ್ಷರು ಬಿಲ್ಲವ ಗ್ರಾಮ ಸಮಿತಿ ವೀರಕಂಬ ಮಕ್ಕಳಿಗೆ ಗೌರವ ಸ್ಮರಣಿಕೆ ಸಂದಾಯ್ತ ಮಂತಂದುಲ್ಲ. ಬತ್ತಿ ಬಿನ್ನೆರಿಗು ಲೇಸಿದ ಕೇರಿಡು ಪೊರ್ಲ ನುಡಿಟು ಬಾಮಿದು ಸೊಲ್ಮೆಲ್ನಿ ಸಂದಾಯ್ತ ಮನ್ಪುನಂಚಿನ ಪೊರ್ತು ನಿಯೋಜಿತ ಕಾರ್ಯಾಂತರಾದ ಇನಿ ಅಧಿಕಾರ ಸ್ವೀಕರಣ ಮಂತನ ಶ್ರೀಮತಿ ಶಾಲಿನಿ ಕುದ್ರೆಬೆಟ್ಟು ಸೇರಿಂಚಿ ಮಾತೆರೆಗಳ ಧನ್ಯವಾದ ಸಮರ್ಪಣೆ ಮನ್ಪೊಡೊಂದು ಕೇನೊಂದುಲ್ಲೆ. ಓಂ ಶ್ರೀ ಗುರುಭ್ಯೋ ನಮಃ. ಇನ್ನಿತ ಬಯ್ಯದ ಉದ್ಘಾಟನೆ ಮಂತನ ಶ್ರೀ ಸುರೇಶ್ ಸೂರ್ಯ ಅಧ್ಯಕ್ಷರು ಬ್ರಹ್ಮಶ್ರೀ ನಾರಾಯಣ ಗುರಿ ಸೇವಾ ಸಂಘ ಇರೆಗ್ ಸೊನ್ನೆ ಸಂದಾಯತ ಮಂತೊಂದುಲ್ಲ ಸರ್. ಪ್ರತಿಜ್ಞಾವಿಧಿ ಬೋಧನೆ ಮಂತನ ಶ್ರೀ ರಾಜೇಶ್ ಬಿ ಅಧ್ಯಕ್ಷರು ಯು ಎನ್ ರಿಜಿಸ್ಟರ್ ಕೇಂದ್ರ ಸಮಿತಿ ಮಂಗಳೂರು ಇರೆಗಳ ಸೊನ್ನೆ ಸಂದಾತ ಮಂತೊಂದುಲ್ಲ ಸರ್. ಅಂಚನೆ ಅಧ್ಯಕ್ಷೆಯನ್ನು ವಹಿಸೇನಂಚಿನ ನಮ್ಮ ಶ್ರೀ ರವಿಚಂದ್ರ ಬಾಬನಕಟ್ಟೆ ಅಧ್ಯಕ್ಷರು ಯು ಎನ್ ರಿಜಿಸ್ಟರ್ ಮಾಣಿ ಘಟಕ ಇರೆಗಳ ಯಾನ್ ಸೊಲ್ಮೇನ್ ಸಂದಾಯತ ಮಂತೊಂದುಲ್ಲೆ. ಮುಖ್ಯ ಅತಿಥಿಗಳಾಯನ ಶ್ರೀ ನಟೇಶ್ ಪೂಜಾರಿ ಪುಲಿತ್ತಾಡಿ ಮಾಲಕರು ಅನನ್ಯ ಎಂಟರ್ಪ್ರೈಸಸ್ ಬೆಂಗಳೂರು ಇರೆಗಳ ಸೊಲ್ಮೇನ್ ಸಂದಾಯತ ಮಂತೊಂದುಲ್ಲೆ ಸರ್. ಅಂಚನೆ ಶ್ರೀ ರಾಜೇಶ್ ನೆಲ್ಲಿತಡ್ಕ ಮುಖ್ಯ ಶಿಕ್ಷಕರು ಪ್ರಿಯದರ್ಶಿನಿ ವಿದ್ಯಾಸಂಸ್ಥೆ ಬೆಟ್ಟಂಬಾಡಿ ಇರೆಗಳ ಸೊಲ್ಮೆ ಸಂದಾಯತ ಮಂತೊಂದುಲ್ಲೆ ಸರ್. ಡಾಕ್ಟರ್ ರವಿ ಕಕ್ಕೆಪದವು ಮಾಲಕರು ಅನುಗ್ರಹ ಕನ್ಸಸ್ ಕಕ್ಕೆಪದವು ಅರೆಗಳ ಯಾನ ಸೊನ್ಮೆ ಸಂದಾಯತ ಮಂತಂದುಲ್ಲೆ. ಅಂಚನೆ ಶ್ರೀ ಬಾಬು ಪೂಜಾರಿ ಕೊಪ್ಪಳ ಮುಖ್ಯ ಶಿಕ್ಷಕರು ದಕ್ಷಿಣ ಕನ್ನಡ ಜಿಲ್ಲಾ ಪ್ರಾಥಮಿಕ ಹಿರಿಯ ಶಾಲೆ ಪೆರ್ಲಾಪು ಬೆರೆಗಳ ಸೊಲ್ಮ ಸಂದಾಯತ ಮಂತಂದುಲ್ಲೆ. ಅಂಚನೆ ಶ್ರೀ ಜಯಪ್ರಕಾಶ್ ತೆಕ್ಕಿಪಾಪು ಅಧ್ಯಕ್ಷರು ಬಿಲ್ಲವ ಗ್ರಾಮ ಸಮಿತಿ ವೀರಕಂಬ ಹಿರಿಗಳ ಸೊನ್ಮೆ ಸಂದಾಯತ ಮಂತಂದುಲ್ಲೆ ಸರ್. ಅಂಚನೆ ಸೇರಿದಿಂಚಿನ ಕಾರ್ಯದರ್ಶಿ ಸಚಿನ್ ಪೆರಾಜೆ ಅಂಚನೆ ನಿಯೋಜಿತ ಅಧ್ಯಕ್ಷರೇನ ನಾಗೇಶ್ ಕೊಂಕಣ ಪದವು ಪದಾಧಿಕಾರಿಗಳು ಮಾತ್ರೆಗಳ ಯಾನ ಸೊಲ್ಮೇನು ಸಂದಾಯತ ಮಂತೊಂದುಲ್ಲೆ. Thank you sir. ಪೊಲ್ಲು ನುಡಿಟು ಸೇರಿಂಚಿ ಮಾತ್ರೆಗಳ ಸೊಲ್ಮೇದ ನುಡಿನ ಸಮರ್ಪಣೆ ಮಂತನ ಶಾಲಿನಿ ಕುದುರೆಬೆಟ್ಟು ನಿಯೋಜಿತ ಕಾರ್ಯಾಂತರ ಇರೆಗಳ ಸೇರಿಂಚಿ ಮಾತೆನ ಪರವಾದ ದಿಂಜಿ ಉಡಲ್ದ ಸೊಲ್ಮೇನ ಸಂದಾಯತ ಮಂತದ ಪ್ರತ್ಯಕ್ಷ ಪರೋಕ್ಷವಾದ ಕಾಂಡೇರ್ದ ಇತ್ತು ಮುಟ್ಟ ಏರ್ ಮಾತ ಈ ಕಜ್ಜೊಗು ಬೆರಿ ತಾಂಗು ಕೊಡ್ತಾರೆ ಅಕ್ಲಿಗೆ ಮಾತೆರೆಗಳ ಯುವ ವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕದ ಪರವಾದ ದಿಂಜಿ ಉಡಲ್ದ ಸೊಲ್ಮೆನೇನು ಸಂದಾಯತ್ ಮಂತದ್ದು ಯುವ ವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕದ 2023 24ನೇ ಸಾಲದ ನೂತನ ಪದಾಧಿಕಾರಿನ ಪದಗ್ರಹಣ ಲೇಸ್ 2023ತ ಮುಗಿತಲದ ಪರದೆನು ತೀರ್ತು ಹೋಯ್ತಂದ್ರೆ ನನ್ನ ದುಂಬುಲ ಇಂಚಿತನ್ನೆ ಪೊರ್ಲ ಕಂಠದ ಲೇಸುಡು ಕುಡವರ ಒಂಜಾಕ ಪನ್ನೊಂದು ಸರ್ವರಿಗ್ಲ ಶುಭರಾತ್ರಿ. ದಯದೀದು ಅಧ್ಯಕ್ಷರ್ನ ಒಂಜಿ ಮನವಿಂಡು ಯುವವಾಹಿನಿ ರಿಜಿಸ್ಟರ್ಡ್ ಮಾಣಿ ಘಟಕದ ಮಾತ ಸದಸ್ಯರ್ನಕ್ಲ ಒಂಜಿ 5